ಎಂಬತ್ತು ಬಡಗಬಿಟ್ಟು ಕಲ್ಲಪಾಪ ಶಿಖ ಸಂದೀಪ್ ಶೆಟ್ಟಿಗೆ ಚೆನ್ನೈ ಕರೆ ಸುತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರ್ನಲ್ಲಿ ಕೋಟಿ ಕರೆ ಎತ್ತ ಬೆರಿತಾಗಿಲ್ಲ ಉಲ ಇಲ್ಲರ್ತ ಗೆಡ್ದಲ್ಲ ಆಯ್ತಾ ಬೆರಿತಾಗಿಲ್ಲ ಗೆಡ್ದಲ್ ಪಾನಿ ಇಲ್ಲರತ್ತ ಬರೋಡು ಐತೆ ಬೆರಿಕೆ ಬಲ್ಲದ ಮಲ್ಲರ್ಲು ಕಡಮಲ ಮಳ ಬೆಟ್ಟದಾಗಲು ಐತೆ ಬೆರಿಕೆ ಬಲ್ಲದ ಮಲ್ಲರ್ ಬರೋಣ ಹತ್ತೂರು ಮಂದಿ ತಯಾರಾವಡು ಹತ್ತೂರು ಎ ಮಾಳ ಎ ನಲ್ಲೂರು ಕೊಳಕೇರಿ ವತ್ತೂರು ನಂದಡಿಕೆ ಕೋಳೂರು ಪೈ ಎಪಿಎಂಸಿ ಮಾಜಿ ಅಧ್ಯಕ್ಷರಾದ ಅನೇಕ ಸಮಾಜಮುಖಿ ಕೈಂಕರ್ಯಡು ತಾನು ಕೆಲಸ ಕಾರ್ಯ ಮಲ್ತೊಂದು ಪುನರ್ ನಮ್ಮ ಪದ್ಮನಾಭ ರೈಕಲು ಪುತ್ತೂರದ ಕೂಟಗೋರ್ಸಲ ಬರ್ಪೇರಿ 7 ಸಲ ಬತ್ತು ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳಿದ್ದಾರೆ ಹಿರಿಯರೇ ಅತ್ಯಂತ ಗೌರವಪೂರ್ವಕವಾದ ಪುತ್ತೂರದ 33ನೇ ವರ್ಷದ ಕೂಟಗೂ ಸ್ವಾಗತ ಮಲ್ತೊಂದು ನಮ್ಮ ಹಿರಿಯರು ದಯಾನಂದ ರೈಕಲ್ ಮಾಸ್ ಕೊಮ್ಮಂಡ ಮೇರಾರಿ ಶಾಲ್ದ ಮಾನಾದಿಗೆ ಮಲ್ಪೋಡು ಬಂಡದು ಕೋರ್ಮಂಡ ಕೊಮ್ಮಂಡ ದಯಾನಂದ ರೈಕಲ್ ವಿನಂತಿ ಮಲ್ತೊಂದುಲ್ಲೆ ಕರೆಕ್ಟ್ చెప్తారా ಪ್ಲಾಸ್ಟಿಕ್ ಇದೆ ಪರ ನನ್ನ ಕರೆಕ್ಟ್ ಜಪ್ಪು ನನಗೆ ఉంటలే ಒಂಚೂರು ಗಟ್ಟಿ ಮಾಡಿ ಸುತ್ತಲೇ ಇರ್ಲೇನೆ ಈತು ಪ್ಲಾಸ್ಟಿಕ್ ಪೆಜ್ಜಿಂದಲ್ಲ ಕೂಡ ಪ್ಲಾಸ್ಟಿಕ್ ಉಣತ್ ಪಾಡ್ ಬರತ್ತಿದ್ದ ಕತ್ತೆ ನನಗೆ ಪ್ಲಾಸ್ಟಿಕ್ ಉಲಾಡಿತ್ರ ಪುರಾ ತಿಂಡಿ ತಿಂತಾರೆ ಒಂಜಿ ಮನುಷ್ಯ ಪ್ಲಾಸ್ಟಿಕ್ ತಿಂದಾರ ಒಂಜಿ ದಿನ ತಿಂದು ತೂತುಲೆ ನಿನ್ನ ಮಾತ ಆಪಣ ಒಂದು ಮಾತ ಐತೆ ಸಮುದ್ರಕ್ಕೆ ಹೋದು ನನ್ನ ಬರ್ಸ ಕಮ್ಮಿ ಆಪನು ಒಂದು ಮಾತ ನಮೂನಿ ತಯಾರು ಮಲ್ತನು ಪ್ರಕೃತಿ ನಮಗೆ ಭಾರಿ ಪೊರ್ಲು ಕೊರ್ತನು ಸೂರ್ಯನ ಬೆಳಕು ಆ ಪೊರ್ಲದ ಗಾಳಿ ಈ ಮರ ಗಿಡ ಏರ್ಲ ನಡನೆ ನಮನಂಚಿನ ಒಂಜಿ ಊರು ಬೇತೆ ಓಲ್ಲ ತಿಕ್ಕಂದ ಖಂಡಿತ ಬೇತೆ ಊರಿಗೆ ಬೋಣ ಮರ ಗಿಡ ತುವರ ತಿಕ್ಕುಜಿ ಹಿಮತ್ತ ರಾಶಿ ಇಪ್ಪುಂಡು ನಂಗೆ ಪರ್ರ ನೀರ್ಲ ಕಮ್ಮಿ ಆತಜಿ ಆ ಗಾಳಿಗಿಲ ಕಮ್ಮಿ ಆತಜಿ ಇಂಚಿನ ಬೆಳಕುಲ ಕಮ್ಮಿ ಅಂಡ ಈ ಪರಿಸರನ ಹೊರ್ತೊನ್ನ ಇಟ್ಟು ನಮ್ಮ ತಪ್ಪು ಮಲ್ತೊಂದಿಲ್ಲ ಚೆನ್ನೈ ಕರೆ 80 ಬಡಗ ಬಿಟ್ಟುಗಲ್ಲ ಪಾಪ ಶಿಖ ಸಂದೀಪ್ ಶೆಟ್ಟಿಗೆ ಕೋಟಿಕರೆ ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರ ನೆರ್ಲೆ ಬಲೆ ಬಲೆ ಒಟ್ಟು ಬಲೆ ಹಣ ರಡ ಬಲೆ ಒಟ್ಟು ಬಲೆ ಪುರಾಣ ಬಲೆ ಸಾಲು ತಡಾವರಜಿ ಬಲೆ ಒಟ್ಟು ಲೆಪ್ಪಲೆ ಒಟ್ಟು ಲೆಪ್ಪಲೆ ಈಗ ಒಂಜಿ ಪಾಲ್ ತಕೊಳ್ದು ಒಂಜಿ ಪಾಲ್ ತಕೊಳ್ದು ಫಿರಾ ಬತ್ತ ನಾಪಜಿ ಒಟ್ಟು ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ ಕಳೆದ ಸಾಲ ಬೇಗ ಬಿಡ್ತಾರ ನಂದು ಈ ಸಾಲ ತಡ ಅವರಜಿ ಎಲ್ಲ ಉಂಟವರ ಪಾಲಕಲು ಉಂಟ ಕೊರಡು ಸಾಲ ತಡ ಅವರನೇಜಿ ಲೆಪ್ಪಲೆ ಲೆಪ್ಪಲೆ ಲೆತ್ತುಂಟಲೆ ಲೆತ್ತುಂಟಲೆ నెగులు ఉంటలే నెగులు నెగులు లెప్పొచ్చి నెగులు ఉంటలే అన్న నెగులు లెప్పులేనా లెప్పలే భలే మెలాన్ లెప్పలే మెలాన్ లెప్పలే అడగుంతాడు ఉంటాడు పోరచి ఉంతలే అడగుంతలే అడగుంతలే 80 ಬಡಗಬೆಟ್ಟಗಲ್ಲ ಪಾಪ ಶಿಖ ಸಂದೀಪ್ ಶೆಟ್ಟಿಗೆ ಚೆನ್ನೈ ಕರೆ ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರ್ನಲ್ಲಿ ಕೋಟಿ ಕರೆ
ಚೆನ್ನಯ ಕರೆತ್ತ 80 ಬಡಗಬೆಟ್ಟು ಕಲ್ಲಬಾಬು ಶ್ರೀಕಾ ಸಂದೀಪ್ ಶೆಟ್ರನ 12-03 ಮೋಡಬೆದರು ಹೊಸಬಟ್ಟಿ ಎರಿಮಾರು ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನ್ನಿಲ್ಟರ್ನೆರ್ಲು ಕೋಟಿ ಕರೆಕ್ಟ್ ಕಾರ್ಕಳ ಕಾಬಿಟ್ಟು ಕೃಷ್ಣಯ್ಯಾಚಾರ್ಯನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಸರಿ ಮತ್ತೆ ಬೆರಿತ ಸಾಲಾಗಲಿಲ್ಲರಾ ಮತ್ತೆ ಅಣ್ಣ ಬಲದ ಸಾಲಗಳು ಹತ್ತೂರು ಮನ್ವತ್ತ ಜಯಶೆಟ್ರನ ವಂಜನೆ ನಂಬರ್ದಲ್ಲಗಳ ಮಾಳ ಶೇಖರ ಶೆಟ್ರನ ವಂಜನೆ ನಂಬರ್ದಲ್ಲಗಳ ಅಣ್ಣ ಬಲವೆಲ್ಲ ಸಾಲ ಬೆರಕ್ ನಿಗ್ಲಿಕ್ಕೆ ಸಾಲು ಸುರತ ಸಾಲ ಕೊಳ್ತಾ ಇರೋದು ಬಲೆ ಐತ ಬೆರಕ್ ನಲ್ಲೂರು ಬದಗಳು ಶಿವಪ್ರಸಾದ್ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರಗಳ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಡ್ರಗಳ ಕೊಳಕ್ಕೆ ದಕ್ಕಲ ನಲ್ಲೂರು ದಕ್ಕಲ ತಯಾರಿಪಡು ಇದು ಬೆರಕ್ ನಂದಳಿಕೆ ಬಿ ಕೋಳೂರು ಪಯ್ಯೋಲ್ ಹತ್ತೂರು ಬಿ ಮೂಲ್ಕಿ ಕೆಳಗಿನ ಮನೆ ಬಲದ ಮಲ್ಲ ಸಾಲ ದಕ್ಕಲು ತಯಾರಾವಡು ಐತ ಬೆರಕ್ ಅಡ್ಡ ಬಲದ ಸಾಲ ವಿಜಯನ ಹಲೋ ಓ ಬಲ್ಲದ ಮಲ್ಲ ಸಾಲದ ಬೆರಕ್ ಎರಗ ಸಾಲ ಬಲ್ಲದ ಮಲ್ಲದ ಸಾಲದ ಬೆರಕ್ ನಾವೆರ್ದ ಮಲ್ಲರ್ನ ಒಂಜಿ ಸಾಲ ಆ ನಾವೆರ್ದ ಮಲ್ಲರ್ನ ಒಂಜಿ ಸೆಮಿಫೈನಲ್ ಬೆರಕ್ ನಾವೆರ್ದ ಇಲ್ಲಿರ್ನ 4 ಸಾಲ ಆ ಐತ ಬೆರಕ್ ನಾವೆರ್ದ ಮಲ್ಲರ್ನ ಕೂಡ ಒಂಜಿ ಸಾಲ ಐತ ಬೆರಕ್ ಅಡ್ಡ ಬಲದ ಸಾಲ ಒಂಜಿ ನಿಮಿಷ ಐತ ಬೆರಕ್ ಅಡ್ಡ ಬಲದತ್ ಬಲ್ಲುದ ಇಲ್ಲಿರ್ನ ನಿಸಾಲ ಆ ಅವೇ ಆವ್ ಐತ ಬೊಕ್ಕ ಅಡ್ಡ ಬಲೈ ನಾವೆರ್ದ ಇಲ್ಲೇ ಸಾಲ ಸರಿ ನಂದ ಆವ್ ಬಲ ಬಿಚ್ಚಕೊರ್ಲೆ ರಡ್ಡ ಬಲಗಳ ಬಲ ಬಿಚ್ಚಕೊರ್ಲೆ ಇಲ್ಲ ಆ ತಾರೀಕು போகணும்னா ಬರಿயே போடணும் நாவே எர்லேன் புடியே இருந்தானா சீதா சரல் தடை போயிட்டு அந்த சைடு ಮೂಡಬಿದ್ರಿ ಹೊಸಬೆಟ್ಟು ಏರಿ ಮಾರುಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲರಿಗೆ ಕೋಟಿಕರೆ ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯ್ಯಾಚಾರ್ಯನ 2 ನಂಬರ್ದಿರ್ಲಿಗೆ ಚೆನ್ನಯಕರೆ ಬಲಗಿತ್ ಕೊರಿಯದೆ ಒಂಜಿ ಪಲ್ಲಕ್ಕಲು ಕೊಡ್ತಾನ್ ಬೊಕ್ಕೊಂಜಿ ಬಲ್ಲಗಲ್ ತಡದಾಯ ಪಲ್ಲಕ್ಕಲು ಕೊರೋಂದುಲ್ಲೇರು ಆ ಬಲ್ಲು ಕೊರ್ದು ಮುಜೇ ಮೂಜಿ ಮಿನಿಟ್ ಬಿಡೋಡು ತಡ ಮಲ್ಪರ್ನೆಜ್ಜಿ ಬಾರಿ ಬಹು ಸಾಲ ತಡ ಅವರಜ್ಜಿ ಅದೇ ಪೀತ ಬರುತ್ತು ಎಕಡದ ಬೊಕ್ಕ ಬೇಗ ಬೇಗ ಬಿಡೋಂದುಲ್ಲೇರು ಎಕಡೋರಿ ತಡ ಅವರಜ್ಜಿ ಎಕಡೋರಿ ಪಣದಿತ್ತೇರಿ ನಮ್ಮ ಪೂಬು ನನ್ನ ಇಲ್ಲಗನ್ ಅದೇ ಇತ್ತೆಲ್ಲ ನೆಟೆ ತೋಜುವೇರಾರ ಆ ನನ್ನ ಕಂಬಳ ಫೈನಲ್ ಅದೇ ಹೋಗು ಇನ್ನು ಬೇಗ ಇರು ಬುಡುಪರಟ ಅದೇ ಇಲ್ಲ ಬುದ್ದಾಯ್ತು ಮೂಲೆ ತೂಕ ನಂದು ಬಲೆ ಬಲೆ ನಿಖಿಲ ಅಂಚ ಬರ ಫಾರಜ್ಜಿ ಬಲೆ ದೂರ ಪದೊಂದು ಹೋಗ್ಬಿಡು ಒಂಚಿಗೆ ಪೆಡ್ಡ ಬಾಲಗಳ ಹೋಗಲ್ಲ ದೂರ ಬಲೆ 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 ಗಂಧ ಬಲೆ ಒಂದು ಮಾತ್ರ ಕ್ರಮ ಬರಜ್ಜಿ ಬಲೆ ಪೆಡ್ಡ ಬಾಲಗಳ ಗಂಧ ಬಲೆ ಬಲೆ ಮೂಡಬಿದ್ರಿ ಹೊಸಬೆಟ್ಟೇರಿ ಮಾರುಬರ್ಕೆ ಚೇತನ್ ಚಂದ್ರ ಸಾಧು ಸನಿಲರೆ ಕೋಟಿಕರೆ ಕಾರ್ಕಳ ಕಾಬಿಟ್ಟು ಕೃಷ್ಣಯ್ಯಾಚಾರ್ಯನ ಬೀರ್ಲಿಗೆ ಚೆನ್ನೈಕರೆ ಮೂಡಬಿದ್ರಿ ಮರಿಯಾಡಿ ಯೋ ಬಾಂಧ ಬೆರ್ಲ ಕಡನೆಲೆ ಮುಡಾಯಿ ಬಿಟ್ಟದಾಗಲ್ಲ ಉಲ್ಲೆರೆ ಗೇಟದಲ್ಲ ಹಾಯ್ ಉಲ್ಲೆರತ್ತ అయితే మీకు బల్లు తగిలేర్ల తోజువేరా అత్తూరు ఏ మాళ ఏ ಬರಡು ಬರಡಾಗಲ್ಲ ಕೊಂಬುದ ಸ್ವರಕ್ಕೆ ಉಳ್ಳೇರಾ ಹತ್ತೂರು ದಕ್ಕಲು ಉಳ್ಳೇರಿಗೆ ಸರಿ ಮಾಳ ತಗಿಲ ಕೊಂಬುದ ಸ್ವರ ಬರಡು ಬರ್ಪೇರು ಆ
ಐತ ಬರೀಕ್ ನಲ್ಲೂರು ಬದಿಗೊಳ್ದಕ್ಕಲ್ಲ ಕೊಳಕ್ಕೆ 20 ದಕ್ಕಲ್ಲ ಅಕುಲ್ಲ ತಯಾರಾವಡು ಹೇರ ಅಲ್ಪನೆ ಬಾಡಿ ಎರಡು ಕೂಡ ಬೇರೆ ಬುರ್ಜ ಇಂಗ್ಲಿಂಚೂರು ಚಾರ್ಜ್ ನಿದ್ರೆ ಬರೋ ಶುರುವಾತಿನ ವಿಜಯನ್ನ ಓ ಇಂಚೂರು ಮುಲ್ಪ ಕಣ್ಣು ದುಃಖ ಶುರುವಾತಿನ ಇಂಗ್ಲ ಜವಣಿ ಮತ್ತೆ ಗಂತು ಅಂತನಾಗ್ಲಿ ಅವ್ವ ಅಂದವು ನಿದ್ರೆಗೆ ಕೂಡ್ಲೆ ಮರ್ದು ಮಲ್ಕೊಡೆ ಒಂಜಿ ಚಾದ ಒಂಜಿ ವ್ಯವಸ್ಥೆ ಆತ ಒಂಜಿ ಬರ್ಪೇರಿ ಶೆಟ್ರು ಬರ್ತಾರೆ ಶೆಟ್ರು ಏನು ಇರಾರು ಅಂದ ಇತ್ತೆ ಇಡಕ ಮತ್ತೆ ಕೊರಿಯರಿ ಎಂಗುಲ್ಲ ಅಂದಾಜ್ ಮಂತ ಅಂದ ಇಂಗ್ಲಿ ಮರ ತೆರೋಜುನು ಅವೇ ಅಂದೆ ಇತ್ತೆ ಪೂರೈಕಲ ಮಾತ್ರದ ಯುಗ ಬಡವ ಐಜಿಂಡಲ ಮಾತ್ರ ಶುಗರ್ ಹೆಚ್ಚು ಅಂಡಲ ಮಾತ್ರ ಶುಗರ್ ಕಮ್ಮಿ ಅಂಡಲ ಮಾತ್ರ ಬಿಪಿ ಹೆಚ್ಚೆ ಅಂಡ ಮಾತ್ರ ಬಿಪಿ ಕಮ್ಮಿ ಅಂಡಲ ಮಾತ್ರ ಇದು ಮಾತ ಒಂದು ದುಮ್ಮು ದಾಲ ಐತಿ ದುಮ್ಮು ಊರದ ಜಾತ್ರೆ ಕೊರ್ಲುಡ್ಬೋದು ಕರ್ಲು ಬಚ್ಚೋಡಿಯಿಂದ ರಾತ್ರಿ ಇಡೀ ನಿದ್ರೆ ಗಜ್ಜಿರ್ನಲ್ಲ ಆರೋಗ್ಯವಂತರಾದಿತ್ತ ದಿನಕ್ಕೊಂದು 7 ಕಿಲೋಮೀಟರ್ ನಡತೊಂದಿತ್ತ ವಾರಗೂ 5 ನಿಮಿಷ ಸಮುದ್ರದ ಬರಿಟ್ಲಾವು ಇಂಚಿನ ಕೆಸರು ಕಂಡೋಡಾಡ್ನ ನಡತ್ತಾರಟ 40% ಶುಗರ್ ಕಮ್ಮಿ ಆಗ್ಬಿಡೊಂದು ವೈಜ್ಞಾನಿಕ ಸಮೀಕ್ಷೆ ನಾಡ್ದು ಬರ್ತದೆ ಕಂಬಳಡಿತ್ನಾಗ್ಲಿ ಈತ ಅಂತ ಕರೆಕ್ಟ್ ಜತ್ತು ಪೋಮ್ನಾಗ್ಲಿ ಬಂತ ಒಳ್ಳೆರತ್ತೆ ಒರಿಯಾಗ್ಲ ಶುಗರ್ ಇಜ್ಜಿ ವಾರಡ್ 5 ಮಿನಿಟ್ ಅತ್ತಾಗ ಸರ್ 1.5 ಗಂಟೆ ಮುಟ್ಟ ಇರುತ್ತೆ ಮಾದಬನ್ನ ಅಂಚ ಇಡೀ ದಿನ ಕರೆಕ್ಟ್ ಇಪ್ಪನಾಗ್ಲ ಒಳ್ಳೆರು ಆ 16 ಜನತ ಪುದರ್ ಬಂಡತ್ತೆ ನಮ್ಮ ಐಟಿ ಎಡಮ್ಮ ಜನ ಇಡೀ ದಿನ ಕರೆಕ್ಟೇ ಬಿರ್ಸೆರಗ್ಲು ಅಂಡಲ್ಲ ಈ ತಡಮಲ್ಪನೈಟ್ ಒಂಚೂರು ಚದಿ ಕಟ್ಟುವೆ ಅವು ಒಂಜಿ ಸರಿಯವ ಸಾದಿಡಿತ್ತಿನ ಮುಳ್ಳುನು ಸೈಡ್ ದಾಂಟದ ಬೋಬುನವ್ ಬುದ್ಧಿವಂತಿಕೆ ಐನ್ ದೆತ್ತಕ್ಕದ ಬರಿಟಿದ್ದ ಬೋಬುನವ್ ಹೃದಯ ಶ್ರೀಮಂತಿಕೆ ಖಂಡಿತ ನಮ್ಮಲ್ಲ ನಡತ್ಬೋಡು ಬೊಕ್ಕೊರೆಗಳ ನಪ್ಪರ ಅವಕಾಶ ಮಲ್ತ್ ಕೊರ್ಪಾವ ಅದಾ ಅಂಚ ಕಂಬಳ ಲಂಚನೆ ನಮ್ಮದ ಕಂಬಳ ತಡಾರು ಅಲ್ಲಿಂದ ನಮ್ಮ ಮನೋಭಾವ ನಮ್ಮ ಬತ್ತಂಡ ಕಂಬಳಗಲೆಡ್ಡೆ ಎರ್ಲಿನಗಲೆಡ್ಡೆ ಗಿಡಪನಗಲಿಗೆಡ್ಡೆ ಖಂಡಿತ ಉಂಟವರ ಉಂಟಲ್ಲ 2 ಬಾಲಗಳ ಮೂಡುಬಿದ್ರೆ ಹೊಸಬೆಟ್ಟದಕ್ಕಲು ಕೋಟಿ ಕರೆಕ್ಟ್ ಕಾರ್ಕಳ ಕಾಬೆಟ್ಟದಕ್ಕಲು ಚೆನ್ನೈ ಕರೆಕ್ಟ್ ಬೆಟ್ಟಂಪಾಡಿ ಆದರ್ಶ್ ಕೂಡ ಜೋಕುಲ್ ನೊಟ್ಟುಗು ಬತ್ತದಣ್ಣ ಹೊರಮನೆ ಕ್ಲಾಸ್ ಇನಿ ಮುಟ್ಟ ಇಲ್ಲಡೆ ಉಂತಲೆ ಕಂಬಳದಲ್ಪ ಇತ್ತಡ ಬಂಜಿಗೆಲ್ ಗಿಡೆ ಬರುಡು ಆದರ್ಶ್ ಬೆಟ್ಟಂಪಾಡಿ ಕಕ್ಕೂರು ಇಂಬ್ಯಾಗ ಮರ್ಮಯ ಬೂರುವೆ ನನ್ನ ಸಂಬಂಧ ದರ್ಬತಕ್ಕೆ ಏನೊಂದುಲ್ಲೇರೆ ಒಂಜಿ ವೇಳೆ ಎರಾನ ನಿಗಿಲ್ನ ಬರಿಟಿ ಜರ್ತಿ ಇತ್ತೆಟ ಮೆಂತದಕ್ಕೇನೆ ಪುದರ ಇಂಚಾನ್ ಆದರ್ಶನ್ ಪಂಡೆಟ ಇಡೀಲೆ ತಂದು ಬಲ್ಲೆ ಒಂಜಿ ವೇಳೆ ಪುದರ್ ಬೇತೆ ಪಂಡೆಟ ಅಡಿಗೆ ಜೆಪ್ಪಡ ಒಂದು ಜೆಪ್ಪುಲಂದು ಬಲ್ಲೆ ಕೃಷ್ಣಪ್ಪೆ ಕಾತಂದುಲ್ಲೆ ಆದರ್ಶನ ಮಾಮ ಕೃಷ್ಣಪ್ಪೇರು ಕಂಬಳದ ಉಮೇದಲ್ಲಿ ಬತ್ತದಾರ ಈಗಲ ಬರಿಟಿ ಎರಾನ ನಿದ್ರಿಡಿತ ಒಂಚೂರು ಮೆನ್ಪುಲೆ ಆದರ್ಶನ ಮಾತ್ರ ಇಡೆ ಕಡೆ ಬೇತೆ ಅಂದ ಜೆಪ್ಪಡ ಅಲ್ಪನ್ ಜೆಪ್ಪಡ ಮುಗಿದ ಲೆಕ್ಕಲ್ಲ ಯಾವ ಆಲ್ರೌಂಡರ್ ವಿಜಯನ ಸೆಟ್ನ ಕೊಡ್ತಾ ಇದ್ದೀರಿ ಆ ಶೆಟ್ರು ರೆಡಿ ಬರಡತ್ತ ಅಂದ್ ಇದೆವರ ಬೋರ್ಡ್ ಒಂದು ಅದೆಲ್ಲ ಬೋರ್ಡು ಆ ತರ ರೆಡಿ ಜನ ಕುಂತು ಕೋಟಿಕ್ಕರೆ ಮೂಡಬೆದಿರಿ ಹೊಸಬೆಟ್ಟೇರಿ ಮಾರಬರಿಕೆಗೆ ಚೆನ್ನೈಕರ ಕಾರ್ಕಳ ಕಾಬೆಟ್ಟು ತಗಲಿಗೆ ಎರ್ಲನ್ ಉಂಟವರ ಪನ್ನಡು ಉಂಟದ ಕೊರಡು
ಅಣ್ಣ ಎರಡು ಬಾಲಗಳು ಉಂಟವರ ಪನ್ನಡ ಉಂಟಾವಡೆ ದುಂಬ ದುಂಬ ಹೊತ್ತೊಂದು ಬಣತ್ತೆ ಬಿಡ್ರಾಣಿ భలే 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 లెప్పులు భలే ఎర్ల ఉంటావు పన్నెండు ఉంటాలి రెడ్ బాల్ తొక్కల భలే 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 అక్కడ ఉంటుంది రెండుకులు గంట ఉండాలి భలే హలో పడతాడు పడతాడు ಒಂದು 5-7 ನಿಮಿಷ ಕರೀಲಿ అన్నది ఈ సార్లు ఉంటే పడతాడు ಪುರ್ತಾಂಡ್ అಣ್ಣ భలే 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 ఉంటావు పన్నెండు ఉండాలి ಅಂದೆ ಒಂಚೂರು ಬೇಗ ಬಿಡ್ಲಿ ಅಂದ ఆ ಈ ತರ లెట్టు ఉండాలి దాంట్లో పదొంದು బారైతే రెడ్ బాల్ ಕೋಟಿಕ್ಕರೆ ಮೂಡು ಬಿದ್ದರೆ ತಗಲಿಗೆ ಚೆನ್ನೈ ಕರೆ ಕಾರ್ಕಳ ತಗಲಿಗೆ అಣ್ಣ రెడ్ బాల్ దగ్గర ఎర్లే ఉంటావర పన్నెండు ఉంటుంది కొరడు ಹಲೋ హలో ಜನಾರ್ದನ್ ಆಗಿರ ಎಕಡೆ ಮತ್ತೆ ಬೇಗ ಬಿಡ್ತಾರೆ ಆರ ಪ್ರಯತ್ನ ನಡುವೆ ವಿಜಯನ ಮಗಳು ಎರ್ಲೆ ಉಂಟವರ ಪನ್ನೆಂಡು ಉಂಟಾವ ಜೇರನ್ ಮಾಡ ಆರು ದಾದ ಮಾಡ್ತಾರ ರಡ್ಡಿ ಯಜಮಾನ್లు ಬಾರಿ ಮಂತ ಸರ್ವಿಸ್ ತಗಲಿ ఎర్లే ఉంటావర పన్నెండు ఉండాలి రెడ్ బాల్ దగ్గర దాదా ఫతొంದು పండు ఆపండా గంతకు పన్న కొంచెం గట్టి మళ్ళీ సుత్తాడు చూడు గట్టి మన సుత్తాలే ఉంతావుడా నికులు పోరెజ్జి ఉంతలే ಒಂದತ್ತನೇ ಒಂಜಿ ಸಾಲಿ ಇಪ್ಪನ ಐತೆ ಬರಿಗೆ ಬಲ್ಲದ ಮಲ್ಲರ ಸಾಲೆ ಪಲ್ಲದ ಮಲ್ಲಕಲು ಪೂರ ತಯಾರಾತೇರಿಗೆ ಸರಿ ಸರಿ ಬತ್ತೆ ಬತ್ತೆ ಮಕ್ಕಳು ಈ ಸಾಲು ತಡ ಮಲ್ತೇರಂತೆ ಅದು ಮಲ್ಪೊಡ್ಚಿ ಉಂತಲೆ ಆಲೆ ಕೋಟಿಕರೆ ಮೂಡಬಿದಿರೆ ಹೊಸಬೆಟ್ಟು ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರ ಸಾಧು ಸನಿಲರಿಗೆ ಚೆನ್ನೈ ಎಕ್ಕರೆ ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯ್ಯಾಚಾರ್ಯ ಡನ್ ನಂಬರ್ ದರ್ಲಿಗೆ ಚೆನ್ನೈ ಎಕ್ಕರೆತ್ತ ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯ್ಯಾಚಾರ್ಯ ಎರಡನೇ ನಂಬರ್ ದೆರ್ಲು 12-07 ಮೋಡಬೆದ್ರೆ ಮರಿಯಾಡಿ ಯೋಬಾಂಧ ಬರ್ನಲು ಕೋಟಿ ಕರೆಕ್ಟ್ ಕಡನಲ ಮಡಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣರಲ್ಲೂ ಚೆನ್ನೈ ಕರೆಕ್ಟ್ ಅಣ್ಣ ಮಾಡದಾಗಲು ಬರೋಣ ಮಾಳ ಆನಂದ ನೆಲೆಯದಾಗಲು ಬತ್ತರ ಬಲೆ ಬಲೆ ಮೂಡುಬಿದ್ರಿ ಮರಿಯಾಡಿ ಬಂದವರಿಗೆ ಕೋಟಿಕ್ಕರೆ ಕಡದಲು ಬುಡಾಯ್ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣರನ್ನೆರಲಿಗೆ ಚೆನ್ನೈಕರೆ ரெண்டு பதக்கல பல்ல பிச்சை கொரலை
ಹಲೋ ಹಲೋ ಸರ್ ಹಲೋ ಪಲ್ಲೆ ಪಲ್ಲೆ ಒಂಜಿ ಬಾರಿ ಸೊಕ್ದೊಂಜಿ ಸಂತೋಷದ ಸುದ್ದಿ ಆ ಮುಖ್ಯವಾದ ಎರುಗಡಪ್ಪು ನಕಲಿಗೆ ಅಂದ ಮಾತ್ರೆಗಳ ಸಂತೋಷವು ಆ ಅಭಿರಾಮ್ ಫ್ರೆಂಡ್ಸ್ ಪುತ್ತೂರು ದಕ್ಕಲೆ ಬೇತೆ ಬೇತೆ ಸಾಮಾಜಿಕ ಕೈಂಕರ್ಯ ಮಲ್ತು ಬಾರಿ ಪ್ರತಿ ವರ್ಷ ನಮ್ಮ ಈ ಕಮ್ರಡ್ಲ ಆ ಒಂದು ವಿಭಾಗಕ್ಕೆ ಅಥವಾ ಬೇತೆ ಮಾತೆರೆಗಳ ಇಂಚ ವೇಗದ ಓಟಗಾರರಿಗೆ ಬಹುಮಾನ ಕೊರೋ ನಿತ್ತೇರು ಸರಿ ಈ ವರ್ಷಲ ಆ ಅಡ್ಡ ಪಲಾಯಿ ಅಂಚನ ಬಲ್ಲದ ಮಲ್ಲ ಬಲ್ಲದ ಎಲ್ಯ ನಾವೆಡ್ದ ಮಲ್ಲ ನಾವೆಡ್ದ ಎಲ್ಯ ಈಟಿ ಐನು ವಿಭಾಗವು ಆ ವೇಗದ ಓಟಗಾರಗೆ ನಿಖಿಲ ಒಂಜಿ ಮಲ್ತು ಕೊರಿಯರ್ ಬರೆದು ಕೊರಿಯರ್ ನನ್ನ ಆ ವೇಗದ ಓಟಗಾರಗೆ ಒಂಜಿ ಟ್ರೋಫಿಲ ಒಂಜಿ ಶೀಲ್ಡ್ಲ ಆ ನಗದು ಬಹುಮಾನ 10,000 ರೂಪಾಯಿಲ ಕೊರ್ಪೇರು ಆ ಇತ್ತೆ ಘೋಷಣೆ ಮಲ್ದೇರು ಭಾರಿ ಸೋಕುದೊಂಜಿ ವ್ಯವಸ್ಥೆ ಅಣ್ಣ ಕಂಬಳ ಅಂಚ ಪಂಡೇರು ಆನ್ ಒಂಜಿ ತಪ್ಪಲ ತಟ್ಟಲೆ ಪಲ್ಲೆ ವಿಜಯನ್ನ ನಮಕ್ ತಿಕ್ಕಿಜಿಂದಲ ಅಂದು ಎಡ್ಡೆ ಬಲ್ತನಾಗ ಒಂಜಿ ಟ್ರೋಫಿ ಇನ್ನು ಕೂರ್ಕೊಂಡು ಪಾರುನಾಯ್ ಅದು ಪಾರ್ನಾಗ ಬಾರಿ ಬೊಲ ಫಾಸ್ಟೆಸ್ಟ್ ಪಾರುನಾಯ್ ಅಂದು ಇತ ಮುಡ್ತಲ್ಲ ಟೈಮಿಂಗ್ಸ್ ಕೌಂಟ್ ಆಗ್ಬಿಡತ್ತ ಓ ಅಂದು ಟೋಟಲ್ ಇನ್ನಿತ್ತ ಕಂಬಳಕ್ಕೆ ಫಾಸ್ಟೆಸ್ಟ್ ರೇಸರ್ಗೆ ಫಾಸ್ಟೆಸ್ಟ್ ಪ್ರತಿ ವಿಭಾಗಲ್ಲ ಫಾಸ್ಟೆಸ್ಟ್ ಓಟಗಾರೆ ಪ್ರತಿ ವಿಭಾಗಡುಂಡಾ ಕಣಪ್ಪಲ ಐಬುಡ್ದು ಹಾ ಸರಿ ಕನಪಲ ದೇಗ್ಲ ನೀರು ಪಾಡ್ನೆ ಕೊಂಚ ಕೊರ್ಂಡೆಡ್ಡ ಕನಪಲ ಇದು ವಿಭಾಗದ ವೇಗದ ಬಾಕಿದ ವೇಗದ ಓಟಗಾರಗೆ ಮಾತ ವಿಭಾಗಗಳು 5 ವಿಭಾಗಗಳು ಉಂಟು 50,000 ನಗದು ಬಹುಮಾನ ಕೊರ್ಬನರೆಗೆ ಜತನ್ನಾಗಿ 10 ಅಂಡಲ್ಲ ಪ್ರತಿ ವಿಭಾಗದ ದಿನೇಶ್ ಕೊಡಿ ಅಣ್ಣ ವಿಜಯನ ಒಂಚೂರು ತರ್ತದೆ ವಿಜಯಣ್ಣ ಮಾತು ವಿಭಾಗ ಎಲ್ಲ ಎಷ್ಟು ಕರಿ ವರ್ಷ ಕೊಡ್ತಿರ್ತೀರಿ ಮಾತು ವಿಭಾಗ ಎಲ್ಲ ಸೇರ್ದು ಫಾಸ್ಟೆಸ್ಟ್ ಓಟಗಾರ ಒಂಜಿ ಸರಿ ಸರಿ ಅವೇ ಅವೇ ಅಂಚಕ್ಕೆ 5 ವಿಭಾಗಲ್ಲ ಫಾಸ್ಟೆಸ್ಟ್ ಓಟಗಾರ 5 ವಿಭಾಗಡು ಅತ್ಯಂತ ವೇಗದ ಓಟ ಬಲ್ದನಾಯ್ ಒರಿಯಾಗಿ ಅವು ಎಕ್ಕಡದಂಜಿ ಉಂಡು ಮಲ್ಲ ರೇಸ್ ಬಲ್ದನ ಅಂದು ಹೆಚ್ಚಿನ ಅಂಶ ಇದ ಮುಟ್ಟ ಅವೇ ಉಂಡು ಟಾಪ್ ಟೈಮಿಂಗ್ಸ್ ಎಕಡ ತುಹಂದ ಅಂದು ಅಂದ್ ಕಂಬಳ ಮುಗಿನೆಟ ಫಾಸ್ಟೆಸ್ಟ್ 5 ವಿಭಾಗದ ಏರು ಓಟಗಾರೆ ಫಾಸ್ಟೆಸ್ಟ್ ಉಳ್ಳೆ 10,000 ನಗದು ಒಂಜಿ ಟ್ರೋಫಿಲ ಒಂಜಿ ಟ್ರೋಫಿ ಅಂದ ಅಂದು ಸರಿ ಸರಿ ಹೌದು ಅತ್ಯಂತ ವೇಗದ ಓಟನ ದಾಖಲೆ ಮಲ್ತನ ಈ ಕಂಬಳ ಕೂಟು ದಾಖಲೆ ಮಲ್ತನ ಓಟಗಾರಗೆ 10,000 ರೂಪಾಯಿ ನಗದು ಬಹುಮಾನ ಅಂಚನೆ ಶೀಲ್ಡ್ ಕೊರ್ದು ಗೌರವಿಸಬೇಕು ಎಕ್ಕಡದ ವೇಗದ ದಾಖಲೆ ನೀನಿ ಅನುಮಾನ ಓ ನನೊಂಜಿ ಇದಕ್ಕೆ ಏನೊಂಡೆ ಮುಕ್ಕಲ್ ಪನ್ಪೇರು ಸಿಬುರ ಪನಿಯರ್ಲ ಆಪ್ಯತೆ ಅಂದ ತೀರ್ಪುಗಾರನಾಗ್ಲಿ ಜಾಸ್ತಿ ಪಾತ್ಯನಾಗ್ಲಿ ಕೊರ್ಪೆ ಏನೊಂಡೆ ಒಂಚ ಆಪುಜಿ ಮಾರ್ರೆ ಅರೆ ಗೊಂಜಿ ಐತ ಉಮೇದ್ ಅಂಚೆ ಜಾಸ್ತಿ ಪಾತ್ಯರು ತೀರ್ಪುಗಾರ ಆಪುಜಿ ಅತ ಕಂಬಳದ ಪಂಡ ಕಂಬಳದ ಕಮೆಂಟ್ರಿಯಿಂದ ಪಂಡ 24 ಗಂಟೆ 25 ಕಂಬಳದ ಪನೋಡು ನಮ್ಮ ಮಾತಾ ಕಂಬಳಕ್ಕೆ ಬರ್ಪನಾಗೆಲ್ಲ ಒಳ್ಳೆರು ಕೆಲವೇ ಕಂಬಳಕ್ಕೆ ಸೀಮಿತ ಆದ್ಲ ಒಳ್ಳೆರು ಅಂಚ ಆ ಕಂಬಳದ ಆ ಪ್ರೇಕ್ಷಕರಿಗೆ ಬೇಜಾರ ಒಂದು ಲೆಕ್ಕ ಸಾಲಿಗೆ ತೊಂದರೆ ಒಂದು ಲೆಕ್ಕ ಒಂದು ವೀಕ್ಷಕ ವಿವರಣೆ ಕೊರಪು ನಾವು ಪೊರ್ಲು ಹಲವಾರು ವಿಚಾರದಾರ ನಮ್ಮ ಪಟ್ಟೊಂದು ಲೆಕ್ಕ ಬಂಡು ಎಡ್ಡೆ ವಿಚಾರದಾರನ ತೆರಪಾಯಿ ಲೆಕ್ಕ ಬಂಡು ಕಂಬಳದ ಸುಧಾರಣೆಗೆ ಪ್ರಯತ್ನ ಮಲ್ಕ ಲೆಕ್ಕ ಬಿಡ್ಲೆ ಬಿಡ್ಲೆ ಕೋಟಿಕರೆ ಮೂಡುಬಿದಿರೆ ಮರಿಯಾಡಿ ಬಾಂಧವರಿಗೆ ಚೆನ್ನೈ ಎಕರೆ ಕಡಂದಲ ಮಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರನೆರ್ಲೆ ಚೆನ್ನೈ ಕರಟುಲ್ಲಿರಿ ಕಡಂದಲೆ ಮುಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರನ ಬಲ್ಲುದ ಇಲ್ಲಿರ್ಲು ಕೋಟಿ ಕರಟುಲ್ಲಿರಿ ಮೂಡುಬಿದಿರೆ ಮರಿಯಾಡಿ ಯುವ ಬಾಂಧವರನ್ನ ಬಲ್ಲುದ ಎಲ್ಲಿರ್ಲು ಕೋಟಿಕರೆ ಮೂಡುಬಿದಿರೆ ಮರಿಯಾಡಿ ಯುವ ಬಾಂಧವರನೆರ್ಲೆಗೆ ಚೆನ್ನೈ ಎಕರೆ ಕಡಂದಲೆ ಮುಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರನೆರ್ಲೆಗೆ ನಮ್ಮ ಪೋಷಕರು ಲಾದಿಪ್ಪುನ ರಾಧಿಕಾ ದಿನೇಶ್ ರೈಕಲ್ ನಮ್ಮ ಪುತ್ತೂರದ ಕೂಟಕ್ಕೆ ಆಗಮಿಸಿದರೆ ದಿನೇಶ್ ರೈಕಲ್ ನಮ್ಮಂಜಿ ಪೋಷಕರ್ಲಂದು ಕಂಬಳ ಕೂಟಗೊಂಜಿ ತುಳುನಾಡದ ಕ್ರೀಡೆಗೊಂಜಿ ಉಮೇದು ಉತ್ತೇಜನ ಕೊರ್ಪುನಾರ್ಲಂದು ಅಕ್ಕ ರಾಧಿಕಾ ದಿನೇಶ್ ರೈಕಲೇನೆ
ವಿದ್ಯಕ್ಕ ಬಲೆ. ವಿದ್ಯಾ ಕೃಷ್ಣ ಪ್ರಸಾದ್ ಆಳ್ವೇರು ಗಂತಡು ಉಂತವರ ಸಾಲು ಪಾಡದು ಬುಟ್ರನೆ ತಡೆಜ್ಜಿ ಕೂಟೋಗೆ ಎತ್ಕೊಂಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಕಂಬಳ ಪಂಡಂಚನೆ ಪ್ರೀತಿ ವಿಶ್ವಾಸ ಸಹಕಾರ ಮಾತ ನಡಪುಣಂಚಿನ ಕೂಟ ಅವು ಕಂಬಳ ಕೂಟ ಅದೇ ಅಂದಂದು ಮಾತ ಭಿನ್ನರ್ನಕಲಿನ ಪ್ರೀತಿ ಎತ್ಕೊಂಡ ಕೂಟಲ್ಲ ಕಂಬಳ ಕೂಟ ಕಂಬಳ ದೈವ ಪನ್ಲೆಕನೆ ಒರಿಯಂದು ಒರಿ ಹತ್ತಂದು ಪನ್ಪುಣ ದೈವದ ನುಡಿತಲೆ ಕನೆ ಮಾತೆಲ್ಲ ನಮ್ಮಕ್ಕಳಿಂದ ಪಂಡ ಪ್ರೀತಿಸೋನ ಕೂಟಲ ಅವಳ ಕಂಬಳ ಕೂಟ ಹಲವಾರು ಜನ ಉದ್ದಿಮೆದಾರನಾಗಲಿ ಪೊರ್ಲುದ ಸಂಘಟನೆಗೆ ಸ್ಫೂರ್ತಿಯಾದ ಉಪ್ಪುನ ಕೊಡುಗೈ ದಾನಿಲುಳ್ಳೇರು ಅಂಚನೆ ಬೇತೆ ಬೇತೆ ಕ್ಷೇತ್ರ ಸಾಧನೆ ಮಲ್ಪುಣ ವಿದ್ಯಾ ಕೃಷ್ಣ ಪ್ರಸಾದ್ ಆಳ್ವೇರೆಗಲ ಕೃಷ್ಣ ಪ್ರಸಾದ್ ಆಳ್ವೇರು ಶಾಲ್ ಪಾಡ್ದು ಕಂಬಳ ಕೂಟಗೂ ಎದ್ಕೊಂಡು ದಯಮಾಡ ಕೃಷ್ಣ ಪ್ರಸಾದ್ ಆಳ್ವೇರೆಗಲ ಜವಾಬ್ದಾರಿ ಉಂಡು ಇಲ್ಲದ ಒಂಜಿ ನಮ್ಮ ಧರ್ಮಪತ್ತಿ ಬಂದಾಗಲ ನಂಗೆ ಇಲ್ಲಲು ಅಕಲಿಗೆ ಕೆಲಸ ಮೂಲು ನಮ್ಮ ಮಾತಿನ ಅಕಲಿನ ಪ್ರೀತಿ ಸ್ವಾಗತ ಮಲ್ತೊನ್ನ ನಮ್ಮ ಕೆಲಸ ವಿದ್ಯಾ ಕೃಷ್ಣ ಪ್ರಸಾದ್ ಆಳ್ವೇರೆಗೆ ಶಾಲ್ದ ಮಾನದಿಗೆ ಮಲ್ಪಡ ಬಂಡದು ನಾನು ವಿನಂತಿ ಮಲ್ತೊಂದುಲ್ಲೆ ವಿಘ್ನೇಶ್ ಎಂಟರ್ಪ್ರೈಸಸ್ ಮಾಲೀಕರು ನಮ್ಮ ಮಾತೆಲ್ಲ ಆತ್ಮೀಯರಾಯಿನ ಸುಧೀರ್ ಶೆಟ್ರು ಪುತ್ತೂರದ ಕೂಟು ಆಗಮಿಸಿದರು ಅವರಿಗೆ ಅಜಿತ್ ಶೆಟ್ಟಿ ಕಡಬ ನಮ್ಮ ಕಂಬಳದ ಪದಾಧಿಕಾರಿಲಾಯಿನ ಅಜಿತ್ ಶೆಟ್ರು ಶಾಲ್ದ ಮಾನದಿಗೆ ಮಲ್ಪಡ ಬಂಡದು ವಿನಂತಿ ಮಲ್ತೊಂದುಲ್ಲೆ ಅಡೆ ಉಂಟಾಡು ನಿಗಲೆ ಪ್ಲೆ ಲೆಪ್ಲೆ ಪ್ಲೆ ಪ್ಲೆ ನಿಗಲು ಉಂಟಲ್ಲ ಅಡೆಗೆ ನಿಗಲೆ ತುಂತಲೆ ಬುಟ್ರನೆ ಕೋಟಿಕರೆ ಮೂಡುಬಿದ್ರಿ ಮರಿಯಾಡಿಯು ಬಾಂಧ ಬೇರೆ ಕಂಬಳ ಬಿಟ್ಟು ಕೋಟಿ ಕರಟುಳ್ಳರೆ ಮೂಡುಬಿದ್ರಿ ಮರಿಯಾಡಿಯು ಬಾಂಧ ಬರ್ನ ಬಲದಲ್ಲಿರ್ಲು ಚೆನ್ನೈ ಕರಟುಳ್ಳರೆ ಕಡಂದಲ ಬುಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಫಾಡಾರನೆರ್ಲು ಚೆನ್ನೈ ಕರೆತ್ತ ಕಡಂದಲ ಬುಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಫಾಣಾರನ್ನ 11:79 ಓ ಜವಣ್ಯ ಈ ಪುಸ್ತಕ ತಗಿಡಬನು ಕಂಬಳ ಬಿಟ್ಟು ಮೂಡಾಯಿ ಮಾರು ಇತನ ನಿಯಮ ನಿಕ್ಕಲ ಉದ್ಯಮಿಲ್ಲಂದು ನಮ್ಮ ಪ್ರೀತಿದ ಕಮಲದ ಅಭಿಮಾನಿಲಂದು ಪುತ್ತೂರದ ಕೂಟಗೂ ಮತ್ತು ನಮ್ಮೊಟ್ಟಿಗೆ ಉಪಸ್ಥಿತರಿರುವರೆಲ್ಲ ಗೌರವಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೋದಿಲ್ಲ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಕೋಟಿಕರೆ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ಏರ್ಲಿಗೆ ಚೆನ್ನೈಕರೆ ಹತ್ತೂರು ಮನ್ಮಥ ಜಯ ಶೆಟ್ಟರ್ನ ಏರ್ಲಿಗೆ ಸರಿ ಭಾಗವಹಿಸ್ತಾ 24 ಜೊತೆ ಬಲ್ಲುದ ಎಲ್ಲಿರ್ಲಿಡು 4 ಜೊತೆಯರ್ಲು ಕೂಟೋಡೋರಿದಾರಣ್ಣ ಬಲ್ಲುದ ಎಲ್ಲಿರನ ಸೆಮಿಫೈನಲ್ ದ ಕರದಪ್ಪರ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ 2ನೇ ನಂಬರ್ದಲ್ಲಿನ ಪರವಾದ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರೆ 80 ಬಡಗಬೆಟ್ಟು ಕಲಬಾಬು ಶಿಖಾ ಸಂದೀಪ್ ಶೆಟ್ರೆ ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯ್ಯಾಚಾರ್ಯ ಕಡಂದಲ ಬುಡಾಯಿಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರ್ ನಿರಂಜನ್ ರೈಕಲ್ ಉಪಸ್ಥಿತರುಳ್ಳರು ನಿರಂಜನ್ ರೈಕಲಿನ ಅತ್ಯಂತ ಗೌರವಪೂರ್ವಕವಾದ ಉದ್ಯಮಿಲಾಯಿನ ನಿರಂಜನ್ ರೈಕಲಿನ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲೆ ಮರಿಯಾಡಿ 11:79 12 12:27 ಅಂದು ಅಜಯ್ ಬಿ ಶೆಟ್ಟಿ 12:77 ಯುವ ಉದ್ಯಮಿ ಕಲ್ಲಿಮಾರಿ ಈ ಸಾಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ ಪ್ರಾಣೇಶ್ ದಿನೇಶ್ ಭಂಡಾರಗ್ಲ ಅಣ್ಣ 4 ಬಜೆ ಬಲ್ತಗಳು ಬರ್ತಾರ ಯುವ ಉದ್ಯಮಿ ಇಲ್ಲ ರಾಜಕೀಯ ಸಾಮಾಜಿಕ ಚಟುವಟಿಕೆ ತೊಡಗಿಸಲು ಪುನಃ ಶ್ರೀಯುತ ಅಭಿಷೇಕ್ ಬೆಳ್ಳಿಪಾಡಿ ಯುವ ನಾಯಕರಲ್ಲ ಅಂದ್ರೆ ಏನು ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಅಣ್ಣ 4 ಬಜೆ ಬಲ್ತಗಳು ಪುತ್ತೂರು ಸರೋವರದಾಗಲೆ ಪುತ್ತೂರು ಸರೋವರ ಹರೀಶ್ ಅಂತೀರಿ ಒಂಚೂರು ಈಡ ಬರ್ಪಾರ ಹಲೋ ಹಲೋ
ಓ ಬಲ್ಲುದೆಲ್ಲ ಸಾಲದಕ್ಕಲು ಬಾರಿ ಪೊರ್ಲೋಡು ತಡ ಮಲ್ಪಂದೆ ಸಾಲ ಬಿಡ್ದು ಕೊಡ್ತೇರು ಅಂದೆ ಬಲ್ಲದ ಮಲ್ಲಕ್ಕಲು ಅಂಚನೆ ತಡ ಮಲ್ಪರಜ್ಜಿ ಇಜ್ಜಿ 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 ಹತ್ತೂರು ಮನ್ಮಥ ಜಯಶೆಟ್ಟರ್ನ ಒಂಜನೇ ನಂಬರ್ ದೆರ್ಲುಲ್ಲೇರು ಚೆನ್ನೈ ಕರೆಕ್ಟ್ ಮಾಳಾನಂದ ನಿಲಯ ಶೇಖರೇಶ್ವರನ ಒಂಜನೇ ನಂಬರ್ ದೆರ್ಲುಲ್ಲೇರು ಕೋಟಿ ಕರೆಕ್ಟ್ ಕೋಟಿಕರೆ ಮಾಳಾನಂದ ನಿಲಯ ಶೇಖರೇಶ್ವರನ ಒಂಜನೇ ನಂಬರ್ದ ಬಲ್ಲುದ ಮಲ್ಲೆರ್ಲೆಗೆ ಚೆನ್ನೈ ಕರೆ ಹತ್ತೂರು ಮನ್ಮಥ ಜಯಶೆಟ್ಟರ್ನ ಒಂಜನೇ ನಂಬರ್ದ ಬಲ್ಲುದ ಮಲ್ಲೆರ್ಲೆ ಎಡೆಗೆ ಬಿಡಬಲಿ ಹಲೋ ಹಲೋ ನಾವೆರ್ದ ಎಲ್ಲಿರ್ಲಿನ ಸಾಲ್ಗೆ ಹಾ ಶ್ರೂತ ಸಾಲ್ಗೆ ಪಂಚಲಿಂಗೇಶ್ವರ ಉರ್ವಾಳು ನಾಕಾಳು ಸದಾನಂದ ಗೌಡ್ರಲ್ಲ ಪುತ್ತೂರು ಸರೋವರ ಹರೀಶ ಅಂತಿರಲ್ಲ ಬರಡು ಆಗ್ಲಿ ಕಡೆ ಮುಜಿನ ಸಾಲ್ಗಂದು ಪಂತೇರಿ ಸುರತ ಸಾಲ್ಗ ಶ್ರೂತ ಸಾಲ್ಗೆ ಬರಡು ಪುತ್ತೂರು ಸರೋವರದಾಗಲಿಡ ಕೇನೋಡು ರಡ್ನೆ ಸಾಲ್ಗ ರಡ್ನೇ ಸಾಲ್ಗೆ ಎರ್ಮಾಳು ಪುಚ್ಚೊಟ್ಟು ಬಿಡದಾಗೆಲ್ಲ ಮುಗಲ ಬರ್ಪೇರೆ ತಿರ್ಗವರಜ್ಜಿ ಅದು ಕಡಬ ಎಸ್ ಇರಲ್ಲ ನರಿಕೊಂಬು ಕಿದ್ದೆಲ್ ಗೊತ್ತಿಲ್ಲ ರಡ್ನೇ ಸಾಲ್ಗೆ ಮುಜಿನ ಸಾಲ್ಗೆ ಎರ್ಮಾಳು ಪುಚ್ಚೊಟ್ಟು ಬಿಡದಾಗೆಲ್ಲ ಉಡುಪಿ ಕಕ್ಕುಂಜದಾಗೆಲ್ಲ ಬರ್ಪೇರೆ ಎಳತ್ತೂರ್ಲ ಮುನಿಯಲ್ಲ 4ನೇ ಸಾಲು ಆ ಪುತ್ತೂರು ಸರೋವರದಾಗಲಿಡ ಒಂಜಿಕೆ ನೋಡು ಪುತ್ತೂರು ಸರೋವರ ಹರೀಶ್ ಹರೀಶ್ ಅಂತೀರಿ ಬರ್ಪಾರ ಪುತ್ತೂರು ಸರೋವರದಾಗಲಿ ಹತ್ತೂರು ಮನ್ಮಥ ಜಯಶೆಟ್ಟರ್ನ ಇರ್ಲಿಗೆ ಚೆನ್ನೈ ಕರೆ ಮಾಳಾನಂದ ನಿಲಯ ಶೇಖರೇಶ್ವರನ ಪುಂಜಿನ ನಂಬರ್ದಲ್ಲಿಗೆ ಕೋಟಿಕರೆ ಬಲ್ಲುದ ಮಲ್ಲೆರನ ಕ್ವಾರ್ಟರ್ ಫೈನಲ್ ದ ಸಾಲ್ ನಡಕೊಂಡು ಕೊಳಕ್ಕೆ 20 ನಲ್ಲೂರು ಬಜೆಗೋಳಿ ಶಿವಪ್ರಸಾದ್ ನಿಲಯದಾಗಲು ಬರಡಾ ಕರೆಕ್ಟ್ ಬಲೆ ನಲ್ಲೂರು ಬಜೆಗೋಳಿದಾಗಲು ಬರಡು ಐತು ಬರೀಕ ನನ್ನದಕ್ಕೆ ತಗೊಲ್ಲ ಕೂಳೂರು ಪೈಯಾಳದಾಗಲು ಐತು ಬರೀಕ ಹತ್ತೂರು ತಗೊಲ್ಲ ಮೊಳಕೆ ಕೆಳಗಿನ ಮನೆ ತಗಲು ವಿಜಯಣ್ಣ ಹಲೋ ಓ 10 ನಿಮಿಷ ಬುಡೋಡು బుడోడు ఆతుంది బుడోడి టైము చాలా ఏజీ టైం చాలా ఆతుందా అండ్ అన్ బళ్ళు పగారి పెట్టిಗೆ ಟೈಮು చాలా దాతుండు 10 ನಿಮಿಷದ ಸಮಯ ಚಾಲನೆ ಅಣ್ಣ ಹತ್ತೂರು ದಗಲು ಚೆನ್ನೈ ಕರೆಕ್ಟ್ ಮಾಳದಗಲು ಕೋಟಿ ಕರೆಕ್ಟ್ ಸ್ಪರ್ಧೆದ ತೀವ್ರತೆ ಏತೆ ಇತ್ತಂದಲ್ಲ ಒಂಜಿ ಪುರ್ತುಕು ಸರಿಯಾದ ಇರಲಿನ ಉತ್ತದ ಕೊರಡು ಭಾರಿ ಪಳಗದನ ಮಾತಾ ಬುಡುಪನಗಳು ಉಳ್ಳಾರ ನಿಗಲ ಮಾತ ಕಂಬಳಡ್ಲ ನಿಗಲೇ ಪುದರುಂಡು ಕೆಲವದಗಲ್ನ ಕಂಬಳಡ ತಡಮಲ್ಪನಗಳೆಲ್ಲ ಪುದರದಲ್ಲಿ ಇಷ್ಟ ಆತಂಡೆ ಏನೆಲ್ಲ ಮಾತ ತಡಾಬಣ ಓ ಜಗತ್ಯದ ಅಗಲು ಸುಧಾರಣೆಗೆ ಬರೋಡು ಏರೆಗು ಕಡೆ ಸರಿ ಜಂದಾಪುಡ ಏರೆಗು ಬಕ್ಕಾಡಿ ಪುಡ ಅಕನಲ್ಲ ಲೀಸ್ಟ್ ಒಂಜಿನಕ ಬೋಡು ಏಪದುಲ್ಲ ಆತಜಿದ್ದೆ ಕೈ ಟಾಟ ಮಲ್ತೊಂದೇ ಬರ್ಪುಣಗ ಗಂತಡು అయిన వీడియో పూర మల్పాదే అని అదే గంతకు బన్నగానే అక్కడ కై టాటాడే ఇప్పుడు ಈ ಕಂಬಳ ಬಡ್ಡ ಮಾತೆಲ್ಲ ಒಟ್ಟಿಗೆ ಇತ್ತದ ಕಂಬಳ ವಿಜಯಣ್ಣ ಕಂಬಳಾಭಿಮಾನಿಲೆ 33ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಗು ಇನ್ನು ನಮ್ಮೊಟ್ಟಿಗೆ ಉಳ್ಳಿರಿ ಶ್ರೀಯುತ ಶ್ಯಾಮ್ ಪ್ರಸಾದ್ ರೈ ಮುಡ್ರಾಡಿ ಮೇರೆ ಸ್ಪೋರ್ಟ್ಸ್ ಕೋಆರ್ಡಿನೇಟರ್ ಜೈನ್ ಯೂನಿವರ್ಸಿಟಿ ಬ್ಯಾಂಗ್ಳೂರು ಸ್ಪೋರ್ಟ್ಸ್ ಕೋಆರ್ಡಿನೇಟರ್ ಆದ್ರುಳ್ಳಿರಿ ಅವರಿಗೆ ಕಂಬಳ ಸಮಿತಿಯ ಪರವಾದ ಕಂಬಳ ಕ್ರೀಡಾಭಿಮಾನಿಗಳ ಪರವಾದ ತುಂಬ ಹೃದಯದ ಸ್ವಾಗತ ಮಲ್ತೊಂದಿಲ್ಲ ಶ್ರೀಯುತ ಅಜಿತ್ ರೈಕ್ಲೆ ಅವರಿಗೆ ಗೌರವದ ಶಾಲು ಪಾಡದೆ ಎದುಕೊಂಡು ಪಣದು ಪ್ರೀತಿಪೂರ್ವಕವಾದಕ್ಕೆ ಏನೊಂದಿಲ್ಲ
ಹಲೋ ಬೆಳುವಾಯ್ ಪೆರಡಿ ಹಾ ಪುತ್ತಿಗೆ ಗೊತ್ತದಗಳ ಬೆಳುವಾಯ್ ಪೆರಡಿದಾಗಲಿ ಬರೋಡಣ. ಹಲೋ ಓ ನಾಬಿರ್ದ ಇಲ್ಲಿರನ ಸಾಲ ಅಂಚೇನಿ ಸುರುತ ಸಾಲ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡದಾಗಲ್ಲ ಉಡುಪಿ ಕಕ್ಕುಂಜ ಕೂಡ ತಿದ್ದೋಡ ಅನ್ನಂದು 2ನೇ ಸಾಲ ಕಡಬೆ ಎಸ್ ನರಿಕೊಂಬು ಕೆದ್ದೇಲ್ ಗುತ್ತು ಹಾ ಕೆದ್ದೇಲ್ ಗುತ್ತು ಬಂಡಾರದ ಮನೆ. 3ನೇ ಸಾಲಿಗೆ ಪಂಚಲಿಂಗೇಶ್ವರ ಪುತ್ತೂರು ಸರೋವರ. 4ನೇ ಸಾರಿ ಎಳತ್ತೂರು ನಡಿಯಾಲ್ ಗುತ್ತು ಗುರು ಪ್ರಸಾದ್ ಇರ್ಲ ಮುನಿಯ ಅಲ್ಲ 4ನೇ ಸಾಲ್. 5ನೇ ಬೇರಿಕೆ ನಾವಿರ್ದ ಮಲ್ಲಿರ್ಲಿನ ಬುಕ್ಕೊಂಜಿ ಸಾಲು ಸೆಮಿತ. ಹಾ ಒಂಜಿ ಕೀ ತಿಕ್ಕದನೈನಿ ಏರ್ಲ ಕೊಂಡತ್ತು ಜಾರಣ್ಣ. ವೆಹಿಕಲ್ ದನ ಕಬಾಟ್ ದನ ಬೈಕ್ ದನ ಇಲ್ಲದನ ಅಂತ ಗೊತ್ತು. ಇಲ್ಲದ ಗಾಡ್ರೇಜ್ ಕೀ ಮೈನ್ ಡೋರ್ ದ ಕೀ ನಿಗಿಲ್ನ ಇಲ್ಲಡೆ ನಿಗಿಲಿಗೆ ಒಂದೇ ಬಾಕಿ ಇಲ್ಲದ ಕೀ ಹಿಡ್ದು ಎಪ್ಪುಡ್ದು ಪೋಡ್ದಿತ್ತನ್ನ ಬತ್ತು ಪತ್ತೊಂಬೋಲೆ ಒಂದು ವೇಳೆ ಇಲ್ಲಿ ನಿಗಿಲು ಬುಡ್ನ ಅಂದಾಜಿತ್ತನ್ನ ಮಲ್ಲೆ ಜಿಲ್ಲು ಒಲ್ಪೊಂಡು ಪನ್ಲೆ ಏರಾನ್ಲಾಗಲಿ ಅನ್ಬೋದು ಕುಲ್ನಗ್ಲಿಗೆ ಇಲ್ಲದ ಕೀ ಕೊರ್ಕ ಸೆನ್ಸಾರ್ ಉಂಟಾ ಓ ಅಥವಾ ಇಲ್ಲದ ಕೀ ಹಾ ತೀಗದನು ಅರ್ಜೆಂಟ್ ಬರ್ನಾಗಿದೆ ಕೀ ತಗದು ಬೋತುಂಡು ಇಲ್ಲು ನಾನಾಗಲಿ ಬುಡ್ಚಿನ ಪಂಡೇಟ ಕೆಲವು ಇಲ್ಲದ ನಾಗಲಿ ಇಲ್ಲಿ ಕೊರ್ಕ ತಕಲು ಬಿದೆ ಉತ್ತೋಡ ಇಲ್ಲಾಡಿಬೋದು ಅವು ಹತ್ತಂಡ ಹಾ ಅಗ್ಲಿಗೆ ಬೋರ್ಡ್ ನಿತ್ತನ ಬತ್ತು ಪತ್ತೊಂದು ಪೋಲಿ ಬಲೆ ಬಲೆ ಒಟ್ಟಿಗೆ ಬರ ಮತ್ತು ಬಲೆ ರೆಡ್ ಬಾಲ್ ತಗಲ್ಲ ಬಲೆ ಮುಡಿಯಲ್ಲಿ ಚೆನ್ನೈಕರೆ ಹತ್ತೂರು ಮನ್ಮತ್ತ ಜಯಶೇಖರನ ಪುಂಜಿನ ನಂಬರ್ದಲ್ಲಿ ಕೋಟಿಕರೆ ಮಾಳ ಆನಂದ ನಿಲಯ ಶೇಖರ್ ಜಯಶೇಖರನ ಪುಂಜಿನ ನಂಬರ್ದಲ್ಲಿ ಹಾ ಐತೆ ಬೇರಿಕೆ ನಲ್ಲೂರು ಬಜ್ಜೆ ಗುಳಿ ಕೊಳಕೆ 20 ಬೇರಿಕೆ ನಂದಳಿಕೆಯಲ್ಲ ಕೂಳೂರು ಪಯ್ಯಲು 10 ಬಿ ಮೂಲ್ಕಿ ಕೆಳಗಿನ ಮನೆ ಇನ್ನು ಬೇರಿಕೆ ನಾಬಿರ್ದ ಮಲ್ಲಿರ್ಲಿನ ಒಂಜಿ ಸಾಲು ಇದು ಬೇರಿಕೆ ನಾಬಿರ್ದ ಇಲ್ಲೆಲ್ಲ 4 ಸಾಲು ಇದು ಬೇರಿಕೆ ನಾಬಿರ್ದ ಮಲ್ಲಿರ್ಲಿನ ಬುಕ್ಕೊಂಜಿ ಸೆಮಿಫೈನಲ್ ದ ಸಾಲ್. ಹಲೋ ಓ ಭಾಗವಹಿಸೈನ 24 ಜೊತೆ ಬಲ್ಲುದ ಎಲ್ಲಿರ್ಲಿದೆ 4 ಜೊತೆ ಇರ್ಲು ಕೂಟೋಡಿದಾರನ ಸೆಮಿಫೈನಲ್ ದ ಸಾಲ್. ಹೆಜ್ಜ ಬೆಳವಾಯಿ ಪೆರೋಡಿ ಪೊತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರ್ 2ನೇ ನಂಬರ್ದಲ್ಲಿಗಲ 80 ಬಡಗ ಬಿಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ರಿಗಿಲ್ಲ ಹಾ ಕೋಟಿಕರೆ 80 ಬಡಗ ಬಿಟ್ಟುಗು ಚೆನ್ನೈಕರೆ ಬೆಳವಾಯಿ ಪೆರೋಡಿ ಪೊತ್ತಿಗೆ ಗೊತ್ತುಗು ಹಾ ಕಾರ್ಕಳಕ ಬಿಟ್ಟು ಕೃಷ್ಣಯ್ಯಾಚಾರ್ಯನ ಬಿ ಇರ್ಲೆಗಿಲ್ಲ ಕಡಂದಲ ಮುಡಾಯಿ ಬಿಟ್ಟು ವಿಶ್ವನಾಥ ನೇವಸ ಕಾಳು ಪಾಣಾರ್ ನೆರ್ಲೆಗಿಲ್ಲ ಕೋಟಿಕರೆ ಕಡಂದಲ ಮುಡಾಯಿ ಬಿಟ್ಟುಗು ಚೆನ್ನೈಕರೆ ಕಾರ್ಕಳ ಕಾ ಬಿಟ್ಟುಗು ನಾವೆರ್ದ ಮಲ್ಲಿರ್ಲಿನ 2 ಸಾಲದ ಬಿರಿಕೆ ಬಲ್ಲುದ ಎಲ್ಲಿರ್ಲಿನ ಸಾಲ್. ಹಾ ನಾವೆರ್ದ ಮಲ್ಲಿರ್ನ ಒಂಜಿ ಸಾಲದ ಬಿರಿಕೆ ನಾವೆರ್ದ ಎಲ್ಲಿರಿನ ಸಾಲು ನಾವೆರ್ದ ಮಲ್ಲಿರ್ನ ಬೊಕ್ಕೊಂಜಿ ಸಾಲದ ಬಿರಿಕೆ ಬಲ್ಲುದ ಪುತ್ತೂರದ ಖ್ಯಾತ ಕಲಾವಿದೆ ಕವಿತಾ ದಿನಕರ್ ಈ ಒಂದು ಕಂಬಳಕೋಟ ಅರೆಗಳ ಹೃತ್ಪೂರ್ವಕమైన ಸ್ವಾಗತ ಮುಟಾರ ಸತೀಶ್ ಅರನಲ ಪುದರ್ ನೆಟ್ಟುಂಡು ಹಾ ರಡ್ಡಿ ಜನ ತಲುಪುತ್ತಾರೆ ಕೂಡ್ಲೆ ಆ ತಾರೀಕು ಪೋಡ್ನಿಗೆ ಹತ್ತೂರು ಮನ್ಮತ ಜಯಶೆಟ್ನ ಏರ್ಲೆಗೆ ಚೆನ್ನೈಕರೆ ಮಾಳ ಆನಂದ ನಿಲಯ ಶೇಖರೇಶ್ವರರ ಪುಜಿ ನಂಬರ್ದಲ್ಲಿಗೆ ಕೋಟಿಕರೆ ಬುಡ್ರಾಣಿ ಬರ್ತಾರೆ. ಹಲೋ ಉಡುಪಿರು ಅಂದ ಲೆಕ್ಕನೇ ಉಂಡು ಪತ್ತಿಲೆ ಪತ್ತಲೆ ಚೆನ್ನೈ ಕರೆ ಹತ್ತೂರ್ದಗಳಿಗೆ ಕೋಟಿ ಕರೆ ಮಾಳದಗಳಿಗೆ
ಬಲೆ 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 ಒರ್ಮ ನಿಮಿಷ ಇದಕ್ಕೆ ಬಲ್ ಬಗಾರ್ದು ಬಲೆ ಬಲೆ ಕಡೆ ತೊಂಜಿ ನಿಮಿಷ ಪುನಃ ಬಲೆ ಮುಡಿಯರ್ನೆ ಪುಟ್ರೇನ್ ತಯಾರದ್ ಬಲೆ ರೆಡಿ ಪೊಡು ಮತ್ತೆ ಇದಕ್ಕೆ ತುಂಬಲ ಮುಡಿಯರ್ನೆ ಬತ್ತನಕಲು ಅಂದ ಬಾರಿ ತುಂಬು ಪೋಡ್ಚಿ ಉತ್ತಾರ ಬಣ್ಣಲು ಉತ್ತಾವಡು ಪೊರ್ಲು ಉತ್ತುವ ಇರ್ಲು ಆಯ್ಜಿಡದೆ ಐಜಿ പത്ത് മിനിറ്റ് കറിയുണ്ട് കുറഞ്ഞ സമയം മുಗಿಡು ಕೊನ್ನ ಸಮಯ ಮುಗಿಡು ಮುಗಿಡು ನನಗೆ ತಯಾರಾದೆ ಬರಡು ಲಾಸ್ಟ್ ಅವಕಾಶ ಬುಕ್ಕ ಕಳಕಳ ಕರೆತ್ತಿನ ಕಳಕಳ ಗಿಡ ತುಂಬ ವಾರ ಬುಡ್ತಿ ನಡೀತ ತಯಾರದ್ ಬಲೆ ಉತ್ತೋಡು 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 ಕೋಟಿಕರೆ ಮಾಳಾನಂದ ನಿಲಯ ಶೇಖರ್ ಯಶರ ಒಂಜಿನ ನಂಬರ್ ತರಲೆಗೆ ಚೆನ್ನೈಕರ ಹತ್ತೂರು ಮನ್ಮತ ಜಯಶರ ಒಂಜಿನ ನಂಬರ್ ತರಲೆಗೆ ಕೋಟಿಕರತ್ತ ಮಾಳ ಆನಂದ ನಿಲಯ ಶೇಖರೇಶ್ವರನ ಒಂಜನೇ ನಂಬರ್ ದಿರ್ಲು 1179 1207 ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರ ನಿರ್ಲಿಗೆ ಚೆನ್ನೈಕರೆ ಕುಳಕೀರು ಒತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ ನಿರ್ಲಿಗೆ ಕೋಟಿಕರೆ ಕೋಟಿಕರೆ ಟುಲ್ಲರೆ ಕುಳಕೀರು ಒತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ ಬಲದ ಮಲ್ಲರ್ಲು ಚೆನ್ನೈ ಕಟುಲ್ಲರೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರ ನಿರ್ಲು ತಿರ್ಗವರೆಜ್ಜಿ ಬಲೆ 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 ബരിക്ക് നന്ദളിക്ക് ശ്രീകാന്ത പട്ടണ ബിയറിലുള്ള കൂടൂർ പയ്യൽ പി ആർ ഷട്ടനുള്ള തയ്യാറുള്ള ബത്തരവല്ലേ ഇജ്ജി ಬರೋಡತ್ತ ರೆಡ್ ಬಾಲ್ ತಗಲ ಬರೋಡತ್ತ ನಂದಳಿಕೆ ಬಿ ಕೂಳೂರು ಪಯ್ಯಲು ಐತ ಬೆರಿಕ ಹತ್ತೂರು ಬಿ ಮೂಲ್ಕಿ ಕೆಳಗಿನ ಮನೆ ತಯಾರು ಬೋಡ್ನಿಗ್ಲು ಬೆರಿದ ಸಾಲಗಳು ಉಳೈ ಬತ್ತಾವಡು 10 ಮಿನಿಟ್ ಒಂಜೊಂಜೀರು ಬುಡುಬುನ ಬೆರಿತ ಸಾಲಕ್ಕೆ ತಯಾರಾಪೇರೆ ಕೂಳೂರು ತಗಲ ಬತ್ತೇರಿ ಬತ್ತೇರೆ ನಂದಳಿಕೆ ತಗಲು ಬರೋಡು ಓಯ್ ಓಯ್ ದಾಯ್ತವದು ಏತ್ತು ಬಂದ್ಬಿಡೋದಿಕ್ಲೆ ಪಂಡಿನ ಬುಕ್ಕವರ ಕೇಳೋದಿಕ್ಲೆಗೆ ಗತ್ತಿನ ಮತ್ತೆ ಅಜ್ಜ ಹಾಕಿರೋಣ ನಮ್ಮ ಸಾಂಕಿನ ಇರ್ಲು ನಮ್ಮನ ಕಂಡುಡ್ದ ತೊಂದಿತ್ತ ನಮ್ಮನ ಕಂಡುಡ್ ಗಿಡ ತೊಂದಿತ್ತ ನಮ್ಮನ ಬೊಡಿತ್ಲೆಕ್ಕೆ ಹಾಕಿ ಬಂದಿತ್ತ ಇನ್ಯಾವ ಊಲ ಅಪ್ಪಜಿ
ನಮ್ಮ ಇರ್ಲಿ ನಮ್ಮ ಸಾಂಕುನು ಪ್ರೀತಿಡ ಸಾಂಕು ಆತ್ಮೀಯ ಗಿಡ ಕಂಬಳಾಭಿಮಾನಿಗಳೇ, ಹಾಕುನೈಕ ಅವಕಾಶ ಇದ್ದೆ 33ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕ್ಕೆ ಕಂಬಳನಿ ನಿಷೇಧ ಆದಿತ್ತನು ವೇದಿಕೆಗೆ ಆಗಮಿಸಿದ್ದಾರೆ ಹೋರಾಟ ಮಲ್ತ ಕಂಬಳ ಆಪಿಲೆ ಕಮಲ್ತ ಹಾಜಿ ಮೊಹಮ್ಮದ್ ಕುಕ್ಕುವಳ್ಳಿ, ಮಾತ ನಿಯಮ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತರು. ಅನುಮತಿ ದಿಕ್ಕದಂಡು ಇವರಿಗೆ ಇನ್ನು ಮಾತಿರಲ್ಲ ಕಂಬಳಾಭಿಮಾನಿಗಳ ಪರವಾಗಿ ಮಾತ್ರ ಹಾಗೂ ಕಂಬಳ ಸಮಿತಿಯ ಪರವಾಗಿ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸಿದ್ದೇವೆ. ಕಂಬಳ ತೂವರ ದಿಕ್ಕದ್ರಿಂದ ಅಂಡ ನಮ್ಮನ ಈ ತುಳುನಾಡದ ನಮ್ಮ ನಂಬುದು ನಂಚಿನ ದೈವ ದೇವರನ್ನ ಮಾತ ಅನುಗ್ರಹಟು ಕಂಬಳ ಉರಿಯೋಡು ಮಂತ್ರ ಹೋರಾಟ ಮಲ್ತನ ನಮ್ಮನ ಮಾತ ಬಂಧು ಮಿತ್ರರನ್ನ ಒಂಜಿ ಶ್ರಮಟ್ಟ ಈ ಕಂಬಳ ಉರಿತಂಡೆ ಮಾಂತರ್ನ ಮನಸ್ಸೆಲ್ಲ ಇತ್ತಂಡೆ ತುಳುನಾಡದ ಕಂಬಳ ನಂಗೆ ಬೋಡು ತುಳುನಾಡದ ಕಂಬಳ ನಮ್ಮಡ ಇರ್ಲು ಗಿಡ ಒಂದು ಬೋಡು ಪನ್ನಂಚಿನ ಅಪೇಕ್ಷಿತ ಮಿತ್ತು ಹೋರಾಟ ಮಂತ ಈಗ ಯಶಸ್ವಿಲ್ಲ ಆತ ಅಂಡ ಇನ್ನು ಷರತ್ತುಬದ್ಧ ಕಂಬಳ ಆಯೋಜನೆಗೆ ಅನುಮತಿ ಉಂಡು ನೀ ರಾಷ್ಟ್ರಪತಿ ಅಂಗೀಕಾರ ನಡೆದು ಬೊಕ್ಕ ಕಂಬಳ ವಿಶ್ವ ಪ್ರಸಿದ್ಧಿ ಪಡೆಂಡೆ ಈ ವೇಗದ ಓಟದ ದಾಖಲೆಲು ಅಂಡೆ ಬಾರಿ ಪುರ್ಲುಡು ಇರಲು ಸಾಂಕುಣಗಳೇ ನಮ್ಮ ತೂತ ಒಂದು ವರ್ಷ ಇಡೀ ವರ್ಷ ಕಂಬಳ ಆಯ್ಜಿಂಡಲ್ಲ ಇರ್ಲಿನ ಸಾಂಕದ ಇನಿಲ ಇರ್ಲು ಬಹುಮಾನ ಪಡೆಬನ ನಮ್ಮ ತೂತ ನಮ್ಮ ಪ್ರಾಣಿಲೆ ನಮ್ಮ ಪ್ರೀತಿ ಸಾಂಕದ ನಮ್ಮ ಸಾಂಕಿನ ಇರ್ಲು ಪುರ್ಲುಡು ಪಾರ್ನ ಇನ್ನು ತೂದು ಖುಷಿ ಪಡೆತ್ತ ಪುರ್ಲುಡು ಪಾರ್ದೆ ನಂಗೆ ಗೌರವ ತಿಕ್ಕಂಡ ಬಹುಮಾನ ಸ್ಟೇಜಿಗೆ ಬೋದು ನಮಗೆ ತಂದ ಆ ಪಾರ್ದನ ಇರ್ಲುಂದ ಅಂಡಲ್ಲ ಆ ಗಿಡಪ್ಪು ನಮ್ಮ ಜವಣೇರೆ ಆಯ್ತಾ ಬಹುಮಾನ ಪಡೆಬನ ಇರುತ್ತೆ ಶಮಾನ್ರೆ ಮಾತ ಈ ಕಂಬಳ ಕೂಟುಡ್ತು ಹೊರ ತಿಕ್ಕೊಂಡು ಎಡ್ಡೆ ಬಲ್ತ್ ನೆರ್ಲೆಗೆ ಚಪ್ಪಾಳ ತಟ್ಟುನ ಅಭಿಮಾನಿ ಪ್ರೇಕ್ಷಕರುಳ್ಳೇರು ಅಭಿಮಾನಿ ವರ್ಗ ಉಳ್ಳೇರು ಎರ್ಲೆನ ಅಭಿಮಾನಿಲುಳ್ಳೇರು ಗಿಡಪ್ಪನಗಲ್ನ ಅಭಿಮಾನಿಲುಳ್ಳೇರು ಕಂಬಳದ ಅಭಿಮಾನಿಲುಳ್ಳೇರು ಬೇತೆ ಬೇತೆ ಕಂಬಳ ಬೇತೆ ಬೇತೆ ನಮ್ಮನೆ ನಡತ್ತಂಡಲ್ಲ ಆ ಕಂಬಳದ ಕೆಸರದ ಕಂಡದ ಕಮ್ಮೆನ ಪ್ರತಿ ಒರಿಯನ ಮನಸ್ಸಿಲ್ಲ ಪ್ರತಿ ಒರಿಯನ ಇಲ್ಲಲ್ದ ಪಾತ್ರೊಂದು ಪುನಃ ನಮ್ಮ ತೂತ ಒಂದು ಕಂಬಳ ತುಳುನಾಡದ ಮಣ್ಣದ ಈ ಕೆಸರದ ಕೂಟ ಇನ್ನು ವಿಶ್ವದ ಒವೇ ದೇಶಕ್ಕೂ ಪೋಂಡಲ್ಲ ಕಂಬಳದ ಬಗ್ಗೆ ಒಂಜಿತ್ತು ಮಾಹಿತಿ ಇತ್ತು ನಮ್ಮ ದೇಶದ ಪ್ರಜೆಕುಲ ಉಳ್ಳೇರೆ ಅಗಲು ನೇರ ಪ್ರಸಾರ ಕಂಬಳನ ತೂದು ಸಂತೋಷ ಪಡಪೆರೆ ಅಂಚಿನ ಕಂಬಳ ಉರಿಯೋಡುಂದ ಅಂಡ ಕೆಲವು ಶಿಸ್ತು ನಿಯಮಲೆ ನಮ್ಮ ಮಂತದನ ಐನ ಅನುಷ್ಠಾನಗಳ ಕಣವಡು ಐನ ಚಾಚೂ ತಪ್ಪದೆ ನಮ್ಮ ಪಾಲನೆಲ ಮಲ್ಪುಡು ಮಾತಿರ್ಲ ಸಹಕರಿಸಂಡ ಮಾತ್ರ ಆ ಕಂಬಳ ಒರಿಯುಂಡು ಕಂಬಳದ ಬೆಳವಣಿಗೆ ಸಾಧ್ಯ ಅನ್ಪನ್ನ ಇನ್ನೆ ನಿಗಲಿಗೆ ಈ ಮೂಲಕ ವಿನಂತಿ ಮಲ್ತೊಂದಣ್ಣ ಚೆನ್ನೈ ಕರಟುಳ್ಳರ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರನಲ್ಲಿ ಕೋಟಿ ಕರಟುಳ್ಳರ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನೆಲ್ಲು ಕೋಟಿಕರೆ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನೆಲ್ಲಿಗೆ ಚೆನ್ನೈ ಕರೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರನೆರ್ಲೆಗೆ ವಿಜಯಣ್ಣ ನಂದಲ್ಗಿದಾಗ ಬರ್ತಾರೆ ಬರ್ಬೇರಿ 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 ಬನ್ನಿ 10 ಜನ ಮಕ್ಕಳು ಬಿಡ್ಪಾವಣ ಬತ್ತನೇರ್ಲೇನು ಬಿಡ್ಪವನೆ ವಿಜಯಣ್ಣ ಓ ನಮ್ಮೊಟ್ಟಿಗೆ ಅವರಿಗೆ 32 ವರ್ಷ ಹೊಡೆದಿಚ್ಚಿ ವಾಲಂಟಿಯರ್ ಆದ ಚಂದ್ರಶೇಖರ ಶೆಟ್ಟರ್ ಆತೆ ಪಾಲ್ತಾಡ್ದಾರು ಆಲ್ ರೌಂಡರ್ ಇನ್ನಿಲ್ಲ ಆರೋಗ್ಯ ಉಳ್ಳೇರದನ್ನ ಅರ ಕಂಪನದಾನೆ ಒಂದಿನ ಏತ್ತು ನಡಪ್ಪು ಇರೋದು ಪಂಡ ಕೋಡೆ ಕಾಂಡೆ ಎಡಮರೆಕ್ಕೆ ಶುರು ಮಲ್ತದು ಇನಿ ಇತ್ತೆ ಈ ಬಯ್ಯದ ಈ ಪೂರ್ತು ಮುಟ್ಟ ಸ್ಟ್ರೈಟ್ ನಡದ್ದೇರ್ಟ ಹೆಚ್ಚು ಕಮ್ಮಿ ಯಾರೆ 100 ಕಿಲೋಮೀಟರ್ ಗುಂಪು ಹೋಗನಾರು 10 ಕಿಲೋಮೀಟರ್ ನಡದ್ದೇರು ಅದಪ್ಪ ಕಂಬಳದ ಬಂಡ ಆತ ಪ್ರೀತಿ ನಮನ ನೀ ಕಂಬಳಂದ ಎನ್ನದು ಸ್ವಯಂ ಸೇವಕರಾದ ಬೆನ್ಮುನಗಲ್ಲ ನಮನ ಕಂಬಳಡೊಳ್ಳೇರು ಉಳ್ಳೇರು ಕೋಟಿಕರ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರಿಗೆ ಚೆನ್ನೈ ಕರೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರನೆರ್ಲೆ ಬಲ್ಲಕುರ್ತ ಮಾತಾಡೋಡದೆ ಬಳ್ಳಪುರ ಪಕಡದಾತಂಡೆ ಸಮಯ ಚಾಲದಾತಂಡೆ ಸಮಯ ಚಾಲನೆ ಆತ ನನ್ನ ಬೇರಿತ ಸಾಲದಾಗಲು ನಂದಲಿಕದಾಗಲು ಬರಡು ಕೂಳೂರು ಪೊಯ್ಯದಾಗಲು ಉಳ್ಳೇರು ಅಂಡ
ಓ ಕೋಟಿ ಕರೆತ ಬೈಟು ಜೋಕ್ಲು ಪುರ ಉಳ್ಳ ಚೂರು ಒಳೈಬೋಡು ಚೂರ ಜೋಕ್ಲೇನು ಗೇಟದಲ್ಲೇ ಕಡಪಡಿ ಈತು ಸಾಲು ಎರಲು ಬತ್ತ ಅಂದೆ ಈತು ಜೋಕ್ಲು ಅಜ್ಜೇನೆ ಇತ್ತೇರು ಅದೇ ಸಮಸ್ಯೆ ಮಲ್ತೇಜೇರು ಅಂಚೆ ಚೂರು ಜೋಕ್ಲು ಜಾಗ್ರತೆ ಮಲ್ತೊಂಡು ಕುಳ್ಳ ಉಡಲ್ಲಿ ಜೋಕುಲ್ನ ಇಲ್ಲದಾಗಲಿ ಸೇರಿದಾಗ್ಲೇನೆ ಮೆಲ್ಲ ಉಲಾಯಿಲೆತ್ತದು ಬರ ಜೋಕುಲು ಪನ್ನೈತಿ ಜೋಕುಲಟಿಗೆ ದುಂಬುದ ದಿನ ಮಾತ ಒಂಜು ವರ್ಷದ 5 ವರ್ಷ ಮುಟ ಜೋಕುಲಿನ ಗೊಬ್ಬರ ಫ್ರೀ ಬಿಡೋನಿತ್ತ ಇನಿ 3 ವರ್ಷ ನಾನು LKG 5 ವರ್ಷಕ್ಕೆ UKG 15 ವರ್ಷಕ್ಕೆ ಫಸ್ಟ್ ಸ್ಟ್ಯಾಂಡರ್ಡ್ ಪಾಡ್ದ ಆ ಜೋಕುಲ್ನ ಮಂಡೆಗೆ ಒಂಜಾತ್ ಟೆನ್ಷನ್ ಕೊಡ್ತು ಬಿಡ್ತು ಜೋಕ್ಲು ಇಲ್ಲಡಿಗೆ ಬತ್ತಿ ಬಿಟ್ಟಿಗೆ ಟ್ಯೂಷನ್ ರಾತ್ರಿ ಜಿಪ್ಪೆರಣ ಕಪ್ಪೆ ಓದವನೆ ಅತ ಬೊಲ್ಪೂಲ್ ಹಾಕೊಂಡ ಸ್ಕೂಲ್ ದ ಬಸ್ ಓ ದೇವರೇ ನಮ್ಮ ಇಲ್ಲಿ ಅಪ್ಪನ ಶಾಲೆಗೆ ಪೋನಾಗ ಅದೇ ಸಾದಿನ ಪೋನಾಗ ಲಗೋರಿ ಗೊಬ್ಬುದು ಕುಟ್ಟಿದೊಣ್ಣೆ ಗೊಬ್ಬುದು ಬುಕ್ಕ ಶಾಲೆಗೆ ಬೋದಿತ್ತಾರೆ ಎಲ್ಲಿ ಪುನಗನಿ ದಪ್ಪನ ಕಂಡೈತಿಂದ ಮೆಲ್ಲ ಬದು ಬುಡ್ಕಾಯ್ಡೆ ಬರ್ತದೆ ದಪ್ಪ ರೈತಂದು ಪಲಾಯ್ಡ್ ಕುಲ್ಲರ್ ಐತಂದು ಕೆಲವು ಸರ್ತಿ ಪಲಾಯ್ದ ಉಲಾಯಿ ಬುಡ್ದು ಕೇಸರಡ ಮುರುಕುದನ್ನೆಲ್ಲ ನೆನಪುಂಡು ಆಂಡಲ ಇಟ್ಟು ಖುಷಿ ಉಂಡು ಆ ಗೊಬ್ಬುಲೆ ಪುರ ಜೋಕ್ಲೆ ಗೊತ್ತಿಪ್ಪ ಅಂದ್ ಆತ ಹಾ ಕಡ್ಡ ಬಿಡ್ಡಿದ ವಿಷಯ ಬಿಡ್ಲೆ ಪಾಲೇಡು ಒಯ್ಪುನ ಲಗೋರಿ ಗೊಬ್ಬನ ಕುಟ್ಟಿದೊಣ್ಣೆ ಗೊಬ್ಬನ ಬೀಜ ಕುಟ್ಟುನ ಅದೇ ಇಜ್ಜಿನ ಮತ್ತೆ ಗೊಬ್ಬುಲು ಇತ್ತ ದುಬ್ಬು ಇತ್ತದ ಜೋಕ್ಲೆ ದಾಲಜ್ಜಿ ಮೊಬೈಲ್ ಎಜ್ಜಿನ ಒಂಜಿ ಉಡ್ಡತ್ತ ಎಜ್ಜಿನ ಬಡವ ಶ್ರೀಮಂತ ಬನ್ನ ದುಡ್ಡು ಲೆಕ್ಕ ಪಾಡಂದೆ ಕನಸುಗಳಿಲ್ಲದವ ಬಡವ ಕನಸುಗಳಿದ್ದವ ಶ್ರೀಮಂತ ಮನಸ್ಸಿದ ಕನಸಿಪ್ಪೋಡಿಗೆ ನಮಗೆ ಯಜನಮ ಅಂತ ತಿಕ್ಕೊಡೊಂದು ಇಪ್ಪುಂಡಾಯ್ತ ಆಸೆ ಬೋಡು ಅವು ಕನಸು ಕಟ್ಟೊಂದು ಇಪ್ಪನಾಗ್ಲಿ ಜೀವನಡು ಶ್ರೀಮಂತರ ದೀಪ ಬೇರೆ ಇತ್ತದ ಜೋಕಲ್ನ ಗೊಬ್ಬು ಗೊತ್ತಡ ಇರಗೆ ಮೊಬೈಲ್ ದಾದಾಗೆ ಪಬ್ಜಿ ಅದೇ ಎಜ್ಜಿನ ಫ್ರೀ ಫೈರ್ ಆತ ಓ ಟಕ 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 ಹಾಕುನೆ ಐಕೆ ಬುಕ್ಕೋರಿನ ಆಡ್ ಮಲ್ತೋನಿ ಎರಡು ಆ ಎಡ ಪಾತೇನು ಈ ಜೋಕ್ಲು ಎರಡ ಪಾತೇನು ನೆನ್ನುನೆ ದುಂಬುದ ದಿನ ಇಂಚೆ ಬದುಕೊಂಡಿತ್ತನ ರಿಮಾರ್ಕ್ ಇಜ್ಜಂದೆ ಬದುಕೊಡು ಇನಿತ್ತ ದಿನ ಇಂಚೆ ಬದುಕೊಡು ಅಂದ್ರೆ ಕ್ಲಾಸ್ ಮಾರ್ಕ್ ಎತ್ತು ತಿಕ್ಕೊಂಡು ಐಟು ಬದುಕು ಬಿಡ್ರಿ ಅನ್ನ ಬಲೆ ಬುಡಿಯನೆ ಬರ್ಬೇರು ಸಮಾಜದ ನಾಗರಿಕರ ಬದುಕು ನಂಚಿನ ಶಿಕ್ಷಣ ಇತ್ತನೆ ಗೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಕರಟುಲ್ಲಿರೆ ಚೆನ್ನೈ ಕರಟ ನಲ್ಲೂರು ಬಜೆಗೋಡಿ ಶಿವಪ್ರಸಾದ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರ ನೆರ್ಲೊಲ್ಲ ಹೊರ ಉತ್ತಲೆ ಹೆಚ್ಚನೆ ಉತ್ತಲೆ ಬುಡಿಯರತ್ತ ಉತ್ತಲೆ ಉತ್ತಲೆ ತುಕ ನನ್ನ ಕೋಟಿ ಕರಟ ಮೋಜಿ ಜೋಕುಲು ಉಲ್ಲ ಇಲ್ಲ ಆ ಮೋಜಿ ಜೋಕುಲು ಎಂಚಾಳ ನಂಜಿ ಗೇಟದ ಉಲೈ ಲೆತ್ತನ್ಲೆಗೆ ಅಲ್ಲ ಆ ಕೆಂಪು ಅಂಗಿದ ಬಾಲ ಶೆಟ್ರು ಬತ್ತಿರತ್ತೆ ಇತ್ತೆ ಬಚ್ಚಿದಾರಲ್ಲ ಇದನ್ನ ರಡ್ ಬಾಟ್ಲಿನ ರಡ್ ಸರ್ತಿ ಕೊಣಪ್ಪಿದೆ ಹಲೋ ಓ ವಿಜಯಣ್ಣ ಪನ್ನೆ ಟೈಮು ಚಾಲು ಬಂದಿತ್ತು ಅಂದೆ ಐಟು 1 ನಿಮಿಷ ಬಡಿಕೆ ಇಡಬಹುದು ಸರಿ ಅಂದ ನಿಮಿಷ ಅಂಚೆ ನೀ ಪಡೋಲ್ 10 11 ಕೂತಾಗ ಅಜ್ಜ ಉಡುಪು ಜನ ಬಿಡಿಜರ್ ಶೆಟ್ರು ಆ ತಾರೀಕು ಬರ್ನೇಟ ಬಿಡಿಜರ್ ಸೇಕರಣೆ ಬಂಡೆ ತೋರಿ ವಾಲಂಟಿಯರ್ ಅವಾರಿ ಇತ್ತೆ ನೀರು ತುಂಬೋದು ಬರೋದಿಲ್ಲ ಇರುತ್ತೆ ಸೇಕರಣೆ ಬೇರೆ ಹೊರ ಜೋರು ಕೈ ಚಪ್ಪಳೆ ತಟ್ಲೆಯವರಿಗೆ ಬೆನ್ಪಟ್ಟಿಗೆ ನಮ್ಮ ತಪ್ಪಳೆ ತಟ್ಟೋಡು ಅವು ನಿರಂತರ ಅವು ಕರಗಟ್ಟಿರ್ತದ ಕೈ ಹುಡುಗರ ಬರ್ಪಿರಾರು ಅರೆ ಒಂದು 30 ವರ್ಷ ಸರ್ವಿಸ್ ಪುತ್ರ ಕಬ್ಬಳಾಗ ಈ ಮಲ್ಲ ಬಲೆ ದಲ ಗಡಿಬಿಡಿ ಮುಗಳು ಬುಡೇರು ಬಲೆ ಬಲೆ ಬುಡ್ಕ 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 ಬುಡ್ಕ
ಕೋಟಿಕರೆ ಕೊಳಕೆಗೆ ಚೆನ್ನೈಕರೆ ನಲ್ಲೂರು ಬಜ್ಜೆ ಗೋಳಿದಗ್ಲೆಗೆ ಬಿಡ್ರಾನೆ ಭಾರಿ ಪುರ್ಲು ಎರ್ಲೂತದಾನೆ అలా దిగులు ఫిరమల్ పడు ముందు దిగులు బరొచ్చు దుబ్బరొచ్చు కోటికర తగల లేవుతాడు బలి బలి ఫిరమల్ పి ಬಲೆ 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 ದಿಕ್ಕಲ್ಲ ಬಲೆ ಚೆನ್ನಾಗಿ ತಗಲು ಕೋಟಿಕರೆ ಕೊಳಕೆ 20 ಚೆನ್ನೈಕರೆ ನಲ್ಲೂರು ಬಜ್ಜೆ ಗೋಳಿದಗ್ಲೆ ಆತ್ಮೀಯ ಕಂಬಳಾಭಿಮಾನಿಗಳೇ, 33ನೇ ವರ್ಷದ ಜೋಡುಕರೆ ಕಂಬಳಕ್ಕೆ ನಮ್ಮೊಂದಿಗೆ ಸೇರಿಕೊಂಡಿದ್ದಾರೆ ಶ್ರೀಯುತ ದಾಮೋದರ್ ಭಂಡಾರ್ಕರ್, ಸಾಮಾಜಿಕ ಕಾರ್ಯಕರ್ತರು, ಯುವ ಮುಂದಾಳು ನೆಲ್ಲಿಕಟ್ಟೆ. ಇವರಿಗೆ ಕಂಬಳ ಸಮಿತಿಯ ಪರವಾಗಿ, ಎಲ್ಲ ಕಂಬಳಾಭಿಮಾನಿಗಳ ಪರವಾಗಿ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸಿದ್ದೇವೆ. ನಲ್ಲೂರು ಬಜೆಗೋಳಿ ಶಿವಪ್ರಸಾದ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರನೆರಲು ಚೆನ್ನೈ ಕರೆಟ್ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನನೆರಲು ಕೋಟಿ ಕರೆಟ್ ಬಿಡ್ರೆ ಬರ್ತಾರೆ. ನಲ್ಲೂರು ಬಜೆ ಕೋಳಿದಕ್ಕಲು ಚೆನ್ನೈ ಕರೆಕ್ಟ್, ಕೊಳಕ್ಕೆ 20 ಕೋಟಿ ಕರೆಕ್ಟ್. ನಿಮಿಷ ಒರಂಬಾದಾಂಡ್ ನಿಮಿಷ ಒರ್ಬಾಡು ಎರಡು ನಿಮಿಷ ಪುನಃ 2 ನಿಮಿಷದಲ್ಲಿ ಬುಡ್ಜಿಂದ ಗಗಲ ಕರೆಕ್ಟ್ ಆಗಿ ಗಿಡ ಬರೋಣ ಅದೇ ಅಜ್ಜನೆ ಅಂತಾರೆ ಅಪ್ಪಣ. ಉತ್ತವರ ಅಡಿಗೆ ಉತ್ತವರ
ಮುಗಲೆತ್ತೋಣ ಉತ್ತಲೆ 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 ತಾಯಿ ಹುಜ್ಜಾಜಿ ಲೆಪ್ಲೆ ಮುತ್ತ ಬಣ್ಣ ತಾಯಿ ಹುಜ್ಜ ಅಡ್ಜಸ್ಟ್ಮೆಂಟ್ ಮಲ್ಪಡು ಕಂಪ್ಲೇಂಟ್ ಹುಜ್ಜಿ ಸುಧಾರಿಕೆ ಬೋಡು ಆಪುಡೆ ತೂಕ ಹೊರ ಆಪುಡೆ ತೂಕ ಹಲೋ ಓ ಒಂಜಿ ನಿಮಿಷ ಅಂಬಿ ಇಡ್ಬೋದು ಒಂಜಿ ನಿಮಿಷ ಅಂಬಿ ಇಡ್ಬೋದು ಅಡೆ ಇನ್ನು 12 ನಿಮಿಷ ಮಲ್ಪುದು ಒಂಜಿ ನಿಮಿಷ ಪಡಿಕೆ ಇಡ್ಬೋದು ನಂಗೆ 2 ನಿಮಿಷ ಆಡ್ ಮಲ್ಪಿ 12 ಐಟ್ ಬಿಡೋಡು 2 ನಿಮಿಷ ಮೈನಸ್ ಮಲ್ಪಡು 10 ನಿಮಿಷ ಆದಾಂಡ್ ಐಟ್ 2 ನಿಮಿಷ ಬೋರ್ಡ್ ಇದ್ದತ್ತ ಎಡಮೋಗುತ್ತಾ ಇನ್ನು ಹಾ ಮಾದ ಬುಡುಪುನಗ್ಲೈಟ್ ಅತಿ ಹೆಚ್ಚು ಸಲ ಏರಿ ಆಪಜಿಂದ ನಿಗಳ ಸಮಯ ಆತಡು ಆತನ ಆತನ ಸಮಯ ಆತಡು ಮುಗೀತು. ಮುಡಿಯರ್ನೇ ಬರಡು ಬರಡು, ಉತ್ತಲು ಬರಡು. ಬರಡು ದಿಕ್ಕಲು ಪೋವದೆ ಇತ್ತು ಆಪುಜಿ ಗಂತಲೆ ಉತ್ತಲೆ ಹೊರ ಉತ್ತಲೆ ರಡ್ಡು ಬಲ್ತಕಲ್ಲ ಇತ್ತ ಬುಡಿಯರ ದಿಕ್ಕಲು ಬತ್ತಿ ಜರ ದಿತ್ತನ ದಿಕ್ಕಲ ನಿಕ್ಕಲ ಕರೆತ ಇರಲೇನೆ ಗಿಡ ತೋಬೋಡು ದಿಕ್ಕಲು ನಿಕ್ಕಲ ಸಮಯದ ಆಧಾರದ ಮಿತ್ತು ತೀರ್ಮಾನ ಮಲ್ಪನೆ ಬುಡ್ಪೇರು ಹಲೋ ಹಲೋ ಓ ಒಂತಲೆ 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 ನಲ್ಲೂರು ಬಜಗೋಳಿದಾಗಲಿ ಚೆನ್ನೈ ಕರೆಕ್ಟ್ ಕುಳಕ್ಕೆ 20 ಕೋಟಿ ಕರೆಕ್ಟ್ ನಮ್ಮ ಏರುನು ಸರಿ ಮಲ್ತು ಉತ್ತದ ಕೂರುಡು ಅವು ಕಂಬಳದ ಗೌರವಲ್ಲ ನಮ್ಮಕ್ಕಳ ಗೌರವ ಈ ಸರ್ತಿ ಆಯ್ಗಿಡ ಅಕ್ಕಳಕ್ಕಳ ಕರೆಕ್ಟ್ ಅಕ್ಕಳಕ್ಕಳ ಗಿಡ ತಂದು ಪೋಡು ಅಂದೆ ಬತ್ತನ ಟೈಮಿಂಗ್ ಏರ್ ಕಮ್ಮಿ ಟೈಮಿಂಗ್ ಬತ್ತಿನ ಅಕ್ಕಳ ತೇರ್ಗಡೆ ಆಪೇರು ಸರಿ ಆ ಇತ್ತ ಉತ್ತದು ಕೋಡು ದಿಕ್ಕಳು ಕೋರೋಡೆ. ಕೈ ಟಿಪ್ಪುಲು ಇತ್ತ ಅಂದ್ ಆ ಬುಕ್ಕ ಬಲೆ. ಇಕ್ಕಳು ನಮ್ಮ ಕಡೆ ದಿಕ್ಕ ನಮ್ಮ ಮಾತ ಒತ್ತೊಂದು ಬತ್ತನ ವಿಷಯ ಅದು ಅಂದ ಅಂದ ಅಂದ. ಆ ನಲ್ಲೂರು ಬಜ ಕೋಳಿದಾಗಲಿ ಚೆನ್ನಾಗಿ ಕರೆಕ್ಟ್ ಆ ಕೊಳಕ್ಕೆ 20 ಕೋಟಿ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಬುಡಿಯನ್ನೇ ಬರೋದುಳ್ಳೇರು ಆ
ಇಜ್ಜಿ ನನ್ನ ಅಪ್ಪುಜಿ ನಾನು ಫಿಲಮಲ್ ಪೇರು ಅಪ್ಪುಜಿ ಈಡೆಗೆ ಸರಿ ಮಾಡ್ಬಿಡು ಈಡೆಗೆ ಸರಿ ಮಾಡ್ಬಿಡು ಫಿಲಮಲ್ ಪೇರು ಫಿಲಮಲ್ ದಿಕ್ಕಲ ದಿಕ್ಕಲ ಕರತೆ ಎರಡು ಬಿಡೋದು ಫಿಲಮಲ್ ಪಡಿಸಿ ದಿಲೀಪಣ್ಣ ಮುತ್ತಮ್ಮಣ್ಣ ஒரு இடிய மலத்து சரி மாத்துக்கோல ದಯದಿ ಇದೆ 2 ಬಾಲ್ ತಗೊಂಡಲ್ಲ ಎಕ್ಕಲ ಭಕ್ತನ ಎಕಡೆ ಮಲ್ತರ ತೀರ್ಮಾನ ನಡೆದು 5 ನಿಮಿಷ ಜಾಸ್ತಿ ಆಡು 15 ನಿಮಿಷ ಆಡಿಗೆ ಟೈಮ್ ಯಾರು ಮಾತ್ರ ಬಿಡೋಡು ಉಳ್ಳೇರು ಜಸ್ಟ್ ಅದು ಬಿಡ್ಲೆ ಎರು ಉತ್ತವರ ಗೊತ್ತುಂಡು ಎರು ಉತ್ತುಂಡು ಬಲ್ ಈಡೆಗೆ ಸರಿ ಮಾಡ್ತೇವೆ ಈಡೆಗೆ ಸರಿ ಮಾಡ್ಬೇಕು ಸತ್ತಣ ಸತ್ತಣ ಸಮ ಇದ್ದಿಂದ ಸಮ ಮಲ್ತೇರು ಬುಡುಪೇರು ನನ್ನ ನಂಬಿಕೆ ನಿಗಲೆಡ್ಲು ಉಂಡು ಬುಕ್ಕದಾಗಿ ಚದಿ ಲೆಕ್ಕ ಹಲೋ ಓ ರಡ್ಡು ಕಡೆ ತಲ ಬೇತೆ ಬೇತೆ ಎರು ಬಿಡೋದು ಬರ್ಪ ಸಮಯ ಇರ್ತಾರೆ ಸರಿಯಾದ ಮಲ್ಪಡ ಮಲ್ಪಡ ಬಿಡೋದು ಬರ್ಬೇಕು ಸೆನ್ಸಾರ್ ಚೇಂಜ್ ಮಲ್ಪಡ ಸೆನ್ಸರ್ ರೆಡಿ ಮಲ್ಪಲೆ ಬುಕ್ಕಲ ಉತ್ತಾಯ ರಾಬುಜಿ ಬಿಡೋದು ಬೋಲೆ ಬಿಡೋದು ಬೋಲೆ ಕಡೆಯ 1 ಮಿನಿಟ್ ಚಾನ್ಸ್ ಕೊಡ್ಲಿ ತೂಕ ಅಣ್ಣ 2 ಬಾಲ್ ತಗಲಿ ಇರು ಆತು ಪೊರ್ಲು ಉತ್ತಮನಲ್ಲಿ ದಾಯನಿಗಳು ಚದಿ ಲೆಕ್ಕ ಬರ್ರೆ ಇಜ್ಜಿ ಎಕ್ಕಲ ಬಣ್ಣ ಕೆಲವಂತ ಕೇಳು ದಿಕ್ಕಲ ಬಣ್ಣ ಇರ್ಬೋದು ಎಕ್ಕಲ ಕೇಳಿ ರಾಬುಜಿ ಪೂರ ದಿಕ್ಕಲ ಬಣ್ಣ ಕೇಳಿ ರಾಬುಜಿ ಎಕ್ಕಲ ಬಣ್ಣ ಎಲ್ಲ ಕೇಳು ದಿಕ್ಕಲ ಅಪ್ಪಣ್ಣ ಬಿಡ್ಲೈತೆ ಎಂಜ ಸಾಲ್ದಾನಿ ದೀತಾ ಸಾಲು ಹೊರ ಒಂದು ಚಾನ್ಸ್ ಕೇಳಿರು ಸಾಲ್ದಾನಿ ಹೊರ ಸಭೆ ಸೈಲೆಂಟ್ ಅವಡು ಬಿಡ್ಪೇರು ನಮ್ಮ ಮಾತ ನಿಕಲು ತೂಪನ ಪ್ರೇಕ್ಷಕರೆಲ್ಲ ಬೋಡು ಎಂಕ್ಲೆ ಕಂಬಳಗ ಇರುತ್ತಕ್ಕೆಲ್ಲ ಬೋಡು ಮಾತಾಬಿಡುಪಣಕ್ಕೆಲ್ಲ ಬೋಡು ಅಂಜದಿಪಣಗ ಒಂಚೂರು ಸಮಾಧಾನ ಇದು ದಾಯ್ತ ಬಂದ್ರೆ ನಿಕ್ಲೆ ಆಪುಜ ಸಾಲ್ಡ್ ಎರಡೇನು ಉತ್ತಾರ ಆಪುಜ ಬಲೆ ಹೊರ್ತು ಮಲ್ಪೊಡ್ಚಿ ಅಪ್ಪಾಗ ನೀ ಬಲ್ಲೆ ಗಂತೆಗೆ
ಅದು ಆಪುಜಿ 2 ಬಾಲ್ ದಾಖಲೆ ಹಿಡಿದ್ರೆ ಆಪುಜಿ ಅದೇ ಏನ ಉತ್ತಾ ಇರಬಣ್ಣಲ್ಲ ಉತ್ತಾ ಉಜಾರು 2 ಬಾಲ್ ದಾಖಲ ಉತ್ತಾ ಉಜಾರು ಇಜ್ಜಿ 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 ಮಕ್ಕಳು ಕೋಟಿಗಾರ ದಾಖಲೆ ಬಿಡೋದು ಪೋಲೆ ಟೈಮ್ ಚಾಲು ಮಾಡ್ಬೇ ದಾದಾ ಮಲ್ಪಡೋ ಚಾಲ್ವೆ ನಮ್ಮ ಪಂಡ ಟೈಮ್ ಒಂಜಿ ಇರ್ತಾರ ಒಂಜಿ ಆಯ್ಜಿ ರೈತರ ಉಂಡಾತ ಒಂದು ಸರಿಯಾಗಿ ಬರ್ಬುಜವು ಹೆಚ್ಚು ಚಾನ್ಸ್ ಅಣ್ಣ ಕಳೆಯ ತಣಿಗೆ ಒಂದು ಚಾನ್ಸ್ ಹಾ ನೆಟ್ ದಾನ ಎಲ್ಲ ಸುಧಾರಣ ನಗಲೈಟ್ 2 ಜನ ಉಳ್ಳೇರು ನೆಟ್ ಏರಲ್ಲಿ ಬುಧಾರ ಕೊಡ್ಚಿ ಹಾ ಅಗಲು ಸುಧಾರೋರು ಇರ್ಲಿ ನಿಗಲಿ ಉತ್ತಾರ ಕೊರ್ರ ಗೊತ್ತುಂಡು ಉತ್ತದೆಲ್ಲ ಕೊರ್ಪಾರೆ ಒಂಜಿ ವೇಳೆ ತಡ ಮಲ್ಪೊಡೊಂದು ಇತ್ತಂದ್ರೆ ಕಂಬಳ ಮುಗ್ಗಿಯೊಕ್ಕ ನಿಗಲು ಒಂದು 10-11 ಗಂಟೆಗೆ ಮುಲ್ತು ಪೋಲಿ ಅದ ಮುಟ್ಟ ಚಾನ್ಸ್ ಉಂಟು ಕಂಬಳದ ತಡ ಮಲ್ಪನು ಬಡ್ಚಿ ಸ್ಪರ್ಧೆಗೆ ಕೋಟಿಕರೆ ಕೊಳಕೇರಿ ವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರಿಗೆ ಚೆನ್ನೈಕರೆ ನಲ್ಲೂರು ಬಜಗೋಡಿ ಶಿವಪ್ರಸಾದ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರನರ್ಲೆಗೆ ಕೋಟಿಕರತ್ತ 11:21 11:52 ಕೋಟಿಕರತ್ತ ಕೊಳಕೇರಿ ವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನರ್ಲು ಹಲೋ ಓ ಮುಲ್ಪ ಗೇಟ್ ದಾಕಲ್ಡ ಏರೇ ಗೇಟ್ ದಾಕಲ್ಡ ಅವೈಕ ಸಾಲು ನಂದಳಿಕೆ ತಗಲ ಕೂಳೂರು ಪೈಯಲ್ ತಗಲ ಅಕಲುಳ್ಳಿ 2 ಬಾಲ್ ತಗಲುಳ್ಳಿ ಇದು ಬರೀ 10 ಮೂಲ್ಕಿ ಕೆಳಗಿನ ಮನೆ ಅಲ್ಪ ಗೇಟ್ ಅಲ್ಪ ಸಾಲ 11 ಉಳೈ ಬಿಡ್ರೆ ಬಲ್ಲಿ ಇಜ್ಜಿ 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 ಅಕಲ್ ಬತ್ತಿ ಬುಕ್ ಹಾಕ್ಲಿ ಪಿತಾಯಿ ಕಡಪುರದು ಬೇಜಾರು ಮಲ್ಪರ್ಲೆ ಇಜ್ಜಿ ತುಂಬಾ ಆಲೋಚನೆ ಮಾಡ್ಬಿಡು ಒಂಜಿ ವೇಳೆ ಗಿಡಪುರದ ಗೇಟ್ ಒಳಗೆ ಏರ್ಲ ಬೊಗ್ಗೆರೆ ಇಜ್ಜಿ ಗಿಡಪೊಡೊಂದು ಮನಸ್ಸಿತ್ತಂದಾಂಡ ಮಾಂತೆರ್ಲು ಫೈನಲ್ ಎಂಟ್ರಿ ಆಯ್ಬೇಕ 15 ನಿಮಿಷ ಸಮಯ ಕೊರ್ಪ ಗೇಟ್ ದೆತ್ತೇ ಬಿಡಪ್ಪ ಗೇಟ್ ದೆತ್ತರೆ 15 ನಿಮಿಷ ಏತು ಬೋರ್ಡನ್ಲ ಗಿಡವಲ್ಲಿ ಬಚ್ಚಿನಟ ಗಿಡವಲಿ ಬೊಕ ತಡ ಮಲ್ಪೊಡೊಂದು ಎರೆಗೆ ಮಾಂತ ಮನಸ್ಸುಂಡ ಕಂಬಳ ಮುಗ್ಗಿ ಒಕ್ಕನಿಗೆ ಒಂಜಿ ದಿನ ಮುಲ್ ಕುಲ್ಲುದೇ ಪೋಲಿ ದಾಲಾ ತೊಂದ್ರೆ ಅಲ್ಪ ಸ್ಟ್ರೀಟ್ ಲೈಟ್ ಪಾಡ್ದಿಪ್ಪುಂಡು ತಡ ಮಲ್ಪೊಡನ ಕಂಬಳ ಮುಗ್ಗಿಯೊಕ್ಕ ತಡ ಮಲ್ಪಲೆ ಕಂಬಳದ ತಡ ಮಲ್ಪನು ಪಡಿಚಿ ಅಂದ ಸರಿ ನೀವು ಆರ್ಕೆ ಬಟ್ಟಡ ಪಂಡದ ಸ್ಟೇಜ್ ಲೈಟ್ಲ ಪಾಡ್ದಿಕ್ಕ ಬಡ್ಡ ಕೆಲವು ಇನ್ನೇ ಬರ್ನು ಬಿಡ್ತಿ ಎಲ್ಲೇ ಪೊಂಡ ಯಾವ ಮನಸ್ಸುಂಡು ಕೂಳೂರು ಪೊಯ್ಯೋಳು ದಕ್ಕಲು ಚೆನ್ನೈ ಕರೆಟ್ಲ ನಂದಳಿಕೆ ದಕ್ಕಲು ಕೋಟಿ ಕರೆಟ್ಲ ಕೋಟಿ ಕರೆಟುಳ್ಳಿ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಡನೆ ನಂಬರ್ದ ಬಲ್ಲದ ಮಲ್ಲೆರ್ಲು ಚೆನ್ನೈ ಕರೆಟುಳ್ಳಿ ಕೂಳೂರು ಪೊಯ್ಯೋಲು PR ಶೆಟ್ರನ ಬಲ್ಲದ ಮಲ್ಲೆರ್ಲು ಚೆನ್ನೈ ಕರೆ ಕೂಳೂರು ಪೊಯ್ಯೋಲು PR ಶೆಟ್ರನಿರ್ಲಿಗೆ ಕೋಟಿಕರೆ ನಂದಳಿಕೆ ಶ್ರೀಕಾಂತ ಭಟ್ರ ಡನೆ ನಂಬರ್ದಿರ್ಲಿಗೆ ನಿನ್ನ ಬೆರೀತ ಸಾಲ್ ದಕ್ಕಲು ಮೂಲ್ಕಿ ದಕ್ಕಲು ಉಳ್ಳೇರು 10 ದಕ್ಕಲು ಬರಡು ನಂದಳಿಕೆ ದಕ್ಕಲು ಕೋಟಿ ಕರೆಟ್ಲ ಓ ಕೂಳೂರು ಪೊಯ್ಯೋಲು ದಕ್ಕಲು ಚೆನ್ನೈ ಕರೆಟ್ಲ ಉಳ್ಳೇರು 5 ಬೆರೀತ ಸಾಲ್ ದಕ್ಕಲು ಬತ್ತಿರಾಗಿಲ್ಲ ಒಂಜಿ ಫಾಲ್ ದಕ್ಕಲು ಬತ್ತೀರ 10 ದಕ್ಕಲು ಬರಡು 10 ದಕ್ಕಲು ಬರಡು ಬರುವೇರು ಐದು ಬೆರಿಕೆ ನಾಯರ್ದ ಮಲ್ಲ ಸಾಲ್ ದಕ್ಕಲು ಸುರುತ ಸಾಲಿಗೆ ಬರಡು ಎರ್ಮಾಲ್ ಬಿ ಮಾಣಿ ಬಿ 5 ಬೆರಿಕೆ ನಾಯರ್ದ ಎಲ್ಲೇ ಸಾಲ್ ದಕ್ಕಲು ಅಂದೆ ಎರ್ಮಾಲ್ ಮುಚ್ಚೋಡು ಬಿಡ್ಲ ಉಡುಪಿ ಕಕ್ಕುಂಜ ದಕ್ಕಲ್ಲ ಐತೆ ಬೆರಿಕೆ ಬಲ್ಲದ ಇಲ್ಲ ನರಿಕೊಂಬಲ್ಲ ಐತೆ ಬೆರಿಕೆ ಬಲ್ಲದ ಎಲ್ಲಿರ್ಲು 5 ಬೆರಿಕೆ ನಾಯರ್ದ ಕುಡಂಜಿ ಸಾಲ್ ಅಂದೆ ಸೆಮಿತ್ತ ಸಾಲ್ ಅಂದೆ 5 ಬೆರಿಕೆ ಬಲ್ಲದ ಎಲ್ಲೇ ಸಾಲ್ ಸಾಲು
ಸರಿ ಆಯ್ತಾ? ಸರಿ ಸರಿ. ಹಾ ಹಾ ಟೈಮ್ ಚಾಲು ಮಾಡ್ಬೇ. ಬಲೆ ಇದು 2 ಮಿನಿಟ್ ಬುಡುಪುಣ ಇರಲು ತೂಕ ಬುಡುಪೇರೆ 10 ದಕ್ಕಲು ಬರಡು. ಕಕ್ಕೆ ಪದವು ಸತ್ಯಧರ್ಮ ಜೋಡುಕರೆ ಕಂಬಳಕುಟದ ಪ್ರಧಾನ ಕಾರ್ಯದರ್ಶಿಲು ಶ್ರೀಯುತ ರಂಜಿತ್ ಮೈರ ವಕೀಲರ್ಲಂದು ನಮ್ಮ ಪುತ್ತೂರ್ದ ಕೂಟುಗು ಬೇತೆ ಬೇತೆ ಭಾಗವರ್ದು ಬೇತೆ ಬೇತೆ ಕಂಬಳದಲ್ಲ ಬರ್ಪೇರ ಪಂಪಣೆ ಕೊಂಜಿ ಸೂಕ್ತವಾಯಿನ ಉದಾಹರಣೆ. ರಂಜಿತ್ ಮೈರ ಅತ್ಯಂತ ಪ್ರೀತಿಪೂರ್ವಕವಾದ ಈ ಕೂಟುಗು ಭಾಗವಹಿಸಿದರು. ಅದೇ ನಮ್ಮ ಪುತ್ತೂರು ಸಮಿತಿ ಪರವಾದ ಸೇರಿದ ಸಮಸ್ತ ಕಂಬಳಾಭಿಮಾನಿ ಪ್ರೇಕ್ಷಕರ ಪರವಾದ ಪುತ್ತೂರದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ನಂದಲಿಕ್ಕೆ ಶ್ರೀಕಾಂತ್ ಭಟ್ನ ಇರಲು ಕೋಟಿಗೆರೆಟ್ಟು ಕೂಳೂರು ಪೊಯ್ಯುಳ್ದಕ್ಕಳ ಇರಲು ಚೆನ್ನಾಗಿ ಕೆರೆಟ್ಟು ಬಲೆ ಬಲೆ ಹೊರ ಉತ್ತಲೆ ಗಂತಗೆ ಬಲೆ ಉದ ಓ ಈ ಗಂತು ಬಣ್ಣದ್ದು ಈ ಕುಕ್ಕದ ತಪ್ಪು ಕಟ್ಟದತ್ತ ಈ ಪೂ ಮಾತ ಕಟ್ಟದತ್ತ ಗಂತು ಬಣ್ಣದ್ದು ಓ ಮಿತ್ತದೊಲೆ ನೆಕ್ಕ ಗಂತದ್ದು ಬುದಾರ ಗೊತ್ತಾಣ ಇದು ಗಂತು ಇದು ಗಂತು ഇത് ഞങ്ങളെ സ്റ്റാർട്ടിങ് പോയിന്റ് ഈടുക്ക് വന്നിട്ട് നിൽക്കണം മനസ്സിലായോ? भले अकल करे तोड़े भले है ना निकल करे तोड़े भले बल्ल दमल्ल कल साल दबेरिक नायर दमल्ल ओजी साल यरमाल रोहित रेड नंबर देरला माणी नागराज रेड नंबर देरलो कूडे बरಡು तड़ेजी 10 ನಿಮಿಷದ ದುಬ್ಬೆ ಬಿಡಪ್ಪ ಐತ ಬೇರಿಕ ನಾಯರದಲ್ಲಿ 4 ಸಾಲ ಓದು ದಿಕ್ಲೆ ಗೊತ್ತುಂಡು ಏಕಲೆ ಫಂತ ದಿಕ್ಲೆ ಹೇಳಿಕೆ ಮಲ್ತಿಜ ಅಂತ ಮತ ಫನಿಯರಜಿ ಮೂಡು ಬತ್ತು ಬಲೆ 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 ಉತ್ತರ ಹೇಡಿಗೆ
ಆತ್ಮೀಯ ಕಂಬಲಾಭಿಮಾನಿಲೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕುಟುಡು ಪಾಲು ಪಡಿತೇರಿ ಗೌರವಾನ್ವಿತ ಎಚ್.ಎಂ. ಭಂಡಾರಿ ಚಿಲ್ಮೆತ್ತಾರೆ ರಿಟೈರ್ಡ್ ಅಸಿಸ್ಟೆಂಟ್ ಕಮಿಷನರ್ ಕಸ್ಟಮ್ಸ್ ಅಣ್ಣ ಕಕ್ಕೆ ಪದವು ಪೆರಂಗಾಲ್ದಾಗ್ಲಿ ಒಂಚೂರು ಬಲೆ IRS ಕಕ್ಕೆ ಪದವು ಪೆರಂಗಾಲ್ ಆತ್ಮೀಯ ಸ್ವಾಗತನ ಬಯಸೋದು ಕಕ್ಕೆ ಪದವು ಪೆರಂಗಾಲ್ದಾಗ್ಲಿ ಮುಡಿಯನ ரெண்டு ಬಾಲ್ ತಗಲ ಮತ್ತೆ ಗಂಟಡೆ ಉಂಟವಡು 2 ಬಾಲ್ ತಗಲ ಎದುರು ಬೋಡ್ಚಿ ಮತ್ತೆ ಇಂಚು ಉಂಟಾರನೆಲ್ಲ ತೊಂದರೆ ಇಜ್ಜಿ ಕಕ್ಕೆ ಪದವು ಪೆರಂಗಾಲ್ ಬಲಿ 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 ಬುಗಳು ಉಂಟಾದಾರ ಸತ್ಸಣ್ಣ ಕಕ್ಕೆ ಪದವು ಪೆರಂಗಾಲ್ದಾಗ್ಲಿ ಒಂಜಿ ಬೆಲ್ಲ ನೇರಣ್ಣ ಅರ್ಜೆಂಟ್ ಬರ ಕೋಟಿಕರೆ ನಂದಳಿಕೆ ಶ್ರೀಕಾಂತ ಭಟ್ರ ಅಡ್ಡ ನಂಬರ್ ತಿರ್ಲೆಗೆ ಚೆನ್ನೈ ಕರೆ ಕುಳೂರ್ ಪೊಯ್ಯಲ್ PR ಶೆಟನ್ ಇರ್ಲೆ ಅಣ್ಣ ಪೆರಂಗಾಲ್ದಾಗ್ಲಿ ಪೆರಂಗಾಲ್ ಸರಿ ಮಾಡ್ಬ ಕೈ ಹಿಡಿದು ಬುಡೋಡ್ಚಿ ಓ ಗಂತನೆ ಉತ್ತಾಳೆ 2 ಬಾಲ್ ತಗಲ್ಲ ದುಬ್ಬು ದುಬ್ಬು ಬೋಡ್ಚಿ ಹತ್ತೂರು ದಕ್ಕಲ್ಲ ಮುಳ್ಕಿ ಕೆಳಗಿನ ಮನೆ ತಕ್ಕಲ್ಲ ಕರೆಕ್ಟ್ ಉಳ್ಳೇರು ನಾಯರದ ಮಲ್ಲ ಸಾಲ್ ದಕ್ಕಲು ಬರಡು ಎರ್ಮಾಲ್ ದಕ್ಕಲ್ಲ ಮಾಡಿದಕ್ಕಲ್ಲ 5 ನಾಯರದ ಇಲ್ಲಿ 4 ಸಾಲ್ 5 ನಾಯರದ ಮಲ್ಲ 1 ಸಾಲ್ ಬುಡಿಯರ್ನೆ ಕೋಟಿಕರೆ ನಂದಳಿಕೆ ಶ್ರೀಕಾಂತ ಭಟ್ರ ಅಡ್ಡ ನಂಬರ್ ತಿರ್ಲೆಗೆ ಚೆನ್ನೈ ಕರೆ ಕುಳೂರ್ ಪೊಯ್ಯಲ್ PR ಶೆಟನ್ ಇರ್ಲೆ ಕೋಟಿಕರೆತ್ತ ನಂದಳಿಕೆ ಶ್ರೀಕಾಂತ ಭಟ್ರ ಅಡ್ಡನೇ ನಂಬರ್ ದಿರ್ಲು 1172 1366 ವಿಜಯಣ್ಣ ಸುಧಣ್ಣ 1 ನಿಮಿಷ ಬಿಡ್ತೇರು ಮಕ್ಕಳು ಓ 1 ನಿಮಿಷ ಬಿಡ್ತೇರು 1 ನಿಮಿಷ ಬಿಡ್ತೇವೆ ಅಲ್ಲೇ ಇಂಚ ಅಂತ ಗಿಡಂಡ ಕಂಬಳ നമ്മുടെ ಇಂಚ ಬೋರ್ಡು ಇದು ಮಾತ ಜನ ಇತ್ತನ ರೆಡ್ ಕಾರ್ಡ್ ಉರ್ತುನಂಚಿನ ಶಕ್ತಿಡು ಆ ಒಂಜಿ ಪ್ರೀತಿಡು ಈತ ಜನ ಉತ್ತುದು ಕಂಬಳ ತೂಪೇರಿಂದ ಅಂಡ ಆ ಎರ್ಲು ಪಾರ್ನ ಎನ್ನುತ್ತು ವರ ಸುಧಾರಣ ಒಂಜಿ ಬದಲಾವಣೆ ಈ ಸಾಲದ ಬೆರಿಕ್ ನಾವೆರ್ದ ಮಲ್ಲೆರ್ಲಿನ 2 ಸಾಲ ಕಂಟಿನ್ಯೂ ರಡ್ಲಾ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ಲ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಬಿ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಎ ಕಕ್ಕೆ ಪದವು ಪೆರಂಗಾಲ್ ಇದು ಬೆರಿಕ ನಾವೆರ್ದ ಎಲ್ಯ 4 ಸಾಲ
ಇತ್ತೆ ಈ ಬದಲಾವಣೆ ಅಕ್ಲೆ ಗೊತ್ತುಂಡ ಗೊತ್ತಿಲ್ಲ ಲೆತ್ತದ ಪಂಡದಾಂಡ ಅತ್ತೆ ಲೆತ್ತದ ಬಂಡ ಅಡೆ ಬರೋಡಾಗ್ಲೆ ಅಕ್ಲೆ ಬರುಡು ಬರಡು ಬತ್ತದ ಬುಕ್ಕ ಮುಲ್ಪ ಎಕ್ಕಡ ಬಂತು ಪಂಡದಾಂಡ್ ಲೆತ್ತದ ಪಂತಂಡ್ ರಡ್ಡು ಪಾಲ್ ತಗಳೆಲ್ಲ ಅಲ್ಪ 4 ಪಾಲ್ದಾಗಲೆಲ್ಲ ಪಂಡದಾಂಡ್ ಅಗ್ರಿಮೆಂಟ್ ದಸ್ಕತ್ ದಸ್ಕತ್ಲ ಹೆಬ್ಬೆಟ್ಟೆ ಕೊಂಚ ಸ್ಮೈಲಿಂಗ್ ಅವ್ರ ಸಮೇತ ಖುಷಿಟ್ಟು ಒತ್ತೊಂಡಿರ ಲೆಕ್ಕ ಸರಿ ಅಂದೆ ಆಯ್ತು ಬೆರಿತ ಸಾಲಗಳು ಈಜಿನ ಬೊಕ್ಕ ತಾಪತ್ರ ನಾವು ನಾವೆರ್ದ ಮಲ್ಲ 2 ಸಾಲದ ಬೆರಿಕೆ ನಾವೆರ್ದ ಇಲ್ಲಿ ಸಾಲ ಸರಿ ನಾವೆರ್ದ 4 ಜೊತೆ ಇರಲಿಲ್ಲ ಅಲ್ಪ ತಯಾರಿ ಪೋಡ ಅಂದ ಗಿಡಪ್ಪನಗಳ ಬದಲಾವಣೆಗೆ ಪೂರೇ ಕಡೆ ಸಾಲ ಮಲ್ದ ಆ 4 ಜೊತೆ 4 ಸಾಲದ ಎಡಮ್ಮ ಜೊತೆಲ್ಲ ನಾವೆರ್ದ ಇಲ್ಲಿ ಬೋಡು ಸರಿ ಮುಜಿ ಮಿನಿಟ್ ಏರ್ಲೈನ್ ಬಿಡ್ತಾರೆ ಅಂದ ಈ ಸಾಲದ ಬೆರಿಕೆ ನಾವೆರ್ದ ಮಲ್ಲ 2 ಸಾಲ ಐದು ಬೆರಿಕೆ ನಾವೆರ್ದ ಎಲ್ಲಿರನ ಸಾಲ ಐದು ಬೆರಿಕೆ ಬಲ್ಲುದ ಎಲ್ಲಿರನ ಸಾಲ ಎರ್ಮಲ್ಲ ಮಾಡಿಲ್ಲ ಎರ್ಮಲ್ ವರ್ಸಸ್ ಮಾಣಿ ಕರೆಕ್ಟ್ ಬರಡು ಮುಕ್ಕಳ 10 ನಿಮಿಷದೊಳಗೆ ಬಿಡುಪೇರು ಮಾಣಿ ವರ್ಸಸ್ ಕಕ್ಕೆಪದ ಪೆರಂಗಾಲ್ ಐತೆ ಬೆರಿಕೆ ನಾಬರ್ದ ಇಲ್ಲ ಐತೆ ಬೆರಿಕೆ ಬಲ್ಲುದ ಇಲ್ಲ ಐತೆ ಬೆರಿಕೆ ಬಲ್ಲುದ ಮಲ್ಲ ಐತೆ ಬೇಕು ಅಡ್ಡ ಬಲ ಇದಕ್ಕೆ ನಾವೆರ್ದ ಇಲ್ಲ ಒಂದು ಸಾಲದಲ್ಲಿ ಇಷ್ಟ ನನ್ನ ಚೇಂಜಸ್ ಜಿನೆಟ್ ಅವೇ ಚೆನ್ನೈ ಎಕರೆ 10 ಮನ್ಮತ್ತ ಜಯಶೇಖರ ಅಡ್ಡನೆ ನಂಬರ್ ದರ್ಲೆಗೆ ಕೋಟಿಕರೆ ಮೂಲ್ಕಿ ಕೆಳಗಿನ ಮನೆ ಸಂಸು ಸಾಯ್ಬೆರೆ ಕೋಟಿಕಟ್ಟುಲ್ಲಿರಿ ಮೂಲ್ಕಿ ಕೆಳಗಿನ ಮನೆ ಸಂಸು ಸಾಯ್ಬೆರನ ಬಲ್ಲುದ ಮಲ್ಲೆರ್ಲು ಚೆನ್ನೈ ಕಟ್ಟುಲ್ಲಿರಿ 10 ಮನ್ಮತ್ತ ಜಯಶೇಖರ ಅಡ್ಡನೆ ನಂಬರ್ದ ಬಲ್ಲುದ ಮಲ್ಲೆರ್ಲು ದೂರ ಪನ್ನೆಂಚೂರಿಗೆ ನೋಡತ್ತ ಕೆಂಪಾಗಿದ್ದಾರೆ ಎಂಚಲ ಅಂಗಿದ ಬುದರ್ ಬನೀರ್ ಕೆಂಪಾಗಿದ್ದಾರೆ ಎಲ್ಲೇ ಜೋಕುಲು ಬಾರಿ ಲೂಟಿ ಮಾಡ್ತಾರೆ ಪನ್ನಿ ಬಾರಿ ಜನನ ಎಂಬೆ ಪನ್ಯಕ್ಕೇನು ಪಂತ ಇತ್ತೆ ಕೊಡೋರಿ ಭಾಷಣ ಬನ್ಲೇಕನ್ ದುಮ್ಮಾಂತ ಅವಿಭಕ್ತ ಕುಟುಂಬದ ಅಜ್ಜಿ ಮಾಮ ಮಾಮಿ 60 ಬಂದ ಒಟ್ಟುಗಿಪ್ಪದೆ ಇನ್ನು ಕಂಡನೆ ಬಿಡಿ ರಡ್ಡಿ ಪುನನೆ ಅವಿಭಕ್ತ ಕುಟುಂಬ ಆತಂದ ದುಮ್ಮದ ದಿನ ಪೂರ ಮದ್ಮೆ ಅವರ ಬಾರಿ ಸುಲಭ ಡೈವರ್ಸ್ ಬಾರಿ ಬಂಗ ಇನಿ ಮದ್ಮೆ ಅವರ ಬಾರಿ ಬಂಗ ಡೈವರ್ಸ್ ಬಾರಿ ಸುಲಭ ದುಂಬುದ ದಿನ ಮದ್ಮೆಗೆ ದಿನ ನಿಗಂಟ ಮಾಡ್ಕೊಂಡಾಗ ಬಚ್ಚಿರೆ ಬಜ್ಜಿ ಕುರ್ದು ನಿಗಂಟ ಒಂದಿತ್ತು ಇನ್ನು ಫೇಸ್ಬುಕ್ ಫೋಟೋ ಪಾಡ್ದು ನಿಗಂಟ ಒಂದು ವ್ಯತ್ಯಾಸ ಅತ್ತೆ ಆ ಬಚ್ಚಿರ ದೆತ್ತೊ ನಂಚಿನ ಪಾತೆರುಗಾತು ಮೌಲ್ಯ ಇತ್ತಂದೆ ಇನ್ನು ಬಚ್ಚಿರ ಬಜ್ಜಿ ಹಿಡಿದೆತ್ತೊ ನಂಚಿನ ಪಾತೆರೆ ಕೊರ್ನಂಡ ತಪ್ಪರೆಜ್ಜಿ ವಿಜಯಣ್ಣ ಓ ಬಿಡ್ತಾರೆ ಈ ದುಬ್ಬು ಬುಗುಳು ಬುಡುಪುಣಕ್ಕೆ ಅಂತ ಬರ್ತುಂಡು ಒಂಜಿ ಅರ್ಧ ಕರೆಟ್ಟುಂಡು ಒಂಜಿ ಮುಲ್ಪ ಗೇಟ್ ದಾಲುಂಡು ಅಂದ ದುಬ್ಬು ಮದಿಮೆ ಪೊಣ್ಣು ತೂಯರ ಪೋಪನೆ ಆ ಗೌಜಿ ಅಂದೆ ಬಚ್ಚಿರ ಬಜ್ಜೆ ಪಗರ್ನಿಗೆ ಬದ್ದ ಅಂದೆ ತುಳು ಶಬ್ದ ಬದ್ದ ಅದೇ ನಿಶ್ಚಿತಾರ್ಥಕ್ಕೆ ಬದ್ದ ಎಕ್ಕಲ ನಿಕ್ಕಲ ಅಂತ ಪೊಣ್ಣು ಕೊಡಪ್ಪ ಅದು ಬದ್ದ ದಿಪ್ಪ ಅಂದೆ ಆ ಪಾತ್ರೆ ಕೊಂಚ ಅಜ್ಜ ಬೆಲೆ ಅಂದೆ ಕಂಬಳ ಲಂಚನೆ ದುಂಬುದ ಕಂಬಳ ಸಂಘಟನೆ ಮಲ್ಪುನೆ ಪಂಡ ಮುಗಿನೆ ಇತ್ತೆ ಬುಡೋಡ ಬುಡೋಡೆ ಎನ್ನ ಕಂಬಳ ಇಂಚೆನೆ ಬಣ್ಣ ಇಂಚೆನೆ ಇನಿ ಅದು ಪೂರ ಪಂಡಲ ಚೂರು ಕೆಲ ಬದಲಾವಣೆಗೆ ನಮ್ಮ ಒಪ್ಪುವ ದಯ ನಮ್ಮಗಲೇ ಎರೆಗೆಲ್ಲ ತೊಂದರೆ ಅವರಲ್ಲಿ ಅಗಲಿನ ಸ್ಪರ್ಧೆಗೆ ತೊಂದರೆ ಅವರಲ್ಲಿ ಎರಲು ಪುರ್ಲುಡು ಪಾರಡು ಈ ನಮನಿದ ಹೊಂದಾಣಿಕೆಗೆ ನಮ್ಮ ಬತ್ತದ ಈ ನಮನಿದ ಪರಿಸ್ಥಿತಿ ನಮ್ಮ ಬತ್ತ ಸಮಯ ಪ್ರಜ್ಞೆ ನಮುನಿ ಪಂಡಲ ಅರ್ಥ ಆಗ್ತೈತಿ ಇನಿ ಮಧ್ಯಾಹ್ನದ ಬುಕ್ಕದ ಸ್ಫೂರ್ತಿ ಕೂಡೆ ಮಧ್ಯಾಹ್ನದಕ್ಕ ಕೊರಪೇರನ್ನ ಅಂಡ ಇದ್ದ ಪುರ್ತುಗು ನಮ್ಮ ಇಲ್ಲಗ ಹೋದಾತು ಕೆಲವು ಇಲ್ಲದಗಳಿಗೆ ಬೇಗ ಬತ್ತನ ನೆರ್ಬುನಗಳು ಮಾತ್ರ ಇತ್ತೇನೆಟ ತಿರುಗಿ ಬಲೆ ಹತ್ತೂರು ಮನ್ಮಂತ ಜಯಶೇಖರ ಬಿಯರ್ಲು ಚೆನ್ನೈ ಕಟ್ಟ ಮುಲ್ಕಿ ಕೆಳಗಿನ ಮನೆ ಸಂಸು ಸಾಯಿಬರ್ನೆರ್ಲು ಎಲ್ಲಿ ಎರಡು ಜೋಕಳು ನಿನ್ನ ಮಾತಾಡ್ಬಿಡ್ಪಣಗಳು ಅಂದ ಅಲ್ಲ ಅವು ಸಂಸು ಸಾಯಿಬರ್ ನನ್ನ ಮಜ್ಮಾತ ಜಮಗಳೇ ಜಾಕಿರ್ಗ ಎತ್ತರ ಆಯ್ನ ಬಾವ ಒಮ್ಮೆ ಮುರೇನಿ ಕತೆ ನಮ್ಮ ಪಂತ
ಅರೆಗೆ ಮುರಣಿ ಬೊಕ್ಕ ಪಂಡೇರಿ ಹಿಂಗೆ 32 ಮದ್ಮೆ ಆತ ನಂದು ಅವ್ರು 31 ವರ್ಷ ಹುಡುವಂತೆ ಮಲ್ಲಾಡುವಂತೆ ಕಾತೀರಿ ಆರು ಮೂಜಾರೆ ಬಿಟ್ಟಿರ್ತಿ ಮಲ್ಲೆ ಆಯ್ನೆ ಇದ್ದಿ ಓ ಬೊಕ್ಕ ಕಾತ ನಿಜ ಮದ್ಮೆ ಮಲ್ತನೆ ಜಾಕ್ ಇರ್ಲ ಸುದ್ದಿ ಇರ್ಲ ಅಂದ ಚೆನ್ನೈ ಎಕರೆ 10 ಮನ್ಮತ ಜಯಶೀಲನ ಬಿ ಇರ್ಲಿಗೆ ಕೋಟಿ ಕರೆ ಮೂಲ್ಕಿ ಕೆಳಗಿನ ಮನೆ ಸಂಸು ಸಾಯ್ಬೇರೆ ಎತ್ತ ಬಿರಿಕೆ ನಾಬೆರ್ದ ಮಲ್ಲೆರನ ಸಾಲೆ ಇತ ಬಿರಿಕೆ ನಾಬೆರ್ದ ಎಲ್ಲಿರನ ಸಾಲೆ ಇತ ಬಿರಿಕೆ ಬಲ್ಲುದ ಎಲ್ಲಿರನ ಸಾಲೆ ರೆಡೀ ಪಡಣ ಪೂರಾ ನನ್ನ ಸೆಮಿಫೈನಲ್ ದ ಸಾಲ ನಾರ್ದ ಮಲ್ಲ ಸಾಲ್ ದಕ್ಕಲು ಒಂಜಿ ಬಾಲ್ ದಕ್ಕಲ ಕರೆ ತೊಳ 25 ಬರೋಡು ಎರ್ಮಾಲ್ ದಕ್ಕಲ ಎರ್ಮಾಳೆ ಮಾಣಿ ಮಾಣಿಯೇ ಕಕ್ಕಿಪದ ಪೆರಂಗಾಲ್ ಇದು ನಡಪಾಂದುಲ್ಲೇರ್ ಬರ್ಪೇರಿ ಕರೆ ಖಾಲಿ ಆಗ್ಬಿಡು ಅದಾ ಮುಡಿಯರ್ರಿ ತಡ ಮಲ್ಪ ಇರೊಂದು ಕೋಟಿಕರೆ ಮುಲ್ಕಿ ಕೆಳಗಿನ ಮನೆ ಸಂಸು ಸಾಯ್ಬೇರೆಗೆ ಚೆನ್ನೈ ಎಕರೆ 10 ಮನ್ಮತ ಜಯಶೇಖರನ ಬಿಯರ್ಲೆ ಚೆನ್ನೈ ಎಕರೆತ್ತ 10 ಮನ್ಮತ ಜಯಶೇಖರನ 2ನೇ ನಂಬರ್ ದಿರ್ಲು 11:25 12:80 ಇತ್ತೆ ಈ ಇರ್ಲೇನ ಆಜಿ ನಿಮಿಷ ಬಿಡ್ತೇನೆ ವಿಜಯಣ್ಣ ಬಾರಿ ಬೇಗ ಬಿಡ್ತಾರ ಆಜಿ ನಿಮಿಷ ಬಿಡ್ತೇನೆ ನಮ್ಮ ಪಂಡಲ್ಲ ನಂಬಿಲೆಕ್ಕ ಬೋರ್ಡ್ ಅಂಚ ಬಾರಿ ಪರ್ಫೆಕ್ಟ್ ಬಿಡ್ತಾರ ಭಾಗವಹಿಸಿನ 18 ಜೊತೆ ಬಲ್ಲುದ ಮಲ್ಲೆರ್ಲೆಡೆ 4 ಜೊತೆ ಇರ್ಲು ಕೂಟೋಡೋರಿದಾರಣ್ಣ ಸೆಮಿಫೈನಲ್ ದ ಕರೆದೆಪ್ಪರ ಬಹಳ ಆನಂದ ನಿಲಯ ಶೇಖರ ಯಶೆಟ್ರೆ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ರೆ ನಂದಳಿಕೆ ಶ್ರೀಕಾಂತ ಭಟ್ರೆ 10 ಮನ್ಮತ ಜಯಶೆಟ್ರೆ ಬರ್ಬರ ಬಲ್ಲುದ ಮಲ್ಲೆರನ ಸೆಮಿಫೈನಲ್ ದ ಕರೆದೆಪ್ಪರ ಬರಡು ಮುಗುಲ್ದಾನೆ ನಾವೆರ್ದ ಮಲ್ಲಾಗಿಲ್ದಾದ ನಾಯರ್ದ ಮಲ್ಲ ಸುರುತ್ತ ಸಾಲ ಏರಿಗೆ ಎರ್ಮಾಳ್ದಾಗಿಲ್ಲ ಮಾಣಿದಾಗಿಲ್ಲ ಒಲ್ಪಲ್ಲರೆ ಎರ್ಮಾಳ್ದಾಗಲು ಮುಳು ಉಳ್ಳೇರು ಬತ್ತೇರು 2 ನಿಮಿಷ ಜನ ಉಳ್ಳೇರು ಮಾಣಿದಾಗ್ಲಿ ಬರ್ಪಂಡ್ ಬಂದೆ ಬರ್ಪಂದು ಕಾಗಜ ಬರೆಯರು ಮೂಲ ಕಾಗಜ ಬರೆದು ಮುಲ್ತು ಪಂಡದ ಬೋದ ಆತ ನೆಂಗ್ಳು ರೆಡಿ ಆತ್ಮೀಯ ಕಂಬಳಾಭಿಮಾನಿಗಳೇ, 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡು ಕರೆ ಕಂಬಳ ಕುಟ್ಟೋಡು ಪಾಲು ಪಡಿತೇರೆ. ನಿವೃತ್ತ ಸಹಾಯಕ ಅರಣ್ಯಾಧಿಕಾರಿಗಳು ಗೌರವಾನ್ವಿತ ಕೃಷ್ಣಪ್ಪ ಮೇರೆ ಪಾಲು ಪಡಿತೇರವರಿಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೋದಿಲ್ಲ. ಎರ್ಮಾಳ್ ರೋಹಿತ್ ಹೆಗ್ಡರ್ಲ ಮಾಣಿ ನಾಗರಾಜ್ ಶೆಟ್ಟರ್ ಬಿ ಇರ್ಲಿಲ್ಲ ಬರ್ತಾರ ಎಡ್ದಲ್ಲ ಬರದೆ ಬರ್ಬೇಡಿ ಎದ್ದು ಫೋರ್ತ್ ಮಾಡ್ತಾರೆ ಈ ಟೈಮ್ ಆತ ಕಟ್ ಮಾಡ್ಬಿಡ ಸರಿ 10 ನಿಮಿಷದ ಟೈಮ್ ಕಟ್ ಮಾಡ್ಬಿಡು ಉಲೆ ಬಂದು ಮಾತಾಡೋಣ ಟೈಮ್ ಐಟ್ ಕಟ್ ಮಾಡ್ಬಿಡ ಮಲ್ಪೋಡು ಎರ್ಮಾಲ್ ತಕಲು ತೋಜಿವೇರು ಬತ್ತೇರು 33 ವರ್ಷದ ದುಂಬು ಪ್ರಾರಂಭ ಮಲ್ಪನಗಲ್ಲ ಪುತ್ತೂರ್ದ ಮಾತಾ ಜವಣರಿಗೆ ಉಮೇದಿತ್ತಂದ ಆ ಕೆಂಪು ಮುಂಡಾಸದ ಸ್ವಯಂ ಸೇವಕರ ಪ್ರಾರಂಭ ಆಯಿನಿ ಪುತ್ತೂರದ ಕಂಬಳಾಡೆ 33 ವರ್ಷೋಡು ಬೆತೆ ಬೇತನ ಮನದ ಕಾರ್ಯಕ್ರಮವನ್ನು ಪಾಡೋನ್ಯಾಗಲಿತ್ತನ ಪುತ್ತೂರದ ಕಂಬಳ ಬತ್ತನ ಬಿഞ്ഞರಿಗರ ಅಳತೆ ನೀರು ಕೂರ್ನ ವ್ಯವಸ್ಥೆ ಇತ್ತಂದು ಭಾಗವಹಿಸಾಯನ ಎರ್ಲೆಗೆ ಕುಡುತ್ತ ವ್ಯವಸ್ಥೆ ಇತ್ತಂದು ಪಾಲ್ಪಡಿನ ಪ್ರತಿ ಸಾಲದ ಹಾಕಿನ ಪುರ್ತುಡ್ಲ ನಗದು ಬಹುಮಾನದ ವ್ಯವಸ್ಥೆ ಇತ್ತಂದು ಗಿಡಪ್ಪು ನಗಲಿಗೆಲ್ಲ ಬಹುಮಾನ ಕೊರ್ನಂಚಿನ ವ್ಯವಸ್ಥೆ ಬತ್ತಂದು ಅಂಜಿನ ಈ ವರ್ಷಲ ಕರಿನ ವರ್ಷಲ ಕೆಸರ್ಗದ್ದೆ ಓಟಲ ಮಂತ ಕಂಬಳ ನಮ್ಮ ಪ್ರೀತಿ ಸವಂದುಲ್ಲ ಕಂಬಳ ತೂದು ಸಂತೋಷ ಪಡೆ ಬಂದ ನಮ್ಮ ಊರ್ದ ಬಂಧುಲೆಗೆ ಒಂಜಿ ಪೊರ್ಲುದ ಕಂಬಳ ಆಯೋಜನೆ ಮಲ್ಪಡು ನನ್ನ ಉಮೇದೆ ಪುತ್ತೂರ್ದ ಕಂಬಳ ಸಮಿತಿದಾಗಲ ಚಂದ್ರರಾಜ್ ಶೆಟ್ಟರನ ನೇತೃತ್ವಡೆ ಪುತ್ತೂರ್ದ ಮಾತ ಬಂಧುಲ್ನ ಸಹಕಾರಡೆ ಊರ ಪರ ಊರದ ಕೊಡಗೈ ದಾನಿಲ್ನ ಪ್ರೋತ್ಸಾಹಡೆ ಈ ಕಂಬಳ ಆಯೋಜನೆ ಅವನುಂಡು
ಇದಕ್ಕೆ ಮಾತ ಶ್ರೀ ಮಾಲಿಂಗೇಶ್ವರನ ದೇವರನ ಆಶೀರ್ವಾದ ಅಂದ ಎನ್ನೊಂದು ಆ ದೇವರ ಮಾರು ಗದ್ದೆಡು ದೇವರ ಮಾರು ಗದ್ದೆಡು ನಿರಂತರವಾದ 33ನೇ ವರ್ಷದ ಕಂಬಳ ಆಯೋಜನೆ ಅವನು ಒಲೆಂಜಿ ಪುಗ್ಗ ನಾಯರ್ದ ಮಲ್ಲ ಬತ್ತ ಮಾನಿದಾಗ್ಲೆ ಬರಿಯರೊಳ್ಳಿರಿ ಮಾಣಿದಾಗ್ಲೆ ಬರಡು ಎಂಕ ಮುಳ್ಳು ಕಾತೊಂದುಲ್ಲ ಸಮಯ ಚಾಲನೆ ಕೊರ್ಲಿ ಟೈಮ್ ಚಾಲ್ ದಾದಿರ್ದಿ ಬರ್ಪೇರು ಬರ್ಪೇರು ಐತೆ ಬೆರಿಕೆ ನಾಯರ್ದ ಎಲ್ಲಿ ಹಾಕಲ್ ರೆಡಿ ಮಾಣಿ ಏಲ ಕೆಪ್ಪದ ಪೆರಂಗಲ್ಲ ನೆತ್ತ ಬೆರಿತ ಸಾಲಿಗೆ ಅಂದಂದು ಅಲ್ಲಿ ಬರ್ತಾರೆ ನಾಯರ್ದ ಇಲ್ಲ ನಾಯರ್ದ ಇಲ್ಲ ಐತೆ ನಾಯರ್ದ ಮಲ್ಲ ಇಟ್ಟು ನಾಯರ್ದ ಇಲ್ಲ ಸಾಲ್ ಅತ್ತ ನೆತ್ತ ಬೆರಿಕೆ ನಾಯರ್ದ ಮಲ್ಲನಿ ಕುಡೊಂಜಿ ಸಾಲ ಕುಡೊಂಜಿ ಸಾಲ ಐತೆ ಬೆರಿಕೆ ನಾಬೆರ್ದ ಇಲ್ಲ ಸಾಲ್ ಅಂದ್ ಮಾನ್ ನಾಗರೇಶ್ ಶೆಟ್ಟಿ ಎಲ್ಲ ಕಕ್ಕೆದ ಬದ ಪೆರಂಗಲ್ ಬಾಬು ತನ್ಯಪ್ಪ ಗೌಡನ ಏಲ ಬರೋಡು ಬತ್ತರತೆ ಮಾಣಿದಾಗ್ಲ ಬತ್ತನ ತೇರ್ಲು ಮಾನಿದಾಗ ತೋಜ್ಜಿರು ಜನ ಅವೇರು ಕರಡಿ ಉಲ್ಲಿರಿಗೆ ತೋಜ್ಜ ಅಂಚ ಅಂಚ ನಿತ್ತ ಪಂಡದ ಹೋದ ನಮಿಂತೆ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಬಿ ಬರೋಣ ಬರ್ಕೊಳ್ಳು ಶೆಟ್ಟರ್ನ ಬಿ ಇಂಚ ಕರೆ ಕಾಲಿನ ஆபஜி கடைக்கால ஆபஜி இத்த பண்டது போய் நிட்டாரு எங்க ரெடி வந்து ಅಂದಪ್ಪ ಈ ಕಂಬಳದ ಈ ಪೊರ್ತುಡು ಕರೆ ಕಾಲಿಯಾಂಡ ಆಬಜಿ ಈತ ಮಾತ ಏಕದಕ್ಕ ನಮ್ಮ ಚರ್ಚೆ ಮಾಡ್ತಾನೆ ಮಾಂತರಿಗೆ ನಮ್ಮ 10 ನಿಮಿಷ ಬಿಡುದು ನಮ್ಮ ಮೀಟಿಂಗ್ ಇದೆ ಮಾಡ್ತಾನೆ ಮಾಣಿದಾಗ್ಲಿ ಪೋಯರಾ ಮಾಯಿಂದಕ್ಲು ತೋಜ್ಜರು ಜನ ವಿಜಯಣ್ಣ ಈತ ಸೋಕದ ಮೀಟಿಂಗ್ ಮಾಡ್ತಿದ್ದೆ ಪೂರ ಪೋದು ಒತ್ತೊಂದು ಪೋಯರು ಮಲ್ಪುಣ್ಯಾಕಲ್ಲ ಕಮಲ ಬೇಗ ಮುಗಿ ಹೊಡ್ಚೆ ಗಂಟೆ ಅಂತಾಡ್ರಿ ಬರ್ಪೆನ್ ಪಂಡದು போய் நிட்டே ಅಂದ ಪೈಕಿ ಸರಿ ಸರಿ ಟೈಮ್ ಚಾಲ್ ಮಲ್ಪಲೆ ರೋಹಿತ್ ಇಂಗ್ಲೆ ನಿರ್ರವಳೆ ಯಾರು ಮೂಲೆ ಉಳ್ಳೇರು ಸರಿ ನಿಂಗೆ ಈದ್ ಮಾತ ಮೀಟಿಂಗ್ ಮಾಡ್ತಾರೆ ಮಾರ ಇಂಗ್ಲೆ ಮಾತ ಸೇರ್ಸದು ಅಂದೆ ನುದಾದ ಕಥದ ಇಂಗ್ಲಕ್ಕೆ ಅರೇಂಜ್ ಮಾಡ್ತಾರ ಅವ್ರ ಇಂಗ್ಲ ಏಕಡದ ಇರುತ್ತಾಗ್ಲಿ ನಮ್ಮ ಜೋರ್ ಮಲ್ದ ಅಂದೆ ಕಡೆ ಕೊರ ನಿಗ್ಲಿಂಗ್ಲ ಕರೆಕ್ಟ್ ನಿಗ್ಲಿ ಗಿಡ ಒಂದು ಬುಡುಂದ್ಲ ಬಂತ ಅಂದಪ್ಪ ಒಂದು ಲಂಚೆನೆ ಅಂದೆ ತಡ ಅಂಡ ಅಗಲಗಲ ಕರೆಕ್ಟ್ ಅಗಲಿ ಗಿಡವರ ಅಂದವೆ ಅದೇ ಕಂಬಳ ತೂರ ಬತ್ತನಗಳು ಕರೆಕ್ಟ್ ಜತ್ ಮಾತ ಬಿಡ್ತಾನ ದಿನಕ್ಲಿತ್ತ ಅಂದ ಭಾರಿ ತಾಡ್ನ ಇರ್ಲಿಲ್ಲ ಆ ಕಂಬಳದನಿ ಮದ ಬಿಡ್ತನಗಳ ನೆನಪುನ ಮಾಡೋದು ಭಾರಿ ಜೋರ್ದ ಇರ್ಲಿಲ್ಲ ಮದ ಬಿಡ್ರ ಆಪ ಈತ ಪುರ್ಲುತ್ತನ ಇರ್ಲಿಲ್ಲ ತಡ ಮಲ್ಪುವರ ಕೆಲವ ಇಚ್ಛಾಶಕ್ತಿ ಗಟ್ಟಿ ಬೋಡು ಜನತೆ ಅಂದ ಇಚ್ಛಾಶಕ್ತಿ ಬೋಡು ತಾನು ಬೆಳಿಬೇಕನ್ನುವಂತ ಕನಸಿರ್ಬೇಕು ತನ್ನವರನ್ನ ಬೆಳೆಸ್ಬೇಕನ್ನುವಂತ ಮನಸ್ಸಿರ್ಬೇಕು ಆವಾಗ ಮಾತ್ರ ನಮ್ಗೆ ಖುಷಿ ಕೊಡುತ್ತೆ ಪ್ರಪಂಚ ಉದ್ಧಾರ ಆಗ್ಲಿಕ್ಕೆ ಸಾಧ್ಯ ಬ್ಯಾಂಕ್ ಬ್ಯಾಲೆನ್ಸ್ ಕೂಡಿಟ್ಟ ಹಣ ಯಾರಿಗೂ ದಕ್ಕಲಿಲ್ಲ ಕೂಡಿಟ್ಟಂತ ಜೇನ ಹನಿ ಜೇನಿಗೂ ಸಿಗುವುದಿಲ್ಲ ಅದು ಯಾರೋ ಪಾಲಾಗುತ್ತೆ ಮನುಷ್ಯನ ಜೀವನ ಕೂಡ ಅಷ್ಟೇ ತಾವು ಕೂಡಿಟ್ಟ ಹಣ ಬ್ಯಾಂಕ್ ಅಲ್ಲಿ ಮಾತ್ರ ಇರುತ್ತೆ ಕಂಬಳ ಪ್ರೇಮಿ ಸವಿಯಾಗಿ ರುಚಿಯಾಗಿ ಇತ್ತಿನ ದುಡ್ಡುನು ಪಟ್ಟದು ತಿಂದು ಹೆಂಚಿನ ಎಡ್ಡ ಬೇಲೆ ಮಲ್ಪನಾಗಿ ಸಹಾಯ ಕೊಡ್ದು ಆ ಪೊರ್ಲುದ ಇರ್ಲಿನ ಸಾಂಕದ ಕಂಬಳಕ್ಕೆ ಕೊಡು ಪಾಲ್ಪಡೆ ಬನಾಗ್ಲಿ ತಿಕ್ಕು ನಂಚಿನ ಸಂತೋಷ ಆ ಬ್ಯಾಂಕ್ ಬ್ಯಾಲೆನ್ಸ್ ಲೆಕ್ಕ ಮಲ್ಪನ ಆಗ್ಲಡೆ ತಿಕ್ಕೋಜಿ ಅಕ್ಲೆಲ್ಲ ನಿರಾಶ ಮಾಯ್ತಲ್ಲ ನಮ್ಮ ಒಂಜೊಂಜಿ ಗಂಟೆ ಕಾಪವಣೆ ಇನ್ನಿತ ಎಕಡೆ ಹೋಗೋದ ಕಂಬಳದ ಪುರ್ಲಾಣ ತೋಜನಂತೆ ಸೋಕುಡಿ ಸಾಗಂಡು ಬರ್ತಾರೆ ಮಾಣಿದಾಗ್ಲಿ ಬರ್ತಾರಾ ಮಾಣಿ ಬತ್ತೇರು ಕೆಲವು ಜನ ಕಂಬಳದ ಬಗ್ಗೆ ಪ್ರತಿ ವರ್ಷ ಬತ್ತೊಂದು ಪುನಕಲು ಬಣ್ಣ ನಂಗೆ ಅತೀವ ಸಂತೋಷ ಪುಣು ಬೇತೆ ಬೇತೆ ಸಾಮಾಜಿಕ ಕಾರ್ಯಕ್ರಮ ಭಾಗಿಲ ಒಂದು ಕಂಬಳ ಎನ್ನಾವಿ ಪನ್ಪುಣ ದೃಷ್ಟಿಕೋನ ನಮ್ಮ ಪನ್ಪುಣ ದೃಷ್ಟಿಕೋನ ಬತ್ತ ಭಾಗವಹಿಸ್ತಾನ ಇವು ರಾಮಣ್ಣಗೆ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ ಸರಿ ಹಣ ಸಂಪತ್ತು ವೃದ್ಧಿಗೆ ಮಾಣಿ ನಾಗರಾಜ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲ ಕಕ್ಕೆಪದ ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡ್ರನ 1ನೇ ನಂಬರ್ದಲ್ಲ ರೆಡಿ ಬೊಡಗ್ಲಕ್ಕೆ ಬರಡು ಐತ ಬರಕ್ಕೆ ನಾವರ್ದೆಲ್ಲ ಸಾಲದಕ್ಕೂ ಬರಡು ಸರಿ ಸುರತ ಸಾಲಗೆ ಶ್ರೀ ಪಂಚಲಿಂಗೇಶ್ವರ ಊರುವಾಳ ನಾಕಾಲ ಗೊತ್ತದಕ್ಕಲ್ಲ ಪುತ್ತೂರು ಸರೋವರದಕ್ಕಲ್ಲ ಬರಡು ಬರ್ಪೆ ಪಂಡೇರಾ ಬರ್ಪೆ ಪಂಡೇರ್ಗೆ ಎರಡು ಬರದಕ್ಕಲ್ಲ ಸರಿ ಸರಿ ಎರ್ತೋಜ ಮಾಡೋ ಒಂಚೂರು ಲೇಟ್ ಆಗಿ ಒಂಚೂರು ತಿರುಪವನ ವ್ಯವಸ್ಥೆ ಮಲ್ಪಡು ಮುಲ್ಪುಕ್ಕದಾದ ಮಲ್ಪೇರುವಂಡ ಇಂಕ್ಲೆ ಅವು ಕಾರಣ ಪಣಪೇರಿ ಮುಲ್ಪ ಒಂಚೂರು ಗಂತಲ್ ಬತ್ತೊಂಚು ತಿರುಪಂಡ ಇತ್ತೆಲ್ಲೊಂದು ಬೇರೆ ಬೇರೆ ಸಾಲು ಮಾಡಿದಲ್ಲ ಅಕ್ಕಲ ಇಂಕ್ಲ ಮನವಿ ಇಂಕ್ಲ ಸಹಕಾರ ಮಲ್ತದೆ ನಿಕ್ಲ ಇರೋ ಕೊಣತೈತೆ ರಡ್ಡ ಸಾಲ ತಯಾರು ಮಲ್ಪಂಜಿ ಕಕ್ಕೆದ ಬದಲಕ್ಕಲ್ಲ ಮಾಣಿ ಏಲ ಬರ್ಪೇರು ರಡ್ಡು ಪಲ್ದಾಗೆಲ್ಲ ಸರಿ ಬಂತಾರೆ
ಅವೇ ಹಣ ಸಂಪತ್ತು ವೃದ್ಧಿಗೆ, ಗುಣ ಸಂಪತ್ತು ಸಿದ್ಧಿಗೆ. ಸಂಪತ್ತು ಸಿದ್ಧಿ ಸವಡ ನಮ್ಮ ಎಡ್ಡೆ ಗುಣ ಬೋಡು, ಪೊರ್ಲುದ ಸಾಕಾರವನ್ನು ಪಂಚಿನ ಮನೋಭಾವ ಬೋಡು. ಅಪ್ಪಗ ಸಮಾಜ ನಮ್ಮನ್ನು ಗೌರವಿಸಬಂದು. ಭಾಗವಹಿಸೋದನ್ನ 24 ಜೊತೆ ಇರಲಿದೆ. ಸೆಮಿಫೈನಲ್ ಪ್ರವೇಶ ಪಡೆದು ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರಡಿ ತಯಾರ ಯರಮಾಳ್ ರೋಹಿತ್ ಹೆಗ್ಡೆರ್ನ ರಡ ನಂಬರ್ದಲ್ಲ ಕೋಟಿ ಕರೆಟ್, ಮಾಣಿ ನಾಗರಾಜ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಟ್, ಕೋಟಿಕರೆ ಯರಮಾಳ್ ರೋಹಿತ್ ಹೆಗ್ಡೆರ್ನ ರಡ ನಂಬರ್ದಲ್ಲಿಗೆ ಚೆನ್ನೈ ಕರೆ, ಮಾಣಿ ನಾಗರಾಜ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿಗೆ. ಆದಿ ಉಡುಪಿ ಜೊತೆಶ್ವರ ಯರಮಾಳ್ ರೋಹಿತ್ ಹೆಗ್ಡೆರ್ನ ರಡ ನಂಬರ್ದ ನಾಯರದ ಮಲೆಯನ್ನ ಗಿಡಬರೆ, ಕುಂದವಾರಂದಾಡಿ ಮಾಸ್ತಕಟ್ಟೆ ಸ್ವರೂಪೇರೆ, ಮಾಣಿ ನಾಗರಾಜ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಗಿಡಬರೆ. ಅಣ್ಣ ಹತ್ತೂರದಾಗ್ಲು ನೀ ಕರೆದೆ ಪರಬಾರ್ದು ಬಲ್ಲದ ಮಲ್ಲೆರ್ಲೇನ ಹತ್ತೂರು ಮನ್ಮತ್ತ ಜಯಶೆಟ್ರು. ಓ ಹಲೋ ಓ ನಕ್ರ ಪವನ್ ಮಡಿವಾಳ್ರೆ ಯರಮಾಳ್ ರೋಹಿತ್ ಹೆಗ್ಡೆರ್ನ 2ನೇ ನಂಬರ್ದಲ್ಲಿ ಗಿಡಬೇರೆ. ಸರಿ, ಗಿಡವನ್ನ ಬದಲಾವಣೆ. ಕೋಟಿಕ್ಕರೆ ಯರಮಾಳ್ ರೋಹಿತ್ ಹೆಗ್ಡೆರ್ 2ನೇ ನಂಬರ್ದರ್ಲೆಗ್, ಚೆನ್ನೈ ಕರೆ ಮಾಣಿ ನಾಗರಾಜ್ ಶೆಟ್ಟರ್ 2ನೇ ನಂಬರ್ದರ್ಲೆಗ್. ಯರಮಾಳ್ ರೋಹಿತ್ ಹೆಗ್ಡೆರ್ ಸರಿ ಸುಮಾರು 88-89ನೇ ಇಸ್ವಿಡು ಬಲ್ಲದ ಮಲ್ಲ ವಿಭಾಗದ ಎರಡನೇ ಕಟ್ಟದ ಬಹುಮಾನ ಪಡೆಯಿನಾರ. ಒಬ್ಬ ಸ್ಪೋರ್ಟ್ಸ್ ಮ್ಯಾನ್ ಆದಿತ್ತದು, 800 ಮೀಟರ್ ರೇಸರ್ ಆದಿತ್ತದು, ಕಸ್ಟಮ್ಸ್ಡ್ ಸೂಪರಿಡೆಂಟ್ ಆದ ನಿವೃತ್ತಿ ಪಡೆಯಿನಾರ. ಕಂಬಳ ಕುಟ್ಟೋಡು ನಿರಂತರ ಪಾಲ್ ಪಡೆ ಹೊಂದಿತ್ತದು. ಇಂಚಪದ 4 ವರ್ಷಡು ನಾವೆರ್ದ ಮಲ್ಲ ವಿಭಾಗದ ಎರಡನೇ ಕಟ್ಟದ ಬಹುಮಾನ ಪಡೆಬನಾರ. ಈ ವರ್ಷದ ಫೆಬ್ರವರಿದ 22ನೇ ತಾರೀಕಿದ ಹೊಸ ಕಾರ್ಯಕರ್ತದ ಕಂಬಳ ಮಲ್ಪನಾರ. 30 ವರ್ಷ ಅವನಿ ಸಾಂಪ್ರದಾಯಿಕ ಕಂಬಳದ ಅಧ್ಯಕ್ಷತೆಯನ್ನು ವಹಿಸೋ ಒಂದು ಕಟ್ಪಾಡಿ ಬೂಡದ ಕಂಬಳನ ಆಯೋಜನೆ ಮಲ್ಪನಲ್ಪ ಅಧ್ಯಕ್ಷರಾದಿತ್ತನಾರ. ಕಂಬಳನ್ ಪಂಡ ಅಂಚ ಒಂದ್ ಸಂದರ್ಭ 2 ವರ್ಷ ಇರ್ಲು ಬೊಡ್ತಿಂದಾಂಡಲ್ಲ ಪಿರಾರ್ನ ಸುಪುತ್ರೆ ನಂಗೆ ಕಂಬಳ ಬೋಡು ನಮ್ಮ ಕಂಬಳ ಡಿಪ್ಪುಡು ಇರು ಕಟ್ಟುಡು ನನ್ನ ಉಮೇದಿಡ್ ಬರ್ತದೆ. ಕರಿನೇ ವರ್ಷಲ ನಾವರ್ದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯಿನಾರು. ಈ ವರ್ಷ ಬಲ್ಲದ ಎಲ್ಲಿ ವಿಭಾಗದ ಬಹುಮಾನ ಪಡೆಯಿನ ತೇಜಮಾನರು. ಯರಮಾಳ್ ರೋಹಿತ್ ಹೆಗ್ಡೆರ್ನ 2ನೇ ನಂಬರ್ದ ನಾಬರ್ದ ಮಲ್ಲೆರ್ಲು ಕೋಟಿ ಕರೆಟ್ ತಯಾರಾವನಲ್ಲೇರ್. ಮಾಣಿ ನಾಗರಾಜ್ ಶೆಟ್ರ್ ಬಹುಶಃ ಕಂಬಳ ಕ್ಷೇತ್ರಕ್ಕೂ ಇಂಚಪದ 3 ವರ್ಷ ಕಂಬಳ ಕ್ಷೇತ್ರ ಪಾದಾರ್ಪಣೆ ಮಂತದ. ಅರ್ನ ಪೊಪ್ಪ ಮಾಣಿ ಸಂಜೀವ್ ಶೆಟ್ರು ಬಲ್ಲದ ಮಲ್ಲ ವಿಭಾಗದ ಎರಲಿನ ಗಿಡದ ಬಹುಮಾನ ಪಡೆಯಿನಾರ. ಯರಮಾಳ್ ಪೂಳ ವಿಠಲ್ ಶೆಟ್ರನ ಎರಲಿನ ಗಿಡದ ಆದಿನ ಬಹುಮಾನ ಪಡೆಯಿನಾರು. ಮೊಗರು ಪಾಕ ಬಿಟ್ಟು ಲಕ್ಕಣ್ ಶೆಟ್ರ ನೆರಳಿನ ಗಿಡದು, ಕೊಳಚೂರು ಗೊತ್ತು ಜಯಶೆಟ್ರ ನೆರಳಿನ ಗಿಡದು, ಮುಣಕೂರು ಜಾರಾಮ್ ಶೆಟ್ರ ನೆರಳಿನ ಗಿಡದು, ಕೊಯ್ಯೂರು ರವಿರಾಜ್ ಬಳ್ಳಾಲ್ರ ನೆರಳಿನ ಮಂತ ಗಿಡದ ಬಹುಮಾನ ಪಡೆಯಿನ. ಮಾಣಿ ಸಂಜೀವ ಶೆಟ್ರನ ಸುಪುತ್ರಿ ಮಾಣಿ ನಾಗರಾಜ್ ಶೆಟ್ರು ಈ ವರ್ಷದ ರೆಡ್ ಕಂಬಳದ ನಾಬೆರ್ದ ಮಲ್ಲ ವಿಭಾಗಡ್ಲ 1ನೇ ಬಹುಮಾನದ ತೀರ್ಪು ಪಡೆಯಿನೇರ್ಲು. ಚೆನ್ನೈ ಕರೆಟುಲ್ಲರೆ ಮಾಣಿ ನಾಗರಾಜ್ ಶೆಟ್ರನ 2ನೇ ನಂಬರ್ದ ನಾಬೆರ್ದ ಮಲ್ಲೆರ್ಲು. ನಕ್ರೆ ಪವನ್ ಮಡಿವಾಳ್ರ ಯರಮಾಳ್ ರೋಹಿತ್ ಹೆಗ್ಡೆರ್ ನೆರ್ಲಿನ ಗಿಡ ಬೇರೆ ಒಂಜಿ ಗಟ್ಟಿ ಮುಟ್ಟದ ಜವಣೆ ಒಂಜೇ ಪೆಟ್ಟು ಹಾಕದ ನಾಯರ ಪಗತ್ತದ ಗಟ್ಟಿಡ ಗಿಡಪ್ಪನ ಜವಣೆ ಇತ್ತಂದಾವು. ನಕ್ರೆ ಪವನ್ ಮಡಿವಾಳರೆ ನಾಬೆರ್ದ ಇಲ್ಲಿ ವಿಭಾಗದ ನಾಬರ್ದ ದಾದಾ ಆಕಾಶ ದಾದಾಣ ಅವು ಇಜ್ಜತಣ ಅವು ಮಲ್ಪರ್ನೇಜಿ ಅಂದೆ ಅವು ತಪ್ಪತ್ತ ನಾಯರ್ ಬಲ ಮಲ್ತರ ಗಿಡ ಹೊಡಂಡ ನಕ್ರ ಪವನ್ ಮಡಿವಾಳ್ರನ್ನ ಅನ್ಬೋದು ಅಂದೆ ಮಾಂತರ ಬನ್ಲೆಕನ್ ಕೇರ್ನ ಅತ್ತಣ್ಣ ನಿಯಮವನ್ನು ಪಾಲನೆ ಮಲ್ಪನಾಗ ನಮ್ಮ ಸ್ವಯಂ ಮಾಸ್ತಿಕಟ್ಟೆ ಸ್ವರೂಪರೇ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರನ ಕರಿನೇ ವರ್ಷದ ಮ್ಯಾನ್ ಆಫ್ ದ ಸೀರೀಸ್ ಮಲ್ತನಂಚಿನ ಬೋಟಗಾರೆ ಸರಣಿ ಶ್ರೇಷ್ಠ ಬಹುಮಾನ ಪಡೆಯ ನೆಂಚಿನ ಎರ್ಲಿನ ಗಿಡತ್ತನಾರೆ. ಈ ವರ್ಷದ ಮುರಣಿದ ಕಂಬಳದ ಕುಡ್ಲದ ಕಂಬಳದ 8.69 ಬಲ್ತನಂಚಿನ ಆ ವೇಗದ ದಾಖಲೆ ಮಲ್ತನಾರೆ. ಮಾಸ್ತಿಕಟ್ಟೆ ಸ್ವರೂಪರೇ ಮಾಣಿ ನಾಗರಾಜ್ ಶೆಟ್ರನ 2ನೇ ನಂಬರ್ದ ನಾವೆರ್ದ ಮಲ್ಲೆರ್ಲಿನ ಗಿಡ ಬೇರೆ ಚೆನ್ನೈ ಕರೆ ಬಿಡ್ರಣ್ಯನ 4:48 ನಾಯರ್ ಫಗರ್ದಿರು ಅಂದ 4:48 4:48 5:48 ಕೆಲವು ಸರ್ತಿ ಇತ್ತೆ ಪೂರ ಬ್ಯಾಟಿದ ಗಡಿಯಾರ ಅದು ಲಕ್ಕದಿಂದ ತೂಬುನು ಗಂಟೆ ಆಗಿ ಆಯಿ ನಿಂದು ಬೊಕ್ಕಲ್ಲ ಜರ್ಪುಂಡು ಸೂರ್ಯನ
ಕಿರಣ ಮೋನೆ ಬೂರ್ ನನಗೆ ಗೊತ್ತು ಗಡಿಯಾರದ ಬ್ಯಾಟ್ರಿ ಮುಗಿದ್ದೀನಿ ಗಂಟೆ ಅವ್ರ ಮಾತ್ರ ಕೋಟಿಕರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ರಡ್ಡನೇ ನಂಬರ್ ದಿರ್ಲಿಗೆ ಚೆನ್ನೈಕರೆ ಮಾಣಿ ನಾಗರಾಜ್ ಶೆಟ್ಟರ್ ರಡ್ಡನೇ ನಂಬರ್ ದಿರ್ಲಿಗೆ ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪೆರೆ ಮಾಣಿ ನಾಗರಾಜ್ ಶೆಟ್ಟರ್ ರಡ್ಡನೇ ನಂಬರ್ ದಿರ್ಲಿಗೆ ಗಿಡ ಬೇರೆ ನಕ್ರ ಪವನ್ ಮಡಿವಾಳರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ರಡ್ಡನೇ ನಂಬರ್ ದಿರ್ಲಿನ ಗಿಡ ಬೇರೆ. ಹಲೋ ಭಾಗವಹಿಸಿನ 18 ಜೊತೆ ಬಲ್ಲುದು ಮಲ್ಲರ್ಲಿಡೆ 4 ಜೊತೆಯರ್ಲು ಕೂಟೋಡೋರಿದಾರಣ್ಣ ಸೆಮಿಫೈನಲ್ ದ ಸಾಲ್ ಮಾಳ ಆನಂದ ನಿಲಯ ಶೇಖರೇಶ್ವರನ ಒಂಜನೇ ನಂಬರ್ ದರ್ಲೆಗಳ ಕೊಳಕಿ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರೆಗಳ ಚೆನ್ನೈ ಎಕರೆ ಮಾಳ ಆನಂದ ನಿಲಯ ಶೇಖರೇಶ್ವರನ ಒಂಜನೇ ನಂಬರ್ ದರ್ಲೆಗೆ ಕೋಟಿಕರೆ ಕೊಳಕಿ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನರ್ಲೆಗೆ ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ ದರ್ಲೆಗಳ ಹತ್ತೂರು ಮನ್ಮಥ ಜಯಶೇಖರ 2ನೇ ನಂಬರ್ ದರ್ಲೆಗಳ ಕೋಟಿಕರೆ ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ ದರ್ಲೆಗೆ ಚೆನ್ನೈ ಎಕರೆ ಹತ್ತೂರು ಮನ್ಮಥ ಜಯಶೇಖರ 2ನೇ ನಂಬರ್ ದರ್ಲೆಗೆ ನಾಬಿರ್ದ ಮಲ್ಲೆರ್ಲೆನ್ ಸಾಲದ ಬೆರಿಕೆ ನಾಬಿರ್ದ ಎಲ್ಲಿರ್ಲೆನ್ 4 ಸಾಲ ನಾಬಿರ್ದ ಎಲ್ಲಿರ್ಲೆನ್ 4 ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲಿರ್ಲೆನ್ ರಡ್ಡು ಸೆಮಿಫೈನಲ್ ದ ಸಾಲ ಬಲ್ಲುದ ಎಲ್ಲಿರ್ಲೆನ್ ರಡ್ಡು ಸಾಲದ ಬೆರಿಕೆ ಬಲ್ಲುದ ಮಲ್ಲೆರ್ಲೆನ್ ರಡ್ಡು ಸಾಲ್ ನೆತ್ತೆ ಬೆರಿತ ಸಾಲದಾಗಲಿ ಕರೆ ತೊಲೆ ಬರಡು ಬಲ್ಲುದ ಮಲ್ಲೆರ್ನಗ್ಲಿ ಬಲ್ಲುದ ಎಲ್ಲಿರ್ಲೆನ್ ಸಾಲದ ಬೆರಿಕೆ ನಿಗಲಿ ತಯಾರು ಬರಡು ಮಾಡಿದಕ್ಕಳು ಕರೆ ತೊಳೆ ಇವತ್ತು ಉತ್ತಲೆ ಪೆರ್ಗಲ್ ತಕ್ಕಳು ಬರ್ಬೇರು ಅವು ಏನು ಮುಖಂಜು ಮಾಣಿ ನಾಗರಾಜ್ ಶೆಟ್ಲ ಕಕ್ಕೆಪದ ಪೆರಂಗಾಲ್ ಬಾಬು ತನ್ಯಪ್ಪ ಗೌಡ್ರಲ್ಲ ಮುಡಿಯಣ್ಣ ಉಡಿಯನ್ನಿ ಬರೋ ಹೊರ ಉತ್ತಾರ ಉಂಡ ಮುಡಿಯಣ್ಣ ಮನಸ್ ಮಲ್ತನ ಬಿಡಲಿ ರಡ್ಡು ಬಲ್ದಾಗಿಲ್ಲ ಬಿಡ್ಪೇರಿಗೆನಾ ಉಡ್ಪುಂಡು ಸರಿ ಕೋಟಿಕರೆ ರಮಾಳದಾಗಲಿಗೆ ಚೆನ್ನೈ ಕರೆ ಮಾಣಿದಾಗಲಿಗೆ ಕೋಟಿಕರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆ 2ನೇ ನಂಬರ್ ದಿರ್ಲೆಗೆ ಚೆನ್ನೈ ಕರೆ ಮಾಣಿ ನಾಗರಾಜ್ ಶೆಟ್ಟರ್ 2ನೇ ನಂಬರ್ ದಿರ್ಲೆಗೆ ಬಲೆ ಯಾವ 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 ಹತ್ತು ಬಿರ ಹೋಯ್ದ ಯಾವ ಮೂಲ ಗಂಟತ್ತ ಉತ್ತಬರ ಉತ್ತಲೆ ಗಂಟೆಡ್ದು ಹೋಯ್ದು ಏತು ಎದುರು పోయారు ಬಿಡ್ರಣತೆ ಅವಿಂಚಿನಣ್ಣ ಬಾಲ ಜಾತ್ರೆ ಅಂಡನಂಕ ಗಿರಿಗಿಟಿ ಎಂಬಂತ ಬೋಡೆ ಇಲ್ಲಡೆ ಕೊನಾಗ ಸ್ವರ ಬತ್ತಿಜಿಟಲ್ಲ ಮುಲ್ಪೊಂಜಿದ್ದೆ ತೊನ್ನಂಚಿನ ಉಮೇದ ಇಲ್ಲಿ ಪುನಗದ ಆ ಉಮೇದ ಕೋಟಿಕರೆ ಎರಮಾಳಗೆ ಚೆನ್ನೈ ಕರೆ ಮಾಣಿದಾಗಲೇ సమా రెడ్ పల్లగలు కరెక్ట్ లేదు భలే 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 ಕೋಟಿಕರೆ ಎರ್ಮಾಳ್ ಬೀಗ್ ಚೆನ್ನೈ ಕರೆ ಮಾಣಿ ಬೀಗ್ ನಾಬಿರ್ದ ಮಲ್ಲರ್ಲಿನ ಸೆಮಿಫೈನಲ್ ದ ಸಾಲ್
ಕೋಟಿ ಕಟ್ಟುಳ್ಳದ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ರೆಡ್ಡ ನಂಬರ್ ತರಲು ಚೆನ್ನೈ ಕಟ್ಟುಳ್ಳದ ಮಾಣಿ ನಾಗರಾಜ್ ಶೆಟ್ಟರ್ ರೆಡ್ಡನೇ ನಂಬರ್ ತರಲು ಸಮ ಸಮ 11:25 11:25 ಸಮ ಸಮ ಎರಿಗೆ ಮಾತ ಖುಷಿ ಆತಂಡ ನಿಗಿಲ್ನ ಇತ್ತನ ಅಂಚಿನ ಭಾರಿ ಪೊರ್ಲುದ ಹಂಗಾಗಿನವರ ತಿಕ್ಕದೊಂಜಿ ಚಪ್ಪಾಳೆ ತಟ್ಟಿ ಅಂತ ಪೊರ್ಲನ ಈತ ಪೊರ್ಲುದ ಈತ ಬೇಗ ಬಿಡ್ದು ಈತ ಬೇಗ ಕೊರ್ನಿ ಅಂಚಿನ ಇರ್ಲೇನ ಸ್ಪರ್ಧೆಗೆ ಒಂಜಿ ಖುಷಿ ಪಡೆಯೋಡು ಸ್ವರೂಪ್ ಮಾಣಿ ಏಲ ಕಕ್ಕೆ ಪದ ಬರಂಗಾಲತ್ತ ಓ ಏರವ್ ಅವಮಂತ ಇಜ್ಜಿ ಪನ್ಯಕ್ಕೆ ನೋಡು ತೆಂಪದ ವಿರಾಡೊಂದು ಗಾಡಿ ದೀತಾರಣ್ಣ K21M 28 22 ನಿಗಿಲ ಅಲ್ಪ ದೆಪ್ಪೋಡು ಒಂಜು ವೇಳೆ ದೆಪ್ಪರ ಮನಸ್ಸಿನ ಕಾರ್ದ ಕೀ ಕೊರೋಡು ಕೂಳೂರು 19 ಎಲ್ಲ ಪಿರಗನಂತ ಕೊರ್ಪೇರು ಬತ್ತೀರಾ ಮಾಣಿದಗಳು ಬಲೆ ಪೆರಂಗಲ್ಲಾಗಲು ಬರ್ತೀರಾ ಮಾಣಿದಗಳು ಬರ್ತಾರಾ ಪೆರಂಗಲ್ಲಾಗಲು ಬರ್ತಾರಾ ಬರ್ಡು ಅನ್ನ ಕಂಬಳ ತೂಪುನ ಉಮೇದು ಬೋಡು ಅನ್ನ ಎರ್ಲಿನ ನಿಕ್ಕ ಮೂರು ರವಲ್ಲಿ ಮಂಜೊಟ್ಟಿ ಉಂಟದು ದಯಮಲ್ತು ನಿಕ್ಲಲ್ಪ ಮಂಜೊಟ್ಟಿಡು ಎರ್ಲಿ 10 ನಕ್ಲು ಮಾತ್ರ ಉಂತಲೆ ಒಂದು ನಕ್ಲು ಒಂಚೂರು ಓಲು ಬೋಡು ಇರು ಕಂಬಳ ತುಯ್ಯಲು ಬೇತೆ ಗ್ಯಾಲರಿ ಉಂಡು ವ್ಯವಸ್ಥೆಲು ಉಂಡು ಅಲ್ಪ ಉಂತು ತೂಲೆ ಮಂಜೊಟ್ಟಿಡು ಇವರು 10 ನಕ್ಲು ಮಾತ್ರ ಉಂತೋಡಣ್ಣ ನಿಮಗೆ ವಿನಂತಿ ಮಾಡ್ತೊಂದಿಲ್ಲ ಅಕ್ಲೆ ಗೊತ್ತಿಜ್ಜಿ ಜೋಕ್ಲಿನ ಮತ್ತೊಂದು ಅಲ್ಪ ಉಂತೇರಿ ಇಜ್ಜತ್ತಿ ಆ ಮಂಜೊಟ್ಟಿ ಸಮಿತಿ ದಾಖಲೆ ನನ್ನ ಒಂಚೂರು ಕಾರ್ಯಪ್ರವೃತ್ತಿ ರಾವಡು ಮಂಜೊಟ್ಟಿಡೆ ಒಂಜಿ ಸ್ವಯಂ ಸೇವಕರು ಒಂತೆ ಪೊರ್ತು ಬೋರ್ಡ್ ಆತ ಅಲ್ಪ ಒಂಜಿ ಮೊಬೈಲ್ ತಿಕ್ಕಂಡ ಏರೆ ಕಡೆ ಒಂಜಿ ಬತ್ ಬಂತೆ ಪಾಪ ಮೊಬೈಲ್ ದಕ್ಕದ ಬೋತನ ಒಂಜಿ ಮೊಬೈಲ್ ತಿಕ್ಕಂಡಣ್ಣ ಎಕಡೆ ಒಂಜಿ ಅವನಿ ದಕ್ಕದ ಬೋತನ ಬಾರಿ ಬೇಜಾರು ಹಿಡಿತೆ 21 ವರ್ಷ ಪ್ರಾಯದ ಐಟ್ ಒಂಜಿ ಒಟ್ಟು ಕೊಂಚ 520 ನಂಬರ್ ಉಂಡು ಐನು ಪೂರ ನಂಬರ್ ಪಿರ ನೆನಪುಲ ಇದ್ದೆ ಹಾಗೆ ಬರೆದಿಲ್ಲ ದೀತಿದೆ ಒಂಜಿ ಮೂಲು ತಿಕ್ಕದ ಬಲ ಜಾವಣ ಇಲ್ಲ ಬೆಚ್ಚೂರು ಇಂಚಿ ಬೋತಿರಲ್ಲ ಅಂಜೀರಣ್ಣ ಪನಿ ದಕ್ಕದ ಬೋತನ ಮೊಬೈಲ್ ಒಂಜಿ ತಿಕ್ಕದೆ ಇನ್ನನಾ ಅಲ್ಲ ಏನಣ್ಣ ಅವನಕ್ಕೇನು ಸರಿಯಾ ಸರಿ ನೀವು ಗಡಿ ಬಿಟ್ಟಿಟ್ಟು ಮೊಬೈಲ್ ರಪ್ಪ ದಕ್ಕದ್ಬೋದು ಮಾಣಿ ನಾಗರಾಜ್ ಶೆಟ್ಟರ್ ಒಂಜಿನ ನಂಬರ್ ತರಲು ಕೋಟಿ ಕರೆಕ್ಟ್ ಕಕ್ಕೆಪದ ಬೆರಂಗಾಲ್ ಬಾಬು ಉತ್ತನೆಪ್ಪ ಗೌಡ್ರ ಒಂಜಿನ ನಂಬರ್ ತರಲು ಚೆನ್ನೈ ಕರೆಕ್ಟ್ ಅದೇ ಹಲೋ ವಾಯ್ ಇರ್ಲಿ ಬರ್ತಾರತಾ ಹಲೋ ಇರ್ಲಿ ಬರ್ತಾರತಾ ಪೆರಂಗಲ್ದಾಗಲೇ ಬರ್ತಾರೆ ಪುತ್ತೂರದ 3ನೇ ವರ್ಷದ ಕಂಬಲಲ್ಲ ಕಕ್ಕೆಬದ ಪೆರಂಗಾಲ್ ವೆಂಕಪ್ಪ ಗೌಡರನೆಗಳು ನಾವರದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ತೀರ್ಪಡುತ್ತೇವೆ ಕರಿನೇ ವರ್ಷದ ಕಂಬಲಲ್ಲ ನಾವರದ ಮಲ್ಲ ವಿಭಾಗದ 2ನೇ ಬಹುಮಾನದ ತೀರ್ಪಡುತ್ತೇವೆ ಕಕ್ಕೆಬದ ಪೆರಂಗಾಲ್ ಸರಿಸುಮಾರು ಸೊಂಪನೇ ಇಸ್ವಿದ ಬುಕ್ಕ 35 ವರ್ಷದ ನಿರಂತರ ಪ್ರಯಾಣ ಕಂಬಳ ಕೂಟೋಡು ನಾವರದ ಮಲ್ಲ ವಿಭಾಗದ ಬಾರಿ ಆತ ಪುದರ್ ಮಲ್ತನಾಗಲಿ ಈ ವರ್ಷಲ 2 ಕಂಬಲಡ್ ದ್ವಿತೀಯ ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನರ ಕರಿನೇ ವರ್ಷಲ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯಿನ ದ್ವಿತೀಯ ಸ್ಥಾನ ಪಡೆಯಿನಾಗಲಿ ಕಕ್ಕೆ ಬದವು ಪೆರಂಗಾಲ್ದಾಗಲಿ ಕರಿನೇ ಕಂಬಲಡ್ಲ ನಾವಿರ್ದ ಮಲ್ಲ ವಿಭಾಗದ 2ನೇ ಬಹುಮಾನದ ತೀರ್ಪು ಪಡೆಯಿನಾಗಲಿ
ಇಂಥ ದಿನ ಸೆಮಿಫೈನಲ್ ಉಳೈಬಲೆ ಚೆನ್ನೈ ಕರೆಡ್ತಾರ ಒಂದು ಕಕ್ಕೆಪದ ಪೆರಂಗಾಲ್ ಇಲ್ಲ. ಬಾಬು ತನೆಪ್ಪ ಗೌಡರನ ಒಂಜಿನ ನಂಬರ್ ದಿರ್ಲು ನನ್ನ ಬೆರಿತ ಸಾಲ ನಿಕ್ಲೆಗೆ ನಾಯರ್ದ ಇಲ್ಲಕ್ಲೆ ಉಳೈಬಲೆ ಆ ಇರ್ಲಿನ ಗಿಡ ಪುನರಾವೇ ಇಲ್ಲದ ವೆಂಕಪ್ಪ ಗೌಡರನ ಮರಿಮೊಮ್ಮಗೆ ಕಕ್ಕೆಪದ ಪೆರಂಗಾಲ್ ಕೃತಿಕ್ ಗೌಡರು ಕಕ್ಕೆಪದ ಪೆರಂಗಾಲ್ ಬಾಬು ತನೆಪ್ಪ ಗೌಡರನ ಇರ್ಲಿನ ಗಿಡ ಬೇರೆ ತನ್ನನಿ ಇಲ್ಲದ ಇರ್ಲು ತನ್ನನಿ ಇಲ್ಲದ ಹುಡುಗಿ ಇಂಥ ದಿನ ಬಲ್ಲದ ಮಲ್ಲ ವಿಭಾಗಡು ನಾಬರದ ಮಲ್ಲ ವಿಭಾಗಡು ಬಹುಮಾನ ಪಡೊಂದು ಪರಂಚಿನ ಓಟಗಾರೆ ಆತ್ಮೀಯ ಕಮಲಾಭಿಮಾನಿಗಳೇ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡು ಕರೆ ಕಂಬಳ ಕೊಟ್ಟಡು ಓ ಕುಡ್ಲದ ಸಿಟಿತ ಬರ್ಡೆ ಗೌರವಾನ್ವಿತ ಹರೀಶ್ ಮೇರೆ ಪಾಲ್ಪಡುತ್ತಾರೆ ಅರಿನ ಆತ್ಮೀಯವಾದ ಈ ಕಂಬಳ ಕೂಟಗೂ ಸ್ವಾಗತಿಸುವುದಿಲ್ಲ ಸಾಲದ ಬೆರಿಕೆ ಅಣ್ಣ ದಯವಿಟ್ಟು ಮಂಜಟ್ಟು ಲಕ್ಕಡನ್ನ ಅಂದ್ರೆ ಸ್ವಯಂ ಸೇವಕರು ಬರ್ತಾರೆ ಐಕ್ಯದ ಮುಡಿಗಳು ಲಕ್ಕಡು ಸಾಲು ಮತ್ತೆ ಮುಗಿಸ್ತಾರೆ ಬಂಡಡು ದಯವಿಟ್ಟು ಗಮನ ಹರಿಸಲು ಅಲ್ಪಟ್ಟು ಸಮ ಸಮ ನಿಗಲ ಸ್ಥಾನ ಅಲ್ಪಟ್ಟು ತೆರವುಗೊಳಿಸೋರು ಅಲ್ಪ ಗೇಟ್ ಮಾಡಿದ್ರೆ ಹಿಡಿದು ಬಿರೋಂತಲೇ ಓ ಮಂಜೋಟ ಹಿಡಿತಾರೆ ದಯವಿಟ್ಟು ಓಲುತ್ತೋಡಾಗ್ಲೆ ಹಾಗೆ ಏತುಂಡಣ್ಣ ಮತ್ತೆ ಮಂಜೊಟ್ಟಿಡ್ ತೂಬನ ಕಂಬಳದ ಕೋಸಿ ಬೇತೆ ಪೂರ ಇರುತ್ತ ಪೈಕಿದಾಗಲಿ ಹೆಚ್ಚಿನಾಗಲಿ ಇಪ್ಪುನು ಒಂದ್ ವೇಳೆ ಎಕ್ಸ್ಟ್ರಾ ಇತ್ತಾರಂದ ನಿಗಿಲೊಂಚೂರು ಪೀರೋಗ್ತಲೆ ಅಣ್ಣ ಎರು ಪತ್ತುನಾಗಲಿ ಎರ್ಲೆನೊಟ್ಟು ಬತ್ತ ಪತ್ತುನಾಗಲಿ ಅಡಿಕೆ ಮುರಿ ಏರ್ನ ಅವು ಸರ್ವಿಸ್ ದಾಗಲಿ ಒಂಜಿ ವೇಳೆ ಅಡಿಕೆ ಬೂರ್ನಲ್ಲ ಎರು ಒಂಜಿ ದೊಂಕು ನಾಯರ್ ಬಗಲೆ ಮಾಣಿ ನಾಗರಾಜ್ ಶೆಟ್ರನ ಒಂಜಿನ ನಂಬರ್ ದರ್ಲು ಕೋಟಿ ಕರಟುಳ್ಳೇರು ಈ ವರ್ಷದ ರಡ್ಡು ಪ್ರಥಮ ಬಹುಮಾನ ಪಡೆಯಿನಾರ ಮಾಣಿನ ಪಂಡ ಅವು ಕಂಬಳದ ಕೊಟ್ಟೊಡಿಪ್ಪು ಓಟಗಾರನಾಗ್ಲಿಪ್ಪು ಕಬಡ್ಡಿ ಆಟೋಡಿಪ್ಪು ಮಾಣಿ ಸಶಿನಂದ ಶೆಟ್ರು ಒಂಜಿ ಓಟಗಾರ ಆದಿತ್ತನಾರು ಮಾಣಿ ಸಂಜೀವ್ ಶೆಟ್ರು ಇರ್ಲಿನ ಗಿಡ ಒಂದಿತ್ತನಾರು ಮಾಣಿ ಆನಂದ ಶೆಟ್ರು ಅಂತಾರಾಷ್ಟ್ರೀಯ ಮಟ್ಟದ ಸ್ಯಾಪ್ ಗೋಲ್ಡ್ ಮೆಡಲಿಸ್ಟ್ ಸ್ಟೇಜ್ ದಾಡಿ ಬರೋಡಣ್ಣ ಮಾಣಿದ ಊರು ಬರ್ಯಾತ್ ಪುದರ್ ಪಡೆ ನೀರು ಮಾಣಿ ಸಂಜೀವ್ ಶೆಟ್ರನ ಸುಪುತ್ರಿ ಮಾಣಿ ನಾಗರಾಜ್ ಶೆಟ್ರು 2 ವರ್ಷದಕ್ಕ ಕಂಬಳ ಕೊಟ್ಟೋಡು ಪಾಲ್ ಪಡೆ ಬನಾರು ಕೋಟಿ ಕರಟುಲ್ಲರೆ ಮಾಣಿ ನಾಗರಾಜ್ ಶೆಟ್ರನ ಒಂಜನೇ ನಂಬರ್ ದರ್ಲು ಸೂರಾಲ್ ಪ್ರದೀಪ್ ನಾಯ್ಕ್ ಬಹುಶಃ ಎತ್ತರಡೊಂಚೂರು ಕುದ್ಯ ಅಂಡಲ್ಲ ಬಾರಿ ಕೈಪಡಿ ಇರ್ಲಿನ ಗಿಡ ಪುನಂಚಿನ ಜವಣೆ ಅರ್ಧ ಕಂಡೊಡ್ದು ಬಕ್ಕ ಒಂಚ ಕೈಪಗತ್ ಹಾಕುನ ಬುಡಿಯಡ ಒಂಜಿ ಎರ್ಲುಲ ವೇಗುಡು ಬಲ್ಪುವ ಒಂಜಿ 2 ಪೆಟ್ಟ ಹಾಕದ ನಾಯರ್ದಿದು ಪಾರಿಯದ್ದಾಡ ಒಂಜಿ ಬಹುಮಾನ ಪಡೆ ಪುನಂಚಿನ ಚಾಕ ಚಕ್ಕೆತ್ತದ ಓಟಗಾರೆ ಸೂರಾಲ್ ಪ್ರದೀಪ್ ನಾಯ್ಕ್ ಮಾಣಿ ನಾಗರಾಜ್ ಶೆಟ್ರನ ಒಂಜನೇ ನಂಬರ್ ದಿರ್ಲಿನ ಗಿಡ ಬೇರೆ ಕೋಟಿಕ್ಕರೆ ಮಾಣಿ ನಾಗರಾಜ್ ಶೆಟ್ರನ ಒಂಜನೇ ನಂಬರ್ ದಿರ್ಲಿಗೆ ಚೆನ್ನೈಕರೆ ಕಕ್ಕೆಪದ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರನ ಒಂಜನೇ ನಂಬರ್ ದಿರ್ಲಿ ಐತೆ ಬೇರಿಕೆ ನಾಬೆರ್ದ ಇಲ್ಲೇರನ ಸಾಲ್ ಐತೆ ಬೇರಿಕೆ ಬಲ್ಲುದ ಇಲ್ಲೇರನ ಸಾಲ್ ಐತೆ ಬೇರಿಕೆ ಬಲ್ಲುದ ಮಲ್ಲಿರ್ಲನ ಸಾಲ್ ಟೈಮು ಚಾಲು ಆಡು ನನ್ನ 10 ನಿಮಿಷ 6 ಗಂಟೆ 3 ನಿಮಿಷಕ್ಕೆ ನಾಯರ್ ಭಾಗರ್ದೇನೆ ಬಲೆ 7 ಗಂಟೆ ಸಮಯ ತೂಕ ಸಮ ಬತ್ತನಾಗ್ಲಿ ಸಮ ಬತ್ತನಾಗ್ಲಿ ಆ ಪುರ್ತು ಗಿಡಗ ಬರಂದು ಕೇನ್ಗೆ ಆ ಪುರ್ತುಗಾಗ್ಲಿ ರೆಡಿ ಆದ ಬರೋಡು ವಾ ಸಾಲದ ಇಡೇಟ್ ಬತ್ತನಾಗ್ಲಿ ನೆನ್ಬಿಡೋಡು ಅವತ್ತನ ಬಲ್ಲುದ ಮಲ್ಲ ಸಾಲದ ಬೆರಿಕ ಆಗ್ಲಿ ಸಮ ಹೊತ್ನಾಗ್ಲಿ ಬರೋಡು ಬಲ್ಲುದ ಎಲ್ಲಿಯಕ್ಲನ ಬೆರಿಕ ಬಲ್ಲುದ ಮಲ್ಲ ಸಾಲದ ಬೆರಿಕ್ ಅಡ್ಡಬಲ ಇದಕ್ಕನಪ್ಪ ಐತೆ ಬೆರಿಕ ಅಡ್ಡಬಲ ಐತೆ ಬೆರಿಕ ನಾ ಬರ್ದೆ ಇಲ್ಯ ಅಂದೆ ಬಲ್ಲುದ ಮಲ್ಲರಿನ ಸಾಲದ ಬೆರಿಕ್ ಸಮ ಹೊತ್ನಾಗ್ಲಿ ಬರೋಡು ಬೇಡ ಮಾಣಿದ ಊರದ ಮಾಣಿ ಉಮೇಶ್ ಶೆಟ್ರುಲ್ಲ ಬಲ್ಲುದಲ್ಲಿ ವಿಭಾಗ ಬಲ್ಲದ ಮಲ್ಲ ವಿಭಾಗ ಇರ್ಲಿನ ಕಟ್ಟದ ಬಹುಮಾನ ಪಡೆಯಿನಾರು ಮಾಣಿದ ಊರು ಬಂಡಂಚ ಪುತ್ತೂರುಗು ತಿರ್ಗುಂಡಲ ಮಾಣಿದಲ್ಪ ತಿರ್ಗರಾಬು ಅದೇ ಅಯ್ಯಬಹುದು ಮಾಣಿ ವಿಭಾಗ ಅಂಡಲ ಮಾಣಿದ ಜನಕುಲು ವಿಭಾಗ ಆತಿದ್ದಾರೆ ಕಂಬಳ ಕೂಟನ್ನು ಪ್ರೀತಿಸದ ಕಂಬಳ ಕೂಟೋಡು ಪಾಲ್ಪಡೆಬನ ಮಾಣಿ ಸಂಜೀವ್ ಶೆಟ್ರನ ಸಹೋದರಿ ವಿಶ್ವನಾಥ್ ಶೆಟ್ರ್ ಅಂದಿದ್ದಾರೆ ಅರ್ಲ ಬಲ್ಲದಿರ್ಲಿನ ಗಿಡ ಒಂದಿದ್ದಾರೆ ಸದಾಶಿವ ಶೆಟ್ರ್ ಇದ್ದಾರೆ ಕುದ್ಯೋದಾರ ಅರ್ಲ ಮಾಡಿದಾರ ಸದ್ದನ್ನೆಲ್ಲಿ ತೊನ್ನಿತಾನೆ ಕುಂಟ ಸದ್ದನ್ನೆ ಓ ನಾಯರ್ದ ಮಲ್ಲಕ್ಲ ಬೆರಿಕೆ ನಾಯರ್ದ ಇಲ್ಲಿಯ 4 ಸಾಲು ಎಲ್ಲಿಯ ಸಾಲು ಐತೆ ಬೆರಿಕೆ ಬಲ್ಲುದ ಎಲ್ಲಿರನ ಸಾಲು ಅಡ್ಡಬಲಯ್ಯಪ್ಪ ಪನ್ಪಣ್ಣೆ ಬಲ್ಲುದ ಎಲ್ಲಿಯ ಸಾಲು ಬೆರಿಕೆ ಬಲ್ಲುದ ಮಲ್ಲರನ ಸಾಲು ಐತ ಬೆರಿಕೆ ಸಮತ್ನಾಗಲ ಐತೆ ಬೆರಿಕೆ ಅಡ್ಡಬಲಯದ ಸಾಲು ಐತ ಬರ್ಕ ನಾವೆರ್ದ ಎಲ್ಲಿರನ ಸೆಮಿಫೈನಲ್ ಸಾಲು ಪೂರ ಸೆಮಿಟ್ಟುಲ್ಲ ಅಡ್ಡಪಲ ಇಲ್ಲ ನಾವೆರ್ದ ಇಲ್ಲಿ ಕಡೆಕ್ ಮಲ್ಪುಂಡು ದಾಯ ಪಂಡ ಮರತ್ತೇರ್ತ ಸುರು ಮಲ್ತಿದಿಂದಾಗಲಿ ಮರ ಸುಂದರ ಭಂಗ ಮಾಡು ಫೈನಲ್ ದೇರು 1 ಗಂಟೆ ತಡ ಮಾಡು ಅಡ್ಡಪಲ ಇದು ಪಡ್ಡಿಲ್ಲ ಇಜ್ಜಿ ಅಡ್ಡಪಲ ಇದ ಬುಕ್ಕನಿ ಬಲ್ಲುದ ಮಲ್ಲರ ಬುಕ್ಕನಿ ಅಡ್ಡಪಲ ಸಾಲು ಸರಿ
ಐತಣ್ಣ ಅಡ್ಡಪಲ ಇದು ಸಾಲದ ಬೇರಿಕೆ ನಾಬೆರ್ದೆ ಇಲ್ಲಿ ಸೆಮಿಫೈನಲ್ ಸಾಲ ನಾಬೆರ್ದೆ ಇಲ್ಲಿ ಐತೆ ಎಡಮೋಡುಲ್ಲ നിങ്ങൾ മുടിയാടാ ಬಿಡ್ರೇನೆ ಬಲೆ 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 ಕೋಟಿಕರೆ ಮಾಣಿ ನಾಗರಾಜ್ ಶೆಟ್ಟರ್ ಮುಂಜಿನ ನಂಬರ್ ದರ್ಲೆಗೆ ಚೆನ್ನೈ ಕರೆ ಕಕ್ಕೆಬದ ಪೆರಂಗಾಲ್ ಬಾಬು ತನ್ಯಪ್ಪ ಗೌಡರನ ಮುಂಜಿನ ನಂಬರ್ ದರ್ಲೆಗೆ ಒಂಜಿ ಹಂತದ ಅಂಟನ ಬಹುಮಾನ ಉಂಡು ಅತ್ಯಂತ ವೇಗದ ದಾಖಲೆ ಮಲ್ತನ 10,000 ನಗದು ಉಂಡು ಒಂಜಿ ಶೀಲ್ಡ್ ಉಂಡು ಬಲೆ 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 ಗಂತಿಗೆ ಬಲೆ ನಿಖಲ್ ಬೋಡ ನಿಖಲ್ ಮುಲ್ಪ ನಾಜೆಲ್ಲ ಸಾಲ್ ದಕ್ಕಲು 4 ಬಾಲ್ ದಕ್ಕಲು ಉಳ್ಳೇರ ಗೇಟದಲ್ಲಿ ಸುರುತ ಸಾಲ್ ದಕ್ಕಲು ಆತ ಉರುವಾಲು ನಾಲ್ಕಲ್ ದಕ್ಕಲ್ಲ ಪುತ್ತೂರು ಸರೋವರ ದಕ್ಕಲ್ಲ ಅದೇ ಬಲೆ ಕರೆತೋಳ ಬಲೆ ಇದು 2 ನಿಮಿಷ ಬುಡುಪಾಯ್ಕಲ್ಲ ಇನ್ನೂ ಕೂಡಲೇ ಬಿಡ್ಪಾರೆ ಬೆರ್ತ ಸಾಲದಾಗಲಿ ಬರಡೆ ಪಂಚಲಿಂಗೇಶ್ವರ ಉರುವಾಳು ಸಾಕಾಲದಾಗಲ್ಲ ಪುತ್ತೂರು ಸರೋವರದಾಗಲ್ಲ ಬರ ಮಾತು ಹೇಳಿದ್ರೆ ನನ್ನ ಈ ಸಾಲ ಹೌದು ಪುನಃ ಬೆರಿತ ಸಾಲದಾಗಲಿ ಕರೆತೋಳ ಇಪ್ಪೋಡೋದು ಮಾತು ಹೇಳಿದ್ರೆ ನಾಬೆರ್ದೆ ಇಲ್ಲೇ ಸಾಲದಾಗಲಿ ಪೂರಾ ಕರೆತೊಲೈ ಬೋಡು ನಿಖಲ ಎಟ್ಟೆ ಅಲ್ತೆ ಇಕ್ಕಲಿಗೆ ವೆಲ್ ವಿಸ್ ಟಾಟಾ ಸುಧಣ್ಣ ಓ ನಾಬೆರ್ದ ಮಲ್ಲ ಸಾಲದ ಬೇರಿಕೆ ನಾಬೆರ್ದೆ ಇಲ್ಲೇ ಸಾಲೆ ಹಾ ಐತೆ ಬೇರಿಕೆ ಬಲ್ಲುದ ಇಲ್ಲಿ 2 ಸಾಲೆ ಹಾ ಐತೆ ಬೇರಿಕೆ ಬಲ್ಲುದ ಮಲ್ಲ 2 ಸಾಲೆ ಹಾ ಐದಕ್ಕೆ ಸಮ ಸಾಲೆ ಹಾ ಐದಕ್ಕೆ ಅಡ್ಡಪಲ ಇದೆಲ್ಲ ಸಾಲೆ ಐತ ಬೇರಿಕೆ ನಾಬೆರ್ದೆ ಇಲ್ಲಿರನ ಸೆಮಿಫೈನಲ್ ದ ಸಾಲ್ ಅಂಚೆನಿ ಬರೆಯೋನ್ಲೆ ಆ ಚೀಟಲಿನ ಹೊರ ಉತ್ತಲೆ ಏ ಬಲೆ ಬಲೆ ಗಂತು ಉತ್ತಲೆ ಮೂಳು ಗಂತು ಹೊರ ಉತ್ತಲೆ ಬುಡಿಯನ್ನ ತಯಾರಾದೆ ಬಲೆ ಬುಡಿಯನ್ನ ತಯಾರಾದೆ ಬಲೆ ಹಾ ಸುಧಣ್ಣ ಬರೇ ಉಂಡಾರತ್ತ ಏನ್ ಪನ್ಯ ಬರೇ ಉಂಡಾರ ವಂಚನೆ ಉಂಟು ಅಂಚನೆ ಸರ್ ಹಲೋ ಓ ಕಂಬಳ ಇನಿ ಶುರು ಮಲ್ತಾನೆ ತಾನು ಕೋಡೆ ಬಿನಿ ಮಲ್ಕೊಂಡ ದಾನಕ್ಕೆ ದಾನೆ ಬಲೆ ಪಿರಮಲ್ಪಿ 2 ಬಾಲ್ ದಕ್ಕಲ್ಲ ಗಂತರೆ ಉತ್ತಲೆ ಬುಡಿಯನ್ನ ಬಲೆ ಯಾ ಬೈತೆ ಆತ ಅರ್ಜೆಂಟ್ ದಾನೆ ಎಕ್ಲಿಗೆ ಬೈಯಾಗ ಪೋಯರುಂಡು ಒಂದ ಈರು ಪೋದು ಬತ್ತಾರು ಬಡ್ಡದು ಅವ ಪೋದುವಲ್ಲಿ ಬುಕ್ಕ ರಗಾಳಿದ್ದ ಶೇ ನೀತ ಕಂಬಳ ಕೋಡೆ ಶುರುವಾತನಿಗೆ ಕೋಟೆದು ಈಗೆಲ್ಲ ಕನ್ನಡದಲ್ಲಿ ಮಾತಾಡಿ ಎಲ್ಲ ಸರಿ ಮಾಡಿ ಆಗಿದೆ ಇದನ್ನು ಸುಮಾರು ಜನ ಬಂದಿರು ಕೋಡೆ ಇನಿ ಬತ್ತನ ಮಾಡ್ಬಿಡು ಕೋಡೆ ಒಲ್ಲು ಇನಿ ಶುರು ನಿನ್ ಕೆಲವೊಕ್ಲಿಗೆ ಸೋಮವಾರ ಎಲ್ಲ ಉಡ್ಲ ಕಂಬಳ ಒಂದು ಕಾಲದ ಪುತ್ತೂರದ ಕಂಬಳ ಸೋಮವಾರ ಸಂತೆಯಿಂದ ಬಂದ ಆಯ್ತಾರ ಶುರು ಮಾಡ್ತು ನನ್ನ ಶುಕ್ರವಾರನೇ ಶುರು ಮಾಡ್ಕೊಳ್ಳಿ ಸೋಮವಾರ ಅಂತಲ್ಲ ಕಂಬಳ ನಡಕೊಂಡು ಬರಬರುತ್ತಾ ರಾಯರ ಕುದುರೆ ಕತೆ ಆಯ್ತು ಒಂದೊಂದು ಕತೆ ಉಂಟು ಸುಧಾರಣೆ ಮಲ್ತ ಒಂದು ಬರೋಡು ಪಂಡು ಒಂಜಿ ಕಡಿಟ್ ಪ್ರಯತ್ನ ಒಂದು ಪುನಗ ಸುಧಾರಣೆ ಬುಡ್ಲೆ ಕನಿಷ್ಠ ಒಂದು ಸೌಜನ್ಯ ತೋಜ್ಪವನಂತ ಮನೋಸ್ಥಿತಿ ಜನಕುಂಡ ಮಾಯ ಆಡ್ಬೋದು ಇಜ್ಜಪ್ಪ ಉಳ್ಳೇ ಹೋಗ್ಲಿಕ್ಕೆ ಮನಸ್ಸುಟ್ಟು ದಾರಿ ಬಿಡ್ಬೇಕಲ್ಲ ಅದು ಬಲ್ಲ ಕಾದನದು ದಾರಿ ಮಾಡಿಕೊಂಡು ಹೋಗ್ಬೇಕು ಇದು ಮನಸ್ಸಿದ್ದು ಹೋಗುವುದು ಇಲ್ಲ ಮನಸ್ಸು ಇಲ್ಲ ಹಾಗೆ ಆಗಿದೆ ಇದು ಅತಂತ್ರ ಪರಿಸ್ಥಿತಿ ಪುತ್ತೂರು ಸೋಮವಾರ ಸತ್ಯದ ಕತೆ ಬಣ್ಣಗೀರು ಸುರೂತ ವರ್ಷ ಮಾತಾ ಫೈನಲ್ ಗೆಲ್ತನ ಇರ್ಲೇನು ಪುತ್ತೂರು ಪೇಟೆಡೆ ಮೆರವಣಿಗೆ ಮಲ್ತನ ಒಂದು ದಾಖಲೆ ಇತ್ತಡೆ ಇಡೀ ಪುತ್ತೂರು ಪೇಟೆಡೆ ಮೆರವಣಿಗೆ ಬ್ಯಾಂಡ್ ವಾದ್ಯಾಡು 2,000 ಜನ ಮೆರವಣಿಗೆಗೆ ಹೋದು ಇರ್ಲೇನು ಪೇಟೆಡೆ ಮೆರವಣಿಗೆ ಮಲ್ತದ ಕೊಂಡು ದಿನಕ್ಕೆಲ್ಲ ಇತ್ತ ಚರಿತ್ರೆ ಇತ್ತು ನಾವು ಪುತ್ತೂರದ ಇರೆಗೆ ಒಂಜಿ ಪುತ್ತೂರದ ಜನಕುಲ ಇಲ್ಲ ಬೇತೆ ಕಂಬಳ ಬಂಟೇನೆ ಖಾಲಿ ಮಕ್ಕಳ ಮಾತ್ರ ಒಂಜಿ ಬಹುಮಾನ ಕೊರ್ನಾಗ ಬೇತೆ ಕಂಬಳ ಮತ್ತ ಇರುತ್ತ ಕುಲ್ಲ ನಮ್ಮಲ್ಲ ಇಪ್ಪನು ಪುತ್ತೂರದ ಕಂಬಳ ಕೋಲೆ ರಕ್ಷಿತ ಬನ್ನಗ ಅಲ್ಪ ವೇದಿಕೆ ದಲ್ಪ ಒಂಜಿ ಅವಸ್ಥೆ ಮೀನಿ ತೂಂಡ ಮಾರೆ
ಎಲ್ಲೆಲ್ಲಿ ಪೊಡಿ ಬಾಲೆಯನ್ನು ಬತ್ತೊಂದು ಮಾತ ಮಕ್ಕಳಿಗೆ ಅಲೆಂತೂ ಉಪನ ಈ ಬಾಲ್ಯದ ಸೇರಿದ್ದೀರಿ ಮಕ್ಕಳು ಎರಡು ಸುಮಾರು ಜನ ಕೇಳಿರು ಒಟ್ಟಿಗೆ ಹೋಗ್ತದೆ ಒಂದು ಫೋಟೋ ತೆಪ್ಪೊಲಿ ಅಜ್ಜ ಇಜ್ಜಾದ್ ಅವಡೆ ಫೋಟೋ ಮಾತ್ರ ತೆಪ್ಪಿರ ನಾನು ಎಲ್ಲರಿಗೆ ಪೋಲಿ ಈ ಗಡಿ ಬಿಟ್ಟು ಅಡಿಗೆ ಹೋದು ಕ್ಯಾಮರಾ ಇಪ್ಪಂದು ಪೋಯಿರದು ಅವಿಡ್ದಲ್ಲ ಎನ್ನ ಕೈತಲ್ ರಡ್ಡು ಎಲ್ಲಿ ಎರಡು ಮೂರು ನಾಲ್ಕು ಕಿನ್ನಿಲ್ ಬರ್ತದೆ ಹೊರ ರಕ್ಷಿತನ ಎದುರು ಪಾಠ ತೆಪ್ಪಲ್ಲೇನು ನಿನ್ನ ಗುರ್ತನೇ ಜೈಕಲೆ ಗಂಡ್ಲ ಬರ್ತದೆ ಹೊರ ಅಲ್ಪ ಮುತ್ತಮ್ಮಣ್ಣ ಸತ್ಸಣ್ಣ ಕುಡಿಯಲ್ಲ ಅಲ್ಪ ಮಾಣಿ ನಾಗರಾಜ್ ಶೆಟ್ಟರ್ ಒಂಜಿನ ನಂಬರ್ದೆಲ್ಲ ಕೋಟೆ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಕಕ್ಕೆಪದ ಪೆರಂಗಾಲ ಬಾಬು ತನೆಯಪ್ಪ ಗೌಡ್ರನ ಒಂಜಿನ ನಂಬರ್ದೆಲ್ಲ ಉತ್ತಲೆ ಅಲ್ಪನೆ ಗಂಟೆ ಅಲ್ಪನೆ ಉತ್ತಲೆ ರಾಜ್ ವಿಷಯ ಸೂರಾಲು ಪ್ರದೀಪ್ ನಾಯ್ಕರು ಮಾಣಿ ನಾಗರಾಜ್ ಶೆಟ್ಟರ್ ಒಂಜಿನ ನಂಬರ್ದೆಲ್ಲ ಗಿಡವಿರು ಕಕ್ಕೆಪದ ಪೆರಂಗಾಲು ಕ್ರಿಕೆಟ್ ಗೌಡರು ಕಕ್ಕೆಪದ ಪೆರಂಗಾಲ ಬಾಬು ತನೆಯಪ್ಪ ಗೌಡ್ರನ ಒಂಜಿನ ನಂಬರ್ದೆಲ್ಲ ಗಿಡವೇ ಜೋಕುಲ್ ಗೊಬ್ಬಂದ ಬೇಕಾ ಮಲ್ಲಕುಲ್ ಗೊಬ್ಬರ ಬಣ್ಣ ಅಲ್ಪ ಬ್ಯಾರಿಕೇಡ್ ಎದುರು ಬತ್ತು ಜೋಕುಲ್ ಅಲ್ಪ ಕರೆಕ್ಟ್ ಬರೀ ಟುಲ್ಲರಿಗೆ ಅವು ಏರ್ಲ ಜೋಕುಲು ನಿಕುಲೆ ಆ ಜೋಕುಲಿಂದ ಕಂಟ್ರೋಲ್ ಮಲ್ಪಲಿ ಬೇತಾಕುಲು ಬಣ್ಣ ಕೇಣ ಇರು ಮೂಲೋರಿ ಬತ್ತು ಬಣ್ಣೆ ಅನ್ನಡ ಪಾಪ ಅಲ್ಪ ಜೋಕುಲು ಬೊಕ್ಕ ಜೋಕುಲ್ ಗೊಬ್ಬಂದೆ ಪರಬೇರೆ ಗೊಬ್ಬರ ಬಣ್ಣ ಅಣ್ಣ ಬ್ಯಾಂಡ್ ದಕ್ಕಲು ಬೈದಾರಾ ಬ್ಯಾಂಡ್ ದಕ್ಕಲು ಕೋಟೆ ಬರ್ತಿರದಿ ಒಂದು ಅಜನೆ ಮಲ್ಪಲೆ ಅಣ್ಣ ಅಡೇಗೆ ಅಕುಲ್ಲ ಬ್ಯಾಂಡ್ ಅವರು ಇಜ್ಜಿನ ಬೆಲ್ಲ ಬೊಟ್ಟು ಇರು ಬೊಕ್ಕ ಅವ್ರಿಗೆ ಸೂಚನೆ ಕೊರ್ಪ ನಾವು ಡಿಂಗ್ ಡಾಂಗ್ ಅಂತ ಹಲೋ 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 BSNL ಟವರ್ದಲ್ಲೇ ಕಂಡು ಕರೆ ಮಾಡುತ್ತಿರುವ ಚಂದಾದಾರರು ವ್ಯಾಪ್ತಿ ಪ್ರದೇಶದ ಹೊರಗಿದ್ದಾರೆ ಅಣ್ಣ ಈ ಪುತ್ತೂರದ ಕಂಬಳ ತೂಪು ನಕ್ಲಿಗೆ ದಾದ ಪನೋಡು ಅಕ್ಲಿಗೆ ಕುಸಿಟ್ಟು ನಿಕಲೇನು ಮಾತ್ರ ದೇವೇರಿ ಎಡ್ಡೆ ಮಲ್ಪಡು ಪನೋಡ ಅತ್ತಂಡ ಈತ ಬುಡ್ನಾಗ ತಡಾಂಡಲ ನಿಕಲು ಕಾತುಗುಲ್ದಾರನ್ನು ಪನೋಡ ಹಲೋ ಕಂಬಳ ಅಂದ್ ಪಂಡ ಮನೋರಂಜನೆ ಇತ್ತು ಕಂಬಳ ಅಂದ್ ಪಂಡ ಆರಾಧನೆ ಆಚರಣೆ ಮಾತ್ರ ಕಂಬಳ ಉಂಡು ಮಾಲಿಂಗೇಶ್ವರ ದೇವರಿಗೆ ಪ್ರೀತ್ಯರ್ಥವಾಯಿನ ಈ ಕಂಬಳ ಇನ್ನು ಈತ ಜನ ಇತ್ತೆ ಈ ಕಂಬಳ ಉಳ್ಳೇರಿನ ಪಂಡ ಏಪ್ರಿಲ್ 17ಕ್ಕೆ ಈ ಜಾಗಡದಾದ ಮಾಲಿಂಗೇಶ್ವರ ದೇವರನ ಜಾತ್ರೆದ ಸಮಯ ಎಂಚ ಜನ ಸೇರ್ವೇರ ಮುಂದುಲ ಮಾಲಿಂಗೇಶ್ವರ ದೇವರನ ಸೇವೆ ಅಂದ್ ಪಂಡದ ಕಂಬಳ ತುಯ್ಯರ ಬೈದನಕ್ಕೆ ಒಂದು 10 ಜನ ಇಪ್ಪನು ಬರ್ಪಿ ವರ್ಷ ಮತ್ತೆ ನಿಕ್ಲೇನ್ ಮತ್ತೆ ಒಂದು ಈಕಾರ ಒಂತ ಮಲ್ಪಗ ಆ ಕರಿತಲ್ಪ ಈ ಕರೆನ ಒಂದು ಈಕಾರ ಎತ್ತು ಪಾಡ್ದು ನಿಗಳು ಬಾರಿ ಕಷ್ಟಡು ಇಲ್ಲ ರೈಟ್ ಬಣ್ಣ ಹಲೋ ದಾದ ಹಿಂಜಿನ ಕತೆ ಹಿಂಜಿನ ಉತ್ತಿ 10 ನಿಮಿಷ ಆವಡೆ ಬುಕ್ಕ ಫನ್ ಪ್ಯಾನ್ ಆಯ್ತಾದ 10 ನಿಮಿಷ ಮುಕ್ಕಲ ಸಮಯ ಕರೀಡ್ ಇತ್ತೆ ಉತ್ತದು ಕೊರಡು ಬುಕ್ಕ ಒಂಜೇ ಚಾನ್ಸ್ ನಿಕ್ಲೆ ಈ ಜನ ಮುಕ್ಕಲು ಬಿಡೋದು ದಿಕ್ಕಲೆಲ್ಲ ಬಿಡ್ಪಾವ ದಿಕ್ಕಲ ಸಮಯದ ಮಿತ್ತ ಆಧಾರ ಮಲ್ತದ ದಿಕ್ಕಲ ತೀರ್ಮಾನ ಮಲ್ಪ ಒಂಜೇ ಚಾನ್ಸ್ ಮಾತಾಡಿದ ಪಾತಿರ್ದ ಸುಧಣ್ಣ ಯಾಕಡೆ ಮಾತಿರ್ಲಿತ್ತು ಪಾತಿರ್ದು ಮಾತಿರ್ಲ ಒತ್ತೊಂದು ಪೋತೇರು ಇತನೇಟ ಬಾರಿ ಪೊರ್ಲು ಮಾತಿರ ಸಾಕಾರ ಕೊಡ್ತೇರು
ಹಲೋ ಹಲೋ ನನ್ನ ಪಿರಪ್ಪನ ಪ್ರಶ್ನೆ ಇಜ್ಜಿ ಅದು ಫಿರ ಪೋಯರು ಮುಕ್ಕಳು ಎರಡು ಕೇಂದ್ರ ಪೋಯಿನದ ಅವಡೆಕ್ ಮುಕ್ಕಲಾತೆಗೆ ಪೋಪನೆ ಮುಕ್ಕ ಎಂಕಲದಾಯ ಮುಳುತ್ತರ ನಿಕ್ಕಲೆ ಗೊತ್ತಿಜ್ಜಿ ಮುಕ್ಕಳು ಗಂತಡಿ ಈ ಎರಡು ಉತ್ತಾದು ಕೊಡ್ತೇನೆ ಐದು ಒಂಜಿ ಬಕ್ಕಾರಿ ಎದುರ್ಬೋದು ಅಂತ ಅವನೆ ಮುಕ್ಕಳು ಏಪ ಉತ್ತಾದೇರ ದಿಕ್ಕಲೆ ಐದು ದಾಯ ತುಂಬ ಪೋಪನ ಅವು ದಿಕ್ಕಲ ಕತ್ತೆ ಕಡೆ ಬಂತಾರೆ ದಿಕ್ಕಲೆ ಅಕ್ಕಲ್ ದಾಯ ತುಂಬ ಪೋಪನ ಅಂತ ನಾನು ಬರೋದಿಲ್ಲ ಇದು ಆ ಜೋಕ್ಗಳು ಬರಾಯ ಪೋಡಿ ಪೊಡ್ಚಿ ಜೋಕ್ಗಳು ದಿಕ್ಕಲು ಬಲೋಡ್ಚಿ ದಿಕ್ಕಲು ಎಲ್ಲೆಲ್ಲ ಹೊರ ಉಂತಾಳೆ ಒಂಜಿ ನಿಮಿಷ ಉಂತಾಗೊಳ್ಳೆ ಇದಕ್ಕ ಒಂಜಿ ಸೆಕೆಂಡ್ ಉಂತಾಳೆ ನಾನು ಆಯ್ಜಿ ನಾನು ಪಿರಮಲ್ ಬೆರಜ್ಜಿ ರೋಯ್ ನಾತೇರೆ ಪಿರಮಲ್ ಬೆರಜ್ಜಿ ಇಲ್ಲಿ ನಡುಕು ಬೋಯರ್ಲಜ್ಜಿ ಅವೇರು ಮುತ್ತ ಬೇರ ಅಣ್ಣ ಮುತ್ತ ಆಡಿ ಉತ್ತಲೆ ಉಜ್ಜಲೆ ಪೇರೆ ಪಿರಮಲ್ ಬೆರಜ್ಜಿ ರಡ್ಡು ಬಾಲ್ದಕ್ಕಲ್ಲ ಪಿರಮಲ್ ಬೆರಜ್ಜಿ ಮುಗಳು ಉತ್ತಾದಿರತ್ತ ಕಡೆ ಉತ್ತಾದಿರು ಹಲೋ 10 ನಿಮಿಷ ಕರೀಡಿ ನಾನು ನಿಖಲ ಡಿಸಿಷನ್ ಇಪ್ಪು ಅಕಲ್ದ ಕೇಂದ್ರ ಇಜ್ಜಿ ನಾನು ಕೇರಿಯರ್ಲ ಇಜ್ಜಿ ಅಕಲ ಇಜ್ಜನ ಅಕಲ ಎಕಾಡ ಬೊಕ್ಕ ಕೋಟಿ ಕರೆ ದಕ್ಕಲು ಅಂತಿನ ಉಂತೊಂದು ಉಳ್ಳಿರಿ ಇಡೆಗ್ಲ ತೋಜುನವು ಮುಕ್ಲೇನ ರಡ್ಡು ಕರೆ ತಕ್ಕಲ ಸಮಯ ಇರ್ತಾರ ದಯ ಬಂಡ ಆಪದ ಕೋಟಿ ಚೆನ್ನಾಗಿ ಕರೆ ತಕ್ಕಲು ಕೆಕ್ಕಲ ಪಣದೆಲ್ಲ ಫಿರ ಮಲ್ಪೇರು ಎದುರು ಮಲ್ಪೇರು ಅಂಜಾದಿ ಪುನಕ ಮುಕ್ಕಳು ಬಿಡೋದು ಮಲ್ಪೇರು ಬಲೆ ಗಂಟೆ ಬಿಡ್ಲಿ ಬಲೆ ಎರಡು ಬಾಲ್ ತಗಲ ಬಲೆ ಓ ಸಮಯದ ಮಿತ್ತು ಬಿಡ್ಪಣ ಕೋಟಿಗೆ ಕರೆ ತಕ್ಕಲು ಬಿಡ್ಪ ಸೆನ್ಸರ್ ತುಳೆ ಸೆನ್ಸರ್ ಟೈಮ್ ತುಳೆ ಲಗಿದ್ದೀನಿ ರಾಜವಣ್ಣ ಮುಕ್ಕಳು ಬಿಡೋದು ಮಲ್ಪೇರು ಏರ್ ಬಿಡೋದು ಮಲ್ಪೇರು ಕೋಟಿ ಕರೆ ತಕ್ಕಲು ಬಿಡ್ಪ ಬಾಲ್ ಟೈಮ್ ತುಳೆ ಅದೇ ಉತ್ತಮರ ಒಂಜಿ ಲಾಸ್ಟ್ ಚಾನ್ಸ್ ಕೊಡ್ಬೋದಿಗ್ಲಿ ಲಾಸ್ಟ್ ಚಾನ್ಸ್ ಆಯ್ತಾ ಸರಿ ಉಂಟು ನಡುವ್ರದ್ದು ಲಕ್ಲೆ ಆಯ್ತು ಜಾಬುಜಿ போடு முடியாது ரெண்டு பால் தக்கல முடியாது டைமுக்கு பெண்கால் தக்கல மாடி தக்கல் சுருக்கு ಬಿಡೋದು ಬರ್ಪೇರು ಟೈಮುக்கு ನಿಕಲ ಸೆನ್ಸರ್ ಚಾಲು ಮಾಡ್ಬಿಡಿ ಮುಕಲಾತಕ್ಕೆ ಬಿಡೋದು ಬರ್ಪೇರು ಬಿಡ್ಲಿ ದಾಲಜ್ಜಿ ವಾ ನಿಕಲ ಏತು ಮೇಲೆ ತೋಜ ಬರು ನಿಕಲ ತಿಕ್ಕಲ ಫಂಡೆ ನಾನು ಫಿರ ಮಾಡ್ಪೇರ ನಿಕಲ ಖುಷಿ ಆಸೆ ಮಾಡ್ಪಾರ ಮುಖ ಏಕಲ್ ದಾಯ್ದಾಗ ಮುಲ್ಪ ಏನ್ ಸರ್ತಿ ನಿಕಲ ಫಿರ ವಾಪರ ಎದುರು ಬರ್ಪಾರು ಬಿಡೋದು ಬೋಲೆ ಪ್ರತಿ ನಿರ್ಧಾರಗಳೊಂಜಿ ಬಿಲೆ ಬೋಡು ಸಮಿತಿ ನಿರ್ಧಾರಗಳೊಂಜಿ ಮಾನ್ಯತೆ ಕೊರೋಡು ಎಂಕಲ ಮಲ್ತನೆ ಸರಿಯಾಪದ ಮಣ್ಣ ಸರಿಯಾಗ್ತಾವು ಕಂಬಳೊಂಜಿ ವ್ಯವಸ್ಥಿತವಾದ ಮುಗಿಯೋಡ್ದಾರ ನಿಖಲ ಮಾತಿನ ಸಾಕಾರ ಬೋರ್ಡ್ ಅಂದತಿ ನಿಕಟ ಮೀಟಿಂಗ್ ಮಲ್ತೀನಿ ಹಲೋ ಓ ಸುಧಣ್ಣ ಓ
ಯಾಕಂದ್ರೆ ನಿರ್ಧಾರದ ಮೂಲಕ ಬಾಕಿ ಮಾತೆರೆಗಳ ಪೊರ್ಲೋಡ್ ಪಂತ ನನ್ನ ಕೇಂದ್ರ ಜೆಂಡ ಆ ವಿಷಯ ಅಲ್ಪದಾದ ತೀರ್ಮಾನ ಮಲ್ಪೋರ ಇದು ಪಣ್ಲಿ ಗಂತಕ್ಕೆ ಬತ್ತ ಜನ ಗಂತಕ್ಕೆ ಬತ್ತ ನಕಲೇನು ಕೊಡ್ಪಾಲಿ ದಾದ ದಿಕ್ಕಳ ಕತೆ ದಾದ ಏರನ್ನ ಒರಿಯ ಪಲ್ಲೆ ಇಟ್ಟು ಏರನ್ನ ಒರಿಯ ಪಲ್ಲೆ ಮಾತೆಲ್ಲ ಮೌನ ಮಲ್ತಾರೆ ಹೆಂಚಿನ ಅರ್ಥ ಹೆಂಚಿನ ಪಲ್ಲೆ ಅವು ಇಂಚ ಎಲ್ಲ ಮುಲ್ಪ ಉಂಟಲ್ಲ ಇಂಚನೆ ಮಲ್ತು ಹೋಯ್ತಾರೆ ಅಪ್ಪು ನಾವು ಸರಿಯಣ್ಣ ಇಕ್ಕಳಿಗೆ ರಡ್ಡು ಬಾಲ್ ತಕ್ಕಲ್ಲ ಇಕ್ಕಳಿಗೆ ಒಜ್ಜೆ ಇಕ್ಕಳಿಗೆ ಏರ್ಲ ಇಕ್ಕಲ ನನ್ನ ನೆನಪಿರೋಗು ನಿಕ್ಕಳ ಸಾಲ್ಬತ್ತಿರ ಇಕ್ಕಳ ಎರಳ ಇಜ್ಜಿ ಪೋನಾಗ ಮೆಡ್ಲ ನಿಕ್ಕಲದಲ್ಲ ಇಕ್ಕಲೆ ಕೊರ್ಪುಲ್ ಹತ್ತು ಎಕ್ಕಲ್ಲ ನಿಕ್ಕಲೆ ಮೆಡ್ಲು ಕೊರ್ಪುಣಕ್ಳು ಎಕ್ಕಲ್ಲ ಇಕ್ಕಳಿಗೆ ಒಂಚೂರು ಜವಾಬ್ದಾರಿ ಇರ್ತದೆ ನಿಕ್ಕಳ ನೆನಪು ಅನ್ಪಣ ಕ್ರಿತಿಕ ಬುಡದು ಪೋಯ್ ಟೈಮ್ ಮಿತ್ತು ತುಕ ಟೈಮ್ ಮಿತ್ತು ಸಾ ಉಜ್ಜೆ ಅವರು ಅಡ್ಡೆಗಲ ಸಾಲ್ಬತ್ತೆ ರಾಪುಜೆ ಇನ್ನು ಉತ್ತಾಯ ರಾಪುಜೆ ದಿಕ್ಲೆ ಹಲೋ ಓ ಫ್ಲಾಗ್ ಡೇ ಇರಲಿ ಫ್ಲಾಗ್ ಡೇ ಅಜಿತಾನೆ ಫ್ಲಾಗ್ ಉತ್ತಾ ಬೈತೆ ಬುಡದು ಪೋಯಾತ ಬುಡದು ಪೋಯಾತ ಬುಡದು ಪೋಯಾತ ಹೆಜ್ಜೆ ಏನ್ ಸರ್ತಿ ಒಂದು ಬೇರೆ ದಿಕ್ಕಲ ಹಲೋ ಹಲೋ ಕಂಬಳ ಅಭಿಮಾನಿಗಳೇ, ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ 2ನೇ ದಿವಸದ ಈ ಒಂದು ಕಾರ್ಯಕ್ರಮಕ್ಕೆ ಬೆಂಗಳೂರಿನ ಉದ್ಯಮಿ ಶ್ರೀಯುತ ವೆಂಕಟೇಶ್ ಪಿಡಬ್ಲ್ಯೂ ಗುತ್ತಿಗೆದಾರರು ಬೆಂಗಳೂರು ಕೊಡುಗೆ ದಾನಿಗಳು ಇವರು ಈ ಕಾರ್ಯಕ್ರಮಕ್ಕೆ ಆಗಮಿಸ್ತಾ ಇದ್ದಾರೆ. ಎಲ್ಲ ಕ್ರೀಡಾಭಿಮಾನಿಗಳ ಪರವಾಗಿ ಅವರಿಗೆ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಅವರ ಜೊತೆಯಲ್ಲಿ ಸಾಯಿ ಚಂದು ಬೆಂಗಳೂರು, ಹಾಗೆ ಸಾಯಿ ವರುಣ್ ಬೆಂಗಳೂರು, ಶ್ರೀಯುತ ರಾಮಣ್ಣನವರು, ಶ್ರೀಮತಿ ಶೋಭಾ ಅಕ್ಕ ಬೆಂಗಳೂರು, ಶ್ರೀಮತಿ ಸಾಯಿ ಲಕ್ಷ್ಮಿ ಬೆಂಗಳೂರು ಇವರು ಆಗಮಿಸಿದ್ದಾರೆ. ಕಂಬಳ ಸಮಿತಿಯ
ಪರವಾಗಿ ಹಾಗೂ ಎಲ್ಲ ಕಂಬಳಾಭಿಮಾನಿಗಳ ಪರವಾಗಿ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸುತ್ತೇವೆ. ಎಕ್ಕಲ ತೀರ್ಮಾನ ಬಲ್ತದ ಆತಡ್ ಬಲೆ ದಿಕ್ಕಲು ಹೊರ ಬಲೆ ಎಡಿಗೆ ದಿಕ್ಕಲು ಉತ್ತಲ್ಲ ದಿಕ್ಕಲ ಈತ ನೇಟ ಮಾತಿರಲು ಪೂರ್ವದ ಸಹಕಾರ ಕೊಡ್ತೇವೆ. ಈ ಒಂದು ಸಾಲ ಇತ್ತು ತಡ ಇಲ್ಲ ಇದು ನಾವು ಕಂಬಳ ಸಮಿತಿಯ ಉಪಾಧ್ಯಕ್ಷರಾದ ರೋಷನ್ ರೈ ಬನ್ನೂರು ಇವರು ಅತಿಥಿಗಳನ್ನು ಗೌರವಿಸಬೇಕಾಗಿ ಕೇಳಿಕೊಟ್ಟಿದ್ದೇವೆ. ಶ್ರೀಯುತ ಪ್ರಣಾಮ್ ರೈ ಕೈಕಾರ ಅವರು ಕೂಡ ಅತಿಥಿಗಳನ್ನು ಗೌರವಿಸಿದ್ದಾರೆ. ಬೆಂಗಳೂರಿನ ಉದ್ಯಮಿ ಶ್ರೀಯುತ ವೆಂಕಟೇಶ್ ಅವರು PWD ಗುತ್ತಿಗೆದಾರರಾಗಿ ಬೆಂಗಳೂರಿನಲ್ಲಿ ಕಾರ್ಯನಿರ್ವಹಿಸ್ತಾ ಇದ್ದಾರೆ. ಕೊಡುಗೆ ದಾನಿಗಳಂತ ಇವರು ಹಲವಾರು ಸಮಾಜಮುಖಿ ಸೇವೆಗಳನ್ನು ಮಾಡ್ತಾ ಇದ್ದಾರೆ. ಅವರ ಜೊತೆಯಲ್ಲಿ ಅವರ ಮಗ ಸಾಯಿ ಚಂದು, ಹಾಗೆ ಸಾಯಿ ವರುಣ್, ಶ್ರೀಯುತ ರಾಮಣ್ಣನವರು, ಶೋಭಾ ಅಕ್ಕ ಬೆಂಗಳೂರು, ಸಾಯಿ ಲಕ್ಷ್ಮಿ ಬೆಂಗಳೂರು, ಇವರು ಕೂಡ ಅವರ ಜೊತೆಯಲ್ಲಿದ್ದಾರೆ. ಎಲ್ಲ ಕ್ರೀಡಾಭಿಮಾನಿಗಳ ಪರವಾಗಿ ಈ ಒಂದು ಕಂಬಳ ಸಮಿತಿಯ ಪರವಾಗಿ ಅವರನ್ನು ಸ್ವಾಗತಿಸಿದ್ದೇವೆ. ಮಾಡಿದ ಕುಲಕೋಟಿ ಕರೆಕ್ಟ್, ಚೆನ್ನೈ ಕರೆಕ್ಟ್, ಕಕ್ಕೆ ಬರೋ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಮಾಡಿ ನಾಗರಾಜ್ ಶೆಟ್ಟರು 1ನೇ ನಂಬರ್ದಲ್ಲೂ 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೊಟ್ಟಡು ನಾಗರದ ಮಲ್ಲ ವಿಭಾಗಡು ಭಾಗವಹಿಸಾದನ 24 ಜೊತೆ ಇರಲೇಡು ನಲವು ಸೆಮಿ ಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರೆ ಮಾಡಿ ನಾಗರಾಜ್ ಶೆಟ್ಟರು 1ನೇ ನಂಬರ್ದಲ್ಲೂ ಫೈನಲ್ ಪ್ರವೇಶ ಮಲ್ದಿನ ಮಾಡಿ ನಾಗರಾಜ್ ಶೆಟ್ಟರು 1ನೇ ನಂಬರ್ದಲ್ಲಿ ಗಿಡನಾರೆ ಸೂರಾಲು ಪ್ರದೀಪ್ ನಾಯ್ಕರ್ 11:41 11:56. ಶ್ರೀಪಂಚಲಿಂಗೇಶ್ವರ ಉರುವಾಲು ಸದನದ ಗೌಡನ ಕೋಟಿ ಕರೆಕ್ಟ್ಲ ಪುತ್ತೂರು ಸರೋವರ ಅವಿಸರಿಸ್ ನಾಯ್ಕನ ಚೆನ್ನಾಗಿ ಕರೆಕ್ಟ್ ಸರಿ ಆತವು ಸರಿ ಸರಿ. ಹಲೋ ಓ ನಾ ಹೇಳ್ದೆ ಇಲ್ಲ ಇದು ಏರ್ ಬರ್ತೀರಿ ಕರೆಕ್ 4ನೇ ಸಾಲು ಪಾಲ್ದು ಕೊಡ್ತಾರೆ. 4ನೇ ಸಾಲು ಪಂಚಲಿಂಗೇಶ್ವರ ಪುತ್ತೂರು ಸರೋವರ. ಹಲೋ ಎರ್ಮಾಳ ಪುಚ್ಚೊಟ್ಟು ಬಿಡ್ಲ ಉಡುಪಿ ಕಕ್ಕುಂಜಲ ಸುರುತ ಸಾಲು ಎಂದು ಮೂಲಕಲು ಅಕಲ್ನ ಎದುರಡೆ ಹೇಳಿಕೆ ಮಲ್ದ ಆತೀನಿ ಇತ್ತ ಕರೆಕೇರ್ ಬರ್ತೀರಿ ಪುತ್ತೂರು ಸರೋವರಲ್ಲ ಪಂಚಲಿಂಗೇಶ್ವರದ ಕರೆಕ್ಟ್ ಉಳ್ಳೇರು ಅಕಲ್ 3ನೇ ಸಾಲಿಂದ ಬಂದಿರತ್ತ ಮುಳು ಅತ್ತ ಇಪ್ಪಡು ಬತ್ತದ ಆತನ ಅತ್ತು ಬತ್ತೇರ್ನ ಬರಡಪ್ಪ ಅವು 10 ಮೂಲೊಂಜಿ ಬಂಡ್ಪಿನ ಅವಲೊಂಜಿ ಆಪಿನ ಐಕೆ ಅರ್ಥ ಜನಗೆ 3ನೇ ಸಾಲದ ಸುರುಕು ಬತ್ತೇರು ಐತೆ ಏರ್ ಬತ್ತೇರ್ ಬಂಡ್ಲಿ ತೊಂದರೆ ಅಕ್ಲೆಗೋಸ್ಕರ ಅಡ್ಜಸ್ಟ್ಮೆಂಟ್ ಬಂದ್ಲಿ ನಂಗೋಸ್ಕರ ಶ್ರೀ ಪಂಚಲಿಂಗೇಶ್ವರ ಎರುವಾಲ್ದಕ್ಕೆಲ್ಲ ಪುತ್ತೂರು ಸರೋವರದಕ್ಕೆಲ್ಲ ಬತ್ತು ಉಳ್ಳೇರು ಉಡ್ಬಲೆ ಬಲೆ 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 ನಾಯರ್ ಮಗರಿ
ಐತ ವೇದಿತಗಳಿಗೆ ಕಡಬ ಎಸ್ಸಿ ಎಸ್ ಅವ್ರು ಎರಡು ಗದ್ದೆ ಗೊತ್ತದಕ್ಕಲ್ಲ. ಹಲೋ ಕಡಬ ಹಲೋ ನರಿಕೊಂಬುದಕ್ಕಳು ಅವು ನರಿಕೊಂಬುದಕ್ಕಳತ್ತ. ಹಲೋ ಬಲೆ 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 ನಾನತ್ತ ಸಾಲ ನಿಕ್ಲೆ ಇತ್ತು ಏರೇನು ಬಿಡ್ಪವ್ರು ಇತ್ತು ಎತ್ತನೇ ಸಾಲ ಬಿಡ್ಪವ್ರು ಇತ್ತೆ ನೆಟ್ ಮೂಜಿನ ಸಾಲದೆ ಬಾರ್ದು ಮೂಜಿನ ಸಾಲದ ಇನ್ನ ಬಿಡ್ಪಾವ ಪಂಚಲಿಂಗೇಶ್ವರದಕ್ಕಲ್ಲ ಪುತ್ತೂರು ಸರೋವರದಕ್ಕಲ್ಲ. ಹಲೋ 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 ಕಿಲ ಕಿಲ ಹಲೋ ಓ ಕರೆತ ಬರಿಟ್ಟು ಒಂಜಾತ್ ಜನ ಬರೋದಿಲ್ರಿ. ವೆಂಕಟೇಶ್ ಬಂದು ಬ್ಯಾಂಗ್ಳೂರು ಕಮ್ಮಳ ತುಯ್ಯರ ಬೈದಿರಿ ಅವ್ರನ್ನ ಒಟ್ಟಿಗೆ ಬೈದಿನ ಒಂಜಾತ ಸ್ನೇಹಿತರು ಕಮ್ಮಳದ ಕರೆತ ಬರಿಟೆ ಕಮ್ಮಳ ಆತ ರೇಟ್ ಎಂಚ ಅಂದು ತುಯ್ಯರ ಬರೋದಿಲ್ಲರಿ. ಕಂಬಳಾಭಿಮಾನಿಗಳೇ, ಮುತ್ತುಡ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ 2ನೇ ದಿವಸದ ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಜೊತೆ ಸೇರಿಕೊಂಡಿದ್ದಾರೆ ರವಿ ಪ್ರೊವಿಷನ್ ಸ್ಟೋರ್ನ ಮಾಲಕರಾದಂತಹ ಶ್ರೀಯುತ ರವಿ ಅವರು. ಅವರಿಗೆ ಕಂಬಳ ಸಮಿತಿ ಉಪಾಧ್ಯಕ್ಷರಾದ ವಿಶ್ವನ್ ಬನ್ನೂರ್ ಅವರು ಗೌರವಾರ್ಪಣೆ ಮಾಡಬೇಕಾಗಿ ಕೇಳಿಕೊಳ್ತಿದ್ದೇವೆ. ಹಲೋ 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳೋತ್ಸವ ಸಿದ್ದಕಟ್ಟೆ ಕೊಡಂಗಿ ಕಂಬಳದ ಅಧ್ಯಕ್ಷರು ಎಂಗಲ್ ಮಾತ ಆತ್ಮೀಯರಾಯನ ಸಂದೀಪ್ ಶೆಟ್ಟಿ ಅಂಜನೇಯರ್ನ ಇಡೀ ಕಂಬಳದ ತಂಡ ಮಾತೆರ್ಲ ಒಟ್ಟಿಗೆ ಬೈದೇರು ಅಕ್ಲಿನ ಮಾ ಸಂದೀಪ್ ಶೆಟ್ಟಿ ಆದಿಯಾದ ಮಾತೆರಲ್ಲ ಒಂದೇ ಪಾತೆರೋಡು 33ನೇ ವರ್ಷದ ಕೂಟರು ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಸಿದ್ದಕಟ್ಟೆ ಕೊಡಂಗಿದ ಕಂಬಳ ನಿರಂತರವಾದ ಕಂಬಳ ಆವೊಂದಿಪ್ಪುನ ಜಾಗ ನಿರ್ಮಾಣ ಆಯ್ಲೆ ಕಾತಂದು ಸ್ನೇಹ ಕೂಟಲ್ ಮತ ಆಚರಣೆ ಮಲ್ಪನಂಚಿನ ಕಂಬಳ ಆತಂದು ಅಂಚಿನ ಕಂಬಳದ ರೂವಾರಿ ಸಂದೀಪ್ ಶೆಟ್ಟಿ ಕೊಡೋರ ಮುಲ್ ಸೇರಿದ ಮಾತ ಬಂದುಲ್ಲ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಲ್ತಂದುಲ್ಲ. ಬಲೆ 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 6:32 ನಾಯರ್ ಪಗಾರ್ತಾರೆ ಏರಿಗೆ ಲಕ್ಕ ನಂಬರ್ ತುಕ ಬಲೆ. ಹಲೋ ಓ ಕೊಡಂಗಿದ ಕಂಬಳ ಮನದಾನಿ 16 ಗಂಟೆಗೆ ಮುಗಿತಲ್ಲ ಆತಂದು 133 ಜೊತೆ ಇರ್ಲು ಇತ್ತ ದ್ವೇ ಇರ್ಲು ಬತ್ತ ಪೊಸತ್ತತ್ತು ದ್ವೇ ಇರ್ಲು. ಕಂಬಳಾಭಿಮಾನಿಗಳೇ, ಓ ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳದ ಸಮಿತಿಯ ಸದಸ್ಯರಾದಂತಹ ಶ್ರೀಯುತ ರಾಘವೇಂದ್ರ ಕಾಮತ್ ಅವರು ಆಗಮಿಸಿದ್ದಾರೆ. ಕಂಬಳಾಭಿಮಾನಿಗಳ ಪರವಾಗಿ ಕಂಬಳ ಸಮಿತಿಯ ಪರವಾಗಿ ಹೃದಯದ ಸ್ವಾಗತವನ್ನು ಬಯಸುತ್ತೇವೆ. ಸತ್ಯರೇ ಬುಡಿಯನ್ನೇ ತಯಾರಾಗಿ ರೋಹಿತ ಪಂಡ ಗೊತ್ತಾ ಬುಜ ಗೇಟ್ ಬೋರ್ಡ್ ಯಾನ್ ಬುಡಿಯನ್ನೇ ಬಿಡ್ಬಿಟ್ಟಿದ್ದಿಲ್ಲ ಸಾಲು. ಪುತ್ತೂರಿನ ಪ್ರತಿಷ್ಠಿತ ಸಂಸ್ಥೆ ಮಾಸ್ಟರ್ ಪ್ಲಾನರಿಯ ಅನೇಕ ಜನರಿಗೆ ಈ ಸಂಸ್ಥೆಯ ಹಿರಿಯರು ಆಗಿರುವಂತಹ ಶ್ರೀಯುತ ಆನಂದ್ರವರು ನಮ್ಮ ಈ ಪುತ್ತೂರಿನ 33ನೇ ವರ್ಷದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳಕೂಟಕ್ಕೆ ಆಗಮಿಸಿದ್ದಾರೆ. ಅವರು ತಮ್ಮ ಮಕ್ಕಳೊಂದಿಗೆ ಕೂಡ ಆಗಮಿಸಿದ್ದಾರೆ. ಅದೊಂದು ಸಂತೋಷದ ವಿಚಾರ. ಹಿರಿಯರನ್ನ ಕಂಬಳಕೂಟಕ್ಕೆ ಪ್ರೀತಿಪೂರ್ವಕವಾಗಿ ಕಂಬಳಾಭಿಮಾನಿಗಳ ಪರವಾಗಿ ವೈಯಕ್ತಿಕವಾಗಿ ಅಧ್ಯಕ್ಷರಾದ ಚಂದ್ರ ಶೆಟ್ಟಿ ಅವರ ಪರವಾಗಿ ಎಲ್ಲ ಸಮಿತಿಯವರ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಕಂಬಳಕೂಟಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ಅವರು ಕನ್ನಡದ ಅವರಿಗೆ ರೋಷನ್ ರೈ, ವಸಂತ ರೈ ದುಗ್ಗಲ್ ರವರು ಸಂಚಾಲಕರು ಶಾಲನ್ನು ನೀಡಿ ಸ್ವಾಗತಿಸಬೇಕಾಗಿ ವಿನಂತಿಯನ್ನು ಮಾಡ್ತಾ ಇದ್ದೇವೆ. ಅವರ ಸುಪುತ್ರರು ಕೂಡ ಆಗಮಿಸಿದ್ದಾರೆ. ಅವರನ್ನು ಕೂಡ ಕಂಬಳದ ಗೌರವದಿಂದ ಶಾಲನ್ನು ನೀಡಿ ಕೂಟಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ಅವರು ಕನ್ನಡದವರ ಅಂದ್ರೆ
ತುಳುವಿನವರೇ ಹೆಚ್ಚಾಗಿ ಮನೆಯಲ್ಲಿ ಮಾತಾಡೋದು ಕನ್ನಡ ಸರ್. ಅವ್ರ ಮನೆಯಲ್ಲಿ ಮಾತಾಡೋದಲ್ವಾ? ಹೌದು. ತುಳು ಅರ್ಥ ಆಗುತ್ತೆ ಅಲ್ಲ ಅವರಿಗೆ? ತುಳು ಅರ್ಥ ಆಗುತ್ತೆ, ಅದು ನಾವು ಕೂಡ ಮಾತಾಡಕ್ಕೆ ಪ್ರಯತ್ನ ಮಾಡೋದು. ಬ್ಯಾಂಗ್ಳೂರು ಕಂಬನಾಗ ನಿರಂಜನ್ ರೈಕಲ ಇರಲ್ಲ ಕೇಂದ್ರ ನಿಗಳು ಕನ್ನಡ ಎಂಚ ಕಮೆಂಟ್ ರಾಜು ಅಣ್ಣ ಅವೊಂದು ಪೋಡಿಗೆ ಐತೆ ನಕಲೆ ಅಕ್ಲಿ ಬಂದ್ಪುಣ ತನ್ನಮಡ ಇಲ್ಲೇ ಪಾತೆರ ತೆರಿಪುಣ ಒಂದೊಂದು ಬರ್ಪುಣ ನಮ್ಮವಣ್ಣ ಕನ್ನಡ ಓದೋದ್ ನಕಲೆ ತುಳು ಲಿಪಿಯೇ ಕಲ್ತೀನಿ ನಿನ್ನೆ ಅವು ಕೊಡೆದ ನುದಾನೆ ಅಂಡಿ ನಮ್ಮ ಓ ನಾಟಕದ ಗುಳಿಗೆ ಏರ್ ಬಣ್ಲಿ ನಮ್ಮ ಟೀಚರ್ನ ಪಂಡರ ರಾಜು ಅಣ್ಣ ಪಂಟೆ ಕೊಡೆ ಅಂದ ಸರಿ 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 ಶಿವದೂತೆ ಗುಳಿಗೆ ನಾಟಕದ ಶಿವದೂತ ಗುಳಿಗೆ ನಾಟಕ ಟೀಚರ್ ನಂಬುದಾರ ಗ್ರೇಸಿಯಾ ಗ್ರೇಸಿ ಟೀಚರ್ ಕ್ಯಾನ್ಸರ್ ಪೀಡಿತರ ಅದು ಬಂತೆ ನೆನಪು ಮಾಡ್ಕೊಂಡುಲ್ಲೆ ನೆನಪು ಮಲ್ಪುಗಾತ. ಹಲೋ ಉಡುಪರ ಅಡಿಗೆ ಸರಿ ಮಲ್ಪರ ಬಲ್ಯಾಡ ಓ ಮೂಲೆ ಮೂಲೆ ಹೋಗ್ತಾರೆ. ಇತ್ತ ಬುಡಿಯರ್ರೆ ಉತ್ತಳೆ ಇದಕ್ಕೆ ಬಿಡ್ತಾರೆ. ಪಂಚಲಿಂಗೇಶ್ವರ ಉರುವಾಲ್ದಕ್ಲು ಕೋಟಿ ಕರೆಟ್ ಪುತ್ತೂರು ಸರೋವರದಕ್ಲು ಚೆನ್ನಾಗಿ ಕರೆಟ್ ಕೋಟಿ ಕರೆತ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ಆಕಾಳುಗುತ್ತು ಸದಾನಂದ ಗೌಡನೆಲ್ಲ 11:22 11:31. ಹಲೋ ಬರ್ಪುನ 30ನೇ ತಾರೀಕು ದಾನಿ APMC ರೋಡ್ದ ಹಾಲಿಡೇ ಶಿವದೂತ ಗುಳಿಗೆ ವಿಜಯಕುಮಾರ್ ಕೊಡಿಯಾಲ್ ಬೈಲ್ರನ್ನ ಒಂಜಿ ಚಾರಿತ್ರಿಕ ದಾಖಲೆ ಮಲ್ತನಂಚಿನ ನಾಟಕ ಧರ್ಮಾರ್ಥವಾದ ಪುತ್ತೂರು ಗಾರ್ಡನ್ ಆ ನಾಟಕ ಮಲ್ಪನ ಉದ್ದೇಶ ಧರ್ಮಾರ್ಥ ನಾಟಕ ಮಲ್ಪನ ಉದ್ದೇಶದಾದ ಕೇಂದ್ರ ಪುತ್ತೂರದ ಒಂದು ಹೆಸರಾಂತ ಶಿಕ್ಷಕಿ ಗ್ರೇಸಿನ್ ಪಂಪನಾರು ಕ್ಯಾನ್ಸರ್ ಕಾಯಿಲೆ ಬಳಲೊಂದುಲ್ಲೇರು ಅರೆಗೆ ಏರ್ಲ ಇದ್ದೇರು ಅಂಚಾದು ಆ ನಾಟಕ ಮಲ್ಪನೆದ ಮುಖಾಂತರ ಒಂಜಾತ ಪ್ರೇಕ್ಷಕ ನಡೆ ಪೋಪೇರು ಅವ್ರನ್ನ ಕ್ಯಾನ್ಸರ್ ಕಾಯಿಲೆಗೆ ಒಂಜಾತ ಧನಸಹಾಯ ಆವಡು ಅದಕ್ಕೋಸ್ಕರ ಪಾಯಿಸ್ ಸಹೋದರರು ಒಂದು ವಿಶೇಷವಾದ ನಾಟಕ ಸಂಘಟನೆ ಮಲ್ಪನೆದ ಮೂಲಕ ಒಂಜಾತ ಜೋಕುಲಿಗೆ ಜೀವನದ ಭವಿಷ್ಯಕ್ಕೂ ಕೊರಂಚಿನ ಗ್ರೇಸಿ ಟೀಚರ್ಗೆ ಅವ್ರನ್ನ ಜೀವಿತ ಕಾಲೊಡದ 12 ಉಪಕಾರ ಮಲ್ಪುಗ ಅಂತ ಪಂಪುನ ಯೋಚನೆ ಮಲ್ತೊಂದು ಇರಾದೆ ದೀವೊಂದು ಈ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು ಶಿವದೂತ ಗುಳಿಗೆ ಏನು ಪಂಡ ನಾಟಕ ಮಾತ ಪೋಪ ಅಂಡ ದುಡ್ಡು ಕೊರ್ರೆ ಉಂಡು ಪಂಪುನ ಒಂಜಿ ಕಾರಣಕ್ಕೆ ಪೋವಂದೆ ಕೊಲ್ಲೊಡ್ಚಿ ಅಂಡ ಪೋಯಿನಕ್ಲು ನಿಕ್ಲೆಡ್ ದಾನೇಣ್ಲ ಸಹಾಯ ಮಲ್ಪರ ಅಂಡ ಅವು ಮಲ್ತರಡ ಭವಿಷ್ಯಕ್ಕೂ ನಿಕಲೆಗಲ ಎಡ್ಡೆ ಬಹುಶಃ ಈ ಜೋಕುಲಗೆ ಜೀವನ ಕೊರ್ನಂಚಿನ ಶಿಕ್ಷಣ ಕೊರ್ನಂಚಿನ ಒಂಜಿ ಟೀಚರ್ಗೆ ನಮ್ಮ ದಾನೇಣ್ಲ ನಮ್ಮ ದಾಯನ ಒಂಜಿ ಎಲ್ಲಿಯ ಉಪಕಾರ ಮಲ್ತಲ ಕಾಪುಂಡು ಧೈರ್ಯದ 30 ತಾರೀಕು ದಾನಿ ಗಾರ್ಡನ್ ಹಾಲ್ಗೆ ಶಿವದತ್ತ ಗುಳಿಗೆ ತುಯರೆ ಪೊಲೆ ತೂಪನೆ ಒಟ್ಟಿಗೆ ಆ ಟೀಚರ್ನ ಬದುಕಿಗೆ ನಮ್ಮಲ್ಲ ಒಂಚೂರು ಸಹಾಯ ಮಲ್ಪುಗ ಅಂತ ಪಂಪುನ ವಿನಮ್ರವಾಯಿನ ವಿನಂತಿ ಮಲ್ತೊಂದುಲ್ಲ. ಸರಿ ಮಕ್ಕಳ ಸಮಯ ಚಾಲಾಗ್ತದೆ. ಕಡಬ SCS ನರಿಕೊಂಬು ಗದ್ದೆಯಲ್ಲಿ ಗೊತ್ತದಾಗಲ ತಯಾರಾಗುದು ಕೋಟಿ ಕರೆಕ್ಟ್ ಕಡಬ SCS ಚೆನ್ನೈ ಕರೆಕ್ಟ್ ನರಿಕೊಂಬು ಗೆದ್ದೆಯಲ್ಲಿ ಗುತ್ತು ಭಂಡಾರದ ಮನೆ ಸನತ್ ಪೂಜಾರ್ನ ನಂಬರ್ ತೆರಲು ಹಲೋ ಉಡುಪಿರ
ಬುಡಿಯನೆ ಬರೋದಿಲ್ಲ. ಬುಡಿಯನೆ ಏನು ಗೊತ್ತಿಲ್ಲ ಪುನಃ ಬೊಲ್ಪುರ ಕತ್ತಲ ಬಿಟ್ಟಿದ್ರು. ಬುಡಿಯನೆ ಉತ್ತಲೆ ಅಲ್ದ ಮೈಕ್ ಆನ್ ಉಂಡ? ಹಲೋ ಹಲೋ ಅಲ್ದ ಮೈಕ್ ಆನ್ ಉಂಡ? ಇಜ್ಜಿ ನೀವು ಸೆಕ್ಸಬನ್ ದುಂಬು ಶ್ರುತಿ ಬಾರಿಸ ಲೆಕ್ಕೊಂಡು ಆ ಶ್ರುತಿ ಬ್ಯಾಂಡ್ಗೆ ತುಂಬು ಶ್ರುತಿ ಬಾರಿಸು ಅಂತಾರೆ ತುಂಬು ಅವು ಈಡೆಗೆ ಸ್ಪಷ್ಟ ಕೇಳುಜಿ ಒಡೆ ಕೇಳುದಿಜ್ಜ ಗಾಳಿಗೆ ಅದನ್ನು ಸ್ಪಷ್ಟ ಕೇಳುದಿಜ್ಜಿ. ಓ ಮೋಣಪ್ಪ ಮುಲ್ಪಡ್ದಾಡೆ ಮೈಕ ಕೇಳಿಗೆ ನಿನ್ನ ಪತ್ತೊಂದು ನನ್ನ ಓಡೆಗೆ ಮೈಕ ಕಟ್ಟನು ஒரு ஆர்கேட் எலக்ட்ரிஷியன் ஒரு முழு வேதிக்கை ಬರೋಡನ್ನ ಭೂಮಿ ನೆಲೆ ಐತೆ ಮೋಣಪ್ಪ ಅಡ ಆ ಥರಕ್ಕೆ ಮೈಕ ಕೇಳಿಗೆ ವೆಂಚರ ಇಲ್ಲವ್ರು ಯಾವಳು ಇದನ್ನ ಇತ್ತಿಲಕ್ಕನ ಇದನ್ನ ಲೆಕ್ಕ ಮಲ್ಪೈತೆ ಕಡಬದಕ್ಲು ಕೋಟೆ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ನರಿಕೊಂಬು ಕೆದ್ದೆಲು ಗುತ್ತಕ್ಲು ಚೆನ್ನಯ್ಯ ಕರೆತ ನರಿಕೊಂಬು ಕೆದ್ದೆಲು ಗುತ್ತು ಭಂಡಾರದ ಮನೆ ಸನತ್ ಪೂಜಾರ 2ನೇ ನಂಬರ್ ತೆರಲು 12:45 12:82 ಬಲೆ ಕರೆಕೊಳ್ಳಿ ಗದ್ದುಗೊಳ್ಳಿ ನನ್ನ ಬೆರೀಕ್ ನಾಯರ್ದ ಇಲ್ಲ ಬಲ್ಲದ ಇಲ್ಲ ನನ್ನ ಬೆರುಕಿ ಬೆಳುವಾಯಿ ಎರಡು ಬುತ್ತಿ ಗೊತ್ತಿದ್ದಕ್ಕಲ್ಲ. ಹಲೋ ಏರು ಕರೆಕ್ಟ್ ಎಳತ್ತೂರು ನಡಿಯಾಲು ಗುತ್ತದಕ್ಕಲ್ಲ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟಿ ಇರಲ್ಲ ಕೋಟಿ ಕರೆಕ್ಟ್ ಎಳತ್ತೂರದಕ್ಕಲ್ಲ ಚೆನ್ನೈ ಕರೆಕ್ಟ್ ಮುನಿಯಾಲದಕ್ಕಲ್ಲ ಯಾರು ಪಾತ್ರ ಕೇಳೊಂದುಂಡ ಇತ್ತ ಕೇಳು ಎಕಡೆ ಗಾಳಿಗೆ ಒಂಚೂರು ಅಸ್ಪಷ್ಟ ಉಂಟು ಅಂದ ಮೋನಪ್ಪಣ್ಣನ ಇತ್ತೆ ವೇದಿಕೆ ದಡೆ ಕಡಪುಡ್ದೆ ಅಲ್ಪಡ್ದು ಇಂಚಿ ತಿರ್ಗಾದ ಬುಂಡ ಆ ತರ ಕಡಪುಡ್ವೆ ಅವು ತಿರ್ಗಾದ ಬುಡ್ಲಕ್ಕೆ ಅದನ್ನೊಟ್ಟಿಗೆ ಸುರತ್ ಕಲ್ ಸತೀಶೇರ್ನ ಈಡೆ ಕಡಪುರ್ಲ ಬೋಡಾರು ಆರು ಆರ್ಕೆ ದಕ್ಕಲು ನೊಟ್ಟುಗುಲ್ಲೇರ ಆರ್ಕೆ ದಕ್ಕಲು ನೊಟ್ಟಿಗೆ ಇಜ್ಜಾರ ಮತ್ತು ಮುಲ್ಪೈರ ಕೇಳಿರು ರಾಜು ಅಣ್ಣ ಓ ಮೂಲು ಪ್ರಾಯದಾರ ಜಗದೀಶ್ ನಗರಸಭೆ ಇತ್ತಾರೆ ಬಾರಿ 6ನೇ ಒಂಜಿ ಮುತುವರ್ಜಿಡ್ ಕ್ಲೀನ್ ಮಲ್ತೊಂದುಲ್ಲೆರ್ ನಗರಸಭೆ ತಕ್ಲೆ ಸ್ವಚ್ಛತೆಗೆ ಒಂಜಿ ಕೊರ್ಪುನ ಆದ್ಯತೆ ಮೂಲು ವೇದಿಕೆ ದಲ್ಪ ಅರ್ನಾತಿಗೆ ಮತ್ತು ಕಡಪುಂಡಿ ಕೆಲಸ ನಗರಸಭೆ ಅಂದ ಸ್ವಚ್ಛತೆ ಕೊರ್ಪುನ ಕರ್ತವ್ಯ ನಿಷ್ಠೆ ಎಕಡೆ ಕರೆತ ರಡ್ಡು ಬರಿಟ್ಲು ಒಂಜಾತು ಪ್ಲಾಸ್ಟಿಕ್ ಉಳಿತ ಐನು ಪೂರ ಪೆಜ್ಜುನಂಚನ ಕಾರ್ಯಕ್ರಮ ಆಂಡು ಆ ಮದ್ದೊಂದು ಬೊಕ್ಕ ಬತ್ತಿನಗಳು ಕೂಡ ಉಲ್ ಪಾಡ್ದಿಂದುಲೆ ಮುಕ್ಕಲಿಗೆ ಆ ಪ್ಲಾಸ್ಟಿಕ್ ಇಲ್ಲ ತಿಂದಿನ ದಾನೆ ಈ ರಡ್ಡು ಸಾಲ ಬಳ್ಳದ ಎಲ್ಲ ಬರಡು ಕರೆಕ್ ಬೆಳುವಾಯಿ ಪೆರೋಡಿ ಪುತ್ತಿ ಕೂತಿದಾಗಲೇ 80 ಬಡಗ ಬಿಟ್ಟಿದಾಗಲೇ ಕಾರ್ಕಾಳ ಕಾ ಬಿಟ್ಟಿದಾಗಲೇ ಕಡನಲ್ಲಿ ಮುಡಾಯಿ ಬಿಟ್ಟಿದಾಗಲೇ
ಬರಡು ಬರಡು ನಾಯರದಿಲ್ಲ ಸಾಲದ ಬೇರೆ ಬಲ್ಲದಲ್ಲಿ ಸಾಲು ಹಾ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗುತ್ತದಕ್ಕಲ್ಲ 80 ಬಡಕ್ ಬಿಟ್ಟದಕ್ಕಲ್ಲ ಕಾರ್ಕಳ ಕಾ ಬಿಟ್ಟದಕ್ಕಲ್ಲ ಕಡಂದಲ್ಲಿ ಮುಡಾಯಿ ಬಿಟ್ಟದಕ್ಕಲ್ಲ ಅಣ್ಣ ಬಲ್ಲದಲ್ಲಿ ಇರೋದಕ್ಕಳು ತಯಾರಾದ ಪೋಡು ಬಳ್ಳದ ಎಲ್ಲೆಕ್ಕಲು ಸಾಲದ ಬೇರಿಕೆ ಬಳ್ಳದ ಬಲ್ಲಕ್ಕಲು ಸಾಲು ತಯಾರಾದಿ ಪಡು ಟೈಮ್ ಟೈಮ್ ಚಾಲು ಹಲೋ ಓ ಈ ಸಾಲದ ಬೇರಿಕೆ ಬಲ್ಲ ಎಲ್ಲಿ ಇರಲು ತಯಾರಾವಡು ಹಾ అయితే ಬೇರಿಕೆ ಬಲ್ಲದ ಮಲ್ಲ ಇರಲು ತಯಾರಾವಡು ತಯಾರಾವಡು ಐದು ಬೊಕ್ಕ ಸಮಾಸ ಬತ್ತನಗಳು ತಯಾರಾವಡು ಬರಡು ಐದು ಬೊಕ್ಕ ಅಡ್ಡ ಪೊಲ ಇದಕ್ಕೂ ತಯಾರಾವಡು ಸಮ ಸಮ ಬತ್ತನಕ್ಲ ಎರ್ಮಾಲ್ದಕ್ಕಲ್ಲ ಮಾಡಿದಕ್ಕಲ್ಲ ಬಳ್ಳದ ಮಲ್ಲ ಸಾಲದ ಬೇರಿಕೆ ಬರಡು ಹಲೋ ಓ ಪುತ್ತೂರದ ಕಂಬಳದ ವೇದಿಕೆದ ಬರಿಟ್ಟು ಹಾ ಸೆಲ್ಫಿ ಪಾಯಿಂಟ್ ಒಂಜಿ ನಿಘಂಟ ಆತನು ಹಾ ಒಡೆ ರಕ್ಷಿತಲ್ಲ ಬತ್ತನಲ್ಲ ಅಲ್ಪ ಉಂತದು ಒಂದಾರು ಜನ ಫೋಟೋ ಮತ್ತಗೆ ತೊಂಡಿರಿ ಹಾ ಆ ಸೆಲ್ಫಿ ಪಾಯಿಂಟ್ ಅಲ್ಪ ಶೀಲ್ಡ್ ವ್ಯವಸ್ಥೆ ಮಾಡ್ತಾರ ಏರು ಸುಧಣ್ಣ ಏರು ಏರು ಅಮರ್ ಅಕ್ಬರ್ ಅಂತೋನಿ ರಜಾಕ್ ರಜಾಕ್ ಹಾ ಆ ಶೀಲ್ಡ್ ಇದ್ದಲ್ಲಿ ಒಂದಾತ ವರ್ಷಲಾಯ ಮುಡ್ಪೇರು ಹೌದು ಶೀಲ್ಡ್ ಬಕ್ಕ ಕಣಕ್ಕ ಎಹಿತ್ತೂರು ನಡಿಯಾಲ್ ಗೊತ್ತು ಗುರುಪ್ರಸಾದ್ ಶೆಟ್ಟನಗಲು ಕೋಟಿ ಕರೆಯುತ್ತಿಲ್ಲ ಚೆನ್ನೈ ಕರೆಕ್ಟ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನಗಲು ರಾಜು ಅಣ್ಣ ಓ ಒಂಜಿ ನಿಮಿಷ ಪಡಿಕೇಡು ಪೋಡು ಅಂದ ಪೋಡು ಇಪ್ಪಡ ಅವು ಮಾತ ಸಹಜ ಕ್ರಿಯೆಲ್ಲ ಅವು ಮಾತ ಆಪನ ಆವಡೆ ಹಾ ಅಂಡ ಪೊಕ್ಕಡೆ ತಡೆ ಮಲ್ಪನಕ್ಕೆ ದಾಲ ಅರ್ಥ ಜಿನ್ಮ ಏರು ಅಂಬಿ ಪಡ್ಡು ಪಡ್ಗೆ ಮೇಪನ ಅವು ಮಾತ ಸಹಜ ಕ್ರಿಯೆಲ್ಲ ಅವು ಕಬಡ್ಡಿ ಗೊಬ್ಬನಾಗ ಹಾ ಟೈಮ್ ಕೇದುಜಿ ಹಾಫ್ ಟೈಮ್ ಆಯ್ತಾ ತೆದೊಂಡು ಬರತ್ತಾ ಅಂದ ಅಂದು ಅವಾಗ ಆ ಟೈಮ್ ಲೆಸ್ ಆಗ್ಬಿಟ್ಟು ಟೋಟಲ್ ಟೈಮ್ ಅಂದು ಅಂಚನೆ ಹಾ ಅವು ಮಾತ ಸಹಜ ಕ್ರಿಯೆಲ್ಲ ಅವು ಮಾತ ಆಪನ ಆವಡೆ ಹಾ ಅಂಡ ಬೇತೆ ಉದ್ದೇಶಗಳಿಗೆ ಮಾತ್ರ ಕಂಬಳ ತಡ ಯಾರೇ ಬಲ್ಲಿ ಸರಿ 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 ಕೊಡ್ತೇನೆ ನಿಕ್ಕಲು ನಿಕ್ಕಲು ಉದ್ದ ಉಂಟು ಹಲೋ ಓ ಬಿಡ್ಪೇರಾ ಕೊಡ್ತೇನೆ ಲೈವ್ ತೂಪನಕ್ಕೆಲ್ಲ ಕಂಪ್ಲೇಂಟ್ ಬರೋದು ರೆಡ್ ಸೈಡ್ ಮೈಕೆಲ್ಲ ಲೈವ್ ಕ್ಲಿಯರ್ ಇಜ್ಜಿಗೆ ಹಾ ಮೂಲೆ ಅರ್ಥ ಆಪಜಿ ನಾನು ಲೈವ್ ತೂಪನಕ್ಲೆ ಅರ್ಥವ ಮೋಣಪ್ಪ ನಿನ್ನಳಿತೆ ಕೇರಂಡ ಕೇಸಾವ ಲೈವ್ ತೂಪಿನಕ್ಲೆ ಬಣ್ಣೊಂದು ಇಪ್ಪು ಯಾನತ್ ಆರ್ಕೆ ಸಂಸ್ಥೆ ಅಂತ ಪಂಡ ಇನಿ ಕೊಡೆ ದತ್ತವು ದಾನೆ ಕತೆ ಅನ್ನೊಂದು ಆವಡಿತೆ ರೆಡ್ ಬಾಲ್ ತಕ್ಕಲ ಉಜ್ಜೆ ಲೆಕ್ಕ ಬಲೆ ಒಟ್ಟಿಗೆ ಬಲೆ ಒಟ್ಟಿಗೆ ಬಲೆ ಒಟ್ಟಿಗೆ ಬಲೆ ಮೂಲೆ ಉತ್ತಲೆ ಗಂತಿನ ಉತ್ತಲೆ ಮೇಲೆ ಕುಕ್ಕುನ ತಪ್ಪು ಕಟ್ಟಿದ ಜಾಗದಲ್ಲಿ ನಿಲ್ಲಿಸತಕ್ಕದ್ದು ಓ ಅವು ಮುಲ್ಪ ಮುಕ್ಕಳ ಬಂಡೆ ಗಂತು ಬಂಡೆ ಹೆಚ್ಚಿನದು ಕೇಳಿರು ಅದಕ್ಕೆ ಮೇಲೆ ಕುಕ್ಕಿನ ತಪ್ಪು ಕಟ್ಟಿದೆ ಅಲ್ಲ ವೆಂಕಟೇಶ್ ಬಂದ್ರ ಅಲ್ಲಿಗೆ ಅವರಿಗೆ ಏನು ವೆಂಕಟೇಶ್ವರಿ ವೆಂಕಟೇಶ್ವರಿ ನೀವು ಇದೇ ಗುರ್ತಾ ಇದ್ದಾರ ಈಗ ಗುರ್ತಜ್ಜಿ ಎಂಕಲಜ್ಜಿ ಈರೆಗಳಿಜ್ಜ ನಮಗಿಬ್ಬರಿಗೂ ಗುರ್ತಾ ಇಲ್ಲ ನಿಮ್ದು ಬೆಂಗಳೂರಿಂದ ಬೆಂಗಳೂರು ಬಿಡ್ತಾರೆ
ನಿಕ್ಕಲು ಉಂತಾಯರ ಪಣ್ಣ ಅಲ್ಪ ಉಂತವಡು ಕೊಡಪ್ಪನ ಎತ್ತ ಒಬ್ಬಳು ಉಂತಾಳೆ ಗಂತಲೆ ಉಂತಾಳೆ 2 ಮಾತುಗಳು ಹೊರ ಉಂತಾಳೆ ಇದಕ್ಕ ಬಲೆ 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 ಆತು ಬಿರ ಮೋಚಿ ಹಲೋ ಬಲೆ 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 ಬುಡಿಯರ್ರಿ ಸಂದರ್ಭ ಇದೆ ಜನ ಬುಡಿ ತಾಪಳು ಬಲೆ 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 ನಿಕ್ಕಲು ಉತ್ತವಳು ನಾನು ತುಂಬ ಹೋಯ್ಪೋಚ್ಚಿ ಅಕ್ಕಳು ಬರೀರೋಡು ಒಂಚೂರು ಓಳು ದಿಕ್ಕಲು ಒಪ್ಪೋದೇ ಉಂಟು ಕೊಡ್ತೇನೆ ಮುನಿಯಾಲ್ ದಕ್ಕಲು ಚೆನ್ನೈ ಕರೆಕ್ಟ್ ಕೋಟೆ ಕರೆಕ್ಟ್ ಅಳುತ್ತೂರು ನಡಿಯಾಲ್ ಗುತ್ತದಕ್ಕಲು ಚೆನ್ನೈ ಕರೆತ ಮುನಿಯಾಲು ಉದಯ್ ಕುಮಾರ್ ಶಿಟ್ನೇರ್ಲು 10:75 11:57 ನಂಗೆ ಅನೇಕ ವರ್ಷದ ಬಂಟ್ವಾಳದ ಆರ್ಟಿಒ ಆದಿತ್ತದು ಎರ್ಮಾಲ್ ಪುಚ್ಚೋಟು ಬಿಡಿದಕ್ಕಲು ಕೋಟಿ ಕರೆಕ್ಟ್ಲ ಉಡುಪಿ ಕಕ್ಕುಂಜ ದಕ್ಕಲು ಚೆನ್ನೈ ಕರೆಕ್ಟ್ಲ ಬಲ್ಲದ ಎಲ್ಲಿ ಅಕ್ಕಲು ಬರಲು ನಮ್ಮ ಬೆಳುವಾಯಿ ಪೆರಡು ಗುತ್ತಿಗೆ ಹೊತ್ತದಾಗಲಿ 80 ಬಡಗಬೆಟ್ಟದಾಗಲು ಕಾರ್ಕಳ ಕಾಬೆಟ್ಟದಾಗಲ್ಲ ಕಡಂದಲೆ ಬುಡಾಯಿ ಬೆಟ್ಟದಾಗಲು ಸ್ವಾಗತ ಮಲ್ತೊಂದು ಆನಿಲ ಅಪಗಲ 2 ಸಾಲಕ್ಕೆ 4 ಜೊತೆ ಏರಲ ಕರೆಕಬಹುದು ಅತ್ಯಂತ ಗೌರವಪೂರ್ವಕವಾದ ಪುತ್ತೂರು ಸ್ವಾಗತ ಮಲ್ತೊಂದು 80 ಬಡಗಬೆಟ್ಟದಾಗಲ್ಲ 2 ಸಾಲಕ್ಕೆ ಕಾರ್ಕಳ ಕಾಬೆಟ್ಟದಾಗಲ್ಲ ಕಡಂದಲೆ ಬುಡಾಯಿ ಬೆಟ್ಟದಾಗಲ್ಲ ಪರ್ಪರೆ ಅಣ್ಣ ಬಲ್ಲದೆಲ್ಲ ಇರನಕ್ಲು ನೇತ ಬೆರಿಕೆ ನಿಕ್ಲಿಗೆ ಸಾಲು ಒಂದೇ ಸಾಲಿ ಪುನ ಕರೆಕ್ಟ್ ಉಲ್ಲ ಇರಲು ನೇತ ಬೆರಿಕೆ ನಿಗಲು ತಯಾರಾವಡು ಕೂಡಲೇ ಪೋಡು ಕರೆತಾಡೆ ಬೆಳುವಾಯಿಲ 80 ಬಡಗಬೆಟ್ಟಲ ಕರೆತು ಉಲ್ಲ ಪೋದು ಆವಡು ನಿಕ್ಲಿತ್ತೆ ಐದು ಬೇರೆ ಕಾರ್ಕಳಲ್ಲ ಕಡಂದಲ್ಲ ಭಾರಿ ಪೊರ್ತುಕು ತುಂಬ ಪಂತನ ರಾಜವಣ್ಣ ನೇತ ಬೆರಿಕೆ ಬಲ್ಲದ ಮಲ್ಲೇರಿನ ಸಾಲು ಬಲ್ಲದ ಎಲ್ಲೇ ರಡ್ಡು ಸಾಲದ ಬೆರಿಕೆ ಬಲ್ಲದ ಮಲ್ಲೇರಿನ ಸೆಮಿಫೈನಲ್ ಸಾಲು ಅಣ್ಣ ಬಲ್ಲದ ಮಲ್ಲೇರಿನಗಳು ನಾಗರಾಜ ತಳಮಲ್ ಪುಂದೆ ತಯಾರಾವಡು ಅರಿಲ್ಲ ಗೌರವಪೂರ್ವಕವಾದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಮೋಕೆಡು ಸ್ವಾಗತ ಮಲ್ತೊಂದುಲ್ಲೇರೆ ಕಂಬಳ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿಯಾದ ದಿನೇಶ್ ಪಿವಿಯರ್ ಹಲೋ ಓ ರಜಾಕೀರ್ ಓ ಶೀಲ್ಡ್ ಮಲ್ಪನ ಚಿತ್ತನ ಒಂದು ವ್ಯವಸ್ಥೆ ಮತ್ತೊಂದ ಯಾಕಡೆ ಉಡುಪಿನ ಬಂಡೆ ಕುಂತ ಇಲ್ಲಿ ಅಮರ್ ಅಕ್ಬರ್ ಅಂತೋನಿ ಪಂಪನ ಒಂದು ಪುದರ್ ದೀವೊಂದು ಇನ್ನು ಪುತ್ತೂರದ ಕಮ್ಮಳಗ ವಿಶೇಷವಾದ ಒಂದು ಪದಕ ಇರಲು ಜಪ್ಪನಾಗ ಇರಲಿಲ್ಲ ಯಜಮಾನ್ರ ನಕಲಿಗೆ ಆ ಶೀಲ್ಡ್ ತಗೊಂಡೆ ಇತ್ತ ವರ್ಷ ಐನು ಡೆಲ್ಲಿಗೆ ಹೋದು ಐನು ಆಯ್ಕೆ ಮಲ್ತದು ಪುತ್ತೂರದ ಕಮ್ಮಳ ಕೊರ್ಪುರಂಚಿನ ಮಲ್ಲ ಕಾರ್ಯಕ್ರಮ ಮಲ್ದೇರಿ ಓ ಒರಿತ್ತರಿಗೆ ಸುಮಾರು ದಾದಿ
ಹಲೋ ಅದಕ್ಕೆ ಓರಿ ಪೂಜೆ ಮುಗಿಪುಂಡು ಅಂದ ಐನು ಒರಿನ ಅವು ಬೇತೆ ಇರೆ ಪುರ್ಸೊತ್ತು ಇದನ್ನ ಕೊರ್ಕ ಮಾರ್ರೆ ಒಂದೇ ಇದೆಲ್ಲ ಬೇರೆ ಪುಂಡ ಅವಡ ಅಡ್ಲ ಇನ್ನು ಮಲ್ಪನಂಚಿನ ಒಂದು ಉಮೇದು ನನ್ನೆಲ್ಲ ಭಾರಿ ಆತು ಮಲ್ಲ ದುಡ್ಡು ಕೊರದು ದೇತೊಂದಂಚಿನ ವಿಷಯ ಎತ್ತವು ಏತು ಕಮ್ಮಿಡ್ ಕೊರ್ರೆ ಆಪುಂಡ ಅತ್ ಕಮ್ಮಿಡ್ ಆ ಶೀಲ್ಡ್ ವ್ಯವಸ್ಥೆನ ಪೂರ ಮಲ್ಪನಾರು ರಜಾಕೇರು ಕೋಡೆ ಒಜ್ಜಿ ಬರ್ತದೆ ನಡ ರಾಜವಣ್ಣ ಓ ರಡ್ಡು ಪಾಲ್ದಕ್ಕಳು ಕಳಪಳ ಈಗ ನೀರು ಪಾಡ್ದಿರು ಅಕ್ಳಿಗೆ ಈ ಬಹುಮಾನ ಚೋರ್ಪಣ ಯಾರು ಫಸ್ಟ್ ಸೆಕೆಂಡ್ ಕೊಡ್ತದ್ದು ಇದಿತ್ತೇರು ಅವು ಅಂಚ ಆಪುಜಿ ರಡ್ಡೆಗಳ ಉಜ್ಜಲ ಕಥ ಕೊರಡು ಬಂಡೆ ಊಡ್ಲೆ ಪೋದು ವ್ಯವಸ್ಥೆ ಮಲ್ಪದು ಬೈಲ್ತದೇರು ಅಂದ ಏನಡ ಪಣ್ಣದಾಂಡೆ ಕಡೆ ಬರ್ತೀರಾ ಮಲ್ತೇರಿಗೇನಾ ಮಲ್ತೇರಿ ಬಿಡೋಡಾ ಬಿಡ್ಬಲ್ಲಿ ಎರ್ಮಳು ಪುಚ್ಚುಟ್ಟು ಬಿಡದಕ್ಕಲು ಕೋಟಿ ಕೆರೆಟ್ ಚೆನ್ನಾಗಿ ಕೆರೆಟ್ ಉಡುಪಿ ಕಟ್ಕೊಂಡಿದ್ದಕ್ಕೆ ಮಂಜೊಟ್ಟಿಡಿ ಜೋಕ್ಲಿನ ಪತ್ತೊಂದುಳ್ಳರಿಗೆ ಆಗ್ಲಿ ಗೊತ್ತುಂಡ ಇಜ್ಜ ದಯಮಲ್ತು ನಿಖಲಿ ಮಂಜೊಟ್ಟಿಡಿ ಎರಡು ಪತ್ತು ನಕ್ಲಂತ ಬೇತೆ ವಿಶೇಷವಾದ ಜೋಕ್ಲಿನ ಪತ್ತೊಂದು ಉಂತಿಯರ್ನೆ ಬಲ್ಲಿ ಹಲೋ ನಿರಂಜನ್ ರೈಕ್ಲೆ ಹಲೋ ಅಣ್ಣ ಜೋಕುಲೇನು ಪತ್ತೊಂದು ಉಂಟು ಇನ್ನು ದಾನೆ ಹೇಳ್ಬಿಡೇಕಲು ತೂಪುಡೆ ಕಂಬಲ ಬಿಡ್ತೀರಿ ಎರ್ಮಾಳು ಪುಚ್ಚೊಟ್ಟು ಬೀಡದಕ್ಕಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಉಡುಪಿ ಕಕ್ಕುಂಜೆ ರಾಧಾ ನಿಲಯದಕ್ಕಲು ಚೆನ್ನೈ ಕರೆತ ಉಡುಪಿ ಕಕ್ಕುಂಜೆ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ನೆರ್ಲು 1183 1229 ಹಲೋ 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕೊಟ್ಟೋಡು ನಾಯರದಲ್ಲಿ ವಿಭಾಗಗಳು 75 ಜೊತೆ ಕೂಟುಡು ಪಾಲ್ಪಡೆದ 4 ಜೊತೆ ಕೂಟುಡು ಒರಿದ ಸೆಮಿಫೈನಲ್ ದ ಕರೆದೆ ಪೆರೆ ನರಿಕೊಂಬು ಕೆದ್ದೆಯಲ್ಲಿ ಗೊತ್ತು ಬಂಡಾರದ ಮನೆ ಸನತ್ ಪೂಜಾರ್ಲ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರಲ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಳ್ ನಾಕಾಲ್ ಗೊತ್ತು ಸದಾನಂದ ಗೌಡ್ರಲ ಉಡುಪಿ ಕಕ್ಕುಂಜೆ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ಲ ಬರೋಡಣ್ಣ ನರಿಕೊಂಬು ಕೆದ್ದೆಯಲ್ಲಿ ಗೊತ್ತು ಮುನಿಯಾಲು ಶ್ರೀ ಪಂಚಲಿಂಗೇಶ್ವರ ಉರುವಾಳ್ ನಾಕಾಲ್ ಗೊತ್ತು ಉಡುಪಿ ಕಕ್ಕುಂಜೆ ರಾಧಾ ನಿಲಯ ಬರ್ಬರ ಏರ್ ಬತ್ತೀರಿ ಕರೆಕ್ ಬೆಳುವಾಯಿ ಪೆರಡಿ ಪುತ್ತಿಗೆ ದಾಖಲು ಬತ್ತೀರಿ 70 ಬಡಗ ಬಿಟ್ಟು ದಾಖಲು ಬರೋಡು ಬರ್ಬೇರು ಅಲ್ಪನೆ ಇಪ್ಪಡಲ್ದು ಯಾಕಡೆ ಬಿದ್ದಾಡಿದಾರೆ ಬರ್ಬೇರು 5 ಮುಖದ ಸಾಲ್ ಕಾರ್ಕಾಳ ಕಾಬೆಟ್ಟುದಕ್ಕಲ್ಲ ಕಡಂದಲ್ಲ ಬುಡಾಯಿ ಬಿಟ್ಟುದಕ್ಕಲ್ಲ അതിന് വെരി കമലതമല്ല സാൽ ഏത് പേർക്ക് കാർക്കಳ കാബೆಟ್ಟುದಕ್ಕಲ್ಲ ಕಡಂದಲ್ಲ ಬುಡಾಯಿ ಬಿಟ್ಟುದಕ್ಕಲ್ಲ ತಯಾರಾವಣ ಐತೆ പേർക്ക് ಬಲ್ಲದ ಮಲ್ಲೇರ್ಲು ತಯಾರಾವಡು ಅಣ್ಣ ಬಲ್ಲದ ಮಲ್ಲೇರ್ನದಕ್ಕಲು ಲೇದಿದಿ ಗಮನಿಸಲೇ ಮಾಳದಕ್ಕುಲ್ಲ ಕೊಳಕಿರುವ ತೂರ್ದಕ್ಕುಲ್ಲ ನಂದಳಿಕೆದಕ್ಕುಲ್ಲ ಹತ್ತೂರ್ದಕ್ಕುಲ್ಲ ಬಲ್ಲದಲ್ಲಿ ಸಾಲದ ಬೇರೆ ನಿಕ್ಲಿಗೆ ಸಾಲು ಕಂಬಳ ಅಭಿಮಾನಿಗಳೇ ಓ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಗೂ ಇನ್ನು ನಮ್ಮೊಟ್ಟಿಗೆ ಸೇರೊಂದಿರೆ ಶ್ರೀಯುತ ಶ್ರೀಧರ್ ಎಚ್ ಫಿಸಿಕಲ್ ಡೈರೆಕ್ಟರ್ MIT ಮಣಿಪಾಲ್ ಅವರಿಗೆ ಕಂಬಳ ಸಮಿತಿ ಪರವಾದ ಕಂಬಳಾಭಿಮಾನಿಗಳ ಪರವಾದ ತುಮರದೇತ ಸ್ವಾಗತ ಮಂತಂದುಲ್ಲ ಬೆಳುವಾಯಿ ಪೆರೋಡಿ ಪುತ್ತಿಗುತ್ತು ದಾಖಲು ಬತ್ತು ಉಳ್ಳೇರು 90 ಬಡಗ ಬೆಟ್ಟದಕ್ಕಳು ಬರಡು ಅಣ್ಣ 80 ಬಡಗ ಬಿಟ್ಟದಕ್ಕಳು ಅವರಿಗೆ ದಿನೇಶ್ PV ಪ್ರಧಾನ ಕಾರ್ಯದರ್ಶಿಗಳೇ ಕಂಬಳ ಸಮಿತಿ ಅರೆ ಗೌರವಾರ್ಪಣೆ ಮಂತಂದುಳ್ಳೇರು
ಸಚಿನ್ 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 ಬಲವಾಯಿ ಪೆರಡಿ ಪುತ್ತಿಗೆ ಹೋಗ್ತದೆ ಮತ್ತದು ಭಾರಿ ಪೊರ್ತಾಂಡು 70 ಬೆಳಗ್ಗೆ ಬೆಟ್ಟದಾಕಲು ಬರುಡು ಕಾರ್ಕಾಳ ಕಾ ಬೆಟ್ಟದಾಕಲ್ಲ ಕಡದಲ್ಲಿ ಬುಡಾಯಿ ಬೆಟ್ಟದಾಕಲ್ಲ ತಯಾರು ಅದಿಪ್ಪಡು ಕಾರ್ಯಕ್ಕೆ ಬರುಡು ದಿಕ್ಲು 80 ಬಡಕ್ ಬೆಟ್ಟದಾಕಲು ఇక్కడ పంట బారి పుర్లు సాకార కొరపంద నికుల్ల పంటారు ఎర్లు కరెక్ట్ ఇజ్జే దానే కತೆ ಬತ್ತೀರಿ ಬರೋದಿಲ್ಲೇರು ಬತ್ತೀರಾ ಬರೋದಿಲ್ಲೇರು ಅವು ಗಿಡ ನಾಯಿರ್ದೆ ಇಲ್ಲೇ ಗಿಡ ಇನಾರೆ ಇಲ್ಲ ಗಿಡ ಇರಾಗೆ ಬರ್ಪೆ ಕೂಡಲೇ ಬರ್ಪೆ ಹೇಳಿರು ಅಲ್ಲ ಎರ್ಲು ಕರೆಕ್ಟ್ ಇತ್ತು ಸಮಾಧಾನ ಆಪುಂಡು ಅದ ತೂಪಿನಕಿಲ್ಲ ನಮಕತ್ತು ಬತ್ತು ಜನ ಬಿಡ ಮಲ್ಲ ಅಪವಾದ ಆಪುಂಡು ಎರ್ಲೇ ಕರೆಕ್ಟ್ ಬೈಜಾನ್ ಬಾಯ್ಬಿಡಿ ರಾಜವಣ್ಣ ಓ ಈ ಸಿಸ್ಟಮ್ ಕೋಡೆ ಬಿಡಿ ಮಲ್ಪನ ನಮ್ಮ ಸಿಸ್ಟಮ್ ಒಂದು ಹತ್ತು ಸುದಣ್ಣ ನೇ ಕಂಬಳ ತಡಾಪುನದು ಪಣಪುನ ಒಂದು ಆಲೋಚನೆ ಒಂದು ಮಲ್ತೀನಿ ಕೋಡೆ ಮಲ್ಪುನದು ಪಂಡ ಏರೆಗೆ ದಾಲ ಬುದ್ಧಿದಾಂತ ನಕಲಿಗೆ ಮಲ್ಪುಡು ಹೊರತದ್ದು ಮಾತ್ರ ಕಂಬಳ ಬೋದು ಅಭ್ಯಾಸ ಇತ್ತಿನಕಲು ಸರ್ವಿಸ್ ಇತ್ತಿನಕಲು ತೈಪುನು ಕಂಬಳ ತಡಾವಡೊಂದು ಎರೆಗಾಂಡ್ಲ ಉಮೇದುಂಡ ಒಂಜಿ ಎರುತ ಯಜಮಾನರನಕಲು ಅದೊಂದು ಆಲೋಚನೆ ಮಲ್ತಾರೆ ಎರುತ ಆರೋಗ್ಯದ ಬಗ್ಗೆ ಆಲೋಚನೆ ಮಲ್ಪೋಡು ಗಿಡವನಕಲ್ನ ಬಗ್ಗೆ ಆಲೋಚನೆ ಯಾಕಂದ್ರೆ ರೋಹಿತ ಗಡ್ರು ಪಂಡಿರ ಮೀಟಿಂಗ್ ಗೊತ್ತಿಲ್ಲ ಹಿರೇಗೆ 30% ಜನ ಇಂಜುರಿ ಆತಿರು ಗಿಡವನಕಲು 2 ದಿನ 3 ದಿನ ಕಂಬಳ ಅದ ಅಕಲ್ನ ಸಮಸ್ಯೆ ಆತಂಡ್ರಿ ಎರ್ಲಿನ ಸಮಸ್ಯೆಗೆ ಇರ್ಲಿ ಪಂಡ್ರೆ ಗೊತ್ತುಜ್ಜಿ 24 ಗಂಟೆ ಕಂಬಳ ಮುಗಿಂಡ ಎರ್ಲಿನ ಆರೋಗ್ಯ ಎಲ್ಲ ಸರಿ ಅಪ್ಪುಂಡು ಗಿಡವನಕಲ್ನ ಆರೋಗ್ಯ ಎಲ್ಲ ಸರಿ ಇಪ್ಪುಂಡು ಆತಲ್ಲ ಒಂದು ಕಂಬಳಗೂ ಪೂರಕವಾದ ಇಪ್ಪುಂಡು ಶ್ರೀಯುತ ಮಿಥುನ್ ರಾಜ್ ವಿದ್ಯಾಪುರ ನಮ್ಮ ಕಂಬಳದ ಅಂತಾರಾಷ್ಟ್ರೀಯ ಮಟ್ಟದ ಕಬಡ್ಡಿ ಕ್ರೀಡಾಪಟುಗಳು ನಮ್ಮೊಟ್ಟಿಗೆ ರೆಕಾರ್ಡಿಂಗ್ ಬಾರಿ ಸಂತೋಷ ಬಾರಿ ಪೊರ್ಲುಡು ಮಲ್ತು ಕೊರ್ಪುನಾರು ಮಿಥುನ್ ರಾಜ್ ಬೇರೆ ಒಂಜಿ ಪೊರ್ಲುದ ಸಂಗೀತಗಾರ ಅದು ವರುಣು ಮ್ಯೂಸಿಕ್ ರೆಕಾರ್ಡಿಂಗ್ ಮಲ್ತೊಂದು ಪುನಃ ಸ್ಟುಡಿಯೋ ಮಲ್ತೊಂದು ಒಂಜಿ ಮಾತಿನ ಪ್ರೀತಿ ಪಾತ್ರ ಆಯ್ನ ಮಿಥುನ್ ರಾಜ್ ವಿದ್ಯಾಪುರ ಮೇರ್ಲ ಪುತ್ತೂರು ಕುಟು ಆಗಮಿಸಿದರೆ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಕಂಬಳಾಡು ಆ ಮಾತಾಡ್ಬಿಡ್ಪಣಕ್ಕಲ್ಲ ಫಾಲ್ಟ್ ನಂಗೆ ಕ್ಲೀನ್ ಗೊತ್ತಾಗ್ಬಿಡು ಮುಲ್ಪ ಅక్కడ ಬೋರ್ಡ್ ಮಲ್ಪಣ ಇಂಜಿನ ಅಂತ ಅವಾಗ ರೆಡ್ ಕಾರ್ಡ್ ಕೊಟ್ಟ ವಿದಾಯ ಬೋರ್ಡು ಮಾತಾಡ್ಬಿಡ್ಪಣ ಜನ ಬೇತೆ ಮಲ್ಪಡು ಇಂಜಿನ ಉಜ್ಜೆ ಪುಡಿ ಹಿಡಿದು ಬರ್ತೀರ ಅರ್ಗಂಟ್ ಒಂಜಿ ಪಣ್ಪಣ ಬುಡ್ನ ಸುಧಾರಣೆ ಅರ್ಗಂಟ್ ಸುಧಾರಣೆ ಆಂಡ ಕಂಬಳ ಮಾತಲ್ಲ ಸರಿ ಆಪುಂಡು ಸರಿ ಆಗ್ಬಿಡತ್ತ ಒಂದು ಹೆಣ್ಮ 10 ಜನ ಅಕಲ್ನ ವಿಶೇಷ ಬುದ್ಧಿವಂತಿಕೆಯನ್ನು ಬುಡಿಯರಂಡ ಕಂಬಳಗ ಪೂರಕವಾದ ಕೆಲಸ ಮಲ್ತಿರಡ ಕಂಬಳ ಮುಗಿಣು ಬೇಗ ನಿಕ್ಕಳ ಕಂಬಳ ಏತು ಬರ್ತು ಮುಗಿಯುವುದು ಕೇಳು ಏನಡ ಅದು ಕೇಳು ಮುಲ್ಪ ಕರೆಕ್ಟ್ ಬರ್ತದು ಹೊರಲ್ಲ ಒಂಜಿ ಸೆಕೆಂಡ್ ಎರಡು ಅದು ಕೊರ್ಪುಜಿ ಸಾಧಿ ದಿಕ್ಕಲ ಕಂಬಳ ಏತು ಬರ್ತು ಮುಗಿಯುವುದು ಎಕಡೆ ಎನ್ನಡೆ ಎರಕೇಂಡಿರು ಫೈನಲ್ ಏತ್ ಬರ್ತು ಗುಂದು ಸೆಮಿ ಫೈನಲ್ ಬೇರೆ ಮಂಡೆ ಕರೆಕ್ಟ್ ಅವಜ್ಜನತ ಕ್ವಾರ್ಟರ್ ಫೈನಲ್ ಏಪಗಂಡ ಅದು ಏತ್ ಬರ್ತು ಗುಂದು ಎರಡಕ್ಕೆ ಟೈಮ್ ಕೊರ್ಪಿನ್ನಮ್ಮ ಕೆಲವು ಅಭ್ಯಾಸ ಇಪ್ಪಡು ಚಾಬಾರ ಓದಿ ಪುನಗ ಬತ್ತು ಕೇಳು ದಾದಣ್ಣ ಚಾಬಾರ ಪುಡ್ಲ ಅಂದಂದ್ ಒಣಸು ಮಲ್ ಪುನಗ ಬತ್ತು ಕೇಳು ದಾದ ಅಣ್ಣೆ ಒಣಸು ಮಲ್ ಪುಡ್ಲ ಅಂದ್ ಅವು ಹಿರಣ್ಯ ಬಂದಿದ್ದೇವೆ ನಾಟಕ ಏರ ಬತ್ತ ಕೇಳಿ ಎಂತ ಊಟ ಮಾಡ್ತಾ ಇದ್ದೀರಾ ಅಂದ್ ಐಕಿ ಹಿರಣ್ಯ ಏನೋ ಡೈಲಾಗ್ ಫಾಸ್ಟ್ ಡೈಲಾಗ್ ಉಂಡತಿ ಇಲ್ಲ ತಟ್ಟೆ ಮುಂದೆ ನಮಸ್ಕಾರ ಕೂತಿದ್ದೀನಿ ಇಲ್ಲ ತಟ್ಟೆ ಮುಂದೆ ಏನೋ ಹೊಡಿಲಿ ಕೂತಿದ್ದ ಹಂಗೆ ಹಿಂಗೆ ಸುಮಾರು ಬಂಡಿ ಆ ರಡ್ಡು ಚಪ್ಪಲ್ಲ ದಿತ್ತು ತರಕ್ ಹಾಕೊಂಡು ಹೋಗಿ ಇನ್ನು ಮುಂದೆ ಯಾರತ್ರೂ ಈ ಪ್ರಶ್ನೆ ಕೇಳುದಿಲ್ಲ ನಾನು ಅವು ಈ ಪರವ್ರದ್ದು ಬರ್ಪಿರತಿ ದುಮ್ಮು ಬೊಂಬೈದ ಕತೆ ಇತ್ತಿಲ್ಲ ಇತ್ತೆ ಪರದೇಶದ್ದು ಮತ್ತೆ ಬರ್ಪಿರತಿ ಆಕುಲು ಎದುರು ತಿಕ್ಕಿ ಗುಡ್ಲೆ ಹಾ ಯಾಪ ಆತೀನಿ ಏನ್ ಕೋಡೆ ಯಾಪ ಪೀರ ಮೊಕ್ಕಲ ಏನ ಫೋನ್ ಇಟ್ಟು ತಾಂಕು ಇರಂದಿ ನೋಡಿ ಕೇಳ ಕೆಲವು ಗಲ್ಫ್ ಮತ್ತೆ ತಿಕ್ಕದ 2 ದಿನ ತಿಕ್ಕದಾಯಿ ಬಿಟ್ಟಿಗೆ ಬತ್ತನ ಮರ ಬುಕ್ಕ ಪೂಜಿನ ದಿನ ತಿಕ್ಕಿ ಬಿಟ್ಟಿಗೆ ಕೂಡ ಪೋಪನೆ ಅಪ್ಪ ಅವು ವಿಷಯ ಎಂಚಿನ ಗೊತ್ತುಂಡಿರಿಗೆ ಎದುರು ಅಪೂರ್ವ ತಿಕ್ಕಿನಾಗ ದಾದಾಂಡ್ಲೊಂಜಿ ಪಾತೆ ಹೊರಡತ್ತ ಅಂಚ ಪಾತೆಯನ್ನು ಹೊರತದು ಹಲೋ ಓ
ನಾಯರ್ದಲ್ಲಿ ವಿಭಾಗಗಳು 75 ಜೊತೆಯರಲು 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟೋಡು ಪಾಲ್ಪಡಿದರೆ 4 ಜೊತೆಯರಲು ಕೂಟೋಡುವರಿದ ಸೆಮಿಫೈನಲ್ ಸಾಲು ನರಿಕೊಮ್ಮು ಕೆದ್ದೆಯಲ್ಲಿ ಗುತ್ತು ಭಂಡಾರದ ಮನೆ ಸನತ್ ಪೂಜಾರನ 2ನೇ ನಂಬರ್ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ರಿಗಳ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲ್ ನಾಕಾಲ್ ಗುತ್ತು ಸದಾನಂದ ಗೌಡ್ರಿಗಳ ಉಡುಪಿ ಕಕ್ಕುಂಜರಾದ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರಿಗಳ ಕೋಟಿಕೆರೆ ನರಿಕೊಂಬುಗು ಚೆನ್ನೈಕೆರೆ ಮುನಿಯಾಲ್ಗು ಕೋಟಿಕೆರೆ ಶ್ರೀ ಪಂಚಲಿಂಗೇಶ್ವರಗು ಚೆನ್ನೈಕೆರೆ ಉಡುಪಿ ಕಕ್ಕುಂಜೆಗೆ ಅಡ್ಡಪಲದಲ್ಲಿ ಸಾಲದ ಬೇರಿಕೆ ನಾಯರ್ದಲ್ಲಿ ಸೆಮಿಫೈನಲ್ಸ್ ಸಾಲು ಸರಿ ಗಿಡ ಏನು ಹಲೋ ಈ ಲೈವ್ ಮತ್ತ ಇತ್ತಿನ ಹಿಡ್ದಾದು ಕಂಬಳ ತಡ ಅನ್ನೋದು ಇಲ್ಲದ ಕಲೆ ಗೊತ್ತಾಗ್ಬಿಡು ನಮ್ಮ ಇಲ್ಲದ ಕಲೆ ಮೂಲ ಇತ್ತಿನ ಕಲೆ ಗತಿ ಅನ್ಪಂಡಿನಿ ಒಂದು ವೇಳೆ ಲೈವ್ ಮೀನಿ ಇಜ್ಜಿಂಡ ನೀರು ಮುರಾಣಿ ಬೋತಿನಾರು ಎಂಚಿನ ಪುತ್ತೂರು ದಾದ ಮಲ್ತಾರ ಕೇಂದ್ರ ನಮ್ಮ ದಾದಂದು ಉತ್ತರ ಕೊಡ್ತೀನಿ ಅಂದಪ್ಪ ಈ ರೀತಿ ಒಂದು ಎಡೆಟ್ಟು ತತ್ತದ ಬತ್ತಡತ ಲವ್ ಅವೇ ಎನ್ನುವರ ಚಾನ್ಸ್ ಉಂಡು ಚಾನ್ಸ್ ಉಂಡು ಜನ ಆಲೋಚನೆ ಮಲ್ಪನಕ್ಕೆ ಕಡಿವಾಣ ಜೊತೆ ತಾಳ ಓಯಿಲ್ಲ ತೆರಿಯೋಣಿಲ್ಲ ತೆರೆಯೋಣಿಲ್ಲ ತೆರಿಯೋಣ ನಾವು ತಪ್ಪತ್ತು ಅತ್ತಪ್ಪ ಅದು ಒಳ್ಳೆಯದು ಬಲೆ ಬಲೆ ಕರೆತೊಳೆ ಬಲೆ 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 ಗೋಪಾಲ್ ಶೆಟ್ಟಿ ಬಲೆ ಅವ್ನು ಗೋಪಾಲ್ ಶೆಟ್ಟಿ ಉಳ್ಳೇರ ಒಂದು ನಿಮಿಷ ಗೋಪಾಲಣ್ಣ ಮುಡೆ ಬಿಟ್ಟು ತಕ್ಕಳು ಒಳೆ ಬಲೆ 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 ಪರುತೂಪಿನ ಗೋಪಾಲಣ್ಣ ಬಲೆ ಬಲೆ ಕಾಳು ಅಣ್ಣ ಬಲೆ ನಿಖಲ ಎದುರು ಬಲೆ ಕಾರ್ಕಳದ ಕಾಬೇಟು ತಕ್ಕಳು ಬಲೆ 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 ಹಾ ನಿಖಲ್ ಬಿಡ್ಲೆ ಬುಕ್ಕಳ ಗಿಡ ಪುನರ್ ಬರಿಯರ ಇತ್ತ ಒಂದು ಗಿಡ ತೊಂದು ಪೋಯ್ದು ಆವ ಬಲೆ ಒಂದು ಅಡ್ಜಸ್ಟ್ಮೆಂಟ್ ಬಲೆ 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 ಏ ರೀತಿ ಬತ್ತೀರ ಕರೆಕ್ ಉತ್ತಿ ಬುಕ್ಕದ ಸಾಲ ಬಿಡ್ಪಾಯ್ದು ಇಟ್ಟಿ ಉಳ್ಳ ಬತ್ತೇರ್ನ ಬುಕ್ಕಲೇ ಬಿಡ್ಪಾವನೆ ಅಂದು ಆ ಗಿಡ ರೀತಿ ಗಿಡದ ಪೋಯ್ದು ಹೆಚ್ಚ ಎಕಡೆ ನಾಯರದ ಸಾಲನ್ನು ಅಡ್ಜಸ್ಟ್ಮೆಂಟ್ ಮಾಡ್ತದ ಮುಲ್ ಇತ್ತನು ಐಟ್ ಬೊಕ್ಕ ದಾಯಗ ಅಂಚಾಣಂದು ನಮಗೆ ಗೊತ್ತುಜಿ ಗೊತ್ತಾಯ್ತಾ ಲಾಸ್ಟ್ ಸಾಲ ಶುರು ಕೊಂದಿತ್ತನು ಅವು ಗಿಡವ್ರ ಅಡ್ಜಸ್ಟ್ಮೆಂಟ್ಗೆ ಮೂಲ ಅಡ್ಜಸ್ಟ್ ಮಾಡ್ದು ಪೋತೇರು ಐಟ್ ಬೊಕ್ಕ ಬದಲಾವಣೆ ದಾಯಗ ಆನಂದು ನಂಗೆ ಗೊತ್ತುಜಿ ಅಂಚಾದು ಮಕ್ಕಳೇ ಬಿಡಪ್ಪ ಬೆಳವಾಯಿ ಪೆರಡಿ ಪುತ್ತಿ ಗೊತ್ತದಕ್ಕಲ್ಲ 80 ಬಡಗ ಬೆಟ್ಟದಕ್ಕಲ್ಲ ಬತ್ತೆ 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 ಚೆನ್ನೈ ಕರೆಕ್ಟ್ ಬೆಳವಾಯಿ ಪೆರಡಿ ಪುತ್ತಿ ಗೊತ್ತದಕ್ಕಲ್ಲ ಕೋಟಿ ಕರೆಕ್ಟ್ 90 ಬಡಗ ಬೆಟ್ಟದಕ್ಕಲ್ಲ 80 ಬೆಳವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ 2ನೇ ನಂಬರ್ ದಿರು ಚೆನ್ನೈ ಕರೆಕ್ಟುಲ್ಲ ಕೋಟಿ ಕರೆಕ್ಟ್ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಇರಲಿಲ್ಲ ಮಂದಾರ್ತಿ ಶೀರೂರು ಭರತ್ ನಾಯ್ಕೆರೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬಲ್ಲದಲ್ಲಿ ಗಿಡವಿರೆ ಮಂಗಲ್ಪಾಡಿ ರಕ್ಷಿತೆರೆ ಬೆಳವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ನ 2ನೇ ನಂಬರ್ ಗಿಡವಿರು ಬಲ್ಲದಲ್ಲಿ ವಿಭಾಗದ ಸೆಮಿಫೈನಲ್ ಸುರುತ್ ಸಾಲು ತಡಮಲ್ಪಂದೆ ಬುಡುಪು ಲೆಕ್ಕ 2 ಪಾಲ್ದಕ್ಲೆಗೆಲ್ಲ ಪನೋಡು ಬಲ್ಕೊಂಡೆ ಬಲ್ಕೊಂಡೆ ಈ 2 ಸಾಲದ ಬೆರಿಕ್ ಬಳ್ಳದ ಮಲ್ಲ ಸಾಲು ಮಾಲ ಆನಂದ ನಿಲಯ ತಕ್ಕಲೆಗಿಲ್ಲ ಕೊಳಕ್ಕೆ 20 ತಕ್ಕಲೆಗಿಲ್ಲ ನಂದಲಿಕೆಗಿಲ್ಲ ತೂರು ಮನ್ಮತ್ ಸೆಟ್ರೆಗಿಲ್ಲ ಐನ ಬೆರಿಕ್ ಸಮಾಸಮಾಯ ನಕಲು ಬರೋಡು ಕೋಡೆ ರಕ್ಷಿತಡದ ಸಂಭಾಷಣೆ ಇತ್ತಡ ರಾಜವಣ್ಣ ರಕ್ಷಿತಾ ಶೆಟ್ಟಿ ಇರ್ನದಲ್ಲ ಸಂಭಾಷಣೆ ಇತ್ತನ ಕೂಡ ಅದೇ
ಅಂದು ಕೋಡೆ ಹಾ ಕನ್ನಡ ಪಾತೇರ್ ಪಯರ ಹಾ ಎರಡು ರಕ್ಷಿತಡ ಆ ಭಾರಿ ಪೊರ್ಲು ಪಾತಿರ್ದು ಆ ಬಾಲೆ ಏತು ಮುಗ್ದೆ ಗೊತ್ತು ನೀರಿಗೆ ಓ ಯಾನ್ ಕೆಂಡೆ ಈ ಪ್ರೋಗ್ರಾಮ್ ಪೂರ ಪೋಪರತಮ ಕೈರೆ ದುಡ್ಡು ಮೀನಿ ಕೊರ್ಪೇರ ಅನ್ಕೆಂಡೆ ಅಲ್ಲಿ ದಾದ ಪಂಡಿ ಗೊತ್ತುಂಡೆ ಇಜ್ಜಿ ಅಂಕಲ್ ಮತ್ತೆ ಸಮಾಪಜಿ ನಂಗೆ ದುಡ್ಡು ಕೂಡ ಬೇತಿ ವಿಷಯ ಸಮಾಪಣೆ ಉಂಟು ಎಂಚಿನ ಒಂಜಿ ಮನೋಸಿತ್ತುಲೆ ರಕ್ಷಿತ ಐಟ್ ಒಂಜಿ ನಮ್ಮ ಹಳ್ಳಿದ ಒಂಜಿ ಬೆಂದೆರಡು ಮೀಪುನ ಒಂಜಿ ಪಣ್ಣ ಕ್ರಮ ಹೆಚ್ಚ ಗೊತ್ತಡ ನಮ್ಮಲ್ಲಿ ಸ್ನಾನಕ್ಕೆ ಹೋಗುವ ಪುಗೆ ಆ ದಿಕ್ಕಲಿಗೆ ಕೋಳಿಟ್ಟು ಪುಗೆ ಹಾಕುದು ಓ ಕಣ್ಣೆಲ್ಲ ಕೆಂಪು ಕೆಂಪಾಗಿ ಫಿದೈ ಬರುವಾಗ ಇವು ಕೇಂದ್ರ ಇದು ಅಲ್ಲಿಗೆ ಅಲ್ಲ ಯೂಟ್ಯೂಬ್ ಮತ್ತೆ ತೂಲೆ ಐಟು ಒಂದೇ ವಿಷಯ ಮತ್ತೆ ಉಂಡು ಈ ತಾರಾಯಿ ಮುಂಗೆ ಬರ್ಪಣ ತೂಲೆ ಒಂಜಿ ಇಪ್ಪುಣ ಎಂಚಿನ ಬಂದ್ಬಿಡಿ ಮುಗ್ಗೆ ಮುಂಗೆ అయినా ಅಲ್ಲೂ ಯಾನ್ ಒಂದು ತೂಯಿನೆವು ಐಟು ಎಂಚದು ಅದು ಎಷ್ಟು ರುಚಿ ಗೊತ್ತುಂಟ ಅವು ಅಂಚಿದ ಪಡ್ಡಾಯಿದ ತುಳುಟು ಪಾತಿರ್ನು ಅಲ್ಲಿ ಅದು ಆದ ರುಚಿ ಗೊತ್ತು ನಾವು ಅಯ್ಯೋ ಹೆಂಗ ತಿನ್ಕಾಪಿನಿ ಅಲ್ಲಿ ಎಂಚಿನ ಮಲ್ಪೋಲ್ಲ ಆ ಆಕ್ಟಿವಿಟೀಸ್ ಅಲ್ಲ ನಿಜ ಜೀವನ ಅಂಚನೆ ಪೊನೊಂದು ಅವು ನಾಟಕ ಕಲ್ಲೇರಿ ದಿಲೀಪ್ ಅವರ ಬೋಡಿಡೆ ಕಲ್ಲೇರಿ ದಿಲೀಪ್ ಬಳ್ಳು ಕೊರನ ಸಮಯ 7:11 ಬಳ್ಳು ಪಗಾರದರು ಸಮಯ 7:11 ಬಿಗ್ ಬಾಸ್ ನಿಮ್ಮ ಸಮಯ ಶುರುವಾಗಿದೆ 7:11 ಹಲೋ ಓ ಸುಧಣ್ಣ 2026 ಫೆಬ್ರವರಿ ತಿಂಗಳು ಈ ಸರ್ತಿ 4 ಶನಿವಾರ ಸುರಕ್ಷಾ 4 ಶನಿವಾರ 4 ಐತಾರ 4 ಸೋಮವಾರ 4 ಮಂಗಳವಾರ 4 ಬುಧವಾರ ಊರ ಕಂಚನೆ ಬರೋಣ 4 ಅಲೆ ಉಂಟು ಬೈದುಂಡು ಯಾಕೆ ದಾಯ ಪಣೊಂದು ಗೊತ್ತಿಲ್ಲ ಕಮ್ಮಿ ದಿನತ್ತ ಫೆಬ್ರವರಿ ತಿಂಗಳು 4 ಐತಾರ ಶನಿವಾರ ಪ್ರತಿ ವಾರ ಬರ್ಬೋದು ಅಂಚಾದು ಮಂಡೆ ಕಟ್ಟಿ ಉಪ್ಪು ಅದನ್ನ ಊವೇ ರೀತಿಯ ಕಷ್ಟಪಟ್ಟದ ಬುಲೆಪ್ಪುನ ವ್ಯವಸ್ಥೆ ಉಪ್ಪು ಸುರಕ್ಷಾ ಕೊಲ್ಪನೆ ಎಡ್ಡೆ ಬೈಕರ್ ಆದ ಯೂಟ್ಯೂಬರ್ ಆದ ಪುತ್ತೂರದ ಕೂಟು ಆಗಮಿಸಿದ್ದಾರೆ ಅತ್ಯಂತ ಗೌರವಪೂರ್ವಕವಾದ ಅರೇನು ಸ್ವಾಗತ ಮಲ್ತುಂದ ಉಳ್ಳ ನನ್ನಾಲ ಉಳಿಯಾರ ಒಂದು 6 ವರ್ಷದ ಅವಕಾಶವಿಲ್ಲ ಇತ್ತು ಎಲ್ಲೇ ಪ್ರಾಯ ನನ್ನ ದುಂಬುಗಳ ದೇವರು ಮಹಾಲಿಂಗೇಶ್ವರ ದೇವರು ನನಾದ ಬುಲೆಪ್ಪಾಡು ಬುಳಿಚಿಲು ಕೊರಡು ಬಂಡದು ದೇವರ ಪ್ರಾರ್ಥನೆ ಮಲ್ತುನ್ವ ಹಲೋ ಬಿಡ್ತೀರ ಅಂಚಾದು 2026 ಫೆಬ್ರವರಿ ತಿಂಗಳು ಮಾತೆಲ್ಲ ಆರ್ಮೇರ್ ಬಂದೋಡು ಹೌದಾ ಏನ್ ಬಂಡ 4 ದಿನ ಮಾತ ವಾರಲ್ಲಿ ಬರ್ಬಿಡತ್ತೆ ಕಡಿಮೆ ದಿನೊಟ್ಟು 28 ದಿನೊಟ್ಟು ವಾರದ ಪ್ರತಿ ವಾರಲ್ಲ 4 ವಾರ ಬರ್ಕೊಂಡು ಇತ್ತೆ ಎಲ್ಲೇ ಕಡ್ಲೆ ಬೇಯ್ಪನ್ನು ಕಡ್ಲೆ ಏನು ಬಣ್ಣೋಲಿ ಮಲ್ಲ ಕಡ್ಲೆ ಇருந்து ಬಣ್ಣೋಡ್ಚ ಒಂಜಿ ಗೌರವ ಕೊರಡ್ಚ ಅಂಚೆ 26 ಫೆಬ್ರವರಿಗೆ ಮಾತಿರ್ಲಿ ಫೆಬ್ರವರಿ ಇருந்து ಬಣ್ಣೋಡು 6 ಮೇರಿಂದ ಬಣ್ಣೋಡು ಒಲ್ಲ ಮರಕ್ಕಲ 6 ಮೇರಿಂದ ಬಣ್ಣೋಡು ಒಲ್ಲ ಬಜಿ ಫೆಬ್ರವರಿ ಬಣ್ಣ ಜಾಗಿರುತ್ತೆ ಫೆಬ್ರವರಿ ಎಲ್ಲ ಜನವರಿ ಫೆಬ್ರವರಿ 26 ಇಸುವಿ 26 ಪೂರ ಎಲ್ಲ ನೆನಪು ಪ್ರಜಾಪ್ರಭುತ್ವ ದಿನ 26ನೇ ಇಸುವಿದ 26ನೇ ತಾರೀಕು ಪ್ರಜಾಪ್ರಭುತ್ವ ದಿನ ಏಪಲ ಅಂಡ್ 2026 ಅವು ಬರ್ತಲ್ಲ ಆ ದಿನ ನಂಚ ಅವೊಂದು ವಿಶೇಷ ದಿನ ಲೆಕ್ಕ ಕೆಲವು ದಿನಕ್ಕೂ ಮತ್ತೆ ಟೈಮ್ ತುಯರಿಜ್ಜಿಗೆ ಟೈಮ್ ಬೊಕ್ಕದುಕ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗುತ್ತು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ 80 ಬಡಗ ಬೆಟ್ಟಗಳು
ಈ 2 ಸಾಲದ ಮೇರಿಕ ಬಲ್ಲದ ಮಲ್ಲಕಲ್ ತಯಾರಾದಿ ಪೋಡು. ಹಲೋ, ಓ ಈ ಮಧ್ಯೋಡು ಒಪ್ಪಿಗೆ ಇತ್ತಂಡ ನಾಯರದ ಮಲ್ಲ ಸಮಾಸಮ ಬತ್ತಿರತ್ತೆ ಕಡೆ ಓ ಐಟ್ ಎರ್ಮಾಳದಕ್ಕೂ ತಯಾರು ಉಳ್ಳೇರು ಮಾಣಿದಕ್ಕೂ ತಯಾರಂಡ ಈ ಮಧ್ಯೋಡು ಸಾಲ ಮಲ್ ಪುಲಿನ್ ಪಂಡ ಎಕಂಡು ಸಾಲ ಆತನತಿ ಬೆಳುವಾಯಿ ಪೆರಳಿ ಪುತ್ತಿ ಕುತ್ತಕಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ 80 ಬಡಗ ಬಿಟ್ಟದಕ್ಕಲು ಬಲ್ಲದ ಎಲ್ಲಿ ವಿಭಾಗದ ಸುರೂತ ಸೆಮಿಫೈನಲ್ ದ ಸಾಲ್ದಿರ್ಲು ಕೋಟಿ ಕರೆತ್ತ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನೇರ್ಲು ಬಲ್ಲದಲ್ಲಿ ವಿಭಾಗಗಳು ಭಾಗವಹಿಸಾದ 24 ಜೊತೆ ಇರಲಿ ಸುರತ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರಿ 11:67 11:71 ವರ ಜೋರ ಏನ ಚಪ್ಪಾಳೆ ಕೊರಡು ಮಾತಿರ್ಲ ಫೈನಲ್ ಪ್ರವೇಶ ಮಲ್ದಿರ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ಎಲ್ಲರ ಗಿಡ ಏನಾರು ಮಂದಾರ್ ತಿಶೀರೋರು ಭರತ್ ನಾಯ್ಕರ್ ಕಡದಲ್ಲಿ ದಾಮಣ್ಣವರ ಇಡಬೇಡು ಅಗತ್ಯ ರಾಜವಣ್ಣ ಓ ಬಳ್ಳದ ಮಲ್ಲಕ್ಕಲು ಮರ ಬಿಗಿತ್ತು ತಯಾರಾತಿರಿಗೆ ಪುನಃ ಐತ ಬೇರಿಕೆ ನಾಯದ ಮಲ್ಲ ಬರಡಿದು ಬರುದುಲೇರು ತೊಂದರೆ ಜಿ ಕಾರ್ಕಾಳ ಕಾಬೆಟ್ಟು ದಕ್ಕಲು ಚೆನ್ನೈ ಕರೆಟ್ಲ ಕಡದಲೆ ಬುಡಾಯಿ ಬಿಟ್ಟು ದಕ್ಕಲು ಕೋಟಿ ಕರೆಟ್ಲ ಉಳ್ಳೇರು ಅಯ್ಯನ ಬೇರೇಕ ಮಾಲ ಆನಂದ ನಿಲಯದಕ್ಕೆಲ್ಲ ಕೊಳಕೆ 20 ದಕ್ಕಲೆ ಬರಡು ಕೊಳಕೆ 20 ದಕ್ಕಲು ಬತ್ತೀರು ಮಾಳ ದಕ್ಕಲೆ ಬರಡು ಒಂದು ಯಶಸ್ವಿ ಪುರುಷನ ಹಿಂದೆ ಒಂದು ಮಹಿಳೆ ಇರ್ತಾರೆ ಎಂಬ ಹಾಗೆ ನಮ್ಮ ಜಯಕುಮಾರ್ ನಾಯರ್ ಅವರು ಒಂದು ಯಶಸ್ವಿ ಉದ್ಯಮಿಯಾಗಿ ಒಂದು ಕಾಂಟ್ರಾಕ್ಟ್ದಾರಾಗಿ ಬೇರೆ ಬೇರೆ ರೀತಿಯಲ್ಲಿ ಸಮಾಜಕ್ಕೆ ಕೂಡ ತನ್ನನ್ನು ಅರ್ಪಿಸ್ತಾ ಇದ್ದಾರೆ. ಇವತ್ತು ಅವರ ಧರ್ಮಪತ್ನಿ ಅವರ ಹಿಂದೆ ಇರುವವರು ಶ್ರೀಮತಿ ಸುನೀತಾ ಜಯಕುಮಾರ್ ನಾಯರ್ ನಮ್ಮ ಪುತ್ತೂರಿನ 33ನೇ ವರ್ಷದ ಕೂಟಕ್ಕೆ ಆಗಮಿಸಿದ್ದಾರೆ. ಅವರನ್ನ ಜಯಕುಮಾರ್ ನಾಯರ್ ಅವರು ಕೂಡ ಆಗಮಿಸಿದ್ದಾರೆ. ಎಲ್ಲರೂ ನಮ್ಮವರೇ ಎಂಬ ಭಾವನೆಯಲ್ಲಿ ಜಯಕುಮಾರ್ ನಾಯರ್ ಅವರು ವಿಶೇಷವಾಗಿ ಸುನೀತಕ್ಕನಿಗೆ
ಶಾಲನ್ನ ನೀಡುವ ಮುಖಾಂತರವಾಗಿ ಕಾರ್ಯಕ್ರಮಕ್ಕೆ ಸ್ವಾಗತವನ್ನು ಮಾಡ್ತಾ ಇದ್ದಾರೆ. ಹಲೋ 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 ಯಥಾಸ್ಥಿತಿ ಎಂಚ ದುಂಬು ಅನೌನ್ಸ್ಮೆಂಟ್ ಮಲ್ದ ಅಂಚನೆ ಸಾಲು ಲಾಪ ಬಲ್ದ ಮಲ್ಲೇರ್ ತಯಾರಾತಿರ್ ಬಂಡ ಕೂಡ ಚೇಂಜ್ ಮಲ್ಪನ ಬಿಟ್ಟು ಅಂಚನೆ ಪಡು ಬಲ್ದ ಇಲ್ಲಿ ಸಾಲು ಬೇರಿಗೆ ಬಲ್ದ ಮಲ್ಲ ಸಾಲು ಐದು ಬೇರಿಗೆ ಸಮ ಬತ್ತನಕು ಆಡೆ ತಡಿ ಬೊಕ್ಕ ಫೈನಲ್ బొక్క బ్యాండ్ సెటర్డే చెప్పుడు తిరగా వచ్చి వాళ్ళు అడిగే వెళ్ళు సమయ 7:21 బిగ్ బాస్ అవు బోడా ఓయ్ ఇచ్చికి అచ్చిగత్తు भले गलती भले ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯ್ಯ ಆಚಾರ್ಯನ ರಡ ನಂಬರದಲ್ಲೂ ಚೆನ್ನಯ್ಯ ಕರೆಡೆ ಕಡನಲ ಮಡಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣ ರಣ್ಣರ್ಲು ಕೋಟಿ ಕರೆಡೆ ಬಲುದೆಲೆ ವಿಭಾಗಡೆ ಭಾಗವಹಿಸಿದ 24 ಜೊತೆ ಸೆಮಿಫೈನಲ್ ಪ್ರವೇಶ ಪಡೆದು ಫೈನಲ್ ಪ್ರವೇಶದ ಸ್ಪರ್ಧೆ ಕರೆಟ್ ತಯಾರ ಚೆನ್ನಯ್ಯ ಕರೆಟೆ ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯ್ಯ ಆಚಾರ್ಯನ ರಡನೆ ನಂಬರದಲ್ಲೂ ಕೋಟಿ ಕರೆಟೆ ಕಡನಲ ಮಡಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣ ರಣ್ಣರ್ಲೋಲ ಕಲ್ಲರ್ಕ ಅಭಿಷೇಕ್ ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯ್ಯ ಆಚಾರ್ಯನ ರಡನೆ ನಂಬರದ ಬಲ್ಲುದ ಏಲಿಯರ್ ಗಿಡಬರೆ ಕಡನಲೆ ರೋಹಿತ್ ಪಾಣಾರ್ ಕಡನಲೆ ಮಡಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರನ ಬಲ್ಲುದ ಎಲ್ಲಿಯ ವಿಭಾಗದಲ್ಲಿ ಗಿಡಬೇರೆ ರಾಜವಣ್ಣ ಓ ಪುತ್ತೂರು ಒಂಜಿ ಸಿನಿಮಾ ಶೂಟಿಂಗ್ ಅವನೊಂದಿಗೆ ಸಿನಿಮಾದ ಶೇಖರ ಶೆಟ್ಟರ್ನ ಒಂಜನೇ ನಂಬರದಲ್ಲ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಟನೆಲ್ಲ ಕರೆಗೆ ಬಲೆ ಊರೈಕ್ಲೆ ಕೊಳಕ್ಕೆ ದಕ್ಕಲುಲ್ಲರ ಮಾಳ ದಕ್ಕಲು ಬಲೆನ ನಿರಂಜನ್ ರೈಕ್ಲೆ ಸಿನಿಮಾದ ಪುದರ್ ರಾಜವಣ್ಣ ಅಧಿಕ ಪ್ರಸಂಗ ಅಂದ ದಾಯ ಪಂಡೊಂದುಲ್ಲೆ ಪಂಡ ಮೂರು ಪುತ್ತೂಡೆ ಶೂಟಿಂಗ್ ಅವನುಂಡು ಐತೆ ಹೀರೋಯಿನ್ ರಾಧಾ ಒಂಜಿ ಪೊರ್ಲುದ ಸುರದ್ರೂಪಿ ಪುಣ್ಣು ಮಗಳು ಒಂಜಿ ಹೀರೋಯಿನ್ ಪುತ್ತೂರು ಬಣ್ಣಗ ಮೂರು ಕಮ್ಮುಲ ಅವನುಂಡು ಐತೆ ಒಂಜಿ ಅಧಿಕ ಪ್ರಸಂಗ ಇದೆಲ್ಲ ವೈದ್ಯರು ಅಂಚ ಮಾತಲ ಒಂಜಿ ಪ್ರಸಂಗ ಅಧಿಕಾರ ಬಲ್ಲಿ ನಾವು ಮತ್ತು ಒಂದುಲ್ಲ ಕನ್ನಡ ಸಿನಿಮಾವು ಈರ್ಲ ಒಂಜಿ ಅವರು ಕೂಡ ಕನ್ನಡ ಸಿನಿಮಾ ಪ್ರಸಂಗ ಪುತ್ತೂರಿಗೆ ಬರುವಾಗ ಇಲ್ಲಿ ಗೊತ್ತಾಯ್ತು ಕಂಬಳ ಪ್ರೀತಿಯಿಂದ ಒಂದು ಪ್ರಸಂಗ ಅಧಿಕ ಆಗಬಾರ್ದು ಅಂತ ಹೇಳಿ ಪ್ರೀತಿಯಿಂದ ಬಂದಿದ್ದಾರೆ ಅವರನ್ನ ಪ್ರೀತಿಯಿಂದ ನಮ್ಮ ಅಧ್ಯಕ್ಷರು ಚಂದ್ರ ಶೆಟ್ಟಿ ಅವರು ಸ್ವಾಗತವನ್ನು ಮಾಡ್ತಾ ಇದ್ದಾರೆ. ಅಧಿಕ ಪ್ರಸಂಗ ಅವರಲ್ಲ ಅಲ್ಲಲ್ಲ ಬೇರೆ ಸಿನಿಮಾವನ್ನು ಮಾಡಿದ್ದಾರೆ ಸಿನಿಮಾ ನಟಿ ಕನ್ನಡ ಫಿಲ್ಮ್ಗಳದು ಕನ್ನಡ ಸಿನಿಮಾ ಕೂಡ ಅವರ ಭವ್ಯವಾಗಿ ಸ್ವಾಗತವನ್ನು ಮಾಡ್ತೇವೆ. ಶ್ರೀ ಮಹಾಲಿಂಗೇಶ್ವರ ದೇವರು ಅವರ ಮುಂದಿನ ಭವಿಷ್ಯವನ್ನ ಉಜ್ವಲಗೊಳಿಸಲಿ ಎಂದು ದೇವರಲ್ಲಿ ಪ್ರಾರ್ಥನೆ ಮಾಡ್ತೇವೆ. ಇದಕ್ಕೆ ಪಣ್ಣೆತ್ತ ಕನ್ನಡ ಬಾತಿರೋಣೊಂದು ಹಲೋ ಹಲೋ ನಾವಿರದ ಇಲ್ಲಿಟ್ಟು ಸುರೂತ ಸೆಮಿಫೈನಲ್ ಪಂಚಲಿಂಗೇಶ್ವರ್ಲ ಉಡುಪಿ ಕಕ್ಕೊಂಜದಕ್ಕಲು ತಯಾರವರು ಸುರೂತ ಸೆಮಿ ಕತೆ ಅಂದು ಎರಡನೇ ಸೆಮಿಫೈನಲ್ ನರಿಕೊಂಬದಕ್ಕಲ ಮುನಿಯಲ್ದ ಮಾತುಗಳನ್ನು ಆಡಲಿಕ್ಕೆ ರಾಧಾ ಬರ್ತಾ ಇದ್ದಾರೆ. ಮಾತಿಗೆ ವೇದಿಕೆ. ಎಲ್ಲರಿಗೂ ನಮಸ್ಕಾರ. ಶೂಟಿಂಗ್
ನಿಖಲ್ ಲೆಪ್ಲೆ ನಿಖಲ್ ನಡಪ ಒಂದು ಬರ್ಚು ಉಂಟಲ್ಲ ಹೇಳಿದ್ರು ಇಲ್ಲಿ ಕಂಬಳ ನಡೀತಿದೆ ಅಂತ. ಸೊ ನಾನು ಯಾವತ್ತೂ ನೋಡಿರ್ಲಿಲ್ಲ, ಬಿಕಾಸ್ ನಾನು ಉತ್ತರ ಕರ್ನಾಟಕದವಳು, ಬೆಲ್ಗಾಮ್ದವಳು. ಸೊ ಎಲ್ಲ ತುಂಬಾ ಎಕ್ಸೈಟ್ ಕೊಡೋದು ಅಂದ್ರೆ ನನಗೆ ಇದು ನೋಡ್ಬೇಕು ಅಂತ. ಸೊ ಫೈನಲಿ ನನಗೆ ಇದು ಆನ್ ದ ವೇ ಹೋಗ್ತಾ ಇದ್ವಿ, ನಮ್ಮ ಟೀಮ್ದವ್ರು ಹೇಳಿದ್ರು ಇಲ್ಲಿ ನಡೀತಾ ಇದೆ ಅಂತ. ಸೊ ಅದಕ್ಕೆ ನೋಡಕ್ ಬಂದ್ವಿ. ತುಂಬಾ ಖುಷಿ ಆಯ್ತು ನೋಡಿದ್ದು. ಅಂಡ್ ಥ್ಯಾಂಕ್ ಯು ಸೋ ಮಚ್ ನನಗೆ ಸನ್ಮಾನ ಮಾಡಿದ್ದಕ್ಕೆ. ಥ್ಯಾಂಕ್ ಯು ಸೋ ಮಚ್. ಕರೆಕ್ಟ್. ಪ್ರೀತಿಯಿಂದ ಕಂಬಳದ ಬಗ್ಗೆ ಕೂಡ ತುಳುನಾಡಿನ ಹೆಮ್ಮೆಯ ಕ್ರೀಡೆ, ನಮ್ಮ ವೀರ ಕ್ರೀಡೆ, ಜನಪದ ಕ್ರೀಡೆ ಅದು ಕಂಬಳಕೂಟ. ನಮ್ಮ ಅಧ್ಯಕ್ಷರು ಎನ್ ಚಂದ್ರ ಶೆಟ್ಟಿಯವರ ನೇತೃತ್ವದಲ್ಲಿ 33 ವರ್ಷಗಳಿಂದ ಇಲ್ಲಿ ನಡೀತಾ ಇದೆ. ಎಲ್ಲರೂ ಬೇರೆ ಬೇರೆ ಕ್ಷೇತ್ರದಲ್ಲಿ ಸಾಧನೆ ಮಾಡಿದವರಿಗೆ ಸಾಧಕರಿಗೆ ನಿನ್ನೆ ಸನ್ಮಾನ ಕೂಡ ಮಾಡಿದ್ದೇವೆ. ಹಾಗೇನೆ ಈ ಒಂದು ಕ್ರೀಡೆಯನ್ನ ಉಳಿಸಿ ಬೆಳೆಸಲು ತುಳುನಾಡಿನ ಪರಂಪರೆಗೆ ಪೂರಕವಾಗಿ, ಸಂಸ್ಕೃತಿಗೆ ಸಂಸ್ಕಾರಕ್ಕೆ ಪೂರಕವಾಗಿ ನಡೀತಾ ಇದೆ. ನಾವು ಕೂಡ ತುಳುನಾಡಿನವರು ಎಂದು ಹೇಳಲಿಕ್ಕೆ ನಮಗೆ ಹೆಮ್ಮೆ ಆಗ್ತಾ ಇದೆ. ಬಂದು ಮಾತನಾಡಿದ ರಾಧ ಇವರಿಗೆ ಎಲ್ಲರ ಪರವಾಗಿ ಪ್ರೀತಿಯ ಧನ್ಯವಾದಗಳನ್ನು ಅರ್ಪಿಸ್ತಾ ಇದ್ದೇವೆ. ನಮಸ್ತೆ. ಅರೆ ಪಾತೇರ್ದಾಂಡ ಪಾತೇರ್ನಾಗ ನಿಖಿಲ ಪಾತೇರಿಯಾರು ಯಾನ್ ಪಾತೇರ್ದಿ ಇರತ್ತಪ್ಪ ಬಾಬುಗ ಕಂಬಳ ಪಾತೇರ್ತಿ ನಾವ ಬಜಿ ಚೂರು ಪಾತೇರ್ನೆ ಅಂತ ಅಂದಪ್ಪ ಸ್ವಲ್ಪ ಮಾತಾಡಿದಷ್ಟೇ. ಆ ಸಿನಿಮಾ ಅಧಿಕ ಪ್ರಸಂಗ ಅಂತ ಪುದರ್ದೀನಿ. ಅದು ಅಧಿಕ ಪ್ರಸಂಗ ಫಿಲ್ಮ್ ಸರ್ ಅದು. ಇನಿ ಕೋಡಿ ಎಂಚ ಪಂಡ ಈ ಸಿನಿಮಾ ನಾಟಕಗಳಿಗೆ ಮತ್ತೆ ಅಂಚಿನ ಪುದರ್ ದೀಪನು ಅಂದ ಒಂಜಿ ಕ್ಲಿಕ್ ಪುದರ್ ಅಂದ ಅಣ್ಣ ನೆಗಲು ದಂಡದ ಬರೆಟಿತ್ ನಗಲು ಒಂಚೂರು ಫಿರೋಂತಲನ ನೆಗಲು ಚೆನ್ನೈ ಕರೆಕ್ಟ್ ದಂಡದ ಬರೆಟಿತ್ ನಗಲು ಒಂಚೂರು ಫಿರೋಂತಲೆ ಗಿಡವನ್ನು ಅರ್ಥ ಹೋಜ್ಜೇರಿ ಫಿರೋಂತಲೆ ಐನತ್ ಫಿರೋಂತಲೆ ಅಡೆ ಅಂತಲೆ ఉంతడు పోంది నాపి ఉంతలే లెత్తుంతలే అడేగే లెత్తుంతలే ఉంతాడు అన్న నికల ఉంతాడు అచ్చ నడపవద్దు పోండి ఆపజీ అడే ఉంటాడు దుమ్ము పోరజ్జి ಹಲೋ ಬೆಚ್ಚ ಕಾಪಿ ಬೋಡ ಬೆಚ್ಚ ಕಾಪಿ ಬೋಡ ಸಂಸ್ಥೆ ಜಾತಿ ಕೆಲಸ ಕಾರ್ಯ ಮಲ್ಪನ ಮುಖಾಂತರವಾಗಿ ಮಾದು ಖ್ಯಾತ ವಕೀಲರಾದ ಪುನಾರು ನಮ್ಮಾರು ಜಯರಾಮ್ ರೈಕಲು ಪುತ್ತೂರದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕೂಟ ಆಗಮಿಸಿದಿರಿ. ತುಳುನಾಡದ ಈ ಪೆರ್ಮೆದ ಕೂಟ ಆಗಮಿಸೈನ ಜಯರಾಮ್ ರೈಕಲು ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಸಾಲು ತಡಾವನುಂಡು ಆರ್ನ ಸನ್ಮಿತ್ರಿ ಗಿರೀಶ್ ನಮ್ಮ ಕಂಬಳ ಎಲ್ಲರೂ ನೋಡುವ ಕುತೂಹಲದಿಂದ ಬೇರೆ ಬೇರೆ ಸಿನಿಮಾ ನಟಿಯರು ನಟರು ಬೇರೆ ಬೇರೆ ಕ್ಷೇತ್ರದವರು ಕೂಡ ಆಗಮಿಸ್ತಾ ಇದ್ದಾರೆ. ಅವರಿಗೆಲ್ಲರಿಗೂ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. Pérvale, Nicolás, pérvale. Pérvale play. గంటడు ఉండాలి రెడ్ బాల్ దొక్కలు గంటడు ఉండాలి మూల ఉండాలి ಗಂಟಡು ఉండాలి ದುಮ್ಮು 11 ಓಪನ್ రెడ్ ಬಾಲ್ ದೊಕ್ಕಲ ಒಂತ ಸಹಕಾರ ಕೊರ್ಲೆ ಫೆಬ್ರವರಿ ತಿಂಗಳು ಬಿರುದದ ಕಂಬಳ ಬಿಡುಗಡೆ ಆಪಣು. ಆ ಬ್ಯಾರಿಕೇಡ್ ಉಲಾಯಿ ಬತ್ತನ ಜೋಕ್ಲೇನ್ ಒಂಚೂರು ಪತ್ತೊಂಡ್ಲೆ ಎದುರು ಬರಂದ ಲೆಕ್ಕ
ಎಲ್ಲೆ ಕಂಜುಲು ಸರಿ ಮಲ್ತು ಉತ್ತಲೆ ಎಡೆಗೆ ಸಾಲದಿರಲು ಬಂದಾಗ ತೊಂದರೆ ಹಾಕೊಂಡು ನಿಮ್ಮ ಮಕ್ಕಳನ್ನು ರಕ್ಷಣೆ ಮಾಡಿ ನೀವೇ ಜವಾಬ್ದಾರರು. ಅಣ್ಣ ಚೆನ್ನೈ ಕರೆತ್ತ ಅಲ್ಪ ಗೇಟ್ದ ಎದುರು ಬೈದಾರ ಜೋಕುಲು ಅಲ್ಪ ಒಂಚೂರು ಪೆರವಂತೋಡು ನಿಗಲು ಮೊಬೈಲ್ ಬತ್ತೊಂದೊಂದು ಜೋಕುಲು ಪೆರವಂತೋಡು ಏರ್ ಜೋಕುಲ ಜೋಕುಲು ಜೋಕುಲೇ ಗೊತ್ತಾಪಣ ಮೊಬೈಲ್ ಬತ್ತೊಂದು ವಿಡಿಯೋ ಮಲ್ಪಣ ಕ್ಯಾಮರಾ ಬತ್ತೊಂದು ಏರ್ ಜೋಕುಲು ಅಂದು ಆ ಮೊಬೈಲ್ ಕೊರೋನಾಕ್ಲು ಏರ್ಕೇಳಿ ಕೊರೋನಾಕುಲು ಪೆರಾಡುತ್ತೊಂದು ಗೇಟ್ದ ಬಿದ್ದ ಗೇಟ್ದ ಬರಾಬಜಿ ಜೋಕುಲು 201 ಬರಲೇತಾ ಕೊರೋನಾಕ್ಲು ಏರ್ಕೇಳಿ ಅಗಲು ವಿದಾಯ ಹೋದಾಣ್ ಒಜಂಜ 101 ವಿದಾಯ ಅಡೆಗುಂತಾಡ ಅಣ್ಣಗಳು ಅಡೆಗೆ ಉಂಟಾಡು ಇತ್ತ ಮಗಳು ಎತ್ತ ಉಂಟಾವೆ ಇತ್ತ ಬಿಡ್ರಾಣಿ ಅಡೆ ಉಂಟಾಡು ರಡ್ಡು ಪಾಲಗಳು ಉಂಟಾಡು ಕಾರ್ಕಳ ಕಾಬೆಟ್ಟು ಕೃಷ್ಣ ಆಚಾರ್ಯರು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಕಣದಲ್ಲಿ ಮುಡಾಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರ್ನೆರ್ಲು ಬಲ್ಲದೇವಿ ವಿಭಾಗದ ನಾನು ಸೆಮಿಫೈನಲ್ ಸಾಲ್ದೆರ್ಲು ಹಲೋ ಸಮ 11:99 ಸಮ ಭಲೆ ಪಡ್ಸವಲ್ಲ ಹಲೋ ಕುದ್ಯದ ಕರೆಕ್ಟ್ ಸಮಾಸ ಬರ್ಪಣೊಂದು ಮಾತ ಒಂಜಿ ಇತನೆ ಇಟ್ಟದೊಂಜಿ ಪ್ರತೀತಿ ಮತ್ತೆ ಈತ ಉದ್ದದ ಕರೆಕ್ಟ್ಲ ಇರ್ಲು ಸಮಾಸಮ ಪಾರು ಅನ್ ಪಂಡ ಇಟ್ಲ ಈ ಬಾಲೆ ಕಂಜುಲು ಸಮಾಸಮ ಪಾರು ಅನ್ ಪಂಡ ಅಂದೆ ಆ ಇರ್ಲೆನ ತಾಕತ್ತದಾದ ಅಂದ್ರೆ ನಮ್ಮ ಕಂಬಳ ತೂಪದ ಕೊರ್ಪುನ ಇಂಚ ಖಂಡಿತ ಒಂಜಿ ಸಮರ್ಥ ಇರು ಅವಲ ಈ ಬಾಲೆ ಕಂಜಿಲು ಮಲ್ಲ ಇರ್ಲು ಸಾಲ್ ತೂತು ಪಾರು ಅನ್ನ ಬೊಕ್ಕೊಂಜಿ ಪಾರು ಅವು ಮಾತ ಉಂಡು ಆತೆ ಅಂಡ ಬಾಲೆ ಕಂಜಿಲು ಒಂಜಿ ಸಮಾಸಮ ಬರ್ಪ ಅವಲ ಸೆಮಿಫೈನಲ್ ರೇಸ್ ಪಂಡ ಅತೆ ಕಂಬಳ ಅಂದ್ ಪಂಡ ಐಟ್ಲ ಒಂಜಿ ಪ್ರತಿಭೆಲು ಉಲ್ಲ ಖಂಡಿತ ಆ ಇರ್ಲೆಗ್ಲ ಒಂಜಿ ಬೊಕ್ಕೊಂಜಿ ಎರುನ್ ತೂದು ಪಾರ್ಮಾತ್ ತಾಕತ್ ಉಂಡು ಬುದ್ಧಿಶಕ್ತಿ ಬಂದ್ಬಿಟ್ಟು ಬುದ್ಧಿಶಕ್ತಿ ಉಂಡು ಬಾಯಿ ಬರ್ಪು ಇಂದು ಬೊಕ್ಕ ಮಾತ ಗೊತ್ತುಂಡು ಅತ್ತೆ ಅಂಚಾದು ಬಾಯಿ ಬರ್ಪುನ ನಮ್ಮ ಸುಧಾರಣೆ ಅವಡು ಎರ್ಲು ಸುಧಾರಣೆ ಅಪ್ಪ ಖಂಡಿತ ಇರ್ದಾನೆ ಅಲ್ಪ ಕುಳ್ಳಿನಿ ಈ ರಕಲ್ ಉಂಟು ಬತ್ತಿನ ಅಣ್ಣ ಬಲೆ ಬಲೆ ಗಂತ ಬಲೆ ಅಣ್ಣ ನನ್ನಲ್ಲಿ ಕಥಗೊಳ್ಳ ಹತ್ತೂರು ತಗೊಳ್ಳ ಕರೆಗೆ ಬಲೆ ಕುಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಟರ್ನೆಲ್ಲ ಕೋಟಿ ಕರೆಕ್ಟ್ ಮಾಳ ಆನಂದನಳೆ ಶೇಖರ ಶೆಟ್ಟರ್ನ 1ನೇ ನಂಬರ್ದಿರ್ಲು ಚೆನ್ನೈ ಕರೆಕ್ಟ್ ಬಲಮಲ ವಿಭಾಗಗಳು ಭಾಗವಹಿಸಾದನ 17 ಜೊತೆ ಇರಲೇಡು ಸೆಮಿಫೈನಲ್ ಪ್ರವೇಶ ಪಡೆದು ಫೈನಲ್ ಪ್ರವೇಶದ ಸ್ಪರ್ಧೆ ಕರೆಕ್ಟ್ ತಯಾರು ಚೆನ್ನೈ ಕರೆಕ್ಟ್ ಮಾಳ ಆನಂದನಳೆ ಶೇಖರ ಶೆಟ್ಟರ್ನ 1ನೇ ನಂಬರ್ದಿರ್ಲಿಲ್ಲ ಕೋಟಿ ಕರೆಕ್ಟ್ ಕುಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಟರ್ನೆಲ್ಲ ಕಕ್ಕೆವದ ಪೆರಂಗಾಲ್ ಕೃತಿಕ್ ಗೌಡ್ರ ಕುಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಟರ್ನ ಬಲದ ಮಲ್ಲ ವಿಭಾಗದಲ್ಲಿ ಗಿಡವರೆ ಕಾವೂರ್ದೋಟ ಸುದರ್ಶನ್ರೆ ಮಾಳ ಆನಂದನಳೆ ಶೇಖರ ಶೆಟ್ಟರ್ನ 1ನೇ ನಂಬರ್ದ ಬಲದ ಮಲ್ಲ ಇರ್ಲಿಂಗಿಡವೆ ಅಣ್ಣ ನನ್ನಲಿಕೆ ಶ್ರೀಕಾಂತ್ ಭಟ್ರನ 2 ನಂಬರ್ದಿಲ್ಲ ಹತ್ತೂರು ಮನ್ಮಥ ಜಯಶೆಟ್ಟರ್ನ 2 ನಂಬರ್ದಿಲ್ಲ ಬಲೆ ಆಯ್ತಾ ಬರೀಕ ನಾವರದ ಮಲ್ಲ ವಿಭಾಗದ ಸಮಾಸಮಯನಕಲು ಬರಳು ಎರ್ಮಾಳದಕಲ್ಲ ಮಾಣಿದಕಲ್ಲ ಆಯ್ತಾ ಬರೀಕ್ ಅಡ್ಡಪಲದ ಸಾಲದಕಲು ತಯಾರಾಡು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ರಗಲ ಉಡುಪಿ ಕೊರಗನ ಪಾಡಿ ಪಡುವನ ವೀರ್ ಕರುಣಾ ಪ್ರಭಾಕರ್ ರಗ್ಡ ರಗಲ 25 ಗೊತ್ತು ಜಗದೀಶ್ ಶೆಟ್ ರಗಲ ನಾರಾವಿ ರಕ್ಷಿತ್ ಜೈನ ರಗಲ ಆಯ್ತಾ ಒಟ್ಟುಗೂ ಬಲ್ಲದೆ ಇಲ್ಲ ವಿಭಾಗದ ಸಮಾಸಮಯನಕಲ ನಿಕಲ್ ತಯಾರಾಡು
ಬಲ್ಲು ಬಿಚ್ಚ ಕೊರ್ಲಿ 2 ಬಾಲ್ ತಗೊಳ್ಳಿ ಬಲ್ಲು ಬಿಚ್ಚ ಕೊರ್ಲಿ ಅಣ್ಣ ಅಣ್ಣ ಓಯ್ ಗಂತಡು ಒಂದು ಮಾತ ಕಾರ್ಯಕ್ರಮ ಬರ್ಚಿ ತಾತ ಪ್ರತಿ ಸರ್ತಿ ಪನೊಂದೆಪ್ಪುಣ ಅಂದ ಓ ಮಾಳ ಆನಂದ ನಿಲಯ ಶೇಖರಿ ಶೆಟ್ರ 1ನೇ ನಂಬರ್ದಿರ್ಲು ಚೆನ್ನೈ ಕರೆಟುಲ್ಲ ಕೋಟಿ ಕರೆಟಿ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಆಂಡ್ರನ ಇರಲಿಲ್ಲ ಬಲ್ಲದ ಮೂಲ ವಿಭಾಗದ ಸೆಮಿಫೈನಲ್ದ ಸುರೂತ ಸೆಮಿಫೈನಲ್ ಸಾಲದಿರಲು ಕರೆಟುಲ್ಲ ಕಾವೂರು ದೊಡ್ಡ ಸುದರ್ಶನ್ರ ಮಾಳ ಆನಂದ ನಿಲಯ ಶೇಖರಿ ಶೆಟ್ರನ 1ನೇ ನಂಬರ್ದಿರ್ಲಿನ ಗಿಡವಿರೆ ಕಕೆವದು ಪೆರಂಗಾಲ ಕೃತಿಕ್ ಗೌಡ್ರು ಕೊಳಗೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಆಂಡ್ರನ ಬಲ್ಲದ ಮಲ್ಲ ಇರಲಿನ ಗಿಡವಿರೆ ನೇತ ಬೇರೆಕೆ ನಂದಳಿಕೆ ಶ್ರೀಕಾಂತ ಭಟ್ರಲ್ಲ ಹತ್ತೂರು ಮನ್ಮತ ಜೆ ಶೆಟ್ಲ ತಯಾರಾವಡಣ ಐದು ಬೇರೆಗೆ ಸಮಾಸಮ ಬತ್ತ ನಗುಲು ತಯಾರಾವಡು ಐದು ಬೇರೆಗೆ ಅಡ್ಡಪಲ ಇದಾಕಲು ಐದು ಬೇರೆಗೆ ನಾಯರದಲ್ಲಿ ಇರಲು ಒಂದು ದಾದಾಜಿ 15 ವರ್ಷ ತುಂಬದ ಕಂಬಳ ತುಯಿಲ ಕಾಪುಡು ಓ ಜಾಕರ್ ಇದು ಬೇಡ ಎನ್ನ ಪುದರ್ ದೀತದಿಕ್ಲು ಇಚ್ಛೆ ಮಲ್ಪೇರ ಹೌದಾ ದಾದ ಮಲ್ತೊಂದುಲ್ಲಿರು ಗಂತಕ್ಕೆ ಬತ್ತಿಬೇಕು ಒಂದೊಂದು ಕಾರ್ಯಕ್ರಮ ಮಕ್ಕಳನ್ನ ಮತ್ತೆ ಮಲ್ಪೆರೆಗೆ ಇಜ್ಜಿ ಪಂಚ ಇಜ್ಜಿ ಹಿಂದೆ ಬನ್ನಿ ಕೂಡ ತಿರ್ಗದ ಹಾಕೋಣ ಮತ ಇತ್ತ ಉಂತಾಯರು ಗೊತ್ತು ದಾಂತನಗಳು ತಪ್ಪು ಮಲ್ತಂದ್ರೆ ಕ್ಷಮೆ ಉಂಟು ಗೊತ್ತು ಇತ್ತನಗಳು ತಪ್ಪು ಮಲ್ತಂದ್ರೆ ದಾನ ಎಂದು ಪ್ರಶ್ನೆ ಇಪ್ಪನು ಹಲೋ ಓ ಸಮಯ 7:38 ಬಿಗ್ ಬಾಸ್ ಬಿಗ್ ಬಾಸ್ ಅಂಚೆ ಬರಡು ವಾಯ್ಸ್ ಕರೆಕ್ಟ್ ఎక్కువ వాయిస్ ಬಿಡ್ದು ಕೋಡೆ ಕಡಿಮೆ ವಯಸ್ಸಲ್ಲ ಕಾದು ನಿನ್ನ ಅಂದವಿ ಸಮಯ 7:30 ಬಿಗ್ ಬಾಸ್ ಅಪ್ಪಣ್ಣೆ ಬರಡು ಓ ಅಳ್ಳಿಪ್ಪ ಅದೇ ಅಪ್ಪಣ್ಣೆ ಬರಡು ಅದೇ ಬಿಗ್ ಬಾಸ್ ಸೇರ್ಸಂಡೆ ಎಂಚ ಬಿಗ್ ಬಾಸ್ ನೆಕ್ಸ್ಟ್ ಸೀಸನ್ ಇದು ಈಗಿನ ಮೈಕ ಹಿಡಿಗೆ ಸ್ಪಷ್ಟ ಇಜ್ಜಿ ರಾಜವಣ್ಣ ಏರಿ ಅವು ಮೈಕಲ ಸರಿ ಬಾಲ್ ಪ್ಲೇ ಇನ್ನೂರ ಅವಕ್ಕೆ ಎಣ್ಣೆ ಬೊಗುದನಿಗೆ ಅವು ಮೋನಪ್ಪನ ಎಣ್ಣೆ ಬೊಗುದನಿಗೆ ಅಂದ ಅಡೆಗೆ ಕೇಳಂದ ಮೈಕ ದಾಯ ಒಂದು ಕಂಬಳ ತುಕ ಈ ಯಾನು ಅಂದಾಜಿಗೆ ಪಾತ್ರೆಯನ್ನು ಈಡತ್ತ ಅಂತ ಈಗಿನ ಸ್ಪಷ್ಟ ಇಡೀ ಕೇಳುಜಿ ಓ ದೇವೇರ್ನೆ ಎಕಡೆ ತುಕ ಈಗಿನ ಏತು ವಿಶೇಷ ಆತು ಗೊತ್ತುಂಡ ಗೊತ್ತ ಓ ಮೋನಪ್ಪಣ್ಣ ಮೋನಪ್ಪ अरे वो मोनप्पा किधर है तुम तेरा मुसुट के थोड़ा भी तेलिके ಸ್ವಲ್ಪ ಮೈಕ್ ಅಲ್ಲಿ ಕೇಳಿಸುವುದಿಲ್ಲ ಅಂತೆ ಸ್ವಲ್ಪ ನೋಡಪ್ಪ ಒಂದು ವೇಳೆ ಕೇಳಿಸಿದ್ರೆ ನಿನಗೆ ಕೆಪ್ಪಪ್ಪ ಅಂತ ಹೆಸರು ಇಡ್ತೀವಿ ಈತ ನೀರ್ಲ ಪರಿಯರಕಲು ರಡ್ಡು ಬಾಲ್ ತಕಲ್ಡೆಲ್ಲ ಅವಳು ಬೆಂದ ರೊಟ್ಟಿ ಅಮಲ್ತಾರ ಬಾಳ ತಕಲ್ಡೆಲ್ಲ ಕೊಳಕೆ ತಕಲ್ಡೆಲ್ಲ 10 ನಿಮಿಷದ ಅವಕಾಶ ನಿಕ್ಲೆ 10 ನಿಮಿಷದೊಳಗೆ ಮುಲ್ಪಾರ್ ನಿಕ್ಲೆ ದಯಬಂಡ ಬಾಳ ತಕಲ್ಡೆಲ್ಲ ಇಂಗ್ಲೇ ಮೋಕೆ ಕೊಳಕೆದಾರ ಮೂರು ಬಿರಾವಡಿ ಉಳ್ಳೇರು ಕೊಳಕೆದಾರು ಇಡೀ ಜಿಲ್ಲೆದ ಶಿಸ್ತು ಸಮಿತಿದ ಅಧ್ಯಕ್ಷರು ಬಾಳದಕ್ಲು ಭಾರಿ ಆತ್ ಸಮಯದ ಇರುಗಟ್ನಾಕ್ಲು ಜವಾಬ್ದಾರಿ ಇತ್ತನಾಕ್ಲು ಪುತ್ತೂರದ ಕಂಬಳ ಮಿತ್ತು ಪ್ರೀತಿ ಇದು ಬತ್ತನಾಕ್ಲು ಸಮಯಕ್ಕೆ ಸರಿಯಾದ ಬಿಡೋಡು ಖಂಡಿತ ನಿಖಲ ಅಂಚ ಮಲ್ಪಾಯರ ನಿಖಲ ಧೈರ್ಯ ಉಂಡು ಬಾದಾ ಬುಡುಪುಣಕಲ ಕೈಟಿಪುಣ ಹರಿಸಣ್ಣೆ ದಾಮಣ್ಣೆ ಮುತ್ತಮಣ್ಣೆ ವಿನಯ್ ದಿಲೀಪೆ ಪೊಕ್ಕಳ ದಿಲೀಪುಣ ಪುದರ್ ಮಲ್ಪಾಯರ ನೋಡತ ಓಡು ದಿಲೀಪೆ ಕಲ್ಲಿ ಏರಿ ದಿಲೀಪು ಬಲೆ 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 ಗಂತು ಬಲೆ ನಂಗೆ ಕುಸಲ್ಲ ಬೋಡು ಕಾರ್ಯಲ್ಲ ಬೋಡು ಕಾರ್ಯ ಬಿಟ್ಟಿಟ್ಟು ಕಲಿಕಾಂಬೇಡಿಲ್ಲ ಕಕ್ಕಾಂಬೋಂಬ ಚಿರಿಕಾಂಬಾಡಿಲ್ಲ ಅಂದು
നിങ്ങൾ മിണ്ടിയത് ഇവിടെ കേൾക്കുന്നില്ല. ರಾಜೋಣ ಓ ಕೆಲಸ ಮುರಿದು ಕಾರ್ಯ ಬಿಟ್ಟಿಟ್ಟು ಕಲಿಕ ಮಾಡಿಲ್ಲ. ಕೆಲಸದ ಪಗ ಗುಬ್ಬಿಯರ ಬಲ್ಲಿಗೆ ಕಡ್ಡಿಯರ ಬುಣಗ ತಿಲಿಪಿಯರ ಬಲ್ಲಿಗೆ 5 ಮುಕ್ಳೆ ಬಣ್ಣ ಕಾರ್ಯ ಬಿಟ್ಟಿಟ್ಟು ಕಲಿಕಾಂ ಪಾಡಿಲ್ಲ, ಕಕ್ಕಾಂಬ ಒಬ್ಬ ಚಿರ್ಕಾಂ ಪಾಡಿಲ್ಲ ಅಂದ ಮಲಯಾಳದ ಗಾದೆವು. ಅವು ಮಲಯಾಳದ ಗಾದೆ ಕಕ್ಕನಗ ತೆಲಿಪು ನೋಡಿ ತಿಗಲಿಗ ತೆಲಿಪೆರ ಆಪುಣ ಕಕ್ಕನಗ ಕಂಟನಗ ಏರು ಬಣ್ಣೆ ಕುಸಲ್ಗು ಕಟ್ಟಿರ ಬುಡ್ಡ ಕಟ್ಟಿರ ಹೋಯ್ನಗಪ್ಪ ಅವು ಗೊತ್ತುನೇ ರೇಗು ಶಿವರಾತ್ರಿ ಪಲ್ಲೆ ಕಕ್ಕುನ ವಿಷಯ ಒಂದು ಕತೆ ಉಂಟು. ಓ ಕಕ್ಕುನ ವಿಷಯ ஒரு இங்கிலீஷ் ப்ரொஃபசர் ಅರೆಗೆ ಲೂಸ್ ಮೋಷನ್ ಶುರುವಾಂಡು ಶುರುವಾದ ಲೀವ್ ನೋಟ್ ಬರೆಯೋಡು ರಜಾ ಅರ್ಜಿ ಬರೆಯರು ಬರೆದು ಅಂದಾಗ ಆ ಲೂಸ್ ಮೋಷನ್ ಪಂಡ ಶಬ್ದ ಬತ್ತಿನೇ ಇಜ್ಜಿ ಇಂಗ್ಲಿಷ್ ಪ್ರೊಫೆಸರ್ ಬೇತೆ ತಾದ ಮಲ್ಪುನು ಲೂಸ್ ಮೋಷನ್ ಅತಿ ಆರು ಬ್ಯಾಕ್ ಸೈಡ್ ವಾಮಿಟಿಂಗ್ ಬರೆಯರಿಗೆ ಕಡೆ ಅಂಚೆ ಕಕ್ಕುನ ಸುದ್ದಿ ಬರ್ತಿರಂದಾಗ ನೆನಪಾಯಿ ನೀವು ಅಂತ ಇಂಗ್ಲಿಷ್ ಪ್ರೊಫೆಸರ್ ಕೆಲವು ಸರ್ತಿ ಶಬ್ದಲ್ ತಿಕ್ಕುಜ ಮಲಯಾಳ ಕಕ್ಕಂಬ ಮಾಡ ಕಡ್ಡಿಯರ ಬೋಣಗ ಅಂದ ಅದು ಮನಸ್ಲಾಯಿ. ಈ ಕೊಂಕಣಿ ಭಾಷೆ ಕೇಂದ್ರಜಿ ಸತ್ಯ ಇಟ್ಟಿತ್ತನಾಥ ಸಾಹಿತ್ಯ ಸಂಗೀತ ಬೇತ ಉಜ್ಜಿ ಭಾಷೆ ಇಡ್ಲಜ್ಜಿ ತೂ ಮಕದೀನ ತೂ ಮಕದೀನ ತಕದಿ ಎಕ್ಕಿ ಕೊರಡ್ಚಿ ಆಗಿ ಕೊರು ಮಕದಿ ನಕ ತಕದಿ ಅವು ಎಂಚ ಗೊತ್ತು ನೀರಗ ಇಲ್ಲಡೆ ಬಿನ್ನಿರ್ ಬನ್ನಗ ಇಲ್ಲದ ಯಜಮಾನಿ ಪನ್ಪುನುಗೆ ಪಂಡ ಬಾರಿ ದೋಸಿಗ ತೆಟ್ಟು ಬತ್ತಂಡ ಮಕದಿ ತಕದಿ ಮಕದಿ ತಕದೀನ್ ಆಯಡ ಒಂತ ಇಷ್ಟ ಜೀನ್ ಪಂಡ ತಕದಿ ಇನಕ ಮಕದಿ ತಕದಿ ಇನಕ ಮಕದಿ ತಕದಿ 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 ಇನಕ ಮಕದಿ ಅಂಚ ಐದು ಸಂಗೀತದ ಮಾತ ಉಲ್ಲ ಅವು ಆ ಸಂಗೀತ ಪಕ್ಕ ಮಲ್ಪಕ ನಂಕದಲ್ಲ ಐತ ಅರ್ಬುಜಿ ಓಡೆ ಐತ ನಂಗೆ ಅರ್ಬುಜಿ ಬುಕ್ಕಲ ಎರಡು ಉಡ್ಪುಣೈತೆ ನಂಗೆ तू कसलं करतावा ओ तू दाम नडबन पडतो तू कसलं करता साहेबा कोकणी भाषा अंचे जेव बुकेच कसन रे तू अवांच का कत का अವು ಕಾರ್ಯಕರ್ತ ಸಾಹೇಬ ಕ್ರಿಶ್ಚಿಯನ್ ಭಾಷೆ ಅಪ್ಪನೇ ಮಾಡ್ಬಿಡ ಅಂದಂದ ಅವ ಅಪ್ಪಗೂ ಭಾಷೆ ಜಿಗೇನ್ಲಿ ಈ ಅಪ್ಪು ಇಚ್ಚಿನ ನಿಜವಾದ ನಿಗಳ ಭಾಷೆ ಇಚ್ಚಿನ ತಿಕ್ಕುವ ಅವ ಮೂಲು ಪ್ರಾಣೇಶ್ವರ ಕಾಮಿಡಿ ಶೋಡು ನಾನೊಂಜಿ ಲೂಯಿಸ್ ಒಂದು ರಿಂಚನ ಲೂಯಿಸ್ ಅಪ್ಪ ಪುದರ್ ಮಾಡ್ತಾರೆ ರಿಚರ್ಡ್ ಲೂಯಿಸ್ ಆರು ಪಂತಿನಿಂದು ತಕದೀನ ಮಕದೀನ್ ಯಾನ್ ಪಂತಿನತ್ತು ಎಲ್ಲ ಸೋಷಿಯಲ್ ಮೀಡಿಯಾ ಎನ್ನ ವಿಷಯ ಎಲ್ಲ ಪಣ್ಣರ್ನ ಜಾಗಿರ್ತೆ ನಮ್ಮ ಜಾತಿದ ವಿಷಯ ರಿಚರ್ಡ್ ಲೂಯಿಸ್ ಪಂತೀನಿ ತಕದೀನಕ ಮಕದಿ ಈ ತುಳು ಭಾಷೆ ಎಂಕಲ ಸಂಪಾಜಿ ಹಿಡಿದು ಪತ್ತನ ಬೈದೂರದ ಕೈತಾರೆ ಬಿಟ್ಟ ಏತು ದಿಕ್ಕಡು ವಾ ನಮ್ಮನೆ ಉಂಟು ಬಿಡ್ಬೇರ ಬೈಂದೂರ್ಗೂ ಎಲ್ಲೇ போய் ಬಲಿ ಪಿಡಬ್ಲ್ಯೂಡಿಯ ಈ ನಮ್ಮ ಪುತ್ತೂರಿನವರೇ ಅಂತ ನಮಗೆ ಅತೀವ ಸಂತೋಷ ಆಗ್ತಾ ಇದೆ. ಸುಬ್ರಹ್ಮಣ್ಯರು ಪಿಡಬ್ಲ್ಯೂ ಇಂಜಿನಿಯರ್ ಆದ ಪುನಃ ಪ್ರಮೋದರು ಇಡೀ ನಮ್ಮ ಪ್ರೀತಿಯ ಕುಟುಂಬ ಸಮೇತರಾದ ಪುತ್ತೂರದ ಕೂಟ ಆಗಮಿಸಿನ ಪ್ರಮೋದರೇನ ಅತ್ಯಂತ ಗೌರವಪೂರ್ವಕವಾದ ಪುತ್ತೂರದ ಕೂಟಗೂ ಸ್ವಾಗತ ಮಲ್ಪುವ ದಯಪಂಡ ವರ್ಷಂ ಪ್ರತಿಲ ಕಮಲ ಕೂಟಗೂ ಬರ್ಪೇರು ಪಂಡ್ಪಂಡ ನೆನಪು ಆ ನೆನಪನ್ನು ಪಟ್ಟೊಂದು ಅವ್ರನ್ನ ಸಪತ್ನಿಕರಾದ ಜೋಕಲ್ನ ಒಟ್ಟಿಗೆ ಬರ್ತದೆ ಕಮಲ ಕೂಟ ವೀಕ್ಷಣೆ ಮಲ್ತೊಂದುಲ್ಲೇರು ಮಾತ್ರ ಎಲ್ಲ ಪುತ್ತೂರದ ಕೂಟದ ಪರವಾದ ಮೋಕೆಡು ಸ್ವಾಗತ ಮಲ್ತೊಂದುಲ್ಲ. ನನ್ನ ಬೇರಿತ ಸಾಲದಕ್ಕಲು
ನಂದಳಿಕೆ ತಗಲ ಹತ್ತೂರು ತಗಲ ಹಲೋ ನಂದಳಿಕೆ ತಗಲ ಉಳ್ಳೇರು ಹತ್ತೂರು ತಗಲ ಬರಡು ಬರುವೆ ಜನಕ್ಕೂ ಲೈವ್ ತಗೊಂಡುಳ್ಳೇರು ಹಾ ಇತ್ತೆ ಪಂಡತೆ ನಮ್ಮ ಓ ತಕದೀನ ಕಂದು ಹಾ ಒಂಜಿ ಬಾಲೆ ಫೋನ್ ಮಲ್ತಲ್ಲ ಹಾ ಕಾಲೆ ಮುಂಟಾತು ತಕದೀನಕ ಮಕದೀಮುನು ಓ ಹಾ ಥ್ಯಾಂಕ್ ಇವುಲ ಅವು ಬೆಸ್ಟ್ सांगले तो रिचर्ड लुई सांगतात नाही ರಾಜೋಣ ನಮ್ಮ ಜನಕ್ಕೆ ಪ್ರೇಕ್ಷಕರಿಗೆ ಬಡೋದು ಕೆಲವು ವಿಷಯಗಳನ್ನು ಮಾತಾಡ್ತಿರುವ ಆಡ ಮಕ್ಕಳು ಎರುಳ್ಳ ಗಂತಿಡ್ಕೊಂಡು ಉತ್ತವಳತ್ತೆ ಅತ್ತ ಬಲೆ రెండు ಬಾಲ್ದಗಳ ಉಜೇಳಕ ಕೊಲ್ತು ಉತ್ತಲೆ ಉಜ್ಜಿ ಬಾಲ್ದಗಳ ತುಂಬ ಉಜ್ಜಿದೆ ಬಾಲ್ದಗಳ ಫಿರ ಉತ್ತಾಳೆ ಸರಿ ಆಪುಜಾವು ಆಪುಜಿ ಎಕ್ರೆ ಮುಡಿಯನ್ನೇ ಬರೋದಿಗಳು ಸಮಾಕಾಲಡು ಬೋಡು ನುಗಕ್ಕು ಸರ್ತ ಇತ್ತನ ಅಪ್ಪನೆ ಫ್ಲಾಗ್ ದೇರ್ಪೇರೆ ಬಾಯರು ಫಿರ ಇತ್ತನ ಎದುರು ಇತ್ತನ ದೇರ್ಪುಜೇರು ನಿಕ್ಲ ವಿಶ್ವಾಸ ದಿವಲ್ನೆ ಆತಿ ಬಲೆ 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 ಇದು ಬಿಡ್ರೆ ಗಂತಕ್ಕೆ ಬರ್ಪಿನ ಗಂತಕ್ಕೆ ಬರ್ಪನ ಕ್ರಮ ನಾವು 10 ನಿಮಿಷಕ್ಕೆ ನನ್ನ ಕೇವಲ 1 ನಿಮಿಷ ಮಾತ್ರ ಬಾಕಿ ಪುಣ ದಾಯಬಂಡ ಮಾಳ ದಕ್ಕಳಿಗಾವಡೆ ಕೊಳಕ್ಕೆ ದಕ್ಕಳಿಗಾವಡೆ ಈ ಕ್ರಮ ಅನುಷ್ಠಾನಕ್ಕೆ ಕೊಳ್ತಾದಿತ್ತಡ ಇಡೀ ಎರಳೆಲ್ಲ ಕೂಟೋಗಾಬಿಡುದು ಸತ್ಯ ನಿಗ್ರಹಗಳೇ 1 ನಿಮಿಷ ಬಾಕಿ ಪುಣ ಕೊಳಕ್ಕೆ ದೇವರನ್ನು ಬುಡಪಾಯರಿಗೆ ಅದು ಬರ್ಪುಣ ಉಂಟದ ಇಡೀ ಕಂಬಳ ಕೂಟೋಗ ಬರ್ಪುಡು ನನ್ನ ನೆನಪದಿಲ್ಲ ಮಾಳ ದಕ್ಕಳೆ ಇರಿಯತ್ತು ಸುಮಾರು ವರ್ಷಕ್ಕೆ ಎರಡು ಗಟ್ಟಲಕ್ಲೆ ಎಕ್ಕಲ ಮೋಹಕ್ಕೆ ದಕ್ಕಲಕ್ಲೆ ಕೊಳಕ್ಕೆ ದಕ್ಕಲೆ ಕೊಳಕೆದ ಭಾಸ್ಕರ ಕೋಟೆಯನ್ನು ಒಂಜಿ ಕರೆಕ್ಟ್ ವೆರೈಟಿ ತೆರೆದಿತ್ರ ಕಂಪ್ಲೀಟ್ ಕಂಪ್ಲೇಂಟ್ ಒಂಜಿ ಸುಧಾರಿಸಿಕೊಳ್ಬಿಡಾರು ಆಲೋಚನೆ ಮಾತಾಡ್ಬಿಡ್ಬಿಡ ಆಲೋಚನೆ ಮಾಡ್ಬಿಳೆ ಎಕ್ಕಲ ಬುಕ್ಕ ಎಲ್ಲ ಮುಡುಪಾಯ ಟೈಮು ಮುಡುಪಾಯ ಅಂತ ಮಾಡ್ಬಿಡ ಅಪಕೀರ್ತಿ ಎಕ್ಕಲೇ ಹೊಡ್ಚು ಮುಡುಪರ ಬುಡು ನಮಗೆ ಈಚ್ ಮಾಡಿ ಕಲ್ಲ ಬಿಡಿಕೆ ಇಲ್ಲಿಗೆ ನಿಮ್ಮ ಸಮಯ ಮುಗಿದಿದೆ. ಹಲೋ, ಆದರ್ಶಿಂದ ಪಂಪರ 15 ವರ್ಷದ ಹುಡುಗಿ ಹೇಮಂತ್ ಸೇಸಮ್ಮ ದಂಪತಿನ ಮಗೆ ಕಕ್ಕೂರು ಮನೆ ಬೆಟ್ಟಂಪಾಡಿ ಗ್ರಾಮದ ಕಂಬಳಗ ಬತ್ತು ತಪ್ಪದ ಬೋತೆಗೆ 15 ವರ್ಷದ ತಪ್ಪ ಮುಂದೆ ಬೋರ್ಡ್ನಿ ತಪ್ಪದಿನೇ ಖಂಡಿತ ಜನ ಮಕ್ಕಳು ಇಲ್ಲಡೆ ಲೆತ್ತೊಬ್ಬ ಪೇರು ಕಂಬಳ ತೂಯರ ಆಪುಜಿ ಬಣ್ಣದ ಆಯದಪ್ಪ ಅದನ್ನ ಸೇಸಮಕ್ಕ ಹೇಮಂತ್ ಅಣ್ಣ ನಿಕುಲ ಬಾಲಕ್ ಜೋರ್ ಮಲ್ತಾರನ್ ಸುರುಕ ಆಲೋಚನೆ ಮಲ್ಪಳಿ ಆದರ್ಶ ಈ ಆದರ್ಶವಾದಿ ಪೋಡು ಒಲ್ಪ ಇತ್ತಿನಲ್ಲ ಸ್ಟೇಜ್ ದಡೆ ಬಲ ನಿಕ ಆದರ್ಶ ಅಂದ್ ಪುದರ್ ದೀತೇರು ಈ ಆದರ್ಶ ಆದಿ ಪೋಡು ಎಂಕ್ ಕೋಡಿದ ಆ ರಾಮಕುಂಜದ ಘಟನೆ ಬುಕ್ಕ ಜೋಕಲ್ ನಮಿತ್ ವಿಶ್ವಾಸ ಪೋಂಡಿ ಓ ಬಿಡ್ಪೇರಿ ಅವು ವಿಶ್ವಾಸ ಪೋಂಡ ಬುಕ್ಕ ದೀತನು ಮುಕ್ಕಳು ಹೊರಬಿಡಾಡು ಕಡೆಯ ಅವಕಾಶ ದಿಗ್ಲೆ ಇತ್ತೆ
ಗಂತಡೆ ಉಂತವಡು ಎಲ್ಲಿ ಎದುರು ಹೆಜ್ಜೆ ಈಗಿನ ನಿಖಲ ನಿಖಲ ಕರೆತೆ ಎರಡು ಗಿಡ ತೊಲ್ಪೋಡು ನಿಖಲ ಟೈಮ್ ಇದೆ ಲಾಸ್ಟ್ ಚಾನ್ಸ್ ರದ್ದು ಮಾಡಿದಾಗಲ್ಲ ಇದು ಎಲ್ಲೂ ರಡ್ಲ ಉಂತಾದ್ರತ್ತು ಉತ್ತಾಯ ತೀರದನಲ್ಲತ್ತು ಬರೇ ಮಾಳದಕ್ಕಳು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಕೊಳಕೆ 20 ದಕ್ಕಳು ಬಲ್ಲಮಲ್ಲ ಸೆಮಿಫೈನಲ್ ದ ಸಾಲ್ದಿರ್ಲು ಹಲೋ ದಾನೆ ನಿಖಲಾತಿಗೆ ಫಿರ ಮಲ್ಪೆಲೆ ಜಂಕಲ ಫಂಡ ಮಾತ್ರ ಫಿರ ಮಲ್ಪಡು ಪಂತೆ ಲಾಸ್ಟ್ ಚಾನ್ಸ್ ಫಂಡಿ ಬೊಕ್ಕ ನನ್ನ ನಿಖಲೆಗೆ ಅವಕಾಶ ವಾ ಏರು ಕಮ್ಮಿ ಟೈಮ್ ಬೈತನ ಇನ್ನು ತೇರ್ಗಡೆ ಮಲ್ಪ ನಿಖಲೆ ಚಾನ್ಸ್ ಬೋಡ ಅದು ಮುಡ್ಪಾವುದು ಪೋಪರ ಅನಿವಾರ್ಯ ದಾಳಜಿ ரெண்டு ಪಾಲ್ಡಕ್ಕೆಲ್ಲ ಇರುತ್ತೆ ಯಜಮಾನಿಯರನ್ನ ಗೌರವವನ್ನು ಮಾತಾ ಮುಡುಪಣಗಳು ಒಲಿತುಕೊಂಡಿತ್ತೆ ರಾಜವಣ್ಣ ಓ ಅಭಿರಾಮ್ ಫ್ರೆಂಡ್ಸ್ ಆಗ್ಲ ಪಾತಿರ ಬರ್ಪಿರತಿ ಏರು ಬೇಗ ಬುಡಿಯರ್ ಅಕ್ಲಿಗೆ ಒಂಜಿ ಬಹುಮಾನ ಮಲ್ಪೊಂದು ಆಲೋಚನೆ ಉಂಡಾಕ್ಲಲ್ಲ ಐಡ್ಲತ್ತ ರಜಾಕಿರ್ ಮೂಲ ಪಂಡದ ಬೈರಿ ಹೆಂಗ್ ಮರತ್ರ ಬೈನಿ ರಜಾಕಿರ್ ನಮ್ಮ ಟ್ರೋಫಿದ ರಜಾಕ್ ಉಳ್ಳೇರತ್ತ ತಯಾರುಳ್ಳೇರಿ ಖಾಲಿ ಅತ್ತ ತಾರಮೂಲ್ ಪೇನಡ ಪಂಡದ ಬೈನಿ ಹೆಚ್ಚ ಪಾತಿರ ನಕ್ಲಿಗೆ ಒಂದು ಪ್ರೈಸ್ ಉಂಟು ರಾಜಣ್ಣ ಬೊಕ್ಕೊಂಜಿ ಎಂಜಿನ ಬಂಡ ಅಲ್ಪದ ಪಾತಿರನ ಸ್ಪಷ್ಟ ತೆಜ್ಜಿ ರೆಡ್ಡ ದಿಗದಿಲ್ಲ ಅವೇ ಸಮಸ್ಯೆ ಅತಿ ನನತ್ತೆ ಪನಿಯರ್ಲ ಸರಿಯಾ ಇವಂಡೆ ಕಂಬಳ ಮುಗಿಯರ ನಮಕ್ಲು ಪಂತೇರೆ ಅಂದ ಇತ್ತೆ ಮೂಲ ಪಾತಿರನ ಆತರ ಕೇಂಜಿ ಯಾನ್ ಪಾತಿರನ ವೇದಿಕೆ ಕೇಂಜಿ ಸರಿ ಕೇನುಜಿ ಅಂದವೇ ಅವೇ ಅವನಿ ಸೊಗಟನ ಕೇಂದ್ರಕ್ಕೆ ಏತು ಖುಷಿ ಪಡೆ ಒಂದು ಪೋ ಐನಿ ದಾದ ಮಲ್ಪೆರೆ ಅನ್ನ ದಾಯಿಂತ ಮಲ್ಪೋರ ಅರ್ಕೆದಾರೆ ಅವರ ಅಲ್ಪ ಸರಿ ಮಲ್ಪಲೆ ವೈಕನೆ ತಿರ್ಗಲಿ ಊರ್ಜರಿತ್ರ ಉರ್ದುಲೆ ಅಂತ ಈಜಿನ ಮೋಣ ಪಣ್ಣನ ಮಾಯಕ ಮಲ್ಪಲೆ ಅಡಿಗೆ ಈಜಿನ ಒಂತೆ ಪಡ್ತದ ಮೋಣ ಪಣ್ಣ ಮಾಯಕ ಮಲ್ಪಗ ಅಂತ ಸರಿ ಕೇನುಜಿ ಯಾರು ಪಾತಿರ್ನ ಮೈಕ್ ಈಜಿನ ಮಾಯಕ ಏಪಲ ದಾಮೋದರ್ ಶರ್ಮಾ ಅಂದು ಇರು ಯೂಟ್ಯೂಬ್ ಮಾತಾಡ್ನ ಭಾಷಣ ಕೇಳಿದಾರ ನಿರಂಜನ್ ರೈಕ್ಲೆ ಹಲೋ ಮೋನಪಣ್ಣೆ ಬತ್ತೇರಿ ಮೆಲ್ಲ ಮೆಲ್ಲ ಹೊಡೆದು ಬರೋದು ಗೇಟ್ ಕಡತ್ತು ಹೋಯ್ರಿ ಅಪ್ಪಣ್ಣೆ ಒಂಜಿ ಇಡೀ ಮುಟ್ಟ ಬರೋದು ಕೈತಲ್ ಪಡತ್ತೆ ಬೊಕ್ಕ ಪಾರ ಮಾಳದಕ್ಕೂ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಕೊಳಕ್ಕೆ 20 ದಕ್ಕಲು ಬಲ್ಲಮಲ್ಲ ವಿಭಾಗದ ಸುರೂತ ಸೆಮಿಫೈನಲ್ ದ ಸಾಲ್ದೆರ್ಲು ಕೋಟಿ ಕರೆತ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಟನೇರ್ಲು ಬಲ್ಲದ ಮಲ್ಲ ವಿಭಾಗಗಳು ಭಾಗವಹಿಸದನ 18 ಜೊತೆ ಇರಲಿಡಿ 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳಕೂಟೋಡು ಸುರೂತ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರೆ 11:37 11.37 ಫೈನಲ್ ಪ್ರವೇಶ ಮಲ್ದಿನ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂದ್ರೆ ಇರ್ಲಿ ಗಿಡೈನಾರು ಕಕ್ಕೆ ಪದ ಪೆರಂಗಾಲು ಕೃತಿಕ್ ಗೌಡರು ಮಾಳದ 11:76
ನಂದಲಿಕೆ ಶ್ರೀಕಾಂತ್ ಭಟ್ನ ರಡ್ಡೆ ನಂಬರ್ ದೇರ್ಲು ಕೋಟಿ ಕರೆಕ್ ಹತ್ತೂರು ಮನ್ಮತಾಜಿ ಸೆಟ್ನ ರಡ್ಡೆ ನಂಬರ್ ದೇರ್ಲು ಚೆನ್ನೈ ಕರೆಕ್ ಹತ್ತು ಊರ್ದಕ್ಳು ಬರಡು ಬತ್ತೇರು ನನ್ನ ಬೆಳಿಗ್ಗೆ ಸಮ ಬತ್ತನಕ್ಲನ್ನ ಕಾರ್ಕಳ ಕಾಬೆಟ್ಟದಕ್ಕಲ್ಲ ಕಡದರೆ ಮುಡೆ ಬೆಟ್ಟದಕ್ಕಲ್ಲ ಸಮ ಬತ್ತನಕ್ಲು ಬಳ್ಳದ ಮಲ್ಲ ವಿಭಾಗದಕ್ಕಳು ಎರ್ಮಾಲ್ ರೋಹಿತ್ ತಗಡೆ ನಾಯರ್ದ ಮಲ್ಲ ವಿಭಾಗದಕ್ಕಲ್ಲ ಎರ್ಮಾಲ್ ರೋಹಿತ್ ತಗಡೆ ರಡ್ಡೆ ನಂಬರ್ ಇರಲಿಲ್ಲ ಮಾಡಿ ನಾಗರಾಜ್ ಶೆಟ್ನ ರಡ್ಡೆ ನಂಬರ್ ಇರಲಿಲ್ಲ ಈ ಸಾಲದ ಬೆರೀಕ್ ಬರಡು ಐನ ಬೆರೀಕ್ ಅಡ್ಡಬಲ ಇದಕ್ಕಳು ಕಡದಲ್ಲಿ ಮೂಡೆ ಬಿಟ್ಟದಕ್ಕಲ್ಲ ಕಾರ್ಕಳ ಕಾಬೆಟ್ಟದಕ್ಕಲ್ಲ ಸಮ ಐನಕ್ಲದಿಕ್ಕಲ್ಲ ತಯಾರಾದ ಇಪ್ಪೋಡು ಲೆತ್ರ ಪಡ್ತಕ್ಕೂ ಬರಡು ನನ್ನ ದಾಯಮಂಡ ಸಾಲ ಜಾಸ್ತಿ ಇಜ್ಜಿ ಪೂರಾ ಫೈನಲ್ಗೆ ಎತ್ತೊಂದು ಬತ್ತ ಆ ಸೆಮಿಫೈನಲ್ ನಿಕ್ಕಲು ಸಮ ಬತ್ತನಕ್ಕಳು ನಿಕ್ಕಲು ಆಲೋಚನೆ ಬಂತು ಸಂದರ್ಭ ಬರುವುದು ಆಲೋಚನೆ ಬಂತು ನಿಕ್ಕಲು ಬರಡು. ಹಲೋ ಓ ಸುದ್ದಿ ಮಾಧ್ಯಮದ ನಿರೂಪಕರು ದಾಮೋದರ್ ದೊಂಡೋಲೆ ಈ ಪೊರ್ತುಡು ನಮ್ಮೊಟ್ಟು ಕಮಲೋತ್ಸವ ಪಾಲ್ಪಡೆ ಹೊಂದಿಲ್ಲರು ಶ್ರೀಯುತ ದಾಮೋದರ್ ದೊಂಡೋಲೆ ಮರಿನ ಕಂಬಳ ಸಮಿತಿ ಪರವಾದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಗೌರವಾದರ ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಸರಿ ವಿಷಯ ಬೇಜಾರಣಿ ನಂದಲಿಕ್ಕೆ ದಕ್ಕಲು ಕೋಟಿಗೆ ರೆಟ್ಲ ಹತ್ತೂರು ದಕ್ಕಲು ಚೆನ್ನೈ ರೆಟ್ಲ ಉಳ್ಳೇರು ಒಳ್ಳೆ ನಂದಳಿಕೆದ ಅಕಲ್ ಸಂಬಂಧ ಬರೋದಿಲ್ಲರಲ್ಪ ಏರು ಒಳ್ಳೆ ಅಲ್ಪ ಬರೋದಿಲ್ಲ ತುಲೆಗೆ ಏರಿಗೆ ಏರು ನಾರಡಕ್ಕೆ ನೋಡಿ ನನಗೆ ಹೆಂಗೆ ತಾನೆ ಇವತ್ತು ಬೇಡ ಸ್ವಲ್ಪ ಒಂದು ನೀರದ ಬಾಟ್ಲು ಮತ್ತೆ ಉಂಡದೆ ಬತ್ತಿ ಕುಡ್ಲು ಅಂಗಾದನೆ ಕೊಡ್ಲೇರೆ ಆಸರು ಕೊರಡತ್ತೆ ಆಸರು ಇದ್ದಿದ್ದಾಡ ಮಕ್ಕಳು ಹೊಲ್ತಗಳು ಪುತ್ತೂರು ಪುರಸಭಾ ಸದಸ್ಯ ದಿನೇಶ್ ಪುತ್ತೂರು ಪುರಸಭಾ ಸದಸ್ಯ ದಿನೇಶ್ ಬೇರೆ ಬರ್ತದೆ ಬಯ್ಯಾನಗರೆ ಬರ್ತೇನೆ ನಮ್ಮೊಟ್ಟಿಗೆ ಒಳ್ಳೆಯರು ಸೇವರೆ ದಿನೇಶ್ ಸೇವರೆ ಬರ್ತದೆ ನಮ್ಮೊಟ್ಟಿಗೆ ಒಳ್ಳೆಯರು ಆತ್ಮೀಯವಾದ ಕಂಬಳ ಅಭಿಮಾನ ಪರವಾದ ಕಂಬಳದ ಸಮಿತಿ ಪರವಾದ ಸ್ವಾಗತ ಮಾಡ್ತದೆ. ನಂದಳಿಕೆ ಶ್ರೀಕಾಂತ್ ಭಟ್ರ ರಡ್ನೇ ನಂಬರ್ ದೇರ್ಲು ಕೋಟಿ ಕರಟುಲ್ಲ ಚೆನ್ನೈ ಕರಟಿ ಹತ್ತೂರು ಮನ್ಮತ ಜಯಶೆಟ್ರ ರಡ್ನೇ ನಂಬರ್ ದೇರ್ಲ ಬಂಬ್ರಾಣ ಬೈಲ್ ಒಂದಿತ್ ಶೆಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ರಡ್ನೇ ನಂಬರ್ ದೇರ್ಲ ಗಿಡವೇರು ಬಾರಾಡಿ ನತೇಶ್ ಸಪ್ಪಲಿಗೆರೆ ಹತ್ತೂರು ಮನ್ಮತ ಜಯಶೆಟ್ರನ ರಡ್ನೇ ನಂಬರ್ ದೇರ್ಲ ಗಿಡವೇರು ಬಲ್ಲದ ಮೂಲ ವಿಭಾಗದ ನನ್ನೊಂಜಿ ಸೆಮಿಫೈನಲ್ ದ ಸ್ಪರ್ಧೆ ದೇರ್ಲು ಕರೆಟುಲ್ಲ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಉಳ್ಳೇರು ನಂದಳಿಕೆ ದಕುಲ್ಲ ತೂರ್ ದಕುಲ್ಲ ಎದು ಬೆರಿಕ್ ಸಮಸ್ಯೆ ಬತ್ತನಕುಲತಿ ಈ ಸಾಲದ ಬೆರಿಕ್ ನಾಯರ್ದ ಮಲ್ಲ ಸಮ ಬತ್ತನಕಲು ಎರ್ಮಲ್ಲ ಮಾಡಿಲ್ಲ ಮಾಡಿಲ್ಲ ಅಂತ ಬಂದ್ರೆ ಮಾಣಿ ಮಾಡಿಲ್ಲ ಅಂತ ಬಂದು ತಾಕರ ಹೋಗ್ಬಿಡು ಅವು ಯಜಮಾನ ಕೊಂಚ ಎಡಕ್ಕೆ ಸೇರ್ಸವ ಜನ ಅಂದು ಬೇರೆ ಅಂದು ಅಜ್ಜ ಅವು ಎಂತ ಗೊತ್ತು ನೀರಿಗೆ ಮೂಲು ಬಿಡಿಗುತ್ತು ಗೋಪಾಲಕೃಷ್ಣ ಗೌಡ್ರು ಇತ್ತಿರುತ್ತೆ ನಮ್ಮ ತೀರ್ಪುಗಾರ ದುಂಬು ಅಯ್ಯೋ ಅಂತಪ್ಪ ಆರನ ಇಲ್ಲ ಚೆನ್ನಕ್ಕ ಅಂದವ್ರು ತೀತೀರು ಚೆನ್ನಕ್ಕ ಅಂದ ಪುದರ್ ಅವರಿಗೆ ಚೆನ್ನಕ್ಕ ಅಂದೆತ್ತಿನ ಬಾರಿ ಗೌರವ ಹೊರಪಿನಿ
ಏಕವಚನ ಲೆಕ್ಕ ಹಾಕೋಣ ಈಗ ಚೆನ್ನಕ್ಕಕ್ಕ ಅಂದ್ಲೆ ಪೊಡಿಗೆ ಚೆನ್ನಕ್ಕಕ್ಕ ಡಬಲ್ ಕಾ ಸತ್ಯ ಈನ ಸ್ಪಷ್ಟ ಕೇಳುಜಿ ರಾಜವಣ್ಣ ದೇವರೇ ಈನ ಸ್ಪಷ್ಟ ಕೇಳುಜಿ ದಾದ ಪಂಚಮಲ್ಪೇರ ಸಾಧ್ಯನೇ ಇದ್ದಿದೆ ಈ ಮೈಕ್ ಅನುಪತ್ತೊಂದು ಅವ ದಾದ ಮಲ್ಪಲ್ಲಿ ಬನ್ನಿ ಈ ಚೆನ್ನಕ್ಕ ಬಣ್ಣನ ಇಂಜಿನ ಬಣ್ಣ ಗೊತ್ತು ಯಾರು ಅಂದಾಜಿಗೆ ಮಲ್ತ ಪೋಪಣ ಅವು ಈ ದುಬ್ಬು ಎರಡು ಬಣ್ಣ ಕತ್ತೆತ್ತ ನೆನಪುಡು ಮಾತು ಹೇಳತ್ತೆ ಅತ್ತ ಕುಂಜಣ್ಣ ಎಲ್ಲಿ ಕುಂಜಣ್ಣ ಅಣ್ಣ ಅಂತ ಬಂದ್ರೆ ಅಪ್ಪಣ ಆಯ್ತು ಸುರುಟಿ ಪುದರ್ಡೆ ಅಣ್ಣೆ ಉಂಡು ಈ ಮೈಕನ್ ದಾದಲ್ಲ ಮಲ್ಪಡು ಮೈಕನ್ ದಾನೆ ಗಿಚ್ಚ ದಕ್ಕೊಡತಿ ಬಗದಲ್ಲ ಮಲ್ಪಲಿಕ್ಕೆ ಈಡ ಕೇಳು ಬಣ್ಣ ಸ್ಪಷ್ಟ ಕೇಳುಜಿ ಫಾತಿರ್ನೋ ಕೇಳುದುಂಡು ದಾದದ ಒಜೋಜಿ ಶಬ್ದವಾತ ಕೇಳುತ್ತದೆ ಏರು ಮಾತಾಡ್ಬಿಡ್ಪಣಕ್ಕಲ್ಲ ಏರು ಇಜ್ಜ ತಿರ್ಗಾಯರು ಉಂಡ ಎಂಜಿನ ಕತೆ ಎಂಜಿನ ಬುಕ್ಕ ಹಾಕಲ್ಲ ಇರುತ್ತೆ ಯಜಮಾನಿಯರ ಪುದರ್ ಬರೋಡಾಪಡು ಅಕ್ಕನ ಫಲ್ಪುನ ಪರಿಸ್ಥಿತಿ ಇಜ್ಜ ಹಾಕಲ್ಲ ಇಜ್ಜ ತಿರ್ಗಾದ ಯಾರು ಹಾಕಿರ ಪುರ ಉಂಡ ನಂದಲಿಕೆ ಶ್ರೀಕಾಂತ್ ಭಟ್ರು ಕೋಟಿಗರಟಿ ಉಳ್ಳೇರು ಮನ್ಮತಾ ಜೆ ಶೆಟ್ರು ಹತ್ತೂರು ಚೆನ್ನೈ ಕರಟಿ ಉಳ್ಳೇರು ಭಾರಿ ವರ್ಷಕ್ಕೂ ತುಂಬ ಬಲ್ಲದ ಎಲ್ಲೇ ವಿಭಾಗಡೆ ಏರು ಕಟ್ಟದು ಭಾರಿ ಆತು ಪ್ರಥಮ ಬಹುಮಾನ ದ್ವಿತೀಯ ಬಹುಮಾನ ಪಡೆಯನ ಮನ್ಮಥ ಜೆ ಶೆಟ್ರು ಶ್ರೀಕಾಂತ್ ಭಟ್ರು ಬಲ್ಲದ ಎಲ್ಲಿ ಹಿಡಿದು ಮಲ್ಲ ಮುಟ್ಟ ಕರಿನ 2-3 ವರ್ಷೋಡು ಚಾಂಪಿಯನ್ ಪಡೆಯಿನಾರು ಶ್ರೀಕಾಂತ್ ಭಟ್ರು ಕಂಬಳಗ ಮಾತ ವ್ಯವಸ್ಥೆಗಳ ಒಂಜಿ ಪರಿಪೂರ್ಣವಾದ ಸಹಕಾರ ಮಲ್ತನಾರು ಶ್ರೀಕಾಂತ್ ಭಟ್ರು ಕರೆಕ್ಟ್ ಉಳ್ಳೇರು ಅಂಜನ ಮನ್ಮಥ ಜೆ ಶೆಟ್ರು ಉಳ್ಳೇರು ಇನಿ ವಿಶೇಷವಾದ ಉಬ್ಬಾರದ ಕಂಬಳಾಡು ಉಪ್ಪಿನಂಗಡದ ಕಂಬಳಾಡು ಉಪ್ಪಿನಂಗಡದ ಕಂಬಳಾಡು ಕಡೇತ ಕುಟ್ಟಿ ಎರಡು ಚಾಂಪಿಯನ್ ಕುಟ್ಟಿ ಎರಡು ಕಡೇಕಾದ ಕಟ್ಟದು ಮೆಡ್ಲಾದ ಬಳ್ಳದ ಮಲ್ಲೆಡು ಮೆಡ್ಲಾಯಿನ ಏರು ಇನಿ ಪುತ್ತೂರದ ಕಂಬಳಾಡು ಅಡ್ಡಮಲ ಇಡ್ಲ ಉಂಡು ಒಂದು ಬಾರಿ ಕುಟ್ಟಿನ ಅಭಿಮಾನಿಗಳಿಗೆ ಒಂದು ಕುಸಿತ ವಿಷಯ ಇನಿ ಶ್ರೀಕಾಂತ್ ಭಟ್ನ ಸೆಮಿಫೈನಲ್ದ ಸಾಲ್ಡುಂಡು ಕುಟ್ಟಿಯರು ಕೋಲಾರದ ತ್ರಿಶಾಲ್ ಕೆ ಪೂಜಾರನ ಎರಲೇನೊಟ್ಟಿಗೆ ಕುಟ್ಟಿಯರು ಉಳ್ಳೇನಿ ಚಾಂಪಿಯನ್ ಕುಟ್ಟಿನ ಅಡ್ಡಬಲ ಇದೇರ್ಲು ಸಾಲಕ್ಕೆ ಬಂದಾಗ ಮಾತೇರಿಗಳ ತುಯ್ಯರ ಅವಕಾಶ ಉಂಟು ಅಡ್ಡಬಲ ಇದು ಸುರೂತ ಪಾದಾರ್ಪಣಿ ಇನಿಲಾಯೆ ಮೆಡ್ಲು ಮಲ್ಪಡದು ಮಾತೇರಿಗಳ ಆರೈಕೆ ಪಡು ಕುಟ್ಟಿಯರು ಗೆಲ್ತನ ಇಡೀ ಸಭೆಕ್ಕೆ ಬಚ್ಚಂಗಾಯಿ ಪಟ್ಟಣ ಉಬಾರಡು ನಮ್ಮ ಅದಾಣರೆ ಇಡೀ ಸಭೆಕ್ಕೆ ಬಚ್ಚಂಗಾಯಿ ಪಟ್ಟದು ಐಸ್ ಕ್ರೀಮ್ ಪಟ್ಟದು ಕುಟ್ಟಿನ ಫೈನಲ್ ಮಲ್ತದ ಬಿಡ್ತಾನೆ ಅಂಚಿತ ಒಂಜಿ ಸಂದರ್ಭ ಇತ್ತು ಅವು ಅಂದೆ ಇತ್ತೆ ಈತ ಪಾತಿರ್ನ ಲೈವ್ ಉಡು ಏರೆಗಲ ಕೇಳೊಂದಿಜ್ಜಿಗೆ ಲೈವ್ ತೂಪುನಕಲ್ಲ ಫೋನ್ ಬರೋದುಂಡು ಲೈವ್ ಉಡ್ಲ ಕೇಳೊಂದಿಜ್ಜಿ ಅಸ್ಪಷ್ಟವಾದ ಉಂಡು ಅಂಚೆ ಇದು ಕುಟ್ಟಿನ ಬಂದಾಗ ಒಂದು ಯಜಮಾನ್ರು ರಿಮೋಟ್ಗೆ ಒಂಜಿ ಬೆಟ್ಟು ಕುಟ್ಟಿಯರಿಗೆ ಈರ್ನೆಲ್ಲ ಈಡೆ ಗಜ್ಜನೆ ಆಪುಡು ಈ ಅಲ್ಪ ಮಂಜೊಟ್ಟಿಟ್ಟು ಪೊಂಜನಕಲು ಮತ್ತೆ ಉಂಟುದಾರೆ ಬೇರೆ ಗಮನಿಸಲ್ಲ ಎರಲು ಮಾತ ಬರ್ಪಾಡಿ ನಿಕಲು ಜೋಕುಲು ಪೊಂಜನಕಲು ಮಾತ ಒಂದು ಸೇಫ್ಟಿದ ಜಾಗ ಇಡ್ಬೋದು ಉಂಟು ಅವು ನಿಕಲು ಉಂಟು ಜಾಗ ಎತ್ತವು ಎರಲು ಸೀದಾ ಮೇಲ್ಗೆ ಬರ್ಪ ಬೊಕ್ಕ ವಾಪೆ ಅಂತ ಬಂದು ಬಲಿ ಪುನತ್ತು ಇತ್ತೇನೆ ಜಾಗ ಬಲಿ ಪರಜ್ಜಿ ಇತ್ತೇನೆ ಬಲಿ ಪೊಡು ಆ ಮೂಲತ್ತೆ ಜಾಯಿಂಟ್ ವೀಲ್ ಒಂದು ಕೊಂಡು ಹೊಂಟಿ ಎಂಕ ಮದ್ಮೇಲೆ ಆತಿದ್ಯ ಓ ದೇವರ ಎಂದು ಎಣ್ಮ ಗಂಟೆಗೆ ಸರಿ ಅದು ಬಲ್ಲ ಬಗರ್ದೇರು ರಾಜವಣ್ಣ ನನ್ನ ಬೆಳಿಗ್ಗೆ ಸಮಸಭಾ ಐನಕ್ಲ ಬರೋಡು ಎರ್ಮಾಲ್ದಕಲ್ಲ ಮಾಡಿದಕಲ್ಲ ಐನ ವೆರಿ ಕಡ್ಡಬಲ ಇದ ಸಾಲು ನನ್ನ ಆರ್ಕೆ ದಕ್ಕಲು ಎಂಚಿನ ವ್ಯವಸ್ಥೆ ಮಾಡ್ಕೊಂಡೇಕು ಖಾಲಿ ಮೈಕದ ಕಂಪ್ಲೇಂಟ್ ಲೈವ್ ದಕ್ಕಲ ಮೂಲ ಎಂಕ್ಲೆಗೆ ಕೇಳು ಎಂಕ್ಲು ಪಾತ್ರ ಕೇಳೊಂದಿಜ್ಜಿ ಇತ್ತವರಿಗೆ ಫೋನ್ ಮಾಡ್ತೇವೆ ಸ್ಪೀಕರ್ ದೇವಸ್ಥಾನ ಮಲ್ಪಲ್ಲಿ ಮೂಲು ಲೈವ್ ಉಡ್ ದಾಲ ಕೇಳೊಂದಿಜ್ಜಿ
ಈ ಸೆಮಿಫೈನಲ್ ಪೊರ್ತರು ಟಿವಿದ ಎದುರು ಕುಲೊಂದು ಹಾಕುಲೆಂಜಿನ ಭಜನೆ ಅಲ್ಪನ ಕಂಬಳದ ಉಮೇದ್ ಇಂಚೆ ಪುಂಡ ಸೆಮಿಫೈನಲ್ಸ್ ಫೈನಲ್ ಮತ ತೂಪುನ ಉಮೇದ್ ದಕ್ಲು ಮಸ್ತ್ ಜನ ಲೈವ್ ಉಪ್ಪೇರು ಅವಳು ಸೌಂಡ್ ಕೇಂಜಿ ಬೊಕ್ಕೊಂದು ಕೇಂಜಿ ಪಂಡ ಆ ಇಲ್ಲಡಿತ್ತಿನ ಕಂಬಳದ ಇಂಟ್ರೆಸ್ಟ್ ಇಜ್ಜನ್ನಕ್ಲು ಒರಿಯೋರು ಇಲ್ಲಲ್ಲಿ ಇತ್ತೇರಡ ಅಕಲ್ನ ಗತಿ ಎಡ್ಡೆ ಹೊಡಿರೇಗಿ ಇನ್ನ ಮರಳು ಪೂರ ಪೀರಿಯಡ್ ಬಂಡ್ಪೊಂಡು ಪೊಂಜ ನೋಕಲಿ ನಮ್ಮ ಕುಡ್ಲಾಡ್ ಕೇಂದ್ರಿಗೆ ನಿಖರದ ಇಟ್ಟು ಕೇಂದ್ರಿಗೆ ನಿಖರದಾರ ಆಕಾರ ಉಳ್ಳಾರ ನಿಖರದಾರ ಒಂದು ಆಕಾರ ಉಳ್ಳಾರ ಹಾ ಅನ್ನ ನಮ್ಮ ಕುಡ್ಲಾಡ್ ಕೇಂದ್ರ ಏರ್ ಬಣ್ಣು ದುಬೈಡ್ ಕೇಂದ್ರ ಮುಲ್ಪ ಲೋಕಲ್ ಕೇಂದ್ರ ನೋಡ್ಚ ಕುವೈಟ್ ಮತ್ತೆ ಫ್ಲೈಟ್ ಪೋಪುಂಡು ಮಾರ ಸ್ವರ ಮುಲ್ಪ ಲೋಕಲ್ ದಕ್ಲಿಕ್ಕೆ ನೋಡ್ಚ ಇತ್ತ ಪನ್ಪು ಜಾತ ಎಷ್ಟು ಸೋಕು ಅಂತ ಬದಲೆ ಪನ್ಪ ಬಣ್ಣಗಲ ಇಂಚನೆ ಉಂತೋಡು ಬಲೆ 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 ರೆಡ್ ಬಾಲ್ದಗಲ ಬಲೆ ಬಲೆ ಹೊರ್ತು ಮಾಡಿ ಕೊಡ್ಚಿ ಬಲೆ ರೆಡ್ ಕರೆ ತಗಲ ಬಲೆ ಬಿರ ಬಲೆ ನಂದಳಿಕೆ ದಕ್ಲು ಕೋಟೆ ಕೆರೆಟ್ ಕೇಂಡ ಅವು ಇತ್ತ ಕೇಂಡು ಚೆನ್ನೈ ಕೆರೆಟ್ ಹತ್ತೂರು ದಕ್ಲು ಕೇಂಡ ಅವು ಕೇಂಡು ಅಲ್ಲೇ ಮೋನೆ ಪೇಜ್ ಹೋಗಲ್ಲ ಏನ್ ಬರ್ತೀರಿ ಅವೇ ಅವು 5 ಮುಖದ ಕೇಂದ್ರ ಪೂರ ಸಮಯ ಬಕ್ಕ ಕೇಂಡು ಪೂರ ಮಾಡಿದ ಕಲ್ಲುಳ್ಳೇರು ಎರ್ಮಲ್ದ ಕಲ್ಲುಳ್ಳೇರು ಬೋಳಾರೆಲ್ಲ ಉಡುಪಿ ಕೊರಂಗ್ರಪಾಡಿದ ಕಲ ಬರಡು ನಾಯರ್ದ ಉಜ್ಜಿ ಸಾಲದ ಬೆರಿಕ್ ಈ ಸಾಲ ಬೇಗ ಆಪುಡುತ್ತೆ ಗುಡಿಯರ್ನ 2 ಬಾಲ್ದಕಲ ಗಂಟೆ ಹೊತ್ತು ಉಂತಾಳೆ ನಿರಂಜನ್ ರೈಕಲ ವೇದಿಕೆ ಮೈಕ್ ಕೇಳೊಂದುಂಡ ಬಲೆ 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 ಲೆತ್ತೋನಿ ಗಂತದ ಬಲೆ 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 2 ಬಾಲ್ದಕಲ ಉತ್ತೋಡು ದಿವಾಕರಣ ಶೇಖರಣ ಗತ್ತಡೆ ಉತ್ತವಡು ಅಲ್ಲೇ ಉತ್ತವಡು ದಿಕ್ಲೇರು ಪೋಪಣೆತ್ತು ಸೀತ ಬಲೆ ಬಲೆ ದಿಕ್ಕಲ ಬಿರಬಲ್ಬ್ಲೆ ಕೋಟಿ ಕಡೆ ತಕ್ಕಲ ಬಿರಬಲ್ಬ್ಲೆ ಓ ಮಲ್ಪ ಗಂತಡೆ ಉತ್ತಲೆ ಸತ್ಸಣ್ಣ ಓ ಸತೀಸಣ್ಣ ಡಿಪ್ ಯಾರು ಈರ್ಲೆಪ್ಪಳು ಮುಳೇ ಉತ್ತಲೆ ಗಂತಡೆ ಹಲೋ ಅಲ್ಪ ಆದರ್ಶ ಬತ್ತೇನಾ ಆದರ್ಶ ಜೀವಳು ಶೇಷ ಮಕ್ಕಳ ಹೇಮಂತಿರ್ನ ಮಗಿ ಏನ ಶೇಷ ಮಕ್ಕಳ ಹೇಮಂತಿರ್ಲ ಓ ದೇವ ಆದರ್ಶನ ಅಪ್ಪೆಮ್ಮೆ ಒಂಜಿ ಪದ್ಯ ಐತಿನ ತಿರುಗಿ ಶೇಷ ಮಕ್ಕ ಬಾಲಿನ ಗೊಬ್ಬಾಲಿ మీరు బుడియరండి గొప్ప ఇలా కుంపోయి ಈ ಬೈಕನ್ನು ದಾಯ್ತಲ್ಲ ಮಲ್ಪೈತೆ ತಿರ್ತುಕೊಳ್ತದಿಲ್ಲ ಕೇಳು ಜೊತೆ ಯಾರು ಪಣ್ಪಡ ದಾಯ್ತಲ್ಲ ಕೇಳ ಈಗ ಉತ್ತರ ಕೊರಿಯರ ಆಪುಜಿ ರಾಜವಣ್ಣ ಹಲೋ ಹಲೋ 13 ನಿಮಿಷ ಕರಿಂಡಿ ಅಲ್ಲ ಏತ 8 8 ಗಂಟೆಗೆ ಪ್ರಾರಂಭ ಮಾಡ್ತಾರೆ ಓ ಮುಗಳು ಬಲ್ಲು ಕೊಟ್ಟಾಗ 8 ಗಂಟೆ ಅದಿತ್ತದೆ 8:11 ಈಗ ಸಮಯ 8:11 ಬಿಗ್ ಬಾಸ್
ಈ ಅಂಚಪಾತಿರ ತಮಾಷೆ ಪಡವು ಈರಿಗೆ ಸಮಸ್ಯೆ ಎತ್ತುದು ಸೀರಿಯಸ್ ಕಣ್ಣು ಮಲ್ಲೆ ಮಲ್ತೇ ಬಲ್ಬಿಡಾನು ಗಂತಕ್ಕೆ ಬತ್ತು ಉತ್ತವಡು ಕುಸಲ್ ಪಾತ್ರನಾಗನೆ ಪಾತ್ರ ಏತ್ ಬರ್ತಲ್ಲ ಕುಸಲ್ ಅಂತ ಗೊತ್ತಾಯ್ಯ ಈರು ಎಂಕ ಉತ್ತಳೆ ಉತ್ತೋಡು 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 ಸ್ವಲ್ಪ ಎರು ಬುಡ್ಡ ಒಂಚೂರು ಬರೀಕ್ ಬೋಡು ಒಂದೀರು ಕರೆತ ಬರೀಟೆ ಪೋಪನಾರು ಒಳ್ಳೆ ಗೊತ್ತಾನು ರೀ ಅಪ್ಲೈ ಅಂಡ್ ಬಟ್ ನೋ ರಿಪ್ಲೈ ವಣ್ಣ ಇರೊಂಚೂರು ಉಲೈ ನಡ್ತೊಂದು ಬೋಲಿ ವಾಯ್ ಏರು ಜನ ಶಿವನೇ ಶಂಭುಲಿಂಗ ಸ್ವಲ್ಪ ಒಳಗಿಂದ ಹೋಗಪ್ಪ ಶಿವನೇ ಶಂಭುಲಿಂಗ ಅಲ್ಲ ಆಯ್ತು ಗೊತ್ತ ಮಾಯಕಾಯರ್ ಧೀರೇಂದ್ರ ಗೋಪಾಲ್ ಒಂದು ಡೈಲಾಗು ಒಂದಪ್ಪ ಶಿವನೇ ಶಂಭುಲಿಂಗ ಆ ಪದ ಆ ವಜ್ರಮುನಿನ ಡೈಲಾಗ್ ವಜ್ರಮುನಿನ ಚಿತ್ರ ಒಂಜಿ ಕಲಾನಾಯಕಿ ಅದು ಮತ್ತೆ ಫಾರ್ಮುಲಿಯಾ ಮುಕ್ಕಳು ಬುಡ್ಪೇರು ಅದಕ್ಕೆ ಒಂದವೇ ಬಲೆ ಬೆಲೆ ಗಂತರು ಹೋಗ್ತಾರೆ ಬುಡಿಯಾರ್ನೆ ನಂದಲಿಕ್ಕೆ ಶ್ರೀಕಾಂತ್ ಭಟ್ನ ಅಡ್ಡನ ಬರೆದಿರು ಕೋಟಿ ಕರೆಟ್ಲ ಹತ್ತೂರು ಮನ್ಮಥ ಜಯಶೆಟ್ನ ಅಡ್ಡನ ಬರೆದಿರು ಚೆನ್ನಾಗಿ ಕರೆಟ್ಲ ಅಂದು ದಾನೆ ಕತ್ತೆ ದಾನೆ ಬುಡಿಯರ್ನೇ ಬರೋದಿಲ್ಲೇರು ಬುಡ್ಪುಂಡಿ ಎಕಡೆ ಹೋಗಿ ತೀರ್ಮಾನ ಮಲ್ತದನಮ್ಮ 10 ನಿಮಿಷದೊಳಗೆ ಏರ್ಲೇನು ಬುಡಿಜೇರಿದಿತ್ತಲ್ಲ ರಡ್ಡು ಕರೆತ ಏರ್ಲೇನ ಬೇತೆ ಸಮಯಕ್ಕೆ ಬೇತೆ ರೀತಿ ಬಿಡ್ಪುಣ ಈ ಕರೆತ ಏರ್ಲೇನು ಬಿಡ್ದು ಮುಕ್ಕಳ ಸಮಯನ ಆಯ್ಕೆ ಬಂತು ಏರ್ ಕಮ್ಮಿಗೆ ಬೈತಾರೆ ಆಯ್ಕೆ ಮಾಡ್ಬಿಡ ಕಟ್ಟು ಬಂತದ ನಾನು ಬರೋದಿಕ್ಲೆ ಕೇಳಿದ ಚಾನ್ಸ್ ಐದು ಕಂಚನೆ ಬಿಡ್ಪಾವ್ದು ರಡ್ಡು ಬಾಲ್ದಗಳಿಗಳ ಬಲೆ ಉತ್ತದ್ಕೋಲ್ಲ ಇದಿಗಳು ಎದುರ್ದು ಹಾಕದು ಆತ್ಮೀಯ ಕಂಬಲಾಭಿಮಾನಿಗಳೇ 33ನೇ ವರ್ಷದ ಕೋಟಿ ಚಿನ್ನಯ್ಯ ಜೋಡುಕರ ಕಂಬಳಗು ಕರಿನ 2 ದಿನ ಬುಕ್ಕ ನಂಗೆ ಆರೋಗ್ಯ ಇಲಾಖೆದ ಆಂಬ್ಯುಲೆನ್ಸ್ ಸೇವೆ ಮಂತೊಂದಿಪ್ಪನಾರು ಶ್ರೀಯುತ ಕರುಣಾಕರ್ ಅವರಿಗೆ ಸಮಸ್ತ ಕಂಬಲಾಭಿಮಾನಿಗಳ ಪರವಾದ ಅಂಜನೆ ಕಂಬಳ ಸಮಿತ ಪರವಾದ ತೊಂಬರದೇದ ಸ್ವಾಗತ ಮಲ್ತೊಂದು ಅವರಿಗೆ ಶಾಲದ ಗೌರವಾರ್ಪಣೆ ಮಲ್ತೊಂದುಲ್ಲ ಒಂಚೂರು ಬೊಕ್ಕ ಧನ್ಯವಾದ ಒಟ್ಟಿಗೆ ಉರ್ದು ಸಾಲ್ ಬಾಡುದು ಕಂಬಳ ಸಮಿತಿದ ಅಧ್ಯಕ್ಷರೇ ಗೌರವಾನ್ವಿತ ಚಂದ್ರಾಶ್ ಶೆಟ್ಟಿ ಅವರಿಗೆ ಗೌರವಾರ್ಪಣೆ ಮಲ್ಪಡೊಂದು ಕೇನೊಂದಿಲ್ಲ ಹಲೋ ಬುಟಗೆ ಬರ್ತೀನತ್ತ ನನ್ನ ಪಿರಪೋಯರಿಜ್ಜಿ ನನ್ನ ಪಿರಪೋಯರ ಬುಡುಪುಜ ಗಟ್ಟಿ ಬರ್ತಾನೆ ಓಯ್ ಒದ್ದಿತ್ತು ಒದ್ದಿತ್ತು
ಉತ್ತು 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 ಶ್ರೀಕಾಂತ್ ಭಟ್ರೆ ಹಲೋ ಮನ್ಮಥಣ್ಣ ಎಕಡೆ ಹೋಗಿ ನಮ್ಮ ತೀರ್ಮಾನ ಬಲ್ತದ ಸರಿ ಬಲೆ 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 ಏರುಕೊlle ரெண்டு பால் தக்கல உத்தலை உத்தாயிர பண்ணாலும் உத்தலே ನಂದಳಿಕೆ ಶ್ರೀಕಾಂತ್ ಭಟ್ರು 2ನೇ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಹತ್ತೂರು ಮನ್ಮಥ ಜಯಶೆಟ್ರು 2ನೇ ನಂಬರ್ದಲ್ಲಿ ரெண்டு பால் தக்கல ಸಮಯ ಕಡೆ ಮುಗಿತದೆ ಆಂಡಲ ಪುತ್ತೂರದ ಮಹಾಲಿಂಗೇಶ್ವರ ದೇವರನ್ನ ಪ್ರಸಾದ ಗಂಜಿ ಪ್ರಯತ್ನ ಮಾಡ್ತಂದುಳ್ಳಾರು ಅವು ಏರಿಗೆ ಬಗೆತ್ತನಕ್ಲಿಗೆ ಆವಡು ಸರಿ ಓಳು ಏರು ಉತ್ತಾಯ ಪಂಡ ಉತ್ತಾದ ಕೊರ್ಲಿ ಬಲೆ ಬಲೆ ಗತ್ತು ಬಲೆ ಗತ್ತು ಬಲೆ ಊದಿಗಳು ಉತ್ತ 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 ಉಡು ಉತ್ತ ಉಡು ಉತ್ತ ಉಡು फिर अमल पे रचना अरे संभाल पड़ो दया पूछी सरमल पे आप जाइए सरमल पे अड़े दया पूछी ईरा पूछी बड़ा पूछी सरमल पड़ो पिता पड़ो ಆತ್ಮೀಯ ಕಂಬಳಾಭಿಮಾನಿಗಳೇ, ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಗು ಇತ್ತೆ ವೇದಿಕೆಗೆ ಆಗಮಿಸಿದ್ದಾರೆ ಶ್ರೀಯುತ ವಸಂತ ಕೆದಿಲಾಯರೆ, ಮುಖ್ಯ ಅರ್ಚಕರೇ, ಮಹಾಲಿಂಗೇಶ್ವರ ದೇವಸ್ಥಾನ ಪುತ್ತೂರು, ಕೋಟಿ ಚೆನ್ನಯ್ಯ ಕಂಬಳ ಸಮಿತಿಯ ಅಧ್ಯಕ್ಷರಾಯಿನ ಸನ್ಮಾನ್ಯ ಚಂದ್ರ ಶೆಟ್ಟಿ ಅರೆ ಗೌರವಾರ್ಪಣೆ ಮಲ್ಪಡೊಂದು ಕೇನಂದು. ಹಲೋ ಇಂಚಾ ಅಂಡ ನನೂರಿ నేను ప్రశ్న ఉల్పడి ఎక్కడ దాన్ని నీకు ముడ్చారు ಇದು ಲಾಸ್ಟ್ ಚಾನ್ಸ್ ಪ್ರಶ್ನೆಗೆ ಅವಕಾಶ ನೆಜ್ಜಿ ನನ್ನ ಇತ್ತ ಉತ್ತಾಯರನ ಏನು ಕೊರಿಯರ್ ಆಯ್ಜಿಡ ಅಕ್ಕಳಕ್ಕಳ ಕರೆಕ್ಟ್ ಅಕ್ಕಳಕ್ಕಳ ಗಿಡ ತೊಂಬಾಡು ಟೈಮ್ಗೂ ನಮ್ಮ ಆಯ್ಕೆ ಮಲ್ಪಗ ఒక మీటింగ్ దై కథ బాతి ఉందా ఆగింది
ಪೊಕ್ಕಡೆವು ಹಾ ಇತ್ತೆ ನಿಖರ ನ್ಯೂಸ್ ದಾರಿಗೆ ಕ್ವಶನ್ ಬರೋದು ನಿಕ್ಕೆ ಎರಡು ಆ ಕಡೆ ಬೈಟ್ ತುಂಡೇರಾರು ಪುತ್ತೂರು ಕಂಪ್ಲೇಂಟ್ ಇಚ್ಚ ಅಪ್ಪಣ ಇತಿಹಾಸ ಆಪುಣದು ಮತ ಬಂಡೆ ಇತ್ತಗೆ ಆ ಕಡೆ ಪಾತೇನಾರು ಓಡೇ ಹೋಗಿರೋದು ಇಟ್ಟು ಕ್ವಶನ್ ಮಾರ್ಕ್ ಬರೋದು ಅಂದ ಅಕುಲ್ ಕೇಳಿದ್ರೆ ಮುಲ್ತ ಪರಿಸ್ಥಿತಿ ಆಕ ಕೇಳೋಕ್ಲೆ ಗೊತ್ತುಜೆ ಇರ್ ಬಣ್ಲೆ ನಿಖರ ನ್ಯೂಸ್ ನಾನು ಪಣ್ತೀನಿ ಅಂದಿ ಅನ್ನೋತರ ಆಕಾರ ಐತೆ ಏನ್ ಬಣ್ಲಿ ಆ ಚಾನೆಲ್ ಪುದರೆ ನಿಖರ ಅಂದ್ ಬುಡುಪಿರಂದು ಎನ್ನದು ಮಾತ ದಂಬು ಕಟ್ಟದು ಒಂತೊಂದು ಒಂದುಲ್ಲೇರು ಅಂಡ ಮಕ್ಕಳು ಬುಡುಪುನ ಅಂದಾಜಿ ನಲ್ಲ ತೋಜು ಒಂದು ಇಜ್ಜಿ ಹಲೋ ಅಲ್ಪ ಏರು ಚೆನ್ನೈ ಕಟ್ಟೆ ಜೋಕ್ಲು ಪುರ ತಟೋಲ್ ಲೆಕ್ಕ ದಿಕ್ಲು ಉಳೈ ಬಲೆ ಜೋಕ್ಲು ಪುರ ಉಳೈ ಬಲೆ ಜೋಕುಲು ಈತ್ ಬರ್ತಾಂಡ್ ಮಗ ಜೋಕುಲು ಉಳೈಲ ಬೋಬಿದೆ ಇಲ್ಲ ಬರುವ ಪಂಡೆ ಏನು ಪಂಡೆ ಆ ಜೋಕುಲು ಪುರ ಗೇಟ್ ಹಿಡಿದು ಉಳೈ ಬರ್ತಾರೆ ನಿಕ್ಲು ಪುರ ಪಿದೈ ಉಳೈಗೆ ತೇಳಿದ್ರೆ ಏನ ಜೋಕ್ಲು ಎದುರು ಬರೋಡು ಸ್ವಲ್ಪ ಏನ ದಿಕ್ಲೆ ತುಳು ಬರ್ಪಡಾಗ್ಲಿತ್ರ ಆ ಜೋಕ್ಲೇನು ಪುರ ಉಳೈಲೆ ತೊಲ್ಲೆ ಅಂಚತ ಐಕೆ ನಾನೇ ಇಂಚಿನ ಉಂಡ ಐಕೆ ಉದ್ದು ಕೊಂಚ ಅಡ್ಡ ಪಟ್ಟಿ ಕೊರಡು ಬೊಕ್ಕ ಅಂಚಲ 100 ಉಂಡ ನಾಯ್ದಕ್ಕೆ 100 ಇಲ್ಲಕ 100 ಎಲ್ಲೆಲ್ಲಿ ಜೋಕ್ಲೆ ಬರ್ರೆ ಸರಿ ಸಲೀಲ್ ಸಾಕು ಆರೆಗೆ ಪೋಯರ ಬಲ್ತನೆ ಓ ಶೇಖರ್ ಶೆಟ್ಟಿ ನಮ್ಮ ವಾಲಂಟಿಯರ್ ಆರೆಗೆ ಅಜ್ಜಿ ಪೋಯರ ಬಲ್ತನೆ ವ್ಯವಸ್ಥೆ ಅಂದವೆ ಬಲೆ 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 ಟೈಮ್ ಏತಂಡು ಅದು ಏತಂಡು ಬಲ್ಲಿ ಹಲ್ ಕಂಬಳಾಭಿಮಾನಿಲೆ ಕರಿನ ಕೋಡೆಲ್ಲ ಇನ್ನಿಲ್ಲ 2 ದಿನ ದಿಂಚಿನಕ್ಕೆ ಆರೋಗ್ಯ ಇಲಾಖೆದ ಅಧಿಕಾರಿಗಳೇ ಐಟಿ ಪ್ರಾಮುಖ್ಯವಾದಿ ಡಾಕ್ಟರ್ ಸುಷ್ಮಿತಾ ನೆಲ್ಲಿಕಟ್ಟೆ ಒಕ್ಕನೆ ಆರನ ಒಟ್ಟಿಗೆ ಸಹಾಯಕಿಯಾದ ಅಮಿತಾ ಮೊಗಲಿ 2 ಜನದ ಸೇವೆ ಆರೋಗ್ಯ ಇಲಾಖೆದ ಈ ಅಧಿಕಾರಿಗಳಿಗೆ ಕಂಬಳ ಸಮಿತಿಯ ಅಧ್ಯಕ್ಷರೇ ಗೌರವಾನ್ವಿತ ಆರೋಗ್ಯ ಇಲಾಖೆದ ಅಧಿಕಾರಿಗಳಿಗೆ ತುಂಬ ಹೃದಯದ ಧನ್ಯವಾದಗಳನ್ನು ಅಲ್ಲೇ ಉಂಟಾಳೆ ಸರಿ ಮಲ್ತು ಅವೇ ಬಲೆ ಬಲೆ ಬೇಗ ಬಲೆ ಬೇಗ ಬಲೆ ಅಗಲ ಉಂಟಾದೇರು ಬಲೆ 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 ரெண்டு பால் தக்கல ஒட்டிக்க பலே கத்துக்கு ரெண்டு பால் தக்கல போட்டு வதிக்கல ரெண்டு பால் தக்கல ஒட்டிக்க பலே கத்துக்கு பலே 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 திக்கல பலே பலே சென்னை கர்த்தக்கல பலே பலே பலே
ರಾಜವಣ್ಣ ಓ ಹಲೋ ಹಾ ಇದು ಆಪುಜಿ ಆಪುಜಿನ ಬಂಡ ಈ ಎಂಚಿನ ನಮ್ಮ ಎಂಚಿನ ತೀರ್ಮಾನ ಮಲ್ತಾ ಅಂತ ಬಿಡ್ಪಲ್ಲಿ ಇತ್ತೆ ಓಟಿ ಕರತ್ತೆ ಇರ್ಲೇನ ಮಕ್ಕಳು ಬಿಡೋದು ಬರ್ಬೇರು ಅಲ್ಪ ಟೈಮ್ ವ್ಯವಸ್ಥೆ ಮಾಡ್ಬಿಡಿ ಇರುವ ಎಷ್ಟು ಟೈಮ್ ಮಾಡಿ 27 ನಿಮಿಷ ಆಡಿ 10 ನಿಮಿಷ ಕೊಡ್ಬಿಡಿ ಕೋಟಿ ಕರತೆಗಳನ್ನ ಬಿಡ್ಬೋದು ಬರ್ಪೇ ಮಕ್ಕಳ ಟೈಮಲ್ಲಿ ರೆಕಾರ್ಡ್ ಮಾಡ್ಬಿಡಿ ಆಪಡಿ ಮುಖ ಚೆನ್ನಾಗಿ ಕರತೆ ಇರ್ಲೇನ ಬಿಡೋದು ಬರ್ಬೇರು ಅಕ್ಕಳ ರೆಕಾರ್ಡ್ ಮಾಡ್ಬೇಕು ಏರು ಕಮ್ಮಿ ಸಮಯಕ್ಕೆ ಬಲ್ತಾರೆ ಅಕ್ಕಳ ದುಬ್ಬಗ ತೇರ್ಗಡೆ ಮಲ್ಪಗ ಜಾವತ್ತ ಅಣ್ಣ ಬಿಟ್ರೆ ಜಾವ ಮಾತಾಡು ದಿಕ್ಲ ಫಾಲ್ಟ್ ಇಜ್ಜಿ ಅತ್ತ ಏಕಲ ಫಾಲ್ಟ್ ಮಾಡಿ ಏಕಲೆ ಕಂಬಳ ಮುಗಿಯೋಳು ಉತ್ತಾರೆ ಉತ್ತಾರೆ ಬಲೆ ನಿಖಲು ಉತ್ತ ಕೊಡ್ಲೆ ಬಲೆ ಈಡೆ ಕೊಡ್ಲೆ ಏರು ಕೊಡ್ಲೆ ಈಡೆ ಏರು ಕೊಡ್ಲೆ ಬಲೆ ನನ್ನ ಕೆಮರದಾರು ಇರು ಒಂಜಿ ಬರಿಟ್ ನೆಲೆ ಅವಡು ಅಂದ ಅಲ್ಪ ಎದುರುಡು ಇರುಳ್ಳಿ ಆರು ಒಂಜಿ ಚಂಚಲ ಸ್ವಭಾವ ಉಡುಲಿರು ನೆಲೆ ಅವಡು ಒಂಚಿಕಿಡು ಅವಳು ಸಾಲದ ಇರಲು ಬರೋದಿಲ್ಲ ನೆಟ್ಟ ಆತಿಜಿದು ಮಲ್ಪಳಕ್ಲೆ ಏರು ಪುರ ಪನ್ನೀರ್ ಅದಕ್ಕೆ ಅವಕಾಶ ಕೈ ತೆರ್ಪಲೆ ಆತಿಜಿ ಮಲ್ಪಳಕ್ಲೆ ಒರಿ 2 ಜನ ಮಾತ್ರ ಬರೋಡು ಏರು ಏರು ಮದೋಣ ಒಂದಿತ್ತು ನೆಟ್ಟ ಆತಿಜಿದು ಮಲ್ಪಳಕ್ಲೆ ಏರು ಪಿರಾವಡು ಆತಿಜಿ ಬಂಡ ಕೇಳ್ದು ಹೆಚ್ಚಿ ಅಕ್ಕಳು ಪಿದ ಕಡ್ಬಿಡೋಣ ಒಂದಿಕ್ಲೆ ಮಾತಾಡ ಆತಿಜಿ ಬಂಡ ಒಂಚ ಗಿಡಪ್ಪನ ಐದು ಅಲ್ಪ ಮಾತಾಡ್ಬಿಡ್ಪಳಕ್ಕೆ 2 ಜನ ಆಗ್ತದೆ ಪಿರಾವದಾಗ ಆತಿಜಿ ಬಂಡ ಅಕ್ಕಳಿಗೆ ಪಿದ ಬೋಡವು ಉಂದಳೆ ಈರೊಂದು ಆಯ್ನತ್ತು ಬರಿಯೇ ಬರೋಡು ಒಂದೇ ಅದು ಒಲ್ಪಾಡ್ದು ಉತ್ಪತ್ತಿ ಆಯ್ನಿ ಹಲೋ ನನ್ನೈತೆ ಯಾಕಂದ್ರೆ ನಮ್ಮ ತೀರ್ಮಾನ ಮಲ್ತೇನೆ ಜಾರಿ ಕಣ್ಣೋಡು ಮುಕ್ಕಳು ಸಾಲಿಗೆ ಬುಡುಪುಜೇರು ನನ್ನಂಚೆ ಮಲ್ಪನು
ನಮ್ಮ 33 ಕಂಬಳ ಚೂರು ವೇಗಡು ಪೋದಿತ್ತಡು ಎಂತಡು ಇತ್ತಡು ಇಕಲೆ ಒಂಜಿ 10 ಗಂಟೆ ಕಂಬಳ ಮುಗಿಪು ಕಾದಿತ್ತ ಸಾಹಿತ್ಯ ಪರ್ವತ ಸ್ವಾಗತ ಅಂಚನೆ ನಮ್ಮ ಕೂಟದ ಉಪಾಧ್ಯಕ್ಷರ ಗೌರವ ಸೋಡ ಪಂಡದ ವಿನಂತಿ ಬಂದದ್ದು ಇದು ನನ್ನ ಈ ಖಾತೆ ಮಾಡಕ್ಕೆ ನಾಯಪುಡು ಬಲಿ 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 ನಿಖಿಲ್ ಎತ್ತು ಉತ್ತ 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 ನಾಳೆ ಅಡಿಗೆ ಉತ್ತರೆ ಅವು ಒದ್ದಿತ್ತು ಓಲುಡ್ಡಿ ಎಕ್ಕಡೆ ಆಪುಜಿ ನಿಖಿಲ್ ಸರಿಮಲ್ ತಗೋಚಾ ನಡಪೋದು ಬಣ್ಣ ಸರಿಮಲ್ ಪ್ಲೇ ಏತ್ ಸರ್ತಿ ಏರುಗೋರಿ ಇರಾಕಲ್ಲ ನಿಖಿಲ್ ಗಂಟೆ ಉತ್ತರಾಗ ಸರಿ ಇದ್ದಿದ್ದು ಬಣ್ಣ ಇಲ್ಲಿ ಕೇಳಿ ಹೇಳಿದ್ದಾನ ನಿಖಲ ಎಲ್ಲ ನಿಖಲು ಸರಿ ಮಲ್ತು ಇತ್ತೇನೆ ಮಲ್ತೋಡು ಉದ್ದ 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 ಬಲೆ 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 ನಿಖಲು ವರ ಓದ್ತಾರೆ ತುಕ ಮುಕ್ಕಳು ತಾಯಿ ನಡೆಗೆ ದಿಕ್ಲೆಗೆ ಆಯ್ತು ನಿಖಲು ವರ ಓದ್ತಾರೆ ತುಕ ಬಲೆ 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 ಹಲೋ ಓ ಓ ಅವಸರ ಮಲ್ಪಡ್ಜಿ ಇಜ್ಜಿ ಅವಸರ ದಾಲಜ್ಜಿ ಬುಡೋಡತ ಅವಸರ ಆಯ್ತು ಎಲ್ಲ ಎಲ್ಲ ಬುಡೋಡ್ಚ ಮಲ್ಲೇಜ್ ಮಲ್ಲೇಜ್ ಪಣ್ಪನೇನು ಪೂರ ಪಣ್ತುಂಡು ಉತ್ತ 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 ಹಾ ಕೊಂಡ್ರೆ ತುಕ ಆಡಿ
ಹಲೋ ರಡ್ಡ್ ಕರೆಕ್ಟ್ಲ ಇರುತ್ತೆ ಯಜಮಾನ್ರಕ್ಲು ಉಲ್ಲಿರತ್ತೆ ಅಕಲ್ನವರು ಕೇಳಲಿ ದಾದ ಮಲ್ಪಕಂದ್ ಕೇಳಲಿ ಅಕಲ್ ಒಂದು ಅಭಿಪ್ರಾಯ ಎಕ್ಕಲಿದಾಯಿ ಪನಿಷ್ಮೆಂಟ್ ಕೇಳು ಅಕಲ್ ಒಳ್ಳೆಯರು ದಯಪಣ್ಣ ಎಕ್ಕಲ ಉತ್ತಾದ ಕೊರ್ಪ ಅಕಲ್ ಉತ್ತಾಯಿ ನಡೆಗೆ eru ಗೊತ್ತು ಕೊರ್ಪ ಇಂಚ ಮಾತ ವ್ಯವಸ್ಥೆ ಪಾತಿರ್ಬೇರೆ ಆನೊಬ್ಬನೆಟ್ಲ ವರ ತುಯ್ಯ ಇಚ್ಚಲ ತುಯ್ಯ ಅಚ್ಚಲ ತುಯ್ಯ ಬಿಡ್ತಾರೆ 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 ದಿಕ್ಕಲು ಬೋಡ್ಚಿ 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 ಉತ್ತಲೆ ಬಲೆ ಬಲೆ ದಿಕ್ಕಲ ಬಲೆ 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 ಉಡ್ತಾರೆ ನಂದಳಿಕೆದಕ್ಕಲು ಕೋಟಿ ಕರೆಟ್ ಚೆನ್ನೈ ಕರೆಟ್ ಹತ್ತೂರ್ದಕ್ಕಲು ಬಲ್ಲದ ಮಲ್ಲ ವಿಭಾಗದ ನಾನೊಂದು ಸೆಮಿಫೈನಲ್ ಸಾಲ್ದಿರ್ಲು ಚೆನ್ನೈ ಕರೆತ ಹತ್ತೂರು ಮನ್ಮತಾಜಯ ಶೆಟ್ಟರ್ 2ನೇ ನಂಬರ್ದಿರ್ಲು 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳಕೋಟಡು ಬಲ್ಲದ ಬಲ್ಲ ವಿಭಾಗಡು ನನ್ನ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದೇರೆ 11:25 11:52 ಅಣ್ಣ ನಿಗ್ಲೆಗೆ ಏತ ಸತ್ಯ ಪಂಡ್ಲ ಅರ್ಥ ಆಪಜಿ ಮಂಜೋಟಿ ತಲ್ಪ ಏರ್ಲ ಉಂತಡೆ ಪಣ್ಣದು ಫೈನಲ್ ಪ್ರವೇಶ ಮಲ್ದಿನ ಹತ್ತೂರು ಮನ್ಮತಾಜಿ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಬಾರಾಡಿ ನತೇಶ್ ಸಪಲಿಗೆರು ಬಲ್ಲದ ಮಲ್ಲೇರನ್ನು ಫೈನಲ್ ಕರೆದಪ್ಪರೆ ಕೊಳಕೇರಿ ಉತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂತಲ್ಲ ಹತ್ತೂರು ಮನ್ಮತಾಜಿ ಶೆಟ್ಟರ್ಲ ಇದು ಬರೋಣ ಸಮ ಬತ್ತನಕ್ಲು ಎರ್ಮಾಲ್ ರೋಹಿತ್ ಹೆಗ್ಡೆನ 2ನೇ ಬರೆದಿರಲ್ಲ ಮಾಣಿ ನಾಗರಾಜ್ ಶೆಟ್ಟರ್ನ 2ನೇ ಬರೆದಿರಲ್ಲ ಕರೆಕ್ಟ್ ಒಳ್ಳೆಯರು ಚೆನ್ನೈ ಕರೆಕ್ಟ್ ಎರ್ಮಾಲ್ ದಕ್ಲು ಚೆನ್ನೈ ಕರೆಕ್ಟ್ ಮಾಣಿ ದಕ್ಲು ಕೋಟಿ ಕರೆಕ್ಟ್ ಎರ್ಮಾಲ್ ದಕ್ಲು ಐದ ಬೆರೀಕ್ ಅಡ್ಡಬಲ ದಕ್ಲ ಅಲದಂಗಡಿ ಸತೀಶರ್ ಹೊರ ಬೋಡಿನಿ ನನ್ನ ಬೆರೀಕ್ ಅಡ್ಡಬಲ ದಕ್ಲು
ಬೋಳಾರ ತ್ರಿಶಾಲ್ಕ ಪೂಜಾರ್ಲ ಉಡುಪಿ ಕಾಂಗ್ರೆಸ್ ಮಾಡಿದಕ್ಲು ಇರುವೈಲ್ ದೊಡ್ಡ ಗುತ್ತದಕ್ಲು ನಾರಾಯ ರಕ್ಷಿತ್ ಜೈನ್ ಹಲೋ ಸುಧನಾ ಇತ್ತೆ ಸಮಾಸಮ ಹೊತ್ತನಾಗ್ಲತಿ ಯರ್ಮಾಳ್ ರೋಹಿತ್ ಹೆಗಡೆ ರಡ ನಂಬರ್ದಲ್ಲೂ ಕೋಟಿಕರೆ ಮಾಣಿ ನಾಗರಾಜ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಚೆನ್ನೈ ಎಕರೆ ಚೆನ್ನೈ ಎಕರೆ ಮಾಣಿ ನಾಗರಾಜ್ ಶೆಟ್ಟರ್ನ ರಡ ನಂಬರ್ದ ನಾವರ್ದ ಮಲ್ಲರ್ಲಿಗೆ ಕೋಟಿಕರೆ ಯರ್ಮಾಳ್ ರೋಹಿತ್ ಹೆಗಡೆ ರಡ ನಂಬರ್ದ ನಾವರ್ದ ಮಲ್ಲರ್ಲಿಗೆ ಕುಂದ ಬಾರಂದಾಡಿ ಮಾಸ್ತಿ ಕಟ್ಟೆ ಸ್ವರೂಪಿರಿ ಮಾಣಿ ನಾಗರಾಜ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ಗಿಡ ಬೇರೆ ಯರ್ಮಾಳ್ ದೇರಿಯರ್ ಗಿಡವನು ಸುಧನಾ ನಕ್ರದ ಎರ್ಲಿ ನೀರ್ ಗಿಡವನು ನಕ್ರ ಪವನ್ ಮಡಿವಾಳ್ರು ಯರ್ಮಾಳ್ ರೋಹಿತ್ ಹೆಗಡೆ ರಡ ನಂಬರ್ದಲ್ಲಿ ಗಿಡ ಬೇರೆ ಅಣ್ಣ ಪಿದೆ ಬಲ್ಲೆನಾ ಪಿದೆ ಬಲ್ಲೆ ಮಾತಿಲ್ಲ ஒரு ಏರ್ಲುತ್ತರಬಲ್ಲಿಂದ 20 ಮನಿ ಪೋಡಾವು 20 ನಗಲು ಉತ್ಲೆಮ್ಮ 20 ನಗಲು ಬಿಡ್ತು ಬಾಕಿದಲ್ಲಿ ಏರ್ಲ ಒಂದು ತೆರಬಲ್ಲಿ ಅಂದ ಏರ್ಲ ಉಂತರಬಲ್ಲಿ ಕುಲ್ಲರ್ ಪಿದೆ ಬಲ್ಲೆನಾ ಅತರ ಕುಲ್ಲರ್ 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 ನೀವು ಉಮೇದ್ ಮಂಜುಟ್ಟಿಡ ನೀ ಕಮಲತ್ತು ವರ ಬಾರಿ ರುಚಿ ಸಿನಿಮಾ ಟಿವಿ ಪಾದು ನಾಯ್ಕಿಲ್ಲ ಥಿಯೇಟರ್ ನಾಯ್ಕಿಲ್ಲ ವ್ಯತ್ಯಾಸ ಇಟ್ಲ ಓಹೋ ಉಡುಪೇರಣ ಬೇಗ ಯರ್ಮಾಳ್ ರೋಹಿತ್ ಹೆಗಡೆರ್ನ ಯರ್ಮಾಳ್ ರೋಹಿತ್ ಹೆಗಡೆರಿಗೆ ಕೋಟಿಕ್ಕರೆ ಮಾಣಿ ನಾಗರ ಶೆಟ್ರನ್ನ ಬಿ ಇರ್ಲಿಗೆ ಚೆನ್ನೈ ಕರೆ ನಕ್ರ ಪವನ್ ಮಾಡಿ ವಾಳರಿ ಯರ್ಮಾಳ್ ರೋಹಿತ್ ಹೆಗಡೆ ರಡ್ಡ ನಂಬರ್ದಲ್ಲಿ ಗಿಡ ಬೇರೆ ಕುಂದಬಾರಂದಾಡಿ ಮಾಸ್ತಿ ಕಟ್ಟೆ ಸ್ವರೂಪೇರಿ ಮಾಣಿ ನಾಗರ ಶೆಟ್ರನ್ನ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ అయితే బెరీత రెడ్ 4 ಸೆಮಿಫೈನಲ್ ಅಂಡ ಬೊಕ್ಕ ಫೈನಲ್ ಹಂತದ ಸ್ಪರ್ಧೆ ಕರೆಕ್ಟ್ ಜಪ್ಪಾರ ಹಲೋ ಓ ಅಡ್ಡ ಪಲದ ರಡ್ಡು ಸಾಲದ ಬೆರಕ್ಕೆ ಸಮಸಮಯನಕಲು ಬರಡುತ್ತೆ ಅಂದೆ ಬಲ್ಲುದ ಇಲ್ಲ ವಿಭಾಗಗಳು ಸಮಸಮಯನಕಲು ನಗ್ನೆತ್ತ ಬೆರಿಕೆ ಬರು ಜರ್ಗೆನಾ ನೆತ್ತ ಬೆರಿಕೆ ಅಡ್ಡ ಪಲದ ಸಾಲದಕಲು ಅಡ್ಡ ಪಲದ ರಡ್ಡು ಸಾಲದ ಬೆರಕ್ಕೆ ಕಾರ್ಕಳ ಕಾಬೆಟ್ಟು ತಗಲ ಕಡಂದಲ ಮಡಾಬೇಡ ತಗಲ ಬರಡು ಹಾ ಯರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಮಾಣಿ ನಾಗರಾಜ್ ಶೆಟ್ರ್ನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಸೆಮಿಫೈನಲ್ ಸಾಲು ವರ ಸಮ ಬರ್ತದೆ ಪಿರವರ ಫೈನಲ್ ಪ್ರವೇಶದ ಸ್ಪರ್ಧೆ ಕರೆಕ್ಟ್ ತಯಾರೊಂದು ಕೋಟಿ ಕರೆಕ್ಟ್ ಯರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ರಡ ನಂಬರ್ದಲ್ಲೂಳ ಚೆನ್ನೈ ಕರೆಕ್ಟ್ ಮಾಣಿ ನಾಗರಾಜ್ ಶೆಟ್ರ್ನ 2ನೇ ನಂಬರ್ದಲ್ಲೂಳ ನಕ್ರೆ ಪವನ್ ಮಡಿವಾಳ್ರೆ ಯರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ರಡ ನಂಬರ್ದ ನಾವೃತ ಮಲ್ಲ ವಿಭಾಗದಲ್ಲಿ ಗಿಡಬರೆ ಕುಂದಬಾರಂದಾಡಿ ಮಾಸ್ತಕಟ್ಟೆ ಸ್ವರೂಪೇರು ಮಾಣಿ ನಾಗರಾಜ್ ಶೆಟ್ರ್ನ 2ನೇ ನಂಬರ್ದ ನಾವೃತ ಮಲ್ಲ ಗಿಡಬರೆ ಅಣ್ಣ ಆಲ್ರೌಂಡರ್ ಶೆಟ್ರ್ ಅಣ್ಣ ಬೋಳಾರದಕ್ಕಲ್ಲ ಉಡುಪಿ ಕೊರಂಗ ಪಾಡದಕ್ಕಲ್ಲ ಕರೆಕ ಬಲೆ ಒಂಜಿ ಬೇರೆ ಶೆಟ್ರ್ ಈ ಸಾಲದ ಬ್ರೇಕ್ ನೆಗಲಿಗೆ ಸಾಲು ಬಲೆ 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 ಕರೆಕ ಬಲೆ ಐತ ಬರೀಕ್ 20 ದೊಡ್ಡ ಗೊತ್ತದಕ್ಕಲ್ಲ ನಾರಾವಿದಕ್ಕಲ್ಲ ಐತ ಬರೀಕ ಬಲದಲ್ಲಿ ಸಮಾಸಮಾಯನಕಲು ಕಾರ್ಕಳ ಕಾಬೇಟದಕ್ಕಲ್ಲ ಕಡಂದಲ ಮಡಬೇಟದಕ್ಕಲ್ಲ ಬಲೆ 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 ಅಣ್ಣ ಬಲ್ಲುದ ಮಲ್ಲರನ್ನ ಫೈನಲ್ ಕರೆದೆ ಬರಡು ಕೊಡಕ್ಕಿರುವತ್ತೂರ್ದಾಗಲ್ಲ 10 ಮನ್ಮಥ ಜಯಶೆಟ್ರಲ್ಲ നേർപ്പകരി ಇದೆ ಒಂಜಿ ಬಾಲಕಲು നേർപ്പകರ್ದಾನೆ ಬೊಕ್ಕೊಂಜಿ ಬಾಲಕಲು നേർപ്പകರ್ಲಿ ಸಂದರ್ಭ ಬಿಡುತ್ತೇರಿ ತೋರ್ತು ಯರ್ಮಾಳ್
ರೋಹಿತ್ ಹೆಗಡೆ ರಡ್ಡನೇ ನಂಬರ್ದಲ್ಲೂ ಕೋಟಿಕರೆ ಮಾಣಿ ನಾಗರಾಜ್ ಶೆಟ್ಟರ್ ರಡ್ಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ஒரு சம பத்தது நான் ஒரு ಫೈನಲ್ ಹಂತಕ್ಕೆ ತೇರ್ಗಡೆ ಪರಂಚಿನ ಸ್ಪರ್ಧೆಡುಳ್ಳೆ ಬಲೆ ಬಲೆ ಗಂತುಡ್ತಲೆ ಬಲೆ ಗಂತು ಬಲೆ ಜಲ್ದಿ ಬಿಡೋಡು ಮಾತ್ರ ಯಾಕಂದ್ರೆ ಒಂಚೂರು ತಡಾಂಡ್ ಹಳದ ಅಂಗಡಿ ಸತೀಶ್ ದಾದಾವಡು ಈ ತರಕ್ಕೆ ಬರೋಡ ಯಪ್ಪ ಇತ್ತದ ಸಾಲಿಗೆ ಬೋಡ ಇತ್ತನೆ ಬೋಡು ಓ ಸತ್ಸರ ಸೇರಡು ಮಲ್ಲ ಸೇರಿತನ ಸತ್ಸೇರು ತೇರಡು ಮಲ್ಲ ತೇರಿತನ ಕಾಮತೇರು ಪೇರಡು ಮಲ್ಲ ಪೇರಿತನ ಸುದೀಪೇರು ಹಳದಂಗಡಿ ಸತೀಶರು ಅವ್ರ ಅರ್ಜೆಂಟ್ ಬೋರ್ಡ್ಗೆ ಇರ್ಪಾಂದಿರ್ಲಿ ಬಿಡುಜೇರು ಗಂತು ದಡೆ ಬರೋಡು ಗಂತ ದಡೆ ಬರೋಡು ಬತ್ ಉತ್ತುಂಡ್ಲಯ ಅವರಲ್ಪ ಅದೇ ಕರೆಕ್ಟ್ ಜಪ್ಪುಡ್ನಲ್ಲಿಜ್ಜೆ ಕೋಟಿಕ್ಕರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆರಿಗೆ ಚೆನ್ನೈಕರೆ ಮಾಣಿ ನಾಗರಾಜ್ ಶೆಟ್ರೆಗ್ ಸಮಾದ್ ನಾನಾ ನೀನಾ ಅಣ್ಣ ಉಡುಪಿ ಕೊರಂಗ್ರಪಾಡಿ ತಗಲ್ ಬರ್ತಾರ ಏರೇ ಉಡುಪಿ ಕೊರಂಗ್ರಪಾಡಿ ತಗಲ್ ಬರ್ತಾರ ಕೋಲಾರ ತಗಲ್ ಬರ್ತಾರೆ ಉಡುಪಿ ಕೊರಂಗ್ರಪಾಡಿ ಪಡಮಣ ತಗಲ್ ಬತ್ತಾಂಡಾಗಲ್ಲ ಬತ್ತ ಆತ ಎಕಾಡ್ ಬೈದೇರೆ ಈಗರ್ಲು ಅನ್ಪಿದೆ ಬರ್ನೆ ಇತ್ತ ಬರೀಕ್ 20 ದೊಡ್ಡ ಗುತ್ತಕಲ ನಾರಾವಿದಕಲ್ಲ ಬಲ್ಲವೆಲ್ಲ ಇತ್ತ ಬರೀಕ್ ಬಲ್ಲವೆಲ್ಲ ಸಮಾಸವಾಯನಕಲ್ಲ ಇತ್ತ ಬರೀಕ್ ನಾವರದೆಲ್ಲ ಪ್ರಡ್ ಸೆಮಿಫೈನಲ್ ಸಾಲದಕಲ್ ತಯಾರಿ ಪಡು ಸಚ್ಚೇರಿ ಬತ್ತೇರಾ ಬಿಡ್ರ ನಿತ್ತೆ అడే ఉంతవరా నిఖిల్ ಲೆಪ್ಪಲೆ ನಿಖಿಲ್ ಬಲೆ ಲೆಪ್ಪಲೆ ಮೇಲೆ ಲೆಪ್ಪಲೆ ಬಲೆ ಎರ್ಲೆ ಮುಂತವರ ಪನ್ನಡೆ ಉಂತ ಕೊರಡು ಅಡಪಲ ಸಾಲ ಕರೆಕ್ಟ್ ಬಲೆ ಲೆತ್ತುಂತಲೆ ಆಕಲು ಉಂತದೆ ನಿಖಿಲ್ ಲೆತ್ತುಂತಲೆ ಉಂತವರ ಪನ್ನಡೆ ಉಂತವಡು ಬಿಡ್ರನೆ ತಡೆಜ್ಜಿ ಬಲೆ ಪಿರಬಲೆ ಗಂತಡುಂತಲೆ ಪರಡು ಬಾಲ್ದಕ್ಕಳು ಗಂತಡುಂತಲೆ ಆತ್ಮೀಯ ಕಂಬಳಾಭಿಮಾನಿಗಳೇ 33ನೇ ವರ್ಷದ ಜೋಡುಕರೆ ಕಂಬಳದ ಈ ಒಂದು ಸಮಾರೋಪ ಸಮಾರಂಭದ ಅತಿಥಿಗಳಾಗಿ ನಮ್ಮ ಜೊತೆ ಇದ್ದಾರೆ ಶ್ರೀಯುತ ರಿಯಾಜ್ ಪರ್ಲಡ್ಕ ನಗರಸಭಾ ಸದಸ್ಯರು. ಇವರಿಗೆ ಕಂಬಳ ಸಮಿತಿಯ ಪರವಾಗಿ ಮತ್ತು ಎಲ್ಲ ಕಂಬಳಾಭಿಮಾನಿಗಳ ಪರವಾಗಿ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸುತ್ತಿದ್ದೇವೆ. ಚೆನ್ನೈ ಅಂಚನೆ ನಮ್ಮೊಟ್ಟಿಗೆ ಮೇರೆಗಿಲ್ಲ ಕಂಬಳ ಸಮಿತಿಯ ಪರವಾದಿ ಅಂಚನೆ ಕಂಬಳಾಭಿಮಾನಿಗಳ ಪರವಾದಿ ತುಂಬ ಹೃದಯದ ಸ್ವಾಗತ ಮತ್ತೊಂದಿಲ್ಲ. ಕಂಬಳ ಸಮಿತಿ ಅಧ್ಯಕ್ಷರೇ
ಗೌರವಾನ್ವಿತ ಚಂದ್ರ ಶೆಟ್ಟಿ ಅವರಿಗೆ ಫ್ಲಾಶ್ ಲೈಟ್ ಅವರಿಗೆ ಗೌರವಾರ್ಪಣೆ ಮಾಡಿಕೊಳ್ಳುವುದಕ್ಕೆ ಏನಾದ್ರು ತೋಜಿಜ ನಾನು ಒಂದು ಲೈಟ್ ಇಡವ ಆ ಫ್ಲಾಶ್ ಲೈಟ್ ಹೋಜಿನ ಮಕ್ಕಳಿಗೆ ಏನೋಡತಿ ಮೊಬೈಲ್ ಫ್ಲಾಶ್ ಲೈಟ್ ಬಂದ್ ಮಲ್ಪ್ಲೆ ಉಪಸ್ಥಿತಿಯನ್ನು ಗೌರವಿಸುವ ಒಂದು ಬಂದ್ ಮಲ್ಪರ ಮನಸ್ಸಿನ ಗೌರವಾರ್ಪಣೆ ಮಲ್ಪಡೋದಕ್ಕೆ ಏನೊಂದಿಲ್ಲ. ಬಲ್ಲದ ಮಲ್ಲರಿನ ಫೈನಲ್ ಕರೆದೆತ್ತೇವೆ ಎಂಚ ಕೋಟಿಕ್ಕರ ಏರೆಗೆ ಒಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಅನ್ನರ್ಲೆ ಚೆನ್ನೈಕರ 10 ಮನ್ಮಥ ಜಯಶೆಟ್ಟರ್ ಎರಡನೇ ನಂಬರ್ದಿಲ್ಲ ಉಂಟಲೆ ಆಕರ್ಷಕ ಬೆಡಿಮದ್ದು ಸುಡುಮದ್ದು ನಂಗೆ ಕೋಡೆ ತೋಜೈನಾರೆ ಕರ್ನಲ್ ಸಾಹೇಬರು ಬೊಕ್ಕ ಬೊಕ್ಕ ಬುಡ್ಕಾಯಿನ ಬೆಡಿ ಮರದ ಬೊಕ್ಕ ಬುಡ್ಕ ಆರಿಗಿಲ್ಲ ಗೌರವಾರ್ಪಣೆ ಮತ್ತೊಂದಿಲ್ಲ ಕಂಬಳ ಸಮಿತಿ ಅಧ್ಯಕ್ಷರಾಯಿನ ಗೌರವಾನ್ವಿತ ಚಂದ್ರ ಶೆಟ್ಟಿ ರೋಹಿತ್ ಹೆಗ್ಡೆರ್ನ 2ನೇ ನಂಬರ್ದಲ್ಲಿ ಚೆನ್ನೈಕರ ಮಾಣಿ ನಾಗರಾಜ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಪುರ ಸಮಾಜ ಸಂಭವತದ ಪಿರವರ ಸ್ಪರ್ಧೆಡುಲರು ಮಾಣಿದಕಲು ಚೆನ್ನೈಕರಟೆ ಎರ್ಮಾಳದಕಲು ಕೋಟಿ ಕರೆಕ್ಟ್ ಬಲೆ ಬಲೆ ಬಿಡೋಣ ಬಲೆ 2 ಬಾಲಗಳು ಬಿಡೋಣ ಬಲೆ ಅಣ್ಣಲ್ಲಿ ಮಂಜೋಟಿಟ್ಟು ನಲ್ಲ ಕೆಲವು ಜನ ಉಂತುತ್ತಾರೆ ಎಕಡೆ ಆಯ್ನ ಘಟನೆ ಈಗಲಿಗೆ ನಲ್ಲ ಬರತು ಬೋದು ಇಪ್ಪಂದು ಆಂಡೆಲ್ಲ ಕೂಡ ಬತ್ತು ಉಂತಾರೆ ಧೈರ್ಯ ತಲ್ಪಟ್ಟು ಪಿದಾಯ ಬಲೆಣ್ಣ ಮಂಜೋಟಿ ತಲ್ಪಟ್ಟು ಮಾತೆಲ್ಲ ಪಿದಾಯ ಬಲೆ ಅವು ಅಂತ ಧೈರ್ಯ ತಗಲುತ್ತುನು ನಮ್ಮ ಈತ ಹನುಮನ ಹತ್ಪಂತ ಅಲ್ಲಿ ಪೊಂಜನಗ್ಲ ಉಂತುತ್ತಾರೆ ಧೈರ್ಯ ಪಿದಾಯ ಬಲೆ ವಿಷಯ ಧೈರ್ಯ ತಗಲುತ್ತುನ ಬೊಕ್ಕ ಏನೇ ಗೊತ್ತಂಡೆ ಅಣ್ಣ ಏರೆಗೆ ಪನಂದುಲ್ಲ ಪಿದಾಯ ಬಲ್ಲೆ ಧೈರ್ಯ ಬಲ್ಲೆ ಸರ್ವಿಸ್ ಪತ್ತು ಮಾತ್ರ ಉಂತಿಲ್ಲ ಪಾಕಿದಲ್ಲಿ ಮಾತ್ರ ಪಿದಾಯ ಬಲ್ಲೆ ಉಂಟಲೆ ಉಂಟಲೆ ನಡಪ ಒಂದು ಬಾರಜಿ 2 ಬಾಲಗಳು ಉಂಟಾಡು ಉಂಟಲೆ ಗಂಟಲು ಉಂಟಲೆ 2 ಬಾಲಗಳು ಗಂಟಲು ಉಂಟಲೆ ಬಲೆ ಮೂಲೆ ಉಂಟಲೆ ನಿಗಳು ಎದುರು 11 ಬೊಮ್ಮಚ್ಚಿ ಮೂಲೆ ಉಂಟಲೆ ಆ ಗಂಟಲು ಉಂಟಲೆ ನಿಗಳು ಉಂಟಾಡುತ್ತೆ 2 ಬಾಲಗಳು ಗಂಟಲು ಉಂಟಲೆ ಚಕ್ ಪನ್ನೆಗೇನು ಜರಗಲೆ 6 ಎದುರು ಬೊಮ್ಮಣತ್ತೆ ನಿಗಳು ಎದುರು ಬೊಮ್ಮಣತ್ತೆ ಗಂಟಲು ಉಂಟಲೆ 2 ಬಾಲಗಳು ಮೂಲೆ ಉಂಟಲೆ ಪೇರು ಗಂಟಡೆ ಬಿಡಪ ಒಂದು ಮನೊಂದಲೇ ರಾಬ ಹಿಡಿದು ಗಂಟಡೆ ಉಂಟನ ಗಂಟಡೆ ಬಿಡಲತೆ ಉಂಟಲೆ 2 ಬಾಲಗಳು ಉಂಟಲೆ ಕಂಬಳಾಭಿಮಾನಿಲೆ ಯೋಜಿ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಗೋ ಧರ್ಮಸ್ಥಳ ಕ್ಷೇತ್ರದ ಸರಿ ಮಲ್ಪಲೆ ಸರಿ ಮಲ್ತುತ್ತಲೆ ಸನ್ಮಾನ್ಯ ಸುರೇಶ್ ಇಡೆ ಬೈದೇರು ಅವರಿಗೆ ಕಂಬಳ ಸಮಿತಿ ಪರವಾದ ಕಂಬಳ ಅಭಿಮಾನಿಗಳ ಪರವಾದ ಹೃತ್ಪೂರ್ವಕ ಸ್ವಾಗತ ಮಲ್ತೊಂದುಲ್ಲ ಕಂಬಳ ಸಮಿತಿ ಅಧ್ಯಕ್ಷರು ಸನ್ಮಾನ್ಯ ಚಂದ್ರ ಶೆಟ್ಟಿ ಅವರಿಗೆ ಗೌರವಾರ್ಪಣೆ ಮಲ್ಪಡೊಂದು ಕೇಳಂದಿಲ್ಲ ಅಚ್ಚ ಪತ್ತೊಂದು ಬಂಡ ಆಪಣ 2 ಬಾಲಗಳು ಗಂಟಡೆ ಉಂಟಲೆ ಎಂದು ನಗನೆಗಳು ಆಡೆ ಉಂಟ ಮತ್ತೊಂದು ಬೋಪಾರೆ ತಗ ಬರಬಲೆ 2 ಬಾಲಗಳು ಗಂಟಡೆ ಉಂಟಲೆ ಬಲೆ ಬಿಡಬಲೆ ಅಣ್ಣ ಉಡುಪಿ ಕೊರಗಿನ ಬಡ ಬಡಮನ ತಗಲು ಕರಕ ಬಲೆ ನಿಕಲ್ದ ತಡ ಮಾಡ್ತಂದಿಲ್ಲ ಅಡೆ ಉಂಟಲೆ ಅಡೆ ಉಂಟ ನಿಕಲು ಉಂಟಲೆ ನಡಪ ಒಂದು ಬೋರ್ಚು ಉಂಟಲೆ ಯೋಜಿ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಗು ಗೌರವಾನ್ವಿತ ಅತಿಥಿಗಳಾತ ಉದ್ಯಮಿ ಪ್ರಕಾಶ್ ಶ್ರೀ ದರ್ಬೆ ಮೆರಬೈದೇರು ಅವರಿಗೆ ಕಂಬಳ ಸಮಿತಿ ಪರವಾದ ತುಂಬ ಹೃದಯದ ಸ್ವಾಗತ ಮತ್ತೊಂದಿಲ್ಲ ಕೃಷ್ಣ ಪ್ರಸಾದ್ ಆಳ್ವೀರು ಅವರಿಗೆ ಗೌರವಾರ್ಪಣೆ ಮಲ್ಪಡೋದು ಕೇಳೋದಿಲ್ಲ ಚೋರು ಗಟ್ಟಿ ಮಲ್ ತುತ್ತಲೆ ಗಂತಕ್ಕೆ ಬಂದಾಗ ಉಂಟೋಡು ಅಡೆ ಉಂಟೋಡು ಅಡೆ ಉಂಟು ಅಡೆ ಉಂಟು ಅಡೆ ಉಂಟೋಡು ಉಂಟೋಡು
ಹಾ ಆಣ್ ರಾಧಾನ್ಗೆ ಆಯ್ಜೇನ್ ಅದೇ ಏತು ಜನ ಒಳ್ಳೆ ಆತ ಜನ ಪೂರ ಬರಿ ಬರಿ ಆತ ಕಂಬಳಾಭಿಮಾನಿಲೆ 33ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಗು ಇನ್ನು ಗೌರವಾನ್ವಿತ ಅತಿಥಿಗಳಾದ ಬೈದೇರು ಆರ್ಯಾಪ ಕೃಷಿ ಪತ್ತಿನ ಸಹಕಾರಿ ಸಂಘದ ನಿರ್ದೇಶಕರು ಉದ್ಯಮಿಗಳ ಆಯ್ನಂಚಿನ ಸನ್ಮಾನ್ಯ ಗಣೇಶ್ ರೈ ಮೌಲೆ ಮೊಡಪಾಡಿ ಗುತ್ತು ಮೇರೆಗೆ ಕೃಷ್ಣ ಪ್ರಸಾದ್ ಆಳ್ವಿರು ಗೌರಾರ್ಪಣೆ ಮಲ್ಪಡೊಂದಕ್ಕೆ ಏನೊಂದಿಲ್ಲ ಬಲೆ ಇಲ್ಲ ಬಲೆ ಗಂಟಡುಂತಲೆ ಬಲೆ ಕಡೆಗುಂತಲೆ ನಿಗುಂತಲೆ ಅಡಗುಂತೋಡು ಚೋರು ಗಟ್ಟಿ ಮಾಲ್ ತುತ್ತಲೆ ಅಡೆಗೆ ಕೋಟಿ ಕರೆಯರ್ ಮಾಲ್ ರೈತ ಹೆಗ್ಡೆರೆಗೆ ಚೆನ್ನೈ ಕರೆ ಮಾಡಿ ನಾಗರಾಜ್ ಶೆಟ್ರೆಗೆ ನಾವದ ಮಲ್ಲರ್ನ ಸೆಮಿಫೈನಲ್ ಸಾಲ ಚೆನ್ನೈ ಕರೆತ್ತ ಮಾಣಿ ನಾಗರಾಜ್ ಶೆಟ್ಟರ್ 2ನೇ ನಂಬರ್ದರ್ಲು ಭಾಗವಹಿಸಿನ 24 ಜೊತೆ ನಾವೆರ್ದ ಮಲ್ಲರ್ಲೆಡೆ ನಾನಂಜಿ ಫೈನಲ್ ಪ್ರವೇಶ ಮಲ್ದಿರು ಮಾಣಿ ನಾಗರಾಜ್ ಶೆಟ್ಟರ್ 2ನೇ ನಂಬರ್ದರ್ಲು 11:29 11:38 ಫೈನಲ್ ಪ್ರವೇಶ ಮಲ್ದನ ಮಾಣಿ ನಾಗರಾಜ್ ಶೆಟ್ಟನ 2ನೇ ನಂಬರ್ದರ್ಲಿನ ಗಿಡೈನಾರು ಕುಂದಬಾರಂದಡಿ ಮಾಚಿಕಟ್ಟೆ ಸ್ವರೂಪ್ ಕುಮಾರ್ ನಾವೆರ್ದ ಮಲ್ಲರ್ಲಿನ ಫೈನಲ್ ದ ಕರೆದೆಪ್ಪರ ಮಾಣಿ ನಾಗರಾಜ್ ಶೆಟ್ರನ ಏರ್ಲಿನ ಪರವಾದ್ಲ ಮಾಣಿ ನಾಗರಾಜ್ ಶೆಟ್ರನ ಬಿ ಏರ್ಲಿನ ಪರವಾದ್ಲ ಫೈನಲ್ ದ ಕರೆದೆಪ್ಪರ ಬರಡು ಬಲೆ ಗಂತು ಬಲೆ ಯಾವ ಕಾರ್ಯಕ್ರಮ ಮಾತ ಯಾವ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನೆರಲು ಚೆನ್ನೈ ಕರೆಡುಲ್ಲ ಉಡುಪಿ ಕೊರಂಗಪಾಡಿ ಪಡುಮನೆ ವೀರ್ ಕರುಣಾ ಪ್ರಭಾಕರ ಹೆಗ್ಡೇರ್ನೆರಲು ಕೋಟಿ ಕರೆಡುಲ್ಲ ಅಡ್ಡಪಲದ ವಿಭಾಗದ ಸುರೂತ ಸೆಮಿಫೈನಲ್ ಸಾಲ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರ ಚೆನ್ನೈ ಕರೆಕ್ಟ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲದಿರಲಿಲ್ಲ ಕೋಟಿ ಕರೆಕ್ಟ್ ಉಡುಪಿ ಕೊರಂಗಪಾಡಿ ಪಡುಮನೆ ವೀರ್ ಕರುಣಾ ಪ್ರಭಾಕರ ಹೆಗ್ಡೇರ್ನ ಅಡ್ಡಪಲದಿರಲಿಲ್ಲ ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರ್ ಉಡುಪಿ ಕೊರಂಗಪಾಡಿ ಪಡುಮನೆ ವೀರ್ ಕರುಣಾ ಪ್ರಭಾಕರ್ ಹೆಗ್ಡೇರ್ನ ಅಡ್ಡಪಲದಿರಲಿನ ಪಲಾಡು ಮುಟ್ಟುವರು ಬಡ್ಕಳ ಪಾಂಡು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲದಿರಲಿನ ಪಲಾಡು ಮುಟ್ಟುವರು ಕೋಟಿಕ್ಕರೆ ಉಡುಪಿ ಕೊರಂಗಪಾಡಿ ದಕ್ಲಿಗೆ ಚೆನ್ನೈ ಎಕರೆ ಬೋಳಾರ ದಕ್ಲಿಗೆ ಬಲೆ ಗಂಟು ಬಲೆ 2 ಪದಗಳು ಗಂಟು ಬಲೆ ಕೋಟಿಕ್ಕರೆ ಉಡುಪಿ ಕೊರಂಗಪಾಡಿ ಪಡುಮನೆ ವೀರ್ ಕರುಣಾ ಪ್ರಭಾಕರ್ ಹೆಗ್ಡೇರಿ ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರ್ ಉಡುಪಿ ಕೊರಂಗಪಾಡಿ ಪಡುಮನೆ ವೀರ್ ಕರುಣಾ ಪ್ರಭಾಕರ್ ಹೆಗ್ಡೇರ್ ನೆರಗಿಡ ಬೇರೆ ಚೆನ್ನೈ ಕರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ನೆರಳಿಗೆ ಭಟ್ಕಳ ಪಾಂಡು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ನೆರಳಿಗಿಡ ಬೇರೆ ಏನಿತ್ತ ಕಮ್ಮಲಡೆ ಕನಪ್ಪಲಾದಿ ವಿಭಾಗ ಲಾಜರ ಕೌಲ್ದ ನಿಶಾನಿಗೆ ನೀರ್ಪಾಡಿ ನೇರತ ಯಜಮಾನರು ಈ ವರ್ಷದ ಒಂಜಿ ಕಂಬಳಡೆ ಒಂಜನೇ ಬಹುಮಾನದ ಒಂಜಿ ಕಂಬಳಡ ಬಹುಮಾನ ಪಡೆಯಿನಾರಲ್ಲ ಕಂಬಳ ಕ್ಷೇತ್ರ 15 ವರ್ಷದಕ್ಕ ಅಡ್ಡಪಲಾಯ್ದ ವಿಭಾಗದ ಎ ಬಿ ಇರ್ಲೇನ್ ಕಟ್ಟದು ಕನೆಪಲಾಯ್ಡ್ಲ ಅಡ್ಡಪಲಾಯ್ಡ್ಲ ಇರ್ಲೇನ್ ಕಟ್ಟದು ಇರುಗಿಡ ಬನಾದ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲಾಯ್ದಿರ್ಲು ಚೆನ್ನೈ ಕರೆಕ್ಟ್ ತಯಾರ ಒಂದಲ್ಲ ಉಡುಪಿ ಕೊರಂಕರಪಾಡಿ ಪಡುಮನೆ ವೀರ್ ಕರುಣಾ ಪ್ರಭಾಕರ್ ಹೆಗ್ಡೇರು ಬಲ್ಲದೆಲ್ಲಿ ವಿಭಾಗದ ನಾವೆರ್ದೆಲ್ಲಿ ವಿಭಾಗದ ಬಹುಮಾನ ಪಡೆಯಿನವರು ಇರುತ್ತೆ ಯಜಮಾನರು ಈ ವರ್ಷ ಪುದರ್ ಬೇತನಲ್ಲ ಮೂಜಿ ಕಂಬಳದ ಪ್ರಥಮ ಬಹುಮಾನ ಪಡೆದ್ರೆ ಒಂಜಿ ಕಂಬಳದ ದ್ವಿತೀಯ ಬಹುಮಾನ ಪಡೆಯಿನ ಇರಲು ಕೋಟಿ ಕರೆಟುಲ್ಲಿರು ಉಡುಪಿ ಕೊರಂಕರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೇರ್ ನೆರಲು ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರ್ ಉಡುಪಿ ಕೊರಂಕರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೇರ್ ನೆರಲಿಗಿಡ ಬೇರೆ ಮಣಿದಾರ್ ಬರ್ತಿರತ್ತ ಮಾಣಿ ನಾಗರಾಜ್ ಶೆಟ್ಟನ ಎ ಬುಕ್ಕ ಬಿ ಇರ್ಲಿನ ಪರವದಂಜಿ ಕರೆದೆ ಪರಬರು ವಾಯರ್ಲೇನು ವಾಕರೆಟ್ಟು ಗಿಡ್ಪು ಬಂಡಾನ್
ಎತ್ತ ಬೆರಿಗೆ 20 ದೊಡ್ಡ ಗುತ್ತಲ ನಾರಾವಿಲ್ಲದೆ ಆನಂದ್ 20 ದೊಡ್ಡ ಗುತ್ತಲು ಬತ್ತಾಂಗ್ ನಾರಾವಿ ದಗ್ಲಿ ಬರಡು ಐತೆ ಬೆರಿಗೆ ಐತೆ ಬೆರಿಗೆ ಬಲ್ಲದೆಲ್ಲ ವಿಭಾಗದ ಸಮಾಸಮಾಯನಗಳು ಐತೆ ಬೆರಿಗೆ ನಾವೆರ್ದೆ ಇಲ್ಲ ಅಂದು ಅಣ್ಣ ಕಾರ್ಕಳ ಕಾಬೇಡು ತಗಲ ಕಡಮಲ ಬಡಬೇಡ ತಗಲು ಈ ಸಾಲ ಬಿಡ್ದು ಒಂಜಿ ಸಾಲ ಮಾತ್ರ ಬಾಕಿ ಐತೆ ಬೆರಿಗೆ ನೆಗಲೆಗೆ ಸಾಲ್ ಫೈನಲ್ ಬೆರಿಗೆ ನಾವರ್ದ ವಿಭಾಗದ 2 ಸೆಮಿಫೈನಲ್ ಸಾಲ ತಗಲ ತಯಾರಿಪ್ಪಡು ಫೈನಲ್ ಸ್ಪರ್ಧೆ ಮುಗಿದು 20 ನಿಮಿಷದಲ್ಲಿ ಮಾತೆಲ್ಲ ಮಂಜಿಡ್ತಡೆ ಬರಡು ಅಣ್ಣ ಬಲ್ಲುದ ಮಲ್ಲವಿ ಎರ್ಲನಗಲೆ ಒಂದು ಸಾಲ ತಂದೆ 4 ಸಾಲ ಉಂಡು ಐತೆ ಬೆರಿಕ್ ಒಂದು 20 ನಿಮಿಷದಲ್ಲೇ ನೀವು ಮಂಜಟಿ ಬರ್ತದೆ ಫೈನಲ್ ದೇರ್ಲು ಕರೆಕ್ ಜಪ್ಪನ ಆ ಪೊರ್ತುಗೂ ಸರಿಯಾಡು ನಿಗಳ ವಿನಂತಿ ಮಲ್ತನ್ವ ಈ ಸಾಲದ ಬೆರಿಕ್ ಇರ್ಲಿಕ್ಕೆ ಮರ ಸುಂದರ ಸುರು ಮಲ್ಪಡು ಇದ್ರ ಪಕ್ಕ ನಾವೇರ್ದ ಇಲ್ಲಿ ಇರ್ಲಿನ 2 ಸಾಲು ಬಲ್ಲುದ ಇಲ್ಲಿ ಒಂಜಿ ಸಾಲ ಅಡ್ಡಪಲ ಇದು ಒಂಜಿ ಸಾಲು ಮಾತ್ರ ಬಾಕಿ ಪೊನ್ ಎಂಚಿನ ಇತ್ತಲ್ಲ ಒಂಜಿ 35-40 ನಿಮಿಷಡು ಸ್ಪರ್ಧೆ ಮುಗಿಡು ಆತು ಪೊರ್ತುಗು ಮುಗಿಂಡ ಒಂಜಿ 10 ಗಂಟೆದ ಪೊರ್ತುಗು ಒಂಜಿ ಫೈನಲ್ ದೇರ್ಲು ಕರೆಕ್ ಜತ್ತಾಡ 11 ಗಂಟೆಗೆ ಒಂಜಿ ಕಂಬಳ ಮುಗಿಂಡ 16 ಗಂಟೆಗೆ ಮುಲ್ಪಡದು ಬಿದಂಡು ಒಂಜಿ 1.5 ಗಂಟೆಗೆ ಇಲ್ಲಡೆ ಎತ್ತೋಲಿ ಎಂಚಿನ ಇತ್ತಂಡಲ್ಲ ಇನಿ ಬುಲ್ಪುಗೆ ಇಲ್ಲಡೆ ಪೋವನಂಚಿನ ಅಂದಾಜಿ ಕಂಬಳ ಬೇಗ ಮುಗಿಯೋಡು ನಂಚಿನ ಪ್ರಯತ್ನ ನಮ್ಮ ಏರಿಗೆಲ್ಲ ತಡ ಮಲ್ಪೊಂದಿಜ್ಜಿ ಅಲ್ಲ ಕೆಲವು ಸಂದರ್ಭ ತಡ ಹಾಪಂಡು ಒಟ್ಟು 16 ಜನತ್ತೊಂಜಿ ಪುದರದ ಲಿಸ್ಟ್ ಮಲ್ತಿದ್ದೇರು ಎರೇರು ಮಾತ್ರ ಸುಧಾರಣೆಗೆ ಬರೋಡು ಎರೇರು ನೇರದು ಒಂಚೂರು ತಡ ಹಾಪಂಡು ಆಬುಜಿಯಿಂದ ಬಣದ ಏತಿ ಹೆಚ್ಚಿ ಸರ್ತಿ ಪನ್ಮನಗಲಿ ಏರು ಕರೆಕ್ ಬರ್ನಗ ತಡ ಮಲ್ತನಗಲಿ ಏರು ಮಾತೈತೆ ಲಿಸ್ಟ್ ಆತನ್ ಊರ್ ಇದನ್ನ ಕಂಬಳಡನ್ಲ ಸುಧಾರಣೆ ಆಯ್ಜಿಡ ಕಡೇತ ಒಂಜಿ 2-3 ಕಂಬಳಡ ಮಾದ ಬುಡುಬುನಗಲಿ ಆ ಇರ್ಲಿನ ಗಿಡಪನ ಹಂತಗು ಬರ್ಪಾರ ಗಿಡಪನಗಲಿ ಪೂರ ಇಂಜುರಿ ಆಪೇರು ಬೇತೆ ಮಾತ ಸ್ಪರ್ಧೆ ಒಂಜಿ ಟೈಮಿಂಗ್ಸ್ ಉಂಡು 3 ಗಂಟೆಗೆ 100 ಮೀಟರ್ ಅಂಡ 4 ಗಂಟೆಗೆ 800 ಮೀಟರ್ ಒಂಜಿ ಲಾಂಗ್ ರೇಸ್ ಒಂಜಿ ಶಾರ್ಟ್ ರೇಸ್ ಮತ್ತದ ಇದು ಕಂಬಳಡ ಅಂಚೆ ಇಜ್ಜಿ ಗುಲ್ಪುಗು 9 ಗಂಟೆಗೆ ಶುರು ಆಯ್ನ ಕಂಬಳ ಮಧ್ಯಾಹ್ನ 1 ಗಂಟೆಗೆಲ್ಲ ತಿಕ್ಕೊಂಡು ಬಯ್ಯಡ 6 ಗಂಟೆಗೆಲ್ಲ ರೇಸ್ ತಿಕ್ಕೊಂಡು ಪುಲ್ಲಿಕ್ಕೆ 3 ಗಂಟೆ ರಾತ್ರಿಗೆಲ್ಲ ಗಿಡ ಓಡ ಮಾತ ಆ ಫಿಟ್ನೆಸ್ ಹೊರ್ತೊನ್ನರ ಬಂಗ ಆಪುಂಡು ನಿನ್ನ ಅರ್ಥ ಮಲ್ತೊಂಡಲ್ಟ ನಿಗಿಲಾದೆ ಸುಧಾರವಾರು ಪಲಾಯ್ದೆರುಕು ಕನ ಪಲಾಯ್ದೆರುಕು ಹೆಚ್ಚ ಬಂಗ ಇಜ್ಜಿ ಅಂಡಲ 2-3 ಜನ ನೀ ಕ್ಯಾಪ್ ಪಾಡ್ದೇರೆ ಈ ಚಳಿತ ಪೆಟ್ಟೆಡು ಹೆಚ್ಚೇರು ಗಿಡದ ಆ ಸ್ನಾಯು ಹರಿತ ಮತ್ತ ಅಂಡ ಇದ ಬೇನೆ ಆಗಿಯೇ ಗೊತ್ತು ಪಾರ್ನ ಆಗಿಯೇ ಗೊತ್ತು ಚೆನ್ನೈ ಕರೆಕ್ಟ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ನಡಪಲದಿರ್ಲಿಲ್ಲ ಉಡುಪಿ ಕೊರಂಗಪಾಡಿ ಪಡುಮನೆ ವೀರ್ ಕರ್ಣಾ ಪ್ರಭಾಕರ್ ನೆರಳು ಕೋಟಿ ಕರೆಕ್ಟುಲ್ಲ ಅಂದ್ ಬುಡ್ರ ಬತ್ತೇರಾ ಸೆಮಿಫೈನಲ್ ಸ್ಪರ್ಧೆ ಬುಡ್ರ ಬತ್ತೇರಾ ತವರ ಪಲ ಇಡುತ್ತಿದ್ದೇರು ಉಂತುದೇರಾ ಪರವಲ್ ಪೇಡಿಗಲ್ ಎಕ್ಕಡ ಅಡ್ಡ ಫಲ ಇದಾಗಲಿ ಬಾರಿ ಬೇಗ ಬೇಗ ಬಿಡ್ತಾರ ಪಕ್ಕಡೆ ಪನ್ನರ ಬಲ್ಯ ಅಂದ್ ಇತ್ತೆಲ್ಲ ತಡಮಲ್ಪರಜ್ಜಿ ಅಡ್ಡ ಪಾಲದಕ್ಕೂ ಒಂಜಿ ಸಹಕಾರ ಕೊರಡು ಇರ್ಲಿ ಉಂಟವರ ಪನ್ನಡೆ ಉಂಟಾವ್ರು ತಡಮಲ್ಪಂದೆ ಸಾಲ್ ಬಿಡ್ಪಾವ್ರು ಅಣ್ಣ ಬಲುವೆಲ್ಲ ಸಾಲದಾಗಲು ನಕಲು ತಯಾರಾದ ಬಲೆ ಕಾರ್ಕಳ ಬಿಟ್ಟು ಕೃಷ್ಣಯ್ಯ ಆಚರಣ 2 ನಂಬರ್ದಲ್ಲ ಕಡನಲೆ ಮಡೆ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣ ಅರಣೆಲು ನಿಕಲು ತಯಾರಾದ ಬಲೆ ಐತ ಬೇರೆ ನಾವರದಲ್ಲ ಸೆಮಿಫೈನಲ್ ಸಾಲದಾಗಲು ನರಿಕೊಂಬು ಕೆದ್ದೆಲು ಗೊತ್ತು ಬಂಡಾರದ ಮನೆ ಸನತ್ ಪೂಜಾರಣ 2 ನಂಬರ್ದಲ್ಲ ಮುನಿಯಾಲ ಉದಯ ಕುಮಾರ್ ಶೆಟ್ರಗಲ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ನಾಕಾಲು ಗೊತ್ತು ಸದಾನಂದ ಗೌಡರೆಗಲ ಉಡುಪಿಕ ಕುಂಜಿ ರಾಧನಳೆಯ ಸಂತೋಷ್ ಶಿವರಾಜ್ ಪೂಜಾರಣೆಲು ಸುರತ ಸಾಲಗೆ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ನಾಕಾಲು ಗೊತ್ತು ದಕಲ ಉಡುಪಿಕ ಕುಂಜಿ ದಕಲ ಸುರತ ಸಾಲಕ್ಕೆ ತಯಾರಾದ ಬಲೆ ಆತ್ಮೀಯ ಕಂಬಳಾಭಿಮಾನಿಗಳೇ 33ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಗಳ ಕಂಬಳಕ್ಕೆ ಪುತ್ತೂರು ತಾಲೂಕಿನ ಡಿವೈಎಸ್ಪಿಗಳಾದಂತ ಪ್ರಮೋದ್ ಕುಮಾರ್ ಅವರು ಆಗಮಿಸಿದ್ದಾರೆ. ಕಂಬಳಾಭಿಮಾನಿಗಳ ಪರವಾಗಿ ಕಂಬಳ ಸಮಿತಿಯ ಪರವಾಗಿ ಅವರಿಗೆ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಕಂಬಳ ಸಮಿತಿಯ ಅಧ್ಯಕ್ಷರು ಗೌರವಾನ್ವಿತ ಚಂದ್ರ ಶೆಟ್ಟಿ ಅವರು ಅವರಿಗೆ ಹಾರಾರ್ಪಣೆ ಮಾಡಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಿದ್ದೇವೆ. ಹಾಗೆ ಪುತ್ತೂರು ಠಾಣಾ ಇನ್ಸ್ಪೆಕ್ಟರ್ ಸನ್ಮಾನ್ಯ ಜಾನ್ಸನ್ ಡಿಸೋಜ್ ಅವರು ಕೂಡ ಆಗಮಿಸಿದ್ದಾರೆ. ಅವರಿಗೆ ಕೂಡ ಗೌರವಾರ್ಪಣೆ ಮಾಡಬೇಕಾಗಿ ಸನ್ಮಾನ್ಯ ಚಂದ್ರ ಶೆಟ್ಟಿ ಅವರಲ್ಲಿ ಕೇಳಿಕೊಳ್ತಿದ್ದೇವೆ.
ನಿಗಲು ಪೆರಬಲೆ ಕೋಟಿಕ್ಕರ ಉಡುಪಿ ಕೊರಂಕರಪಾಡಿಗೆ ಚೆನ್ನೈಕರೆ ಬೋಲಾರದಗಲಿ ತುಕಣ್ಣೈತೆ ಬಿಡ್ರಾನೆ ಜನಾರ್ದನ ಹಾಕಿರಾ ತಯಾರುಳ್ಳೇರು ಈ ಕಡೆ ಎಂಚ ಬಿಡ್ತಾರ ಐದಲ್ಲ ಒಂಜಿ ಮಿನಿಟ್ ಬೇಗ ಬಿಡೋಡು ಮಾಂತರಿಗೆ ಆಶ್ಚರ್ಯ ಅವಳು ಅಡ್ಡಪ್ಪಲ ಇದೆಲ್ಲ ಇದು ಬೇಗ ಬಿಡುಪಿರತ್ತ ನಾನು ಪೆರಬಲೆ ಪೆರಮಲ್ ಪ್ಲೇ ಅಣ್ಣ ಬಲ್ಲುದ ಮಲ್ಲೆರನಗ್ಲಿ ಮರ ಸುಂದರ ಸುಡು ಮಲ್ಪಿ ಅಂದ ಏರ್ನಲ್ಲ ಕೊಂಬುಕ್ಕೆ ಏನೊಂದಿಜ್ಜಿ ரெண்டு பால் பலாடு பாலே ஒட்டுல பிள்ளை ஒட்டு பரடு பலாடு பாலே புறானே பலே ಲೆಪ್ಪಲೆ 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 ಎರಳೆ ಉಂತವರ ಪನ್ನಡೆ ಉಂತಾದ ಕೊರಡು ರಡ್ಡು ಪಾಲಕಲ ತುಂಬು ತುಂಬೆ 11 ಬಹುಮನತ್ತು ಓ ಜೋಕ್ಲೆ ಇದು ಎಂತ ಕತ್ ಮಾರ್ರೆ ಬಾಯ್ ಆ ಜೋಕ್ಲ ನಿಪಿದ ಐ ಒರಿ ಇತ್ತನು ಆ ಅಲ್ಲ ಮಂಗಟದ ಕುಡುಂಜನ ಉಲೈಲತ್ತನು ಬರ್ನ ಪೋರ್ಲೆ ಗೋಚರಡೆಜ್ಜಿ ಪರ ದಾಲಜ್ಜಿ ಬ್ಯಾಕ್ ಓ ಕನ್ನಡ ಹಾಯ್ ಪಿದಾಡಿ ಗೇಡದ ಪಿದಾಡಿ ತಿನ್ನಕಲ ಲೆತ್ತು ಪಲ್ಲ ಹುಡುಗ ಕೊಂಚ ಫಿರಂತಾರ ಹುಡುಗ ಬಂದ್ರೆ ಇಲ್ಲದಾಗ್ಲಿ ಇರ್ಲಿದ್ದೇರು ಆಯನ ಡ್ಯಾನ್ಸ್ ತುಲಿ ನಮನನಿ ಸಾಮ್ರಾಜ್ಯ ಬರಾಡಿ ಇಡೆಗೆ ಬರಾಡಿ ಸೀದಾ ಅಂದ ತುಕ ಬರೀ ತಗಲಿರ್ಲ ಒಂಚೂರು ಕೆಬಿಟ್ ಬತ್ತಲೇನ ಕೆಬಿಟ್ ಬತ್ತನ ಈ ಪುಚ್ಚದ ಗಿನ್ನಿಲ್ಲ ಬುಕ್ಕ ಮುಳತ್ತ ಗಿನ್ನಿಲ್ಲ ಕೆಬಿಟ್ ಬತ್ತನ ಮನಿ ಪಂದ ಬರ್ಬಾಯಿ ಅಡೆಗೆ ಪೆರ್ಗಡೆ ನೂರ್ಲ ಕಾಣ್ ಜನಕಲ ಹಿಡೇಕ್ ಕುಡವೆಳ್ಳೇನಾ ಅಲ್ಲ ಕುಡವೆಳ್ಳೆ ಗತ ಅಣ್ಣ ಅವಲೇ ಕುಡರಿ ಅಡೆಗೆ ಪೆರಂದರು ಅಡೆಗೆ ಪೆರ್ಗುಡ ಲೆಕ್ಕ ನೋಡು ಅಡೆಗೆ ಒಲಾಯ್ ಗೇಡ್ತ ಬಿದಾಯ್ ಅಂಚ ಬಲೆ ನಿಗಲ್ ಬಲೆ ಪುಟಾಣೆ ಕೋಟಿಕ್ಕರೆ ಉಡುಪಿ ತಗಲಿಗೆ ಚೆನ್ನೈಕರೆ ಬೋಲಾರ ತಗಲಿ ಪುಟಾಣೆ ರಡ್ಡು ಪಾಲ್ದಕ್ಕೂ ಎಲ್ಲ ಮುಂತವ್ರ ಪನ್ನಡೆ ಉಂತಾವಡು ಹಲೋ ಹಲೋ ಚೂರ್ನಿಗ್ಲಿನ ಪುಗರ್ನಿ ಈಚೆಗೆ ನಾನು ಎಕಡೆ ಮತ್ತೆ ಬೇಗ ಬಿಡ್ತಾರ ಅಣ್ಣ ಆಯ್ತು ಬಿಟ್ರಾಣೆ ರೆಡ್ ಬಾಲ್ ಬಿಟ್ರಾಣೆ ಬಲೆ ಒಟ್ಟಲೆ ಇರ್ಲು ನಾಳೆ ಇರ್ಲ ಬಾರಿ ಬರ್ಲು ಉಂಟು ಅಂಚ ಗಂಟಗೆ ಬಣ್ಣ ಗಂಚ ಮತ್ತೊಂದು ಬಣ್ಣ ಅಪ್ಪಾಜಿ ಮೆಲಾನ್ ಲೆತ್ತೋ ನೋಡು ಬಣ್ಣ ಮೆಲಾನ್ ಲೆತ್ತೋ ನೋಡು
ನಿಗಲು ಉಂಟವ್ರ ಅಡೆಗೆ ಉಂಟವ್ರಿಗೆ ನಿಗಲು ಪಲೆ ಬಲೆ ಅಬ್ಜಾ ಪಿರಬಲೆ ಚಡ ಪಿರಬಲೆ ಪಿರಬಲೆ ಗಂತರು ಒಂದಲೆ ಲೆಪ್ಪರಾಪಟಿಗೆ ಪಿರಬಲೆ రెడ్ పాలకులు గంత గుంతాడు మూలే ఉంతలే రెడ్ కర్తకులు గంతడు ఉంతలే భలే ಕೋಟಿಕ್ಕರೆ ಉಡುಪಿ ಕೊರಂಕರಪಾಡಿಗೆ ಚೆನ್ನೈಕರೆ ಬೋಳಾರದಗಲಿಗೆ ಅಂಜ ಬುಡ್ರಾಣಿ ಅಂದಾಜು ಮಲ್ಪನ್ನ ಅಂದ ಸಂದರ್ಭ ಅಂದ భలే భలే లేపలే భలే పలడుతూ భలే గంతడే ఉంటాలి రెడ్ పాలకుల ಹಲೋ ಹಲೋ നിങ്ങൾ മണി പൂജിന്ത് നിങ്ങൾ തട മൽപ്പനತ್ತ ಚದಲತ್ತು ಕೆಲವು ಶಾಲೆಡಿ ಜೋಕುಲು ನೋಟ್ಸ್ ಬರೇ ಬನೇಜಿ ಟೀಚರ್ ಅತ್ತ ಟೀಚರ್ ಜೋರು ಮಲ್ತನ ಮಾತ್ರ ನೋಟ್ಸ್ ಬರೇ ಈಗಿನ ಒಂದಿನ ಶಾಲೆಡಿ ಬಿದೆ ಉತ್ತ ಬೇರೆ ದಾಲ ಪೋಡಿಗೆ ಇಜ್ಜಿಂದ ನೋಟ್ಸ್ ಬರೇಬನ ಕತ್ತೇನೆ ಇಜ್ಜಿ ಬರೇಬನ ಉಮೇದ ಜೋಕ್ಲಿಗೆ ಇಜ್ಜಿ ಏನ್ ಮಂಚಿನ ಪೇಷನ್ಸ್ ಟೀಚರ್ ನಗ್ಲಿಲ್ಲ ಅಂಚ ಕೋಟಿಕರೆ ಉಡುಪಿದಾಗಲಿ ಚೆನ್ನೈಕರೆ ಬೋಳಾರದಾಗಲಿ ಅಣ್ಣ రెడ్ బాలకులు దుమ్ము బర ఫోన్ తెప్పినత్తు కొంచెం పురుపున అంతో బరడు బల బిర బల నిగ బలే ఇత రెడ్ బాలకులు ఒట్టు లేపడు ఉంతవర పనడే ఉంతాడు దుమ్ము బరన ఫోన్ తెప్పినత్తు ಬಲೆ ಪಲಟು ಬಲೆ ಲೆಪ್ಪಲೆ ಬಲೆ ಅಂಚ ಅಡ್ಡೆ ಬಣ್ಣ ಅಂಚ ಬತ್ತೊಂದು ಬಂಡ ಅಪ್ಪಣ ಗಂತು ಬಣ್ಣವಂತ ಮೇಲಾನೆ ಬತ್ತೊಂಬಲೆ ನೀ ಬೇಗ ಬಂತ ಬುಡಿ ಅಟ್ಟೆ ಕೆಲವಂತ ಬರ್ಬನ ದಿನವಲ್ಲ ಬರ್ನಮಂತ ಓ ಕೆಲವು ಟೈಮಿಂಗ್ಸ್ ಕೆಲವು ಪ್ರಾಣಿಲಿ ಬರೋದಿಲ್ಲ ಬತ್ತನೆ ಅಂದ ನಿಜ ಬತ್ತ ಬಿರಬಹುದಾ ಅಂಡ ಕಡಪಡಿ ಇರುತ್ತಾ ಕೋಟಿಕ್ಕರೆ ಉಡುಪಿ ಕೊರಂಕರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ ಗಿಡರಿ ಚೆನ್ನೈಕರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿ ಇದು ಬುಡೋಡು 1 ಮಿನಿಟ್ ಕಡೆಯತ್ತ ನಿಮಿಷ ನಿಗ್ಲೆ ಜನರದ ನಾಯ್ಕೆರ ಪುರ್ತಾಂಡೆ 16 ನಿಮಿಷ ಅಂಡ್ ಅಣ್ಣ ಕೋಟೆಗಾರ ತಗೊಳ್ ಗಂತ ಬಣ್ಣ ಗಂತ ಎಲ್ಲ ಗಟ್ಟಿ ಮಾತ್ರ ನೋಡಿ ನಿಗಳು ಪ್ರತಿ ಸಾರಿ ತಿಂಜನ ಮಣತ್ತೊಂದು
ನಡುಂತಲೆ ಉಂತಲೆ ನೆಡುತ್ತೋಡು ನೆಗಲು ಉಂತಾಡು ಅಡೆಗೆ ನೆಗಲು ಪ್ಲೇ ಉಂತಾಲೆ ಲೆಪ್ಲೆ ಲೆಪ್ಲೆ ಲೆತ್ತ ಉಂತಾಲೆ ಡೈಗೆ ಉಂತಾಲೆ ಪಡೆ ಉಂತಾಲೆ ಚೂರು ಗಟ್ಟಿ ಮಲ್ತುತ್ತಾಲೆ ಅಡೆ ಉಂತಾಡು ರಡ್ಡು ಬಾಲ್ದಗಳು ಉಂತಾಡು ಅಂಚ 11 ಬಂಡ ಆಪಜಿ ಬಲೆ ಬಲೆ ಪಲಾಡುತ್ತದೆ ಬಲೆ ಗಂಟು ಬಣ್ಣ ರಡ್ಡು ಪಾಲಕರು ಜಾಗ್ರತೆ ಮಾಡ್ಬೇಡು ಅಡೆ ಉಂಟಲೆ ಕೋಟಿಕ್ಕರೆ ಉಡುಪಿ ಕೊರಂಕರ ಬಾಡಿಗೆ ಚೆನ್ನೈಕರೆ ಬೋಳಾರ ತಗಲಿಗೆ ಅಡ್ಡಪಲಾಯರ್ಲಿನ ಸೆಮಿಫೈನಲ್ ಸಾಲ ಕೋಟಿಕ್ಕರೆತ್ತ 11:52 12:47 ಕೋಟಿಕ್ಕರಡು ಬತ್ತನ ಉಡುಪಿ ಕೊರಂಕರಬಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ ಇಡರ್ನೆರ್ಲು 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲ ಕೂಟೋಡು ಅಡ್ಡಪಲಾಯದ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದೇರೆ ಫೈನಲ್ ಪ್ರವೇಶ ಮಲ್ದರ ಉಡುಪಿ ಕೊರಂಕರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ ಗಿಡ ನೆರ್ಲೆ ಗಿಡ ಏನಾರೆ ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರ್ ದಾದಾನ್ಲ ಚಪ್ಪಾಳೆ ತಟ್ಟು ನಮ್ಮಂತ ಅಭ್ಯಾಸ ಇತ್ತನ್ನ ತಟ್ಲೆ ಇದನ್ನ ಮಲ್ಲೆ ಅಂದೆ ಈತಿ ಜನ ಮಂಜೊಟ್ಟಿಡ ಕಮಲ ತೂಪನಗಿಲ್ಲಾರು ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನೆರ್ಲು ಚೆನ್ನೈ ಕರೆಕ್ಟ್ ನಾರಾಬಿ ರಕ್ಷಿತ್ ಜೈನರ್ನೆರ್ಲು ಕೋಟಿ ಕರೆಕ್ಟ್ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನೆರ್ಲು ಗಿಡ ಬೇರೆ ಭಟ್ಕಳ ಹರೀಶರೆ ನಾರಾಬಿ ರಕ್ಷಿತ್ ಜೈನರ್ನ ಎರ್ಲನ್ ಗಿಡ ಬೇರೆ ಕೋಟಿಕ್ಕರೆ ನಾರಾಬಿ ರಕ್ಷಿತ್ ಜೈನರಿಗೆ ಚೆನ್ನೈಕರೆ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ರೆಗೆ ಈ ವರ್ಷದ ಒಂಜಿ ಕಂಬಳಡ್ ಪ್ರಥಮ ಕರೀನ ಕಂಬಳಡ್ ದ್ವಿತೀಯ ಬಹುಮಾನ ಪಡೆಯನಾಗಲಿ ನಾರಾಬಿ ರಕ್ಷಿತ್ ಜೈನರ್ ಎಡ್ದುಂಬುದ ಮೂಜಿ ಕಂಬಳಡ್ ದ್ವಿತೀಯ ಒಂಜಿ ಕಂಬಳಡ್ ಪ್ರಥಮ ಬಹುಮಾನ ಪಡೆಯನಾಗಲಿ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ರನರ್ಲು ಚೆನ್ನೈಕರೆ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ರನರ್ಲಿಗೆ ಕೋಟಿಕರೆ ನಾರಾಬಿ ರಕ್ಷಿತ್ ಜೈನರ್ನೆರ್ಲೆಗೆ ಭಟ್ಕಳ ಹರೀಶರು ನಾರಾಬಿ ರಕ್ಷಿತ್ ಜೈನರ್ನೆರ್ಲೆಗೆ ಇಡ ಬೇರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರು ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ರನ ಎರ್ಲೆನ್ ಗಿಡ ಬೇರೆ ಅಣ್ಣ ಬಲದೆಲ್ಲ ಸಾಲಗಳು ಬಲೆ ಕೆರಕ ಬಲೆ ಬತ್ತರ ಕರೆತಲೆ ಕಾರ್ಕಳ ಕಾಬೇಟದಾಗಲ್ಲ ಕಡಂದಲ ಮುಡಬೇಟದಾಗಲು ಬರಡು ಕಾಬೇಟದಾಗಲು ತೋಜುವೇರಿ ಕಡಂದಲ ಮುಡಬೇಟದಾಗಲು ಬತ್ತರಣ ಆಗ್ಲಿ ಬರ್ಪೇರು ಬಲೆ ಬಲೆ ಕೆರಕ ಬಲೆ ಬರ್ಪೇರೆ ಆಗ್ಲಿ ಪೊರ್ತು ಬರ್ಪೇರು ಆಯ್ತಾ ಬರೀಕೆ ನಾವರದೆಲ್ಲ ಸಾಲಗಳು ಅಂದ್ ಅವರಡ್ಡಿ ಸೆಮಿಫೈನಲ್ ಸಾಲ ಅಂಡ ಬೊಕ್ಕ ಫೈನಲ್ ದೇರ್ಲು ಅಣ್ಣ ಬಲ್ಲುದ ಮಲ್ಲೆರನಗಲೆ ಮರಸುಂದರ ಸುರುಮಲ್ಪಿ ಕೊಂಬುಕೆ ಎಂದಿಜಿ ಅಣ್ಣ ಸುರತ ಸಾಲಗೆ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ನಾಕಾಲು ಗುತ್ತದಕಲ್ಲ ಉಡುಪಿ ಕಕ್ಕುಂಜ ರಾಧನೆಲೆಯದಾಗಲು ನಾವರದೆಲ್ಲ ಸುರತ ಸೆಮಿಫೈನಲ್ ಸಾಲಗೆ ನಿಗೊಳ್ತಾ ಇರೋದು ಬರಡು ಆಯ್ತಾ ಬರೀಕೆ ಮುನಿಯಾಲ್ ತಗೊಳ್ಳ ನರಿಕೊಂಬು ಗೆದ್ದೆಯಲ್ಲಿ ಗುತ್ತಗೊಳ್ತಾ ಇರೋದು ಬರಡು
ಬಲೆ ಪಿರ ಬಲೆ ಹೊರ ಪಿರ ಬಲೆ ನಾರಾವಿ ರಕ್ಷಿತ್ ಜೈನರ್ ನೆರಲು ಕೋಟಿ ಕರೆಟ್ 25 ದೊಡ್ಡ ಗುತ್ತು ಜಗದೀಶ್ ಶ್ಯಾಮ್ ಶೆಟ್ಟರ್ ನೆರಲು ಚೆನ್ನೈ ಕರೆಟ್ ತೆಕ್ಕಟ್ಟೆ ಸುಧೀರ್ ದೇವಡಿಗರು 25 ದೊಡ್ಡ ಗುತ್ತು ಜಗದೀಶ್ ಶ್ಯಾಮ್ ಶೆಟ್ಟರ್ ಅಡ್ಡಪಲದೆಲ್ಲ ಪಲಾಡು ಮುಟ್ಟುವರು ಬಡಕಲ ಹರೀಶರ್ ನಾರಾವಿ ರಕ್ಷಿತ್ ಜೈನರ್ ಅಡ್ಡಪಲದೆಲ್ಲ ಪಲಾಡು ಮುಟ್ಟುವರು ಅಣ್ಣ ಕಳಂದೆಲ್ಲ ಮಡ ಬಿಡದಾಗಲು ಕರೆಕ್ ಬಲೆ ಈ ಸಾಲ ಬರೀಕ್ ನೆಗಲಿಗೆ ಸಾಲು ಐತ ಬರೀಕ್ ನಾವರ್ದ ಇಲ್ಲ 2 ಸೆಮಿಫೈನಲ್ ಸಾಲ್ ಬಲೆ ಪಲಾಡುತ್ತು ಬಲೆ ಪಲಾದಿಲೆ ಪಲಾಡುತ್ತು ಬಲೆ ಇರುವೈಲು ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರಿಗೆ ಚೆನ್ನೈ ಕರೆ ನಾರಾವಿ ರಕ್ಷಿತ್ ಜೈನರಿಗೆ ಕೋಟಿ ಕರೆ ಈ ವರ್ಷದ ಕೆಲವು ಕಂಬಳ ರಡ್ಡು ಪಾಲ್ದಾಗಲ ಬಹುಮಾನ ಪಡೆಯನಾಗಲಿ ಅಡ್ಡಪಲ ಇದ್ದ ವಿಭಾಗಗಳು ಈ ಸಲ ಇದ ಮುಟ 4 ಜನ ಪ್ರಥಮ ಬಹುಮಾನ ಪಡೆಯನಾಗಲಿಲ್ಲ ಓಡೆ ಬೋಡಾಡಿ ಇಲ್ಲ ತುತ್ತೋಡ ಅಶ್ವತ್ಥರ ಈಗ 12 ಉತ್ತನಕ ಆಗ್ಲಿ ಫ್ಲಾಗ್ ದೇರ್ತೆ ಟಾಣ್ ಆಗ್ಲಿ ಹೆಚ್ಚ ಬೆಲೆ ಚೆನ್ನೈ ಕರೆ 20 ದೊಡ್ಡ ಗುತ್ತುಕು ಕೋಟಿ ಕರೆ ನಾರಾವಿದಾಗಲೇ ಇತ ಬಿಡ್ರಾಣೆ 2 ಬಾಲ್ ಬಿಡ್ರಾಣೆ ಬಲೆ ನಾರಾವಿ ದಕಲು ಕೋಟಿ ಕರೆಟ್ 25 ದೊಡ್ಡ ಗುತ್ತು ದಕಲು ಚೆನ್ನೈ ಕರೆಟ್ ಬಲೆ ಅಣ್ಣ ಕಡಂದಲ್ಲ ಬಡ ಬಿಡ ದಕಲು ಬಲೆ ಕರೆಕ್ ಬಲೆ ಉಂತವರ ಪನ್ನಡೆ ಉಂತಲ್ಲ 2 ಬಾಲ್ ದಕಲ ಲೆಪ್ಪಲೆ ತೂತಾನೆ ಬಲೆ ಬಿಡ್ರಾನೆ ಕಂತಕ್ಕೆ ಬಂದ ಒಂತ ಜಾಗ್ರತೆ ಮಲ್ತೋಣ 2 ಬಾಲಗಲ ಅಡೆ ಹೊರ ಉಂತಲೆ ಉಂತಲೆ ಅಡೆಗೆ ಉಂತಾಡು 2 ಬಾಲಗಲ ಇರುವೈಲು ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ ನೆರಲು ಚೆನ್ನೈ ಕರೆಟ್ ನಾರಾವಿ ರಕ್ಷಿತ್ ಜೈನರ್ ನೆರಲು ಕೋಟಿ ಕರೆಟ್ ಒಂಜಿ ಫೈನಲ್ದ ಹಂತದ ಸ್ಪರ್ಧೆ ಮಾತ ಬರೋದಿಲ್ಲ ಒಂಜಿ ಮೂಜಿ ಸ್ಪರ್ಧೆ ಮುಗಿಂಡ ಮಾತೇರ್ಲು ಫೈನಲ್ಗೆ ಬತ್ತಲೇಕಾಬ
ಬಲೆ ಜಿನ್ನೇರ್ ಬಲೆ ಎಕಾಡ್ ತೋಕ ಜಿನ್ನೇರ್ ಅಡಿಕೇನು ಬೆರಳಿ ನಿಗಿಲ್ ಮಾತೆ ಕೇನ್ಯ ಜನ ಮೇರೆ ಕಂಬಳಕ್ಕೆ ಬತ್ತೇವೆ ಓಡಿಡ್ದಕ್ಕ ಮತ್ತೆ ಕೇಂದ್ರ ಬಲೆ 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 ಅಣರಾಡು ಮಾಲ್ತಗಳು ಒಂಜಿ ಗಂಟೆ ಬಣ್ಣಕ್ಕೆ ಗಟ್ಟಿ ಮಾಲ್ತು ಉಂಟ ಅವ್ರು ಇರ್ಲೇನೆ ಬಿಡ್ರಾನೆ ಚೆನ್ನಾಕರೆ ಇರುವಲ್ಲಿ ದೊಡ್ಡ ಗೊತ್ತದಾಗಲಿ ಕೋಟಿಕರೆ ನಾರಾವಿದಾಗಲಿ ಬರ್ಪುನ ಶನಿವಾರದಾನಿ ಮೂಡಬಿದ್ರಿದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕ್ಷೇತ್ರದ ಶಾಸಕರಾಯಿನ ಸನ್ಮಾನ್ಯ ಉಮಾನಾಥ್ ಕೋಟ್ಯಾನ್ರ ನೇತೃತ್ವಡಿ 23ನೇ ವರ್ಷದ ಕಂಬಳೋತ್ಸವ ಬತ್ತನ ಬಿನ್ನೆರಿಗೆ ಇತ್ತಿನ ಜನಕಲಿಗೆ ಮಾತ್ರೆಗಳ ಮಧ್ಯಾಹ್ನದ ಉಚಿತ ಭೋಜನದ ವ್ಯವಸ್ಥೆ ಉಂಟು ಬರಿ ಬುರ್ಲದ ಒಂಜಿ ಕಂಬಳ ಕೂಟ ನಮ್ಮ ಅವಿಭಜಿತ ಜಿಲ್ಲೆದ ಕೇಂದ್ರ ಸ್ಥಳ ನಮ್ಮನ ಏರ್ ಡಿಸ್ಟೆನ್ಸ್ ಉಂಡ ಸುಳ್ಳ್ಯಾರ್ದ ಪತ್ತಿನ ಕುಂದಾಪುರದ ನಡುವತ್ತ ಜಾಗವನ್ನು ಮೂಡಬಿದ್ರಿ ಅಂಜ ಮೂಡಬಿದ್ರಿದ ಕಂಬಳ ಬರ್ಪನ ಶನಿವಾರದಾನಿ ನಡಪರಂಡು ಮಾತ ಇರ್ಲಿನಾಗಲಿ ಪಾಲ್ಪಡೆಯುಡು ಕಂಬಳದ ಅಭಿಮಾನಿಗಳು ಮಾತ ಕಂಬಳ ತೂರ ಬರಡು ಪ್ಲಾಸ್ಟಿಕ್ ಮುಕ್ತ ಕಂಬಳ ಮುಳಿಯತ್ತು ಪಂಡಲ ಕುಡಲ ಕೂಡ ಪ್ಲಾಸ್ಟಿಕ್ ದಕ್ಕೊಂದುಲ್ಲಾರ ಒಂದ್ ವೇಳೆ ಪ್ಲಾಸ್ಟಿಕ್ ಡೇ ತಿನ್ಬಿಡ ಮರಲಿತ್ತನಾಗಲಿ ನೀಲ ಒಂದು 10 ಕಿಲೋಮೀಟರ್ ಇಕಾರ ಬರ್ತದ ಮತ್ತ ನೀರು ಬಂತ ಪರೊಲ್ಲಿ ಅವ್ಳು ಎಂಜಿನ ಇತ್ತಂಡಲ್ಲ ಸ್ಟೀಲ್ ಗ್ಲಾಸ್ ನೀರು ಪರೋಡು ಹಲೋ ಓ ಬುಡಪ್ಪ ನಾನು ತೋಬರಲ್ಲ ಬುಡಪ್ಪ ಹೆಂಗ 4 ಲಕ್ಷ ಬಿಟ್ಟು ಪ್ಲಾಸ್ಟಿಕ್ ಅಲ್ತೆ ಹೋಯ್ತಕ್ಕೆ ಚೋರು ಗಟ್ಟಿ ಮಾಲ್ ತುತ್ತಲ್ಲ ಗಂತ ಬನ್ನಾಗ ಆಯ್ ಜಾಯದಿಂದ ಬನ್ನೋಣತ್ತು ಆಪಜಿಗತ್ತೆ ಮಾಣಿದ ಚಿರಾಗ್ದ ಇರಿഞ്ഞ ಮುಲ್ ಪಣದು ಪೋತಾರೆ ನಡೀತ್ನಾಗ್ಲಿ ಪೂರ ಕಾತೊಂದುಲ್ಲೇರು ಅಂದ್ ಮಂಜೊಟ್ಟದಡಿ ಗಂತದಡಿ ಇರಿഞ്ഞ ನನ್ನ ಕೊಣ ಪಂತರ್ಗೆ ಹೋಟೆಲ್ ದಕ್ಷಿಣ್ ಬರ್ಪುನ ಮತ್ತು ಬಹುಮಾನ ವಿತರಣದ ಕಾರ್ಯಕ್ರಮದಾಗಲಿ ಬರ್ತಾರೆ ಫೈನಲ್ದ ಸ್ಪರ್ಧೆದ ಉಮೇದಾಗಲಿ ಬರ್ತಿದ್ದಾರೆ ಫೈನಲ್ದ ನೀ ಸ್ಪರ್ಧೆ ಹೊರ ಕೆಲವು ಜನಕ್ಕೆ ಉಮೇದು ಉಂಟು ಇಲ್ಲಲ್ಲಿ ನಿದ್ರೆ ಬರ್ಬಜಿ ಕಂಬಳದರೆ ಬತ್ತನ ಕಣ್ಣು ಕೋರುಂಡು ಬೇಗ ಕಂಬಳ ಮುಗ್ಗಿಂಡ ನಿದ್ರೆ ಮಲ್ಪಂದೆ ಇಲ್ಲಡೆ ಬೋರ ಉಂಡು ಒಂಚೂರು ಹೆಚ್ಚು ಕಮ್ಮಿ ಅಂದ ಕೆಲವುದಾಗಲಿನ ಕಾರ್ ದಾದ ಮತ್ತೆ ಪಲ್ಟಿಲ್ಲ ಆತ ಓ ದಯಗಾಬಜಿ ಆತ ಬರಲು ಇರುವಂತ ದಯಗಾಬಜಿ ಬನ್ನಲಗೆ ಅಧ್ಯಕ್ಷರಾದ ಪುನಃ ಕಂಬಳದ ಮಹಾ ಪೋಷಕರಾದ ಒಂಜಿ ಕಂಬಳದ ಹಿತೈಷಿಯಾದ ನಮಕ್ ಮಾತ್ರೆಗಳ ಪ್ರೇರೇಪಣೆ ಕೊರ್ಪುನಾರು UT ಖಾದರ್ ಸಾಹೇಬರ್ ಖಾದರ್ ನಮ್ಮ ಪುತ್ತೂರದ 33ನೇ ವರ್ಷದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕೂಟಗೂ ಅತ್ಯಂತ ಪ್ರೀತಿ ಆಗಮಿಸಿನ ಸನ್ಮಾನ್ಯ ಸ್ಪೀಕರ್ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೇರು ಕಂಬಳ ಸಮಿತಿಯ ಅಧ್ಯಕ್ಷರು ಚಂದ್ರ ಶೆಟ್ರಿ ಸ್ಪೀಕರ್ ಬರ್ಪೇರು ಬಣ್ಣ ಇಂಗ್ಲಿ ಮಾತಿರ್ಗಳು ಒಂಜಿ ಪಿರ್ಮೆ ಒಂಜಿ ಕಂಬಳದ ಮಿತ್ತಾರ್ನ ಪ್ರೀತಿ ಜನಮಾನಸೋಡು ಆರ್ನ ಒಂಜಿ ಒಲವು ಒಂಜಿ ಅಭಿವೃದ್ಧಿದ ಪಥ ನಿನ್ನ ಮಾತ ದಿನಪ್ರತಿ ಕೇನಾಗ ನಮ್ಮಾರು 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 ಪನ್ಪುಣ ಒಂಜಿ ಪ್ರೇಮ ಭಾವನೆ ಪ್ರೀತಿದ ಭಾವನೆ ನಂಗೆ ಏಪಗಲಾರ ಮಿತ್ತೊಂಡು ಪನ್ಪುಣ ವಿಚಾರವನ್ನು ಪಟ್ಟೊಂದು ಕಂಬಳದ ಮಿತ್ತ ಅಭಿಮಾನವನ್ನ ಈ ಸಂದರ್ಭ ಪ್ರಕಟಪಡಿಸುವ ಒಂದು ಅತ್ಯದ್ಭುತವಾದ ನಡತನಂಚಿನ ಕಂಬಳದ ನರಿಂಗಾನ ಕಂಬಳಲ ಒಂಜಿ
ಪ್ರಗತಿದ ಪತೊಟ್ಟು ಛಾಪನ್ನು ಮೂಡಿಸದಂದು ಪುತ್ತೂರ್ದ ಕಂಬಳ ಒಂದು ಎಡ್ಡೆ ಕಂಬಳ ಪನ್ಪಣ ಪೆರ್ಮೆಂಟ್ ಪಡೆ ಒಂದು ನಾಡ ಆಡಿ ಸ್ಪೀಕರ್ ಬಂದಾಗ UT ಖಾದರ್ ಬಂದಾಗ ಈಗಲೇ ಮಾತ್ರ ಅತ್ಯಂತ ಸಂತೋಷ ಹಾಕೊಂಡು ಅದನ್ನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ. దొడ్డకుతో జగదీశం షెట్టర్ చెన్నై కరెక్ట్, నారావి రక్షిత్ జైనర్నర్లో కోటి కరెక్ట్. కోటి కరెత్త ನಾರಾವಿ ರಕ್ಷಿತ್ ಜೈನರ್ನರ್ಲು 11:49 11:85 ಭಾಗವಹಿಸಿನ ಆಜಿಯ ಅಡ್ಡಫಲದಿರಲಿಡೆ ನನಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದರೆ ನಾರಾವಿ ರಕ್ಷಿತ್ ಜೈನರ್ನರ್ಲು ಫೈನಲ್ ಪ್ರವೇಶ ಮಲ್ದರ ನಾರಾವಿ ರಕ್ಷಿತ್ ಜೈನರ್ನ ಇರ್ಲಗಿಡೇನಾರು ಭಟ್ಕಳ ಹರೀಶರ್ ಅಡ್ಡಫಲಾಯದ ವಿಭಾಗದ ಫೈನಲ್ ಕರೆದೆಪ್ಪರ ಉಡುಪಿ ಕೊರಂಕ್ರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ ಗಿಡರ್ಲ ನಾರಾವಿ ರಕ್ಷಿತ್ ಜೈನರ್ಲ ಬರ್ಪರ ಅಣ್ಣ ಮಾಣಿ ನಾಗರಾಜ್ ಶೆಟ್ರ್ ಎ ಬೊಕ್ಕ ಬಿ ಎರ್ಲಿನ ಪರವಾದ ಒಂಜಿ ಫೈನಲ್ ದ ಕರೆದೆಪ್ಪರ ಕ್ರಮ ಉಂಡು ದಮಲ್ತನಿಗೆ ಬರಡು ಮಾಣಿ ನಾಗರಾಜ್ ಶೆಟ್ರನ ಎ ಮಾಣಿ ನಾಗರಾಜ್ ಶೆಟ್ರನ ಬಿ ಎರ್ಲಿನ ಪರವಾದ ಓ ನಮ್ಮ ವಿಧಾನಸಭಾಧ್ಯಕ್ಷರು ಅತ್ಯಂತ ಸಂತೋಷ ಕಾಳುಪಾಣಾರಣ ಕೋಟಿ ಕರೆಕ್ಟ್ ಬಲುದೈಲ್ಯ ವಿಭಾಗದ ಸೆಮಿಫೈನಲ್ ಸಾಲ ಹೊರ ಸಮಾಸಮ ಬರ್ತದೆ ಕುಡ್ಲದ ತಾಲೂಕ್ ಪಂಚಾಯತ್ ಮಾಜಿ ಅಧ್ಯಕ್ಷರಾದ ಕರೆಕ್ಟ್ ತಯಾರವನಲ್ಲರೆ ಕರಕಲ ಕಾಬೆಟ್ಟು ಕೃಷ್ಣಯಾಚಾರ್ಯನ ರಡ ನಂಬರದಲ್ಲ ಕೋಟಿ ಕರೆಕ್ಟ್ ಕಳಮಲ ಮುಡ ಬಿಟ್ಟು ಕಲ್ಲಡ್ಕ ಅಭಿಷೇಕ್ ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯಾಚಾರ್ಯನ ರಡ್ನೇ ನಂಬರ್ದ ವಲ್ಲುದ ಇಲ್ಲಿ ರೋಹಿತ್ ಪಾಣಾರ್ ಅಣ್ಣ ನಾವರ್ದೆ ಬಾರಿ ಸಂತೋಷ ಆಪುಂಡು ಅದ ಬಂಡ ಒಂಜಿ ಕಂಬಳದ ಮಿತ್ತ ಅಭಿಮಾನುಡು ಪುತ್ತೂರು ಬೈದ್ಯರು UT ಖಾದರ್ ನಮ್ಮ ಮಾತೇನಲ್ಲ ಪ್ರೀತಿದಾರ ಪನ್ನಾಗ ಕರ್ನಾಟಕ ಸರ್ಕಾರದ ಬೇತೆ ಬೇತೆ ವ್ಯವಸ್ಥೆಲೆಡು ಅಧಿಕಾರ ಸಾಮಾನ್ಯರಿಗೆಲ್ಲ ಒಂಚೂರು UT ಖಾದರ್ ಕಂಬಳನ ಉದ್ದೇಶಿಸದ ಒಂಚೂರು ಪಾತ್ರರೊಳ್ಳೇರು ಒಂದೇ ಸೆಮಿಫೈನಲ್ ಬಲ್ಲು ಗಿತ್ತು ಕೊಡೋದು ರೆಡಿ ಮಲ್ಬಳೆ ಸನ್ಮಾನ್ಯ UT ಖಾದರ್ ಒಂಜಿ ರಡ್ಡು ಪಾತಿರದ ಶುಭಾಶಯನ ಪಟ್ಟಣೋಡು ಪಂಡದು ಮಾತೆರ್ನ ಪರವಾದ ಈರ್ನ ಒಂಜಿ ಅಭಿಮಾನಿಲು ಒಂಜಿ ಆತ ಜನ ಪುತ್ತೂರ್ಲುಳ್ಳೇರು ಮತ್ತು ರಡ್ಡು ಪಾತೆರನ್ನು ಪಟ್ಟೋಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲ. ಅಣ್ಣ ನಾರಾವಿದಾಗ್ಲ ಒಂಚೂರು ಬರ್ಪರ ಫೈನಲ್ ಕರೆದೆಪ್ಪರ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲ ಸಮಿತಿ ಪುತ್ತೂರು ಇದರ ವತಿಯಿಂದ ಏರ್ಪಡಿಸಲ್ಪಟ್ಟಂತ 33ನೇ ವರ್ಷದ ಹೊನಲ ಬೆಳಕಿನ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲೋತ್ಸವದ ಈ ಅರ್ಥಪೂರ್ಣ ಮತ್ತು ಸುಂದರ ಸಮಾರಂಭದ ಸಭಾ ವೇದಿಕೆಯಲ್ಲಿ ಉಪಸ್ಥಿತರುವಂತಹ ನಮಗೆಲ್ಲ ಗೌರವಿತರು ಹಿರಿಯರು ಇತಿಹಾಸ ಪ್ರಸಿದ್ಧ ಪವಿತ್ರವಾದ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಆಡದ ಮುಖ್ಯಸ್ಥರಾಗುವಂತ ಗೌರವಂತ ಈಶ್ವರ್ ಭಟ್ರವರೇ, ವೇದಿಕೆ ಮೇಲೆ ಉಪಸ್ಥಿತವಂತ ಕೋಟಿ ಚೆನ್ನಯ್ಯ ಜೋಡುಕೆರೆ ಕಮಲದ ಆ ನೇತೃತ್ವ ವಹಿಸಂತ ನನ್ನ ಆತ್ಮೀಯರು ಸನ್ಮಿತ ಅಂತ ಚಂದ್ರಶೆಟ್ಟಿ ಉಪ್ಪಿನಂಗಡ್ರವರೇ, ವೇದಿಕೆ ಮೇಲೆ ಉಪಸ್ಥಿತವಂತ ನನ್ನ ಆತ್ಮೀಯ ಸನ್ಮಿತರಾಗುವಂತ ಶಿವರಾಮ್ ಆಲ್ವಾರ್ ಅವರೇ, ಪಂಚಾಯತ್ನ ಸದಸ್ಯರಾಗುವಂತ ರಿಯಾಜ್ ಅವರೇ, ಮಂಗಳೂರು ತಾಲೂಕು ಪಂಚಾಯತ್ನ ಮಾಜಿ ಅಧ್ಯಕ್ಷರಾಗುವಂತ ಪಾವೂರ್ ಮೋನಾಕನ್ ಅವರೇ, ನಮ್ಮ ಸನ್ಮಿತರಾಗುವಂತ ರಜಾಕ್ ಹೀರರ್ ಅವರೇ, ಬದ್ರುದ್ದೀನ್ ಅವರೇ, ಅಜಿತ್ ರವರೇ, ವೇದಿಕೆ ಮೇಲೆ ನಮ್ಮ ರೋಷನ್ ಅವರೇ, ಇಂಥ ಎಲ್ಲ ನಮ್ಮ ವೇದಿಕೆ ಮೇಲೆ ಉಪಸ್ಥಿತ ಗಣ್ಯ ಅತಿಥಿಗಳೇ, ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲ ಸಮಿತಿಯ ಎಲ್ಲ ನಮ್ಮ ಪದಾಧಿಕಾರಿ ವರ್ಗದವರೇ, ನನ್ನ ಮುಂದಿರುವ ಗುರು ಹಿರಿಯರೇ, ಸಹೋದರರೇ, ಆತ್ಮೀಯರೇ, ಹಾಗೂ ಈ ಕಾರ್ಯಕ್ರಮ ಅತ್ಯಂತ ಯಶಸ್ವಿಯಾಗಿ ನಿರ್ವಹಿಸುವಂತ ಎಲ್ಲ ನಮ್ಮ ವಾಲಂಟಿಯರ್ಸ್ ಸನ್ಮಿತ್ರರೇ, ಅತ್ಯಂತ ಸಂತೋಷವಾಗ್ತದೆ. ಪುತ್ತೂರಿನ ಕೋಟಿ ಚೆನ್ನಯ್ಯ ಜೋಡು ಕಮಲ
ಸಮಿತಿಯ ವತಿಯಿಂದ ಏರ್ಪಡಿಸಲ್ಪಟ್ಟಂತ ಈ ಕಮಲೋತ್ಸವದಲ್ಲಿ ಭಾಗವಹಿಸಲಿಕ್ಕೆ. ಯಾಕಂತ ಹೇಳಿದರೆ ಇವತ್ತು ನಾವು ಕೂಡ ಉಳ್ಳಾಳದಲ್ಲಿ ಕಮಲೋತ್ಸವ ಬಲ ವಿಜೃಂಭಣೆ ಮಾಡ್ತಾ ಇದ್ದೇವೆ. ಇವತ್ತು ನಾನು ಉಳ್ಳಾಳದಲ್ಲಿ ಇವತ್ತು ಕಮಲೋತ್ಸವ ಬಲ ವಿಜೃಂಭಣೆ ಮಾಡಲಿಕ್ಕೆ ಪ್ರಮುಖ ಪ್ರೇರಣೆ ಯಾವುದಂತ ಹೇಳಿದರೆ ಅದು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲ ಅಂತ ಬಲ ಹೆಮ್ಮೆ ನಾನು ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ನಾವು ಬಹುಶಃ ವಿದ್ಯಾರ್ಥಿ ಆಗಿದ್ದ ಸಂದರ್ಭದಲ್ಲಿ ಬಹುಶಃ 92-93 ಆ ಕಾಲದಲ್ಲಿ ಯಾವಾಗ ಪ್ರಾರಂಭ ಆಯ್ತಾ, ನಾನಿರಲಿ, ಈಶ್ವರ ಮಾಲ್ವಿ, ರಾಕೇಶ್ ಮಾಲಿ, ನಾವೆಲ್ಲ ಮಿತ್ರರಾಗಿದ್ದೆವು. ಆ ಟೈಮಲ್ಲಿ ಬಹುಶಃ ಇಲ್ಲಿ ಆ ಟೈಮ್ನಲ್ಲಿ ಜೋಡುಕೆರೆ ಕೋಟಿ ಚೆನ್ನಯ್ಯ ಜೋಡುಕೆರೆ ಕಮಲ ಇಲ್ಲಿ ಆದಂಥ ಸಂದರ್ಭದಲ್ಲಿ ಅವತ್ತು ಕೂಡ ನಾನು ಇಲ್ಲಿ ಬಂದು ಭಾಗವಹಿಸಿ ಅವತ್ತಿನ ನೆನಪು ಈಗಲೂ ಕೂಡ ಭಾಳ ಚೆನ್ನಾಗಿದೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಆದ ಕಾರಣ ಕೋಟಿ ಚೆನ್ನಯ್ಯ ಜೋಡುಕೆರೆ ಕಮಲ ಯಾವ ಇವತ್ತು ಪುತ್ತೂರು ನಡೀತಿದೆಯಾ, ಇದು ಬಹುಶಃ ಎಲ್ಲ ಕಮಲೋತ್ಸವ ಒಂದು ಪ್ರೇರಣೆ ಮತ್ತು ಪ್ರೋತ್ಸಾಹ ಕೂಡ ದೊಡ್ಡ ಮಟ್ಟದ ಒಂದು ಕಾರ್ಯಕ್ರಮ ಅಂತ ಹೇಳಲಿಕ್ಕೆ ನಾನು ಇಚ್ಛಿಸುವಂಥದ್ದು. ಅದಕ್ಕಾಗಿ ಪುತ್ತೂರಿನ ಜನತೆ ನಾನು ಯಾವಾಗಲೂ ಕೂಡ ನಾನು ಅಭಿನಂದಿಸಿಕೊಂಡು, ಕಮಲೋತ್ಸವ ಅಂತ ಹೇಳಿದರೆ ಬರೀ 2 ದಿನ ಕಮಲ ಮಾತ್ರ ಅಲ್ಲಿ ಮುಗಿದಂತಲ್ಲ. ಒಂದು ಕಮಲೋತ್ಸವ ಅಂತ ಹೇಳಿದರೆ ಒಂದು ಊರಿನ ಸಂಸ್ಕೃತಿ ಏನಿದೆ, ಪರಂಪರೆ ಏನಿದೆ, ಆಚಾರ ಏನಿದೆ, ವಿಚಾರ ಏನಿದೆ, ಇದೆಲ್ಲವೂ ಕೂಡ ನಾವು ವಿಜೃಂಭಣೆಯಿಂದ ನಾವು ಬಹಳ ಸಂತೋಷದಿಂದ ಆಚರಿಸುವ ಜೊತೆಯಲ್ಲಿ ಈ ಎಲ್ಲ ಸಂಸ್ಕೃತಿ ಮತ್ತು ಪರಂಪರೆಯನ್ನು ಅದು ಯುವ ಜನಾಂಗ, ವಿದ್ಯಾರ್ಥಿ ಸಮುದಾಯ ಮತ್ತು ಇನ್ನು ಹುಟ್ಟಿ ಬರುವಂಥ ಮಕ್ಕಳಿಗೆ ವರ್ಗಾಯಿಸುವ ಒಂದು ಟ್ರಾನ್ಸ್ಫಾರ್ಮಿಂಗ್ ಪ್ರೋಗ್ರಾಮ್ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ನಮ್ಮ ಸಂಸ್ಕೃತಿಯನ್ನು ಮುಂದಿನ ಜನಾಂಗಕ್ಕೆ ವರ್ಗಾಯಿಸುವಂಥ ದೊಡ್ಡ ಮಟ್ಟದ ಒಂದು ಕಾರ್ಯಕ್ರಮ. ಅದಕ್ಕಾಗಿ ನಾನೊಂದು ಮಾತು ಯಾವಾಗ ಹುಡುಗ ಹೇಳ್ತಾ ಇರ್ತೇನೆ, ಇವತ್ತು ಯಾವುದೇ ಪಾಶ್ಚಾತ್ಯ ಸಂಸ್ಕೃತಿ ಬರಲಿ, ಆಧುನಿಕ ತಂತ್ರಜ್ಞಾನದಲ್ಲಿ ಯಾವುದೇ ಒಂದು ಪಾಶ್ಚಾತ್ಯ ಸಂಸ್ಕೃತಿ ಬರಲಿ, ಯಾವ ದೇಶದ ಯಾವ ಸಂಸ್ಕೃತಿ ಬಂದಿದ್ದರೂ ಕೂಡ ದೇಶದ ಮತ್ತು ನಮ್ಮ ಕರಾವಳಿಯ ಮಣ್ಣಿನ ಸಂಸ್ಕೃತಿಯನ್ನು ಮೆಟ್ಟಿ ಹೋಗ್ಲಿಕ್ಕೆ ಯಾರಿಗೂ ಕೂಡ ಸಾಧ್ಯವಾಗಲಿಲ್ಲ. ಅದು ಇಂಥ ಕಾರ್ಯಕ್ರಮ ನಾವು ಎಲ್ಲ ಕಡೆ ಮಾಡುವ ಕಾರಣ ಅಂತ ನಾನು ಬಹಳ ಹೆಮ್ಮೆಯಿಂದ ಹೇಳಲಿಕ್ಕೆ ನಾನು ಇವತ್ತು ಇಚ್ಛಿಸ್ತೇನೆ. ಆದ ಕಾರಣ ಎಲ್ಲ ಕಾರ್ಯಕ್ರಮ ಪ್ರೋತ್ಸಾಹ ಆಗಲಿ, ಬಹುಶಃ ಯುವ ಜನ ಅರ್ಥ ಮಾಡಿಕೊಂಡು ನೀವು ದೊಡ್ಡವರಾದಾಗ ಇದರ ಚುಕ್ಕಾಣಿ ನೀವು ಹಿಡಿದು ತೆಗೆದುಕೊಂಡು ಮುಂದೆ ಹೋಗುವಂಥ ಜವಾಬ್ದಾರಿ ಅಂತ ಅವೆಲ್ಲ ಇವತ್ತು ಹಮ್ಮಿಕೊಳ್ಬೇಕು ನಾನು ಹೇಳಲಿಕ್ಕೆ ಬಯಸ್ತೇನೆ. ಮತ್ತು ಕೆಲವರು ಬಹುಶಃ ಕಮಲ ಆಗಬಾರ್ದು ಅಂತೇಳಿ ಬೆಳಕಿನ ಸಮಸ್ಯೆ ಇದೆ. ನಾನು ಅವ್ರಿಗೆ ಯಾವಾಗಲೂ ಕೂಡ ಹೇಳ್ತೇನೆ, ಮೊನ್ನೆ ಕೂಡ ನಾನು ಹೇಳಿದ್ದೇನೆ ನೋಡಿ, ನಮ್ಮ ವರ್ಷಕ್ಕೆ ಕೆಲವರು ಹೇಳ್ತಾರೆ ಅದು ಕೋಣೆಗೆ ಹೊಡಿತಾರೆ ಅಂತ, ಅವ್ರಿಗೆ ಬಹಳ ಸ್ಪಷ್ಟವಾಗಿ ನಾನು ಹೇಳೋದಿಷ್ಟೇ, ವರ್ಷಕ್ಕೆ ಆಗೋದು 25 ಕಮಲಗೆ ಮಾತ್ರ. 365 ದಿವಸಗಳಲ್ಲಿ 25 ದಿವಸ ಮಾತ್ರ ಕೋಣ ಇವತ್ತು ಓಡುವಂಥದ್ದು. ಅವತ್ತು ಬಹುಶಃ ಪ್ರೀತಿಯಿಂದ ಅನ್ನೋದು 2 ಪೆಟ್ಟು ಕೊಡ್ತಾರೆ. ಆದರೆ ಬೇರೆ 340 ದಿವಸ ಕೂಡ ಆ ಕೋಣ ಮಾಲೀಕ ತನ್ನ ದೊಡ್ಡ ಮಗ ಯಾವುದಂತ ಹೇಳಿದ್ರೆ ಈ ಕೋಣಗಳೇ ಅವನಿಗೆ ದೊಡ್ಡ ಮಾಲೀಕನಾಗಿ ಪ್ರೀತಿ ಮತ್ತು ವಿಶ್ವಾಸದಿಂದ ಅಕ್ಕರಿಂದ ಸಾಕ್ತಾರೆ ಅಂತ ಬಹುಶಃ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಅದಕ್ಕೆ ನಾ ಎಲ್ಲ ಈ ಕೋಣದ ನಮ್ಮ ಮಾಲೀಕರಿಗೂ ಅದರ ಜೊತೆ ಓಟಗಾರರಿಗೂ ಅದರಲ್ಲಿರುವ ಬೆಂಬಲ ಕೊಡುವಂತೆಲ್ಲ ಬೆಂಬಲ ಇವರೆಲ್ಲ ಇದ್ರೆ ಮಾತ್ರ ಕಮಲೋತ್ಸವ ಆಗಲಿಕ್ಕೆ ಸಾಧ್ಯ ಆಗ್ತದೆ. ನಿಮ್ಮನ್ನೆಲ್ಲ ಕೂಡ ನಾನು ಸ್ಮರಿಸಿಕೊಂಡು ನಿಮ್ಗೆಲ್ಲ ಶುಭಾಶಯ ಸಲ್ಲಿಸಿ ನಿಮ್ಮ ಪ್ರೋತ್ಸಾಹ, ನಿಮ್ಮೊಂದು ಆಸಕ್ತಿ ಈ ಕಮಲೋತ್ಸವವನ್ನು ಇಷ್ಟು ಜೀವಂತವಾಗಿ ಇಟ್ಟುಕೊಂಡು ಬಹುಶಃ ಇವತ್ತು ಎಲ್ಲ ಕಡೆ ಇವತ್ತು 26 ಕಡೆ ಆಗ್ತದೆ, ಮುಂದಿನ ಬೇರೆ ಬೇರೆ ಕಡೆ ಇವತ್ತು ಪ್ರಾರಂಭ ಆಗ್ತದೆ. ಆದ ಕಾರಣ ನಿಮ್ಗೆಲ್ಲರಿಗೂ ಇದೆಲ್ಲ ಈ ಒಂದು ಉತ್ಸವದ ನಾವೆಲ್ಲರೂ ಕೂಡ ಸೇರುವಂತ ನಾನು ಇವತ್ತು ಹೇಳಿಕೊಳ್ತಾ, ಬಹುಶಃ ಇದೆಲ್ಲರ ಎಲ್ಲ ಜಾತಿ ಎಲ್ಲ ಮತ್ತೆಲ್ಲ ವರ್ಗದವರು, ಎಲ್ಲ ರಾಜಕೀಯ ಪಕ್ಷದವರು, ಎಲ್ಲ ಬಡವರು, ಶ್ರೀಮಂತರು, ಶಿಕ್ಷಣ ಇದ್ದವರು, ಶಿಕ್ಷಣ ಇಲ್ಲದವರು, ನಿರ್ಗತಿಕರು ಎಲ್ಲರಿಗೂ ಒಟ್ಟಿಗೆ ಬೆರೆಸಿ ನಾವೆಲ್ಲರೂ ಒಂದೇ ಸೇರಿಸುವಂಥ ಒಂದು ದೊಡ್ಡ ಮಟ್ಟ ಸಂಸ್ಕೃತಿಯ ಹಬ್ಬ ಅಂತ ಹೇಳಿದರೆ ಅದು ಕಮಲೋತ್ಸವ ಅಂತ ಬಹಳ ಹೆಮ್ಮೆಯಿಂದ ನಾನು ಸರ್ವರಿಗೂ ಕೂಡ ಹೇಳಿಕೊಂಡು ನಿಮ್ಮೆಲ್ಲರ ಆಶೀರ್ವಾದ ನಾನು ಇವತ್ತು ಬೇಡಿಕೊಳ್ಳುತ್ತಾ, ನಿನ್ನೆ ಉದ್ಘಾಟನಾ ಕಾರ್ಯಕ್ರಮದ ನಾನು ಬರಬೇಕಂತ ನನಗೆ ಬಹಳ ಆಸೆ ಇದ್ರೂ ಕೂಡ ದೇವರು ನನ್ನನ್ನು ಸರಿಯಾಗಿ ಸಮರ್ಪಣೆಗೆ ಒಂದು ಮುಟ್ಟಿಸುವಂಥ ಕೆಲಸ ಅದು ಮಾಡಿದ್ದಾನೆ. ಅದಕ್ಕಾಗಿ ನಾನು ವಿಶೇಷವಾದ ನಿಮ್ಮೆಲ್ಲರ ಆಶೀರ್ವಾದ ಕೇಳಿಕೊಂಡು ಮತ್ತೊಮ್ಮೆ ನಿಮ್ಗೆಲ್ಲರಿಗೂ ಶುಭಾಶಯ ಸಲ್ಲಿಸಿ ನನ್ನ ಮಾತು ಮುಗಿಸ್ತೇನೆ. ಜೈ ಹಿಂದ್. ಭಾರತೀಯತೆಯ ಅನೇಕತೆಯಲ್ಲಿ ಏಕತೆ ಎನ್ನುವ ಜಾತಿ, ಮತ, ಪಂಕ್ತಿ, ಪಂಗಡ ಎಂಬುದನ್ನ ಎಲ್ಲವನ್ನ ಸಾರಿ ಹೇಳುವ ನಮ್ಮ ಕಮಲೋತ್ಸವದಲ್ಲಿ ಭಾಗವಹಿಸಿದ ಮಾತುಗಳನ್ನಾಡಿ ನಮ್ಮ ಕಮಲೋತ್ಸವದಲ್ಲಿ ಕಾರ್ಕಳಕ ಬೆಟ್ಟು ಕೃಷ್ಣಯ್ಯಾಚಾರ್ಯ 2 ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಕಡಂದಲ ಮುಡಾ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರ ನೆರಲು ಕೋಟಿ ಕರೆಕ್ಟ್ ಕಡಂದಲ ರೋಹಿತ್ ಪಾಣಾರ್ರೆ ಕಡಂದಲ ಮುಡಾ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರ ನೆರಲು ಗಿಡಬೇರೆ ಕಲ್ಲಡ್ಕ ಅಭಿಷೇಕ್ ಕಾರ್ಕಳಕ ಬೆಟ್ಟು ಕೃಷ್ಣಯ್ಯಾಚಾರ್ಯ 2ನೇ ನಂಬರ್ದಲ್ಲಿ ಗಿಡಬೇರೆ. ನಮ್ಮೂರಿನ ಮಣ್ಣಿನ ಮಗ ಯುಟಿ ಖಾದರ್ ಅವರಿಗೆ ಪುತ್ತೂರಿನ ಕಂಬಳ ಸಮಿತಿಯ ಪರವಾಗಿ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ವಂದನೆಗಳನ್ನು ಅರ್ಪಿಸುತ್ತಿದ್ದೇವೆ. ನಮಸ್ತೆ.
ಅಣ್ಣ ಮುನಿಯಾಲ್ ದಕ್ಕಲ ಅಡ್ಡಬಲ ಇದಿರಲ್ಲ ಫೈನಲ್ ದಕ್ಕರ ದೆತ್ತೇರಿ ಕೋಟಿಕರೆ ಏರೆಗಿ ಉಡುಪಿ ಕೊರಂಕರಪಾಡಿ ವೀರ್ ಕರ್ಣ ಪ್ರಭಾಕರ ಗಿಡರೆ ಚೆನ್ನೈ ಕರೆ ನಾರಾವಿ ರಕ್ಷಿತ್ ಜೈನರೆ ಅಣ್ಣ ಮುನಿಯಾಲ್ ದಕ್ಕಲ್ಲ ನರಕೊಂಬ ಕೆದ್ದಲು ಗುತ್ತಾಗಲ್ಲ ನಿಗಲ ಬಲ ಕರಕ ಬಲೆ ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯಾಚಾರಣ ಬಿಯರ್ಲು ಚೆನ್ನೈ ಕರಟುಲ್ಲ ಕಡಂದಲ ಬಡಾಯಿ ಬಿಟ್ಟು ವಿಶ್ವನಾಥನ ದಿವಸ ಕಾಳು ಪಾನಾರ ನೆರಲು ಕೋಟಿ ಕರಟುಲ್ಲೇರಿ ಮುನಿಯಾಲ್ ದಕ್ಕಲ್ ಬತ್ತೇರಿ ನರಿಕೊಂಬ ಕೆದ್ದಲು ಗುತ್ತಾಗಲ್ಲ ನನಗೆಲ್ಲ ಬಲೆ ಕರಕ ಬಲೆ ಚೆನ್ನೈ ಎಕರೆ ಕಾರ್ಕಳ ಕಾಬಿಟ್ಟು ಕೃಷ್ಣಯಾಚಾರ್ಯ ಕೋಟಿಕ್ಕರೆ ಕಡದಲ ಬಡ ಬಿಟ್ಟು ವಿಶ್ವನಾಥನ ದಿವಸ ಕಾಳು ಪಾನಾರ ಕಾರ್ಕಳ ಕಾಬಿಟ್ಟು ಕೃಷ್ಣಯಾಚಾರ್ಯ ರಡ್ಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಕಡಂದಲ ಬಡ ಬಿಟ್ಟು ವಿಶ್ವನಾಥನ ದಿವಸ ಕಾಳು ಪಾನಾರ ನೆರಲು ಕೋಟಿ ಕರೆಕ್ಟ್ ಕೋಟಿಕ್ಕರುತ್ತ ಕಡಂದಲ ಬಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾನಾರ ನೆರಲು 11:95 12:13 ಭಾಗವೈ ಸೈನ್ಯ 24 ಜೊತೆ ಬಾಲ್ಲುದ ಎಲ್ಲಿರಲಿಡೆ ನನಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದರೆ ಕಡಂದಲ ಬಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾನಾರನ ಬಲ್ಲುದ ಎಲ್ಲಿರಲು ಫೈನಲ್ ಪ್ರವೇಶ ಮಲ್ದನ ಕಡಂದಲ ಬಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾನಾರ ನೆರಲೆ ಗಿಡ ಏನಾರು ಕಡಂದಲೆ ರೋಹಿತ್ ಪಾಣಾರ್ ಒಂಜಿ ನರಮನೆಗೆ ಚಪ್ಪಾಳೆ ತಟ್ಟನ ಅಭ್ಯಾಸಲಿಜ್ಜಿ ಮನಸ್ಸಲಜ್ಜಿ ಆತು ಪೊರ್ಲುದ ಕಂಜಿಲು ಆ ರೆಡ್ ಬರುತ್ತ ಕಂಜುಲು ಈತು ಪೊರ್ಲು ಪಾರುವ ಒರ ಸಮಾಸಮ ಬತ್ತದ ಎರಗಾಂಡ್ಲ ಒಂಜಿ ಅಭಿನಂದನೆ ಸೂಚಿಸೋಡಂಡ ಚಪ್ಪಾಳೆ ತಟ್ಟದ ಅಭಿನಂದನೆ ಪನೊಳ್ಳಿ ಎರಗಾಂಡಲ ಅವರಿಗೆ ಬೇಜಾರಿತ್ತನಾಗ ಒಂಜಿ ಮುಗುಳ್ನಗೆ ಕೊರಂಡ ಆಯನ ಜೀವನದ ಒಂಜಿ ಸ್ಫೂರ್ತಿ ಕೊರಲಿ ಎರಡಾಂಡ್ಲ ಅವರಿಗೆ ಕ್ಷೇಮ ಸಮಾಚಾರ ಪಾತ್ಯರಂಡ ಇಲ್ಲಲ್ಲಿ ಇಂಚುಳ್ಳರದ ಅದ ಮಾತ ಸಮಾಚಾರಕ್ಕೆ ಎಂಡ ಓ ಶ್ರೀ ಪಂಚಲಿಂಗೇಶ್ವರ ಉರುವಾರು ನಾಕಾಲ ಗೊತ್ತು ಸದಾನಂದ ಗೌಡ್ರ ನೆರಳು ಕೋಟಿ ಕರೆಕ್ಟ್ ಕೊಂಚ ರಾಧಾನಳ್ಳಿಯ ಸಂತೋಷ್ ಶಿವರಾಜ್ ಪೂಜಾರ ನೆರಳು ಚೆನ್ನೈ ಕರೆಕ್ಟ್ ಹಲೋ ಓ ಅತ್ಯಂತ ಆತ್ಮೀಯತೆ ಫೈನಲ್ ಸಾಲಡೆ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಳು ನಾಕಾಲ ಗೊತ್ತು ಸದಾನಂದ ಗೌಡ್ರ ನೆರಳಡ ಉಡುಪಿಗ ಕೊಂಚ ರಾಧಾನಳ್ಳಿಯ ಸಂತೋಷ್ ಶಿವರಾಜ್ ಪೂಜಾರನ ನಾವರ್ದ ಇಲ್ಲಿಯರಲು ಸಾಲನ ಪತನ ನಡೆದವರ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಳು ನಾಕಾಲ ಗೊತ್ತು ಸದಾನಂದ ಗೌಡ್ರನ ನಾವರ್ದ ಎಲ್ಲಿಯರ್ ಲಿಂಗಿಡ ಒಂದು ಬರ್ಬೇರೆ ಒಂಜಿ ಮಿನಿಟ್ಲ ತಡಮಲ್ ಪಂದೆ ಬರಡು ಇದು ತಯಾರಲ್ಲಿ ಇರ್ತ ಗೋಡ್ತಾರೆ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಳು ನಾಕಾಲ ಗೊತ್ತು ಸದಾನಂದ ಗೌಡ್ರ ನಾವರ್ದ ಎಲ್ಲಿಯರ್ಲು ಶ್ರೀ ಪಂಚಲಿಂಗೇಶ್ವರ ಉರುವಾಳು ನಾಕಾಳ ಗೊತ್ತು ಇರ್ಲಿಡ ಸಾಲ್ಗೆ ಪತ್ತಂದು ನಡೆದ ಹತ್ರ ಫೈನಲ್ ಪ್ರವೇಶ ಮಲ್ದರೆ 10:94 ಇನ್ನಿತ್ತ ಕೂಟದ ದಾಖಲೆ ಓಟ ಬಲ್ತರಂಚನೆ ಇರ್ಲು ಅಂದ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಳು ನಾಕಾಳು ಗೊತ್ತು ಸದಾನಂದ ಗೌಡರ್ನೆರ್ಲು 10:94 ಭಾಗವಹಿಸಾನೆ 75 ಜೊತೆ ನಾಬೆರ್ದೆ ಇಲ್ಲಿರ್ಲಿಡೆ ಸುರೂತ ಸೆಮಿಫೈನಲ್ ಫೈನಲ್
ಪ್ರವೇಶ ಮಲ್ದೆರೆ ಫೈನಲ್ ಪ್ರವೇಶ ಮಲ್ದನ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಳು ನಾಕಾಳು ಗೊತ್ತು ಸದಾನಂದ ಗೌಡ ನೆರ್ಲಗಿಡ ಏನಾರೆ ಪಡುಸಾಂತೂರು ಪೃಥ್ವಿರಾಜ್ ಒಂಜಿ ಇದಮುಟ್ಟದ ಸಮಯದ ದಾಖಲೆ ಓಟದ ಇರಲು ಇರಿಗೆ ಮಾತ ಖುಷಿ ತಿಕ್ಕದನ ಕಂಜಿಲು ಪಾರ್ನ ಪುರ್ಲು ತೂತಾರ ಇದಮುಟ್ಟದ ಅತ್ಯಂತ ವೇಗದ ದಾಖಲೆ ಮಲ್ದಿನ ಓಟಗಾರಲ ಇರ್ಲುಲ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಳದ ಇರ್ಲು ಇರ್ಲೇನ ಗಿಡ ಏನಾರು ಪಡುಸಾಂತೂರು ಪೃಥ್ವಿರಾಜರ್ 8.52 ಸಮಯ ದಾಖಲೆ ಮಲ್ದಿನ ಮಂದಾರ್ತಿಶ್ವರ ಮುದ್ದುಮನೆ ಭರತ್ ನಾಯ್ಕರು ಉಡುಪಿ ಕುಂಜ ರಾಧನಳೆಯ ಸಂತೋಷ್ ಶಿವರಾಜ್ ಪೂಜಾರಳೆ ಬರ್ಪೇರು ಬರಡ್ ಬರ್ತಾರೆ ಉಡುಪಿ ಕುಂಜ ರಾಧನಳೆಯ ಸಂತೋಷ್ ಶಿವರಾಜ್ ಪೂಜಾರಣ ಅವರದಲ್ಲಿ ಇರಲು ಉಡುಪಿ ಕಕ್ಕುಂಜೆ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರನರ್ಲು 11:60 ಖ್ಯಾತ ಕಬಡ್ಡಿ ಆಟಗಾರ ಸುಕೇಶ್ ಕುಮಾರ್ ಅವರು ಆಗಮಿಸಿದ್ದಾರೆ. ಅವರಿಗೆ ಕಂಬಳಾಭಿಮಾನಿಗಳ ಪರವಾಗಿ ಕಂಬಳ ಸಮಿತಿಯ ಪರವಾಗಿ ಸ್ವಾಗತ ರಾಕೇಶ್ ಶ್ರೀ ಬೋಳೋಡಿ ಅವರು ಅವರಿಗೆ ಗೌರವಾರ್ಪಣೆ ಮಾಡಬೇಕಾಗಿ ಕೇಳಿಕೊಂಡಿದ್ದೇವೆ. 25 ಜೊತೆ ಸೆಮಿಫೈನಲ್ ಪ್ರವೇಶ ಪಡೆದು ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರವನ್ನಲ್ಲರೆ ಕೋಟೆ ಕರೆಕ್ಟ್ ನರಿಕೊಮ್ಮ ಗೆದ್ದೆಲು ಗೊತ್ತು ಬಂಡಾರದ ಮನೆ ಸನತ್ ಪೂಜಾರನ ರಡ ನಂಬರ್ದೆಲ್ಲ ಚೆನ್ನೈ ಕರೆಕ್ಟ್ ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟರ್ ನೆಲೋಲ ಕುಂದಬಾರನಾಡಿ ಮಾಸ್ತಿಕಟ್ಟೆ ಸ್ವರೂಪೇರೆ ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟರ್ ನೆಲಂಗಿಡ ಬೇರೆ ಸರಪಾಡಿ ಯರ್ಮಾಳ್ ಧನಂಜಯ ಗೌಡ್ರೆ ನರಿಕೊಮ್ಮ ಗೆದ್ದೆಲು ಗೊತ್ತು ಬಂಡಾರದ ಮನೆ ಸನತ್ ಪೂಜಾರನ ರಡ್ಡ ನಂಬರ್ದೆಲ್ಲ ಗಿಡವರೆ ಸೆಮಿಫೈನಲ್ ಅಕೇರದ ಸಾಲದೇರ್ಲು ಕರೆಕ್ಟಲ್ಲ. ನಾಯರ್ ಪಗರ್ಲೆ ರಡ್ಡ ಪಾಲಕಲ ಹಲೋ ಹಲೋ ಬರ್ಪುನ ಶನಿವಾರದ ಮೂಡುಬಿದ್ರದ ಕಂಬಳೋತ್ಸವ 23ನೇ ವರ್ಷದ ಕಂಬಳೋತ್ಸವ ಮೂಡುಬಿದ್ರದ ಶಾಸಕರಾಯಿನ ಉಮಾನಾಥ್ ಕೋಟ್ಯಾನ ನೇತೃತ್ವದ ಕಂಬಳ ಮಧ್ಯಾಹ್ನದ ಮಾತರೆಗಳ ಉಚಿತ ಭೋಜನದ ವ್ಯವಸ್ಥೆ ಬಯ್ಯಡಲ ಬತ್ತನಗಲಿ ಮಾತರೆಗಳ ಇರುತ್ತಗಲಿಗೆ ಇರ್ಲನಟು ಬತ್ನಗಲಿಗೆ ಅಂಚನಿ ಕಂಬಳ ತೋರ ಬತ್ನಗಲಿಗೆಲ್ಲ ಉಚಿತವಾದ ಗಂಜಿ ಉಣಸದ ವ್ಯವಸ್ಥೆ ಎಲ್ಲ ಉಂಡಿಗೆ ರಡ್ಡು ಪೊರ್ತದ ಉಣಸಲ ಕೊರ್ಪುರಂಚಿನ ಪ್ರಪ್ರಥಮ ಕಂಬಳ ಮೂಡುಬಿದ್ರದ ಬರ್ಪಿನ ಶನಿವಾರ ನಡಪುರಂಚಿನ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಅಂತೆಲ್ಲ ಬರೋಡು ಇರಿಗೆ ಮಾತ ಮಧ್ಯಾಹ್ನ ಬಡ ಬಣಗಳು ಉಣಸ್ ಮಲ್ಪೋಡು ಬಯ್ಯಡ್ಲ ಇರ್ ಮಾತ ಇಪ್ಪರ ಬಡ ನನ್ನ ಬಯ್ಯಡ್ಲ ಉಚಿತವಾದ ಗಂಜಿ ಉಣಸ್ ಮಲ್ತದೆ ಕಂಬಳ ತೋದು ಪೋಡು ಒಂದು ಕಂಬಳ ಸಮಿತಿದಾಗಲಿ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಸೂಚನೆ ಕೊಡ್ತೇವೆ ಅಂಚ ಮಾತಿರಲ ಬಲೆ ಬಲ್ನಾಡು ಮೇರೆ ಬೈದೇರು ಆರಿಗೆ ಕಂಬಳ ಸಮಿತಿ ಪರವಾದ ಕಂಬಳ ಅಭಿಮಾನಿಗಳ ಪರವಾದ ತುಮರದೇದ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತ ನಿರಂಜನ್ ರೈ ಪಟ್ಟಣದ ಬೆಟ್ಟು ಅವರಿಗೆ ಪ್ರೀತಿದ ಸ್ವಾಗತ ಮಲ್ತೊಂದುಲ್ಲ ನರಿಕೊಂಬು ಕೆದ್ದೇಲ್ ಗುತ್ತು ಬಂಡೋರದ ಮನೆ ಸನತ್ ಪೂಜಾರನ ಬೀರ್ಲು ಕೋಟಿ ಕರೆಟ್ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನರ್ಲು ಚೆನ್ನೈ ಕರೆಟ್ ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪೆರೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನೆಲ್ಲ ಗಿಡ ಬೇರೆ ಸರ್ಪಾಡಿ ಯರ್ಮಾಳ ಧನಂಜಯ ಗೌಡ್ರು ನರಿಕೊಂಬು ಗೆದ್ದೇಲ್ ಗುತ್ತು ಬಂಡಾರದ ಮನೆ ಸನತ್ ಪೂಜಾರ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಹಲೋ ಹಲೋ ಬಲ್ಲುದ ಮಲ್ಲ ಬಲ್ಲುದ ಎಲ್ಲರನಗಲೆ ಬಲ್ಲುದ ಎಲ್ಲರನ ಫೈನಲ್ ದ ಕರೆದಪ್ಪರ 80 ಬಡಕಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರಲ್ಲ ಕಡಂದಲೆ ಮುಡಾಯಿಬಿಟ್ಟು ವಿಶ್ವನಾಥ ನೇಮಸ ಕಾಳು ಪಾಣರ್ಲ ಬರೋಡಣ್ಣ ಈ ಸಾಲದ ಬೆರಿಕೆ ಮಾತ ಇರ್ಲನಾಗೆಲ್ಲ ತಯಾರ ಅದಿಪ್ಪೋಡು ಫೈನಲ್ ಇರ್ಲು ಕರೆಗೆ ಜಪ್ಪರ ಬರ್ನಾಗ ಬ್ಯಾಂಡ್ದಾಗ್ಲು ಅಲ್ಪ ಅಲ್ಲರನ್ನ ಮಂಜುಡಿದಾರೆ ಬೆಲೆ
ಒಂಜಿ ಡೊಳ್ಳು ವಾದ ನೋಡು ಕಂಬಳ ನಡ್ತೊಂಡಿತ್ತ ಎಡ್ದಕ್ಕ ಬ್ಯಾಂಡ್ ವಾದ ನೋಡು ಬತ್ತ ಎಡ್ದಕ್ಕ ಚೆಂಡದ ವಾದನ ಸುರಾಂಡ್ ಬೇತೆ ಬೇತ ನಮ್ಮನದ ಕಾರ್ಯಕ್ರಮಗಳು ಸುರಾಂಡ್ ಪಿಲಿವೇಸಲು ಕೀಲ್ ಕುದುರೆ ಡೊಳ್ಳು ಕುಣಿತ ಮಾತ ಬೇತೆ ಬೇತೆ ತಾಲಿಂಬುಲ ಇತ್ತಿನ ಮರಣಿದ ಕಂಬಳ ಆತ ಕಂಬಳನ್ನು ಪೊರ್ಲು ಮಲ್ಪನ ಮನಸ್ಸುಂಡು ಖಂಡಿತ ಕಂಬಳನೆ ಪೊರ್ಲುದ ಕೂಟ ಅವ್ರದನ್ನ ಪ್ರಯತ್ನ ಉಂಡು 300 ಜೊತೆ ಇರ್ಲಿನ ಯಜಮಾನರಾಗ್ಲಿತ್ತನ 25 ಜೊತೆ 25 ಜನ ಕಂಬಳ ಸಂಘಟಕರ್ನಗಳುಳ್ಳೇರಿ ಬರ್ಪಿನ ವರ್ಷ 9 ಜೊತೆ ಸೇರ್ಪಡಾಪೇರಿ ನಮ್ಮವರುಡು ಕಂಬಳ ಅವಡು ಕಂಬಳದ ಬಣ್ಣ ಒಂಜಿ ಜಾತ್ರೆ ಅವಡು ಜಿಲ್ಲೆದ ಮಾತ ಇರ್ಲ ಇಟ್ಟು ಪಾಲ್ಪಡೆವಡು ನಮ್ಮನ ಊರ್ದ ಜನಕ್ಲೆಗ್ಲ ಖುಷಿ ತಿಕ್ಕೊಡು ಭತ್ತನಗಲಿಗಳ ಸಂತೋಷ ಕೊರ್ಪುನಂಚಿನ ನಮ್ಮನ ಕೂಟ ಆಡುದನ್ನ ಪ್ರಯತ್ನ ಉಂಡು ಇರ್ಲಿನಗಲಿ ಸಮಯದ ಒಂಜಿ ಸ್ಫೂರ್ತಿ ಕೊರಿಯರ್ಟ ಪುರ್ತುಗೊಂಜಿ ಕಂಬಳ ಮುಗಿಂಡ ವೇನಮನದ ವಾ ದೇಶದ ಕಲ್ಚರ್ ಎಲ್ಲ ಈತ್ ಪೊರ್ಲುದೊಂಜಿ ಕ್ರೀಡಾಕೂಟನಿ ಇಜ್ಜಿಂದು ಪಂಡೈನ್ ಆ ಹಿರಿಮೆ ಗರಿಮೆ ನಮ್ಮ ತುಳುನಾಡಿಗೆ ಬರ್ಪುಂಡು ಅವ ಆವಡಂದಾಂಡ ಎರ್ಲನಗಲ್ನ ಸ್ಫೂರ್ತಿಯುತ ಸಾಕಾರ ಬೋಡು ಇನಿ ಆಪುನಾಂಡೆ ತತ್ತದ ಪೋಯಿನಿಂದ ಮನ್ಪರಾಬ್ಜಿ ತಪ್ಪು ಹುಡುಕಬಾರ್ದು ಗಾಯ ಕೆದಕಬಾರ್ದು ಅವ್ರ ಅಡ್ಡ ಇಟ್ಲ ಪ್ರಯೋಜನ ಇಜ್ಜಿ ಮೊಗುಲ್ ಬಿಟ್ರ ಬರಡೆ ಐತೆ ಬಿರಿಕ್ ಫೈನಲ್ ದರ್ಲ ಕರಕಿ ಜಪ್ಪರ ತಯಾರ ದಿಪ್ಪಟ್ ಕೋಟಿ ಕರೆಯರಿಗೆ ಬಲ್ಲುದ ಎಲ್ಲ ಫೈನಲ್ ಕರೆದೆತ್ತರೆ ಬಿಡುವಾರ ಬಿಡ್ಲೆ ಈಟ್ ಬೇಗ ಬಿಡು ಬಿಜಾರಪ್ಪ ಪಂಡಲ ಕೋಟಿಕರೆ ನರಿಕೊಮ್ಮ ಗೆದ್ದೇಲ್ ಗುತ್ತು ಬಂಡಾರದ ಮನೆ ಸನತ್ ಪೂಜಾರ ನೆರ್ಲೆಗೆ ಚೆನ್ನೈ ಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶರಣ ನೆರ್ಲೆಗೆ ಚೆನ್ನೈ ಕರುತ್ತ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ನೆರ್ಲು ಭಾಗವಹಿಸಾಯಿನ 75 ಜೊತೆ ನಾಬಿರ್ದ ಇಲ್ಲಿರ್ಲಡೆ ನಾನೊಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದೆರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ನಾಬಿರ್ದ ಇಲ್ಲಿರ್ಲು ಫೈನಲ್ ಪ್ರವೇಶ ಮಲ್ದನ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ನೆರ್ಲೆಗಿಡೈನಾರು ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪೇರ್ ನಾಬಿರ್ದ ಇಲ್ಲಿರ್ಲ 10:98 12:35 ನಾಗರದಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರಲ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ಸದಾನಂದ ಗೌಡ್ರಲ ಫೈನಲ್ ದ ಕರೆದೆಪ್ಪರ ಬರಡು ಬಲ್ಲುದೆಯಲ್ಲಿ ವಿಭಾಗದ ಫೈನಲ್ ದ ಕರೆದೆತ್ತೇರು ಕೋಟಿಕ್ಕರೆ ಕಡಂದಲೆ ಮುಡಾಯಿಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರೆಗೆ ಚೆನ್ನೈ ಎಕರೆ 80 ಬಡಗಬೆಟ್ಟು ಕಲ್ಲಬಾಬು ಶಿಖಾ ಸಂದೀಪ್ ಶೆಟ್ರ ನೆರ್ಲೆಗೆ ನಾಬಿರ್ದ ಇಲ್ಲಿನ ಫೈನಲ್ ದ ಕರೆದೆಪ್ಪರ ಬರಡನ್ನ ಇದು ಬರೀಕೆ ಫೈನಲ್ ಪ್ರವೇಶ ಮಲ್ದನ ಮಾತ ಇರ್ಲಿನಗೆಲ್ಲ ಕಟ್ಟದ ಕರಿಗೆ ಜಪ್ಪರ ತಯಾರಾದ ಬರಡು ಒಂಜಿ 15 ನಿಮಿಷ ಗೇಟ್ ಓಪನ್ ದಿ ಓಡು ಇರಿಗೆ ಮಾತ ಗಿಡ್ಪರ ಪಗತ್ ಬಾರ್ದು ಗಿಡ್ಪರ ಅದಲ್ ಬದಲ್ ಮತ್ತೆ ಗಿಡ್ಪರ ಉಮೇದು ಉಂಡ ಪಕ್ಕ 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 ಗಿಡ ಒಂದು ಬರಡು ಸೆನ್ಸಾರ್ ಒಂಜಿ ಒಂದಿಲೆ ಸಿಂಗಲ್ ಕರೆತೈನ ಒಂದಿಲೆ ಡಬಲ್ ಬಡ್ತಿ ಒಂದು 20 ನಿಮಿಷದ ಪುರ್ಸೋತುಂಡಣ್ಣ ಆ ಪುರ್ತುಗೂ ಸರಿಯಾದ ನಿಗಲೆ ಫೈನಲ್ ದೇರ್ಲು ಕರೆಕ್ಟ್ ಜಪ್ಪರ ತಯಾರಾದ ಬರಡು ಅಣ್ಣ ಮುನಿಯಾಲ್ ನಗಲಿ ಬರಡು ಕರೆದೆಪ್ಪರ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ನೆರ್ಲು ಫೈನಲ್ ಇರ್ಲಿನ ಕರೆದೆಪ್ಪರ ಬರಡು ನಾಬಿರ್ದ ಇಲ್ಲಿ ಇರ್ಲಿನ
ಗಿಡಪ್ಪನಗಳಿಗೆ ಪದಕ ಕೊರ್ನ ಇಪ್ಪರೆಯವು ನನ್ನ ಮಾತ ಪ್ರಾರಂಭ ಮಲ್ತನಗಲಿ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದಾಗಲಿ ಒಂಜಿ ಕಂಬಳ ಒಂಜಿ ನಮೂನಿದ ರೀತಿಯ ಪುದರ್ ಪಡೆತಂದೆ ಒಂಜಿ ಕಂಬಳ ಒಂಜಿ ನಮೂನಿದ ರೀತಿಯ ಖುಷಿ ಪಡೆತಂದೆ ನಮ್ಮ ಊರುಡು ಕಂಬಳ ಅವರು ನನ್ನ ಅಭಿಮಾನಿ ಕಂಬಳದ ಸಂಘಟಕರನಗಳಿರು ಇನಿ 250 300 ಜೊತೆ ಇರ್ಲಿನ ಯಜಮಾನರನಗಳಿರು 50 ಅಜ್ಪ ಜೊತೆ ಇತ್ತನ ಇರ್ಲಿನ ದಿನಕ್ಕಳಿಡ್ದು ಪ್ರಾರಂಭ ಆಯಿನ ಕಂಬಳ ಇನಿ 300 ಜೊತೆ ಇರ್ಲು ಸಾಂಕು ಒಂದು ಪಂಡ ಆ ಪೊರ್ಲುದ ಇರ್ಲಿನ ಸಾಂಕೊಡು ನನ್ನ ಉಮೇದುಂಡು ತುಳುನಾಡದ ಕಂಬಳಡು ನಮ್ಮ ಭಾಗವಹಿಸೋಡು ನನ್ನ ಉಮೇದುಂಡು 180 ರೂಪಾಯಿ ಇತ್ತನಂಚಿನ ಪವನದ ಬಿಲೆಟ್ ಪವನ ಬಹುಮಾನ ಪ್ರಾರಂಭ ಮಲ್ತನ ಕಂಬಳ ಇನಿ 1 ಲಕ್ಷ ರೂಪಾಯಿ ಅಂಡಲ್ಲ ಆ ಪವನದ ಬಹುಮಾನ ಕೊರ್ನಂಚಿನ ಸಂಘಟಕರನಗಳುಳ್ಳರು ಆ ಬಹುಮಾನದ ಪವನದ ಆ ಮೌಲ್ಯ ಏತಂದು ಒಂದೇ ತಿಕ್ಕುನಂಚಿನ ಘನತೆ ಗೌರವ ಮಲ್ಲ ಅಂದ ಎನ್ನದು ಗಿಡಪುನಂಚಿನ ಇರುತ್ತೆ ಯಜಮಾನನಗಳುಳ್ಳರು ಕಂಬಳ ಅನ್ಪಂಡ ಒಂಜಿ ಪ್ರೀತಿದ ಕೂಟ ಕಂಬಳ ಅನ್ಪಂಡ ನಮ್ಮ ಜಿಲ್ಲೆದ ಮಾತ ಜನರು ಒಟ್ಟುಗಾದಿ ಪುನಂಚಿನ ಕೂಟ ಸಾಂಕಿನ ಇರ್ಲು ಪಾರ್ನ ಜೊತೆ ಆ ಗಿಡಪುನಂಚಿನ ಜವಣೆರ್ನ 6 ಪ್ಯಾಕ್ದ ಜವಣೆರ್ನ ಆ ಮೈಕಟ್ಟನ ತೂಪುನಂಚಿನ ಖುಷಿ ಪಡೆಬನಂಚಿನ ಉದಯೋನ್ಮುಖ ಯುವಕರನಗಳಿಗೆ ಸ್ಫೂರ್ತಿ ಕೊರ್ನಂಚಿನ ಕೂಟ ಅವು ಕಂಬಳ ಇನ್ನೇ 151 ಜೊತೆ ಇರ್ಲು ಪಾಲ್ಪಡೆಯಿನ ಕಂಬಳ ಒಂಜಿ ಪೊರ್ತುಗು ಮುಗಿಯೋಡು ನನ್ನ ಅಪೇಕ್ಷೆ ನಮ್ಮ ಹೋಯ್ತಂಡೆ ಆಂಡಲ್ಲ ಪೊರ್ತು ಕರಿಂಡಲ್ಲ ಈ ಪೊರ್ತುಡು ನಮ್ಮನೆರ್ಲು ಫೈನಲ್ಗೆ ಬರ್ತದ ಒಂಜಿ 10 ನಿಮಿಷದೊಲೈ ಮಾತ ಇರ್ಲಿನಗೆಲ್ಲ ಆ ಫೈನಲ್ಗೆ ಜಪ್ಪನ ಪೊರ್ತುಗು ತಯಾರಾದ ಬರೋಡಣ್ಣ ಬಲ್ಲುದ ಮಲ್ಲೆರ್ಲು ಬಲ್ಲುದ ಇಲ್ಲಿರ್ಲು ಐನಾತ್ ಬೇಗ ಬರಡು ಬಾಕಿದ ಮಾತ ನುಗತ್ತ ಇರ್ಲು ಅಗೆಲ್ಲ ಪೊರ್ತುಗು ಸರಿಯಾದ ಒಂಜಿ 10 ನಿಮಿಷದೊಲೈ ಮಂಜುಟದಡಿ ಬರಡು ಪಡೆದು ವಿನಂತಿ ಮಲ್ತನ್ವ ನಾಬೆರ್ದ ಎಲ್ಲಿರ್ಲಿನ ಫೈನಲ್ದ ಕರೆದೆತ್ತೇರೆ ಕೋಟಿಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ನೆರ್ಲೆಗೆ ಚೆನ್ನೈಕರೆ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ನಾಕಾಳು ಗೊತ್ತು ಸದಾನಂದ ಗೌಡರ್ ನೆರ್ಲೆಗೆ ಬ್ಯಾಂಡ್ದಾಗ್ಲುಲ್ಲಾರಣ್ಣ ಇತ್ತಂದ ಬ್ಯಾಂಡ್ದಾಗ್ಲವ್ರಿ ಡಬಲೆ ಹಾ ಪುತ್ತೂರ್ದ ಕೂಟ ಒಂಜಾತ ಸ್ವಯಂ ಸೇವಕರನಕಲಿ ಅಧ್ಯಕ್ಷರಿ ಚಂದ್ರಾ ಶೆಟ್ಟನೊಟ್ಟಿಗೆ ಮಾತ ಪದಾಧಿಕಾರಿನೊಟ್ಟಿಗೆ ಒಟ್ಟಿಗೆ ಕರೆಕ್ಕೆ ಜತ್ತದ ಫೈನಲ್ದ ಸ್ಪರ್ಧೆದ ದುಂಬು ನಾವು ಮಾತೆಲ್ಲ ಜತ್ತೊಂದು ಅತೆ ಪೂರ ಮುಂಡಾಸ್ಕರಿದ ರೆಡಿ ಆವಡ 15 ನಿಮಿಷದ ಒಳಗೆ ಅತ್ಯಂತ ಸಂತೋಷದ ಕಾತೊಂದಿತ್ತಿನ 33ನೇ ವರ್ಷದ ಫೈನಲ್ ದ ಕರೆಕೆರ್ಲು ಜಪ್ಪುನಂಚಿನ ಪೊರ್ತು ನನ್ನ 10 ನಿಮಿಷದೊಲೈ ಮಾತೆಲ್ಲ ಸೇರ್ದು ಜಪ್ಪಡ ಹಾಕೊಂಡು ಅಧ್ಯಕ್ಷರು ಚಂದ್ರಾ ಶೆಟ್ಟಿ ಕೆಂಪುದ ಮುಂಡಾಸ್ ಕಟ್ಟೊಂದುಳ್ಳೇರು ಕಟ್ಟಿರ ಶುರು ಮಾಲ್ದೇರು ಮಾತೆರ್ಲ ಯಾಕಡೆ ಏರು ಮಾತ ಬಲ್ಪು ನಮ್ಮ ಒಟ್ಟಿ ಕರೆಕೆ ಜೆತ್ತಾನ ನಮ್ಮ ಮಾತೆಲ್ಲ ಪುತ್ತೂರ್ದ ಕಮಲದ ಮಿತ್ತ ಪ್ರೀತಿ ಕರೆಕೆ 2 ಕರೆಕೆ ಒಟ್ಟಿಗೆ ಜತ್ತೊಂದು ಈ ಕೂಟೋಡು ಪೊರ್ಲು ಮಲ್ತು ಕೊರಡು ಒಂದು ಮಾತು ಸ್ವಯಂ ಸೇವಕರೆಲ್ಲ ವಿನಂತಿ ಮಲ್ತೊಂದುಲ್ಲ ಒಂದು ವೇಳೆ ಇತ್ತ ಬತ್ತನಾಗ್ಲಿತ್ತಲ್ಲ 10 ಮುಂಡಾಸಿಡೆ ಬರಾಡ ಅಂದ್ ಕೆಲವು ಜನ ಇತ್ತ ಬತ್ತನಾಗ್ಲೇರು ಮುಂಡಾಸಿ ಇತ್ತನ್ನ ಕರೆಕೆ ಜಪ್ಪೇರಾಗಲ್ಲ ಅಣ್ಣ ಕೆಂಪುದ ಶಾಲು ಕೊಟ್ಟು ತಯಾರಾವಡು ಮುಂಡಾಸ್ ಕಟ್ಟುವ ಗಣೇಶ್ ರಾಜ್ ಬಿಲಿಯೂರು ಅಣ್ಣ ಗಣೇಶ್ ಅಣ್ಣ ಪುತ್ತೂರ್ದ ಕಂಬಳ ಬಣ್ಣ ಮಂಚಿ ಏತ್ ಪೊರ್ತುಗಾಲ್ ನಮ್ಮ ಈತ ಸ್ವಯಂ ಸೇವಕರು ಉಳ್ಳ ಅಂತ ಪನ್ಪಡ ಕೂಟ ನೀವು ಪುತ್ತೂರ್ದ ಕೂಟ ಪುತ್ತೂರ್ದ ಗೆಲ್ಮೇಗ ದಾಲ ತಪ್ಪಾರ ಬಲ್ಲಿ ನಲ್ಮೇಡ್ ಪ್ರೀತಿ ವಿಶ್ವಾಸ ಮಾತ ಮತ್ತು ಸೇರೋಣ ನಕಲಿ ಪುತ್ತೂರ್ದ ಕೂಟ ಪೊರ್ಲು ಜತ್ತೊನ್ಗ ಭಲೆ ಫೈನಲ್ದ ಕೂಟಗೂ ನಮ್ಮ ಜಪ್ಪೆರ ತಯಾರಾಕ ಭಲೆ ಆ ಸ್ವಯಂ ಸೇವಕರ ಮಾತ ಬಿರ್ದ ಸ್ವಯಂ ಸೇವಕರ ಒಟ್ಟಾದ ಒಂಜಾದ ಅಧ್ಯಕ್ಷನೊಟ್ಟಿಗೆ ಜಪ್ಪುನಂಜಿನ ಪೊರ್ತನ್ನ ಭಲೆ ಒಟ್ಟು ಸೇರೋಣಗ
రెడ్ ಒಂಜಿ ಪದ ಬಾರ್ಸ ಲೆಕ್ಕಲೇನೆ BS ಬ್ಯಾಂಡ್ ದಾಗಲ ಇರಂಜಿ ಪೋನಾರ ದಾದ ಬಲಿಪುಣಿ ದಾದ ಅಂಡಿ ಓ ಜನಕ್ಕೆ ಬಲಿತೊಂದುಲ್ಲೇರು ದಲ ಹತ್ತಿಜ್ಜಿ ಓಲೋ ದಲ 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 ಓ ನನ್ ಒಂಜಿ ವಾಲಂಟಿಯರ್ ಒಂಜಿ ಬೋಡತ್ತ ರೆಫ್ರಿ ಕೌಂಟರ್ ಒಂಜಿ ವಾಲಂಟಿಯರ್ ನಮ್ಮ ಸೆಟ್ರೆ ರೆಫ್ರಿ ಕೌಂಟರ್ಗೆ ಒಂಜಿ ವಾಲಂಟಿಯರ್ ಪೋಡು ಪುರ್ಲುದ ಒಂಜಿ ಪದ ಬಾರಿಸಾರ ನನ್ನ ಒಂಜಿ ಪದ ಬಾರಿಸೋಡ ಪುರ್ತುಗ ಬರಡು ನಾನು ಎರಲೇನಾಗಲಿ 5 ನಿಮಿಷದಲ್ಲಿ ಮಂಜಾಡ್ದಾರೆ ಬರಡು
ಬಾರಿ ಪೊರ್ಲುಡು ನ ಮಾತ ಭಾಗವಹಿಸದೆ ಕಂಬಳ ಕೂಟ ಯಶಸ್ವಿ ಮಲ್ಪೆರೆ ಒಂಜಿ ಗಂಟೆದ ಪೊರ್ತುಪ್ಪುನಿ ಫೈನಲ್ ಪ್ರವೇಶ ಮಾತ್ರ ಮಾತ ಇರ್ಲಿನ ಹಾಕಲೆ ಯಜಮಾನ್ರ ಹಾಕಲೆ ಇರು ಪತ್ತೊಂದು ಬರ್ಪೇರು ಹಾಕಲೆಗೆಲ್ಲ ಒಂಜಿ 10 ನಿಮಿಷ ಕಾಲು ಗಂಟೆದಲ್ಲೇ ಬರ್ಪೇರು ಮಾತೇರ್ಲ ನಮ್ಮ ಸ್ವಯಂ ಸೇವಕರು ಹಾಕಲಿ ಪುತ್ತೂರ್ದ ಕಂಬಳ ಸಮಿತಿ ಸ್ವಯಂ ಸೇವಕರು ಕೆಂಪು ಮುಂಡಾಸ್ ಕಟ್ಟದು ಮಾತ ಮಂಜುಟಿ ಪೋನಾಗ ಎಲ್ಲ ಯಜಮಾನ್ರಲ್ಲ ಮಾತ ಬರ್ಪೇರು ಮಾತ ಕಂಬಳ ಬರ್ಪನ ಬೀಟಿದೆ ಆ ಬ್ಯಾಂಡ್ ಒಟ್ಟಿಗೆ ನಮಲ ಸೌಭಾಗ್ಯ ಶ್ರೀ ಮಹಾಲಿಂಗೇಶ್ವರ ದೇವರನ್ನ ಪುಣ್ಯದ ಮನ್ನಡೆ ನವಾತೆ ಮಂದಿ ಜಾತ್ರೆದ ಲೆಕ್ಕ ಈ ಪುಟ್ಟಂತ ನಾವು ಭಾಗವಹಿಸೋಣ ನಾವು ನಮ್ಮ ದೇವರನ್ನ ಕೆಲಸ ಮಾಡ್ಕೊಡ ರೀತಿಯಲ್ಲಿ ಭಾಗವಹಿಸುವಂತ ಕಂಬಳ ಶ್ರೀ ಮಹಾಲಿಂಗೇಶ್ವರ ದೇವರಿಗೆ ಅತ್ಯಂತ ಪ್ರೀತಿ ಮಾಡ್ಕೊಡೋಣ ಕಷ್ಟಮಂಗಲಡೆ ಸರಿನ ವಿಚಾರ ಅಚಾದ ನಮ್ಮಲ ದೇವರನ್ನ ಕೆಲಸ ಮಾಡುವ ರೀತಿಯಲ್ಲಿ ಭಾಗವಹಿಸಾಗ ಕಂಬಳ ಕೊಟ್ಟು ಯಶಸ್ವಿ ಮಾಡ್ಕೊಂಡು ನಾವು ಪುರಿ 1 ಗಂಟೆ 33ನೇ ವರ್ಷದ ಕಂಬಳ ಯಶಸ್ವಿ ಆತನಿಗೆ ಮಾಡ್ಕೊಂಡ ಪ್ರೀತಿನೇ ಭಕ್ತಿನ ಪಟ್ಟೊಳಗ ಮಾತೆಲ್ಲ ಒಂಜಪ್ಪೆ ಜೋಕಡೆ ಗುಟ್ಟಾದ ಕೆಂಪು ಮುಂಡಾದ ಕಟ್ಟದೆ ಕರೆಕಿ ಚಪ್ಪಗ ಬಲೆ ಪಾಲೆ ಪಡಕ ಫೈನಲ್ ಪ್ರವೇಶ ಮಲ್ದಲ್ಲಿ ಬತ್ತವರ 20 ನಿಮಿಷ ಅಂತ 30 ನಿಮಿಷ ಬಿಟ್ಟ ಆಂಡ್ ಬತ್ತಟೆ ಇದ್ದ ಫೈನಲ್ ಪ್ರವೇಶ ಮಲ್ದನಾಗಲಿ ಕರಪ್ಪಲಾಡಿ ನಿಶಾನ ನೀರು ಪಾಡ್ನಿರ್ಲಿತ್ರ ಗೆಲ್ಲ ಬರೋಡು ಬೈಂದೂರು ಸಸಿಟ್ಲು ವೆಂಕಟ ಪೂಜಾರಲ್ಲ ಬೋಳಾರಾತ್ರಿ ಶಾಲ್ಕಿ ಪೂಜಾರಲ್ಲ ಬಲಮಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನ ಕೊಡಕಿ ಮತ್ತು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರಲ್ಲ ಹತ್ತೂರು ಮನಮತ ಜಯಶೇಖರನ ಬಿ ಇರಲಿಲ್ಲ ಬಲದಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದ್ರೆ 80 ಬಡಗ ಬಿಟ್ಟು ಕಲ್ಲಬಾಬು ಶಿಖಾ ಸಂದೀಪ್ ಶೆಟ್ಲ ಗಣದಲ್ ಬಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರಲ್ಲ ಅಡ್ಡಪಲಾಯದ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದ್ರೆ ಉಡುಪಿ ಕರುಂಕರ ಮಾಡಿ ಪಡವನೆ ವೀರ್ ಕನ್ನಾ ಪ್ರಭಾಕರ್ ಇರಲ್ಲ ನಾರಾವಿ ರಕ್ಷಿತ್ ಜೈನ್ ಇರಲ್ಲ ನಾಗರಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದ್ರೆ ಮಾಣಿ ನಾಗರಾಜ್ ಶೆಟ್ಟನ ಬಿ ಮಾಣಿ ನಾಗರಾಜ್ ಶೆಟ್ಟನ ಎ ಇರ್ಲು ನಾಗರದಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದ್ರೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟಲ ಪಂಚಲಿಂಗೇಶ್ವರ ಉರ್ವಾಲ್ ನಾಕಾಳು ಗುತ್ತು ಸದಾನಂದ ಗೌಡ ಇರಲ್ಲ
ಫೈನಲ್ ದಯಮಲ್ತದೆ ಬರಡು ಫೈನಲ್ ಪ್ರವೇಶ ಮಾಡಿದ ಇವ್ರು ಬರ್ತಾರಾ ಫೈನಲ್ ಪ್ರವೇಶ ಮಾಡಿದ್ದಕ್ಕೆ ನಮ್ಮ ತಡವಂತರವಲ್ಲೇ ಇಂಟರ್ವ್ಯೂ ಪಾಸ್ ಆದ ಬೇಲೆ ತಿಕ್ಕದಾದ ಬೇಲೆಗೆ ಜಾಯಿನ್ ಆನಾಗ ತಡ ಮಾಡ್ಬೇಕು ಅಂಚಾರವಲ್ಲಿ ಅವನಿಪಲ್ದಾಗಿ ಬರ್ತೇನೆ ಕಡೆ ತೊಂಜ ಭಾವ ಬಂದರು ಅರ್ಸಲಿ ಪೂರ ಜನ ಬರ್ಪೇರು ಬಿರ್ ಬಿರ್ ಬೆರಿ
ಬರ್ತಾರೆ ಹತ್ತೂರು ಹತ್ತೂರಾಗಿ ಬರ್ತಾರ ಬರ್ತಾರ 80 ಬಡಗ ಬಿಟ್ಟು ಬರ್ತಾರ 80 ಬಡಗ ಬಿಟ್ಟು ಬರ್ತಾರ 80 ಕಣದಲ್ಲಿ ಬಡ ಬಿಟ್ಟು ಬರ್ತಾರ ಕಣದಲ್ಲಿ ಬಡ ಬಿಟ್ಟು ಉಡುಪಿ ಕರಂಕರಬಾಡಿ ನಾರಾವಿ ಮಾಣಿ ಮಾಣಿದಾಗಲೇ ತಾಡಮಲ್ಲರನ್ನ ಮಾಣಿದಾಗಲಿ ಬರೋಡತ್ತ ಮಾಣಿ ಎಬಿ ಮುನಿಯಾಲ್ದಾಗಲ ಪಂಚಲಿಂಗೇಶ್ವರದಾಗಲ 5 ನಿಮಿಷ ಕಾಪು ಅಣ್ಣ ಒಕ್ಕ ಬತ್ತರಾಗಲಿ ಎಂಜಪ್ಪ ಬರ್ತಾರಾ ಹತ್ತರದಾಗಲಿ ಬರ್ತಾರಾ ಫೈನಲ್ ಜರ್ಲು ಕರಿಗಿಜಪ್ಪನ ಸಂಭ್ರಮ ವಕೀಲ ಸೇವಾ ಟ್ರಸ್ಟದ ಅಧ್ಯಕ್ಷರೇ ಬೇತೆ ಬೇತೆ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಬಂದು ಭಾಗವಹಿಸೋಣ. ನಮ್ಮ ಮಾತಿನ ಪ್ರೀತಿದ ಅರುಣ್ ಕುಮಾರ್ ಪುತ್ತಿಲ ನಮ್ಮ ಮೋಕೆದಾರೆ ಪ್ರೀತಿದಾರೆ ಬೇತೆ ಬೇತೆ ಕಾರ್ಯಕ್ರಮ ಬಾರಿ ಸೋಕೊಡು ಮಲ್ಪುಣಾರೆ ಅರುಣ್ ಕುಮಾರ್ ಪುತ್ತಿಲ ಆಗಮಿಸಿದರೆ ಕಂಬಳದ ಮಿತ ಅಭಿಮಾನ ಸನ್ಮಾನ್ಯ ಅರುಣ್ ಕುಮಾರ್ ಪುತ್ತಿಲ ಸ್ವಾಗತ ಮಲ್ತೊಂದು ಸಂಚಾರ ನಮ್ಮ ಪ್ರೀತಿದ ವಸಂತ್ ಕುಮಾರ್ ರೈ ದುಗ್ಗಲ ಮೇಲೆ ಸಾಲದ ಮಾನದಿಗೆ ಮಲ್ತಿದ್ದಾರೆ ಸ್ವಾಗತ ಮಲ್ತೊಂಡು ಬಡ್ತ ವಿನಂತಿ ಮಲ್ತೊಂದು ಬೇತೆ ಬೇತೆ ಸಾಧನೆದ ಸರದಾರ ನಕಲಿ ಬರ್ಪುಡ ಕೂಟ ಅವು ಕಂಬಳ ಕೂಟ ನಮ್ಮ ಈ ಕೂಟದ ಒಲ್ಮೆದ ಕೂಟ ಆದ ಪುತ್ತೂರದ ಕೂಟ ಬರ್ಪುಡ ಪ್ರಾಮುಖ್ಯತೆ ಪಡೆಯುವುದು ಬೇತೆ ಬೇತೆ ಸಾಧನೆ ಮತ್ತು ಸರದಾರ ನಕಲಿ ಮತ್ತು ಭಾಗವಹಿಸುವ ಪುತ್ತೂರದ ಕೂಟಗೆ ಸನ್ಮಾನ್ಯ ಅರುಣ್ ಕುಮಾರ್ ಪುತ್ತಿಲ ಮೇಲೆ ಆಗಮಿಸಿದ ಧಾರ್ಮಿಕ ನಾಯಕರಂದು ಹೆಚ್ಚನೆ ಈಶಾ ವಿದ್ಯಾಸಂಸ್ಥೆ ಪುತ್ತೂರದ ಶ್ರೀಯುತ ಗೋಪಾಲಕೃಷ್ಣರ್ಲ ಆಗಮಿಸಿದ ಹೆಚ್ಚಿನ ಅಂಶ ಸಂಸ್ಥೆ ಈಶಾ ವಿದ್ಯಾಸಂಸ್ಥೆ ಗೋಪಾಲಕೃಷ್ಣ ಆಗಮಿಸಿದ ಅವರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಊಟಕ್ಕೂ ಸ್ವಾಗತ ಮತ್ತೊಂದಿಲ್ಲ ಬಹುಮಾನ ವಿತರಣೆಯಿಂದ ಅವರು ಮಾತ್ರ ಭಾಗವಹಿಸಿಕೊಂಡ್ರಲ್ಲಿ ಅದೇ 80 ಬಡಗ ಬಿಡ್ದಾಗ ಬರ್ತಾರ 80 ಬಡಗ ಬಿಟ್ಟದಾಗ್ಲಿ ಕರಂದಲೆ ಮುಡಾಯಿ ಬಿಟ್ಟದಾಗ್ಲಿ ಬಲೆ ಅಂದ ಮಾಣಿದಾಗ್ಲಿ ಮಾಣಿ ಚಂದ್ರ ಸರಿ ಒಳ್ಳೆಯದು ಅಧ್ಯಕ್ಷರು ಒಳ್ಳೆಯದು ಅಧ್ಯಕ್ಷರು ಪುತ್ತೂರದ ಪ್ರಾರಂಭದ ಕಂಬಳದ ಪುತ್ತೂರು ಜಯಂತ ರಾಯ್ಕಲಿದ್ದಾರೆ. ಜಯಂತ ರಾಯ್ಕಲ್ನ ಅಧ್ಯಕ್ಷತೆ ಪ್ರಾರಂಭ ಆಗಿನ ಕಂಬಳ ನಿರಂತರವಾದ ನಡತೊಂದು ಇನ್ನು ಚಂದ್ರಶೇಖರನ ಅಧ್ಯಕ್ಷತೆ 23ನೇ ವರ್ಷದ ಕಂಬಳ ಸಂಘಟನೆ ನಾವು ಸನ್ಮಾನ್ಯ ಮುತ್ತಪ್ಪರಾಗಿಲು ತನ್ನ ಜೀವಿತದ ಕಾಲದ ಈ ಕಂಬಳನ್ನೇ ತನ್ನ ಉಸಿರಾದ ಪ್ರೀತಿ ಸಂಬಂಧಿತರು ಈ ಕಂಬಳನ ಆಯೋಜನೆ ಮಾಡ್ಕೊಂಡಿದ್ದಾರೆ. ಇನ್ನು ಚಂದ್ರಶೇಖರ ಅಧ್ಯಕ್ಷರಾದ 23ನೇ ವರ್ಷದ ಕಂಬಳನ ಆಯೋಜನೆ ಮಾಡ್ತಾನಲ್ಲ ಆ ಕೆಂಪು ಮುಂಡಾಸದ ಆ ಪೊರ್ಲು ನಮ್ಮನ ಪುತ್ತೂರದ ಕಂಬಳಡೆ ಕಬಡ್ಡಿದ ಪಿಲಿ ಪ್ರಶಾಂತ್ ರೈಕುಲ್ಲ ನಮ್ಮಡಪ್ಪ ಜೊತೆ ಅವನಲ್ಲಾರೆ ಕಬಡ್ಡಿಯನ್ನು ಬಂಡ ಆ ಪುತ್ತೂರದ ಪಿಲೋಮಿನ ಕಾಲೇಜಿಗೆ ತಲುಪಿದರೆ ಆ ಕಾಲೇಜಿನ ಕಲ್ತನಂಚಿನ ಒಬ್ಬ ಆಟಗಾರೆ ನಮ್ಮ ರಾಷ್ಟ್ರೀಯ ಮ್ಯಾಚ್
ಆ ಕಣ್ಣನ್ನು ಗೆಂದಮರಡ ಮುಟ್ಟದ ಒಂದು ಅತ್ಯುತ್ತಮ ಆಟಗಾರ ಇನ್ನ ಪ್ರಶಾಂತ್ ರೈಲ ಈ ಪುರ್ತುಡಿ ಕಮಲದ ಜೊತೆ ಅವನಲ್ಲೇ ಕ್ರೀಡೆದ ಪ್ರೀತಿ ಅಂಚ ಕ್ರೀಡಾ ಮನೋಭಾವ ಅಂಚ ನಮ್ಮ ಒಟ್ಟು ಕ್ರೀಡೆಗಳನ್ನ ಐತೆ ಪುದರ್ ಪಡೆ ಊರದಾಗಲೇ ನಮ್ಮ ಪುತ್ತೂರದಾಗಲೇ ಪ್ರವೀಣ್ ನಾಯ್ಕರ್ನ ಅಧ್ಯಕ್ಷತೆಯಡಿ ಕಮಲ ನಡೆದಿದೆ. ಸತೀಶ್ ನಾಯ್ಕರ್ನ ಅಧ್ಯಕ್ಷತೆಯಡಿ ಕಮಲ ನಡೆದಿದೆ. ಸನ್ಮಾನ್ಯ ಜಯಂತ ರೈಕಲು ಪ್ರಾರಂಭ ಮಲ್ಪನಾಗೈತನಾಗೆಲ್ಲ ಕೆಲವು ಜನ ಎಲ್ಲ ನಮ್ಮಡಪ್ಪೊಳ್ಳೇನೆ ಆ ಕಂಬಳ ಪುತ್ತೂರದ ಕಂಬಳದ ವಿಶೇಷತೆ ಪಂಡವು ಜವಣರ್ನ ತಂಡ ಕಟ್ಟೊಂದು ಊರದ ಮಾತಾ ಜವಣರನ್ನು ಒಟ್ಟುಪಾಡೊಂದು ನಮ್ಮ ಊರದ ಕಂಬಳ ನಮ್ಮ ದೇವರ ಮಾರು ಗದ್ದೆ ನಡಪುನಂಚಿನ ಕಂಬಳ ಆ ಮಾಲಿಂಗೇಶ್ವರ ದೇವರ ಸೇವೆಯನ್ನು ಪಡೆದೊಂದು ಸ್ವಯಂ ಸೇವಕರಾದ ಭಾಗವಹಿಸಬರಂಚಿನ 100 ಮಂದಿ ಸ್ವಯಂ ಸೇವಕರನಾಗಲಿ ನಮ್ಮನ ಪುತ್ತೂರದ ಕಂಬಳ ತೋರದಿಕ್ಕುವೇರೆ. ಸುಂದರೇಶ್ ಅತ್ತಾಜೆ ಮಾಣಿಕ್ಯರಾಜರೇ ಇಲಿಕಜಯರಾಜರೇ ಇನ್ನು ನಮ್ಮಡಪ್ಪ ಇಜ್ಜೆ ಅಂತಲ್ಲ ಅಂಚನಿ ಆ ಲೋಯಿಸರ್ ಈ ಕಂಬಳಡೆ ಬರ್ಯಾತ್ ಭಂಗ ಬರ್ತದೆ ನಮ್ಮ ಕಂಬಳನ್ನು ಪ್ರೀತಿ ಮಾತನಾಗಲಿನ ಸ್ಮರಣೆಯನ್ನು ಮಲ್ತೊಂದು ಈ ಕಂಬಳಡೆ ಬರ್ಯಾತ್ ಭಂಗ ಬತ್ತನಂಚಿನ ದಿನಕಲಿನ ನೆನಪು ಮಲ್ತೊಂದು ಅಗಲ ಅಗಲವಿಕೆದ ಆ ನೆನಪು ಈ ಪುರ್ತುಡು ನಮ್ಮ ಮಲ್ತೊಂದು ನಾವು ಸಹಜ ನಮ್ಮ ಮಾತರ್ಲ ಆ ದೇವರನ್ನ ಸೇವೆ ಅನ್ಕೊಂಡದೆ ಮಾಲಿಂಗೇಶ್ವರನ ಆಶೀರ್ವಾದ ಅನ್ನೊಂದು ಈ ಕಂಬಳನ್ನು ಸಂಘಟನೆ ಮಲ್ಪನಂಚಿನ ಮಾತ ಬಂಧುಲೆಗಳ ಆ ಮಾಲಿಂಗೇಶ್ವರ ದೇವರನ್ನ ಅನುಗ್ರಹ ಇಪ್ಪಡೆ 40 ವರ್ಷ ಈ ಕಂಬಳಡೆ ಆ ಸ್ವಯಂ ಸೇವಕರಾದ ಬೆಂದದು ನಮ್ಮನ ಕಂಬಳನೆ ಪೊರ್ಲು ಮಲ್ಪನಂಚಿನ ಶಕ್ತಿ ಆ ದೇವರ ನಿಗಲಿಗೆ ಮಾತರಿಗಳ ಕೊರಡೆ ಚಂದ್ರರಾಜ್ ಶೆಟ್ಟರನ ನೇತೃತ್ವದ ಈ ಕಂಬಳ ನಿರಂತರವಾದ ಹೊಸ ಆಯಾಮಲಿನ ಮಲ್ತೊನ್ನ ಮುಖಾಂತರ ಕಂಬಳಗೊಂಡಿ ಮೆರಗು ಕೊರ್ಪನಂಚಿನ ಕಂಬಳ ಪುತ್ತೂರದ ಕಂಬಳ ಆವಡೆ 80 ಬಡಗೆ ಬಿಟ್ಟು ಬರ್ತಾರಣ್ಣ 80 ಬಡಗೆ ಬಿಟ್ಟು ಬರ್ತಾರೆ ಇಜ ಕಡಂದಲೆ ಬುಡಾಯಿ ಬಿಟ್ಟು ಬರ್ತಾರ ಕಡಂದಲೆ ಬುಡಾಯಿ ಬಿಟ್ಟು ಕಂಪ ಸುದರ್ಶನ್ ನಾಯ್ಕರ್ ಅಂಜನಿ ಪುತ್ತೂರದ ಗೇಟ್ ಅಂದ್ಬಂಡು ಭಾರಿ ಹತ್ತು ಗಟ್ಟಿದ ಗೇಟ್ ಈ ಕಂಬಳಗೆ ಕರೆತ್ತ ರಿಪೇರಿ ಇತ್ತು ಕರೆಗೆ ನೀರ್ಬಾಣ ವ್ಯವಸ್ಥೆ ಇಪ್ಪು ಉಮೇಶ್ ಕರ್ಕೇರ್ ಪುತ್ತೂರದ ಕಂಬಳಡೆ ಭಾರಿ ಹತ್ತು ಜನ ಬೆನ್ಪನಾಗ್ಲೇರು ನಮ್ಮ ಶೆಟ್ರು ಅರ್ಪದರಿಂಚ ಚಂದ್ರಶೇಖರ್ ಶೆಟ್ರ್ ನಿರಂತರ ಚಲನಡಿಪ್ಪನಾರ್ ಚಂದ್ರಶೇಖರ್ ಶೆಟ್ರ್ ಜನ ಮಾತ ಜವನಿರ್ಲ ಕಂಬಳಡೆ ಬೆಂದದೆ ಆ ಪುರ್ಲು ಕುರ್ನಲ್ಪ ಸಹಕಾರ ಮಾಡ್ತಿದ್ದಾರೆ. ಸಚಿನ್ ಪರೋಳಿ ಪ್ರೇಮಾನಂದ ನಾಯ್ಕೆರೆ ಗೇಟದ ನಿರ್ವಹಣೆ ಮಲ್ಪನಾಗಲಿ. ನವೀನ್ ಚಂದ್ರ ನಾಯ್ಕೆರೆ, ದಿನೇಶ್ ಶೆಟ್ಟಿ ಬರಮೇಲು, ಯತೀಶ್ ಶೆಟ್ಟಿ ಬರಮೇಲು, ಧೀರಜ್ ಗೌಡ ಕೋಡಿಪಾಡಿ, ಬೇಬಿ ಚಾನ್ ಪುರುಷಕಟ್ಟೆ, ಜತಿನ್ ನಾಯ್ಕ್ ಕಂಪ, ಕಿಶನ್ ನಾಯ್ಕ್ ಕಂಪ, ಸುದರ್ಶನ್ ನಾಯ್ಕ್ ಕಂಪ ಮೇರ್ನ ನೇತೃತ್ವ ಭಾರಿ ಪುರ್ಲದ ಗೇಟದ ನಿರ್ವಹಣೆ ಮಾಡ್ತಾರೆ. ಪಲ್ಲದಾಗ ಬರ್ತಾರೆ, ಕಡಂದಲೆ ಮುಡಾಯಿ ಬಿಡ್ದಾಗ ಬರ್ತಾರ, 80 ಬಡಗ ಬಿಡ್ದಾಗ ಬರ್ತಾರ, ಕೈದರ್ಪಿ ಬತ್ತಾಡ 80 ಬಡಗ ಬಿಟ್ಟು ಅಲ್ಲ ರೋಹಿತ್ ಹೆಗ್ಡೆರೆಗಳು ಒಂಜಿ ಮುಂಡಸ್ ಕಟ್ಲೆ ಸುರುತ ಕಂಬಳಕ್ಕೆ ಸ್ಫೂರ್ತಿ ಕೋರ್ನ್ಯಾರು. ಫೈನಲ್ ದರ್ಲಿನಲ್ಲಿ ಆದ ಕತೆ ಅನ್ನು ನಾರಾವಿ ಬರ್ತಾರಣ್ಣ. ನಾರಾವಿ ರಕ್ಷಿತ್ ಜೈನರ್
ಮಾಣಿ ಮಾಣಿ ತಗಲಿ ಬತ್ತಾರ ನೀ ಬತ್ತಟ ಎದುರು ಬತ್ತ ಪಂಡಾಟ ಮಣಿ ಬತ್ತೇನೆ ಮುನಿಯಾಲ್ ತಗಲಿ ಬತ್ತಾರ ಮುನಿಯಾಲ್ ಮುನಿಯಾಲ್ ಪಂಚಲಿಂಗೇಶ್ವರ ಬರ್ತಾರೆ ಕಡಂದೆಲ್ಲ ಬಿಡ ತಗಲಿ ಬರ್ತಾರೆ ಕಡಂದೆಲ್ಲ ತಗಲಿ ಬರ್ತಾರೆ ಉಣಿಯಾಲ್ದಾಗಲೇ ಬರಡು ಕಡಂದಲ್ದಾಗಲೇ ಬರಡು ಬತ್ತಾಟ ಒಂಚೂರು ಪನ್ಲೆ ಬತ್ತಾರ ಉಣಿಯಾಲ್ ಬರ್ತಾರ ಹಾ ಪಂಚಲಿಂಗೇಶ್ವರ ಬರ್ತಾರತ್ತ ಕಡಂದಲ್ದಾಗಲೇ ಬರ್ತಾರೆ ಕಡಂದಲ್ಲ ಬರ್ತಾರ ಕಡಂದಲ್ಲ ಬಿಡ ಬಿಟ್ಟು ಬರ್ತಾರ ನಾರಾವೇಣಿ ಬರ್ತಾರ ಕಡ ಮಾಣಿ ತಗಲ್ಬೋದಾರ ಮಾಣಿ ಎ ಬಿ ಒಂಜಿ ಹೋದರ ಬೊಕ್ಕೊಂಜಿ ಬರ್ರತ್ತ ನಿಗಿಲ್ ತಡ ಮಲ್ಪರ ಇಜ್ಜಿ ಲೆಕ್ಕೋಡು ಸೀದ ಬತ್ತೊಂಬರ್ರ ಇಪ್ಪು ಎ ಬಿ ಬತ್ತನಾಗಲಿ ಒಂಜಿ ಮಿನಿಟ್ ತಡ ಮಲ್ಪರ ಬಲ್ಲಿ ಸುದರ್ಶನ್ ನಾಯ್ಕ್ ಕಂಬ ಅರ್ನ ತಂಡದಾಗಲು ಉಲ್ಲರ ನವಲು ಸುದರ್ಶನ್ ರೇ ಕಂಪ ಸುದರ್ಶನ್ ನಾಯ್ಕರು ಗೇಟದ ತಂಡದಾಗಲು ಇಡೋರ ಬರೋಡಿಗೆ ಎತ್ತಾನಿಗ್ಲೆ ಈ ತರ ಆತ ಫೋಡತ್ತಾನಿಗ್ಲೆ ಅಧ್ಯಕ್ಷರನಿಗೆ ಎತ್ತೊಂದಿಲ್ಲ ಒಂಜಿ ಮಿನಿಟ್ ಬಲೆ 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 ಅಣ್ಣ ಮಾಣಿದಾಗ್ಲು ಬತ್ತಿಗೂ ಲಂಜಿ ಕೈದಾರೆ ಪುಲಿ ರಡ್ಲ ಹೋಗ್ತಾನ ಮಾಣಿ ಎ ಬಿ ಚಂದ್ರಾಸರೆ ಅಧ್ಯಕ್ಷರೇ ಜಪ್ಪನ ಏರ್ ಬರೋಡ ಎರ್ಲು ಬರೋತ್ತ ಅಣ್ಣ ಗಂತದಾಗ್ಲಾರ ಬರೋಡಿಗೆ ಎತ್ತಾ ಹಾ ಬಲೆ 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 ಬರಡು ಇಡೆ ಬರ ಅಣ್ಣ ಬೋಯ್ ಬಲೆ ಗಂತದಾರ ಕಂಪ ಸುದರ್ಶನ್ರು ಮಧ್ಯಾಹ್ನ ಮೀಟಿಂಗ್ ಆಗಿ ಬೊಕ್ಕದ 40 ಸಾಲ ಭಾರಿ ಬೇಗ ಮುಗಿದ್ದಾರೆ 40 ಸಾಲ 7 ಗಂಟೆ ಮುಗಿದನು ಸುರೂತ 110 ಸಾಲಿಗೆ 18 ಗಂಟೆ ಆಯ್ತಾನ ಮುಗಿ ಪರಾಯ್ ಜಾವ್ ಹೋಯ್ ಬಲೆ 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 ಅಗಲಿ ಬಚ್ಚಿದ್ದೀರಿ ಗಂತ ರುತ್ತದಂತೆ ಬಚ್ಚಿದ್ದೀರಿ ಇಜಿನಿತ್ತ ಪಾರ್ದು ಬರ್ಬಿಯಾರ ನಿಗಲಿ ಕರೆಕ್ಟ್ ಬರ್ತಾರ ನಾನು ನಿಗಲೇ ಒಂಜಿ ಬಹುಮಾನ ಕೊರ್ಕ ಒತ್ಲೆ ಅಗಲಿ ಬರೋಣಡೆ ಅಂತ ಆಬಜಿ ನಿಗಲಿ ಜಪ್ಪರ ಪಣ್ಯ ಹಿಡಿದು ಬೊಕ್ಕ ಬ್ಯಾಂಡ್ ಬೊಟ್ಟೋಡು ಚುರು ಬ್ಯಾಂಡ್ ಬೊಟ್ಟನತ್ ನಿಗಲಿ ಜಪ್ಪರ ಪ್ರಾರಂಭ ಮಲ್ಪನಾಗ ಬ್ಯಾಂಡ್ ಸ್ಟಾರ್ಟ್
ಅಂದೆ ಅದು ಅಗಲಿ ಹಿಂಗೆ ಬರೋಣ ಇಡೀ ಬತ್ತು ಉತ್ತೆಟ್ಟಾಂಡು ಬಲೆ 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 ಅಗಲೇಗ ಸರಿ ಒಂದು ಮಿನಿಟ್ ಬಲೆ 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 ಗೇಟ್ ಬಾರಿ ಪುರ್ಲದ ನಿರ್ವಹಣೆ ಕೊಡ್ತಾರೆ ವಾ ಚೆಕ್ ಪೋಸ್ಟ್ ಉಳ್ಳ ಈತ ಟೈಟದ ಗೇಟ್ ಇಜ್ಜಿ ಒಂಜೇ ರುಣ ಇಂಚನೆ ಗಿಡ ಪರಬಿಡ್ತಿದ್ದಾರೆ ಬಲೆ ಸುದರ್ಶನ್ ರೋಲ್ ಕಂಪ ಬರ್ತಾರೆ ಬಲೆ ಬಲೆ ಆರ್ ಮೈನ್ ಬಲೆ ಬಲೆ ಇದೇನು ಕಾರ್ತಿ ಅಲ್ಲಿ ರಾಜೀವ್ ಶೆಟ್ಲ್ ಅಲ್ಲೇ ಬದುಕುತ್ತದೆ ಬಲೆ ಪ್ರಾರಂಭದ ದಿನಟ್ಟು ಮಾಣಿಕೇರಿತಾರೆ ಗೇಟ್ ಅದ್ರ ನಂತರ ಸುದರ್ಶನ್ ಕಂಪನ್ ಬಂಡ ಘನಘಟ್ಟದ ಗೇಟ್ ಕಂಬಳ ಪುರ್ಲ ಅವಡ ಗಂತ ತಲ್ಪದ ಗೇಟ್ ಲಾತೆ ನಿರ್ವಹಣೆ ಬೋಡಾಪುಂಡು ಪ್ರಾರಂಭದ ಕಡೆ ಮುಟ್ಲ ಇಪ್ಪುನಂಚಿನ ಉತ್ಸಾಹ ಬೋಡಾಪುಂಡು ಕಂಬಳ ಪುರ್ಲಾಪನಲ್ಪ ದೇವರನ ಅನುಗ್ರಹ ಬೋಡಾಪುಂಡು ಇನ್ನು ಮಾತ ಇತ್ತದೆ ಪುರ್ಲಾಪನ ಕಂಬಳ ನಮ್ಮ ಪುತ್ತೂರದ ಕಂಬಳ ಪುತ್ತೂರದ ಮಾಲಿಂಗೇಶ್ವರ ದೇವರನ ಆಶೀರ್ವಾದ ನಡಪುನಂಚಿನ 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳ ಕೂಟಗೆ ಸನ್ಮಾನ್ಯ ಚಂದ್ರಾಜ್ ಶೆಟ್ಟರ ನೇತೃತ್ವದ ಮಾತ ಬಂಧು ಮಿತ್ರರನ್ನಗಲಿ ಕರೆಕ್ಕೆ ಜತ್ತದ ಶುಭಾಶಯ ಬನ್ನ ಮುಖಾಂತರ ಫೈನಲ್ ಇರ್ಲನಗಲಿ ಕರೆಕ್ಕೆ ಜತ್ತಂದಲ್ಲರೆ ಬಲ್ಲಮಲ್ಲ ವಿಭಾಗಡೆ ಬಲೆ ಬಲ್ಲಮಲ್ಲ ವಿಭಾಗಡೆ ಫೈನಲ್ ಪ್ರವೇಶ ಮಲ್ಲನ ಕುಲಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನಲ್ಲ 10 ಮನ್ಮಥ ಜಯಶೇಖರ ಎರಡನೇ ನಂಬರ್ ಇರಲಿಲ್ಲ ಕೋಟಿಕರೆ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರೆಗೆ ಚೆನ್ನೈ ಕರೆ 10 ಮನ್ಮಥ ಜಯಶೇಖರ ಎರಡನೇ ನಂಬರ್ ಇರಲಿಗೆ ಕೋಟಿಕರೆ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರೆ ಇರ್ಲನ್ ಗಿಡ ಬೇರೆ ಕಕ್ಕೆ ಪದ ಉಪ್ಪೆರಿಂಗಾಲ್ ಕೃತಿಕ್ ಗೌಡರು ಚೆನ್ನೈ ಕರೆತ 10 ಮನ್ಮಥ ಜಯಶೇಖರ ಎರಡನೇ ನಂಬರ್ ಇರ್ಲನ್ ಗಿಡ ಬೇರೆ ಬಾರಾಡಿ ನತೇಶ್ ಸಪಲಿಗೆರೆ ಸ್ವಯಂ ಸೇಕರ್ನ ಸ್ವಯಂ ಸ್ಫೂರ್ತಿ ಕಂಬಳ ಪುರ್ಲ ಮಲ್ಪನಂಚಿನ ಸಾಕಾರ ಕೊರ್ನೆ ಮಾತಾ ಬಂಧು ಮಿತ್ರನಗಲಿಗೆ ಮಾತಾ ಇರ್ಲನಗಲಿಗಿಲ್ಲ ಆ ಮಾಲಿಂಗೇಶ್ವರನ ದೇವರನ ಅನುಗ್ರಹ ಆಶೀರ್ವಾದ ಸದಾ ಇಪ್ಪಡೆ ಭಾಗವಹಿಸಿನ ಮಾತಾ ಇರ್ಲನ ಯಜಮಾನರನಗಲಿಗೆ ಇರ್ಲನಗಲಿಗಿಲ್ಲ ಆರೋಗ್ಯ ಭಾಗ್ಯ ಮಾಲಿಂಗೇಶ್ವರ ದೇವರಡಕ್ಕೇನೊಂದು ಬಲದಲ್ಲಿ ಬಾಗಡ ಫೈನಲ್ ಪ್ರವೇಶ ಮಲ್ದನ 80 ಬಡಗಬೆಟ್ಟ ಕಲ್ಲಬಾಪು ಶೀಕಾ ಸಂದೀಪ್ ಶೆಟ್ರನರ್ಲಿಗೆ ಚೆನ್ನಯ್ಯ ಕರೆ ಕೋಟಿಕರೆ ಕಡದಲೆ ಬಡಾಯಿಬಿಟ್ಟು ವಿಶ್ವನಾಥ ನಿವಾಸ ಕಾಲುಬಾಣಾರ ನೆರ್ಲೆಗೆ ಕೋಟಿಕರತ್ತ ಕಡದಲೆ ಬಡಾಯಿಬಿಟ್ಟು ವಿಶ್ವನಾಥ ನಿವಾಸ ಕಾಲುಬಾಣಾರ ನೆರ್ಲೆಗೆ ಇಡಬೇರೆ ಕಡಂದಲೆ ರೋಹಿತ್ ಪಾಣಾರ್ ಚೆನ್ನಯ್ಯ ಕರ್ತ 80 ಬಡಗಬೆಟ್ಟ ಕಲ್ಲಬಾಪು ಶಿಖಾ ಸಂದೀಪ್ ಶೆಟ್ರ ನೆರ್ಲೆಗೆ ಇಡಬೇರೆ ಮಂದಾರ್ತಿ ಶೀರು ಮುದ್ದು ಮನೆ ಭರತ್ ನಾಯಕರು ಅದ್ದಮಲಾಯದ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನ ಉಡುಪಿ ಕೊರಂಕರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ ಗೆಡರ್ ನೆರ್ಲೆಗೆ ಕೋಟಿಕರೆ ನಾರವಿ ರಕ್ಷಿತ್ ಜೈನರ್ ನೆರ್ಲೆಗೆ ಚೆನ್ನಯ್ಯ ಕರೆ ಕೋಟಿಕರೆತ್ತ ಉಡುಪಿ ಕೊರಂಕರಪಾಡಿ ವೀರ್ ಕರ್ಣ ಪ್ರಭಾಕರ ಗೆಡರ್ ನೆರ್ಲೆನ್ ಗಿಡ ಬನಾರ ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರ್ ಚೆನ್ನಯ್ಯ ಕರೆತ ನಾರವಿ ರಕ್ಷಿತ್ ಜೈನರ್ ನೆರ್ಲೆ ಗಿಡ ಬನಾರ ಭಟ್ಕಳ ಹರೀಶರೆ ಚೂರ್ ದುಂಬಲ ಫೈನಲ್ ಮುಟ್ಟದ ಆ ಸ್ಪರ್ಧೆದ ತೀವ್ರತೆ ಫೈನಲ್ ಹಂತಕ್ಕೆ ಬರ್ನಂಚಿನ ಖುಷಿ ರೆಡ್ ಕರೆಟ್ ಜತ್ತದೆ ಒಂಜನೆ ಎರಡನೇ ಬಹುಮಾನದ ಸ್ಪರ್ಧೆ ಬಹುಮಾನ ಖಾತ್ರಿ ಅಂಡಲ್ಲ ಆ ಒಂಜನೇ ದನ ಎರಡನೇ ದನ ಮನ್ನ ತೀರ್ಪುದ ಸ್ಪರ್ಧೆ ಫೈನಲ್ ದ ಸ್ಪರ್ಧೆ ಚೆನ್ನೈ ಕರೆಕ್ಟ್ ಆರಾವಿ ರಕ್ಷಿತ್ ಜೈನರ್ನ ಅಡ್ಡ ಪಲಾಯ್ದಿರ್ಲೆಗೆ ಕೋಟಿಕರೆ ಉಡುಪಿ ಕೊರಂಕರಪಾಡಿ ವೀರ್ ಕರ್ಣ ಪ್ರಭಾಕರ ಹೆಗಡೆರ್ನರ್ಲೆಗೆ ಕೋಟಿಕರೆತ ಉಡುಪಿ ಕೊರಂಕರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ ಹೆಗಡೆ ನೆರ್ಲೆನ್ ಗಿಡ ಬನ್ನಾರ ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರ್ ಚೆನ್ನೈ ಕರೆತ ನಾರಾವಿ ರಕ್ಷಿತ್ ಜೈನರ್ ನೆರ್ಲೆ ಗಿಡ ಬನ್ನಾರ ಭಟ್ಕಳ ಹರೀಶರ್
ನಾವರ್ತ ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಬಿ ಇರ್ಲಿಗೆ ಚೆನ್ನಯಕರೆ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಎ ಇರ್ಲಿಗೆ ಕೋಟಿಕರೆ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಎ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಬಿ ಇರ್ಲು ನಾವರ್ದ ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದದೆ ಒಂದೇ ಇಲ್ಲದ ರಡ್ಡು ಬಹುಮಾನಲ ಪಡೆಯಿನ ಅಪರೂಪದ ಇರ್ತೇಶಮಾನ್ರೆ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಬಿ ಇರ್ಲಿಗೆ ಚೆನ್ನಯಕರೆ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಎ ಇರ್ಲಿಗೆ ಕೋಟಿಕರೆ ಸೂರಾಲ್ ಪ್ರದೀಪ್ ನಾಯ್ಕರಿ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲಿ ಗಿಡ ಬೇರೆ ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪೇರಿ ಮಾಣಿ ನಾಗರಾಜ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಗಿಡ ಬನಾರೆ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಎ ಇರ್ಲಿಗೆ ಕೋಟಿಕರೆ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಬಿ ಇರ್ಲಿಗೆ ಚೆನ್ನಯಕರೆ ಸೂರಾಲ್ ಪ್ರದೀಪ್ ನಾಯ್ಕರೆ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲಿ ಗಿಡ ಬೇರೆ ಕುಂದಬಾರಂದಡಿ ಮಾಸ್ತಿಗಟ್ಟೆ ಸ್ವರೂಪೇರಿ ಮಾಣಿ ನಾಗರಾಜ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಗಿಡ ಬನಾರ್ ಪ್ರಾರಂಭದ ದಿನಟ್ಟು ಮಾಣಿ ಸಂಜೀವ್ ಶೆಟ್ಟರ್ ಈ ಕರೆಗೆ ಜತ್ತೊಂದಿದ್ದಾರೆ ಪ್ರಾರಂಭದ ದಿನ ಈ ಕಂಬಳ ಕುಟ್ಟಡು ಭಾಗವಹಿಸುವಂದಿತ್ತನ ಮಾಣಿ ಸಂಜೀವ್ ಶೆಟ್ಟರ್ನ ಸುಪುತ್ರಿ ಮಾಣಿ ನಾಗರಾಜ್ ಶೆಟ್ಟರ್ 1ನೇ ನಂಬರ್ದ 2ನೇ ನಂಬರ್ದ ರಡ್ಡೆ ಇರಲಿಲ್ಲ ಫೈನಲ್ ಸ್ಪರ್ಧೆಡುಳ್ಳರೆ ಪುತ್ತೂರ್ದ ಈ ಕಂಬಳ ಕುಟ್ಟಡು ಈ ಬಹುಮಾನ ಆರ್ನ ಪುದರ್ಡು ಸುರೂಕಾದ ಬಹುಮಾನ ಪಡೆಬನಂಚಿನ ಯೋಗ ಆ ಪುತ್ತೂರ್ದ ಕಂಬಳಡೆ ತಿಕ್ಕದಿಂಡು ನಾವರ್ದಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ನೆರಳಿಗೆ ಕೋಟಿಕ್ಕರೆ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ನಾಕಾಳಗುತ್ತು ಸದಾನಂದ ಗೌಡರ್ ನೆರಳಿಗೆ ಚೆನ್ನಯಕರೆ ಚೆನ್ನಯಕರದ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ನಾಕಾಳಗುತ್ತು ಸದಾನಂದ ಗೌಡರ್ ನೆರಳಿಗೆ ಡಬ್ನಾರೆ ಪಡುಸಾಂತೂರು ಪೃಥ್ವಿರಾಜ್ ಪೂಜಾರ್ರೆ ಕೋಟಿಕರತ್ತ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ನೆರಳಿಗೆ ಡಬ್ನಾರೆ ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪೆ ಕರೇರಿ ಪೆರುಮಲ್ ಗೋಪಾಲ್ ಶೆಟ್ರ ಫೈನಲ್ ದ ಇರ್ಲು ಕರೆಗೆ ಜಪ್ಪನ ಒಂಜಿ ಪೊರ್ಲು ಬಹುಶಃ ಮಾತ ಇರ್ಲಿನಾಗಲಿಗೆ ಸುರುಟು ಕರೆಗೆ ಜಪ್ಪರ ಮಾರ್ಚ್ ಫಸ್ಟ್ ಅವಕಾಶ ತಿಕ್ಕಿಂದ ಒಂದು ವಿಕ್ಟರಿ ಸ್ಟ್ಯಾಂಡರ್ಡ್ ಉತ್ತರಂಚಿನ ಅವಕಾಶ 1ನೇ ಬಹುಮಾನ 2ನೇ ಬಹುಮಾನದ ತೀರ್ಪುದ ಅವಕಾಶ ಆ ಕರೆಟಿ ಪುನಃ ಅವನಿಗೆ ಓಕುಳಿದ ಸಂದರ್ಭದಲ್ಲಿ ಕನಿ ಆ ಕೆಸರದ ನೀರದ ಕಮ್ಮೆನ ಬಹುಶಃ ನಮ್ಮನ ಮಾತ ಪೂಜೆ ಪುನಸ್ಕಾರ ಪುರ ಮುಗಿ ಬೊಕ್ಕ ಇಂಚಿನ ಓಕುಳಿ ಮಲ್ಪುವನ ಆ ಕುಶಿತ್ತ ಪೊರ್ತು ಈ ಬಹುಮಾನದ ಪಡೆಬನ ಈ ಪೊರ್ತು ಪ್ರೇಮಣ್ಣ ಗಂತದಲ್ಲಿ ಬಂದಿದ್ದೆ ಓಡಿರ್ಬೇಕ ಆ ಗಂತದ ಜವಾಬ್ದಾರಿ ಎಲ್ಲ ಉಂಟು ಪ್ರಾರಂಭದ ದಿನದ ದಿನಿ ಮುಟ್ಟಲ್ಲ ಈ ಕಂಬಳ ಕುಟ್ಟೋಡು ಪಾಲು ಪಡೆ ಹೊಂದಿರ್ತಾನೆ ತುಂಬುದ ಆ ನೆನಪುಲು ಇನಿತ್ತ ಖುಷಿ ನಮ್ಮ ಕಂಬಳ ಪುರ್ಲಾಂಡ ತಿಕ್ಕುನಂಜಿನ ಸಂತೋಷ ನಮಕ್ಕೆ ಮಾತೆರೆಗಿಲ್ಲ ಮಲ್ಲ ಎರಡು ನಿಮಿಷ ಅವರು ಬಹುಶಃ ನಾವರ್ದಿರ್ಲಿ ಅಂತ ಶುರು ಬಿಡ್ತೇನೆ
ಓ ಸುರುಕ್ ನಾರ್ದತ್ತ ನಾರ್ದ ಬಿಡುಜೇರಾ ನಾಯರ್ದ ಬಿಡಿಯರ್ನ ಅಂದೆ ಸಾಲಿಗೆ ಜತ್ತಾಗ್ಲಿ ಹಾ ಜೊತೆ ಸುರು ಬಿಡಿ ಎಟ್ಟೆ ಅಲ್ಪ ಕೇಳ್ನೆ ಕೇಂಡಲ್ನೆ ಓ ಬುಡ್ಪರಂದು ಬಂಡಟಾಣ ಆ ಬೋರ್ಡ್ ನಿಗ್ಲಿ ಬಹುಮಾನಿ ತರ ನಿಗ್ಲ ಹಾ ಏರಿಗೆ ಸುರು ಏರಿಗೆ BS ಬ್ಯಾಂಡ್ ದಗಲ ಬಾರಿ ಪುರ್ಲುದ ಬ್ಯಾಂಡ್ ವಾದನ ಬಹುಶಃ ಸುರೂತ ಮಣಿಯಲ್ಲದ ಕಂಬಳದ ನಮ್ಮ ಎರಗಿಡುಪನ ಪುರ್ತುಡು ಪುಲ್ಲಿಕೆಲ್ಗೆ ಒಂದು 5 ಗಂಟೆಗೆ ಫೈನಲ್ ದೇರ್ಲು ನಡತಂದು ಪೋನಾಗ ಬ್ಯಾಂಡ್ ದಾಗಲಿ ಎದುರು ಪೋತನ ನೆನಪುಂಡು ಕರೆಕ್ಟ್ ಫಸ್ಟ್ ಟೈಮ್ ನಮ್ಮ ಬ್ಯಾಂಡ್ ದಾಗಲಿ ಬೂಬ್ನ ತೂಯಿ ನಾವು ಆ ಪುರ್ತುಡ್ಲ BS ಬ್ಯಾಂಡ್ ದಾಗಲಿ ಮಣಿಯಲ್ಲದ ಕಂಬಳಡೆ ನಡತಂದು ಪೋದು ಫೈನಲ್ ದೇರ್ಲು ಕರೆಗೆ ಜಪ್ಪನ ಪುರ್ತುಡು ಆ ಕರೆಕ್ಟ್ ಗಿಡಪನ ಅವಕಾಶ ನಮಕ್ ತಿಕ್ಕದನು ಆ ಪುರ್ಲುದ ಸ್ವರ ಇತ್ತನ ಪಗ ಅನ್ನ ವಿಜಯನ ಪಲ್ಲೆ ಏರ್ ಬಿಡ್ತೇವೆ ನಾರ್ದ ಮಲ್ಲ ಮಾಣಿ ನಾಗರ ಬುತ್ತಿ ಒಂದೊಂಚೂರು ಕರಡಿ ಪೇರ್ದು ಬಲ್ಲುಂಡು ತಿರ್ಗಿದ್ದು ರೆಡಿ ಆಡು ಮಾಣಿ ನಾಗರಾಜ್ ಶೆಟ್ರ ನೇರ್ಲು ಬಹುಶಃ 6ನ ಪುದರಡು ಸುರೂಕಾದ ಬಹುಮಾನ ಪಡೆಯಬಹುದು ಒಂದು 2 ವರ್ಷದಕ್ಕೆ ಭಾರಿ ಪ್ರಯತ್ನ ಮಲ್ದಾರೆ ಬೇತೆ ಪುದರಡು 6ನೇರು ಈ ಸರ್ತಿ ಅವ್ರ ಸಹೋದರನ ಪುದರಡು ಬಹುಮಾನ ಪಡೆಯಲ್ಲ ನಾಗರಾಜ್ ಶೆಟ್ರನ ಆ ಬಹುಮಾನ ಆ ಪುತ್ತೂರ್ದ ಕಂಬಳೇಂದು ನಿಗಂಟ ಅಭಿಪ್ರಾಯವು ಆ ಪುತ್ತೂರ್ದ ಮಾಲಿಂಗೇಶ್ವರನ ದೇವರ ನನಗರಡು 2 ಬಹುಮಾನಲ್ಲ ಪಡೆಯಿನ್ಯಾರ ಮಾಣಿ ನಾಗರಾಜ್ ಶೆಟ್ರೆ ಅವ್ರನ್ನ ತೀರ್ಥರೂಪರು ಬಲ್ಲುದ ಮಲ್ಲ ವಿಭಾಗದ ಇರುಗಿಡದ ಬಹುಮಾನ ಪಡೆದಿನ ನಮ್ಮ ತೂತ ಒಂದು ಸಂದರ್ಭ ನಮ್ಮ ಇರುಗಿಡನಾಗ ನಮ್ಮ ಜೊತೆ ಆದಿತ್ತನ ಕಂಕನಾಡಿ ರಾಮಪ್ಪ ಪುಷಾರ ನೆರಲಿ ನೊಟ್ಟುಗಲ ಕರೆಕಿ ಜತ್ತು ನಂಗೆ ಮಾಹಿತಿ ಕೊಡ್ತನಾರೆ ಮಾಣಿನ ಬಂಡ ಆತ ಪುರ್ಲದ ಊರು ಮಾಣಿ ಸಶೀನ್ ಬಂಡ ರಾಷ್ಟ್ರೀಯ ಮಟ್ಟದ ಯೂನಿವರ್ಸಿಟಿದ ಮಂಗಳೂರು ಯೂನಿವರ್ಸಿಟಿದ ಕಬಡ್ಡಿ ಮ್ಯಾಚ್ಗೆ ಎಂದಿನ ಸಶೀನ್ ಬರ್ನಾರಲ್ಲ ಕಂಬಳದ ಒಂದು ಆಸಕ್ತಿ ಇದು ಕೆಸರ್ಗದ್ದೆ ಊಟ ಪಾರ್ದನಾರೆ ಶಶಿನಂದ ಶೆಟ್ರಿ ಇರ್ಲಿನ ಗಿಡ ಹೊಂದಿತ್ತನಾರೆ ಮಾಣಿ ವಿಶ್ವನಾಥ್ ಶೆಟ್ರಿ ಬಲ್ಲುದಿರ್ಲಿನ ಗಿಡದ ಬಹುಮಾನ ಪಡೆಯಿನಾರೆ ಇನಿ ಮಾಣಿದ ನಾಗರಾಜ್ ಶೆಟ್ರನ ನಾಬರ್ದ ಮಲ್ಲಿರ್ಲು 1ನೇ 2ನೇ ಬಹುಮಾನ ಪಡೆಬನೇರ್ಲು ಕರೆಕ್ಟ್ ಉಲ್ಲ ಏ ಹೋಗಿ ಸುರು ಬುಡ್ಪೇರ ಈಗಲೇ 1ನೇ ಬಹುಮಾನ ಹಲೋ ಓ ಗಪ್ಪಲ ಮಿತ್ವಲೆ 1 ಮಿನಿಟ್ ಮಿತ್ ಮಗಳು ಮಿತ್ ಬರಡು ಬಲೆ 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 ಮಾಡಿ ನಾಗರಾಜ್ ಶೆಟ್ರನ 2ನೇ ನಂಬರ್ ಇರ್ಲಿಕ್ಕೆ ಸುರು ಬುಡ್ಪೇರೆ ಸರಿ 1ನೇ ಬಹುಮಾನ ಸರಿ 2ನೇ ಬಹುಮಾನಕ್ಕೆ ಯಾರು ಮಾಣಿ ಬಿ ಚೆನ್ನೈ ಕರಟುಲ್ಲೇರು ಚಂದ್ರಣ್ಣ ಬಲೆ ಚಂದ್ರಾಸಣ್ಣ ಇರ್ಲೇ ಬಿಡ್ಪೇರು ಮಿತ್ವಲೆ ವಾಯ್ ಹಲೋ ಮುತ್ತುದನಾಗ್ಲಿ ಸ್ವಯಂ ಸೇವಕರು ಆಗ್ಲಿ ಒಂಚೂರು ಮಿತ್ವಲೆ ನಂದೆ ಬೇಗ ಬಲೆ ಬೈಲೆ ಬಿ ಅಪೆತ ಕರೆಕ್ಟ್ ಆಗ್ಲಿ ಅಪೆತ ಕರೆಕ್ಟ್ ಬೋಡು ನಿಗಿಲ್ ಬಲೆ ಕೇಸರ್ದಾಗ ನಿಗಿಲ್ 5 ಪೋಪನಾಗ್ಲಿ ಬರೆಯಬೋಡು ಏರ್ ಬಿಡ್ಪೇರಿದ್ದೆ ಮಾಣಿ ಬಿ ಅತ್ತೆ ಹಲೋ ಸುಧಣ್ಣ ಹಲೋ ಬಿಡಲಿ ಗಂತದಲ್ಪ ಮಧ್ಯಾಹ್ನ 1 ಗಂಟೆ ಹಿಡಿದು ಬೊಕ್ಕ ಬಾರಿ ಒಂಜಿ ಪುರ್ಲುದ ನಿರ್ವಹಣೆ ಮಲ್ತಂದ್ರೆ ಕಂಪ ಸುದರ್ಶನ್ ನಾಯ್ಕರು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಒಬ್ಬ ತೀರ್ಪುಗಾರರಿಗೆ ತಿಕ್ಕು ನಾವು ಇರೇಗ ತಿಕ್ಕದಂಡು ಇರೆಗ್ಲ ಈ ಪುರ್ತುಡು ಅಭಿನಂದನೆ ಪಂಡೊಂದು ಈ ಸಾಲದ ಪುರ್ಲಿನ ಇರ್ಲೇನ ಮಾತ್ರ 5 ನಿಮಿಷ ಬಿಡ್ಪಾವಡು ಏರೆಗ್ಲ ಗೊತ್ತಾರಲ್ಲ ಈತ ಬೇಗ ಬಿಡ್ತೇರಂದು ಸರಿ ಅಂದ ಆತರಿಗಳ ಪೊರ್ತಾತನದು ಗೊತ್ತಾತದೆ ಅಂದ ಪುತ್ತೂರು ಕೋಟಿ ಜನ ಜೋಡ್ಕ ಮಾಣಿ ನಾಗರಾಜ್ ಶೆಟ್ರ ನಡಲ್ ನಮ್ಮ ತರಲಿಗೆ 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕುಟ್ಟಡೆ ನಾವರ್ದ ಮಲ್ಲ ವಿಭಾಗಡೆ 1ನೇ ಬಹುಮಾನ 1ನೇ ಬಹುಮಾನದ ತೀರ್ಪಡೆಯಿನ ಮಾಣಿ ನಾಗರಾಜ್ ಶೆಟ್ರ ನಡಲ್ ನಂಬರ್ ತರಲಿ ಗಿಡ ಏನಾರಿ ಕುಂದಬಾರಂದಡಿ ಮಾಸ್ತಿ ಕಟ್ಟೆ ಸ್ವರೂಪ್ ಕುಮಾರ್ ಚಪ್ಪಳೆ ಮಂತ್ರ ಆಯ್ತು ನಾರು ಇತ್ತ ಮಾತ್ರ ಬುಡ್ನ್ಯಾರು ಯಾಕಾಡು ಮುಟ ಕಡೆ ಕೊಡಿ ಅರ್ಧ ಬಹುಮಾನ ಪಡೆಯಿನಾರು ಸಮಯ 12:29 ಏರ್ಲೇನ ಬಿಡ್ಪಾರ ಬೇಡ
ಬುಡಿ ಬುಡಿ ನಾಯರ್ ಬಗ್ಗೆ ಆಲ ಬದರಿ ನಾಯರ್ ಪಗರ್ನು ಎಂಚ ಬುಡಿಯರನ್ನು ಗೊತ್ತಾರ ಬಲ್ಲಿ ಇಡೀ ಮಾಣಿ ಇಡೀ ಭಯಂಕರಾಡು ಓ ಇಡೀ ಮಾಣಿಗೆ ಇಡೀ ಹಾವು ಅತ ಮುಕ್ಳು ಎತ್ತುನಾಗ ಒತ್ತಾವಲ್ ಪುಗೆಲ್ಲ ಹಾಕೊಡಲ್ ಅಂದ ಅಡಿ ಪೊಳಿ ಎಡ ಮೋನೆ ದಿನೇಶ ಅಡಿ ಪೊಳಿದು ಬೋಲ್ ಒಂಜಿ ಮುಲ್ತು ಮಾಣಿ ಮುಟ್ಟ ಇಕ್ಕೆಲ್ಲ ಒಟ್ಟಿಗೆ ನಾಗನೊಟ್ಟಿಗೆ ನನ್ನದು ಇತ್ತದ ಸಾಲ ಗೊತ್ತೋಲಿ ನನ್ನದು ಸಾಲಿಗೆ ನಿಗಲಿ ಪಿರ ಪೋಡೆ ಅಂದ ಚೂರ್ ಪಿರತ್ತೋಳು ಈ ಲೈನ್ ಕಮ್ಮಿ ಹೊಡೆದು ಪಿರ ಅಂದ ಈ ಕಮ್ಮದಿ ಎದುರು ಬರಲ್ಲ ವಿಜಯಣ್ಣ ಓ ನನ್ನ ಬೆರಿ ಕೊಯ್ದು ಬಿಡೋಡು ಯಾವ ಬಿಡು ಹೊಡಿತೈತೆ ಸೆಕೆಂಡ್ ಮೆಡಲ್ ಬಳ್ಳದ ಮಲ್ಲ ಅತ್ತೆ ನಾರ್ದ ಮಲ್ಲ ಒಂಜಿ ಇಪ್ಪತ್ತ ಕರೆದ ಬಿಡಿದ ರಡ್ನೆ ಮೆಡಲ್ ಬಡ್ಚಿಗೆನಾ ರಡ್ನೆ ಸೆಕೆಂಡ್ ಮೆಡಲ್ ಮಾಣಿದ ಏರ್ಲು ಬಿಡೋಡತಾ ಏ ಬಿಡೋದು ಐದು ಬೆರಿ ಕೊಯ್ದು ಬಿಡೋಡು ಓ ಉಡ್ಪೇರನ್ಕೇನ್ಲೆ ಬಳ್ಳದ ಮಲ್ಲ ಓಲವ್ ಮಾಣಿ ನಾಗರಾಜ್ ಶೆಟ್ಟರ ಮುಂದಿನ ನಂಬರ್ದಲ್ಲಿಗೆ 33ನೇ ವರ್ಷದ ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಜೋಡು ಕಾರ್ಯಕ್ರಮ ಕೂಟಾಡೆ ನಾವರ್ದ ಮಲ್ಲ ವಿಭಾಗಡೆ ಎರಡನೇ ಬಹುಮಾನ ಟೈಮಿಂಗ್ಸ್ ರಂದಿದ್ದಾರೆ ಎರಡನೇ ಬಹುಮಾನದ ಮಾಣಿ ನಾಗರಾಜ್ ಶೆಟ್ಟರನ ಮುಂದಿನ ನಂಬರ್ದಲ್ಲಿ ಗಿಡಾಯಿನಾರೆ ಸೂರಾಲ್ ಪ್ರದೀಪ್ ನಾಯ್ಕರೇ ನಾವರ್ದ ಮಲ್ಲ ವಿಭಾಗದ ಸುರುತ್ತ ಬಹುಮಾನ ಸೂರಾಲ್ ಗದೆ ಬಲ್ಲದ ಮಲ್ಲ ಟೈಮ್ ಏತು ಇತ್ತದ ಟೈಮಿಂಗ್ಸ್ ಅವು ಬೂರ್ದನೆ ಐತಿ ಸೆನ್ಸರ್ ಆನ್ ಮಲ್ಲಿದ್ದಾರೆ ತಾತಿ ಅಕಲೆ ಆತ ಗಡಿ ದಾದಾ ಅಂದ್ರೆ ರತ್ನಾಗರ ಏ ಬಿ ಬತ್ತಿ ಒಟ್ಟಿಗೆ ಆನಯ್ಯ ಇತ್ತ ಸಾಲದನ್ನ ಇದ್ದಾರತ ಅತ್ ಇತ್ತ ಸಾಲದನ್ನ ಟೈಮಿಂಗ್ಸ್ ಇದ್ದಾರತ ಅದೇಗ ಟೈಮಿಂಗ್ಸ್ ಬೂರ್ದಿಂದಾಗಲೇ ಬೋಡಿತ್ತು ನನಗೆ ಬಲದಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನ ಕೋಟಿ ಕಟ್ಟುಳ್ಳಿ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನೋರಿರ್ಲು ಚೆನ್ನೈ ಕಟ್ಟುಳ್ಳಿ 10 ಮನ್ಮತ ಜಯಶೇಖರ್ ಡನ್ ನಂಬರ್ದಿರ್ಲು ಕಕ್ಕೆಪದ ಪೆರಿಂಗಾಲ್ ಕೃತಿಕ್ ಗೌಡರ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನೋರ್ಲಿ ಗಿಡ ಬೇರೆ ಬಾರಾಡಿನತ್ತೆ ಸಪ್ಪಲಿಗಿರ 10 ಮನ್ಮತ ಜಯಶೇಖರ್ ಡನ್ ನಂಬರ್ದಿರ್ಲಿ ಗಿಡ ಬೇರೆ ಕಂಬಳ ಕ್ಷೇತ್ರದ 55 ವರ್ಷದ ನಿರಂತರ ದಾಖಲೆ ಇರ್ಲಿನ ಕಟ್ಟದ ನಿರ್ದೇಶಮಾನ ರೈತಂದ ಅವು ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ರೆ ಕಂಬಳಗೊಂಜಿ ಶಿಸ್ತುನು ಕೊಡವಡು ಕಂಬಳಗೊಂಜಿ ಪುರ್ಲುದ ಕಂಬಳ ಸಂಘಟನೆ ಆವಡುಂದ ಐನು ಒತ್ತುದು ಮಲ್ತ ಕೊರ್ಪುನ ರೀತಿಯಿಂದ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ರೆ ಈ ವರ್ಷದ ಇದಮುಟ್ಟದ ಕಂಬಳಡೆ ಹಲೋ ಇತ್ತ ಬರ್ಬೇಕು ಟೈಮ್ ಪನೋಳಿ ಆತ ಇತ್ತ ಪನೋಳಿದೆ ಸರಿ ಉಂಟಾತ ಇತ್ತ ಸಮೌಂಡು ಸರಿ ರತ್ನಾಕರ್ ಮುಗಳು ಟೈಮ್ ಕೇಟರಿ ಅಂದ ಬುಕ್ಕ ಅಂದ ಟೈಮ್ ಕೇಂದ್ರ ಟೈಮ್ ಆನ್ ಆತ ಇದಾದ ಅಲ್ಪ ವಾನ್ ಮಲ್ಪದ ರೆಡಿ ಪೊಡ್ಚಕ್ಲ ಅಂದ ಅಂದ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನರ್ಲು ಕೋಟಿ ಕರಟುಲ್ಲ ಈ ವರ್ಷದ ಇದಮುಟ್ಟದ ಕಂಬಲಡೆ ರಡ್ಡ್ ಕಂಬಲಡ್ ಮಾತ್ರ ಬಹುಮಾನ ಇಜ್ಜಿ ಒಂಜಿ ಕಂಬಲಡ್ ದ್ವಿತೀಯ ಬಹುಮಾನ ಬುಕ್ಕದ ಪೂರ ಕಂಬಲಡ್ಲ ಪ್ರಥಮ ಬಹುಮಾನ ಪಡೆದನಾಗಲಿ ಒಂಜಿ ಸಮಾನ ಪ್ರಥಮ ಬಹುಮಾನ ಪಡೆದನಾರ ಕೋಟಿ ಕರಟುಳ್ಳರೆ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನರ ಬಲ್ಲುದ ಮಲ್ಲೆರ್ಲು ಕಕ್ಕೆಪದ ಪೆರಂಗಾಲ್ ಕೃತಿಕ್ ಗೌಡರೆ ಕರಿನೇ ವರ್ಷ ಈ ವರ್ಷ ಬಲದ ಮಲ್ಲ ವಿಭಾಗ ನಾವರದ ಮಲ್ಲ ವಿಭಾಗ ಇರ್ಲಿನ ಗಿಡ ಒಂದಿತ್ತದ ಬಹುಮಾನ ಪಡೆಬನಾರ ಕಂಬಳ ಕುಟ್ಟಡೊಂಜಿ ಹೊಸ ಯುವಕ್ಕೆ ಬರ್ತದೆ ಕಂಬಳಡೆ ಬಹುಮಾನ ಪಡೆಬನ ಸೀನಿಯರ್ ವಿಭಾಗದ ಬಹುಮಾನ ಪಡೆಬನ ಓಟಗಾರ ಅದು ರೂಪುಗೊಳ್ಳಿನಾರೆ ಸ್ವತಃ ಇಲ್ಲದ ಇರ್ಲಿನ ಗಿಡದ ಬಹುಮಾನ ಪಡೆಯಿನಾರೆ ಆ ಇರ್ಲೆಡೆ ಗಿಡಪ್ಪರ ತರಬೇತಿ ಪಡೆದು ಇನ್ನೊಬ್ಬ ಉತ್ತಮ ಓಟಗಾರ ದಿಪ್ಪನ ಕಕ್ಕೆಪದ ಪೆರಿಂಗಾಲ್ ಕೃತಿಕ್ ಗೌಡರೆ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನೋ ಇರ್ಲಿನ ಗಿಡ ಬೇರೆ 10 ಮನ್ಮತ ಜಯಶೇಖರ್ ರಡ್ಡ ನಂಬರ್ದಿರ್ಲು ಬಹುಶಃ 10 ವರ್ಷ ಪಿರಪ್ಪ ಜೂನಿಯರ್ದ ವಿಭಾಗದ ಇರ್ಲಿನ ಕಟ್ಟದ ಬಹುಮಾನ ಪಡೆ ಹೊಂದಿತ್ತನಾರೆ ಅರ್ನಪ್ಪ 10 ಜಯಶೇಖರ್ ನಮ್ಮ ಆಪ್ತ ಮಿತ್ರ ಆದಿತ್ತದು ಬಲ್ಲದೆಲೆ ವಿಭಾಗದ ಬಲ್ಲದ ಮಲ್ಲ ವಿಭಾಗದ ಬಹುಮಾನ ಪಡೆ ಹೊಂದಿತ್ತೇರೆ ಒಂದು ವರ್ಷ ಬಲ್ಲದೆಲೆ ವಿಭಾಗದ ಪೂರ ಕಂಬಳಡ್ಲ ಫೈನಲ್ ಬರ್ತದೆ ಒಂದನೇ ಎರಡನೇ ಬಹುಮಾನದ ತೀರ್ಪಡೆನೇ ಇರುತ್ತಾರೆ ಈ ವರ್ಷ ಪಿರ ಕಂಬಳ ಕ್ಷೇತ್ರಕ್ಕೆ ಬರ್ತದೆ ಸುರೂತ ಫೈನಲ್ ಪ್ರವೇಶ ಐಟಿತ್ತನ ಒಂಜೇರು ಹೊನ್ನೊಂದು ಪನ್ನಯರು ನಾಬರದೆಲ್ಲಿ ವಿಭಾಗದ ಬಲ್ಲದೆಲ್ಲಿ ವಿಭಾಗದ ನಾಬರದ ಮಲ್ಲ ವಿಭಾಗದ ಫೈನಲ್ ಬತ್ತ ಸ್ಪರ್ಧೆ ಮಲ್ತೀನಿ ಬಲ್ಲದ ಮಲ್ಲ ವಿಭಾಗದ ಸ್ಪರ್ಧೆ ಮಲ್ಪನ ಕಕ್ಕೆ ಪದೌದಯರು 10 ಮನ್ಮತ ಜಯಶೇಖರನ 2ನೇ ನಂಬರ್ ದೇರಟುಂಡು
ಬಹುಶಃ ಕಂಬಳ ಓ 11 ಗಂಟೆ 16 ನಿಮಿಷಕ್ಕೆ ಬಳ್ಳು ಪಗರ್ದೇರು ನಾನು 10 ನಿಮಿಷದಲ್ಲೇ ಬರ್ಲು 10 ನಿಮಿಷ ಬಿಡ್ಪೇರು ಚೆನ್ನ ಎಕರೆ ಹತ್ತೂರು ಮನ್ಮತ ಜಯಶೇಖರ 2ನೇ ನಂಬರ್ದ ಬಲ್ಲದ ಮಲ್ಲೆರ್ಲೆಗ್ ಬಾರಾಡಿ ನತೇಶ್ ಸಪಲಿಗೆರೆ ಒಬ್ಬ ಸಾಧು ಸ್ವಭಾವದ ಒಂದು ಹುಡುಗಿ ಆದಿತ್ತದು ಸಾಧಾರಣ 8.96 ಬಲ್ಪನ ಇರ್ಲಿಲ್ಲ ಗಿಡದನ ಒಬ್ಬ ಓಟಗಾರೆ ಎಲ್ಲಿ ವಿಭಾಗ ಮಲ್ಲ ವಿಭಾಗ ಉವೇ ಇತ್ತಂಡಲ್ಲ ಕೊರ್ನಂಚಿನ ಇರ್ಲಿನ ಪುರ್ಲೂಡ್ ಗಿಡಪ್ಪನಂಚಿನ ಒಬ್ಬ ಓಟಗಾರೆ ಸಾಧು ಸ್ವಭಾವದ ಒಂದು ಓಟಗಾರೆ ಇತ್ತಂಡ ಅವ್ ಬಾರಾಡಿ ನತೇಶ್ ಸಪಲಿಗೆರೆ ಹತ್ತೂರು ಮನ್ಮತ ಜಯಶೇಖರ 2ನೇ ನಂಬರ್ದಿರ್ಲಿನ ಗಿಡ ಬೇರೆ ಇನ್ನೇ ಬಲ್ಲದ ಮಲ್ಲ ವಿಭಾಗದ ಫೈನಲ್ದ ಸ್ಪರ್ಧೆ ಕರೆಕ್ಟ್ ತಯಾರಾವಂದುಳ್ಳರೆ ಕೋಟಿಕರೆ ಕೊಳಕಿ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರಿಗೆ ಚೆನ್ನ ಎಕರೆ ಹತ್ತೂರು ಮನ್ಮತ ಜಯಶೇಖರ 2ನೇ ನಂಬರ್ದಿರ್ಲೆಗ್ 10 ನಿಮಿಷ 10 ನಿಮಿಷ ಬಿಡೋರು ಯಾಕಡೆ ಮುಲ್ತು ಪೋನಾಗ ಬಂತೇರು ರಡ್ಡು ಬಾಲ್ದಾಗಿಲ್ಲ ಭಾರಿ ಬೇಗ ಇರ್ಲಿ ನಿಂಗ್ಳು ಉತ್ತದ ಕೊರ್ಪ 16 ಜನತ್ತ ಪುದರ್ಡು 3 ಜನ ನೆಟ್ ಮಾದ ಬುಡ್ನಗಲ್ನ ಪುದರೆ ಉಂಡು ಮಗುಲು ಸುಧಾರಣೆ ಆಂಡ ಇಡೀ ಕಂಬಳ ಸುಧಾರಣೆ ಬಂದು ಕಂಬಳ ಅಭಿಮಾನಿಲ್ನ ಮಾತೆರ್ನಲ್ಲಿ ಒಂಜಿ ಅಭಿಪ್ರಾಯ ಮಧ್ಯಾಹ್ನದ ದೊಕ್ಕ ಬಾರಿ ಸುಧಾರದಾರ ನಿಗಲಿ ನನದ ಕಂಬಳಡಲ್ಲ ಈ ಒಂಜಿ ಸುಧಾರಣೆ ಮುಂದುವರಿಂದ ಕಂಬಳಗಳ ಒಂಜಿ ಮೆರುಗು ತುಕ ಉಜ್ಜಿ ನನಗೆ ಒಂಚೂರು ಬಿರತ್ವರ ದಾಲ ಬೇಜಾರ್ ಮಲ್ಪಂದು ಈ ಬರಿಟ್ ಬಿಗತ್ತು 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ನನಗೆ ಒಂಚೂರು ಬಿರತ್ವರ ಜಯಶೇಖರ 2ನೇ ನಂಬರ್ದಿರ್ಲು ಚೆನ್ನಾಗಿ ಕಟ್ಟೋಲ್ಲ ನಿಗೆ ಒಂಚೂರು ಪಿರಪೋಡು ಒಂತ ಪಿರಪೋಡು ಪಿರ ನಿಗ್ಲಿಜಿನ ಎದುರು ಅಡಿ ಸ್ಟ್ರೈಟ್ ಪಾರಲ್ಲ ಅಣ್ಣ ಅಲ್ಪ ತುದ್ಲ ಕಮಲ ತೂಲಿ ಅಂದ ಚೂರು ಪಿರಬಲ್ ಇರ್ಲಿ ನನಗೆ ಆಕ್ಷೇಪ ಭಾರಿ ಟೈಟ್ ಫೈಟ್ ದ ಸಾಲ್ 0.03 ಡಿಫರೆನ್ಸ್ ಬರ್ಪುನಂಚಿನ ಸ್ಪರ್ಧೆ ಸೆಮಿಫೈನಲ್ ದ ಸ್ಪರ್ಧೆ ಮುಟ್ಟಾಡು ಉಂಡು ಅಂಚ ನಮ್ಮದು ಕಂಬಳಕ್ಕೆ ತೊಂದರೆ ಆರಬಲ್ಲಿ ಪುರ್ಲು ನಮ್ಮ ಕಂಬಳ ತೂಕ ಪುರ್ಲುದ ವೇಗುಡಿರ್ಲು ಬಲ್ಪಡೆ ಏರಿಗೆ ಉಂಜನೆ ಏರಿಗೆ ರೆಡ್ಡನೆ ಬತ್ತಲ್ಲ ಚಪ್ಪಾಳೆ ನಮ್ಮ ಇರುವೆರೆಗ್ಲ ತಟ್ಟುನನೆ ಐಟದಲ್ಲ ದಾಕ್ಷಿಣೆ ದಿ ಬುಡ್ರನಿ ಬರಡು ಬುಡ್ರನಿ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರಿಗೆ ಕೋಟಿಕರೆ ಚೆನ್ನ ಎಕರೆ ಹತ್ತೂರು ಮನ್ಮತ ಜಯಶೇಖರ 2ನೇ ನಂಬರ್ದಿರ್ಲಿ ಬಾರಾಡಿ ನತೇಶ್ ಸಪಲಿಗೆರೆ ಹತ್ತೂರು ಮನ್ಮತ ಜಯಶೇಖರ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಕಕ್ಕಿಬದ ಪೆರಂಗಾಲ್ ಕೃತಿಕ್ ಗೌಡರೆ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರಿಗೆ ಗಿಡ ಬೇರೆ ಬುಡ್ರನಿ ಬರೋದಿಲ್ಲರೆ ಕಂಬಳ ಕ್ಷೇತ್ರ ಭಾರಿ ಪುರ್ಲುಡು ಒಂಜಿ ಮಂಡೆ ಹಾಕದ ಪಾರ್ನೇರ್ಲಿ ನಾವು ನಿಟ್ಪಳ್ಳಿ ಜೀವನದಾರಿಗೆ ನಾವು ಪುತ್ತೂರ್ದಾರನೇ ಆಯಿರ್ಲು ಪಾರ್ಲಿಕ್ಕಂದ್ರೆ ನಮ್ಮ ಹಿಡಿದು ಬೊಕ್ಕ ಅದು ಪುರ್ಲುಡು ಪಾರ್ನೇರ್ಲು ತೂತುಜ ಇದು ಮಾತ ಬಿರ್ಸೇರ್ ಗಿಡ ಬಣಗಲಿ ಇತ್ತಂಡಲ್ಲ ಆ ಗೋಪಾಲ ಇರಕು ಬಲ್ಲ ಅಲ್ಲಿ ಬಲೆ ಬಲೆ ಗೋಪಾಲ ಇರಕು ಬಲ್ಲದಿಂದ ಈ ಬೂರ್ನಗಲೇ ಜಾಸ್ತಿ ನೆತ್ತಿ ಬಲ್ಲದ ಗುಂಡೆ ನೀರಿಗೆ ತಾಗದ ನೀರು ಮಿತ್ರಟ್ಟು ಒಂದಿತ್ತನ ದಿನಕ್ಲಿತ್ತ ಉತ್ತೋಡು ಬುಡಿಯನ್ನೇ ಉತ್ತೋಡು ಬನ್ನಿ ಅಲ್ಪ ಉತ್ತೋಡು ಹೊರ ಉತ್ತಾಳೆ ಉಂತಾಡು ಮಣ್ಣು ತೋಡು ಹೆಚ್ಚ ಉತ್ತು ತೂಕ ಬುಡಿಯರ್ಲ ನಗಲ ಇಜ್ಜನೆ ಕೊಡ್ತುತ್ತಾಳೆ ದೇವರ್ಲೆ ಕೊಂತುವ ಕೊಗ್ಗಾಟಡು ಉತ್ತಾಯರು ಬುಡಿಯರ್ಲ ನಗದಾನೆ ಲಾಯ್ಪನು ಅದೇ ಬಕ್ಕ ಎರ್ಮಾಳಿಡೆ ಎಲ್ಲಂಜಿ ಅರ್ನ ಕಂಬಳಿಡಂಜಿ ಹೊಸ ವಿಶೇಷತೆ ಉಂಟು ಏನ
ರೋಹಿತ್ ಹೆಗ್ಡೆರ್ನ ಎರ್ಮಾಳದ ತೆಂಕ ಬಡ ಕಂಬಳಾಡ ಆ ಊರದ ದೇವಸ್ಥಾನದ ಒಂಜಿ ಜ್ಯೋತಿನ ಕಣತ್ತದ ಒಂಜಿ ಜ್ಯೋತಿ ಪುತ್ತದ ಒಲಿಂಪಿಕ್ ಜ್ಯೋತಿದ ಲೆಕ್ಕನೆ ನೀ ಹೊಸ ನಮ್ಮನೆದ ಕಂಬಳ ಆಯೋಜನೆ ಯಾರು ಸ್ಪೋರ್ಟ್ಸ್ ಮ್ಯಾನ್ ಅದು ಆತ ಆ ಜ್ಯೋತಿ ಆ ಕಂಬಳ ಗೊಂಜಿ ಭಾಗ್ಯ ಜ್ಯೋತಿ ಅದು ಬಾರಿ ಪೊರ್ಲ ಉಂಟು ನಮ್ಮಲ್ಲ 2 ದಿನಕ್ಕೆ ದುಂಬೆ ಪೋಪನಾಡೆ 2 ದಿನ ದುಂಬುಲ ಪೋಲಿ ಬೊಕ್ಕೊಂಜಿ ವಾರ ದುಂಬೋಡ ಬರೋಣಿ ಒಡ್ಡೆಲ್ಲ 2 ದಿನಕ್ಕೆ ದುಂಬೋಪಡು ಹೆಚ್ಚಿನ ಅಲ್ಲವು ದುಂಬು 2 ದಿನ ಪೋದು ಕಂಬಳ ಮುಗಿದ 2 ದಿನ ಕುಲ್ಲುದೇ ಬರೋಣ ಬುಕ್ಕಲ್ಲ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾಂತರ ಕೋಟಿ ಕರೆಟಿಲ್ಲ 10 ಮನ್ಮತ ಜೇಶೇಟರ್ 2 ನಂಬರ್ದಲ್ಲೂ ಚೆನ್ನಾಗಿ ಕರೆಟುಲ್ಲೆ ಬಲೆ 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 ಬುಡ್ರನಿ ಬಲೆ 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 ನಡು ತರಬರಿ ತಡ ಮಲ್ಪನೆ ಕಾರ್ತಾ ಇಜ್ಜಿ ನಡು ತರಬರಿಕ್ ಬೋರು 10 ದಕ್ಕಲು ಚೆನ್ನಾಗಿ ಕರೆಕ್ಟ್ ಕೊಳಕ್ಕೆ ದಕ್ಕಲು ಕೋಟಿ ಕರೆಕ್ಟ್ ಬಲೆ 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 ಬಿಡ್ಬೇರ ಮಿತ್ತು ತೂಲೆ ಕುಕ್ಕದ ಪುಲ ಪೂಲ ಮಾತ ಕಟ್ಟಲ ಉಂಟ ಈಗ ಗಂತದ ಪುದಾರ ಅಂದೆ ದೇ ಮುಲು ಕುಕ್ಕದ ಪೂ ಬುಕ ಪೂ ಮಾತ ಕಟ್ಟದ್ರತ ಲೆಕ್ಕ ಗಂತದ ಪನ್ಪೇರು ಅಡಿಟೆ ಉತ್ತ ಅಂದೆ ಕನ್ನಡದಲ್ಲಿ ಹೇಳ್ಬೇಕಾ ಕುಕ್ಕ ತಪ್ಪು ಮತ್ತು ಪೂ ಕಟ್ಟಿದೆ ಅಲ್ಲ ಅದ್ರ ಅಡಿಯಲ್ಲಿ ನಿಲ್ಲಿಸ್ಬೇಕು ಕರೆಕ್ಟ್ ಆಗಿ ಹೇಳಿದ್ರಿ ನೀವು ಮಲಯಾಳದಲ್ಲಿ ಬರೆಯೋಣ ಈಗ ಅರ್ಥ ಆಯ್ತು ದಿಕ್ಕೋಣಲ್ಲ ನಿಗಳು ತುಳುಟ್ಟು ಪಾತ್ರೆ ಇಲ್ಲದಾಗ್ಲಿ ಬನ್ಲೆಕ್ಕ ಅವನು ಕನ್ನಡ ಪಾತ್ರೆ ಸಾಲಡ್ ಬನ್ಲೆಕ್ಕ ಅವನು ಮಾಸ್ಟರ್ ನಗಲಿ ಪನ್ಯ ಪಾತ್ರೆಗಾತು ಬಿಲ್ಲಂಡು ಇಲ್ಲಲ್ಲ ನಮ್ಮ ಇಂಜಿನ ಪಂಡಲ್ಲ ಕುಸಾಲ್ಗನ್ನೇನು మా ಜೋಕು ಕುಳಕ್ಕೆ 20 ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ 10 ಅವು ಸಾಂದಿನಾವೇ ಕುಕ್ಕು ತಪ್ಪು ಬುಕೈಗೂ ಬರ್ಪಿಜಕ್ಕೆ ಅದೇ ಕೊಂಕಣಿ ಭಾಷೆ ಬರ್ಕೊಂಡು ಕುದುರೆ ರೇಸದ ಗೇಟ್ ಸಮೇತ ಒಂದು 5 ವರ್ಷ ಪ್ರಯತ್ನ ಮಲ್ತಿತ್ತರಿ ಒಂದು ಗೇಟ್ ಆವಡು ಅವು ಆಯ್ನೆ ಬೊಕ್ಕ ಆಜಿನೇ ವಸ್ತುಡು ಸಕ್ಸಸ್ ಬಲ್ಲಿ ಬಲ್ಲಿ ಗಟ್ಟಿ ಬದಲೋಡು 3 ಜನ ಬರ್ತದಳು 4 ಜನ ಜೇರುಡು ಕೋಟಿಕ್ಕರೆ ಕೊಳಕ್ಕೆ ದಗಲಿಗೆ ಚೆನ್ನೈಕರೆ 10 ದಗಲಿಗೆ ಅಣ್ಣ ಕ್ಯಾಮರಾದ ಎದುರು ಕುಲ್ಲೋದನ್ನ ಈರು ಎದುರು ಬರೋಡಿಚಿನ ಅವೇ ಪಿದಾಡಿದ ಅರೆ ನಮ್ಮ ಲೈವ್ ದಾರತ ಎದುರು ಪೋಡಿ ಚಂದ ನೀರು ಬರ್ಬಣ್ಣ ಸುಮಾರು ಕಂಬಳ ತಡ ಗಟ್ಟಿ ಮಲ್ತೋಲ್ನೆ ಗಟ್ಟಿ ಪಾತೋಲ್ನೆ ಕೋಟಿಕ್ಕರೆ ಕೊಳಕ್ಕೆ ದಗಲಿಗೆ ಚೆನ್ನೈಕರೆ 10 ದಗಲಿಗೆ ಬುಡ್ರಾಣಿ ಬರೋದಿಲ್ಲರಾ ಎಕ್ಕಲ ಬುಡೋದು ಮಲ್ಪಣಿ ಪ್ರಯತ್ನ ಅಪ್ಪಣ ರೆಡಿ ಪೋಡಿ ಇರ್ ರೆಡಿ ಬೋಡು ಉಳ್ಳೇರು ಅಜಿತ್ ಅಣ್ಣ ಬಲೆ ಮಾತೆಲ್ಲ ಉಳ್ಳೇರು ಬೊಡ್ರನೆ ಸಮ ಇತ್ತನ ಪಂಡ್ರುನೆ ಪಡ್ರು ಪಾನ್ವೇನೆ ಅಕ್ಲಿ ಇಜ್ಜರತ್ತೈತೆ ಇಂಜಿ ತೋನಿ ಬರೋಡು ನಿಖಲ್ ಗಂತಲು ಕೊಂತ ಉಂತಾವಾರ
ಉದ್ದ ಬರ ಅತ್ತ ಆ ಕಡೆ ಬರೋಣ ಬಲೆ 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 ದಿಕ್ಕಲ್ಲ ಬಲೆ ಒಟ್ಟೊಟ್ಟಿಗೆ ಬಲೆ അന്ന മൊബൈലിൽ നിങ്ങൾ ഫ്ലാഷ് ലൈറ്റ് പാടുന്നുള്ള അറിയാം നിങ്ങൾ ആ മൊബൈലിൽ നല്ല ಬ್ಯಾಟ್ರಿ ಮುಗಿದಿದೆ ಓ ಮೊಬೈಲ್ നല്ല ಅಂದ ಜಾತಿ ಆ ಕಂಪನಿ ಒಂದು ಪಂಡಟ ನಾಲ್ ಮೊಬೈಲ್ ದಿತ್ತು ನೋಡು ಕೋಟಿ ತೊಕ್ಕ ಫ್ಲಾಶ್ ಲೈಟ್ ಪಾಂಡಲ್ಲ ಇನ್ನು നല്ല ಬ್ಯಾಟ್ರಿ ಆಯ್ತಾ ಖಾಲಿ ಆಗ್ತಿದ್ದೆ ಬಲೆ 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 ರೆಡ್ ಬಾಲ್ ತಗೊಳ್ಳಿ ಒಟ್ಟಿಗೆ ಬಲೆ ಅಂದ ಅವರ ಬಲೆತ್ತಾ ಬಲೆ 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 ಬಕ್ಕ ಮುಗಲ್ ದುಬಾರ್ ಪ್ರತಿಗಳ ಬೆಲನೆ ಬಲೆ ನಿಗಲ್ನಾತೆಗೆ ನಿಗಲ್ ಬಲೆ ಎಂಗ್ಲೆಂಗ್ಲಾತೆಗೆ ಪಾತಿರ್ನು ಜಿನ್ನರೆ ಕಡೆ ಕುಲುದನರ ಒಂದು ಇಂಚಿಲ 5 ಇಂಚ್ ಬಂದದಿದೆ ಅಡೆ ಉತ್ತೋಡು ಡಿಪ್ಪರ್ ಒಂದಿಲ್ಲ ಅಡ್ಡೆ ರಬರ್ ಒಟ್ಟಿಗೆ ಬಲೆ ನಾರಿರಲ್ಲ 10 ನಿಮಿಷ ಕರೀನ ನಿಕಲ ಸಮಯ ಕರೀಡ್ 11 ನಿಮಿಷ 42 ಸೆಕೆಂಡ್ ಆಂಡ್ ಕೋಟಿಕರೆ ಕುಳಕ್ಕೆ 20 ಚೆನ್ನೈಕರೆ 10 ಬಿ ಹಲೋ ಹಲೋ ನಿಗ್ಲಿತೆ ಬೇಗ ಬುಡ್ಪರ್ ನೆಗಿಲ್ ಮನಿ ಪಂದೆ ಕುಳುದನ ಅತ್ತೆ ಓ ಮುಗಳು ಬುಡೋಡೆ ಇತ್ತು ದಾದ ಆನಂದು ಉತ್ತಾರ ಬನ್ನಲು ಉತ್ತಾವಡು ಅದೇ ರೆಡ್ ಬಾಲ್ ತಗೊಳ್ಳ ಉತ್ತಾವಡು ಮುಗಳು ಬ್ಯಾರಿಗೇಟ್ ಉಂಟು ಇದು ಅಜ್ಜಿ ಬರ ನನ್ನ 1 ಮಿನಿಟ್ ದಾಯಲ್ಲ ಬುಡ್ಜೆರ್ಟಾಗ್ಲಿ ಮಾದ ಬುಡ್ನಾಗ್ಲಿ ಒಂಚೂರು ಪುದರ್ ಒಂಜಿ ಪಂಡ್ರೋಡು ಉತ್ತಾಡು ದಿಕ್ಕಳು ಉತ್ತಾಡು ಚೆನ್ನಾಗಿ ತಗೊಳ್ಳು ಉತ್ತಾಡು ದಿಕ್ಕಳು ಒಂಜಿ ಬಜ್ಜಲೆ ಪೋಯ್ರೌಡು ಪೋಯ್ರವಲ್ಲಿ
వచ్చి పిల్లలు ఆరు ఓడే పోపునే దూర పోపునే పిల్లలు అడేకి ఎత్తాడు ఏతు నిమిషాన్ని విజయಣ್ಣ 15 ನಿಮಿಷಲ 10 ಸೆಕೆಂಡ್ ಅಂಡ್ ನಾನು ಒಜ್ಜೆ ಚಾನ್ಸ್ ನಿಕ್ಲೆ ಎದುರು ಪಿರ ಬರಿಯರ 5 ಸೆಕೆಂಡ್ಲೆ ಬುಡಿಯರ್ಟ ನಿಕ್ಲಿ ಬಿರ್ಸರ್ ಈಜಿನಡೆ ಎಕ್ಕಳದ ಎಕ್ಕಲ ಬಣ್ಣಿನ ಒಜ್ಜೆ ಚಾಲ್ತಿಗ ಮಲ್ಪಡೆ ದಾಯಪಟ್ಟ ಎಕ್ಕಲ ಈ ಕೊಳಕದ ಏರುತ್ತಗಳು ಬೇರೆ ಈ ಏರುತ್ತ ಯಜಮಾನಿ ಎಕ್ಕಲ ಕಬ್ಬಳದ ಶಿಸ್ತು ಸಮಿತಿಯ ಅಧ್ಯಕ್ಷರು ಜವಾಬ್ದಾರಿ ಉಂಟು ಎಕ್ಕಲ ಆಲೋಚನೆ ಮಲ್ಪಡು ಮೊಗಲಿಗೆ ಒಂಚೂರು ಜವಾಬ್ದಾರಿ ಬೋರ್ಡು ಎಕ್ಕಲ ತುಂಬು ಬಾಯಿರ್ತಿತ್ತಲ್ಲ ಮುಖ್ಯನು ಕೋಟ್ಯಾಂಡ್ರೆಗೆ ಪುತ್ತರ ಆಳಾಪಡು ದಯದಿತ್ತು ಸೇರಿ ಒಳ್ಳೆ ಎಕ್ಕಲ ಅಭಿಮಾನಿಗಳು ನಿಖಲ್ ಜಾಗ್ರತೆ ಮಾಡ್ಬಿಡು ಮುಂದೆ ಎಳ್ಕೊಂಡು ನಿಖಲ್ 2 ಬಾಲ್ ದಾಖಲೆ ಮಲ್ಪಣ ಮನ್ಮತನ್ನ ಪಲ್ಲೆ ಹಾಕಲ್ಲ ದುಮ್ಕೋಣರ ಬಲ್ಲಿ ಬಂಡೆ ಉತ್ತ ಅಲ್ಲೇ ಅವೇ ಗಂತು ಆ ಕುಕ್ಕದ ಪದ ಅಡಿಟೆ ಉಳ್ಳರು ಉತ್ತೋಡು ಪೋರ ಬಲ್ಲಿ ನಿಖಲ್ ಚೆನ್ನಾಗಿ ಕರೆತಗಳು ಸಮಾ ಕೈಟು ಫಿರಮಲ್ ಪಡಿಸಿ ಒಜ್ಜೆ ಅಜ್ಜ ಎದುರು ಕಡಪಲೆ ಬೈ ಕಡಪಿ ಬೋಡಂಡಲ್ಲಿ ಬೋಡಂಡ ಕಡಪಿ ಮೂಳು ಫ್ಲಾಗ್ ರೇಪಡೆ ನಕಲ ಒಜ್ಜಿ ರಿಕ್ವೆಸ್ಟ್ ಮಿತ್ತ ಮಕ್ಕಳ ವರ ಫಿರಮಲ್ ಪಿರ ಅವಕಾಶ ಕೊರಂಡಾ 17 ಮಿನಿಟ್ಲ 5 ಸೆಕೆಂಡ್ ಆಂಡತ್ತ 7 ಎರ್ಮ ರುಂಬ ನನಬುಡೋಡ್ನಿಗೆ ಉತ್ತಾಳೆ ಗಲ್ತರು ಉತ್ತಾಳೆ ದಿಲಿಪಾಟ ಉಜ್ಜಿ ಫಿರಮಲ್ ಬೇಜಿ ಓ ಅಣ್ಣ ಹಲೋ ಓಯ್ ಓ ಅಣ್ಣ ಬಲ್ಲ ವಿಜಯಣ್ಣ ದಾದಾಗೆ ಗಂಟಲು ಉಂಟದು ಕೊರ್ಲತ್ತ ಬಾರಿ ಮಲ್ಲ ಬಿರ್ಸಾರ ನಿಗ್ಲಿನ ಮಂತ ಇರ್ಲಿನ ಬಿಡ್ರ ಮಂತ ಮಲ್ದನ ನಿಗ್ಲಿ ಈ ನಮ್ಮನಿ ತಡ ಮಲ್ಪುರ ನಮಕ್ ಗೊತ್ತುಂಡ ಕೊಳಕ್ಕೆದಗಳಿಗೆ ಕೋಟಿಕ್ಕರೆ 10 ಚೆನ್ನೈಕರೆ ಕಡೆ 9 ನಿಮಿಷ ಬಿಡೋಡೆ 5 ದಿನ 2 ಕರೆಕ್ಟ್ ಗಿಡ ಒಂದು ಬರಡು ಸರಿಮಲ್ ಬ್ಯಾಡಿಗೆ ಫಿರಮಲ್ ಪೇರಜಿ 2 ಬಾಲ್ ತಗಲ ಫಿರಮಲ್ ಪೇರಜಿ 20 ಮಿನಿಟ್ ಆದ ಆಂಡ್
ಏನ ಫಿರಮಲ್ ಪೇರಜಿ 2 ಬಾಲ್ ತಗಲ ಫಿರಮಲ್ ಪೇರಜಿ ಫೈನಲ್ ಸ್ಪರ್ಧೆಗೆ ಅಜ್ಜಾನ ಓಡೆ ಓಡೆ ಲೆತ್ತೋಡಿ ಫಿಕ್ಸ್ ಮಾಡಿದ ಸಮಯ ಎಲ್ಲ ಮುಗಿದಿದೆ. ತೂಪೇರು ಗೊಬ್ಬೆ ಮಲ್ಪೊಡ್ಚಿ ಮೂಲ ಮುಂತಾದೆ ಕೋಟಿಕೆರೆ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಅನ್ರಿಗೆ ಚೆನ್ನೈ ಕೆರೆ 10 ಮನ್ಮತ್ತ ಜಯಶೇಖರ ರಡ್ಡ ನಂಬರ್ ದರ್ಲೆಗೆ ಬಲ್ಲದ ಮಲ್ಲರನ ಫೈನಲ್ ಸಾಲೆ ಚೆನ್ನೈ ಕರೆತ್ತ 9-13 9-22 ವಿಜಯಣ್ಣ ರಿಸಲ್ಟ್ ಏನ ಸರಿ ಚೆನ್ನೈ ಕಲ್ಪತ್ರ 10 ಮನ್ಮಥ ಜಯಶೇಖರ ಡನ್ ನಂಬರ್ ದರ್ಲೆಗೆ 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದ ಬಲ್ಲದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ತೀರ್ಪಡೆಯಿನ 10 ಮನ್ಮಥ ಜಯಶೇಖರ ಡನ್ ನಂಬರ್ ದರ್ಲೆಗೆ ಇಡೈನಾರೆ ಬಾರಾಡಿ ನತೇಶ್ ಸಪಲಿಗಿರ್ ಕೋಟಿ ಕರಡು ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಹನ್ನೆರಡರ್ಲೆಗೆ 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದ ಬಲ್ಲದ ಮಲ್ಲ ವಿಭಾಗದ 2ನೇ ಬಹುಮಾನ 11:30 11:37 ಹಲೋ 11:30 11:37 2ನೇ ಬಹುಮಾನದ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಹನ್ನೆರಡರ್ಲನ್ ಗಿಡ ಐನಾರು ಕಕ್ಕೆಪದವ್ ಪೆರಿಂಗಾಲ್ ಕೃತಿಕ್ ಗೌಡರ್ ಹಲೋ ಕರೆಕ್ಟ್ ತಾರವನಲ್ಲಿ 80 ಬಡಗ ಬಿಟ್ಟು ಕಳ್ಳಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನೆಲ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಕಡಂದಲೆ ಮುಡಾಯಿಬಿಟ್ಟು ವಿಶ್ವನಾಥ ನಿವಾಸ ಕಾಲು ಪಾಣಾರನೆರ್ಲು ಸರಿ 80 ಬಡಗ ಬಿಟ್ಟು ಕಳ್ಳಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನೆರ್ಲಿಗೆ ಚೆನ್ನೈ ಕರೆ ಕಡಂದಲೆ ಮುಡಾಯಿಬಿಟ್ಟು ವಿಶ್ವನಾಥ ನಿವಾಸ ಕಾಲು ಪಾಣಾರನೆರ್ಲಿಗೆ ಕೋಟಿ ಕರೆ ಈ ವರ್ಷ ಒಂದು ಕಮಲ ಅವ್ರದ್ದು ಬನ್ನಂಚಿನ ಪ್ರಯತ್ನ ಹೊಡಿಪನಗಿಲಾರೆ 80 ಬಡಗ ಬಿಟ್ಟಿದ್ದಾರೆ ಶಾಸಕರೈನ ಕಾಪು ಗುರ್ಮೆ ಸುರೇಶ್ ಶೆಟ್ಟರ್ ನೇತೃತ್ವದ 80 ಬಡಗ ಬಿಟ್ಟುಳ್ಳ
ಒಂಜಿ ಕಂಬಳ ಆಪನ ಯೋಚನೆದ ಬೇಲೆ ಪ್ರಾರಂಭ ಆತನ ಕಂಬಳ ಕುಟೋಡ ನಿರಂತರ ಒಂಜಿ 5 ವರ್ಷದಕ್ಕ ಪಾಲ್ಪಡೆ ಒಂದಿತ್ತು ಬಲ್ಲದಲ್ಲಿ ವಿಭಾಗಡ್ ನಾವೆರ್ದಲ್ಲಿ ವಿಭಾಗಡ್ ಬಹುಮಾನ ಪಡೆ ನಂಚಿನ ಇರುತ್ತೆ ಶಮಾನ್ರ ಈ ವರ್ಷ ನಾವೆರ್ದ ಮಲ್ಲ ವಿಭಾಗಡ್ಲ ಒಂಜಿ ಬಹುಮಾನ ಪಡೆಯಿನಾರು 80 ಬಡಗಬೆಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ಟರ್ನೆರ್ಲು ಚೆನ್ನೈ ಕರ್ಟುಲ್ಲ ಅತ್ಯುತ್ತಮ ಒಂಜಿ ಗ್ರಾಮ ಪಂಚಾಯತ್ ಬಂದ ರಾಷ್ಟ್ರೀಯ ಪುರಸ್ಕಾರ ಪಡೆಯಿನಂಚಿನ ಗ್ರಾಮ ಪಂಚಾಯತ್ 80 ಬಡಗಬೆಟ್ಟದ ಗ್ರಾಮ ಪಂಚಾಯತ್ ಆ ಗ್ರಾಮ ಪಂಚಾಯತ್ ದಾರ ಅದೈತದ ಕಂಬಳ ಕೂಟೋಡು ನಿರಂತರ ಪಾಲ್ಪಡೆ ಒಂದು ಬಹುಮಾನ ಪಡೆ ಇರುತ್ತೆ ಶಮಾನ್ರೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ಟರ್ನೆರ್ಲು ಚೆನ್ನೈ ಕರ್ಟುಲ್ಲ ಮಂದಾರ್ತಿ ಶೀರೂರು ಮುದ್ದು ಮನೆ ಭರತ್ ನಾಯ್ಕರು 80 ಬಡಗಬೆಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ಟರ್ನೆರ್ಲ ಗಿಡ ಬೇರೆ ಕೋಟಿ ಕಟ್ಟುಳ್ಳರೆ ಕಡಂದಲೆ ಮುಡಾಯಿಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರನೆರ್ಲು ಈ ವರ್ಷದ ಮಿಯಾರ್ದ ಕಂಬಳದ ಒಂಜನೇ ಬಹುಮಾನದ ತೀರ್ಪಡೆದು ಕೆಲವು ಕಂಬಳದ 2ನೇ ಬಹುಮಾನದ ತೀರ್ಪೊಡೆಯಿನಾರು ಕಂಬಳ ಕ್ಷೇತ್ರದ ಸರಿಸುಮಾರು ಒಂಜಿ 40 ವರ್ಷದ ಬೊಕ್ಕ ಒಂಜಿ 75 ಅತ್ಯುತ್ತಮದ ಇರ್ಲಿನ ಪೈರಿಡ್ದ ಕಣದ ಸಾಂಕದ ಕಂಬಳ ಕೂಟೋಡು ಪಾಲ್ಪಡೆ ಬನಾರು ಒಂಜಿ ದೈವ ನರ್ತಕ ಆದಿತ್ತದು ಕಂಬಳ ಕೂಟದ ಒಂಜಿ ಇರುತ್ತೆ ಶಮಾನರಾದಿತ್ತದು ಬಹುಶಃ ಸುರೂತ ಪುತ್ತೂರ್ದ ಕಂಬಳಡೆ ಆ ಇರ್ಲೇನ 6ನೇ ಇರ್ಲೇನ 6 ಗಿಡ ಬುನ ಇಲ್ಲ ನಮ್ಮ ತೂತ ಆತ ಕಂಬಳದ ಪ್ರೀತಿ ಇತ್ತನ ಕಡಂದಲೆ ಮುಡಾಯಿಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರನೆರ್ಲು ಕೋಟಿ ಕರಟುಲ್ಲೇರು ಕಡಂದಲೆ ರೋಹಿತ್ ಪಾಣಾರ್ರೆ ಕಡಂದಲೆ ಮುಡಾಯಿಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರನ ಇರ್ಲೇನ್ ಗಿಡ ಬನಾರ್ 6ನೇ ಇಲ್ಲದ ಹುಡುಗಿ ಆದಿತ್ತದು 6ನೇ ಇಲ್ಲದ ಇರ್ಲೇನ್ ಗಿಡ ಬನ ಒಬ್ಬ ಓಟಗಾರೆ ಅದು ಈ ವರ್ಷ ಬಹುಮಾನ ಪಡೆಯಿನ ಓಟಗಾರೆ ಕಡಂದಲೆ ರೋಹಿತ್ ಪಾಣಾರ್ರೆ ಕಡಂದಲೆ ಮುಡಾಯಿಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರನೆರ್ಲ ಗಿಡ ಬೇರೆ ಮಂದಾರ್ತಿ ಶೀರೂರು ಮುದ್ದು ಮನೆ ಭರತ್ ನಾಯ್ಕರು ಅರ್ನ ಪಪ್ಪ ಗೋಪಾಲ್ ನಾಯ್ಕರು ಇರ್ಲಿನ ಗಿಡದ ಕನೆಪ್ಪಲಾಯ್ದು ವಿಭಾಗದ ಇರ್ಲಿನ ಗಿಡದ ಬಹುಮಾನ ಪಡೆ ಹೊಂದಿದ್ದಾರೆ ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿನ ಪಡೆತನಾರ ಇನಿ ಬಲ್ಲುದ ಎಲ್ಲಿರ್ಲೇನೆ ಮಂದಾರ್ತಿ ಶೀರೂರು ಮುದ್ದು ಮನೆ ಭರತ್ ನಾಯ್ಕರು 80 ಬಡಗಬಿಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ರನ ಇರ್ಲೇನ್ ಗಿಡ ಬೇರೆ ಬೆಳೆ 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 ಹಲೋ ಹಲೋ ನಿಖಿಲ್ ಅಲ್ಪ ಗಂಟೆ ತಾಳಿದ್ದೆ ಹಲೋ ಅಣ್ಣ ಓ ನಿಖಿಲ್ ಅಲ್ಪ ಗಂಟೆ ಉರಿಯನರು ಸರಿ ಜೀವನು 11:40 ಹಲೋ ಓ ಓ ಗಂಟೆ ಸಮಯ ಜಿನ್ಲ ಮಲ್ಲೇಜಿ ಅಂಡ ನಮಕೊಂದು ಕುಸಿದಾದ ಪಂಡ ಓ ಈ ಪೊರ್ತುಡ್ಲ ಈ ಪುತ್ತೂರ್ದ ಕಂಬಳ ತೂಪಿನಕ್ಲೆ ಮೊಕ್ಲೇದಾದ ಆತನಕ್ಕೆ ನೋಡ್ಚ ನಮ್ಮ ಎಟ್ಟು ಕೋಡೆ ಬತ್ತನಕಲ್ಲ ಉಲ್ಲಿರಿ ನಿ ಮಾತ್ರ ಬತ್ತಿನತ್ತು 80 ಬಡಗಬಿಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ಟರ್ನೆರ್ಲು ಚೆನ್ನೈ ಕರ್ಟುಲ್ಲ ಕೋಟಿ ಕರೆಕ್ಟ್ ಕಡಂದಲೆ ಮುಡಾಯಿಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರ್ನ ಇರ್ಲಿಲ್ಲ ಬಲ್ಲದ ಎಲ್ಲಿ ವಿಭಾಗದ ಫೈನಲ್ದ ಸ್ಪರ್ಧೆಡುಳ್ಳರು 80 ಬಡಗಬಿಟ್ಟು ತಗೊಲ್ಲ ಕಡಂದಲೆ ಮುಡಾಯಿಬಿಟ್ಟು ತಗೊಲ್ಲ
ಹಲೋ ಓ ಹಲೋ ದಾನೆ ಗುಡಿಯನ್ನ ಬತ್ತಿತ್ತ ಅವು ಮೂಲಂಗಿ ಗೇಟ್ ಉಂಟತ್ತ ಕೈತಲ್ ಬತ್ತೇವೆ ಗೇಟ್ ಮತ್ತೆ ಇದ್ದಿನ ದಾನಕ್ಕೆ ದಾನೆ ಆಯ್ತು ಈ ಅಪ್ಪುಗೂ ಏತ್ ಮಲ್ಲ ಗೇಟ್ ಬಟ್ಟಲ್ಲ ಯಾರು ದುಂಬು ಫಾರೆಸ್ಟ್ ಗೇಟ್ ಇತ್ತು ನಮಗೆಲ್ಲರಿಗೂ ರಾಜ್ಯಕ್ಕೆ ಮಾದರಿಯಾಗಿರುವಂತಹ ಡಾಕ್ಟರ್ ಅಜಯ್ ರವರು ಪುತ್ತೂರಿನ ನಮ್ಮ ಕಂಬಳಕೂಟಕ್ಕೆ ಆಗಮಿಸಿದ್ದಾರೆ. 33ನೇ ವರ್ಷದ ಕಂಬಳಕೂಟಕ್ಕೆ ಆಗಮಿಸಿರುವಂತಹ ಡಾಕ್ಟರ್ ಅಜಯ್ ಡಾಕ್ಟರ್ ಅವರನ್ನ ಅತ್ಯಂತ ಗೌರವಪೂರ್ವಕವಾಗಿ ಸ್ವಾಗತಿಸುತ್ತಾರೆ. ಇಂತಹ ಒಳ್ಳೆಯ ಇನ್ನಷ್ಟು ಕೆಲಸ ಕಾರ್ಯಗಳು ತಮ್ಮ ಕೈಯಿಂದ ನಡೆಯಲಿ. ಆ ಚಿಕಿತ್ಸೆಗೆ ಈ ಮಹಾಲಿಂಗೇಶ್ವರ ದೇವರು ನಿಮ್ಮ ಕೈಯಲ್ಲಿ ಒಲಿದು ಲೀನರಾಗಲಿ ಎಂಬ ದೇವರಲ್ಲಿ ಪ್ರಾರ್ಥಿಸಿಕೊಳ್ಳುತ್ತಾ ತಮ್ಮನ್ನು ಅತ್ಯಂತ ಗೌರವಪೂರ್ವಕವಾಗಿ ಈ ಕಂಬಳಕೂಟಕ್ಕೆ ಸ್ವಾಗತಿಸಿದ್ದೇವೆ ಸರ್. ತಮಗೆ ನಮ್ಮ ಪ್ರಧಾನ ಕಾರ್ಯದರ್ಶಿಯವರಾದಂತಹ ದಿನೇಶ್ ಪಿ ಅವರು ಶಾಲನ ನೀಡುವ ಮುಖಾಂತರವಾಗಿ ಕಂಬಳಕ್ಕೆ ಸ್ವಾಗತಿಸಿದ್ದಾರೆ. ಇದು ನಮ್ಮ ಕಂಬಳ, ನಮಗೆಲ್ಲರಿಗೂ ಪ್ರೀತಿಯ ಕಂಬಳ, ಅದು ಪುತ್ತೂರಿನ ಕಂಬಳ. ಹಲೋ ಬಿಡ್ಬೇಕು ಅವು ಬಿಡೋಡು ಮಾತ್ರ ಬಿಡ್ತಾರೆ. 80 ಬಡಗ ಬೆಟ್ಟದಗಳು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಕಡಂದಲೆ ಮುಡಾಯಿ ಬೆಟ್ಟದಗಳು ಬಲ್ಲದ ಎಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ ಕೋಟಿ ಕರೆತ್ತ ಕಡದಲೆ ಮುಡಾಯಿ ಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರ್ನೆಲ್ಲೆಗೆ ಬಲ್ಲದ ಎಲ್ಲ ವಿಭಾಗದ ಪುತ್ತೂರದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳಕೂಟದ 1ನೇ ಬಹುಮಾನ. ಚೆನ್ನೈ ಕರೆಕ್ಟ್ ಬತ್ತನ 80 ಬಡಗಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನೆಲ್ಲೆಗೆ 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳಕೂಟದ 2ನೇ ಬಹುಮಾನ. 1191 1233 1ನೇ ಬಹುಮಾನದ ತೀರ್ಪು ಪಡೆಯಿನ ಕಳಂದಲೆ ಮುಡಾಯಿಬಿಟ್ಟು ವಿಶ್ವನಾಥ್ ನಿವಾಸ ಕಾಳುಪಾಣಾರ್ನ ಎರನಗಿಡನಾರು ಕಳಂದಲೆ ರೋಹಿತ್ ಪಾಣಾರ್. 2ನೇ ಬಹುಮಾನದ ತೀರ್ಪು ಪಡೆಯಿನ 80 ಬಡಗಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬಲ್ಲದಲ್ಲಿ ಎರನಗಿಡನಾರು ಮಂದಾರ್ತಿ ಶೀರವರು ಮುದ್ದುಮನೆ ಭರತ್ ನಾಯ್ಕಿರ್ ಪುರುಸೋ ತಂಡ ಚಪ್ಪಾಳೆ ಬುಟ್ಲಿ ಒತ್ತಾಯ ಇಜ್ಜಿ ಚಪ್ಪಾಳೆ ಬೊಟ್ಟು ನಿಗಲೆಗಡ್ಡೆ ಈಗಿಂದ ಎಲ್ಲ ಡಾಕ್ಟರ್ ಬಂದ್ಬಿಡ್ರಿ ಒಂಚೂರು ಒಂಜಿ ಬ್ಲಾಕ್ ಆತ ಓ ಮಾರ್ರೆ ಅಚ್ಚ ಬನ್ನಡಿ ಜೋರು ಕೈ ಚಪ್ಪಳೆ ತಟ್ಲೆ ಯಾನು ಕೈ ಚಪ್ಪಳೆ ತಟ್ಲೆ ಈತ್ ವರ್ಷದ ಕಂಬಳಡು ಯಾನು ಪನೊಂದಿಪ್ಪಲು ಚಪ್ಪಾಳೆ ಬೊಟ್ಲೆ ದಾಯಗಂದ ಕೆಂಡ ಒಂದು ಯಾನು ಪಣ್ತೀನಿ ಡಾಕ್ಟರ್ BM ಹೆಗ್ಡೇರ್ ಪಣ್ತೀನಿ ದಿನಕ್ಕೂ 10 ಚಪ್ಪಾಳೆ ಆರೋಗ್ಯ ಗೆಡ್ಡೆ ಅಂತ ಪಣ್ತೀನಿ BM ಹೆಗ್ಡೇರ್ ಯಾನತ್ ಬೋರ್ಡ್ ಅಂಡ ಬೊಟ್ಟುಲಿ ಬ್ಲಾಕ್ ಆವಡ ಬೊಟ್ಟೊಡ್ಜಿ ಏರ್ ಬಿಡ್ಬರೀತೆ ನಾಳೆ ವಿಭಾಗದಗಳು ಮುನಿಯಾಳು ಉದಯಕುಮಾರ್ ಶೆಟ್ನ ಕೋಟಿ ಕಟ್ಟ ತಯಾರ ಶ್ರೀ ಪಂಚಲಿಂಗೇಶ್ವರ
ಉರುವಾಲು ಉರುವಾಲು ನಾರಳಗುತ್ತು ಚೆನ್ನೈ ಕಟ್ಟಿದ ಸುಧಣ್ಣ ಪುತ್ತೂರದ ಕಂಬಳ ಇತಿಹಾಸ ನಿರ್ಮಾಣ ಆಡು ಪಂಚಲಿಂಗೇಶ್ವರ ಉರುವಾಲು ನಾರಾಯಣಗುತ್ತು ಸದಾನಂದ ಗೌಡ್ರನ ಎರಲಿನಗಿಡ ಪಡುಸಾಂತೂರು ಪೃಥ್ವಿರಾಜ್ ಪೂಜಾರ್ರಿ ವಿಶೇಷವಾದ ದಾಖಲೆ ಸ್ಥಾಪನೆ ಮಲ್ತೀರಿ 10:65 125 ಮೀಟರ್ನ ಕ್ರಮಿಸದು 8:52 ಮುರಾಣಿಂದ ರೆಕಾರ್ಡ್ ಸ್ವರೂಪನ ರೆಕಾರ್ಡ್ 8:69 ಇನಿ ಪೊಸತ್ ದಾಖಲೆ ನಿರ್ಮಾಣ ಆಂಡ್ ಕಂಬಳ ಸಮಿತಿ ಕಂಬಳದ ಕೂಟೋಡು ನಿನ್ ದಾಯ ಉಲ್ಲೇಖ ಮಲ್ಪ ಒಂದು ಪಂಡ ನಂಗೆ ಬಾರಿ ಆತು ಜನ ಶ್ರೀನಿವಾಸ ಗೌಡ್ರನ ರೆಕಾರ್ಡ್ ಅನ್ನಕ ಪಂಡ ಆನಿ ವಿಜಯ್ ಕುಮಾರ್ ಪಂಡೇರಿ ಹುಸೇನ್ ಬೋಲ್ಟ್ ಒಂದು ಪಂಡ ಪಂಡೇರು ಅಯ್ಯನ ಮಾತ ತರ್ಜುಮ ಹುಸೇನ್ ಬೋಲ್ಟ್ ಅಂದಪ್ಪ ಆಂಡ ಕಂಬಳಡು ನಮ್ಮಡ ಪಾರ್ನ ಜವಣೆ ರಂಜನ ಉಲ್ಲೇರಿಂದ ಪಣ್ಣಿ ಹೊರತದು ಹುಸೇನ್ ಬೋಲ್ಟ್ನ ರೇಸಿನ ಟ್ಯಾಲಿ ಮಲ್ತಿನತ್ತವು ಹುಸೇನ್ ಬೋಲ್ಟ್ ಪ್ರಪಂಚಾದ್ಯಂತ ಆಯ್ನ ರೆಕಾರ್ಡ್ ಕಂಬಳ ಕ್ಷೇತ್ರ ಅದು ಸ್ಪೀಡ್ ಪಾಡ್ನ ಜವನೇರು ನಮ್ಮೊಟ್ಟು ಉಲ್ಲೇರಿಂದ ಪಂಡು ಬಣ್ಣಿ ಇನಿ ಕೋಟೆಡಿ ಎಂಚಾತನ ಗೊತ್ತಿನ ಇರೇಗೆ ವಿಘ್ನ ಸಂತೋಷಿಲೆಂದು ಒಂದು ಜನ ಇಪ್ಪೇರು ಕಂಬಳಡು ಪಾರ್ನಿಕ್ಲು ಐಕ್ಯ ಪಾರ್ನಿಕ್ಲು ವ್ಯತ್ಯಾಸ ಇಜ್ಜ ಅಂತ ಅರೆ ಕತೆನೆ ನಮ್ಮ ಬಾಲೆ ಒಂದು ಎಡ್ಡೆ ಆಕ್ಟಿವಿಟೀಸ್ ಐನ್ ಪಂಡ್ಪಣೆ ನನಗೆ ಬೇಜಾರ್ದಾನೆ ಖಂಡಿತ ಒಂದು ಆದರ್ಶ ವ್ಯಕ್ತಿನ ಟ್ಯಾಲಿ ಮಲ್ತದ ಪಣೋಲೇತಿ ಹುಸೇನ್ ಬೋಲ್ಟ್ ಪ್ರಪಂಚದ ಒಂಜಿ ಇಡೀ ಪ್ರಪಂಚಡು ರೆಕಾರ್ಡ್ ಮಲ್ತನ ಹುಸೇನ್ ಬೋಲ್ಟ್ ಅದ್ಭುತ ಓಟಗಾರೆ ಅತ್ತ ಅಡೆಗೆ ಈ ಕಲ್ಪನೆ ಎತ್ತವು ಅಂಡ ಕಂಬಳ ಕ್ಷೇತ್ರ ಕಾನಾಗ ಆ ಸ್ಪೀಡ್ ಬ್ರೇಕ್ ಮಲ್ಪನಂಚಿನ ಜವಳೇರ್ ನಮ್ಮ ಒಟ್ಟು ಗುಲ್ಲಿರ್ ಪಂಪನಾಗ ನಂಗೆ ಹೆಮ್ಮೆ ಐನ್ ನಮ್ಮ ಪನೋಡತ್ತ ಪ್ರತಿ ಪೂಜಾರಿ ಹೊರ ಕೈ ಸೇರ್ಪಡು ಅತ್ತ ಕೈ ಚಪ್ಪಳ ತಟ್ಲೆ ಬರುತ್ತ ಕೈ ಸೇರ್ಪಡ ಬೋರ್ಡಣ್ಣ ತಟ್ಲಿ ಬ್ಲಾಕ್ ಆಪನ ಬುಡ್ಚಂಡ ತಟ್ಲಿ ಎನ್ನ ನನ್ನ ಚಪ್ಪಾಳೆ ಬಿಟ್ರೆ ಜನ್ಮಡ್ ಬಣೆ ಸ್ಟಂಟ್ ಪಾಟ್ರೆ ಉಂಡ ಬುಟ್ಟೋಡ್ಚಿ ಸ್ಟಂಟ್ ಪಾಟ್ರೆ ಇಜ್ಜ ಬುಟ್ಲಿ ಬಲೆ ಬಲೆ ಅಪ್ಪಣೆ ಬಲೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಿ ನೆರಳು ಕೋಟಿ ಕರೆಕ್ಟರ್ಲ ಚೆನ್ನೈ ಕರೆಕ್ಟ್ ಪಂಚಲಿಂಗೇಶ್ವರ ಉರುವಾಲು ನಾರಳಗುತ್ತು ಸದಾನಂದ ಗೌಡ್ರ ನೆರಳು ನಾವಿರದ ಎಲ್ಲಿ ವಿಭಾಗಗಳು 75 ಜೊತೆ ಇರಲು ಕೂಟೋಡು ಪಾಲ್ಪಡಿದ ಕಂಬಳದ ಸಂಖ್ಯೆ ಮಲ್ಲ ಆಪಿನಿ ನಾವಿರದ ಎಲ್ಲೇ ಇರಲಿನ ಭವಿಷ್ಯದ ಮಲ್ಲ ಇರಲು ಅದು ಪರಿವರ್ತನೆ ಅನಾಗ ಕಂಬಳಗೊಂದು ವಿಶೇಷವಾದ ಕೊಡುಗೆ ಆ ಎಲ್ಲಿ ಇರಲಿದ್ದು ಬರ್ಪನ ಪಣಪನ ಪ್ರತೀತಿ ನಾವಿರದ ಎಲ್ಲಿ ಇರಲಿನ ಕಂಬಳ ಶುರುವಾನಾಗ ಜಪಡವ ನಾವಿರದ ಎಲ್ಲಿ ಇರಲಿನ ಫೈನಲ್ ಅನ್ನಾಗ ಮಾತಾ ಆಯ್ಬೊಕ್ಕ ಇರಲಿನ ಫೈನಲ್ ಆಪಿನಿ ಆಂಡ ಎಲ್ಲೇ ಜೋಕುಲು ದೊಂಬುಡು ಗೊಬ್ಬನಾಗ ನಮ್ಮ ಇನ್ ಮಾತ ಟೀಕೆ ಮಲ್ಪೆರೆ ಬಲ್ಲಿ ಆ ಜೋಕುಲಿಗೆ ಆರೋಗ್ಯಕ್ಕೆ ಇಟ್ಟೆ ಅಂದ್ರೆ ನಮ್ಮ ಇನ್ನು ಓ ಮುಲ್ಪ ದಾನೆ ಕಾರ್ಯಕ್ರಮ ಯಾರು ಅವು ಪರ ಸ್ಟೈಲ್ ಮಾತ ಬಿಡ್ಜಿ ಪರಾಕ್ರಮ ಇಜ್ಜಿ ಅಂಡ ಪರಾಕ್ರಮ ಬೋಡು ಅವು ರೆಡ್ಡಿ ನಮ್ಮ ಉದಾಹರಣೆ ರಾಜವಣ್ಣ ಈ ಸೈಲು ಮಲ್ಪನ ಉದಾಹರಣೆ ಒಳ್ಳೆ ಇರುತ್ತ ಅಕ್ಲು ಮಾತ್ರ ನಮ್ಮ ಬಾರಿ ಬರಾತ್ ರೆಡಿ ಅವು ಮತ್ತ ಪಣ್ಣಿ ಬಾರಿ ಇತ್ತನ ಜೋಕುಲಿ ಪಣ್ಣಿ ಬಾರಿ ಇತ್ತನ ಜೋಕುಲು ಭಾಷೆ ಕೆಟ್ಟನ ಪಂಡ ಗೊತ್ತಾಪಡು ಅವು ಆ ಇಲ್ಲದ ಗೌರವ ಉಂಡು ತುಲೆ ಐನು ಮಾತು ಒರಿತೊಂದು ಬೈದನ ಜೋಕುಲು ಅಂಚ ಪಣ್ಣಿ ಬಾರಿ ಇತ್ತನ ಬೇತೆ ಪಣ್ಣಿ ಬಾರಿ ದಾಂತನೆ ಬೇತೆ ಅವಪ್ಪ ಮುನಿಯಾಲ್ ದಕ್ಕಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಪಂಚಲಿಂಗೇಶ್ವರ ದಕ್ಕಲು ಪಡು ಸಂತೂರು ಪೃಥ್ವಿರಾಜ್ ಪೂಜಾರಿ ಪಂಚಲಿಂಗೇಶ್ವರ ಉರುವಾಳು ನಾರಳಗುತ್ತು ಸದಾನಂದ ಗೌಡ್ರ ನೇರಲ ಗಿಡವಿರೆ ಕುಂದಪಾರಂದಡಿ ಮಾಸ್ತಿಕಟ್ಟಿ ಸ್ವರೂಪಿರೆ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟಿ ನೇರಲ ಗಿಡವರು ಹಲೋ ರಡ್ಡು ಜನಲ ರೆಕಾರ್ಡ್ ಗಿಡ 1080 ಮುನಿಯಾಲ್ ದಕ್ಕಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲ್ ದಕ್ಕಲು ಆಯ್ರದ ಎಲ್ಲಿ ವಿಭಾಗದ ಫೈನಲ್ ಸ್ಪರ್ಧೆ ಚೆನ್ನೈ ಕರೆತ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ನಾರಳಗುತ್ತು ಸದಾನಂದ ಗೌಡನೆರ್ಲೆಗೆ 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳ ಕೂಟದ ನಾಯರ್ದ ಎಲ್ಲಿ ವಿಭಾಗದ 1ನೇ ಬಹುಮಾನ 11:37 11:52
ಕೋಟಿ ಕರಡಿ ಪತ್ತನ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟನರಿಗೆ 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದ ನಾವರದಲ್ಲಿ ಭಾಗದ 2ನೇ ಬಹುಮಾನ. ಬಲೆ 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 ಯಾವ ಗಂತು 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 ಬಲೆ ಗಂತು ಬಲೆ ಬಲೆ ಯಾವ ನಾ ಅಬ್ಬಿ ಪಾಡ್ನಾಗಲ್ಲ ಅವು ಕೊಡ್ಚಿ ಒಂದನೇ ಬಹುಮಾನದ ತೀರ್ಪು ಪಡೆಯಿನ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ನಾರಡಗೊತ್ತು ಸದಾನಗೌಡರ ಗಿಡನಾರು ಪಡು ಸಾಂತೂರು ಪೃಥ್ವಿರಾಜ್ ಪೂಜಾರ್ರೆ. 2ನೇ ಬಹುಮಾನ ತೀರ್ಪು ಪಡೆಯಿನ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟನ ಗಿಡನಾರು ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪೇರು ಇತ್ತೆ ಚೇಂಜ್ ಮಲ್ದಿರಿಗೆ ಫೈನಲ್ ಗಿಡ ಏನೇನು ಫೈನಲ್ ಗಿಡ ನೇರ್ ಬನ್ನಿ ಸೂರಲ್ ಪ್ರದೀಪ್. ಅಡ್ಡಬಲಾಯದಲ್ಲೂ ಕೆರೆಟ್ ತಯಾರಾಗುವುದು ಉಡುಪಿ ಕಾಂಗ್ರೆಪಾಡಿ ತಕ್ಕಲು ಕೋಟಿ ಕೆರೆಟ್ಲ ನಾರಾವಿ ರಕ್ಷತಿ ಜನರಲ್ಲೂ ಚೆನ್ನೈ ಕೆರೆಟ್. ಹಲೋ ಓ ಅಡ್ಡಬಲಾಯದಕ್ಲೆ ಇದು ಅಡ್ಡಬಲಾಯದಕ್ಲೆ ಅದು ಬೇತೆ ನನಗೆ ಇಜ್ಜೈತೆ ಲಾಸ್ಟ್ ಸಾಲ ಉಡುಪಿ ಕಾಂಗ್ರೆಪಾಡಿ ತಕ್ಕಲು ಕೋಟಿ ಕೆರೆಟ್ಲ ನಾರಾವಿ ರಕ್ಷಿತ್ ಜೈನರಲ್ಲೂ ಚೆನ್ನೈ ಕೆರೆಟ್ಲ. ಉಡುಪಿ ಕೊರಂಕರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆನೆಲ್ಲೂ ಕೋಟಿ ಕೆರೆಟುಲ್ಲ ಚೆನ್ನೈ ಕೆರೆಟ್ ನಾರಾವಿ ರಕ್ಷಿತ್ ಜನರಲ್ಲ ಅಡ್ಡಪಲಾಯದ ವಿಭಾಗದ ಫೈನಲ್ ಸ್ಪರ್ಧೆ. ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರು ಉಡುಪಿ ಕೊರಂಕರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆನಲ್ಲಿ ಎರಲಿನ ಗಿಡವರು ಭಟ್ಕಳ ಹರೀಶರು ನಾರಾವಿ ರಕ್ಷಿತ್ ಜೈನ್ರನ್ನ ಎರಲಿನ ಗಿಡವೇರು. ಹಲೋ ಸುಧಣ್ಣ ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರ್ ಕಾಂತಾರ ಸಿನಿಮಾನಾಗ ರಿಷಬ್ ಶೆಟ್ರಿಗೆ ಪಲಾಯ್ಡು ಉಂತಾರೆ ಟ್ರೈನಿಂಗ್ ಕೊರ್ನಾರು ಮಹೇಶ್ ಪೂಜಾರ್ ஐந்தாய் நினைப்போல் போடும் பண்ண ஒரு அரை கச்சப்பாடு ಎಂಚ ಮುಂಡಾಸು ಕಟ್ಟು ಎಂಚ ಅಂತ ಪಂಡು ಕೊರ್ನಿ ಮಹೇಶ್ ಪೂಜಾರಿ ಮೂಲ ಕೆಬಿಗೋಳ ಏನು ಪಲ್ಪಣೇನು ಅವು ಏನು ಮಹೇಶ್ ಪೂಜಾರಿ ಕೈ ತೆಲ್ಪಳೆ ಏನು ಗೊತ್ತಾವಳದ ಅಂತ ಪ್ರತಿ ಒಂದು ವಿಷಯಡ್ಲ ಕಂಬಳ ಐಟು ಆಕ್ಟಿಂಗ್ ಲ ಮಲ್ತಿರಾರ ನಾ ರೋಲ್ ಉಂಡು ಅಂಡ ಇಡೀ ಆ ವ್ಯವಸ್ಥೆಗೆ ಪೂರಕವಾದ ರಿಷಬ್ ಶೆಟ್ರಿಗೆ ಟ್ರೈನಿಂಗ್ ಕೊರ್ನಾರ್ ಕಂಬಳದ ಒಂದು ನಮ್ಮ ಜವಣಿ ಗಿಡವನ್ನ ಜವಣಿ ಇದು ಈತ ಸುದ್ದಿ ಮಲ್ತನ ಕಾಂತಾರಗೆ ஒரு டைரக்டருக்கு டைரக்ஷன் மல்தேர் பண்ணா இன்னும் நம்ம கம்பளದ ಹೆಮ್ಮೆ ಏನು ಪಂಪಿನಿಯರು ನಿರ್ದೇಶಕಗೆ ನಿರ್ದೇಶನ ಮಾಡ್ಕೊಳ್ಳೋ ವ್ಯಕ್ತಿ ಬೈದೂರು ಮಹೇಶ್ ಪೂಜಾರಿ ಇದು ಮಾತ ಈ ಕಂಬಳದ ದಾದ ನಮ್ಮ ಪಣಪತಿ ಕೆಲವು ಸರ್ತಿ ಅರ್ಗಂಟು ಬೊಕ್ಕೊಂಜಿ ಕುಡಂಜಿ ಮಲ್ತು ಕಂಬಳ ತಡಾಪುಣ ಬುಂಡ ಕಂಬಳದ ಅಂಚಿನ ಪ್ರಸಿದ್ಧತೆ ಬರ್ಪುನ ಅಂಚಿನ ಒಂದು ಕೂಟ ಇತ್ತಿಂದ ಇನ್ನು ಯಾನು ರಾಜೀವ್ ಶೆಟ್ಟಿ ಬೊಕ್ಕೊಂಜ ಸುದರ್ಶನ್ ನಾಯಕ ದಾನೇಂಡ್ಲ ಆದಿತ್ತನ ಕಂಬಳಗೋಸ್ಕರ ಕಂಬಳದ ಆತೀನಿ ಖಂಡಿತ ರಾಜವಣ್ಣ ಕೋಡೆ ಬಯ್ಯದ ಸಭಾ ಕಾರ್ಯಕ್ರಮಗಳು ಅಶೋಕ್ ರೈಕಲ್ ಒಂದು ಪಾತ್ರ ಪಂಡೀರಿ ಕಂಬಳದ ಮಲ್ಲೆ ಏರ್ಲತ್ ಕಂಬಳ ನಂಗೆ ಪುದರ್ ಕೊಂಡತ್ತು ಹೊರತದು ನಮ್ಮದ ಕಂಬಳ ಪುದರ್ ಬತ್ತಿನ ಹತ್ತದ ಬಂಟ ಮಾರಬೇಕು ಏನೋ ವಿಷಯ ಪಂಡೀರಾರ ಮಹಾಮಲ್ಲ ಪಾತ್ರವು ಅತ್ತ ಕಂಬಳ ಕ್ಷೇತ್ರ ನಮ್ಮೈನಿ ಬೇತೆ ಸಿನಿಮಾ ರಂಗಕ್ಕೂ ಪೋದಿಪ್ಪರೆ ಯಾರು ಅಣ್ಣಕ್ಕೆ ಮೂಲ ಬೇಸ್ಮೆಂಟ್ ಪಂಡ ಕಂಬಳ ರಾಜೀವ್ ಶೆಟ್ಟಿ ಒಂಜಿ ಊರಿಗೂ ಒಂಜಿ ಪರಿಚಯ ಮಲ್ಲ ಮಟ್ಟದ ತಿಳಿದಿತ್ತು ನಾವು ಕಂಬಳ ಆಡಿದವರ ಅವಾಗ ಈನ ಕಂಬಳಗೂ ಈನ ಕೊಡುಗೆ ಬೋಡೆ ಈನಗೆ ಕಂಬಳದವರ ಪುದರ್ ಬರ್ತದೆ ಈರಡದವರ ಕಂಬಳಗ ಹತ್ತದ ಒತ್ತೊಂದ ಐಟೊಂದು ವಿಷಯ ಗೊತ್ತು ನೀರಿಗೆ ಕಂಬಳಗ ಮರಳು ಕೆಟ್ಟದ್ದು ಬರ್ತೀನಿ ಇತ್ತೆ ಮರಳು ಪಿರಿದಿನ ಗೊತ್ತು ನೀರಿಗೆ ಸಮುದ್ರದ ಕಂಬಳಿ ಮೀನಿಗೆ ಕಂಬಳಡು ಸಮುದ್ರಡು ಕಂಬಳಿ ಮೀನು ಒಂದಿತ್ತನಿಗೆ 3 ಜನ ಪತ್ತೊಂಬರ್ಕಂದು ಪೋಯಿರ್ಗೆ ಮೀಂದೊಂದು ಹೋದು ಈ ನೀರಡ ಎಂಚ ಅಂದ್ ಬಂಡ ಕಂಬಳಿ ಸುತ್ತರು ಬಂಡು ಕಾರಿಗೆ 2 ಜನ ಎಂಚನ ತಪ್ಪ ಒಂದು ಬತ್ತೇರು ಒರಿ ಅವಲೆ ಒರಿದೆ ಆಯನ್ ಎತ್ತರಿಗೆ ಮಕ್ಕಳು
ಈ ಬಲ ಮರ ಕಂಬಳಿ ಸೈಟೇ ಬೋಡು ಇವರ ಬಲ ಅಂದು ಕಾಯ ಎಲ್ತಲ್ಲ ಎತ್ತು ಬಂಡೆಗೆ ಎಂಕಲ ಬರಡುದು ಉಂಡೆ ಮರ ಕಂಬಳಿ ಸುತ್ತು ಬಾರದು ಕಾರಗ ಈ ವಿಚಿತ್ರವಾಯಿನ ಮರಳು ಕೆಲವು ಸರ್ತಿ ಕಾರಗ ಸುತ್ತು ಬಾಡ ಬೋಡಾ ಬೋಡ್ ಚಂದ ಬಂಡ್ಪುರ ಸಂದಿಗ್ಧ ಪರಿಸ್ಥಿತಿ ಇಲ್ಲ ಕೆಲವು ಸರ್ತಿ ಇಪ್ಪು ನಮ್ಮ ಇನಿದ ಜಂಜಾಟಲ್ ಮತ್ತು ತೂನಗ ஒரு ஆப்புண்டு போடா இந்த மாத்தா போடா அந்த ஆப்புண்டு கம்பளி புரியத்தி ಓ ಎನ್ನ ಕೈತಲೇ ಉಂತೊಂದು ಕೇಳು ಮಾರೆ ಯಾನ್ ದಾಯ ಕತೆ ಬಂತೀನಿ ಅವ್ಯಾರು ಕಂಬಳಿಂದ ಬಂಡ ಮಂದಿರಿ ಮಾರೆ ರಗ್ ರಗ್ ಕಂಬಳಿ ಯಾನಲ್ಲ ಮಾಸ್ರಿ ಮಿನಾತನ ಸೈತೆ ಹೋದ್ವಿ ಉಡುಪಿ ಕಾಂಗ್ರೆಪಾಟಿ ದಕ್ಕಲು ಕೋಟಿ ಕರೆಟ್ಲ ನಾರಾವಿ ದಕ್ಕಲು ಚೆನ್ನೈ ಕರೆಟ್ಲ ಎಕಡ್ಲಕ್ಲೆ ತೈತೀನಿ ಅಕ್ಲೆ ಎಪ್ಪುನೆ ಅಕ್ಲೆ ಅವರ ಬೇಗ ಬುಡಿಯಾರ ಫಲ್ಪುನೆ ಫಲೈಡ್ ಉತ್ತಲೆ ಬಲೆ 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 ಫ್ಲಾಗ್ಡ್ ಜನಾರ್ದನ್ ನಾಯ್ಕೇರು ಮೈಕಡ್ ಸುದರ್ಶನ್ ನಾಯ್ಕೇರಿ ಅವಡು ಬೇತೆಲ್ಲ ಮಾತ ಉಳ್ಳೇರು ಮಾತ ನಮ್ಮ ಮಕ್ಕಳು ಬೈಂದೂರು ಹೊಸಕೋಟೆಗೆ ಮಹೇಶ್ ಪೂಜಾರಿ ಉಡುಪಿ ಕೊರಂಗ ಪಾಡಿದ ಇರ್ಲಿನ ಪಲಾಯ್ಡು ಮುಟ್ಟುವರು ಭಟ್ಕಳ ಹರಿಸಿರು ನಾರಾವಿ ರಕ್ಷಿತ್ ಜೈನ ಪಲಾಯ್ಡು ಮುಟ್ಟುವರು ಅಡ್ಡ ಪಲಾಯ್ಡು ಒಂದು ಸ್ಪರ್ಧೆ ಅಂಡ ರಾಜವಣ್ಣ ಓ ವಿಶೇಷ ಪಟ್ಟ 3 ಜನ ಓಟಗಾರರು ಅಕ್ಕೇರಿ ಸುರೇಶರು ಮುಖಜಿ ಸೈಲು ರೋಹಿತ್ ಮಂಜುನಾಥ್ ಕೊರಗಪ್ಪಣ್ಣ ಮಗೆ ಓಟಗಾರರು ಬುಡೆಟ್ ಕೊರಗಪ್ಪಣ್ಣ ಮಗೆ ರೋಹಿತ್ ಅತೆ ಕೊರಗಪ್ಪಣ್ಣ ಮಗೆ ರೋಹಿತ್ ಈಡ ಆಧಾರ್ ಕಾರ್ಡ್ ಉಂಡ ಅತ್ತ ಆಧಾರ್ ಕಾರ್ಡ್ ಅಂದತ್ತು ಎಂಚಿನ ಗೊತ್ತನ ಇರೆಗೆ ಆಧಾರ್ ಕಾರ್ಡ್ ಅಂದತ್ತು ಆ ವಿಷಯ ಕಾರಣಗೆ ಏರ್ನ ಮಗೆಯಿಂದ ಬರೆಯರ ಉಂಡು ಪುಟ್ಟೆ ನಮಗೆ ಸುರೇಶ್ ಅತ್ತ ಏರ್ಕೇನ್ಲಿ ಪಗರೆ ಬಲ್ಲಿ ಬರೆಯವು ಆಬಿಡು ಮಾಲಕಲ್ಲಿ ಭರತ್ ಬುಡ್ಪೇರ ಬುಡ್ಪುಂಡು ಬುಡಿಯರ ಬತ್ತೆ ಬರೋದಿಲ್ಲ ಅಂಜಣ್ಣ ಬೊಕ್ಕ ಅಡ್ರೆಸ್ ಕೇನ್ಗ ಯಾನು ಎಕಡು ಬೊಕ್ಕ ಇನ್ನೊಂದಿತ್ತೆ ಇನ್ನು ಸಂಕದ ಸೌಂಡು ಸಂಕ ಉರಿಪನ ಸೌಂಡ್ ಒಲ್ತು ಬರ್ತೀನಿ ಅವನಿ ಬಯ್ಯಾನ ಉರಿಪನ ಕ್ರಮ ಅಂಡ ಮೂಲಿತ್ತೆ ಅಪರಾತ್ರಿ ಎಲ್ಲ ಉರ್ತಿ ಒಂದು ಉಳ್ಳಿರಿ ಒಯ್ನೊಂದು ಗೊತ್ತಿ ಶಬ್ದ ಶಂಕ ಉರಿತಲೆಕ್ಕೆ ಏನೊಂದು ಅಪರಾತ್ರಿ ಉಡುಪಿ ರಾವದೇನು ಬಲ್ಲಿ ಬಲ್ಲಿ ಎಲ್ಲಿ ಮಾತನ ಮಾಡಿ ವಿಸಿರು ಬಾಟ್ನಾಗ ಮಾತ ಇಲ್ಲ ನೆರವೇರು ಅವು ಶಂಕ ಉರಿಪನ ಕ್ರಮ ದಾಯ ಗೊತ್ತು ಕತ್ತಲೆ ಬೋರ್ನಾಗ ದುಷ್ಟ ಶಕ್ತಿಲಿ ಮತ್ತ ದೂರ ಮಲ್ಪನ ಸೌಂಡ್ಗೂ ದುಷ್ಟ ಶಕ್ತಿಲಿ ಮತ್ತ ನಮ್ಮ ಇಲ್ಲದ ಒಟ್ಟಾರ ದೂರ ಪೋವಾಡ ಬಂದು ಶಂಕ ಉರಿಪುನಿಗೆ ಗಂಟೆ ಪೊಟ್ಟನು ಜಾಗಟೆ ಪೊಟ್ಟನು ಪೂಜೆ ಮಲ್ಪನ ದಾಯ ಗೊತ್ತುಂಡ ಬೇತೆ ಶಬ್ದಲ್ ಮತ್ತೆ ಪಿದೈದ ಕೇಳಿದ ಭಕ್ತಿಗೆ ತೊಂದರೆ ಯಾರ ಬಲ್ಲಿ ಏನ್ ಪಂಡ ವಿಶೇಷವೈನ ಗಂಟೆನ ಜಾಗಟೆನ ಬುಟ್ಟದ ಭಕ್ತಿ ಕಾನ್ಸಂಟ್ರೇಷನ್ ಮಲ್ಪನ ವಿಷಯಗೂ ಜಾಗಟೆ ಗಂಟೆನ ಮತ್ತೆ ಬರಸವನಿಗೆ ಜಾಗಟೆ ಗಂಟೆ ಸಂಕ ನಾದಾಡು ಚರ್ಚೆಗೆ ವಿಷಯ ಆಯ್ತು ಎರಡೆಲ್ಲ ಕೆಣ್ಣೆ ಕಾತು ಗೊತ್ತು ಅಂತ ಗೊತ್ತಿತ್ತು ಚಿಲ್ಲರೆ ವಿಷಯ ಪಣ್ಣೆ ಆತ ಅದು ಈ ಶಬ್ದ ಮಲ್ತದ್ದು ಪೂಜೆ ಮಲ್ಪೊಡುದು ಅಂದ್ರೆ ಆಯ್ತಲ್ಲ ಕೊಂಚ ಕಾರಣ ಇಪ್ಪು ಮಣಿ ಆಡಾದು ಪೂಜೆ ಮಲ್ಪೊಡುದಾಂಡ ಜಾಗಟೆ ಬಿಟ್ಟದು ಪೂಜೆ ಮಲ್ಪೊಡುದಾಂಡ ಸಂಕ ಉರ್ತು ಪೂಜೆ ಮಲ್ಪೊಡುದಾಂಡ ಅದೆಲ್ಲ ಇಪ್ಪು ಐಕ್ ಎರಡನ್ನ ಕೇಂದ್ರ ತಿರುವೋಣ ಬೇನ ಎಲ್ಲ ಜನನ ಗೊತ್ತುಂಡ ಎಲ್ಲೇ ಚರ್ಚೆ ಇತ್ತು ಬರ್ಪೇ ಮಲ್ಲ ಚರ್ಚೆ ಬರ್ಬುಜಿ ಬುಡ್ಪೇರ ಬುಡಿಯ 14 ಗಂಟೆಗೆ ಮಲಯಾಳಿ ಎಂಚ ಬಂದ್ಬಿಡು 12 ಮಣಿ ಮುಲ್ಪ ಲೋಕಲ್ ಭಾಷೆ ಎಂಚ ಬಂದ್ಬಿಡು ಅದೇನ ಕರೀಲೆ ಅವೆಚ್ಚ ಮಲಯಾಳದ ಹಲೋ ಮಲಯಾಳದ ಕನ್ನಡ ಮಲ್ಪಡ 12 ಗಂಟ
ರಾತ್ರಿ ಮಲಗುವಾಗ 1 ಗಂಟ, ಬೆಳಿಗ್ಗೆ ಏಳುವಾಗ 8 ಗಂಟೆ ಮಾರ್ರೆ, ಗೊತ್ತಿಲ್ಲ ನನಗೆ. ಓ ದೇವ, ನನಗೆ ಗೊತ್ತಿಲ್ಲದ ಆದದ್ದು. ಅವು ಸೈಯಾಡು ಅಕಲ್ ತುರುಟು ಪಾತ್ರ ನಿಂಚ ಗೊತ್ತುಂಡ ಇಲ್ಲಡೆ ಈರ್ನ ಬರ್ಪುನೆ ಈರ್ನ ಇಲ್ಲಡೆ ಬತ್ತೇರ್ ಪಣ್ಕ ನಿನ್ನ ನಾಯಿ ತುಚಿ ಬೇರ ನಾಯಿ ಯಾರು ಬೇರು ಇರಿ ದನಿ ಉಂಡ ದನಿ ಉಳ್ಳೇನ ಅದು ಉಂಡವಳು ದನಿ ಉಳ್ಳೇನ ನಿಖಲ ನಾಯಿ ಒಳ್ಳಿರಿ ಗಡಿಬಿಡಿ ಒಂದು ನಾಯಿಗ ನರಮನೆಗತ್ತ ಮಡಂತಿಯರ್ ಕಾರ್ಪ್ ಉಡುಪೇರ. ಹಲೋ ಉಡುಪೇರ ಇಜ್ಜತಿ ಮಡಂತಿಯರ್ ಕಾರ್ಪೊರೇಷನ್ ಬ್ಯಾಂಕ್ ಒಂಜಾತ ಡೆಪಾಸಿಟ್ ಇತ್ತಿನ ಮಳಿ ಅಲ್ದಾರ ಹೊಸತ್ತು ಬತ್ತನ ಮ್ಯಾನೇಜರ್ ಈ ಜನ ಒಂಜಿ ಲುಂಗಿ ತೂತೊಂದು ಪೋತುನ್ ಬ್ಯಾಂಕ್ ಈ ಬ್ಯಾಂಕ್ ತಕ್ಲ ಮ್ಯಾನೇಜರ್ ತಕ್ಲ ಒಂಜಿ ಅಂಕಾರ ಇಪ್ಪುಣತಿ ಮೇ ಈ ಲುಂಗಿ ತೂದು ಮೇ ಇಂಚಿನ ಬಾರಿ ಮಲ್ಲ ಸಂಗತಿ ಇಪ್ಪುಂದು ಅಂಚೆ ಪೋದು ಇಂಚಿನ ಲೋನ್ ವಿಷಯ ಪಾತ್ರ ಲೋನ್ ಕೊಡ್ರೆ ಆಪಜಿ ಬಂಡಿರಿಗೆ ಅಪ್ಪಗೆ ಈ ಮಲಯಾಳದಾರ ಎಂಚ ಬಂಡಿ ಗೊತ್ತಿನಿರಿಗೆ ಗೊತ್ತುಂಡ ಮಲಯಾಳದಾರ ಎಂಚ ಬಂಡಿರ ಮ್ಯಾನೇಜರ್ ಗೊತ್ತುಂಡ ನಿನ್ನ ಬ್ಯಾಂಕ್ನಿ ಇತ್ತೇನೆ ಏನು ಏತು ಗಿರಾಯ ಕೊಡ್ದಾಡ್ಲ ಏನು ತೆಗೆದುಕೊಳ್ತೇನೆ ನೀನು ಮ್ಯಾನೇಜರ್ ನನ್ನ ಸಂಬಳದಲ್ಲ ಇರೋದು ಡೆಪಾಸಿಟ್ ಕೊಡುದು ಅಪ್ಪ ಕ್ಲಾರ್ಕ್ ನಕಲ್ ಬಂದಿರಿ ಯಾರು ಮಸ್ತ್ ಡೆಪಾಸಿಟ್ ಉಂಟು ಈಗ ಮ್ಯಾನೇಜರ್ ಚಾ ತರ್ಪ ಹೊಡೋದು ನಿನ್ನ ಚಾ ನೀನು ಮೂಸು ನನಗೆ ಬೇಡ ಅಂತ ಪೋಯಿ ಪರಂದು ಬಂಡ್ರೆಲ್ಲ ಬರ್ಪುಜಿ ಮೂಸು ಈ ಕೆಲವು ಪೊರ್ಪುಲ್ ನಕಲು ತುಳು ಬಾತೇನು ಇಚ್ಚ ಕೊಂಕಣಿಯಲ್ಲಿ ತುಳು ಬಾತೇನು ಇಚ್ಚ ನಮ್ಮ ಒಣಸುಗೆ ಮಿಡಿಯಾಕಲಾಡೆ ಬೋಡ ಅವು ಇತ್ತೆ ಸೋಷಿಯಲ್ ಮೀಡಿಯಾ ಜೋರು ಮಾರ್ರೆ ಎಲ್ಲವೂ ಬಾರಿ ಮಲ್ಲ ಸಂಗತಿ ಅವು ಇದು ಜಾತಿದ ವಿಷಯಕ್ಕೆ ನಿಂದಾನೆ ದಾಲ ಅಂಚನಗಳ ವಿಷಯ ಅವು ಎಂಚ ಪಟ್ಟ ದಾಟಿ ಅಂಚೆಪ್ಪುಂಡು ಆ ದಾಟಿ ಅಂಚೆಪ್ಪುಂಡು ಏ ರಾಂಡ್ಲ ಪೂತ ಲೆಕ್ಕ ಬೋಡು ಮಗ ಅಂತ ಈ ಇದ್ದಿದಕ್ಳು ಬೀಡಿ ಸಿಗರೇಟ್ ಒಯ್ಪುಣಕ್ಕೆ ಪೀತಾಯ ಬನ್ಪಣೆ ಅಂಚೆನೆ ಮುಕ್ಕಳು ಬನ್ಪಣೆ ಒಣಸುಗೆ ಮೀನು ಮಾಡ ಅದೇ ಎಸೆಟ್ರೆ ಈರೆಗೆ ಕೊಕ್ಕದ ಉಪ್ಪಡಾವ ಅತ್ ಪುಳಿತ ಉಪ್ಪಡಾವ ಅಂಚೆನೆ ಅವು ಮಲಯಾಳದಕ್ಳು ತುಳು ಬಾತೇನ ಕನ್ನಡ ಬಾತೇನಾಗ ಅವು ಓ ಆಯ್ಕೆ ಬಂದ್ಬಿನ ಸ್ಲ್ಯಾಂಗ್ ಇದು ಮಾಡ್ಬಿನ ದಾಟಿ ಇತ್ತೀರಗೆ ತಮಿಳ್ನಾಡಿಗೆ ಹೋದು ಒಂದು ಅಂಗಡಿಗೆ ಹೋದು ಉಡುಪೇರ ಎಂಜಿನ ಉಡುಪಿಜರತೆ ತಮಿಳ್ನಾಡದ ಅಂಗಡಿಗೆ ಹೋದು ನಮ್ಮ ಮುಲ್ತ ಸ್ಲ್ಯಾಂಗ್ ಪಾತೆ ರೆಂಚ ಕೇಳುವ ಏನಯ್ಯ ಎನ್ನ ರೇಟ್ ಎಂದು ಕೇಳುವ ಅಂಡ ತಮಿಳ್ ಸ್ಲ್ಯಾಂಗ್ ಎಂಚ ಅಂದ್ಪಂಡ ಏನಯ್ಯ ಹೆಂಗೆ ರೇಟು ಎನ್ನ ರೇಟ್ ಅಂಚಕೇನು ಆ ಸ್ಲ್ಯಾಂಗ್ ಬರೋಡು ಇದೇ ಕಾಸರಗೋಡು ಮುಟ್ಟ ಮಲಯಾಳ ಪಾತಿರ್ರೆ ಹಾಪುಡು ಕಾಸರಗೋಡು ಅಂಚಿ ಪಂಡು ಮಲಯಾಳ ಪಾತಿರ್ರೆ ಹಾಪುಡು ಅವು ಮಲ್ಲ ಚೆಂಬುದ ಮಂಡೆ ಕೂಡ ಎಲ್ಲೇ ಚೆಂಬು ಆಡ್ತಿರ್ಗ ಎಲ್ಲ ಕೇಳು ಅತ್ತ ಜ್ಞಾನ ಅವಳು പറഞ്ഞിട്ടുണ്ടേ മനസ്സിലായോ ಎಂಚಿನಂದು ಗೊತ್ತಿದ್ದಿ ಡಾಮ್ ಡಿಮ್ ಶಬ್ದ ಮಾತ್ರ ಬೈಕ ಅಧಿಕಾರ ವೆಯ್ಟ್ ಲಿಫ್ಟರ್ ಇಡೀ ನೇಷನಲ್ ಲೆವೆಲ್ ದ ವೆಯ್ಟ್ ಲಿಫ್ಟರ್ ಆದ ಪುತ್ತೂರುದಾರ ಪಣ್ಣ ಪೆರ್ಮೆಂಟ್ ಪಡೆ ಉన్నారు ಸುಬ್ಬಯ್ಯರು ಅತ್ಯಂತ ಗೌರವಪೂರ್ವಕವಾದ ಅರೇನೆ ಪುತ್ತೂರದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದಲೆ ಅರೆಗೆ ನಮ್ಮ ಮಾಣಿಕೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರು ಶಾಲದ ಮಾನಾಧಿಕಾರಿ ಮಲ್ತೊಂದಿಲ್ಲ ನಿರಂಜನ್ ರೈಕ್ಲೆ ಹಲೋ ದಾಲಾಜಿ ಬಾರಿ ಸಂತೋಷ ಆವನು ಎಂಕು ಹೊರ ಖುಷಿ ಆಯ್ತು ಅದ ಬಂಡ ರಶ್ಮಿಲ ಬತ್ತಲ್ ಮಗಲ್ಲ ಬತ್ತಲ್ ಅಂಜೋಲ ಸಂತೋಷ ಆಯ್ತು ನಿನ್ನೆ ಬಲೆ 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 ಬುಡಿಯನ್ನೇ ಬಾರಿ ತಡಾಡಿದಿಕಲ್ಲ ಸರಿ ಕೇನು ಜೀಂದ ಉಂತದೆ ಬಲೆ ಬಲೆ ಇಡು ರಶ್ಮಿಲ ಬಾಲೆಲ್ಲ ಬತ್ತೀರ ಅಂಚ ಅಕುಲ್ ಬತ್ತನ ಖುಷಿ ತೋಲ ಸಂತೋಷ ಆಯ್ತು ನಿನ್ನೆ ಕೋಟಿಗರ ಉತ್ತರೆ ಅಂಚ ಅವಳ ಖುಷಿ ಅವೆಲ್ಲ ಖುಷಿ ಬತ್ತೀರ ತಿಕ್ಕೀರ ಬೋಕ ಇಲ್ಲಡೆ ಬೋದಲ್ಲ ತಿಕ್ಕುವೇರಿ ಅವು ಬರ್ವೇರಪ್ಪ ಹಲೋ ಬಿಡ್ತೀರಿ ನಾರಾವಿ ದಕ್ಕಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಉಡುಪಿ ಕೊರಂಗರಪಾಡಿ ದಕ್ಕಲು ಅಡ್ಡಪಲಾಯದ ವಿಭಾಗದ ಫೈನಲ್ ಸ್ಪರ್ಧೆ ಚೆನ್ನೈ ಕರೆತ ನಾರಾವಿ ರಕ್ಷಿತ್ ಚಂದ್ರರಿಗೆ
33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದ ಅಡ್ಡಪಲಾದಿ ವಿಭಾಗದ 1ನೇ ಬಹುಮಾನ 11:37 11:67 ಕೋಟಿ ಕರೆಟ್ ಬತ್ತನ ಉಡುಪಿ ಕೊರಂಗರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗಡೆನಲ್ಲಿಗೆ ಅಡ್ಡಪಲಾದಿ ವಿಭಾಗದ 33ನೇ ವರ್ಷದ ಕೂಟದ 2ನೇ ಬಹುಮಾನ 1ನೇ ಬಹುಮಾನದ ತೀರ್ಪು ಪಡೆನ ನಾರಾವಿ ರಕ್ಷಿತ್ ಜೈನ್ ರೈರನ್ನು ಪಲಾಯನ ಮುಟ್ಟಿನಾರೆ ಭಟ್ಕಳ ಹರೀಶರೇ 2ನೇ ಬಹುಮಾನದ ತೀರ್ಪು ಪಡೆನ ಉಡುಪಿ ಕೊರಂಗರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗಡೆನ ಎರಲಗಿಡೆನಾರು ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರ್. ಹಲೋ, ಬಹುಮಾನ ಪಡೆನ ಎರಲಿನ ಯಜಮಾನರಕ್ಕಲು ಎರಲಿನ ಗಿಡತಿನಕಲು ತೀರ್ಪುಗಾರರಾದ ಸಹಕಾರ ಮಲ್ದಿನಕಲು ಕಂಬಳ ಅಭಿಮಾನಿ ಪ್ರೇಕ್ಷಕರು ಮಾತೆರ್ಲ ಬಹುಮಾನ ವಿತರಣದ ಕಾರ್ಯಕ್ರಮ ಪಾಲ್ಪಡೆ ಒಂದು ಕಾರ್ಯಕ್ರಮ ಪೂರ್ಣ ಮಲ್ತುಕೊಂಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಎಂಜಿನ ವಿಷಯ ಎಂಜಿನ ಎಂಚಿನ ಒಂದು ವಿಷಯ ಎಂಕ್ಲೆಲ್ಲ ಗೊತ್ತಾವಡು ಬರ್ರಿ. ಅವು ಆ ಥರ ನಿಖಲೋರ ಬರ್ಬಾರ ಈ ಥರಕ್ಕೆ. ಗಂಟೆಯಲ್ಲಿ ಮಾತ್ರ ರಾತ್ರಿ ಮುಗಿಯೋದು ಬರ್ತದೆ 12 ಗಂಟೆಯಲ್ಲಿ 15 ನಿಮಿಷ ನನ್ನ ವೇದಿಕೆ ಬಂದ ತಡ ಕೊಟ್ಬಿಟ್ಟೆ ಆಯ್ತು ಬೇಗ
ಮಹಾಲಿಂಗೇಶ್ವರ ದೇವರನ್ನ ಅನುಗ್ರಹ ಆಶೀರ್ವಾದ ಪಡೆಯುವುದು. ಪುತ್ತೂರದ ಕೂಟ ಎನ್ಮೆದ ಏಳುಭಾಗದ ಹತ್ತಿರ ಶ್ರೀ ಮಹಾಲಿಂಗೇಶ್ವರ ದೇವರನ್ನ ಆಶೀರ್ವಾದದಲ್ಲಿ ನಮ್ಮ ನಮ್ಮನ ಸರ್ವ ದೈವ ದೇವರಿನ ಅಭಯಡ್ ಕಪ್ಪು ಚುಕ್ಕಿ ಜನ ಮುಗಿದ ನಾಡ ಒಂದು ಶ್ರೀ ಮಹಾಲಿಂಗೇಶ್ವರ ದೇವರನ ಮಹಾತ್ಮೆ ಮಹಿಮೆಯನ್ನು ಎನ್ನುವುದು ನರಮಣಿ ದಾರ ಮಲಿಪೆರೆಜಿ ಪೂರ ದೈವ ದೇವರ ಕೃಪೆಯನ್ನು ಹಿರಿಯಾಗಿ ಸೇರ್ನಾಕಿ ಬಂದು ನಾನಿ ಕೀರ್ತಿ ವಿಶೇಷ ಜಯಂತ ರೈಕಲ್ನ ಆ ಒಂಜಿ ಗೇನೋಡು ಕಂಬಳಾವಣದ ಫಂಡದ ಪುಟ್ಟದು ಶಾಸಕರಾಯನ ವಿನಯ್ ಕುಮಾರ್ ಸೊರಕೆನ ಸಹಕಾರ ನಡತೊಂದು ಬತ್ತಿನ ಪ್ರಾರಂಭ ಆಯ್ನ ಕೂಟ ಅವು ಪುತ್ತೂರದ ಕೂಟ ಇನಿಕ್ಕಾನಗ ಒಂಜಿ ಜವನಾದಿಗೆನ ಪಡೆಯೊಂದು 33 ವರ್ಷಗೂ ಕರೀದು ಇತ್ತು ನನ್ನ ಬರ್ಪಿ ವರ್ಷ 34ನೇ ವರ್ಷಕ್ಕೂ ಪ್ರಾರಂಭ ಆತನ ಪಣಿಯರ ನನಗೆ ಅತ್ಯಂತ ಸಂತೋಷ ಒಂದುಂಡು ಒಂದು ದೇವರನ ಲೀಲೆ ನಮ್ಮ ಇನಿತ್ತ ಬಹುಮಾನ ಪಡೆಯಿನ ಒಂಜನೆ ಅಂಚೆ ರಡ್ಡನೇ ಬಹುಮಾನ ಪಡೆಯಿನ ಮಾತ ಇರಲಿನ ಯಜಮಾಂಟನಕ್ಲೇನು ಕುಡೋರ ನನೋರ ಮೋಕೆಡು ಕೊಂಡಾಟೋಡು ಪ್ರೀತಿಪೂರ್ವಕವಾದ ವೇದಿಕೆಗೆ ಲೆತ್ತೊಂದು ಅಂಚನೆ ಮಾತ ಎರ್ಲಿನ ಬಹುಮಾನ ಪಡೆಯ ಎರ್ಲಿನ ಗೆಳತಿನಕ್ಲೆಲ್ಲ ಅತ್ಯಂತ ಸಂತೋಷಡು ಮಿತ್ತ ಚಾವಡಿಗೆ ಲೆತ್ತೊಂದು ಮಿತ್ತ ಚಾವಡಿತ್ತಿನ ಮಾತ ಬಿನ್ನೆರ್ನಕ್ಲೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ನಮ್ಮ ನಮ್ಮ ಇನಿತ ಅಧ್ಯಕ್ಷತೆ ಪಡೆಪುನಾರು ಮಲ್ತೊಂದು ಮಲ್ಪೆರೆತ್ತಿನಾರು ನಮ್ಮಾರು ಶ್ರೀಮತಿ ಮಲ್ಲಿಕಾ ಪಕ್ಕಲ ರಾಜ್ಯ ಧಾರ್ಮಿಕ ಪರಿಷತ್ತದ ಸದಸ್ಯರಾದ ಕೋಡೆಲ ಬತ್ತೊಂದು ನಮ್ಮ ಕಂಬಲ ನಮ್ಮವು ಪನ್ಪುಣ ಪ್ರೀತಿದೆ ಕೋಡೆಲ ಬತ್ತೊಂದು ನಮ್ಮೊಟ್ಟಿಗೆ ಎತ್ತದು ಇನ್ನಿಲ ಬಹುಮಾನ ವಿತರಣೆ ಈ ಪೊರ್ತುಗಲ ನಮ್ಮ ಕಂಬಳ ಪನ್ಪುಣ ದೃಷ್ಟಿಕೋನ ನಮ್ಮೊಟ್ಟಿಗೆ ಉಪಸ್ಥಿತರಿರುಳ್ಳೇರು ಅರೇನು ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಅರೆಗೆ ಅಧ್ಯಕ್ಷರು ಶಾಲದ ಮಾನಾದಿಗೆ ಮಲ್ಪೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಚಂದ್ರ ಶೆಟ್ರೆ ಚಂದ್ರಣ್ಣಿ ಮಲ್ಲಿಕಕ್ಕಗೆ ಶಾಲದ ಮಾನಾದಿಗೆ ಮಲ್ಪೋಡು ಒಂತೆ ನಮ್ಮ ಮಕ್ಕಳು ಕುಲ್ಲವನ ವ್ಯವಸ್ಥೆಗೆ ತಯಾರಾದ ಉಪ್ಪೋಡು ಬತ್ತಾಗಲಿ ಮಾತ ಕುಲ್ಲವನ ವ್ಯವಸ್ಥೆಗೆ ಮಲ್ಲಿಕಕ್ಕ ಅಂಚನೆ ನಾನೂರಿ ಕೋಡೆ ಉದಿಪನ ಮಲ್ತನ ಗೆಲ್ಕೈ ಅವು ಪಂಜುಗುಡ್ಡೆ ಈಶ್ವರ ಭಟ್ರನ್ನ ಇನ್ನಿಲ್ಲ ಒಂದು ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರಾದೆ ನಿಲ್ಲ ನಮ್ಮೊಟ್ಟಿಗೆ ಪುನಾರು ಕಂಬಳದ ಕೋಶಾಧಿಕಾರಿಗಳು ಪಂಜುಗುಡ್ಡೆ ಈಶ್ವರ ಭಟ್ರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಕುಡೋರಿ ನಮ್ಮಾರು ತೀರ್ಪುಗಾರರ ಸಂಚಾಲಕರು ಎರ್ತೂರು ರಾಜೀವ್ ಶೆಟ್ರಿ ಮಿಚ್ಚಿ ಚಾವಡಿ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳೇರು ಅವರೆಲ್ಲ ಈ ಸಂದರ್ಭಡು ಪ್ರೀತಿಯಲ್ಲಿ ಸ್ವಾಗತ ಮಲ್ತೊಂದು ಶ್ರೀಯುತ ಪ್ರಾಣೇಶ್ ಕೆಮ್ಮಾಯಿ ಉದ್ಯಮಿಲು ಬೆಂಗಳೂರು ಮೇರ್ಲ ಬಹುಮಾನ ವಿತರಣೆ ಸಂದರ್ಭ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳೇರು ಅವರೆಲ್ಲ ಸ್ವಾಗತ ಮಲ್ತೊಂದುಲ್ಲೆ ಶ್ರೀಯುತ ಹರೀಶ್ ಪಕ್ಕಲಿರೆ ಮಿತ್ತ ಚಾವಡಿ ಬಹುಮಾನ ವಿತರಣೆ ಈ ಸಂದರ್ಭಡ್ಲ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳೇರು ವಿಜಯಕುಮಾರ್ ಕಂಗಿನಮನೆ ನಮ್ಮ ಕರ್ನಾಟಕ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಕೋಶಾಧಿಕಾರಿ ನಮ್ಮೊಟ್ಟಿಗೆ ಉಳ್ಳಿರ ಅವರೆಲ್ಲ ಪ್ರೀತಿಯಲ್ಲಿ ಸ್ವಾಗತ ಮಲ್ತೊಂದುಲ್ಲೆ ತೀರ್ಪುಗಾರಲ ಅಂದು ಕಂಬಳ ಪೊರುಳು ಮುಗಿತಿನಾರ್ಲ ಅಂದು ಶಿವರಾಮ್ ಆಲ್ವೇರು ಉಪಾಧ್ಯಕ್ಷರಲ್ಲ ನಂಕಾತು ಬೆರಿಸಾಯ ಕೊರೊಂದು ಕಂಬಳದ ಉದ್ಯಮಿಲಾದ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳೇರು ಅವರೆಲ್ಲ ಮೋಕೆಡು ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತ ಪ್ರವೀಣ್ ಶೆಟ್ಟಿ ತಿಂಗಲಾಡಿ ಮಿತ್ತ ಚಾವಡಿ ನಮ್ಮೊಟ್ಟಿಗೆ ಬಹುಮಾನ ವಿತರಣೆ ಕಾರ್ಯಕ್ರಮದ ಉಪಸ್ಥಿತರುಳ್ಳ ಅವರೆಲ್ಲ ಪ್ರೀತಿಯಲ್ಲಿ ಸ್ವಾಗತ ಮಲ್ತೊಂದುಲ್ಲೆ ಶ್ರೀಯುತ ವಸಂತ್ ಕುಮಾರ್ ರೈ ದುಗ್ಗಲ ಕಂಬಳ ಸಮಿತಿಯ ಸಂಚಾಲಕರು
ನಮ್ಮೊಟ್ಟಿಗೆ ಮಿತ್ತ ಚಾವಡ್ಡಿ ಉಪಸ್ಥಿತರಿರುಳ್ಳ ಅರೆಲ್ಲ ಪ್ರೀತಿಯ ಕೂಟಗೂ ಸ್ವಾಗತ ಮಲ್ತೊಂದು ಬಹುಮಾನ ವಿತರಣೆ ಕಾರ್ಯಕ್ರಮವು ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ಇರ್ಮಾಲ್ ರೋಹಿತ್ ಹೆಗ್ದೇರು ನಮ್ಮೊಟ್ಟಿಗೆ ಉಪಸ್ಥಿತರಿರುಳ್ಳ ಅರೆಲ್ಲ ಪ್ರೀತಿಯ ಸ್ವಾಗತ ಮಲ್ತೊಂದುಲ್ಲೆ ಶ್ರೀಯುತ ರೋಷನ್ ರೈ ಬಣ್ಣೂರು ಉಪಾಧ್ಯಕ್ಷರು ಮಿತ್ತ ಚಾವಡ್ಡಿ ನಮ್ಮೊಟ್ಟಿಗೆ ಉಪಸ್ಥಿತರಿರುಳ್ಳ ಅರೆಲ್ಲ ಮೋಕೆಡ್ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ ಡಾಕ್ಟರ್ ಚರಣ್ ಅರ್ಲ ಮಿತ್ರ ಚಾವಡಿ ನಮ್ಮೊಟ್ಟಿಗೆ ಉಪಸ್ಥಿತರಿರುಳ್ಳ ಅರೆಲ್ಲ ಮೋಕೆಡ್ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತ ಮುರಳೀಧರ್ ರೈ ಮಠಂತ ಬಿಟ್ಟು ಅರ್ಲ ನಮ್ಮೊಟ್ಟಿಗೆ ಮಿತ್ರ ಚಾವಡಿ ಉಪಸ್ಥಿತರಿರುಳ್ಳ ಅರೆಲ್ಲ ಮೋಕೆಡ್ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತ ಪ್ರಶಾಂತ್ ರೈ ಕೈಕಾರ ಕಬಡ್ಡಿದ ರಾಷ್ಟ್ರ ಮಟ್ಟದ ಇಂಟರ್ನ್ಯಾಷನಲ್ ಆಟಗಾರರು ಅರ್ಲ ನಮ್ಮೊಟ್ಟಿಗೆ ಉಪಸ್ಥಿತರಿರುವ ನಮ್ಮಾರ ಪನ್ಪುಣ ಮೋಕೆಡ್ ಪುಟ್ಟ ಒಂದು ಪಂಡೆ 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 ಶ್ರೀಯುತ ರೋಹಿತ್ ಮಾರ್ಲೇರ್ ಕಬಡ್ಡಿದ ರಾಷ್ಟ್ರ ಮಟ್ಟದ ಆಟಗಾರೆ ಆರ್ಲ ನಮ್ಮೊಟ್ಟಿಗೆ ಉಪಸ್ಥಿತರು ಆರ್ಲ ನಮ್ಮಾರೊಂದು ಪ್ರೀತಿಯ ಸ್ವಾಗತ ಮಲ್ತೊಂದು ಹರೀಶ್ ಶೆಟ್ಟಿ ಉಪ್ಪಿನಂಗಡಿ ಶಾಸ್ತ್ರಲಿಂಗೇಶ್ವರ ಪವರ್ ಪ್ರಾಜೆಕ್ಟ್ದ ಇಂಜಿನಿಯರ್ ಆರೆಲ್ಲ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳರು ವಿಕ್ರಮ್ ಶೆಟ್ಟಿ ಅಂತರ ಕಾರ್ಯಾಧ್ಯಕ್ಷರು ಬ್ಲಾಕ್ ಕಾಂಗ್ರೆಸ್ ಉಪ್ಪಿನಂಗಡಿ ಆರ್ಲ ನಮ್ಮೊಟ್ಟಿಗೆ ನಮ್ಮ ಸಮಿತಿದಾರರು ಉಪಸ್ಥಿತರುಳ್ಳರು ಶ್ರೀಯುತ ಪ್ರವೀಣ್ ಶೆಟ್ಟಿ ಅಲಕೆ ಮಜಲು ಅರ್ಲ ನಮ್ಮೊಟ್ಟಿಗೆ ಉದ್ಯಮಿಲು ಆರ್ಲ ನಮ್ಮೊಟ್ಟಿಗೆ ಉಪಸ್ಥಿತರು ಅರೆಲ್ಲ ಮೊಕ್ಕೆಡು ಕೊಂಡಾಟೋಡು ಸ್ವಾಗತ ಮಲ್ತೊಂದು ಶ್ರೀಯುತ ಮಂಜುನಾಥ್ ಗೌಡ ಉದ್ಯಮಿಲು ಶಿವಪ್ರಸಾದ್ ರೈ ಮಠಂತ ಬಿಟ್ಟು ಆರ್ಲ ಮಿತ್ರ ಚಾವಡಿ ಉಪಸ್ಥಿತರುಳ್ಳರು ಶ್ರೀಯುತ ಸುದರ್ಶನ್ ನಾಯ್ಕ್ ಕಂಪ ಉಪಾಧ್ಯಕ್ಷರು ನಮ್ಮ ಕಂಬಳ ಸಮಿತಿ ಆರ್ಲ ಮಿತ್ರ ಚಾವಡಿ ಉಪಸ್ಥಿತರುಳ್ಳರು ಬುಕ್ ಆಗ್ಲಿ ಮಲ್ಪೇರು ನಮ್ಮ ಕಂಬಳ ಸಮಿತಿ ಎರ್ಲಿನ ಯಜಮಾನಕ್ಲಿ ಬುಕ್ಕ ನಮ್ಮ ಬಹುಮಾನ ಪಡೆಯನಕ್ಲಿಗೆಲ್ಲ ಬುಕ್ಕ ಬಹುಮಾನದ ಸ್ವಾಗತ ಮಲ್ಪಡಿರ್ತಿನದವರ ಪ್ರಶಾಂತ್ ಪಕ್ಕಲಿರಿ ನಮ್ಮ ಮಿತ್ರ ಚಾವಡಿ ಉಪಸ್ಥಿತರಿರುಳ್ಳ ಅವರೆಲ್ಲ ಪ್ರೀತಿಯ ಸ್ವಾಗತ ಮಲ್ತೊಂದುಲ್ಲ ವಿಶೇಷವಾದ ನಮ್ಮ ಕೃಷ್ಣ ಪ್ರಸಾದ್ ಆಳ್ವೇರು ಪುತ್ತೂರು ಬ್ಲಾಕ್ದ ಅಧ್ಯಕ್ಷರು ಮಿತ್ರ ಚಾವಡಿ ಉಪಸ್ಥಿತರಿರುಳ್ಳ ಅವರೆಲ್ಲ ಈ ಪ್ರೀತಿಯ ಸಂದರ್ಭದ ಸ್ವಾಗತ ಮಲ್ತೊಂದುಲ್ಲ ಬುಕ್ಕ ಬುಕ್ಕ ಅತ್ಯಂತ ಸಂತೋಷಡು ಬಹುಮಾನ ಪರ್ರೇನ ಎಲ್ಲ ಯಜಮಾನ ನಕಲಿನ ಬುಕ್ಕ ಬಹುಮಾನದ ಪೊರ್ತುಡು ಸ್ವಾಗತ ಮಲ್ತೊಂದು ಇತ್ತೆ ಸ್ವಾಗತ ಮಲ್ತೊಂದು ಬುಕ್ಕ ಹಾಕ್ಲಿನ ಮಾನಾದಿಗೆ ಮಲ್ಪೇರೋಂಡು ಅಂಚನೆ ತೀರ್ಪುಗಾರ ನಕಲೆಲ್ಲ ಬುಕ್ಕ ವಿಶೇಷವಾದ ಗುರುತಿಸಾರ ಎತ್ತಿನದವರ ಅಜೀಶ್ ಶೆಟ್ಟಿ ಕಡಬ ಉದ್ಯಮಿಲು ಆರ್ಲ ಅರೆಗಲ ಮೋಕೆದ ಸ್ವಾಗತ ಮಲ್ತೊಂಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಪೊರ್ತಾಂಡು ಅಂಡಲ ಪೊರ್ತುದ ತುರ್ತುದ ಅರ್ಥನು ತೆರೆಯೊಂದು ಮಾತೆರೆಲ್ಲ ನಮ್ಮಕ್ಕಳ ಪನ್ಪುಣ ದೃಷ್ಟಿಕೋನ ಒಂದು ಮಾತೆರೆಗೆಲ್ಲ ಪುಗೆಲಿಗೆ ಶಾಲೆ ಬೋರ್ದು ಪನ್ಪುಣ ಪುಗೆಲಿಗೆ ಸಾಲು ಸನತ್ರೈ ಒಳತರ್ಕ ಅರ್ಲ ಬೈದಿರ ಅರೆಲ್ಲ ಪ್ರೀತಿ ಸ್ವಾಗತ ಮಲ್ತೊಂದುಲ್ಲ ಮಾತೆರೆಗೆಲ ಬೆರಿಕೆ ಪ್ರೀತಿದ ಜವಾಬ್ದಾರಿದ ಮೋಕೆದ ಕೊಂಡಾಟದ ಐಶ್ವರ್ಯದ ಮಾತ ಪ್ರೀತಿದ ಸಾಲು ಬೋರ್ದು ಪಂದಿ ಈ ಪೊರ್ತುಡು ಎಣ್ಣೆಯೊಂದು ಗಂಗಾಧರೈ ಕೈಕಾರ ಅರ್ಲ ನಿಮಿತ್ತ ಚಾವಡಿ ಉಪಸ್ಥಿತರು ಅರೆಲ್ಲ ಮೊಕ್ಕೆಡೆ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ ಸುಮಿತ್ ಶೆಟ್ಟಿ ಕೈಕಾರ ಕಂಬಲಬೆಟ್ಟು ಸುಮಿತ್ ಶೆಟ್ಟಿ ಕಂಬಲಬೆಟ್ಟು ಸುಶಾಂತ್ ಶೆಟ್ಟಿ ಕಂಬಲಬೆಟ್ಟು ಅಕ್ಲ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳ ಕೋಡೆಡ್ದೆ ಮುರಾಣಿರ್ದೆ ರಂಜಿತ್ ಪಂಗೇರ್ ಮಿತ್ರ ಚಾವಡಿ ಉಪಸ್ಥಿತರುಳ್ಳ ವರುಣ್ ಶೆಟ್ಟಿ ಬ್ಯಾಂಕ್ ಆಫ್ ಬರೋಡಾ ಆರ್ಲ ಈ ಮಿತ್ರ ಚಾವಡಿ ಈ ಪೊರ್ತುಗಳು ನಮ್ಮ ಮಕ್ಕಳು ಈತ ಜನ ಉಪಸ್ಥಿತರುಳ್ಳ ಪಂಡಾಗ ಅವು ಪುತ್ತೂರ್ದ ಒಂದು ಕೆಪಾಸಿಟಿ ಪಂಡೊಂದು
ಶ್ರೀ ಮಹಾಲಿಂಗೇಶ್ವರ ದೇವರನ್ನ ಆಶೀರ್ವಾದ ನೆನ್ನೆ ಒಂದು ಮಾತೆರೆಲ್ಲ ಪ್ರೀತಿಪೂರ್ವಕವಾದ ಒಟ್ಟಿಗೆ ಮಾಡುವ ಪ್ರಣಾಮ್ ಶೆಟ್ರಿಗೆಲ್ಲ ಕಂಬಳ ಕೂಟದ ಇಚ್ಛೆ ದಿನೇಶ್ ಪಿವಿಯರ್ ದಿನೇಶ್ ಶೆಟ್ಟಿ ದಿನೇಶ್ ಪಿವಿ ಸಾರಿ ಪ್ರಧಾನ ಕಾರ್ಯದರ್ಶಿ ನಮ್ಮೊಟ್ಟಿಗೆ ಅರೆಗಳ ಪ್ರೀತಿದ ಸ್ವಾಗತ ಮಲ್ತೊಂದು ಅವು ಮಾತಿರಲ್ಲ ಮಲ್ಪುಗ ಜಿನ್ನ ಪೂಜಾರವರ ಬರೋಡು ಹಿರಿಯರು ಉಪಾಧ್ಯಕ್ಷರು ಏನು ಉಪಾಧ್ಯಕ್ಷರು ಅದು ಇತ್ತೆ ನಮ್ಮ ಪ್ರಾಸ್ತಾವಿಕವಾದ ಪ್ರಣಾಮ್ ಶೆಟ್ಟಿ ಬರೋಡು ಬುಕ್ ಹಾಕ್ಲಿ ಮಲ್ಪೇರ ಉಂಡಿ ಗೊತ್ತು ನೆಂಕಲ್ ಬರೇ ದಿಯೊಂದ ಲೋಕೇಶ್ ಪಡ್ಡಾಯವರು ರಾಕೇಶ್ ರೈ ಓಳೋಡಿ ಹಾ ನನ್ನ ಬುಕ್ಕ ಮಲ್ಪುಗ ಅನ್ನುವಂತೆ ಮಲ್ಪೇರ ಉಂಡು ಬುಕ್ಕ ನವೀನ್ ಚಂದ್ರ ನಾಯ್ಕರು ಸನ್ಮಿತ್ ರೈಕಲ್ ಮಲ್ಪೇರ ತೀರ್ಪುಗಾರನಾಗಲಿ ಮಲ್ಪೇರ ಉಂಡು ನಿಖಿಲ್ ದಯಮಲ್ತದ್ದು ಚಂದ್ರಾಸ್ ಬಣ್ಣವರು ಚಂದ್ರ ಶೆಟ್ಟಿ ಬಣ್ಣವರು ಶರತ್ ಕೇಪುಲು ಬುಕ್ಕ ಮಲ್ಪಗ ನಾವು ಮಾತೆಲ್ಲ ಮಲ್ತುಣ್ಗ ಸಚಿನ್ ನಾಯ್ಕರು ಬಿಪಿನ್ ಶೆಟ್ಟಿ ಪ್ರೇಮಾನಂದ ನಾಯ್ಕರು ಯೋಗೀಶ್ ಸಾಮಾನ್ಯರು ಬೇಬಿ ಜಾನ್ ರೆಡಿ ಮಾಡ್ತೇನೆ ಬರೀ ರೆಡಿ ಮಾಡ್ತೇನೆ ಆಯ್ತಾ ನಮ್ಮ ಬಾರಿ ಸಂತೋಷಡು ಮಾತೆರೆಲ್ಲ ಮೋಕೆದ ಸ್ವಾಗತ ಮಲ್ತೊಂಡ ಒಂದು ನಮ್ಮ ಪಂಡ ದೃಷ್ಟಿಕೋನ ಕುಡೋರ ನಮ್ಮ ಶಾಲ್ ಪಾರ್ದು ಸ್ವಾಗತ ಮಲ್ತೊಂಡಿ ಒಂದು ಉದ್ದಾನ್ಲ ಒಂದು ನಮ್ಮ ಪ್ರೀತಿಯ ಶಾಲೆ ನಮ್ಮ ಉಡಲ್ದೊಳ್ಳ ಶಾಲೆ ಪಂಡೊಂದು ಈತ ಪ್ರಾಸ್ತಾವಿಕವಾದ ನಮ್ಮ ಕಂಬಳ ಸಮಿತಿಯ ಅಧ್ಯಕ್ಷರು ಎನ್ ಚಂದ್ರ ಶೆಟ್ಟಿ ಚಂದ್ರಣ್ಣಿ ಪ್ರಾಸ್ತಾವಿಕದ ಅಡ್ಡ ಪಾತೆರೋಡು ಪಂದು ಮಾತೆರ ಪರವಾದ ವಿನಂತಿ ಮಲ್ತೊಂದುಲ್ಲೆ ಮುಪ್ಪತ್ತ ಮೂರನೇ ವರ್ಷದ ಕೋಟಿ ಚೆನ್ನಯ ಕಂಬಳ ಕೋಡೆ ಕಾಂಡೆ ಉದಿಪನ ಅದು ಇನ್ನೊಂಚೂರು ಲೇಟ್ ಆದು ಈ ಮುಗಿತಲ್ಲದ ಲೇಸನ್ ನಮ್ಮಲ್ಲ ಪುತ್ತೂರು ಮಹಾಲಿಂಗೇಶ್ವರ ದೇವರನ್ನ ಆಶೀರ್ವಾದ ನಟ್ಟೊಂದು ಮಾಂತ ನಮ್ಮ ಪುತ್ತೂರದ ಆಸುಪಾಸದ ಮಾಂತ ದೈವ ದೇವರನ್ನ ಆಶೀರ್ವಾದ ನಟ್ಟೊಂದು ನಮ್ಮ ಕಂಬಳ ಕೂಟನು ಕೋಡೆ ಕಾಂಡೆ ಉದಿಪನ ಮಲ್ತ ಮಹಾಲಿಂಗೇಶ್ವರನ ಆಶೀರ್ವಾದ ನಮಕ್ಕೆ ಏಪಲ ಉಂಡು ಪಂಪಣ ಎಂಕ್ಲೆ ಕೊಂಚ ಧೈರ್ಯ ಆನೆ ಹಿಡಿದು ಇನ್ನಿ ಮುಟ್ಟಲ್ಲ ಇತ್ತಂಡು ಅವು ಇತ್ತೆಲ್ಲ ಉಂಡು ಪುತ್ತೂರದ ಕಂಬಳ 33 ವರ್ಷಕ್ಕೂ ತುಂಬು ವಿನಯ್ ಕುಮಾರ್ ಸ್ವರಕ್ಕೆ ಪುತ್ತೂರದ ಶಾಸಕ ರಾಜಪ್ಪನಾಗ ಜಯಂತ್ ರೈಕ್ಲು ಮಠಂದ ಬೆಟ್ಟು ದಿವಾಕರ್ ರೈಕ್ಲು ಬುಕ ಲೂಯಿಸೇರು ಮಾಣಿಕ್ಯರು ಎಲಿಕ ಜಯರಾಜೇರು ಶ್ರೀಪತಿ ಆರಿಗೇರು ಮಾಣಿಕ್ಯರಾಜ್ ಪಡಿವಾಳ್ರು ಹಲವು ಜನ ನಮ್ಮ
33 ವರ್ಷಕ್ಕೂ ತುಂಬ ಕಂಬಳ ಪ್ರಾರಂಭ ಮಲ್ತ ಇತ್ತನಾಗಲ್ಲ ಆದರ್ಶನು ದುಂಬುದಿ ಒಂದು ಈ ಕಂಬಳ ಕೂಟ 33 ವರ್ಷ ಮಟ್ಟ ನಡ್ತಂದು ಬರ್ತನು ನಮ್ಮ ಒಟ್ಟಿಗೆ ಎಷ್ಟೋ ಜನ ಆಪಗ ಕಂಬಳ ಪ್ರಾರಂಭ ಮಲ್ಪನಾಗ ಇತ್ತೇರಿ ಇತ್ತೆ ನಮ್ಮ ಒಟ್ಟಿಗೆ ಇದ್ದೇರಿ ಇತ್ತೆ ಹೊಸ ಜವನೇರು ನಮ್ಮ ಒಟ್ಟಿಗೆ ಸೇರಿದೇರಿ ಈ ಕಂಬಳ ಕೂಟ ಎಂಚ ನಡತಂದು ಪಂಡ ಮಾಂತೆರೆಲ್ಲ ಗೊತ್ತುಂಡು ಕಂಬಳ ಕೂಟ ಎಂಚ ನಡತೊಂದು ಪೋಂದುಂಡು ಒಂದು ಪಂಡ ಆ ಟೈಮ್ಡು ಕಂಬಳ ವಾಟ ಒಂಜಿ ಸಾಧಾರಣ ನೆಟ್ಟು ಕಂಬಳ ನಡತೋಯ್ತಂದು ಇತ್ತೆ ಆಧುನಿಕ ಸ್ಪರ್ಶ ಬತ್ತದ ಕಂಬಳ ಬಾರಿ ವಿಜೃಂಭಣೆ ನಡತೊಂದು ಪೋಂದುಂಡು ಈ ಕಂಬಳ ಕೂಟ 10ನೇ ವರ್ಷಕಾನಾಗ ದಿವಂಗತ ಅಣ್ಣೆ ಮುತ್ತಪ್ರಯ್ಯನ ಸಾರಥ್ಯೋಡು ಕಂಬಳ ಕೂಟ ನಡತೊಂದು ಬತ್ತನು ಐಡಿದ ಬೊಕ್ಕ ಯಾನು 18 ವರ್ಷ ಆಂಡ ಈ ಕಂಬಳ ಕೂಟದ ಅಧ್ಯಕ್ಷ ಆದ ಅಣ್ಣನ 2026 ದೈವಾಧೀನ ರಾಯ್ ನಡೆದ ಬೊಕ್ಕ ಈ ಕಂಬಳ ಕೂಟ ಭಾರಿ ಅಪಸ್ವರ ಪೂರ ಬರೋಂದಿತ್ತನು ಈ ಕಂಬಳ ಕೂಟ ನನ್ನ ನಡಪುಜಿ ಅವು ಏರೆಡ್ದು ನಡಪಾಯರ ಸಾಧ್ಯ ಇಜ್ಜಿನ್ ಎಂಕ್ಲೆ ಮಾಲಿಂಗೇಶ್ವರ ದೇವರನ ಒಂಜಿ ಆಶೀರ್ವಾದ ನಟ್ಟೊಂದಿತ್ತ ನಮ್ಮ ಕಂಬಳ ಕೂಟ 18 ವರ್ಷೋಡು ಈ ಕಂಬಳ ಕೂಟದ ಅಧ್ಯಕ್ಷ ಸ್ಥಾನ ವಹಿಸೋ ನಡೆದಕ್ಕ ಒಂಜಿ ಕಲಂಕ ಇಜ್ಜಂದೆ 18 ವರ್ಷಲ ಕಂಬಳ ನಡತೆ ಬಂದ ಏನು ಮಾಲಿಂಗೇಶ್ವರನ ಒಂಜಿ ಆಶೀರ್ವಾದ ಇತ್ತಿನ ಅದು ಈ ಕಂಬಳ ನಡತನ ಮನ್ಪಣ ಕೊಂಚ ಹೆಮ್ಮೆ ಉಂಡು ಒಂಜಿ ನರಮಾಯಣ ಒಂಜಿ ಮಾತ ಕೆಲವು ಜನಕ್ಕದಲ್ಲ ಅಪಸ್ವರದಿತ್ತೊಂದಿಪ್ಪೇರಿ ಆಂಡ ಈ ಕಂಬಳ ಕೂಟ ಎಂಚ ನಡತೊಂದು ಬತ್ತನ ಮಾಂತೆರೆಗಳ ಇತ್ತೆ ಗೊತ್ತಾತಂದು ಈ ಕಂಬಳ ಕೂಟ ಹೊಡೆದು ಎಂಕ್ಲೆ ಪಿದಾಯ ಪೋಯಿನ ತಪ್ಪಾಂಡು ಕಂಬಳ ಕೂಟ ಬೋಡಿತ್ತನು ಇತ್ತೆ ಎಂಚ ಉಲೈ ಬರೋಡು ಬಂದು ಆಲೋಚನೆ ತಂದುಳ್ಳೇರು ಆ ಮಾಲಿಂಗೇಶ್ವರನ ಆಶೀರ್ವಾದ ಇತ್ತಿನೇಟ್ರ ಈ ಕಂಬಳ ವಿಜೃಂಭಣೆ ನಡಪುಣು ಅನ್ಪೋ ಧೈರ್ಯ ಪಂಡೊಂದುಲ್ಲೆ ಈ ಕಂಬಳ ಕೂಟ ಉಂತುನೊಂದು ಪಂಡಾಗ ಏತೋ ನಮ್ಮ ಆತ್ಮೀಯರ್ನಾಗ್ಲಿಕ್ಕೆ ಪಂತೇರು ಈ ಕಂಬಳ ಕೂಟ ವಾಲ ನೆಟ್ಲ ಉಂತ್ಯಾರ ಬಲ್ಲಿ ಅಣ್ಣೆ ಮುತ್ತಪ್ರಯ್ಯ ಇದ್ದೇರ್ನ ನಮ್ಮ ಉಲ್ಲ ಮಾತ ಈ ಕಂಬಳ ಕೂಟ ನಡಪೋಡು ಪಂಡನಾಗ್ಲಿ ನಮ್ಮ ಕೆಲವು ಆತ್ಮೀಯರ್ನಾಗ್ಲಿ ಉಲ್ಲೇರು ಆಗಲ್ಲ ಸಹಕಾರಡು 33ನೇ ವರ್ಷದ ಕಂಬಳ ಅದ್ದೂರಿಯಾದ ನಡೆದಂತ ಬತ್ತನು ಒಂದು ಯಾನು ದಾಯ ಪಂಪೆ ಪಂಡ ಬಾರಿ ಬೇಜಾರು ಪಂಪೆ ನಮ್ಮ ಕಂಬಳ ಕೂಟ ಒಂಜಿ ಎಡ್ಡೆಡ ಆವಡು ಈಗಿನ ಬಾರಿ ಆತ್ಮೀಯ ಜಯಂತ್ರೆ ಎನ್ನ ಆತ್ಮೀಯ ಬಾರಿ ಮಲ್ಲ ಆತ್ಮೀಯ ಆರ್ನ ಒಂಜಿ ಪುದಾಡು ವಿನಯ್ ಕುಮಾರ್ ಸೊರಕೆ ಪಣ್ಣ ಹೋಯ್ತೇರಿ ಯಾನು ಬ್ಯಾಂಕ್ ಇತ್ತೆ 86 ಬ್ಯಾಂಕ್ ಸೇರಿದಿತ್ತೆ ಅಪ್ಪಗ ಯಾನು ಬ್ಯಾಂಗ್ಳೂರು ಇಪ್ಪನಾಗ ಕೆಲವು ಸರ್ತಿ ಯಾನು ಒಂಜಿ ಚೂರು ಬ್ಯಾಂಗ್ಳೂರ್ದು ಬರೆಯರ ಕಷ್ಟ ಹೋದಿದ್ರು ಅಪ್ಪಗ ಬಂಡೇರಿ ಜಯಂತ್ರೇಕಲ್ನ ಕಂಬಳಮ್ಮಾರೆ ಅವೊಂಜಿ ಉಂತ್ಯಾರ ಬಲ್ಲಿ ಮಣ್ಣು ಹೋಯ್ತೀರಿ ಯಾನು ಏರು ನೆತ್ತ ಸಾರಥ್ಯದ ತೊನ್ನಗಲ ಏರು ನೆತ್ತ ಅಧ್ಯಕ್ಷರಾದಿಪ್ಪನಗಲ ಎನ್ನ ಸಂಪೂರ್ಣ ಸಹಕಾರ ಕೊರತೆ ಮಾತಾ ಏರು ಅಧ್ಯಕ್ಷರಾದಿತ್ತಲ್ಲ ನಮ್ಮ ಅಧ್ಯಕ್ಷ ತಾನಾಯನ ದೆತ್ತೊಂದು ಹಿಡಿದು ಕೆಲವುದಾಗಲಿ ಅಣ್ಣ ಇಪ್ಪನೇಟದಾಲ ಮಂಟೊಂದು ಜನ ಐದು ಸುರಮಲ್ತೇರಿ ಕಂಬಳ ಅಂಚ ಇಂಚ ಮಲ್ಪೇರ ಸುರಮಲ್ತೇರಿ ಅವು ದಾಲ ಎಂಕ್ ಒಂಜಿ ಯಾನು ಮಾಲಿಂಗೇಶ್ವರ ದೇವರನ್ನ ನಂಬುದೆ ಆ ಮಾಲಿಂಗೇಶ್ವರನ ದೇವರನ್ನ ದಯಟ್ಟು 33ನೇ ವರ್ಷದ ಕಂಬಳ ಕೂಟಲ ಪೊರ್ಲುಡೆ ನಡತಂಡು ಈ ಕಂಬಳ ಕೂಟಗ ವಿನಯ್ ಕುಮಾರ್ ಸೊರಕೆ ಗೌರವಾಧ್ಯಕ್ಷರಾದಿತ್ತೇರು ಐದು ಬುಕ್ಕ ಶಕುಂತಲಾ ಶೆಟ್ಟಿ MLA ಆದಿತ್ತೇರು ಅವರ ಆರ್ನ ಗೌರವ ಉಪಸ್ಥಿತಿ ಐದು ಬುಕ್ಕ ನಮ್ಮ ಪುತ್ತೂರದ ಶಾಸಕರು ಯುವ ಶಾಸಕರು ನಮ್ಮ ಆತ್ಮೀಯರಾಯಿನ ಅಶೋಕ್ ರೈ ಈ ಕಂಬಳದ ಗೌರವ ಸಂಚಾಲಕರಾದ ಬತ್ತನ ಎಂಕ್ಲೆ ಬುಕ್ಕಲ ಧೈರ್ಯ ಬತ್ತನು ಎಂಚಿನಲ್ಲ ಈ ಕಂಬಳ ಒಂಜಿ ಪುತ್ತೂರದ ಪೊರ್ಲುಡು ನಡಪೋಡು ಪುತ್ತೂರದ ಕಂಬಳ ಮಂಡಂ ಮಾಂತ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡು ಮಾಂತ ಜನಕಲು ತೂದಿಪರು ಕೋಡೆ ಬಯ್ಯದ ಕಾರ್ಯಕ್ರಮ ಎಂಚ ಆದಿತ್ತು ಪಂಡ ಏತು ಜನಕಲು ಸೇರ್ದಿತ್ತೇರು ಪುತ್ತೂರದ ಕಂಬಳದ ಸೇರ್ನಾಥ ಜನಕಲು ಓಲ್ಲ ವಾ ಕಂಬಳಡ್ಲ ಸೇರ್ಜೇರು ಪುತ್ತೂರದ ಕಂಬಳದ ಒಂಜಿ ಬಹುಮಾನ ವಿತರಣಾ ಕಾರ್ಯಕ್ರಮಗಳ ಈತು ಜನ ಸೇರ್ಬೇರು ದಯಪಂಡ ಒಂಜಿ ಪುತ್ತೂರು ಮಾಲಿಂಗೇಶ್ವರ ಬುಕ್ಕ ದೇವರನ ಬಾಕಿ ಮಾರು ಗದ್ದೆ ಕಂಡೋಡಾಪಣಂಚಿನ ಕಂಬಳ ಪುತ್ತೂರು ಮಾಲಿಂಗೇಶ್ವರ ದೇವರನ ಈ ಕಂಡೋಡು ಎಂಕ್ಲೆಗೆ ಒವ್ವೇ ಎಂಕ್ಲೆ ವಾ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ದಗ್ಲೆಲ್ಲ ಎಂಕ್ಲೆ ಸಹಕಾರ ಕೊಡ್ಲಿ ಅಂತ ಕೇಂದ್ರ ದಯಪಂಡ ಪುತ್ತೂರು ಮಾಲಿಂಗೇಶ್ವರನ ಕಂಡಡು ಒಂಜೇ ಐತ ಗರಗಟ್ಟೆ ನಡಪುಜಿ ಒಂಜಿ ದಾನಲ್ಲ ಐತ ಗರಗಟ್ಟೆ ನಡತಂಡ ಆಗ್ಲಿಗೆ ನೆಕ್ಸ್ಟ್ ದ ಕಂಬಳಗ ಐತ ಫಲ ತಿಕ್ಕೊಂಡು ಅವು ಎಂಕ್ಲೆ ನೆನೆತೊಂದು ಬತ್ತ ದುಂಬುಡ್ದು ಯಾನು ಪುತ್ತೂರು 45 ವರ್ಷ ಆಂಡ್ ಪುತ್ತೂರು ಯಾನು ಬತ್ತದು ಕಾಲೇಜ್ ಪೂರ ಪಾಯರ ಶುರು ಮಾತಾಡ್ದಕ್ಕ ಯಾನು ಎತ್ತೋ ಜನನ ತೂತೆ ಮೂಲಿ ಎಡ್ಡೆ ಹಾಲು ಮಲ್ತನಾಗ್ಲೇಂಡಿ ಏರೆಲ್ಲ ಮಾಲಿಂಗೇಶ್ವರ ದೇವರು ಬಿಡ್ತುಜೀರು ಅಂಚಾದಿಪ್ಪಣಗೆ ಎಂಕ ಅವು ಏಪಲ ಯಾನು ನೆನೆತೊಂದುಲ್ಲೆ
ಉರಿಯರ ನಮ್ಮ ಕಂಬಳಡು ಮಾತ ನಮ್ಮ ಒಟ್ಟಿಗೆ ನಮ್ಮ ಪದಾಧಿಕಾರಿ ಪೇರು ಸದಸ್ಯರಿ ಪೇರು ಆಗ್ಲಿಂದ ಮಾಂತೇರಲ್ಲ ವಿಶ್ವಾಸದ ಒಂದು ಈ ಕಂಬಳ ಕೂಟ ನಡಪ ಒಂದು ಬತ್ತ ಏರೆಗ್ಲ ಒಂಜಿ ನಮ್ಮ ತೊಂದರೆ ಮಲ್ತೀಜ ಅನ್ಯಾಯ ಮಲ್ತೀಜ ಅವು ಎಂಕ್ಲೆಗ್ ಆತ್ಮಸಾಕ್ಷಿ ಅದು ಎಂಕ್ ಗೊತ್ತುಂಡು ನಮ್ಮ ದಾಲ ಒಂಜಿ ಮಾಲಿಂಗೇಶ್ವರನ ಈ ಮಣ್ಣಡು ಎಡ್ಡ ಕೆಲಸ ಮಲ್ತನ ಮಾಲಿಂಗೇಶ್ವರಿ ಸಹಕಾರ ಕೊರ್ಪೇರು ಮನೆಗೆ ನಮ್ಮ ಕಂಬಳನೇ ಸಾಕ್ಷಿ ಈ ಕಂಬಳ ಪೊರ್ಲುಡೆ 33ನೇ ವರ್ಷ ನಡತನು ಕೋಡೆ ರಾತ್ರಿದ ಕಾರ್ಯಕ್ರಮ ಬತ್ತನ ಮಾತ ಬಿನ್ನೇರಿ ಕಂಬಳ ಕೂಟದ ಬಗ್ಗೆ ಎಡ್ಡೆ ರೀತಿ ಒಂಜಿ ಪುಗಾರ್ದ ಪಾತೆರ್ದೇರಿ ಇನಿ ಕೋಡೆ ನಮ್ಮ ಬಿಗ್ ಬಾಸ್ ರಣ್ಣನಾಯಿನ ರಕ್ಷಿತಾ ಶೆಟ್ಟಿ ಬತ್ತಿತ್ತು ಬತ್ತನ ಒಂಜಿ ಒಂದು ಮಾಂತೇರಗಳ ಮಾಂತೇರ್ಲ ಫೋನ್ ಮಲ್ತು ಕೇನೋ ಇತ್ತೇರು ಪಂಡೋ ಇತ್ತೇರು ನಿಂಗಳು ಒಂಜಿ ಪಿಕ್ಚರ್ದಾಗ್ಲ ನೇರನ ಲೆಪ್ಪರ್ನ ರಕ್ಷಿತಾ ಶೆಟ್ಟಿ ನಿಂಕ್ಲ ಐಕ್ ಎಂಕ್ಲು ಟ್ರೈ ಮಲ್ತನೆ ರಕ್ಷಿತಾ ಶೆಟ್ಟಿ ಬರಡು ಪಂಡದು ಐನು ನಮ್ಮ ಆತ್ಮೀಯರಾಯನ ಹರೀಶ್ ಶೆಟ್ಟಿ ಐನು ಕೋಳೆ ಆಲೆಯಲ್ಲಿ ತಂದು ಬತ್ತದು ನಿಂಕಲ ಕಂಬಳದ ಕೂಟವನ್ನು ಯಶಸ್ವಿ ಮಲ್ತು ಕೊಡ್ತೇರು ಆರೆಗೆ ಮಾಲಿಂಗೇಶ್ವರ ದೇವರು ಆಯುರ ಆರೋಗ್ಯ ಸುಖ ಸಂಪತ್ತು ಕೊರಡು ಆರೆಗೆ ನಾವು ನಮ್ಮ ಕಾರ್ಯಕ್ರಮವನ್ನು ಯಶಸ್ವಿ ಮಲ್ತು ಕೊಡ್ತೇರು ಇನಿ ಐಡ್ಬೇಕ ನಮ್ಮ ಮಾತಾ ಗಣ್ಯರ್ಲ ಬತ್ತೀತೇರು ಐಡ್ಬೇಕ ನಮ್ಮ ಅಶೋಕ್ ರೈಕ್ಲು ನಮ್ಮ ನಾವು ಫುಲ್ಲು ಧೈರ್ಯ ಕೊರ್ದು ಪುತ್ತೂರದ ಕಂಬಳ ಅಶೋಕ್ ರೈ ಇಲ್ಲ ಒಂಜಿ ಟೈಮ್ ಬಂದಿತ್ತೇರು ಇದು ವಾಪರ್ತುಗಾಲ್ನ ಪುತ್ತೂರದ ಕಂಬಳದ ಅಧ್ಯಕ್ಷ ಸ್ಥಾನ ಬಿಡೊಡ್ತಿ ಅವು ಬೋರ್ಡು ಕಂಬಳ ನಮಕ್ ಬೋರ್ಡು ಪಂಡದಿತ್ತೇರು ಅಪಗ MLA ಆಪಣೆ ದುಂಬು ಅಂಚನೆ ಇಂಥ ಕಾರ್ಯಕ್ರಮಕ್ಕೆ ನಮ್ಮ ಸಭಾಧ್ಯಕ್ಷರಾಯನ UT ಖಾದರ್ಲ ಬತ್ತದು ನಮ್ಮ ಕಂಬಳ ಕೂಟನ್ನು ಒಂಜಿ ಪೊರ್ಲು ಮಲ್ತು ಕೊಡ್ತೇರು ಈ ಕಂಬಳ ಕೂಟ ಯಶಸ್ವಿ ಆದ ನಡಪೇರ ಮಾತ ನಮ್ಮ ಕೆಲವು ಎನ್ನ ಆತ್ಮೀಯರ್ನಾಗ್ಲಿ ಕೆಲವು ಜನ ಉಳ್ಳೇರು ಅಗಲ್ನ ಕಂಪ್ಲೀಟ್ ಮಾತಾರ ಪುದರ್ ಪಂಡಿನ ಬೋಪುಜಾನ್ ಅಗಲ್ನ ಸಂಪೂರ್ಣ ಸಹಕಾರ ಬುಕ್ಕ ನಮ್ಮ ಪದಾಧಿಕಾರಿಲೈನ ಚೋರಾ ಮಾಲ್ವೇರು ರೋಚನ್ ರೈ ಬಣ್ಣೂರು ಗಂಗಾಧರ್ ಶೆಟ್ಟಿ ಕೈಕಾರ ಬುಕ್ಕ ಎನ್ನ ಬಾವಿ ಅಜಿತ್ ಶೆಟ್ಟಿ ಬುಕ್ಕ ಎನ್ನ ಮೆಗ್ಗಿ ದುಬೈ ಡುಲ್ಲೆ ಸುಜಿತ್ ಶೆಟ್ಟಿ ಮಾತ ಕೆಲವು ನಮ್ಮ ಸಂತೋಷ್ ರೈ ನಲೀಲು ಸಂತೋಷ್ ರೈ ಇಲಂತಾಜೆ ಜಾಕ್ ಕುಮಾರ್ ನಾಯರ್ ಕೆಲವು ಜನ ನಮ್ಮ ಆತ್ಮೀಯರ್ನಾಗ್ಲಿ ನಮ್ಮ ಈ ಕೂಟಗೂ ಸಂಪೂರ್ಣ ಸಹಕಾರ ಕೊಡ್ತೇರಿ ಅಗ್ಲಿಗೆ ನನಾತ್ ನಮ್ಮ ದುಂಬುದಗೂ ಕಂಬಳಗೆ ಸಹಕಾರ ಕೊರ್ಪಣಂತಿನ ಶಕ್ತಿನ ಮಾಲಿಂಗೇಶ್ವರ ದೇವರು ಕರುಣಿಸೋಡು ಪಂಡೊಂದು ಈ ಕಂಬಳ ಕೂಟಗೂ ಬತ್ತದು ಈ ಕಂಬಳ ಕೂಟನ್ನು ಪೊರ್ಲು ಮಲ್ತು ಕೊರ್ನ ಕಂಬಳದ ಗೋಣೇರ್ನ ಯಜಮಾನರಗ್ಲಿಗೆ ಅಗ್ಲ ಐತ ಚಾಕರಿದಗ್ಲಿಗೆ ಬುಕ್ಕ ಓಟಗಾರನಗ್ಲಿಗೆ ದೃಶ್ಯ ಮಾಧ್ಯಮದಗಳಿಗೆ ಕಂಬಳ ಅಭಿಮಾನಿಗಳಿಗೆ ಮಾಂತರೆಗಳ ಎಂಕ್ಲ ಕಂಬಳ ಸಮಿತಿ ಪರವಾದ ಅಭಿನಂದನೆ ಸಲ್ಲಿಸದು ಕೃತಜ್ಞತೆ ಸಲ್ಲಿಸದು ಎನ್ನ ರಡ್ಡು ಪಾತ್ರ ಅಂತವೆ. ಜೈ ಹಿಂದ್. ಒಂಜಿ ಅಧ್ಯಕ್ಷ ಅದು ಐತ ಬಂಗ ಐತ ಖುಷಿ ಐತ ಬೇಜಾರು ಐತ ಸಂತೋಷ ನೆನ ಮಾತ ಪೊರ್ಲುಡೆ ವಿವರಿಸದ ನಂಗೆ ಪೊರ್ಲುದ ಪಾತೆರ ಪನ್ನ ನಮ್ಮ ಚಂದ್ರ ಶೆಟ್ಟಿ ಅಧ್ಯಕ್ಷರಿಗೆ ಅತ್ಯಂತ ಗೌರವಪೂರ್ವಕವಾಯಿನ ವಂದನೆ ಸಲ್ಲಿಕೆ ಮಲ್ತೊಂದು ಇತೊಂದು ಮುಖ್ಯ ಕಾರ್ಯಕ್ರಮ ಬರೋದಿಲ್ಲ ಅವು ಕೊಡೆದ ಬಯ್ಯದ ಕಾರ್ಯಕ್ರಮ ಆವಡಿತಂದು ಆಂಡ ಇಂಥ ಕಾರ್ಯಕ್ರಮ ದಿವನ್ಗ ಪನ್ಪಣ್ಣ ನೆಲೆಟ್ಟು ಆರು ತೀರ್ಪುಗಾರ ಪನ್ಪಣ್ಣ ನೆಲೆಟ್ಟು ಇನಿ ಸುದರ್ಶನ್ ನಾಯ್ಕ್ ಕಂಪ ಆರು ಮಿತ್ತ ಚಾವಡಿಡು ತಮ್ಮಣದ ಗದ್ದಿಗೆ ಬರಡು ಇನಿ ಸುದರ್ಶನ್ ನಾಯ್ಕ್ ಕಂಪ ಮೇರೆಗೆ ರಾಜ್ಯೋತ್ಸವ ಪುರಸ್ಕೃತ ಆತೇರು ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತ ಪನ್ಪಣ್ಣ ನೆಲೆಟ್ಟು ಅಂಚನೆ ನಮ್ಮ ಪುತ್ತೂರ್ದಾರು ನಮ್ಮ ಕಂಬಳ ಸಮಿತಿಯ ಉಪಾಧ್ಯಕ್ಷರು ಪ್ರಾರಂಭದೇ ಕಂಬಳಡು ಒಂಜಾತ ಕೆಲಸ ಕಾರ್ಯ ಮಲ್ತೇರು ಪನ್ಪಣ ಬಲೆ ಕುಲ್ಲಿ ಬಲೆ ಒಟ್ಟಿ ಆಲ್ವೇರ್ ಲೆತ್ತೊಂದು ಬರಲಿ ನೆಲೆಟ್ಟು ನಮ್ಮ ಅತ್ಯಂತ ಗೌರವಪೂರ್ವಕವಾದ ಸುಧಾನನ ತಮ್ಮಣದ ಗದ್ದಿಗೆ ಲೆತ್ತೊಂದುಲ್ಲ ಅರ್ನ ತಮ್ಮಣದ ಓಲೇನು ನಮ್ಮ ಕೃಷ್ಣ ಪ್ರಸಾದ್ ಆಲ್ವೇರು ವಾಚನ ಮಲ್ಪೋಡ ಪಂಡದೆ ವಿನಂತಿ ಮಲ್ತೊಂದುಲ್ಲೆ ಸುದರ್ಶನ್ ನಾಯ್ಕರಿಗೆ ಸನ್ಮಾನ ಮಲ್ಪಡೋದು ಪಂಡದು ಕೋಡೆ ಎಂಕ್ಲು ಪಾತೆರ್ದಾನಗ ಕೋಡೆ 6-7 ಜನಕ್ಕೆ ಸನ್ಮಾನ ಮಲ್ಪನಾಗ ಸುದರ್ಶನ್ ನಾಯ್ಕರೆಲ್ಲ ಅಗ್ಲನೊಟ್ಟಿಗೆ ಸೇರ್ಸಪಣ ಬೊಡ್ಚಿ ಕೋಡೆ ಮಲ್ತನ ಇಂಥ ನೆಟ್ಟು ಮರತು ಪೋಪನ ಬೊಡ್ಚಿ ಅಂಚ ಇನಿತ ಕಾರ್ಯಕ್ರಮ ಒರಿಯಾಗೆ ಸನ್ಮಾನ ಮಲ್ಪಗ ಪಂಡದು ಸುದರ್ಶನ್ ನಾಯ್ಕರಿಗೆ ಇನಿ ಸನ್ಮಾನ ಮಲ್ಪಗ ಅಂತ ಕೋಡೆ ಎಂಕ್ಲು ತೀರ್ಮಾನ ಮಲ್ತನ ಪ್ರಕಾರ ಇನಿ ಯಾರಿಗೆ ನಮ್ಮ ಸಮಾರಂಭ ಆ ನೆಟ್ಟು ಸನ್ಮಾನ ಮಲ್ತೊಂದುಲ್ಲ.
ಭಾರಿ ಖುಷಿಯ ಒಂದುಂಡು ನಮ್ಮ ಸುಧನ್ನಾಗ ಸನ್ಮಾನ ಪೆರದಾಂಡ ರಕ್ಷಿತಾ ಶೆಟ್ಟಿನ ಎದುರುಡು ಮಲ್ಪೊಂದಿತ್ತ ಆಂಡ ಆರು ಎನ್ನ ಆತ್ಮೀಯರ ಬಲಗ ಎಲ್ಲ ಬಹುಮಾನ ಉಂಡು ಆರೊಟ್ಟಿಗೆ ಮನಪಲೆ ಒಂಜಿ ಆಸೆ ಪಂಡೇರು ಆಂಡ ಪ್ರಥಮವಾದ ಎಂಗ್ಲ ಸಮಾರೋಪ ಸಮಾರಂಭಡು ಸನ್ಮಾನ ಮನ್ಪಣೆ ಸುಧನ್ನಾಗೊಂದು ಪ್ರಥಮ ಕೋಟಿ ಜನಯ ಜೋಡುಕೊರೆ ಕಮಲ ಸಮಿತಿ ಪುತ್ತೂರು ಈ ಒಂಜಿ ಕಮಲಡು ಸನ್ಮಾನ ಪತ್ರ ಸುದರ್ಶನ್ ನಾಯ್ಕ್ ಕಂಪ ಇವರಿಗೆ ಅಭಿಮಾನ ಪೂರ್ವಕವಾಗಿ ಸಲ್ಲಿಸುವ ಸನ್ಮಾನ ಪತ್ರ. ಸವಣೂರಿನ ಕಂಪ ಮೂಲ ನಿವಾಸಿಗಳಾದ ಶ್ರೀಯುತ ಗೌರವಾನ್ವಿತ ಬಾಬು ಮತ್ತು ಕಾವೇರಿ ದಂಪತಿಗಳ ಮಗನಾಗಿ ಪುತ್ತೂರಿನಲ್ಲಿ ಜನಿಸಿದ ತಾವು BEM ಹಿರಿಯ ಪ್ರಾಥಮಿಕ ಶಾಲೆಯಲ್ಲಿ ತಮ್ಮ ಪ್ರಾಥಮಿಕ ಶಿಕ್ಷಣವನ್ನು, ಕೊಂಬೆಟ್ಟು ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜಿನಲ್ಲಿ ಪ್ರೌಢ ಶಿಕ್ಷಣವನ್ನು, ಪದವಿ ಪೂರ್ವ ಶಿಕ್ಷಣವನ್ನು ಮುಗಿಸಿದ ತಾವು ಸರಿತಾರವನ್ನು ವಿವಾಹವಾಗಿ ಜತೀನ್ ಮತ್ತು ಜಸ್ಮಿ ಎಂಬ 2 ಮಕ್ಕಳ ಅಪ್ಪ ಆಗಿದ್ದೀರಿ. ತಾವು ಸಾರ್ವಜನಿಕ ರಂಗದಲ್ಲಿ ತೊಡಗಿಸಿಕೊಂಡು ಭೂತ ಕುಣಿತ, ಡೊಳ್ಳು ಕುಣಿತ, ಯಕ್ಷಗಾನಗಳನ್ನು ಪಂಜಾಬ್ ರಾಜ್ಯ ಮತ್ತು ದೆಹಲಿಯಲ್ಲಿ ಕೂಡ ಪ್ರದರ್ಶನ ಮಾಡಿದಂಥ ಕೀರ್ತಿ ನಿಮ್ಮದು. ಬೀದಿ ನಾಟಕ ಬರೆದು ನಿರ್ದೇಶನ, ನಟನೆ ಮಾಡಿದ ವಿಶೇಷ ಪ್ರತಿಭೆ ನಿಮ್ಮದು. ಸವಣೂರು ಗ್ರಾಮ ಪಂಚಾಯತ್ ಸದಸ್ಯರಾಗಿ ಕೂಡ ಕಾರ್ಯನಿರ್ವಹಿಸಿದ ಹೆಮ್ಮೆ ನಿಮ್ಮದು. ಹೈನುಗಾರಿಕೆಯಲ್ಲಿ ತೊಡಗಿಸಿಕೊಂಡು ಪ್ರಗತಿಪರ ಕೃಷಿಕರಾಗಿ ತೊಡಗಿಸಿಕೊಂಡ ನೀವು ಪುತ್ತೂರಿನಲ್ಲಿ ದಿವಂಗತ ಜಯಂತರ ಈ ನೇತೃತ್ವದಲ್ಲಿ ಆರಂಭದಿಂದಲೇ ಈ ಕಂಬಲದ ಕೂಟದಲ್ಲಿ ತಮ್ಮನ್ನು ತಾವು ತೊಡಗಿಸಿಕೊಂಡವರು. ನೀವು ಕಂಬಲದ ಉದ್ಘೋಷರಾಗಿ ಮೆಚ್ಚುಗೆ ಗಳಿಸಿದವರು. ಪುತ್ತೂರು ಶಾಸಕರಾದ ಅಶೋಕ್ ಕುಮಾರ್ ಈ ನೇತೃತ್ವದಲ್ಲಿ ಆರಂಭಗೊಂಡ ಪ್ರಥಮ ಬೆಂಗಳೂರು ಕಂಬಳದಲ್ಲೂ ಕೂಡ ಹರ್ನಿಸಿ ಸೇವೆ ಸಲ್ಲಿಸಿದ ಕೀರ್ತಿ ನಿಮ್ಮದು. ಪ್ರಸ್ತುತ ಕೋಟಿ ಚೆನ್ನಯ್ಯ ಜೋಡುಕೊರೆ ಕಮಲ ಸಮಿತಿಯಲ್ಲಿ ಉಪಾಧ್ಯಕ್ಷರಾಗಿ ಅನೇಕ ಕಾರ್ಯವನ್ನು ನಿರ್ವಹಿಸಿದ ಕೀರ್ತಿ ನಿಮಗೆ. ಕಮಲ ಕ್ರೀಡಾ ಕ್ಷೇತ್ರದಲ್ಲಿನ ಸಾಧನೆ ಮತ್ತು ಸೇವೆಗಾಗಿ ಕರ್ನಾಟಕ ರಾಜ್ಯ ಸರ್ಕಾರದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಯನ್ನು ಪಡೆದಂತಹ ಕೀರ್ತಿ ನಿಮಗೆ ಸಲ್ಲುತ್ತದೆ. ನಿಮಗೆ ಶ್ರೀ ಮಹಾಲಿಂಗೇಶ್ವರ ದೇವರು ಆರೋಗ್ಯ, ಸುಖ, ಶಾಂತಿ, ನೆಮ್ಮದಿ ಕರುಣಿಸಲಿ ಎಂದು ದಿನಾಂಕ 25/1/2026 ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವರ ದೇವಸ್ಥಾನದ ದೇವಮಾರು ಗದ್ದೆಯಲ್ಲಿ ನಡೆದ 33ನೇ ವರ್ಷದ ಕಮಲೋತ್ಸವದ ಸಂದರ್ಭದಲ್ಲಿ ಗಣ್ಯ ಅತಿಥಿಗಳ ಸಮ್ಮುಖದಲ್ಲಿ ಗೌರವಿಸಿ ಸನ್ಮಾನಿಸಲಾಗಿದೆ. ಅಧ್ಯಕ್ಷರು ಎನ್ ಚಂದ್ರ ಶೆಟ್ಟಿ, ಸಂಚಾಲಕರು ವಸಂತಕುಮಾರ್ ರೈ, ಕೋಶಾಧಿಕಾರಿ ಈಶ್ವರ ಭಟ್, ಪ್ರಧಾನ ಕಾರ್ಯದರ್ಶಿ ದಿನೇಶ್ ಕುಲಾಲ್ ಹಾಗೂ ಪದಾಧಿಕಾರಿಗಳು ಹಾಗೂ ಸರ್ವ ಸದಸ್ಯರು ಕಮಲ ಸಮಿತಿ ಪುತ್ತೂರು. ಅತ್ಯಂತ ಸಂತೋಷದ ಸಂಭ್ರಮದ ಈ ಕ್ಷಣಟ್ಟು ನಮ್ಮ ಮಾತ ಸುಧಾಕರ್ ನಾಯ್ಕ್ ಸುದರ್ಶನ್ ನಾಯ್ಕ್ ಕಂಪ ಮೇರೆಗೆ ಸನ್ಮಾನ ಮಲ್ತೊಂದುಲ್ಲ ಒಂದು ಎಡ್ಡ ಮನಸ್ಸದ ಸುದರ್ಶನ್ ನಾಯ್ಕರಿಗೆ ನನಾತ್ ಯೋಗ ಭಾಗ್ಯಲು ಶ್ರೀ ಮಹಾಲಿಂಗೇಶ್ವರ ದೇವರು ಕರುಣಿಸೋಡು ಅದರ ಸಂಸಾರಗೆ ದೇವರು ನಿತ್ಯ ನಿರಂತರವಾದ ನೆತ್ತಿಗೆ ನಿರಳಾದ ಪಂಪುಣ ಪ್ರಾರ್ಥನೆಯನ್ನು ಮಲ್ತೊಂದು ಸುದರ್ಶನ್ ನಾಯ್ಕ್ ಕಂಪ ಮೇರೆಗೆ ಅತ್ಯಂತ ಗೌರವಪೂರ್ವಕವಾದ ಸನ್ಮಾನನು ಸಲ್ಲಿಕೆ ಮಲ್ತೊಂದುಲ್ಲ ಇತ್ತೆ ಗಂತದ ನಿರ್ವಹಣೆ ಒಂಜಿ ಎನ್ಮ 10 ಜನ ಉಳ್ಳೇರು ಅವು ನಮ್ಮ ಗೇಟ್ ಬಂಡ ಪುತ್ತೂರದ ಗೇಟ್ ಅಂಚ ಬಲಿಷ್ಠ ಅದು ಪುಡಾಂಡ ಮುಕ್ಕಲು ಮಾತ ಕಾರಣೀಕರ್ತೇರು ಅಕ್ಕಲ್ಲ ಚಂದ್ರಸನ್ನ ನೇತೃತ್ವ ನಡಪಣ ಈ ಸಂತೋಷದ ಸನ್ಮಾನೋಡು ಅಕ್ಕಲ್ನೆಲ್ಲ ಒಂಜಿ ಶಾಲೆ ಅವು ಶಾಲೆ ಪ್ರೀತಿಯ ಶಾಲೆ ಹೃದಯ ಪೂರಕವಾಯಿನ ಶಾಲೆದ ಮೌಲ್ಯ ಅವು ಹೃದಯದ ಉಲಾಯ್ದ ಬರ್ಪುಣ ಪ್ರೀತಿಯ ಸೆಲೆತ ಪನ್ಪುಣ ಪಾತ್ರವನ್ನು ಪಣ್ಣೊಂದು ಸಾಲಿನ ಸಲ್ಲಿಕೆ ಮಲ್ತೊಂದುಲ್ಲೇರು ಪುತ್ತೂರದ ಗಂತದ ನಿರ್ವಹಣಾ ಸಮಿತಿ ದಕ್ಕಲು ಪೊರ್ತುದ ತುರ್ತುನ್ ತೆರಿಯೊಂದು ಇತೆ ನಮ್ಮ ಕಂಬಳದ ನಿರ್ವಹಣೆ ಮಲ್ತನ ತೀರ್ಪುಗಾರನಕ್ಲಿಗೆ ಮಾತೆರ್ನ ಪರವಾದ 2 ಜನ ತೀರ್ಪುಗಾರನ ಗುರುತಿಸೋನ ಗೌರವಿಸೋನ ಸಂದರ್ಭ ಸುರುಕಾದ ಎರು ಬುಡ್ಪುನಲ್ಪ ನಂಗೆ ಸಹಕಾರ ಕೊರ್ಪುಣ ಅಪ್ಪು ಯಾನೆ ವಲೇರಿಯನ್ ಡೇಜಾ ಅಲ್ಲಿಪಾದೆ ಆರ್ಲ ಬರಡು
ಅಂಚನೆ ಅಜಿತ್ ಕುಮಾರ್ ಜೈನ್ರು 2 ಜನ ಮಾತ್ರ ತೀರ್ಪುಗಾರನಕ್ಲ ಪರವಾದ ಈ ತಮ್ಮಣದ ಗದ್ದಿಗೆ ಬರಡು ಶಾಲನ ಮಾನಾದಿಗೆಯನ್ನು ಸ್ವೀಕಾರ ಮಲ್ಪಡ ಬಂದು ವಿನಂತಿ ಮಲ್ತೊಂದುಲ್ಲ. ಅಪ್ಪು ಯಾನೆ ವೆಲೇರಿಯನ್ ದೇಶ ಅಲ್ಲಿಪಾದ ಅಂಚನೆ ಅಜಿತ್ ಕುಮಾರ್ ಜೈನ್ರು ಪೋಲೆ ಶಾಲ್ ಕೊಡ್ಲೆ ಶಾಲ್ ಅವೇ ಅವೇ ವಂದನೆಗಳು. ಪತ್ರಿಕಾ ಮಾಧ್ಯಮದ ಪರವಾದ ಸುದ್ದಿದ ಜೈನುದ್ದೀನ್ಲ ಮಾತ ಮಾಧ್ಯಮದ ಮಿತ್ರನ ಪರವಾದ ಒರಿ ಬತ್ತದ ಶಾಲದ ಮಾನವದಿಗೆ ಪಡೆಯೋಡು ಬಲೆ ಐತ ಬೆರಿಕೆ ನಮ್ಮ ಬಹುಮಾನ ವಿತರಣೆ ಮಲ್ಪೆರ ಪೋಪ ಐದು ಬುಕ್ಕ ಮಾತ ನಮ್ಮೊಟ್ಟಿಗೆ ಕೆಲಸ ಕಾರ್ಯ ಮಲ್ತರ ಮಾತೆರೆಗೆಲ ಮೋಕೆದ ಶಾಲ್ ಪಟ್ಟ್ಯರೊಂಡು ಇತ್ತೆ ತೀರ್ಪುಗಾರನಾಗಲಿ ಪಾಡುವಿರ ದಯಮಲ್ತದೆ ನಮ್ಮ ರಜಾಕೇರ್ನ ಒಂಜಿ ಬೇಡಿಕೆ ಉಂಡು ಮಾತ ತೀರ್ಪುಗಾರರಿಗೆ ಮೆಡ್ಲು ಪಾಡೋಡೊಂದು ಅವು ಚಂದ್ರಣ್ಣನ ಕೈತ ಆವಡೊಂದು ಬಟ್ ಮಾತ ತೀರ್ಪುಗಾರನಕ್ಲೆಲ್ಲ ಮಿತ್ತ ಚಾವಡ್ಡು ಬತ್ತದ ಅಕ್ಕೆಲ್ಲ ಒಂತೇರು ಪೋಲಿ ಇಲ್ಲ ಪೋಲಿ ಮೆಡ್ಲು ಕೊರ್ಲಿ ಮಾತರಿಗೆಲ್ಲ ಪುತ್ತೂರು ಕಂಬಳದ ಈ ವರ್ಷದ ಮೆಡ್ಲನ್ನು ಕೊರಡು ಶಾಲ ಪಾಡೋಳಿ ಶಾಲ ಪಾಡ್ದು ಮೆಡ್ಲು ಪಟ್ಟೋಡು ಪಣ್ಣದು ಪೊಲೆ ಪೊಲೆ ಶಾಲು ಪಾಡ್ದು ಮೆಡ್ಲು ಪಟ್ಟೋಡು ಶಾಲ ಆಯ್ ನಕ್ಲಿಗೆ ಇಜ್ಜಿ ಆವಡ ನಕ್ಲಿ ಪಾಡ್ಗ ಬಲೆ ಮಾತು ತೀರ್ಪುಗಾರನಕ ಬಲೆ ಪುತ್ತೂರದ ತೀರ್ಪುಗಾರನಕ ದಯಮಲ್ತದ ಒಂಚೂರು ಬೇಗ ಪೊಲೆ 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 ಪೋಪನೆ ತೀರ್ಪುಗಾರನಕಲು ಮಾತ್ರ ತೆರಿಯ ನೋಡು ಇಲ್ಲ ಪೊಲೆ ಅಣ್ಣ ಇತ್ತೆ ನಮ್ಮ ಅತೀವ ಸಂತೋಷದ ಕಾತೊಂದು ಪುನಃ ಇನಿತ ಬಹುಮಾನ ಪಡೆಯನ್ನ ಎರ್ಲಿನ ಯಜಮಾನಕಲಿ ಬಹುಮಾನ ಪಟ್ಟುವ ಸಂದರ್ಭ ಮಾನ್ಯ ರಾಜುವನ್ನಿ ಪ್ರಧಾನ ತೀರ್ಪುಗಾರನ ಸಂಚಾಲಕರು ಅವು
ಇತ್ತೆ ಇರ್ತೂರು ರಾಜು ಶೆಟ್ಟಿ ಬಹುಮಾನನು 33ನೇ ವರ್ಷದ ಕೂಟದ ಮರ್ಯಾದಿನೇ ಬಹುಮಾನ ಪಟ್ಟೋಡು ಓದೋಡು ಪಣದು ವಿನಂತಿ ಮಲ್ತೊಂದುಲ್ಲ. ಮೂವತ್ತಮೂರನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟ ಶ್ರೀ ಮಹಾಲಿಂಗೇಶ್ವರ ದೇವರ ಅನುಗ್ರಹೋಡು ಕಂಬಳೋಡು ಪಾಲು ಪಡೆದಿನ ಸುಮಾರು 150 ವರ್ಮ ಜೊತೆ ಇರಲಿನ ಕಲೆಗಳ ಈ ಯಶಸ್ಸು ವಿಶೇಷವಾದ ಹಾರೈಕೆಯನ್ನು ಮಹಾಲಿಂಗೇಶ್ವರ ದೇವರನ ಕೃಪಾ ಕಟಾಕ್ಷ ನಿಖಿಲ್ನ ಮಾತ ಇರಲಿನ ಯಜಮಾನರ ಕಲೆಗಳ ದೇವರ ಎಡ್ಡೆ ಮಲ್ಪಡ ಪಂಪನ ಹಾರೈಕೆದ ಒಟ್ಟಿಗೂ ಒಂಜಿ ಮಲ್ಲಿಕ ಕಡ ಒಂದು ವಿಶೇಷವಾದ ವಿನಂತಿ ಉಂಡು. ಒಂದು 2 ಪಾತಿರ ಅಧ್ಯಕ್ಷೀಯ ನೆಲೆ ಹಿಡಿದು ಒಂದು 2 ಪಾತಿರ ಬಾರಿ ಉದ್ದ ಪಾತಿರಿಗೆ ಇಜ್ಜಿ ಮಾತಿರಲ್ಲ ಕಾತಕಲು ಒಂದು ಉಳ್ಳೇರು ಅಂಚ ಅದು ಒಂದು ಆಗ್ರಹ ಪೂರ್ವಕ ವಿನಂತಿ ಇಂದು ಪಂಡ್ ಪುಣ್ಯಕ್ಕೆ ಅಕ್ಕಬಲಿ. ಸುರುಕಾತ್ ಈ ಪುಣ್ಯಮನ್ನದ ಆರಾಧ್ಯ ಮೂರ್ತಿ ಪುತ್ತೂರು ಮಹಾಲಿಂಗೇಶ್ವರನ ಪಾದವು ಪುಣ್ಯ ಪಾಡೊಂದು ಅವೇ ರೀತಿ ಎನ್ನ ಆರಾಧ್ಯ ಮೂರ್ತಿ ಮಲಾರ ಬೋಡು ಮಲರಾಯನ ಅಭಯನ ಬೇಡೊಂದು ಮಿತ್ತ ಚಾವಡಿಡು ಕುಲ್ದಿನ ಗಣ್ಯಾತಿ ಗಣ್ಯರನ ಆಶೀರ್ವಾದ ಪಡೆಯೊಂದು ಚಾವಡಿದ ಎದುರು ಮೇಟು ಕುಲ್ದಿನ ಮಾತ ಕಂಬಲ ಅಭಿಮಾನಿಗಳಿಗೆ ಒಂದಿಸ ಒಂದು ಇನಿ ಈ ಪುತ್ತೂರ್ದ ಮನ್ನಡು ಕೋಡೆ ಕಾಂಡೆ ಸುರುವಾಯಿನ ಕಂಬಲ ಕೂಟ ಬಾರಿ ಆತ್ತ ವಿಜೃಂಭಣೆಡು ಕೋಡೆಡ್ದು ಬುಕ್ಕ ಇನಿ ಇತ್ತೆ 16 ಗಂಟೆ ಮುಟ್ಟ ನಡತದು ಬತ್ತಂಡು ಇತ್ತೆ ನಮ್ಮ ಉದಿಪನದ ಕೋಡೆ ಉದಿಪನ ಆತು ಇನಿ ಸಮಾರೋಪದ ಲೇಸಡು ನಮ್ಮ ಮಾತ ಸಾಕ್ಷಿಯಾತ ಪುತ್ತೂರು ಕಂಬಲ ಪಂಡ ಮಾಮಲ್ಲ ಒಂಜಿ ಇತಿಹಾಸ ಇತ್ತೆನಂಚಿನ ಕಂಬಲ ಸುಮಾರು 33 ವರ್ಷಗೂ ತುಂಬು ನಿನ್ನ ಸ್ಥಾಪನೆ ಮಲ್ತಿನ ಸ್ವರ್ಗೀಯ ಜಯಂತಣ್ಣನ ಅಂಚೆನೆ ಮುತ್ತಪ್ಪಣ್ಣನ ಮಾತೆರ ನಟಿ ಮುದ್ದಾಕ್ಲೇನು ಮಾತೆರೆಲ್ಲ ನೆನವರಿಕೆ ಮಲ್ತೊಂದು ಇನಿ ಅಧ್ಯಕ್ಷರಾಯಿನ ಚಂದ್ರಾಸನ್ನೆ ಬಾರಿ ಆತು ಪೂರ್ಲು ಆರೊಂಜಿ ಪ್ರಾಸ್ತಾವಿಕವಾತು ಪಾತೆರಿಯರು ಸುಮಾರು ಆರ್ನ ಬೇನೆ ಬೇಜಾರನ್ನು ಪೂರ ಪಂಡೊಂಡೇರು. ಚಂದ್ರಸನ್ನ ಈರು ಮಲ್ತಿನ ಕೆಲಸ ಸುಮಾರು ವರ್ಷದ ಬೊಕ್ಕ ಅಧ್ಯಕ್ಷರಾತು ಅವಲ ಮುತ್ತಪ್ಪನ ಸ್ವರ್ಗೀಯ ಮುತ್ತಪ್ಪನ ನಂತರದ್ದು ಬುಕ್ಕ ನಡತೊಂದು ಬತ್ತಿನ ಆಜಿ ವರ್ಷೋಡು ನಡತೊಂದು ಬತ್ತಿನ ಕಂಬಳ ಪಂಡ ಮಸ್ತ್ ಪುತ್ತೂರುಡು ದಾದ ಪಂಡಲ ವಿಶೇಷತೆ ಇಪ್ಪುನು ಒಂಜಿ ಇತಿಹಾಸ ಇತ್ತು ನಂಚಿನ ಈ ಮಣ್ಣು ಇಟ್ಲ ಈ ನಮ್ಮ ಒಂಜಿ ವರ್ಮನೂದು ವರ್ಷೋಡ್ದು ಬುಕ್ಕ ಒಂಜಿ ನಮ್ಮ ಈ ಕಂಬಳಗೊಂಜಿ ಇತಿಹಾಸ ಇಪ್ಪುಂಡು ಆ ಇತಿಹಾಸಡು ನಮ್ಮ ಇನ್ನು ದುಂಬುಡು ತಿಂಚಿ ಕಂಬಳೋಗ್ಲ ಅಂಚೆನೆ ನಮ್ಮ ಒಂಜಿ ರೈತರಿಗೊಂಜಿ ಐಕೊಂಜಿ ನಂಟು ಇಪ್ಪುಂಡು ಆಂಡ ಇತ್ತೆ ಒಂದು ಆಧುನಿಕ ಯುಗಟ್ಟು ಬಾರಿ ಆತು ವಿಜೃಂಭಣೆಡು ನಡಪುನಂಚಿನ ಒಂಜಿ ಕಂಬಲ ಐಟ್ಲ ನಮ್ಮ ಪುತ್ತೂರ್ದ ಕಂಬಳೋಡು ವಿಶೇಷತೆ ವರ್ಷ ಪೊಯ್ಲೆಕ್ಕನೆ ಬೇತೆ ಬೇತೆ ಒಂಜಿ ವಿಶೇಷತೆ ಇಪ್ಪುಂಡು. ಈ ಕರಿನ ಕೋಡೆ ತದಿನಟ್ಟು ಮುಲ್ಪ ಕೆಸರಡು ಒಂಜಿ ರೇಸು ಮಲ್ತೇರು ಅವೇ ರೀತಿ ನಾನಾತ್ ಬೇತೆ ಬೇತೆ ಕಾರ್ಯಕ್ರಮಗಳನ್ನು ದೀವನ್ಪೇರು ಒಂಜಿ ನಮ್ಮ ಕಂಬಳಗೊಂಜಿ ಮಸ್ತ್ ಇತಿಹಾಸ ಇಪ್ಪುಂಡು. ಒಂಜಿ 33 ವರ್ಷದ ಬೊಕ್ಕ ನಡ್ತೊಂದು ಬತ್ತಿನ ಈ ಪುತ್ತೂರ್ದ ಕಂಬಳ ನಾನು ಒಂಜಿ ಸದ್ಯೋಗೆ 35ನೇ ವರ್ಷ ತನ್ನ 5ನೇ ವರ್ಷವನ್ನು ಮಾತ ಸ್ವರ್ಣ ಮಹೋತ್ಸವವನ್ನು ಮಾತ ನಮ್ಮ ಚಂದ್ರಸನ್ನನ ಅಧ್ಯಕ್ಷತೆಡೆ ಆಪಿ ಲೆಕ್ಕನೆ ಉಂಡು. ಒಂದು ಚಂದ್ರಸನ್ನ ಈತು ಮಲ್ಲ ಒಂಜಿ ಲೇಸಡು ಎಂಕೊಂಜಿ ಸಭಾಧ್ಯಕ್ಷತೆಯನ್ನು ಸ್ಥಾನನು ಕೊಡ್ತಾರೆ ಈರೆಗು ಬುಕ್ಕ ಈರ್ನ ಟೀಮು ತಕ್ಲೇನು ಏನು ಏಪಲ ನಿಕ್ಲೆಗೆ ಏನು ಅಭಾರಿ ಆತು ಇಲ್ಲೇ ಒಂಜಿ ಅವಕಾಶ ದೇವೇರೊಂಜಿ ಅವಕಾಶ ಕೊರ್ಪೇರಿಗೆ ಒರಲ ಕೊರ್ಪುಜೇರಿಗೆ ಶಾಪಲ ಕೊರ್ಪುಜೇರಿಗೆ ಅವಕಾಶ ಮಾತ್ರ ಕೊರ್ಪೇರಿಗೆ ಅಂಚಿನ ಅವಕಾಶನು ನಮ್ಮ ಈ ಪುತ್ತೂರ್ದ ಕಂಬಳ ಟೀಮು ತಕ್ಲೆಗೆ ದೇವೇರು ಕೊಡ್ತೀರು. ಸತ್ಯದ ಸಾಧಿನಿ ಏಪಲ ಮದಪೇರ ಬಲ್ಲಿಗೆ ದೇವೇರು ಅಕ್ಲೆಗೆ ಸನ್ಮಾರ್ಗಡು ನಡತ್ತಂಡ ಅಕ್ಲಿನ ದೇವೇರಿಗೆ ಅಕ್ಲೆಗೆ ಆಶೀರ್ವಾದ ದೇವೇರನ ಏಪಲ ಇಪ್ಪುಣಿಗೆ ಮಹಾಲಿಂಗೇಶ್ವರ ದೇವೇರನ ಆಶೀರ್ವಾದ ಈ ನಮ್ಮ ಪುತ್ತೂರು ಕಂಬಳದ ಟೀಮು ತಕ್ಲೆಗೆ ಏಪಲ ಉಂಡು ಪನ್ಪನ ಪಾತೆರನು ಪಂಡೊಂದು ಅವಕಾಶಗೂ ಒಂದಿಸ ಒಂದು ವಿರಮಿಸವೆ. ಪುರ್ಲುದ ಪಾತೆರನ ಮಲ್ಲಿಕಕ್ಕೆ ವಂದನೆ ಸಲ್ಲಿಸುವ ಒಂದು ಇತ್ತೆ ಬಹುಮಾನ ವಿತರಣೆದ ವಾಚನವನ್ನು ನಮ್ಮ ರಾಜುರನ್ನೇ ಮಲ್ಪೆರುಳ್ಳೇರು ಒಂಜಿ ಈ ವರ್ಷದ ಕಂಬಳ ಮುಲ್ಪಾಂಡು ಬರ್ಪಿ ವರ್ಷದ ಕಂಬಳ ನಾನೊಂದು ಇಂಚಿಗೆ ಬರ್ಪುಂಡು
34ನೇ ವರ್ಷದ ಕಂಬಳ 4 ಮುಜಿಲ 7 ಗೇಲ್ದ ವರ್ಷ ಬರ್ಪೇರೆ ವರ್ಷ ಈ ಮೇಟ್ ಬಾರಿ ಪೊರ್ಲುದ ಕರೆ ನಿರ್ಮಾಣ ಅಂತ ಗ್ಯಾಲರಿ ಕುಲ್ಲರೆ ಅಪನಂಚಿನ ವ್ಯವಸ್ಥೆಯನ್ನು ಮಾಲಿಂಗೇಶ್ವರ ದೇವರನ್ನ ಒಂದು ಕೃಪಾ ಕಟಾಕ್ಷುಡ ಆಯರೆ ಸಾಧ್ಯತೆ ಉಂಡು ಆಪುಂಡ್ಲ ಪಣಪನ ವಿಚಾರವನ್ನು ನಿಖಲ ದುಂಬುದು ಪಣಂದು ಇನ್ನಿದ ಕಂಬಳ ಬಹುಮಾನ ವಿತರಣೆ ಮಲ್ಪನೆ ದುಂಬು ದಾಖಲೆ ಮಲ್ದಿನಂಚಿನ ಪಡು ಸಾಂತೂರು ಪೃಥ್ವಿರಾಜ್ ಪೂಜಾರ್ 125 ಮೀಟರ್ನ 10:65 ಪಾರ್ಡ್ 100 ಮೀಟರ್ ಇಂದು ಮಲ್ತಿನ 8.52 ಸೆಕೆಂಡ್ ಪಾರ್ದು ದಾಖಲೆ ನಿರ್ಮಾಣ ಮಲ್ತಿನ ಪಡು ಸಾಂತೂರು ಪೃಥ್ವಿರಾಜ್ ಪೂಜಾರ್ ದಯವಿಟ್ಟು ವೇದಿಕೆಗೆ ಬರಡು ಮೊದಲಿಗೆ ಒಂದು ರೆಕಾರ್ಡ್ ಟೈಮಿಂಗ್ ಮಲ್ತಿನಕ್ಕೆ ಅಭಿನವ್ ಫ್ರೆಂಡ್ಸ್ ಪುತ್ತೂರು ದಕ್ಕಲು ಅಭಿರಾಮ್ ಫ್ರೆಂಡ್ಸ್ ಪುತ್ತೂರು ದಕ್ಕಲ್ನ 10,000 ವಿಶೇಷ ಬಹುಮಾನ ಟ್ರೋಫಿ ದಯವಿಟ್ಟು ಹಾಕಲ್ಲ ವೇದಿಕೆಗೆ ಬರಡು ಅಭಿರಾಮ್ ಫ್ರೆಂಡ್ಸ್ ಐದು ಅಧ್ಯಕ್ಷರು ಶರತ್ ಕೇಪಳು ಈ ಹುಡುಗನ ಭವಿಷ್ಯ ನನಾಥ್ ಉಜ್ವಲ ಅವಾರ್ಡ್ ಮಾಲಿಂಗೇಶ್ ಶರತ್ ಕೇಪಲು ಅಲ್ಪಡ್ತಿ ಸಮಾಧಾನ ಸಮಗಾರಿಕೆ ಅಂಡ್ ಸಮಗಾರಿಕೆ ಆ ಹುಡುಗನ ಭವಿಷ್ಯ ಉಜ್ವಲ ಅವಾರ್ಡ್ ಕಮಲ ನನಾಥ್ ದಾಖಲೆಲು ನಿರ್ಮಾಣ ಅವಾರ್ಡ್ ಆ ಮಾಲಿಂಗೇಶ್ವರ ದೇವೇರು ಸದಾ ಅನುಗ್ರಹ ಮಲ್ಪಡ ಪನ್ಪನ ಪ್ರಾರ್ಥನೆಯೊಟ್ಟಿಗೆ ಬಹುಮಾನ ವಿತರಣೆ ಕಾರ್ಯಕ್ರಮವು ದುಂಪ ಹೊಂದಿಲ್ಲ 157 ಜೊತೆ ಪಾಲು ಪಡೆದಿನ ಕೂಟ ಕಂಬಳ ತಡಾತನ ಪನ್ಪನ 159 ಬರಿಪುನ ಇಂಚ ಬರೀತಿ 159 ಜೊತೆ ಇರಲು ಪಾಲು ಪಡೆದಿನ ಕೂಟ ಬೇಗ ಮುಗಿದಿನ ಪಂಡ್ರೆ ಮನಸ್ಸು ಪೂಜಿ ತಡ ಆತಂಡು ತಡ ಆಯ್ನಕ್ಕೆ ಕಾರಣ ಮತ್ತೆ ನಾಡು ನಡೆದು ಬರ್ಪಿನ ವಾರದ ಕಂಬಳ ಎತ್ತು ಬೇಗ ಮುಗಿಪು ಅಂತ ಪಂಪನಕ್ಕೆ ಮಾತ 159 ಜೊತೆ ಎರ್ಲಿನ ಯಜಮಾನರ ಕಲೆಗೆ ಎರ್ಲಿನ ಮಾದಾ ಬುಡುಪನ ಕಲೆಗೆ ಒಟ್ಟಿಗೆ ಇತ್ತಿನ ಕಲೆಗೆ ಎರು ಗಿಡವನ ಕಲೆಗೆ ಆ ಮಾಲಿಂಗೇಶ್ವರ ದೇವರು ಸದ್ಬುದ್ಧಿ ಕರುಣಿಸೋಡನ್ನು ಬಂದು ಪ್ರಾರ್ಥನೆ ಮಲ್ತೊಂದು ಭಾಗವಹಿಸಿದ 159 ಜೊತೆ ಎರ್ಲಿನ ಕಲೆಗಳ ವಿಶೇಷವಾದ ಅಭಿನಂದನೆ ಕಂಬಳ ಸಮಿತಿ ಮುಖಾಂತರ ಮಲ್ತೊಂದು ಕಣಪಲ ವಿಭಾಗದ ವರ್ಮ ಜೊತೆ ಕೂಟುಡು ಪಾಲ್ಪಡೆದ ಆದರೆ ಕೋಲ್ ನಿಶಾನಿಗೆ ರೆಡ್ಡಿ ಜೊತೆ ನೀರು ಪಾಡಿದ ಅಪರೂಪದ ಕ್ಷಣಕುಲೇನು ನಮ್ಮ ತೂವೊಂದುಲ ದಾಯನ್ ಬಂಡ ಕಣಪಲಾಯದ ವಿಭಾಗಗಳು ನೀರು ಪಾಡಿಜಿಂದ ಬಹುಮಾನ ಕೊರಪುಜಿಂದ ಪಂಪನ ಒಂಜಿ ತೀರ್ಮಾನ ಇತ್ತು ಒಂಜಿ ಇಂಚಿಪದ ಈ ವರ್ಷದ ಕಂಬಳಲೇಡು ಅಂಡ ಕರಿನ ಕಂಬಳ ಕಣಪಲಾಯದ ವಿಭಾಗದ ಕಲೆಗೆ ವಿಶೇಷ ಪ್ರೋತ್ಸಾಹ ಕೊಡೋದು ಪಂಪನಕ್ಕೆ ಸಮಾನ ಒಂದು ಗೌರವ ಕೊರೊಂದಿತ್ತು ಅಂಡ ಪುತ್ತೂರದ ಕಂಬಳಾಡು ಅಂಚಿತನ ಓವೇ ಸಮಸ್ಯೆ ಇಜ್ಜಂದೆ ಆದರೆ ಕೋಲ್ ನಿಶಾನಿಗೆ ರೆಡ್ಡಿ ಜೊತೆ ನೀರು ಪಾಡದ ಸುರಕು ಬೈಂದೂರು ಸಸಿ ಇತ್ಲು ವೆಂಕಟ ಪೂಜಾರ್ ನೇರ್ಲು ಆದರೆ ಕೋಲ್ ನಿಶಾನ್ ನೀರು ಪಾಡ್ದೇರು ಆ ಎರ್ಲಿನ ಗಿಡ ಏನಾರು ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರ್ ಆದರೆ ಕೋಲ್ ನಿಶಾನ್ ನೀರು ಪಾಡ್ನಕ್ಲೆ ಒಂಜಿ ಪವನ್ ಅರಿತ ಮುಡಿ ಉಂಡು ರಜಾಕೇರ್ನ ವಿಶೇಷ ಒಂಜಿ ಪ್ರೀತಿ ವಹಿಸೊಂದು ಮಲ್ತಿನ ಭಾರಿ ಮಲ್ಲ ಟ್ರೋಫಿ ಉಂಡು ತಪ್ಪು ತೆರೆ ಮುಡಿಯಾರಿ ಹತ್ತು ಅರಿತ ಮುಡಿ ಒಂದು ಫೋಟೋಗೆ ತಾನಿಟ್ಟ ಬ್ಯಾಂಡ್ ಕಂಟಿನ್ಯೂ ಪೊಡಿಜಿನ ಬಜಿ ಬೋರ್ ಆಪುಂಡು ಮೊಗಲ್ ದಾಯ ಪೊಕ್ಕಡೆ ಉಂತೊಂದಿರಿಂದ ಒಂದ ನನಂಜಿ ಜೊತೆ ಇರ್ಲು ಆದರೆ ಕೊಲ್ ನಿಶಾನಿ ನೀರು ಪಾಡ್ದಿರು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನೇ ಇರ್ಲು ಎರ್ಲಿನ ಗಿಡ ಏನಾರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗಿರಿ
ಹಾಜರಿಕೋಲ್ ನಿಶಾನಿಗೆ ನೀರು ಪಾಡ್ನ ಇರ್ಲಿಕ್ಕೆ ಒಂಜಿ ಪವನ್ ಕಣಪಲ ಇದು ವಿಭಾಗ 8 ಜೊತೆಯರ್ಲು ಪಾಲ್ಪಡಿದಾರೆ 6 ಜೊತೆಯರ್ಲು ನಿಶಾನಿ ನೀರು ಪಂಡಲ ಆ ಬಹುಮಾನದಾದ ಬರಿತು ನಾವು ಮಾತೆರೆಗಳು ಕೊರಪುರಂಚಿನ ಸಂಪ್ರದಾಯ ಹಾಜರಿಕೋಲ್ ನಿಶಾನಿಗೆ 2 ಜೊತೆಯರ್ಲು ನೀರು ಪಾಡದ ಒಂಜೊಂಜಿ ಪವನ್ ಬಹುಮಾನ ಅರಿತ ಮುಡಿ ವಿಶೇಷವಾದ ಟ್ರೋಫಿ ಇಂಚಿದನ ಟ್ರೋಫಿ ಇಜ್ಜಂದೆ ಬಾರಿ ವರ್ಷ ಆತನು ರಜಾಕಿರ್ ಡೆಲ್ಲಿಗೆ ಹೋದು ಐನು ವಿಶೇಷವಾದ ಮಲ್ತೊಂದು ಬರ್ತದೆ ಪುತ್ತೂರು ಕಮ್ಮಳ ವಿಶೇಷ ಆವಡು ಎಂಗಳಿಗೆ ಮಾತ್ರ ಬಂಗಾರಕ್ಕೆ ರೇಟ್ ಜಾಸ್ತಿ ಅಲ್ಲ ಮಲ್ಲೆ ಜೀತ್ ಮಲ್ಲ ಪವನ್ ಪಾಡ್ದಿರು ಅಂಚಾದ ರಜಾಕರಿಗೆ ಒಂದು ವಿಶೇಷವಾದ ಅಭಿನಂದನೆ ಬಣ್ಕ ಬಲ್ಲದ ಮಲ್ಲ ವಿಭಾಗಗಳು 18 ಜೊತೆಯಲ್ಲಿ ಕೂಟೋಡು ಪಾಲು ಪಡೆದ ಬಲ್ಲದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಹತ್ತೂರು ಮನ್ಮಥೋಜ ಶೆಟ್ಟರ್ 2ನೇ ನಂಬರ್ದಲ್ಲಿಗೆ ಎರಡನೇ ಗಿಡ ಏನಾರು ಬಾರಾಡಿ ನತೇಶ್ ಸಪಲಿಗೆರು ರಡ್ಡು ಪವನ್ 1ನೇ ಬಹುಮಾನ ಪಡೆನ ಎರಲೆಗೆ ಅರಿತ ಮುಡಿ ಟ್ರೋಫಿ ಬಲ್ಲದ ಬಲ್ಲ ವಿಭಾಗದ 2ನೇ ಬಹುಮಾನ ಕೊಳಕಿರ್ಬತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂತರ್ಲೆಗೆ ಎರಡನೇ ಗಿಡ ಏನಾರು ಕಕ್ಕೆಪದ ಪೆರುಗಾಲು ಕೃತಿಕ್ ಗೌಡರು ಒಂಜಿ ಪವನ್ ಅರಿತ ಮುಡಿ ಟ್ರೋಫಿ ಪುತ್ತೂರು ಕಂಬಳದ ವಿಶೇಷವಾದ ಬಹುಮಾನ ಚಿನ್ನದ ಮಲ್ಲಿಗೆ ಹೂವೆ ಬಿಡು ನೀ ಬಿಂಕವ ಚೆಲುವೆ ಬಲ್ಲದ ಎಲ್ಲಿ ವಿಭಾಗದ 25 ಎರಲು ಕೂಟೋಡು ಪಾಲು ಪಡೆದ ಬಲ್ಲದಲ್ಲಿ ವಿಭಾಗದ 1ನೇ ಬಹುಮಾನ ಕಡದಲ್ಲಿ ಬುಡಾಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರ್ನೆಲೆಗೆ ಎರಡನೇ ಗಿಡ ಏನಾರು ಕಡಂದಲೆ ರೋಹಿತ್ ಪಾಣಾರ್ ಒಂಜಿ ಪವನ್ ಬಂಗಾರು ಅರಿತ ಮುಡಿ ಬಾರಿ ಮಲ್ಲ ಟ್ರೋಫಿ ಇಂದ ಅರಿತ ಮುಡಿ ಖಾಲಿ ಅನ್ನೋಲ್ಲ ರಡ್ಡು ಬಾಂಧಗಳು ಅಡ್ಡಾಡು ಕೊರ್ತು ಜರತ್ತ ಬಲ್ಲದ ಎಲ್ಲಿ ವಿಭಾಗದ 2ನೇ ಬಹುಮಾನ 80 ಪಡಗು ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ ನೆರಳಿಗೆ ಎರಡನೇ ಗಿಡ ಏನಾರು ಮಂದರ್ತಿ ಶೀರೂರು ಮುದ್ದು ಮನೆ ಭರತ್ ನಾಯ್ಕರು ಅರ್ಧ ಪವನ್ ಅರಿತ ಮುಡಿ ವಿಶೇಷವಾದ ಟ್ರೋಫಿ
ನಿನಗೆ ಹೇಳಿದ ಮಾತೇನು ಏಕೆ ಸುಮ್ಮನೆ. ಅಡ್ಡಪಲಾದಿ ವಿಭಾಗದ ಆದ್ಯತೆಯರಲು ಕೋಟೋಡು ಪಾಲ್ಪಡೆದ ಅಡ್ಡಪಲಾದಿ ವಿಭಾಗದ ಒಂದನೇ ಬಹುಮಾನ ನಾರಾವಿ ರಕ್ಷಿತ್ ಜೈನರಿಗೆ ಎರಲನ್ಗಿಡೇನಾರು ಭಟ್ಕಳ ಹರೀಶರು ಒಂಜಿ ಪವನ್ ಅರಿತ ಮುಡಿ ವಿಶೇಷವಾದ ಟ್ರೋಫಿ. ಒಂಜೇ ಗೂಡುಡು ಬದುಕೊಂದುಂಡುಗೆ ಐಟು ಒಂಜಿ ಪುಟ್ಟೊಂದುಂಡುಗೆ ಅಡ್ಡಪಲಾದಿ ವಿಭಾಗದ ಎರಡನೇ ಬಹುಮಾನ ಉಡುಪಿ ಕೊರಂಗರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆರ್ನೆರ್ಲೆಗೆ ಎರಲನ್ಗಿಡ ಏನಾರು ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರ್ ಅರ್ಧ ಪವನ್ ಅರಿತ ಮುಡಿ ವಿಶೇಷವಾದ ಟ್ರೋಫಿ. ಮದಪಂದೆ ಸೋತೆ ಗಿಡನಕ್ಲು ಒಂಜಿ ಚೇರ್ ಎಕ್ಸ್ಟ್ರಾ ಪಾಡ್ದು ಒಟ್ಟಿಗೆ ಕೊರ್ಕ ಫಸ್ಟ್ ಸೆಕೆಂಡ್ ಅಂದು ಒಂಜಿ ಚೇರ್ ಎಕ್ಸ್ಟ್ರಾ ಬಾರಿ ವಿಶೇಷ ಪಂಡ ಅಲ್ಪ ಮೂಜಿ ಚೇರ್ ಪಾಡೋಡು ಗಿಡನಕ್ಲಿ ಎರಡು ಚೇರ್ ಎರುತ್ತ ಯಜಮಾನ್ರಿಗೆ ಒಂದು ಚೇರ್. ನಾವಿರದ ಮಲ್ಲ ವಿಭಾಗದ 24 ಜೊತೆಯರು ಕೋಟೋಡು ಪಾಲ್ಪಡೆದ ನಾವಿರದ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನ ಮಾಣಿ ನಾಗರಾಜ್ ಶೆಟ್ಟರ್ 2ನೇ ನಂಬರ್ ದೆರ್ಲೆಗೆ ನಾವಿರದ ಮಲ್ಲ ವಿಭಾಗದ 2ನೇ ಬಹುಮಾನ ಮಾಣಿ ನಾಗರಾಜ್ ಶೆಟ್ಟರ್ 1ನೇ ನಂಬರ್ ದೆರ್ಲೆಗೆ ಎರಡನೇ ಗಿಡ ಏನಾಕಲು 1ನೇ ಬಹುಮಾನದ ತೀರ್ಪು ಹೊಡೆಯಿನ ಮಾಣಿ ನಾಗರಾಜ್ ಶೆಟ್ಟರ್ 2ನೇ ನಂಬರ್ ದೆರ್ಲಿನ ಗಿಡ ಏನಾರು ಕುಂದಪಾರಂದಡ್ಡಿ ಮಾಸ್ತಕಟ್ಟಿ ಸ್ವರೂಪ್ ಪೇರು 2ನೇ ಬಹುಮಾನ ಪಡೆಯಿನ ಮಾಣಿ ನಾಗರಾಜ್ ಶೆಟ್ಟರ್ 1ನೇ ನಂಬರ್ ದೆರ್ಲಿನ ಗಿಡ ಏನಾರು ಸೂರಾಲ್ ಪ್ರದೀಪ್ ನಾಯ್ಕರು ರಡ್ಡು ಪವನ್ ಪ್ರಥಮ ಬಹುಮಾನ ಒಂಜಿ ಪವನ್ ದ್ವಿತೀಯ ಬಹುಮಾನ ಅರಿತ ಮುಡಿ ವಿಶೇಷವಾದ ಟ್ರೋಫಿ.
ನಾಯರ್ದ ಎಲ್ಲಿ ವಿಭಾಗಗಳು 75 ಜೊತೆಯಲ್ಲಿ ಕೋಟೋಡು ಪಾಲು ಪಡೆದ ನಾಯರ್ದ ಎಲ್ಲಿ ವಿಭಾಗದ 1ನೇ ಬಹುಮಾನ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಳು ನಾಕಾಳು ಗುತ್ತು ಸದಾನ್ ಗೌಡ್ರನೇರ್ಲೆಗೆ ಎರಲಿನ ಗಿಡ ಏನಾರು ಪಡುಸಾಂತೂರು ಪೃಥ್ವಿರಾಜ್ ಪೂಜಾರ್ ಒಂಜಿ ಪವನ್ ಅರಿತ ಮುಡಿ ವಿಶೇಷವಾಯಿನ ಟ್ರೋಫಿ. ನಾಯರ್ದಲ್ಲಿ ವಿಭಾಗದ 2ನೇ ಬಹುಮಾನ ಮುನಿಯಲು ಉದಯ್ ಕುಮಾರ್ ಶೆಟ್ಟನೆರ್ಲೆಗೆ ಎರಲಿನ ಗಿಡನಾರು ಗುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪಿರು ಅರ್ಧ ಪವನ್ ಅರಿತ ಮುಡಿ ವಿಶೇಷವಾಯಿನ ಟ್ರೋಫಿ. ಕುಚುಕು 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 ಜೀವದ ಗೆಳೆಯ ನೀನು ಸಾನೆ ಇಷ್ಟ ಕಣೋ ಪ್ರೀತಿಗೂ ದೋಸ್ತಿಗೂ ಕಣೋ ಕುಚುಕು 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 ಈ ಚಡ್ಡಿ ದೋಸ್ತ ಕಣ ಕುಚುಕು. ಬಹುಮಾನ ಪಡೆಯಿನ ಅಂಚನೆ ಬಹುಮಾನ ಕೊರ್ನಾಕಲಿಗೆಲ್ಲ ಅತ್ಯಂತ ಸಂತೋಷಪೂರ್ವಕ ಧನ್ಯವಾದಗಳನ್ನು ಸಲ್ಲಿಕೆ ಮಲ್ತೊಂದು ಈತೆ ಮುಖ್ಯ ವಿಚಾರ ಬರೋದಿಲ್ಲ. ನಮ್ಮ ಸ್ಪೋರ್ಟ್ಸ್ ವರ್ಲ್ಡ್ ರಜಾಕಿರ್ ಮಿತ್ತ ಚಾವಡಿ ಬರಡು ಅರೆ ಸಾಲು ಪಾಡೋಡೆ ಅರೆಲೊಂಜಿ ಮೆಡ್ಲು ಪಟ್ಟೋಡೆ ಪಾಡ್ಲಿ ಇದು ಪಂಜುಗುಡ್ಡೆ ಈಶ್ವರ ಭಟ್ರೆಗಳೊಂಜಿ ಅರೆ ಪಾಡೋಡಿಗೆ ರಜಾಕಿರ್ ಅಂಚ ಪಾಡಾಡು ನಲ್ಲಿಪ್ಪಲೆ ಪೂರ ಲಿಪ್ಪೆ ಮಿಲ್ಲ ಓನುಂಡು ದೈ ಮಾಣಿ ನಾಗರಾಜ್ ಶೆಟ್ಟರ್ ಎಲ್ಲಿನ ಗಿಡತ್ತನಾರು ದಯಮಲ್ತೋರ ವೇದಿಕೆ ಬರಡು ಕೊಲ್ಲಿ ಮುಳ್ಕೊಂತಿ ಮುಳುಂತಿ ಲಾಸ್ಟ್ ಸ್ಪೋರ್ಟ್ಸ್ ವರ್ಲ್ಡ್ ರಜಾಕೆರೆಗೆ ಅಂಚನೆ ಆರೋಗ್ಯ ಇಲಾಖೆ ದಕ್ಕಲೆ ಆರೋಗ್ಯ ಇಲಾಖೆ ಮುಲ್ಪುರ್ದು 2 ದಿನ ನಮ್ಮೊಟ್ಟಿಗೆ ಇತ್ತೇರೆ ಏರಾಳ ಪ್ರಮುಖರಿತ್ತೇರ ಅಕ್ಲು ಬರೋಡು ಆರ್ಕೆದ ಪರವಾದ ಆರ್ಕೆ
ಆರು ಇದ್ದಾರೆ ಆರೇ ಬರೋಡತ್ತ ಯಾರು ಇದ್ದೀರ ಮೊನಪನ್ನೆ ಬಟ್ ಇದ್ದಿನ ಮೊನಪನ್ನೆ ಬರೋಡು ಅವತ್ತ ಪರ ಆರ್ಕೆದ ಪರವಾದ ಈ ಬಾರಿ ಪೊರ್ಲುದ ಧ್ವನಿ ಬುಕ್ಕ ಲೈಟಿಂಗ್ಸ್ಗೆ ನಿಖಿಲ್ ಸಹಕಾರ ಕೊಡ್ತಾರೆ ದಯಮಲ್ತ ಮಿತ್ ಚಾವಡಿ ಬರೋಡು ಅಧ್ಯಕ್ಷದ ಶಾಲದ ಮಾನಾದಿಗೆ ಪಡೆಯವ ನೋಡು ಬ್ಯಾಂಡ್ ದಕ್ಕಲಿ ಪನ್ಪೆ ಪೂರ ಪನ್ಪೆ ರೋಣೆ ಅವಡ ಆಪುಂಡ ಬ್ಯಾಂಡ್ ದಕ್ಕಲಿ BS ಬ್ಯಾಂಡ್ ದಕ್ಕಲಿ ಬಾರಿ ಪೊರ್ಲುದ ಬ್ಯಾಂಡ್ ದ ಶಬ್ದ ಮಲ್ತದ ಒಂಜಾತ್ ಜನಕಲೆಗೆ ತುಳುನಾಡದ ಪೆರ್ಮೆ ಉರ್ಕರ್ಲೆಗೆ ಮಲ್ತಾರೆ ಬ್ಯಾಂಡ್ ದಕ್ಕಲೆ ನಾತ್ ಸಂತೋಷವನ್ನು ಪಟ್ಟೊಂದು ಮಿತ್ತ ಚವಾಡಿ ಬ್ಯಾಂಡ್ ಪ್ರಮುಖರು ಬರ್ತದೆ ಈ ಶಾಲೆನ ಪಡೆಯೋಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ಲಿಪ್ಪು ಲಿಪ್ಪು ಲೇಸರ್ ಫಿನಿಶಿಂಗ್ ದ ಸ್ಕೈ ವ್ಯೂ ದಕ್ಕಲೆ ರತ್ನಾಕರ್ ನಾಯ್ಕರ್ ಸರಿ ನಮ್ಮ ಲೆಪ್ಪುನ ಧರ್ಮ ಗರ್ನಲ್ ಸಾಹೇಬೇರೆ ಭಾರಿ ಸ್ಟೋಕದ ಬೆಡಿ ಮರ್ತು ಬಿಡುತ್ತಾರೆ ಅಂದೆ ಇತ್ತಿನ ಪಡೆಯವ ನೋಡು ಉಮಾಶಂಕರ್ ಮಿತ್ತ ಚಾವಡಿ ಬರಡು ಅರೆ ಬರ್ರಿ ಬಲಿ ಉಮಾಶಂಕರ್ ಅಂದ ಓಲೆಯಲ್ಲಿ ಫೋನ್ ನಿಖಿಲ್ನ ದಯವನ್ನ ಬರೀನ ಬಾಕಿ ಫೋಟೋಗ್ರಾಫರ್ ಮಿತ್ತ ಚಾವಡಿ ಬರಡು ನೀರಾವರಿದ ವ್ಯವಸ್ಥೆ ಮಲ್ಪೆ ಸಹಕಾರ ಕೊಡ ಸುದೇಶ್ ನಾಯ್ಕರ್ ಪನ್ಪೆ ಬರೀಲಕ್ಕೆ ಪನ್ಪೆ ಅಂದ ಫೋಟೋಗ್ರಾಫರ್ ಜೀತ್ ಸ್ಟುಡಿಯೋದ ಫೋಟೋಗ್ರಾಫರ್ ಮಿತ್ತ ಚಾವಡಿ ಬರಡು ಸುದೇಶ್ ನಾಯ್ಕರ್ ನೀರಾವರಿದ ವ್ಯವಸ್ಥೆ ಮಲ್ಪೆ ಸಹಕಾರ ಕೊಡ್ನಾಕಲಿ ಜನಾರ್ದನ್ ಇತ್ತಿನ ಮಿತ್ತ ಚಾವಡಿ ಬರಡು ಸ್ವಯಂ ಸೇವಕರಾಯಿನ ಮಾತಿನ ಪರವಾದ ನಮ್ಮ ಶೆಟ್ರ್ ಮಿತ್ತ ಚಾವಡಿ ಬರಡು ಚಂದ್ರಶೇಖರ ಶೆಟ್ರ್ ನಿಶಾನಿ ವೀಕ್ಷಣ ಸಮಿತಕಲಿ ನಿಶಾನಿ ಬಾರಿ ಪೊರ್ಲು ತುಯಿನ ಕೇಶವ ಭಂಡಾರಿ ಕೈಪ ಪದ್ಮನಾಭ ಪಕ್ಕಲೇರಿ ಅಂಚನೆ ದಿಲೀಪ್ ಶೆಟ್ಟಿ ಕರಾಯ ಅಕಲ ಮಿತ್ತ ಚಾವಡಿ ಬರಡು ನಿಶಾನಿ ವೀಕ್ಷಣ ಸಮಿತಿ ಅಂಡೆ ಮಂಜೊಟ್ಟಿ ನಿರ್ವಹಣೆ ಮಲ್ತನ ಪಡ್ಲೆ ಮಂಜೊಟ್ಟಿ ನಿರ್ವಹಣೆ ಸಮಿತಿ ಹಾಕಲಿ ಯಾಕಂದ್ರೆ ಶಾಲೆ ಪಡೆಯೋದು ಜನ ಬತ್ತನಿಕ್ಲ ಪಡೆಯೋ ನೋಡು ಅತಿಥಿ ಸತ್ಕಾರ ಸಮಿತಿ ಪ್ರಮುಖರು ಜಿನ್ನಪ್ಪ ಪೂಜಾರ ಮಾತೆಲ್ಲ ಪರವಾದ ಪಡೆಯೋ ನೋಡು 100 ಕೌಂಟರ್ ಸಮಿತಿ ದಾಖಲೆ ಸರಿ ಅವು ಈ ಕಡೆ ಆತಂದು ಅಂಚನೆ ಪೊಲೀಸ್ ಇಲಾಖೆ ಅವರಿದ್ರೆ ನಮಗಿಷ್ಟು ವ್ಯವಸ್ಥೆಗಳನ್ನ ಮಾಡಿಕೊಟ್ಟ ತಾವು ತಮ್ಮ ಶಾಲನ್ನು ಪಡೆದುಕೊಳ್ಬೇಕು ವೇದಿಕೆ ಸಮಿತಿ ಪರವಾದ ರಾಕೇಶ್ ಕೆಮ್ಮಾರ ಮಿತ್ತ ಚಾವಡಿಗೆ ಬರ್ತದೆ ಪಾಡಿಲ್ಲ ಅವೇ ದುಮ್ಮು ಪಾಡ್ರ ಬಲ್ಲಿ ದುಮ್ಮು ಪಾಡೋದು ಮಾತ ಅಂದ್ ನನಯರಾಲ ಬಾಕಿತ್ತೆಲ್ಲ ಬರ್ತದೆ ದಯಪಂಡ ಒರಿ ಏರ್ಲ ಬೇಜಾರು ಪಾರ ಬಲ್ಲಿ ಎಲ್ಲ ಜಾಣತಾನ ಒಂದು ಗ್ರೂಪ್ ಫೋಟೋ ಅವ್ರಿಗೆ ದಯಮಾಲ್ತ ಈ ಗ್ರೂಪ್ ಫೋಟೋಕ್ಕೆ ನಮ್ಮ ಕುಲ್ಲೋಡು ಇಂదులో 39 ವರ್ಷದ ಕಂಬಳಗ ನಮ್ಮ ಸಾಕ್ಷಿ ಆತನ ನಮ್ಮ ಪೊತ ಒಂಜಿ ಶೀಲ್ಡ್ ಕೊರ್ಪಣ ಆದಿಪ್ಪು ಟ್ರೋಫಿ ಕೊರ್ಪಣ ಆದಿಪ್ಪು ಮೆಡಲ್ ಕೊರ್ಪಣ ಆದಿಪ್ಪು ಒಂದು ಪೂರ ನೆಕ್ ಕಾರಣ ಸ್ಪೋರ್ಟ್ಸ್ ವರ್ಲ್ಡ್ ರಜಾಕ್ ಆರೆಗೆ ಕಂಬಳ ಸಮಿತ ಪರವಾದ ಮಾಂತೇರ್ನಲ್ಲ ಪರವಾದ ಆರೆಗೆ ಒಂದು ಅಭಿನಂದನೆ ಸಲ್ಲಿಸಾದ ರಜಾಕರ್ ನಾನಾ ದುಂಬುಗಳ ನಮ್ಮ ಕಂಬಳಗ ಸಂಪೂರ್ಣ ಕಂಬಳಗ ಮಾತ್ರ ಕ್ರಿಕೆಟ್ ಕಬಡ್ಡಿ ಒಯ್ಕೆ ಟ್ರೋಫಿ ಶೀಲ್ಡ್ ಕೊರ್ಪಂಜಿನ ಒಂಜಿ ಎಡ್ಡೆ ಮನತದ ರಜಾಕೆರೆಗೆ ನನ್ನ ದುಂಬುಗಳ ದೇವರು ಆಯುರ ಆರೋಗ್ಯ ಸುಖ ಸಂಪತ್ತನ್ನು ಕೊರಡು ಪಣದು ನಮ್ಮ ಮಾಂತೇರ್ಲ ನಮ್ಮ ದೇವರ ಪ್ರಾರ್ಥನೆ ಮಲ್ತೊಂದುಲೆ